Park with ease at Ajanta Business Center with security access and convenience at your fingertips. Step into a welcoming lobby where a warm smile greets you and your clients. With top-tier amenities, Ajanta set the stage for our success, leading us to Ashoka Business Center as a next upgrade. Invest in workspaces managed by Vertex. Invest Smart. Invest in Mangaluru. Volkswagen Mangalore, Airport Road, Yeyadi, Mangalore. Volkswagen. ನೋವು ಆಸ್ತಮಾ ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150 plus years of service, 75 plus branches. This moment, so overdue, I owe them. Swept away, I'm stolen. Let the sky fall when it crumbles.
ಪೋಯರುಂಡು. ಅಮ್ಮ ಗೋರ್ಜಸ್ ಪೂರಾರ್ನ ಕಾಂಜಿವರಂ ಪರತು ಸೀರೆಲೆ ಉಂಡು ಅತ್ ನಿನ್ನೂರ ದಾಯಗ ದೀತಿನಿಂದ ಬೋಡೆ ನನ್ನ ಒಂಜಯ್ಯನ್ ದಕ್ಕುವೆ ಇಜಿನ ಎರೆಗಂಡ್ಲ ಕೊರ್ಪೆ ಹೆಂಗಿತ್ತು ನಿದ್ರೆಲ್ಲ ಬರ್ಪು ಯಾನಿನ ಜೆಪ್ಪುವೆ ಎಲ್ಲ ನೆನ್ ಪೂರ ಎರೆಗಂಡ್ಲ ಕೊರ್ಜಿ ಇಜಿನ ದಕ್ಕುವೆ. ಬಾಲ ಪರಸೀರೆನ್ ದಕ್ಕೊಚ್ಚಿ ಬಾಲ ಪರಸೀರೆನ್ ಮಾರಣ ಕಾಸ್ತಿಕ್ಕೊಂಡು ಬಾಲ ಅಂದ ಉಲ್ಪ ಗುರುಜಿ ಕಂಕನಾಡಿದ ಆಲ್ಫಾ ಸೆಂಟರ್ ಗಲ್ಪ ಪಾರಿ ಸಿಲ್ಕ್ ಸೆಂಟರ್ ಪರತ್ ಕಾಂಜೀವರಂ ಸಾರಿಕೊಂಡ ಕಾಸ್ತಿಕ್ಕೊಂಡು ಬಾಲ ಪರಸೀರೆನ್ ಪತ್ತೊಂದು ಅಡಿಗೆ ಓಲೆ ಬಾಲ ಅಂದ ಗುರುಜಿ ಸೀರೆನ ಪತ್ತೊಂದು ಪೋದು ಅಡೆಗು ಕೊಡ್ದಾಯ್ಬುಕ್ಕ ರಡ್ಡು ಟೈಪ್ ಡಾಕ್ಲು ಚೆಕ್ ಮಾಡ್ತೀರಿ. ಒಂಜಿ ಕಲ್ಲನ ಸೀರೆಗೆ ರಬ್ ಮಲ್ತದು ಐಟು ವೈಟ್ ಕಲರ್ ಬತ್ತಂಡ ಆ ಸೀರೆ ಸೆಲೆಕ್ಟ್ ಮಾಡ್ತೀರಿ. ಒಂಜಿ ವೇಳೆ ಅವು ರೆಡ್ ಕಲರ್ ಬತ್ತಂಡ ಆ ಸೀರೆ ರಿಜೆಕ್ಟ್ ಆಪು. ನೆಕ್ಸ್ಟ್ ಆಸಿಡ್ ಟೆಸ್ಟ್. ಆಸಿಡ್ ಟೆಸ್ಟ್ ಎಂಚ ಪನ್ನಗ ಸೀರೆಗಾಕಲು ಆಸಿಡ್ ಮೈಪುನಾಗ ಅವು ಕಪ್ಪು ಕಲರ್ ಬತ್ತಂಡ ಅವು ಸೀರೆ ಸೆಲೆಕ್ಟ್ ಆಪುನು ಬೊಕೈಕ್ ಜಾಸ್ತಿ ಕಾಸು ಕೊಡ್ಪೇರು. ಒಂಜಿ ವೇಳೆ ಮಿಕ್ಸ್ಡ್ ಕಲರ್ ಬತ್ತಂಡ ಆ ಸೀರೆಗೆ ಕಮ್ಮಿ ಕಾಸು ಕೊಡ್ಪೇರು. ಇಂಚ ಚೆಕ್ ಮಲ್ಪುನ ಪ್ರಾಸೆಸ್. ಥ್ಯಾಂಕ್ ಯು. ನಿಖಿಲ ಪರತ್ ಕಾಂಜೀವರಂ ಸಾರಿಕನಲ್ಲಿ ಕ್ಯಾಶ್ ಬೇಕಂದು ಖುಷಿಯ ನಡುವೆ ಈ ಒತ್ತಡದ ಜೀವನ ದಣಿವು ಆಯಾಸದಿಂದ ಬಳಲುವಂತೆ ಮಾಡುತ್ತೆ. ಆಯಾಸ ಆಗ್ತಾ ಇದೆಯಾ, ಬಾಯಾರಿಕೆ ಆಗ್ತಾ ಇದೆಯಾ, ಈ ಎಲ್ಲದಕ್ಕೂ ಹೇಳಿ ಗುಡ್ ಬೈ. ಯಾಕಂದ್ರೆ ಇದೀಗ ಇಡೀ ದಿನ ಬಾಯಾರಿಕೆಯಿಂದ ರಿಫ್ರೆಶ್ ಆಗಲು ಬಬಲ್ಸ್ ಕುಡೀರಿ. ಬಬಲ್ಸ್ ಕುಡೀರಿ, ಫ್ರೆಶ್ ಆಗಿರಿ. ಬಬಲ್ಸ್, a splash of happiness. Be Devdas Ganpati Pai Enterprises. All kinds of quality and attractive material available at one place. Biggest showroom in Mangalore city. Admired by public at large. The showroom of your choice. Be Devdas Ganpati Pai Enterprises. Near New Chitra Talkies, Mangalore. The Ocean Pearl Inn. Welcome to hospitality. Another landmark from the Ocean Pearl Group. Ideally located and well-equipped hospitality destination in the heart of the Mangaluru city. Find everything you need with aesthetic appeal and comfort in premium and deluxe rooms. Asian House is the city's first fine dine pan-Asian restaurant featuring Chinese, Thai, Japanese and Indian cuisine. Sagar Ratna is delighting its customers with authentic South Indian vegetarian cuisine, which are cooked fresh. Experience a world-class hospitality. The Ocean Pearl Inn, Vijay Kapikad, Mangaluru. SLG Jewelers and Diamond House, KS Rav Road, Ampankatta, Mangalore. Friends Winner and Ply, Industrial Area, Baikampadi, Mangaluru.
Vasudeva Stores, store for your inner needs. Visit us to find trendy innerwear from major brands. Visit Vasudeva Stores, ground floor, Ideal Towers near Sharavu Ganapati Temple, Mangaluru. ಮಂಗಳೂರಿನ ವಿಜಯ್ ಪಿಯು ಮಾಲ್ನಲ್ಲಿರುವ LED ಝೋನ್ ಗ್ರಾಹಕರ ಅತ್ಯುತ್ತಮ ಸೇವೆಗೆ ಹೆಸರಾದ ವಿದ್ಯುತ್ ಉಪಕರಣಗಳ ಮಳಿಗೆ. ಹೆಸರಾಂತ ಬ್ರ್ಯಾಂಡ್ಗಳಾದ ಫಿಲಿಪ್ಸ್, ಮ್ಯಾಸ್ಕಾನ್, ಲಾಫೆಟ್, LED ಲ್ಯೂಮ್ ಇನ್ನೂ ಅನೇಕ ಕಂಪನಿಗಳ ಉತ್ತಮ ಗುಣಮಟ್ಟದ ಉತ್ಪನ್ನಗಳು ನಮ್ಮಲ್ಲಿ ಆಕರ್ಷಕ ಕಡಿಮೆ ದರದಲ್ಲಿ ದೊರೆಯುತ್ತವೆ. ಆಕರ್ಷಕ ಅಲಂಕಾರಿಕ ತೂಗುದೀಪಗಳು, LED ಶ್ಯಾಂಡ್ಲಿಯರ್ಸ್, ವಾಲ್ ಲೈಟ್ಸ್, LED ಮಿರರ್ಸ್, ವಾಟರ್ ಹೀಟರ್ಸ್, BLDC ಫ್ಯಾನ್ಸ್, ಇದರೊಂದಿಗೆ ಕ್ರಾಂಪ್ಟನ್, ಆಟನ್ಬರ್ಗ್, ಓರಿಯಂಟ್ ಫ್ಯಾನ್ಸ್, AO ಸ್ಮಿತ್ ಪ್ಯೂರಿಫೈಯರ್ ಸ್ಪರ್ಧಾತ್ಮಕ ಬೆಲೆಯಲ್ಲಿ ದೊರೆಯುತ್ತವೆ. ನುರಿತ ತಜ್ಞರಿಂದ ಸರ್ವಿಸ್ ಕೂಡ ಲಭ್ಯವಿರುತ್ತದೆ. ಹೆಚ್ಚಿನ ಮಾಹಿತಿಗಾಗಿ ನಮ್ಮ ಶೋರೂಮ್ LED ಝೋನ್ ಅನ್ನು ಸಂಪರ್ಕಿಸಿ. ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣಿನ ಆಸ್ಪತ್ರೆ, ಮಂಗಳೂರು. ಆರ್ ಮಿಷನ್ ಯೋರ್ ವಿಷನ್, ಸೈಟ್ ಫಸ್ಟ್. ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ಕಣ್ಣಿನ ನೆಟ್ವರ್ಕ್, ಕಣ್ಣಿನ ವಿಭಾಗ ಮತ್ತು ಸೌಲಭ್ಯಗಳು. ಕಣ್ಣಿನ ಎಲ್ಲಾ ತೊಂದರೆಗಳಿಗೂ ಒಂದೇ ಸೂರಿನಡಿಯಲ್ಲಿ ಚಿಕಿತ್ಸೆ ಲಭ್ಯ. 5 ಅಂತಾರಾಷ್ಟ್ರೀಯ ಗುಣಮಟ್ಟದ ಮಾಡ್ಯುಲರ್ ಆಪರೇಷನ್ ಥಿಯೇಟರ್ಗಳು, 24/7 ಸೇವೆ. ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣಿನ ಆಸ್ಪತ್ರೆ, ಮಂಗಳೂರು. ಮಹಾಕಾಳಿ ದೇವಸ್ಥಾನದ ಹತ್ತಿರ, ಪಂಪೆಲ್, ಉಜ್ಜೋಡಿ. ಮಂಗಳೂರು ಹಾಗೂ ಉಡುಪಿ, ಸುಳ್ಯ, ತೀರ್ಥಹಳ್ಳಿ. They'll whisper things like, lab-grown diamonds have no resale value. But at Limelight, you get 100% exchange and 80% buyback value for every single piece. For life. No small print.
just clarity. Because real luxury comes with trust. Limelight lab-grown diamonds. Let's get real. Do you know 96% of your water is impure? Yes, hard water affects your home and health. So here is your solution. Fortex Solutions, pioneers in water treatment plants. Don't struggle with bad smelling water. Bluebird Pure takes care of your water's purity and safety completely. Bluebird Pure, domestic water softener, domestic sand filter, domestic iron filter, provides complete solution for your domestic and commercial water problems. Install today and stay safe. No more hard water, no more hard effects. Contact Ankit Karkera, Fortex Solution, pioneers in water treatment plants, Tej Towers, Jyoti, next to KMC Hospital, Mangaluru. Call 8197 564 398. ಇದು ದುರ್ಬಲವಾದದ್ದಲ್ಲ, ಇದು ಬಲಿಷ್ಠವಾಗಿದೆ. ತಮಾಮ್ ಫರ್ನಿಚರ್ ವರ್ಲ್ಡ್ ಅತ್ಯುತ್ತಮ ಗುಣಮಟ್ಟದ ಫರ್ನಿಚರ್ ಗಳನ್ನು ನಿಮಗಾಗಿ ನೀಡುತ್ತಿದೆ. ವ್ಯಾರಂಟಿಯೊಂದಿಗೆ ಉಚಿತ ಹೋಮ್ ಡೆಲಿವರಿಯನ್ನು ನಿಮ್ಮದಾಗಿಸಿಕೊಳ್ಳಿ. ತಮಾಮ್ ಫರ್ನಿಚರ್ ವರ್ಲ್ಡ್, ಗುಣಮಟ್ಟದಿಂದ ಯೋಚಿಸಿ, ಐಷಾರಾಮಿ ಜೀವನ ನಡೆಸಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar. Now at Mangalore. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ 10 ಪ್ರಶಸ್ತಿ, ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ.
ಸಹಕಾರಿ ವ್ಯವಸಾಯಿಕ ಸೊಸೈಟಿ ಪ್ರಧಾನ ಕಚೇರಿ ಸಹಕಾರ ಸಂಗಮ ಪಡುಬಿದ್ರಿ. ಚಿನ್ನಾಭರಣ ಸಾಲ ಪ್ರತಿ ಗ್ರಾಂ ಚಿನ್ನಾಭರಣಕ್ಕೆ ಗರಿಷ್ಠ ಮೊಬಲಗಿನಲ್ಲಿ ತ್ವರಿತವಾಗಿ ಸಾಲ ಸೌಲಭ್ಯ. ಜೊತೆಗೆ ಗೃಹ ಸಾಲ, ಕೃಷಿ ಸಾಲ, ಶಿಕ್ಷಣ ಸಾಲ, ಠೇವಣಿ ಸಾಲ ಇನ್ನಿತರ ಸೌಲಭ್ಯಗಳು. ಆಕರ್ಷಕ ಬಡ್ಡಿದರದ ಠೇವಣಿ ಯೋಜನೆಗಳು. ಸಹಕಾರ ಸಂಗಮದಲ್ಲಿರುವ ಹವಾನಿಯಂತ್ರಿತ ವೈ ಲಕ್ಷ್ಮಣ್ ಸಭಾಂಗಣ ಕಡಿಮೆ ದರದಲ್ಲಿ ಕಾರ್ಯಕ್ರಮಗಳಿಗೆ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ 9141081723. ಮಾರುತಿ ಎಲೆಕ್ಟ್ರಿಕಲ್ಸ್ ಅಂಡ್ ಹಾರ್ಡ್ವೇರ್. ಎಲ್ಲಾ ತರಹದ ಎಲೆಕ್ಟ್ರಿಕಲ್ ಹಾಗೂ ಹಾರ್ಡ್ವೇರ್ ಉಪಕರಣಗಳ ಹೋಲ್ಸೇಲ್ ವಿತರಕರು. ನಮ್ಮಲ್ಲಿ ಪ್ರಸಿದ್ಧ ಕಂಪನಿಯ ಉತ್ಪನ್ನಗಳಾದ ವೈರ್ಸ್, ಯುಜಿ ಕೇಬಲ್ಸ್, ಲೈಟಿಂಗ್ಸ್, ಸ್ವಿಚಸ್, ಸ್ವಿಚ್ ಗೇರ್, ಫ್ಯಾನ್ಸ್ ಹಾಗೂ ಸ್ಯಾನಿಟರಿಗಳು ರಿಯಾಯಿತಿ ದರದಲ್ಲಿ ಲಭ್ಯ. ಮಾರುತಿ ಎಲೆಕ್ಟ್ರಿಕಲ್ಸ್ ಅಂಡ್ ಹಾರ್ಡ್ವೇರ್, ಮೀರಾ ಆರ್ಕಿಡ್, ವಿಜಯ ಭವನದ ಎದುರುಗಡೆ, ಮೈನ್ ರೋಡ್, NH66, ಪಡುಬಿದ್ರಿ. ಪ್ರೊಪ್ರೈಟರ್ ನಂದಕಿಶೋರ್. ಕಾಂಟ್ಯಾಕ್ಟ್ 7406018900.
ಅಂದ್ರೆ ಯಾರಿಗ್ ತಾನೇ ಇಷ್ಟ ಇಲ್ಲ. ಮನೆಗೆ ಬೇಕಾಗುವಂತಹ ಬಣ್ಣಗಳು, ಇಂಟೀರಿಯರ್ಸ್ಗಳು ಒಂದೇ ಸೂಡಿನಡಿಯಲ್ಲಿ. ಬಸ್ತಿಕರ್ ಎಂಟರ್ಪ್ರೈಸಸ್ 40 ವರ್ಷಗಳ ಅನುಭವವುಳ್ಳ ಬಸ್ತಿಕರ್. ಕಟ್ಟಡ ಸಾಮಗ್ರಿಗಳು ಸೇರಿದಂತೆ ಸಿಮೆಂಟ್ಸ್, ಪೇಂಟ್ಸ್ ಮತ್ತು ಪೈಪ್ ಇನ್ನಿತರ ಕಟ್ಟಡಗಳ ಸಾಮಗ್ರಿಗಳನ್ನು ಪೂರೈಸುತ್ತಾ ಬಂದಿರುವ ಮಂಗಳೂರಿನ ಹೆಮ್ಮೆಯ ಸಂಸ್ಥೆ ಬಸ್ತಿಕರ್ ಎಂಟರ್ಪ್ರೈಸಸ್. ಅದು ಎಲ್ಲಿ ಅಂತೀರಾ? ಬಸ್ತಿಕರ್ ಎಂಟರ್ಪ್ರೈಸಸ್, ಬ್ಯೂಟಿಫುಲ್ ಹೋಮ್ ಬೈ ಏಷ್ಯನ್ ಪೇಂಟ್. ಬೆಳಪು ವ್ಯವಸಾಯ ಸಹಕಾರಿ ಸಂಘ ನಿಯಮಿತ, ಪಣಿಯೂರು, ಕಾಪು ತಾಲೂಕು. ಕೌಶಲ ಹೋಟೆಲ್ ಬೃಂದಾವನ ಕಾಂಪ್ಲೆಕ್ಸ್ ನಿಯರ್ ಸಿಟಿ ಬಸ್ ಸ್ಟ್ಯಾಂಡ್, ಉಡುಪಿ. ಪ್ರೊಪ್ರೈಟರ್ ರಾಜೇಶ್ ಟಿ ಆಚಾರ್ಯ. ಮೊಬೈಲ್ 9243966445. Park with ease at Ajanta Business Center with security access and convenience at your fingertips. Step into a welcoming lobby where a warm smile greets you and your clients. With top-tier amenities, Ajanta set the stage for our success, leading us to Ashoka Business Center as a next upgrade. Invest in workspaces managed by Vertex. Invest Smart. Invest in Mangaluru.
Volkswagen. Volkswagen Mangalore, Airport Road, Yeyadi, Mangalore. Volkswagen. ನೋವು, ಆಸ್ತಮಾ, ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150+ years of service, 75+ branches. to 10. Feel the earth move and then hear my heart burst again. For this is the end. I've drowned and dreamt this moment, so overdue. I owe them. Swept away, I'm stolen. Let the sky fall when it crumbles. We will stand tall, face it all together. Let the sky fall when it crumbles. We will stand tall, face it all together. Let sky fall. ఈ హెల్లింగ్ ఫంక్షన్ కు పోయారుండు. ಅಮ್ಮ ಗೋರ್ಜಸ್ ಪೂರಾರ್ನ ಕಾಂಜೀವರಂ ಪರತ್ತು ಸೀರೆಲೆ ಉಂಡು ಅತ್ ನಿನ್ನೂರ ದಾಯಗ ದೀತಿನಿಂದ ಬೋಡೆ ನನ್ನ ಒಂಜಯ ದಕ್ಕುವೆ ಇಜಿನ ಏರೆಗಂಡ್ಲ ಕೊರ್ಪೆ ಇಂಕಿತ್ತು ನಿದ್ರೆಲ್ಲ ಬರ್ತು ಯಾನಿ ಜೆಪ್ಪೆ ಎಲ್ಲ ನೆನ್ ಪೂರ ಏರೆಗಂಡ್ಲ ಕೊರ್ಜಿ ಇಜಿನ ದಕ್ಕುವೆ. ಬಾಲ ಪರಸೀರೆನ್ ದಕ್ಕೊಚ್ಚಿ ಬಾಲ ಪರಸೀರೆನ್ ಮಾರಣ ಕಾಸ್ತಿಕ್ಕೊಂಡು ಬಾಲ ಅಂದ ಉಲ್ಪ ಗುರುಜಿ ಕಂಕನಾಡಿದ ಆಲ್ಪಾ ಸೆಂಟರ್ ಗಲ್ಪ ಪಾರಿ ಸಿಲ್ಕ್ ಸೆಂಟರ್ ಪರತ್ ಕಾಂಜೀವರಂ ಸಾರಿಕೊಂಡ ಕಾಸ್ತಿಕ್ಕೊಂಡು ಬಾಲ ಪರಸೀರೆನ್ ಪತ್ತೊಂದು ಅಡಿಗೆ ಓಲೆ ಬಾಲ ಅಂದ ಗುರುಜಿ ಸೀರೆನ ಪತ್ತೊಂದು ಪೋದು ಅಡೆಗು ಕೊಡ್ದಾಯ್ಬುಕ್ಕ ರಡ್ಡು ಟೈಪ್ ಡಾಕ್ಟರ್ ಚೆಕ್ ಮಾಡ್ತೀರಿ. ಒಂಜಿ ಕಲ್ಲನ ಸೀರೆಗೆ ರಬ್ ಮಲ್ತದು ಐಟು ವೈಟ್ ಕಲರ್ ಬತ್ತಂಡ ಆ ಸೀರೆ ಸೆಲೆಕ್ಟ್ ಮಾಡ್ತೀರಿ. ಒಂಜಿ ವೇಳೆ ಅವು ರೆಡ್ ಕಲರ್ ಬತ್ತಂಡ ಆ ಸೀರೆ ರಿಜೆಕ್ಟ್ ಆಪುನು. ನೆಕ್ಸ್ಟ್ ಆಸಿಡ್ ಟೆಸ್ಟ್. ಆಸಿಡ್ ಟೆಸ್ಟ್ ಎಂಚ ಪನ್ನಗ ಸೀರೆಗಾಕಲು ಆಸಿಡ್ ಮೈಪುನಾಗ ಅವು ಕಪ್ಪು ಕಲರ್ ಬತ್ತಂಡ ಅವು ಸೀರೆ ಸೆಲೆಕ್ಟ್ ಆಪುನು ಬೊಕ್ಕ ಐಕ್ ಜಾಸ್ತಿ ಕಾಸು ಕೊಡ್ಪೇರು. ಒಂಜಿ ವೇಳೆ ಮಿಕ್ಸ್ಡ್ ಕಲರ್ ಬತ್ತಂಡ ಆ ಸೀರೆಗೆ ಕಮ್ಮಿ ಕಾಸು ಕೊಡ್ಪೇರು. ಇಂಚ ಚೆಕ್ ಮಲ್ಪುನ ಪ್ರಾಸೆಸ್. ಥ್ಯಾಂಕ್ ಯು. ನಿಖಿಲ ಪರತ್ ಕಾಂಜೀವರಂ ಸಾರಿಕನಲ್ಲಿ ಕ್ಯಾಶ್ ಬೇಕಂದು ಖುಷಿಯ ನಡುವೆ ಈ ಒತ್ತಡದ ಜೀವನ ದಣಿವು ಆಯಾಸದಿಂದ ಬಳಲುವಂತೆ ಮಾಡುತ್ತೆ.
ಆಯಾಸ ಆಗ್ತಾ ಇದೆಯಾ, ಬಾಯಾರಿಕೆ ಆಗ್ತಾ ಇದೆಯಾ? ಈ ಎಲ್ಲದಕ್ಕೂ ಹೇಳಿ ಗುಡ್ ಬೈ. ಯಾಕಂದ್ರೆ ಇದೀಗ ಇಡೀ ದಿನ ಬಾಯಾರಿಕೆಯಿಂದ ರಿಫ್ರೆಶ್ ಆಗಲು ಬಬಲ್ಸ್ ಕುಡೀರಿ. ಬಬಲ್ಸ್ ಕುಡೀರಿ, ಫ್ರೆಶ್ ಆಗಿರಿ. ಬಬಲ್ಸ್, a splash of happiness. Be Devdas Ganpati Pai Enterprises. All kinds of quality and attractive material available at one place. Biggest showroom in Mangalore city. Admired by public at large. The showroom of your choice. Be Devdas Ganpati Pai Enterprises. Near New Chitra Talkies, Mangalore. The Ocean Pearl Inn. Welcome to hospitality. Another landmark from the Ocean Pearl Group. Ideally located and well-equipped hospitality destination in the heart of the Mangaluru city. Find everything you need with aesthetic appeal and comfort in premium and deluxe rooms. Asian House is the city's first fine dine pan-Asian restaurant featuring Chinese, Thai, Japanese and Indian cuisine. Sagar Ratna is delighting its customers with authentic South Indian vegetarian cuisine, which are cooked fresh. Experience a world-class hospitality. The Ocean Pearl Inn, Vijay Kapikad, Mangaluru. SLG Jewelers and Diamond House, KS Rav Road, Ampankatta, Mangalore. Friends Winner and Ply, Industrial Area, Baikampadi, Mangaluru. Vasudeva Stores, store for your inner needs. Visit us to find trendy innerwear from major brands. Visit Vasudeva Stores, ground floor, Ideal Towers near Sharavu Ganapati Temple, Mangaluru. ಮಂಗಳೂರಿನ ವಿಜಯ್ ಪಿಯು ಮಾಲ್ನಲ್ಲಿರುವ LED ಝೋನ್ ಗ್ರಾಹಕರ ಅತ್ಯುತ್ತಮ ಸೇವೆಗೆ ಹೆಸರಾದ ವಿದ್ಯುತ್ ಉಪಕರಣಗಳ ಮಳಿಗೆ. ಹೆಸರಾಂತ ಬ್ರ್ಯಾಂಡ್ಗಳಾದ ಫಿಲಿಪ್ಸ್, ಮ್ಯಾಸ್ಕಾನ್, ಲಾಫೆಟ್, LED ಲ್ಯೂಮ್ ಇನ್ನೂ ಅನೇಕ ಕಂಪನಿಗಳ ಉತ್ತಮ ಗುಣಮಟ್ಟದ ಉತ್ಪನ್ನಗಳು ನಮ್ಮಲ್ಲಿ ಆಕರ್ಷಕ ಕಡಿಮೆ ದರದಲ್ಲಿ ದೊರೆಯುತ್ತವೆ. ಆಕರ್ಷಕ ಅಲಂಕಾರಿಕ ತೂಗುದೀಪಗಳು, LED ಶ್ಯಾಂಡ್ಲಿಯರ್ಸ್, ವಾಲ್ ಲೈಟ್ಸ್, LED ಮಿರರ್ಸ್, ವಾಟರ್ ಹೀಟರ್ಸ್, BLDC ಫ್ಯಾನ್ಸ್, ಇದರೊಂದಿಗೆ ಕ್ರಾಂಪ್ಟನ್, ಆಟನ್ಬರ್ಗ್,
ಓರಿಯಂಟ್ ಫ್ಯಾನ್ಸ್, ಎಒ ಸ್ಮಿತ್ ಪ್ಯೂರಿಫೈಯರ್ ಸ್ಪರ್ಧಾತ್ಮಕ ಬೆಲೆಯಲ್ಲಿ ದೊರೆಯುತ್ತವೆ. ನುರಿತ ತಜ್ಞರಿಂದ ಸರ್ವಿಸ್ ಕೂಡ ಲಭ್ಯವಿರುತ್ತದೆ. ಹೆಚ್ಚಿನ ಮಾಹಿತಿಗಾಗಿ ನಮ್ಮ ಶೋರೂಮ್ ಎಲ್ಇಡಿ ಝೋನ್ ಅನ್ನು ಸಂಪರ್ಕಿಸಿ. ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣಿನ ಆಸ್ಪತ್ರೆ, ಮಂಗಳೂರು. ಆರ್ ಮಿಷನ್ ಯೋರ್ ವಿಷನ್, ಸೈಟ್ ಫಸ್ಟ್. ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ ಕಣ್ಣಿನ ನೆಟ್ವರ್ಕ್, ಕಣ್ಣಿನ ವಿಭಾಗ ಮತ್ತು ಸೌಲಭ್ಯಗಳು. ಕಣ್ಣಿನ ಎಲ್ಲಾ ತೊಂದರೆಗಳಿಗೂ ಒಂದೇ ಸೂರಿನಡಿಯಲ್ಲಿ ಚಿಕಿತ್ಸೆ ಲಭ್ಯ. 5 ಅಂತಾರಾಷ್ಟ್ರೀಯ ಗುಣಮಟ್ಟದ ಮಾಡ್ಯುಲರ್ ಆಪರೇಷನ್ ಥಿಯೇಟರ್ಗಳು, 24/7 ಸೇವೆ. ಪ್ರಸಾದ್ ನೇತ್ರಾಲಯ ಸೂಪರ್ ಸ್ಪೆಷಾಲಿಟಿ ಕಣ್ಣಿನ ಆಸ್ಪತ್ರೆ, ಮಂಗಳೂರು. ಮಹಾಕಾಳಿ ದೇವಸ್ಥಾನದ ಹತ್ತಿರ, ಪಂಪೆಲ್, ಉಜ್ಜೋಡಿ. ಮಂಗಳೂರು ಹಾಗೂ ಉಡುಪಿ, ಸುಳ್ಯ, ತೀರ್ಥಹಳ್ಳಿ. They'll whisper things like, lab-grown diamonds have no resale value. But at Limelight, you get 100% exchange and 80% buyback value for every single piece. For life. No small print, just clarity. Because real luxury comes with trust. Limelight lab-grown diamonds. Let's get real. Do you know 96% of your water is impure? Yes, hard water affects your home and health. So here is your solution. Fortex Solutions, pioneers in water treatment plants. Don't struggle with bad smelling water. Bluebird Pure takes care of your water's purity and safety completely. Bluebird Pure, domestic water softener, domestic sand filter, domestic iron filter. Provides complete solution for your domestic and commercial water problems. Install today and stay safe. No more hard water, no more hard effects. Contact Ankit Karkera, Fortex Solution, pioneers in water treatment plants. Tej Towers, Jyoti, next to KMC Hospital, Mangaluru. Call 8197 564 398.
ದುರ್ಬಲವಾದದ್ದಲ್ಲ, ಇದು ಬಲಿಷ್ಠವಾಗಿದೆ. ತಮಾಮ್ ಫರ್ನಿಚರ್ ವರ್ಲ್ಡ್ ಅತ್ಯುತ್ತಮ ಗುಣಮಟ್ಟದ ಫರ್ನಿಚರ್ಗಳನ್ನು ನಿಮಗಾಗಿ ನೀಡುತ್ತಿದೆ. ವ್ಯಾರಂಟಿಯೊಂದಿಗೆ ಉಚಿತ ಹೋಮ್ ಡೆಲಿವರಿಯನ್ನು ನಿಮ್ಮದಾಗಿಸಿಕೊಳ್ಳಿ. ತಮಾಮ್ ಫರ್ನಿಚರ್ ವರ್ಲ್ಡ್, ಗುಣಮಟ್ಟದಿಂದ ಯೋಚಿಸಿ, ಐಷಾರಾಮಿ ಜೀವನ ನಡೆಸಿ. Think luxury, live luxury. Free delivery with warranty. Tamam, finest quality at affordable price. Tamam Furniture World, Uppala, Bandiyod, Udyavar. Now at Mangalore. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ 10 ಪ್ರಶಸ್ತಿ, ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. ಪಡುಬಿದ್ರಿ ಸಹಕಾರಿ ವ್ಯವಸಾಯಿಕ ಸೊಸೈಟಿ ಪ್ರಧಾನ ಕಚೇರಿ, ಸಹಕಾರ ಸಂಗಮ, ಪಡುಬಿದ್ರಿ. ಚಿನ್ನಾಭರಣ ಸಾಲ, ಪ್ರತಿ ಗ್ರಾಂ ಚಿನ್ನಾಭರಣಕ್ಕೆ ಗರಿಷ್ಠ ಮೊಬಲಗಿನಲ್ಲಿ ತ್ವರಿತವಾಗಿ ಸಾಲ ಸೌಲಭ್ಯ. ಜೊತೆಗೆ ಗೃಹ ಸಾಲ, ಕೃಷಿ ಸಾಲ, ಶಿಕ್ಷಣ ಸಾಲ, ಠೇವಣಿ ಸಾಲ ಇನ್ನಿತರ ಸೌಲಭ್ಯಗಳು. ಆಕರ್ಷಕ ಬಡ್ಡಿದರದ ಠೇವಣಿ ಯೋಜನೆಗಳು. ಸಹಕಾರ ಸಂಗಮದಲ್ಲಿರುವ ಹವಾನಿಯಂತ್ರಿತ ವೈ ಲಕ್ಷ್ಮಣ್ ಸಭಾಂಗಣ ಕಡಿಮೆ ದರದಲ್ಲಿ ಕಾರ್ಯಕ್ರಮಗಳಿಗೆ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ 9141081723. ಮಾರುತಿ ಎಲೆಕ್ಟ್ರಿಕಲ್ಸ್ ಅಂಡ್ ಹಾರ್ಡ್ವೇರ್. ಎಲ್ಲಾ ತರಹದ ಎಲೆಕ್ಟ್ರಿಕಲ್ ಹಾಗೂ ಹಾರ್ಡ್ವೇರ್ ಉಪಕರಣಗಳ ಹೋಲ್ಸೇಲ್ ವಿತರಕರು. ನಮ್ಮಲ್ಲಿ ಪ್ರಸಿದ್ಧ ಕಂಪನಿಯ ಉತ್ಪನ್ನಗಳಾದ ವೈರ್ಸ್, ಯುಜಿ ಕೇಬಲ್ಸ್, ಲೈಟಿಂಗ್ಸ್,
ಸ್ವಿಚಸ್, ಸ್ವಿಚ್ ಗೇರ್, ಫ್ಯಾನ್ಸ್ ಹಾಗೂ ಸ್ಯಾನಿಟರಿಗಳು ರಿಯಾಯಿತಿ ದರದಲ್ಲಿ ಲಭ್ಯ. ಮಾರುತಿ ಎಲೆಕ್ಟ್ರಿಕಲ್ಸ್ ಅಂಡ್ ಹಾರ್ಡ್ವೇರ್, ಮೀರಾ ಆರ್ಕಿಡ್, ವಿಜಯ ಭವನದ ಎದುರುಗಡೆ, ಮೈನ್ ರೋಡ್, NH66, ಪಡುಬಿದ್ರಿ. ಪ್ರೊಪ್ರೈಟರ್ ನಂದಕಿಶೋರ್. ಕಾಂಟ್ಯಾಕ್ಟ್ 7406018900. ನಮ್ಮೊಟ್ಟಿಗೂ SCDCC ಬ್ಯಾಂಕ್ದ ಅಧ್ಯಕ್ಷರಾದ ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ನಮ್ಮೊಟ್ಟಿಗೂ ಉಳ್ಳೇರು. ಅಂಚನೆ ನಮ್ಮ ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಶ್ರೀ ಸತೀಶ್ ಕುಂಪಳ ಕುಲಮಾತರ್ನ ಒಟ್ಟಿಗೂ ಇಂಚನೆ ನಮ್ಮೊಟ್ಟಿಗೊಬ್ಬನಂಚಿನ ನಿಕಟಪೂರ್ವ ಮಂಗಳೂರು ಮಹಾನಗರ ಪಾಲಿಕೆ ಸದಸ್ಯರನಕಲು ಮಾಜಿ ಕಾರ್ಪೊರೇಟರ್ಸ್ನಕಲು ಇತ್ತಂಡ ದಯಮಲ್ತದ ವೇದಿಕೆ ಮಿತ್ತು ಬರಡು ಪಂದಿಕಲಿಕ್ಕೆ ಏನಂದಲ್ಲ
ಸೇರ್ದಿನ ಮಾತಾ ಬಂಧುಲಿಗಲ ಕುಡೊಂದ್ ಸರ್ತಿ ಸೋಲೈತ್ ಸೊನ್ನೆ ಸಂದ ಒಂದು ಬಂಧುಲೆ ಮಾರ್ನೆಮಿದ ಪಿಲಿ ಕಲಕ್ ಜತ್ತಂಡು ಊರ ನಿಲಿಕೆ ಗೌಜಿಗೆ ತಾಸೆ ವಾದ್ಯಗೂ ಡೋಲು ಸೇರ್ದಂಡು ಜೋರು ಅಬ್ಬರ ಕೇಂಡ್ಗೆ ಪಿಲಿತ ಕೂಟಲು ಒಟ್ಟು ಸೇರುನ ದಿನನೇ ಬಾರಿ ಗೌಜಿದ ಲೆತ್ತುಕೇನ್ನಗ ಮಾತಾ ಪಂಡೇರು ಒಂದುವೇ ಪಿಲಿ ಪರ್ಬಗೆ ಒಂದುವೇ ಪಿಲಿ ಪರ್ಬಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ನಡತೊಂದು ಪುನಂಚಿನ 4ನೇ ಯಜ್ಞದ ಕುಡ್ಲದ ಪಿಲಿ ಪರ್ಬದ ಈ ಒಂಜಿ ಸಾಂಸ್ಕೃತಿಕ ವೇದಿಕೆ ಮಾತಿರ್ಲ ಸೇರೊಂದ ಬಿಂದರ್ನಕಲು ಮಾತ ಇಂತ ಈ ವೇದಿಕೆ ಗೌಲಗಾತಿಯರು ಬಂದುಲೆ ಪಿಲಿ ಪನ್ಪಿನ ಪಿಲಿ ಏಸ ಪನ್ಪಿನ ಕಾಲಿ ನಮ್ಮ ಒಂಜಿ ಐನೊಂಜಿ ನೃತ್ಯವಾದ ತೂತಿನಕುಲು ಮತ್ತೆ ಐನ್ ಒಂಜಿ ಆರಾಧನಾ ಕಲೆ ಅದು ತೂತಿನಕುಲು ತುಳುನಾಡು ನಮ್ಮ ಮಾತೆಲ್ನ ಶಕ್ತಿಯಾದ ದೇವರನ ರೂಪಾದ ನಮ್ಮ ತೂಪ ಐತ ಪ್ರತೀಕವಾದ ಈ ಪಿಲಿ ಪನ್ಪಿನೆಲ್ಲ ಆರಾಧನಾ ಕಲೆಯಾದ ನಮ್ಮ ಎದುರು ಉಂಡು ಪನ್ಪಿನ ಸತ್ಯ ಐನ್ ನನ್ನ ಒಂಜಿ ಹೊಸ ದೇಕಿಡ್ ನಮ್ಮ ಊರುಗೂ ತೋಜಾದ ಕೊರ್ನ್ಯಾರು ಏರು ಪಂಡ ಅವನ ಮಾತೆನ್ನಲ ಬಾರಿ ಮೋಕೆದ ನಮ್ಮ ಪ್ರೀತಿದ ನಮ್ಮ ಕುಡ್ಲದ ಒಂಜಿ ಅಭಿವೃದ್ಧಿದ ಹರಿಕಾರ ಎಂದೇ ನಾಮ ಪನಡು ಪುರಂಚಿನ ನಮ್ಮ ಶಿಡಿ ವೇದವ್ಯಾಸ್ ಕಾಮತ್ ನಮ್ಮ ಮೋಕೆದ ಶಾಸಕರು ಪನ್ಪಿನ ಬಾರಿ ಮೋಕೆಡೆ ಪನೊಂದು ಅದನ್ನ ನೇತೃತ್ವಡು ಮಾಜಿ ಸಂಸದರಾಯಿನಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಮೂರ್ದು ಬರೊಂದು ಪುರಂಚಿನ ಪಿಲಿ ಪರ್ಬದ ಈ 4ನೇ ಯಜ್ಞದ ಈ ಸಭಾ ವೇದಿಕೆಡು ಪುರಂಚಿನ ಮೈದಿನ ಮಾತ ಬಿನ್ನರೆಲ್ನ ಎದುಕುನಂಚಿನ ಪೊರ್ತು ಐನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರಾಯಿನಂಚಿನ ಶ್ರೀ ಗಿರಿಧರ ಶೆಟ್ ಒವ್ವೇ ಲೇಸುಲಿತ್ತಂಡಲ ಐನು ಬಾರಿ ಪೊರ್ಲುಡು ಸುಧಾರ ಪುರಂಜಿ ಮಮಲ್ಲ ಶಕ್ತಿ ಪುರಂಚಿನ ವ್ಯಕ್ತಿ ತುಳುನಾಡು ಕೇಂದ್ರ ಅವು ಗಿರಿಧರ ಶೆಟ್ ಮಾತರಲ್ನ ಎದುಕೆ ನೋಡು ಬಂದು ಕೇಳೊಂದಿಲ್ಲ ಸುರುಕಾದ ನಮ್ಮ ಕ್ಷೇತ್ರದ ಆರಾಧ್ಯ ದೇವರಾಯನ ಮಂಗಳಾದೇವಿನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ಈ ಪಿಲಿ ಪರ್ವ ಕಾರ್ಯಕ್ರಮದ ಸಭಾ ವೇದಿಕೆಡು ಹಾಸಿನ ರಾತಿನ ಮಾತ ಗಣ್ಯರಿಗೆ ಸೊಲ್ಮೇಲೆಯನ್ನು ಕೊರೊಂದು ಇನಿ ನಮ್ಮ ಈ ನವರಾತ್ರಿದ ವಿಶೇಷ ಕಾರ್ಯಕ್ರಮಡು ಇಡೀ ಸಮಾಜಕ್ಕೆ ಒಂದು ಎಡ್ಡೆ ಕಾರ್ಯಕ್ರಮನ ಕೊರಡು ನಮ್ಮ ಈ ನವರಾತ್ರಿದ ಉತ್ಸವನ ಮಾತೆರೆಗಳ ದೇವರು ಆರೋಗ್ಯನ ಕೊರಡು ಶಕ್ತಿನ ಕೊರಡು ಬಂದು ಪ್ರಾರ್ಥನೆ ಮಲ್ತೊಂದು ಇನಿ ನಮ್ಮ ಈ ನಡಪುನ ಪಿಲಿ ಪರ್ಬದ ಕಾರ್ಯಕ್ರಮದ ಸುರುಕಾದ ನಮ್ಮ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತಿನ ನಮ್ಮ ಪಿರ್ಮೆದ SCDCC ಬ್ಯಾಂಕ್ದ ಅಧ್ಯಕ್ಷರಾಯನ ರಾಜೇಂದ್ರ ಕುಮಾರ್ ಮೆರೆನು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಂಚನೆ ಮಾತ ಎಂಕಲ ಸದಸ್ಯರನ್ನ ಬೊಕ್ಕ ಮಾತಿರ್ಲ ಗಣ್ಯರ್ನ ಪರವಾದ ಈ ವೇದಿಕೆಗಾರೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಮಾನ್ಯ ಶಾಸಕರು ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ಮೇರೆಗೆ ಶಾಲು ಬೊಕ್ಕ ಸ್ಮರಣಿಕೆದ ಗೌರವವನ್ನು ಕೊಡ್ದು ಅದೇನು ಎದುಕೊಂಡು ನಂಚಿನ ಬಡ್ತು ಅಂಚನೆ ನಮ್ಮ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿ ಪರ್ಬದ ಈ ಕಾರ್ಯಕ್ರಮನ ಒಂಜಿ ಪುರ್ಲುಡು ಉದ್ಘಾಟನೆ ಮಲ್ತದು ನಂಗೆ ಮಾತ ಎಡ್ಡೆಪ್ಪನು ಹಾರೈಸಿನ ನಮ್ಮ ಜನಪ್ರಿಯ ಸಂಸದರಾಯನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್
ಅರ್ನ ಪೂರ ಸಹಕಾರಗಳ ಎಂಕ್ಲು ಅರೆಗೆ ಸ್ವಾಗತ ಮಲ್ತೊಂದು ಮಾತೆರಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. ಮಾನ್ಯ ಶಾಸಕರು ಅರೆಗಳ ನಮ್ಮ ಸಂಸದರಿಗೆ ಶಾಲು ಅಂಚನೆ ಸ್ಮರಣಿಕೆಯನ್ನು ಕೊಡ್ದು ಅವರನ್ನು ಪಿಲಿಪರ್ಬ 2025 ಈ ಒಂಜಿ ಸಭಾ ವೇದಿಕೆ ಎದುಕೊಂಡು ಅಂಚನೆ ಕೊಡ್ತು ಅಂಜನೆ ಎನ್ನ ಆತ್ಮೀಯರಾಯನ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರಾಯನ ಸತೀಶ್ ಕುಂಪಲ ಮಿರೆಲ್ನ ಈ ಸಂದರ್ಭಡ್ ಮಾತೆರ್ನಲ್ಲ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತುಂಡು. ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಶ್ರೀ ಸತೀಶ್ ಕುಂಪಳ ಮೇರೆಗೆ ಶಾಲ್ ಬೊಕ್ಕ ಸ್ಮರಣಿಕೆಯನ್ನು ಕೊಡ್ತಾರೆ ಇಂಥ ಲೇಸಿ ಎದುಕೊಂಡು ನಂಚಿನ ಕೊಡ್ತು. ಅಂಚನೆ ನಮ್ಮ ಈ ಪ್ರತಿಷ್ಠಾನದ ಬೆನ್ನೆಲುಬಾದ ನಮ್ಮ ಪೂರ ಕಾರ್ಯಕ್ರಮಗಳ ನಮ್ಮ ಒಟ್ಟಿಗೆ ನೈತದು ಸಂಪೂರ್ಣ ಸಹಕಾರ ಮಲ್ತಿನ ನಮ್ಮ ಈ ತುಳು ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ರೂವಾರಿಯಾಯಿನ ನಳಿನ್ ಕುಮಾರ್ ಕಟೀಲ್ ಅರೇನು ಈ ಸಂದರ್ಭಡ್ ನೆನಪು ಮಲ್ತೊಂದು ಆರು ಸಮಾರೋಪ ಕಾರ್ಯಕ್ರಮಕ್ಕೆ ಬರ್ಪೆಂದು ಬಂತೇರು ಅಂಚಾದ ಅರೆಲ್ಲ ಈ ಸಂದರ್ಭಡ್ ನೆನಪು ಮಲ್ಪಂದು ಇತ್ತೆ ನಮ್ಮ ಪ್ರೀತಿದ ಶಾಸಕರಾಯನ ಅರೆಲ್ಲ ವೇದವ್ಯಾಸ ಕಾಮತ್ ಅರೆಲ್ಲ ಒಂಜಿ ಸ್ವಾಗತ ಮಲ್ತೊಂದುಲ್ಲೆ ನಮ್ಮ ಮಾತಿರಲ್ಲ ಪ್ರೀತಿದ ಶಾಸಕರಿಗೆ ಕೊಡೋರ ಸ್ವಾಗತ. ವೇದಿಕೆ ರೀತಿನ ಮಾತ ಗಣ್ಯರೆಗಳ ಒಂಜೇ ಪಾತೆರಡು ಸ್ವಾಗತ ಮಲ್ತೊಂದು ಮಾತೆರ್ಲೈಕ್ ಅರೆಗೆ ಶಾಲನ್ನು ಪೊದೆಪಾವಡು ಬಂದು ಈ ಸಂದರ್ಭಡ್ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಕೊರಿಯರೆ ನಮ್ಮ ವೇದಿಕೆಡು ಅಲಂಕಾರ ಮಲ್ತದೇರು ವಿ.ಕೆ. ಫರ್ನಿಚರ್ದ ವಿಠಲ್ ಕುಲಾಲ್ ಅರೆಲ್ಲ ಈ ಸಂದರ್ಭಡ್ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚಾದ ಮಾತ ಗಣ್ಯರೆಗಳ ಸ್ವಾಗತ ಮಲ್ತೊಂದು ಮಾತ ಗಣ್ಯರೆಗಳ ಒಂಜಿ ಶಾಲ್ ಪೊದಿಪೋಡು ಬಂದು ಈ ಸಂದರ್ಭಡ್ ಯಾನು ಕೇನೊಂದು. ಈ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಪೂರ ಕಾರ್ಯಕ್ರಮಗಳ 4 ವರ್ಷಗಳ ನಮ್ಮೊಟ್ಟಿಗೆ ಇತ್ತಿನ ಮಾಧ್ಯಮ ಮಿತ್ರರೆಗಳ ಅಂಚನೆ ದೃಶ್ಯ ಮಾಧ್ಯಮ ಮಿತ್ರರೆಗಳ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದು. ಅಂಚನೆ ನಮ್ಮ ಮಹಾನಗರ ಪಾಲಿಕೆದ ಮಾತ ಸದಸ್ಯರುಗಳ ಈ ಸಂದರ್ಭಡ್ ಸ್ವಾಗತ ಮಲ್ತೊಂದು. ಕುಟ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯದು ನಡತೊಂದು ಪುನಂಚಿನ ನಮ್ಮ ಕುಟ್ಲದ
ಪಿಲಿ ಪರ್ಬ 2025 ನಾಲ್ನ ಎಗ್ಗಿಡು ನಾವು ಮಾತೆರ್ಲ ಉಪ್ಪುನಂಚಿನ ಪೊರ್ತು ಸಭಾವೇಕಿಡು ಉಪ್ಪುನಂಚಿನ ಮಾತಾ ಬಿನ್ನೆರೆಗಳ ಸ್ಮರಣಿಕೆಯನ್ನು ಅಂಚನೆ ಶಾಲ್ದ ಗೌರವವನ್ನು ಕೊಟ್ಟು ನಮ್ಮ ಈ ಪಿಲಿ ಪರ್ಬದ ನಮ್ಮ ಚಾವಡದ ಮಿತ್ತು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಸರ್ ಉಳ್ಳೇರು ರಾಷ್ಟ್ರೀಯವಾದ ವೈದ್ಯಕೀಯ ಪ್ರಶಸ್ತಿ ವಿಜೇತರಾರು ಅಲ್ಲಿನ ಬಾರಿ ಮೊಕ್ಕೆಡು ಎದುಕೊಂದಲ್ಲ ಅಂಚನೆ ವಿಕೆ ಫರ್ನಿಚರ್ಸ್ ನೆತ್ತ ಶ್ರೀ ವಿಠಲ್ ಕುಲಾಲ್ ನಮ್ಮ ಒಟ್ಟುಗೂಡೆ ಅದಕ್ಕೆಲ್ಲ ಶಾಲ್ನ ಪಾಡ್ದು ಶಾಲ್ದಾಗ ಅವರು ದೊಟ್ಟುಗರೇನ ಸ್ವಾಗತ ಮಂತಂದು ಪುನಂಚಿನ ಪಡ್ತು ಈ ವೇದಿಕೆದ ಮಿತ್ತು ಪುನಂಚನ ಇಂಥ ಕಾರ್ಯಕ್ರಮದ ಉರಿಪನಡು ಒಟ್ಟಾಯಿನಂಚಿನ ಮಾತ ಬಿನ್ನೆರ್ನಗಲಿನ ಶಾಸಕರೇ ಶಾಲು ಅಂಚನೆ ಸ್ಮರಣಿಕೆದ ಗೌರವವನ್ನು ಕೊಡ್ದಕ್ಲಿನ ಎದಕೊಂದಂಚಿನ ಕೊಡ್ತು ಕೊಡು ಸರ್ತಿ ನಮ್ಮೊಟ್ಟಿಗೂ ಈ ದಿಂತ ಲೇಸಡ್ ಕೊಲ್ಗಾತಿನಾರು ನಮ್ಮ ಈ ಒಂದು ಜಿಲ್ಲೆದ ನಮ್ಮ ಮೋಕ್ಯದ ಸಂಸದರಾಯಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟುಗುಲ್ಲೇರು ಇಂಥ ಈ ದಿಂತ ಪಿಲಿ ಪರ್ಬ 2025 ಉದ್ಘಾಟನೆ ಸಮಾರಂಭಡ್ ನಮ್ಮೊಟ್ಟಿಗೂ ಒಟ್ಟಾಯಿನಂಚಿನ ನಮ್ಮ ಸಂಸದರಾಯಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆ ದಯಮಂತದ ಎರಡು ಪಾತ್ರ ಬಂದು ಕೆಲವೊಂದಲ್ಲ ಮಾತೆರೆಗ್ಲ ಸುಲ್ಮೆನ್ ಸಂದಾಯ್ತಮಂತಂದು 4ನೇ ವರ್ಷದ ಕುಡ್ಲದ ಪಿಲಿ ಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಲನ ಯಶಸ್ವಿ ಆಯೋಜನೆ ಕರಿನ ಮೂಜಿ ವರ್ಷದ ಈ ಕುಡ್ಲದ ಪೇಂಟೆಡ್ ನಡ್ತೊಂದುಂಡು ಈ ಕಾರ್ಯಕ್ರಮದ ವೇದಿಕೆ ಎಡುಪುನ ನಮ್ಮ SCDCC ಬ್ಯಾಂಕ್ದ ಅಧ್ಯಕ್ಷ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ರೆ ನಮ್ಮ ಪಾರ್ಟಿದ ಜಿಲ್ಲೆದ ಅಧ್ಯಕ್ಷರು ಆತ್ಮೀಯರಾಯನಂಚಿನ ಸತೀಶ್ ಕುಂಪಲ್ರೆ ಈ ಕಾರ್ಯಕ್ರಮದ ನೇತೃತ್ವ ಮಾತ್ರ ಕುಡ್ಲದ ಅಭಿವೃದ್ಧಿ ಒಕ್ಕ ಕುಡ್ಲದ ಜನಕನೊಟ್ಟಿಗೆ ಸದಾ ಉಪನಂಚಿನ ಅತ್ಯಂತ ಜನಪ್ರಿಯ ಶಾಸಕರು ಆತ್ಮೀಯರಾಯನಂಚಿನ ವೇದವ್ಯಾಸ ಕಾಮತ್ರೆ ವೇದಿಕೆ ಉಪನ ಮಾತ ಆತ್ಮೀಯ ಬಂಧುಲೆ ವೇದಿಕೆದ ದುಂಬುಪುನ ಈ ಪಿಲಿ ಪರ್ಬಗ್ ಬೈದಿನಚ್ಚಿನ ಪೂರ ಆತ್ಮೀಯ ಬಂಧುಲೆ ಮಾಧ್ಯಮದ ಸ್ನೇಹಿತರೆ ದಸರಾ ನಮ್ಮ ಮಾತೇರ್ನೆಲ್ಲ ನಾಡ ಹಬ್ಬ ಅಂತ ಪನ್ಪೇರು ನಮ್ಮ ಮಾತೇರ್ಲ ಒಟ್ಟು ಸೇರಿದ ಆಚರಣೆ ಮನ್ಪುನ ಪರ್ಬ ದಸರಾ ಆ ರೀತಿದ ಒಂಜಿ ಮಾರ್ನೆಮಿದ ಪರ್ಬಗ್ ಈ ಪಿಲಿ ಪರ್ಬ ಆ ಪರ್ಬಗ್ ಒಂಜಿ ನನಾತ್ ಮೆರುಗು ಕೊರ್ತಿನಚ್ಚಿನ ಕಾರ್ಯಕ್ರಮ ವ್ಯವಸ್ಥೆ ಮಂತದನ್ ಕರಿನ ಪೂಜೆ ವರ್ಷಡ್ ಅಷ್ಟಮಿದ ದಿನ ಆಪುನಂಚಿನ ಈ ಪಿಲಿ ಪರ್ಬ
ಪ್ರಾಯಶಃ ಇಡೀ ಊರು ಒಂಜಿ ಗೌಜಿ ಗಮ್ಮತ್ತದ ಸೇರ್ನಂಚಿನ ಒಂಜಿ ಅವಕಾಶ ಮಂತ್ ಕೊಡ್ತುನ್ನದು ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ. ನಮ್ಮೂರ್ದ ಕಲೆ ಸಂಸ್ಕೃತಿ ಅವು ಪಿಲಿ ಆದುಪ್ಪು, ಕಂಬಳ ಆದುಪ್ಪು, ಯಕ್ಷಗಾನ ಆದುಪ್ಪು ಒಂಜಿ ಸಂದರ್ಭ ಮಾತೆರೆಗ್ಲ ಪೋಡಿಗೆ ನನದ ಜವನಿಯರ್ ನೆಟ್ಟು ಉಪ್ಪಿರ ಇಜ್ಜ ಅಂತ ಪಂಪು ಅಂಚಿನ ಹಿರಿಯಕ್ಕಲು ಮಸ್ತ್ ಜನ నేను ಯೋಚನೆ ಮಂತೊಂದಿತ್ತೆ ನನದ ಜವನಿಯರ್ ಎಂಚ ನೆಕ್ ಪಿಲಿಕ್ ಬರ್ಪೇರ, ಕಂಬಳ ಅಂತುಯರ ಬರ್ಪೇರ, ಯಕ್ಷಗಾನಕ್ಕೆ ಬರ್ಪೇರ ಅಂತ ಅಣ್ಣ ಅತ್ಯಂತ ಸಂತೋಷಡ್ ಪನೋಡು ಕರಿನ ಒಂದು 10-15 ವರ್ಷಡ್ ಹೊಸ ಜವನಿಯರ್ ಈ ರೀತಿದ ನಮ್ಮ ಸಂಸ್ಕೃತಿನ ಒರಿಪಾವನ ಬೊಕ್ಕ ಬುಳಿಪಾವನ ದೃಷ್ಟಿಡ್ ಅಟ್ ಕೇವಲ ಪಾಲ್ಪಡವನೆಟ್ ಮಾತ್ರ ಆಯೋಜನೆ ಮನ್ಪು ನಡೆದ ಬತ್ತದ ಐಕ ಪ್ರಚಾರ ಕೊರ್ಪು ನಡೆದ ಬತ್ತದ ಇನ್ನಿತ ಹೊಸ ಯುಗಟ್ ಎಂಚ ಪ್ರಚಾರ ಕೊರ್ಪುನಿ ಆ ದೃಷ್ಟಿಡ್ಲ ಬತ್ತದ ಆ ಸಂಸ್ಕೃತಿಗೆ ಹೊಸ ಆಯಾಮನ ಕೊರ್ಪುನ ದೃಷ್ಟಿಡ್ಲ ಒಂಜಿ ವಿಶೇಷ ಪ್ರಯತ್ನ ನಮ್ಮ ಜವನಿಯರ್ ಮಂತೊಂದುಲ್ಲೇರನ್ ಪಂಪನ ಭಾರಿ ಸಂತೋಷದ ಸಂಗತಿ ಐಕೊಂಜಿ ಸೂಕ್ತವಾದ ವೇದಿಕೆ ಮಂತ್ ಕೊರ್ನೇಕೆ ವೇದವ್ಯಾಸ ಕಾಮತ್ರ ಬೊಕ್ಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿಯೊಂದು ಸದಸ್ಯರಿಗ್ಲ ವಿಶೇಷವಾದ ಅಭಿನಂದನೆ ಶುಭ ಹಾರೈಕೆಲ್ಲ ಈ ಸಂದರ್ಭ ಪನೊಂದಿಲ್ಲ. ಬಂದುಲೆ ಈ ಕಾರ್ಯಕ್ರಮ ಅಪುರಾಲ್ ದಪ್ಪೆ ಉಲ್ಲಾಲ್ ದಿನ ಮಂಗಳದೇವಿನ ಆಶೀರ್ವಾದ ಅತ್ಯಂತ ಯಶಸ್ವಿಯಾದ ಮೂಡ್ದು ಬರಡು ಈ ಕಾರ್ಯಕ್ರಮದ ಪಾಲ್ಪಡೋಣ ಪ್ರತಿಯೊಂದು ತಂಡದಕ್ಲೇ ಇಲ್ಲ ಆ ಅಪ್ಪನ ಆಶೀರ್ವಾದ ಒಪ್ಪಡು ಆ ಅಪ್ಪಿನ ಆಶೀರ್ವಾದ ನಮ್ಮ ಸಂಸ್ಕೃತಿದ ಭಾಗ ಏನೆಂಚಿನ ಪಿಲಿ ನಲಿಕೆದಾದೊಪ್ಪ ಅವು ಕೇವಲ ಒಂಜಿ ಶೋ ಕಾರ್ಯಕ್ರಮ ಅವೊಂಜಿ ಭಕ್ತಿ ಭಾವ ಬೊಕ್ಕ ಸಾಂಸ್ಕೃತಿಕ ಪರಂಪರೆ ಎತ್ತಿನ ಕಾರ್ಯಕ್ರಮ ಆ ಕಾರ್ಯಕ್ರಮನ ಆ ಶ್ರದ್ಧೆಂದು ಒಂದು ಮುಂದುವರಿಸೋಂಚಿನ ಅವಶ್ಯಕತೆ ಉಂಡು ಒಂದು ಈ ಸಂದರ್ಭ ನಿಕ್ಲಿಗೆ ಮಾತೆರೆಗಳ ನೆನಪು ಮಂತೊಂದು ನಮ್ಮ ಕುಡ್ಲದ ಸಂಸ್ಕೃತಿನ ಭಾಷೆನ ಕಲೆನ ಒರಿಪಾವನಂಚಿನ ಕೆಲಸನ ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜಾದ ಸೇರಿದ ಮನ್ಪುಗ ಈ ಕುಡ್ಲ ಅತನ ಈ ಕರ್ನಾಟಕದ ಈ ಪಡ್ಡಾಯದ ಭಾಗದ ಅದೊಂಡ ಒಂದು ಇಡೀ ವಿಶ್ವಡೆ ಒಂಜಿ ಅತ್ಯಂತ ಶ್ರೇಷ್ಠವಾದ ಭೂಪ್ರದೇಶ ಅತ್ಯಂತ ದೇವರೇ ಪುಟ್ಟಾದ ಬಾರ್ದಿನಂಚಿನ ಒಂಜಿ ನಾಡನ್ಲ ಈ ಸಂದರ್ಭ ಅನ್ ಪಂಡ್ರೆ ಬಯಸೊಂದಿಲ್ಲ. ಈ ದಸರಾದ ಸಂದರ್ಭ ಐಕೊಂಜಿ ನನಾಥ ಶಕ್ತಿ ಕೊರ್ತಿನ ಪಿಲಿ ಪರ್ಬದ ಈ ಕಾರ್ಯಕ್ರಮ ಆ ದೇವರನ ಆಶೀರ್ವಾದ ಎಡ್ಡೆ ರೀತಿ ಮೂಡ್ದು ಬರಡಿ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿದಿದ್ದು ಲೈದಿನೇಕೆ ಶಾಸಕರನ್ನ ವೇದವ್ಯಾಸ ಕಾಮತ್ರ ಬೊಕ್ಕ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿಯೊಂದು ಸದಸ್ಯರುಗಳ ವಿಶೇಷವಾದ ಧನ್ಯವಾದ ಪನೊಂದು ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮೂಡ್ದು ಬರಡಂದ ಶುಭ ಹಾರೈಕೆಯನ್ನು ಮಂತೊಂದು ನನ್ನ ಪಾತೆರ್ನಂತವೇ. ಜೈ ಹಿಂದ್. ಪಿಲಿ ಪರ್ಬಗೆ ಶುಭ ಹಾರೈಕೆ ಮಲ್ತಿನ ನಮ್ಮ ಮುಖದ ಸಂಸದರಿಗೆ ಸೊಲ್ಮೇನ್ ಸಂದ ಒಂದು ನಮ್ಮೊಟ್ಟಿಗೂ ಬಿಜೆಪಿದ ನಮ್ಮ ಜಿಲ್ಲಾಧ್ಯಕ್ಷರಾಯಿನಂಚಿನ ಶ್ರೀ ಸತೀಶ್ ಕುಂಪಲ ನಮ್ಮೊಟ್ಟಿಗುಲ್ಲೇ ದಯಮಂತದ ರಡ್ಡ ಪಾತೆರಡು ಬಂದು ಕೇನಂದದ ಗ್ರಾಮದ ದೇವರನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಗೆ ಪ್ರಾರ್ಥನೆ ಮಲ್ತೊಂದು ಕುಡ್ಲ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬದ ಲೇಸದ ಉದ್ಘಾಟನೆ ಮಲ್ತಿನ ಅಂಚಿನ ನಮ್ಮ ಜಿಲ್ಲೆದ ಉಗರ್ತೆದ ಸಂಸದರ ಅಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ನಮ್ಮ ಜಿಲ್ಲೆದ ಸಹಕಾರಿ ರತ್ನ ನಮ್ಮ SCDCC ಬ್ಯಾಂಕ್ದ ಅಧ್ಯಕ್ಷರಂಚಿನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್, ವಿಶೇಷವಾದ ಈ ಪಿಲಿ ಪರ್ಬಗೆ ಬಾರಿ ಮಲ್ಲ ನೇತೃತ್ವ ಕೊರ್ನಾರು. ಈ ಪಿಲಿ ಪರ್ಬನ ಇಡೀ ಜಿಲ್ಲೆಡ್ ಯಶಸ್ವಿಯಾದ ನಮ್ಮ ಕೇಂದ್ರದ ಮಂಗಳೂರು ಕೇಂದ್ರ ಮೈದಾನಡೆ ಈ ಒಂದು ಯಶಸ್ವಿಯಾದ ಸಂಯೋಜನೆ ಮಲ್ತಿನಂಚಿನ ನಮ್ಮ ಮಾತೆರ್ನಲ್ಲ ಈ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಪ್ರೀತಿದ ಶಾಸಕರಾಯನ ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರು, ವೇದಿಕೆಡುಪನ ಮಾತು ಆತ್ಮೀಯ ಗಣ್ಯರೇ, ಇನಿ ಇಡೀ ಜಿಲ್ಲೆಡ್ ದಸರಾ ಪರ್ಬದ ಸಂದರ್ಭಡ್ ಮಾತಮೇಟ್ಲ ಪಿಲಿ ಪರ್ಬ ಪಿಲಿತ ಬೆದ ನಲಿಕೆದ ಗೊಬ್ಬುಲ್ನ ಮುಖಾಂತರ ಭಾರಿ ಮಲ್ಲ ಪ್ರಮಾಣಡ್ ನಮ್ಮ ತುಳುನಾಡದ ಪಿಲಿತ ಈ ಒಂಜಿ ರಂಗದ ಮಾತಮೇಟ್ಲ ಪರ್ಬದ ರೀತಿ ಆಚರಣೆ ಮಲ್ಪನಂಚಿನ ಸಂದರ್ಭಡ್ ನಮ್ಮ ಕುಡ್ಲದ ಹೃದಯ ಭಾಗಡ್ಲ ಇಂಚಿತ್ತಿನ ಒಂಜಿ ವರ್ಷಂ ಪ್ರತಿ ಪಿಲಿ ಪರ್ಬದ ಮುಖಾಂತರ ಮಸ್ತ್ ಜನ ಪಿಲಿ ಪಾಡ್ನಕ್ಲೆಗೆ ಸ್ಪರ್ಧೆ ಮಲ್ಪನಕ್ಲೆಗೆ ಬೊಕ್ಕ ನೇನು ತೂಪುನಕ್ಲೆಗೆ ಭಾರಿ ಮಲ್ಲ ರೀತಿದ ಒಂಜಿ ಪ್ರೋತ್ಸಾಹ ಕೊರೊಂದು ಈ ಸಂಯೋಜನೆ ಮಲ್ತನಂಚಿನ ಭಾರಿ ವ್ಯವಸ್ಥಿತವಾದ ಸಂಘಟನಾತ್ಮಕವಾದ ಸಂಯೋಜನೆ ಮಲ್ತನಂಚಿನ ಪಿಲಿ ಪರ್ಬದ ವೇದವ್ಯಾಸ ಕಾಮತ್ಯರ್ನ ನೇತೃತ್ವದ ಈ ಪಿಲಿ ಪರ್ಬ ಭಾರಿ ಪೊರ್ಲುಡು ನಡಪಾಡು ಬಯ್ಯ ಮುಟ್ಟಲ ಭಾರಿ ಪೊರ್ಲುಡು ನಡಪಾಡು ಭಾರಿ ಎಡ್ಡ ರೀತಿದ ದಸರಾ ಸಂದರ್ಭಡ್ ಪಿಲಿ ಪರ್ಬದ ಪೊರ್ಲುನು ತೂಪುನಂಚಿನ ಸೌಭಾಗ್ಯ ನಂಗೆ ಮಾತೆರೆಗಳ ತಿಕ್ಕಾಡದ ಈ ಸಂದರ್ಭ ಶುಭ ಹಾರೈಸದೆ ನಪಾತೆನಂತವೇ. ಜೈ ಕರ್ನಾಟಕ. ಸೊಲ್ಮೇಲು ಶ್ರೀ ಸತೀಶ್ ಕುಂಪಳ ಮೇರೆಗೆ
ಬಂಧುಲೆ ನಮ್ಮ ಈದಿಂತ ಲೇಸದ ಉದಿಪನನ್ನು ಮಲ್ತಿನಾರು ಸಹಕಾರಿ ಕ್ಷೇತ್ರದ ಮಾಮಲ್ಲ ಒಂಜಿ ದುರುಣಿ ಆದ ನಮ್ಮ ಇಂಥ ಈ ದಿನ ಸಹಕಾರಿ ಕ್ಷೇತ್ರ ಪಂಡ ಮಾಮಲ್ಲ ಪುದರಾದ SCDCC ಬ್ಯಾಂಕ್ದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ರಾಜೇಂದ್ರ ಕುಮಾರ್ ಸರ್ ನಮ್ಮ ಮಾತನ್ನ ಉದ್ದೇಶಿಸಿದ ದೊಡ್ಡ ಪಾತ್ರಡು ಬಂದಕ್ಕೆ ಅನ್ನೋದಿಲ್ಲ. ಇನ್ನಿತ ಈ ಪಿಲಿ ಪರ್ಬದ ಉದ್ಘಾಟನೆ ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಕ್ಷೇತ್ರದ ಸಂಸದರು ನನ್ನ ಆತ್ಮೀಯರಾದಂಥ ಬ್ರಿಜೇಶ್ ಚೌಟರ್ ಅವರೇ, ಇದಕ್ಕೆ ಈ ಪಿಲಿ ಪರ್ಬ ಉದ್ಭವಿಸಲಿಕ್ಕೆ ಕಾರಣೀಭೂತರಾದಂಥ ಈ ಕ್ಷೇತ್ರದ ಶಾಸಕರು ನನ್ನ ಆತ್ಮೀಯರಾದಂಥ ನಮ್ಮ ಕಾಮತ್ರವರೇ, ಅದೇ ರೀತಿ ಕಂಪಾಲರವರ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತರೆ, ನಮ್ಮ ನಾಡಿನ ಚರಿತ್ರೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅಂದರೆ ತುಳುನಾಡಿಗೆ ವಿಶೇಷವಾದಂಥ ಒಂದು ಸ್ಥಾನಮಾನ ಇದೆ. ನಾವು ಮೊದಲಿಂದಲೂ ನಮ್ಮದೇ ಆದಂಥ ಒಂದು ಆಚರಣೆಯನ್ನು ಮಾಡಿಕೊಂಡು ಬಂದವರು. ಮೊದಲಿಗೆ ಗಣೇಶ ಹಬ್ಬ ಪ್ರಾರಂಭ ಆಗಿ ಆನಂತರ ನವರಾತ್ರಿ ಪ್ರಾರಂಭ ಆಗಿ ನಮ್ಮ ದೀಪಾವಳಿ ಹಬ್ಬ ಪ್ರಾರಂಭ ಆಗ್ತದೆ. ಇದರೆಲ್ಲರ ಮಧ್ಯೆ ಈ ನಮ್ಮ ತುಳುನಾಡಿನ ಚರಿತ್ರೆಯಲ್ಲಿರುವಂಥ ಹುಲಿವೇಷ, ಮುಖ್ಯವಾಗಿ ತುಳುನಾಡಿನ ಹುಲಿವೇಷ ಹಿಂದಿನಿಂದ ಪರಂಪರೆಯನ್ನು ನಾನು 70 ವರ್ಷದ ಹಿಂದೆ ಈ ಹುಲಿಯನ್ನು ಹಳ್ಳಿಯಲ್ಲಿ ನೋಡಿದ್ದೆ. ಅದು ಇವತ್ತಿನವರೆಗೂ ಎಲ್ಲರ ಪ್ರೋತ್ಸಾಹದಿಂದ ಮುಂದುವರಿತಾ ಇದೆ. ಇದಕ್ಕೆ ಮಂಗಳೂರಿನಲ್ಲಿ ಈ 4ನೇ ವರ್ಷದ ಹಬ್ಬವನ್ನು ನಮ್ಮ ಶಾಸಕರು ಅವರ ನೇತೃತ್ವದಲ್ಲಿ ಮಂಗಳೂರು ಪ್ರತಿಷ್ಠಾನ ನಡೆಸ್ತಾ ಇದ್ದಾರೆ. ಅವರಿಗೆ ನಾವೆಲ್ಲರೂ ಸಹಕಾರವನ್ನು ಕೊಡಬೇಕು. ತುಳುನಾಡಿನ ಈ ಹುಲಿ ಇರ್ಬೋದು, ಕರಡಿ ಇರ್ಬೋದು, ಇನ್ನು ಯಾವುದೇ ವೇಷಗಳು ಇರ್ಬೋದು, ಇದು ನಿರಂತರವಾಗಿ ಉಳಿಯುವ ಪ್ರಯತ್ನವನ್ನು ನಾವೆಲ್ಲರೂ ಮಾಡುವ. ಇದರಲ್ಲಿ ಭಾಗವಹಿಸಿದ ನಮ್ಮ ಎಲ್ರಿಗೂ ನನ್ನ ವಂದನೆಯನ್ನು ಸಲ್ತಾ ವೇದವ್ಯಾಸನವರಿಗೆ ಸಂಪೂರ್ಣ ನನ್ನ ಬೆಂಬಲವನ್ನು ನೀಡ್ತೇನೆ ಹೇಳಿಕೊಂಡು ತಮ್ಮೆಲ್ಲರಿಗೂ ಶುಭ ಕೋರಿ ನನ್ನ ಮಾತು ಮುಗಿಸ್ತೇನೆ. ಜೈ ಹಿಂದ್. ತಮ್ಮ ಉದ್ಘಾಟನೆಯ ಮಾತಿನ ಮೂಲಕ ಈ ಒಂದು ಪಿಲಿ ಪರ್ವಕ್ಕೆ ಶುಭವನ್ನು ಹಾರೈಸಿದಂಥ ಶ್ರೀ ರಾಜೇಂದ್ರ ಕುಮಾರ್ ಇವರಿಗೆ ವಂದನೆಯನ್ನು ಸಲ್ಲಿಸ ದುಂಬುಗು ಈ ಪಿಲಿ ಪರ್ವದ ನೇತೃತ್ವನ ವಹಿಸಿನಾರು ನಮ್ಮ ಕುಡ್ಲ ಸ್ಮಾರ್ಟ್ ಸಿಟಿ ಆದ ಬುಲೊಂದು ಪುನಂಚಿನ ಈ ಪೊರ್ತುಡು ಮಾತೆಲ್ಲ ಒಟ್ಟು ಮಲ್ತದು ಮಾತರೆಲ್ಲ ಮೋಕೆಡು ತರ್ಕ ತಾಂಗದು ಒಟ್ಟುಗುಲೆ ತಂಪೋಪಿನ ಒಂಜಿ ಶಕ್ತಿ ಇತ್ತಿನ ಶಾಸಕರು ಏರೆಂದು ಕೆಂಡ ನಮ್ಮ ಮಾತನ್ನೆಲ್ಲ ಮೋಕೆದ ಶ್ರೀ ವೇದವ್ಯಾಸ್ ಕಾಮತ್ ಪಂಪಿನೇನು ಭಾರಿ ಸಂತೋಷ ಗೌರವಡು ವೇದಿಕೆದ ಮಿತ್ತು ಪನೊಂದು ಮಾತರೆಲ್ಲ ಎದುಕೊಂದಾತನು ಪ್ರಾಸ್ತಾವಿಕ ಪಾತ್ರೆ ರೀತ್ಯ ಪಾತ್ರದ ಈ ಒಂಜಿ ವಿದ್ಯುಕ್ತವಾದ ಪಿಲಿ ಪರ್ಬಗೆ ಚಾಲನೆ ಕೊರಡು ಪಂದು ಕೇನೊಂದಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ಈ ಒಂಜಿ ಪಿಲಿ ಪರ್ಬದ ವಿಶೇಷವೈನಂಚಿನ ಕಾರ್ಯಕ್ರಮದ ವೇದಿಕೆಡು ಉಪಸ್ಥಿತಪುನಂಚಿನ ಗೌರವಾನ್ವಿತ ಜಿಲ್ಲೆದ ಸಂಸದರೇ, ಆದರಣೀಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ನಮ್ಮ ಪಕ್ಷದ ಜಿಲ್ಲೆದ ಅಧ್ಯಕ್ಷರೇ, ಆದರಣೀಯ ಗೌರವಾನ್ವಿತ ಸತೀಶ್ ಕುಂಪಲರೇ, ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಬಾರಿ ಮಲ್ಲ ರೀತಿಯಲ್ಲಿ ಸಹಕಾರ ಕೊಡ್ದು ಇಂಚಿನ ಕಾರ್ಯಕ್ರಮ ಮಲ್ಪುಡು ಆವುಡು ಒಂದು ಪಂಡದು ಎನ್ನ ಬೆರಿಸಾಯ ಗುಂತಿನಂಚಿನ ಗೌರವಾನ್ವಿತ ಆದರಣೀಯ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ರೆ, ವೇದಿಕೆಡೆ ಉಪಸ್ಥಿತಪುನಂಚಿನ ವಿಕೆ ಫರ್ನಿಚರ್ದ ಮಾಲಕರೇ, ಆದರಣೀಯ ವಿಠಲ್ ಸಾಲ್ಯಾನ್ರೆ,
ಅವೇ ರೀತಿಯ ವೈದ್ಯರಾದ ವೇದಿಕೆ ಉಪನಂಚಿನ ಗೌರವಾನ್ವಿತ ಅಣ್ಣಯ್ಯ ಕುಲಾಲ್ರೆ ಈ ಕಾರ್ಯಕ್ರಮದ ಯಶಸ್ಸುದ ರೂವಾರಿ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು ಆದರಣೀಯ ಗಿರಿಧರ್ ಶೆಟ್ರೆ, ಅಧ್ಯಕ್ಷರು ಆದರಣೀಯ ದಿವಾಕರ್ ಪಾಂಡೇಶ್ವರ್ರೆ, ಪ್ರೇಮಾನಂದ್ ಶೆಟ್ರೆ, ಉಪಸ್ಥುಪನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯರೇ, ನಿಕಟಪೂರ್ವ ಮಹಾನಗರ ಪಾಲಿಕಾ ಸದಸ್ಯರೇ, ಸೇರ್ನಂಚಿನ ಭಗವದ್ಭಕ್ತರೇ, ಈ ಭಾಗದ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ಸುರುಕಾದ ಈ ಒಂಜಿ ಪಿಲಿ ಪರ್ಬ ಈತ್ ಒಂಜಿ ಮಲ್ಲ ರೀತಿಡು ಯಶಸ್ವಿಯಾದ ನಡಪಡಂದಾಂಡ ಕುಡ್ಲದ ತುಳುನಾಡದ ಸಾರ್ವಜನಿಕ ಬಂಧುಲ್ನ ಬಾರಿ ಮಲ್ಲ ಸಹಕಾರಗ ಯಾನ ಕೈ ಜೋಡಿಸಾದ ತರತಗ್ಗಾದ ಅಕ್ಲೆಗೆ ಎನ್ನ ಅಭಿನಂದನೆ ಎನ್ನ ಧನ್ಯವಾದನ ಈ ಸಂದರ್ಭದ ಕೊರ್ರೆ ಇಚ್ಛಿಸೋದಿಲ್ಲ. ಅಪ್ಪ ಮಂಗಳ ಪೆಂಗಿರ ಆಶೀರ್ವಾದಡೆ ಮಂಗಳೂರು ದಸರೋತ್ಸವ ಬಾರಿ ಒಂದು ಎಡ್ಡೆ ರೀತಿಡು ಯಶಸ್ವಿಯಾದ ನಡಪುನಂಚಿನ ಸಂದರ್ಭಡು 4 ವರ್ಷದಿಂಚಿ ಈ ಒಂಜಿ ಪಿಲಿ ಪರ್ಬ ಕಾರ್ಯಕ್ರಮ ಕುಡ್ಲದ ಕೇಂದ್ರ ಮೈದಾಂಡ್ ಆಯೋಜನೆ ಮಲ್ತ. ಆ ಸಂದರ್ಭಡು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ರೇಡ ಈ ವಿಚಾರನೆ ಪನ್ನಾಗ ಆರ್ಲ ಸಂಪೂರ್ಣವಾದ ಬೆರಿಸ ಇತ್ತದೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪುನಂಚಿನ ದೃಷ್ಟಿಡು ಆರ್ನ ಒಂದು ವಿಶೇಷವಾಯಿನಂಚಿನ ಮಾರ್ಗದರ್ಶನ ನಂಗೆ ಪೂರ ತಿಕ್ಕಂಡು ಐತ ಬಕ್ಕ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡ ಪ್ರತಿ ವರ್ಷಗೆ ಬಾರಿ ಮಲ್ಲ ರೀತಿಯ ತಂಡದ ಚಟುವಟಿಕೆ ತಂಡದ ಬೇತೆ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ಒಂದುಂಟು. ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರ ಶಾಸಕರು ಮುಲ್ಕಿ ಮೂಡಬೇದ್ರೆ ಅರೆಗೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಗಿರಿಧರ್ ಶೆಟ್ರೆ ಶಾಲ ಪಾಡ್ದಾರೇನ ಸ್ವಾಗತ ಮಲ್ಪೋಡು ಒಂದೇ ಅನ್ಕೇನೊಂದುಲ್ಲೆ. ಗೌರವಾನ್ವಿತ ಮುಲ್ಕಿ ಮೂಡಬೇರೆ ಶಾಸಕರೇ, ಸನ್ಮಿತ್ರ ಉಮಾನಾಥ್ ಕೋಟ್ಯಾನ್ರ ಬೈದರೆ ಅರೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಡು ಹೃತ್ಪೂರ್ವಕವಾದ ಸ್ವಾಗತ ಸುಸ್ವಾಗತ. ಅಂಚ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಕಾರ್ಯಕ್ರಮ 4 ವರ್ಷ ಆದ ಬಾರಿ ಒಂಜಿ ಎಡ್ಡೆ ರೀತಿಡು ವಿಜೃಂಭಣೆ ಆವೊಂದುಂಡು. ವರ್ಷಗೆ ಈ ಕಾರ್ಯಕ್ರಮ ಅಭೂತಪೂರ್ವವಾಯಿನಂಚಿನ ಬೇತೆ ವಿನೂತನ ಶೈಲಿಡು ಈ ಕಾರ್ಯಕ್ರಮ ಯಶಸ್ವಿ ಆದ ಇನಿ ನಂಗೆ ಪೂರೆರೆಗ್ಲ ಕುಡ್ಲಗ ಒಂಜಿ ಮಾದರಿ ಆದ ಈ ಒಂಜಿ ಪ್ರತಿಷ್ಠಾನದ ಪಿಲಿ ಪರ್ಬ ಕಾರ್ಯಕ್ರಮ ಆವೊಂದುಂಡು. ಪ್ರಾರಂಭದ ಹಂತಡ ಚುರುಕು ಕೇವಲ ಒಂಜಿ ಪಿಲಿ ನಲಿಕೆ ಪಿಲಿ ಪರ್ಬ ಅಥವಾ ಈ ರೀತಿಯ ವ್ಯವಸ್ಥೆಲು ಸಾಮಾನ್ಯವಾದ ಬೇತೆ ಕಡೆ ನಡೆದೊಂದಿತ್ತನಲ್ಲ, ನಮ್ಮ ಈ ಕಾರ್ಯಕ್ರಮ ಒಂದು ರೀತಿಯ ಅಭೂತಪೂರ್ವನಂಚಿನ ಒಂದು ವೇದಿಕೆ ಮಲ್ತೊಂದು ಸಾರ್ವಜನಿಕರಿಗೆ ಕುಲ್ಲರೆ ಒಂದು ವಿಶೇಷವೇನಂಚಿನ ಗ್ಯಾಲರಿನ ಪ್ರಾರಂಭ ಮಲ್ತದ್ದು ಐಕ್ ಬೇತೆ ರೀತಿಯ ಡಿಜಿಟಲ್ ವ್ಯವಸ್ಥೆಡ್ ಟೈಮಿಂಗ್ ನೋಟ್ ವ್ಯವಸ್ಥೆ ಮಲ್ತೊಂದು ಐಟ್ಲ ಪ್ರತಿ ಒಂಜಿ ಸಂದರ್ಭ ಪ್ರತಿ ಒಂಜಿ ವರ್ಷ ಬದಲಾವಣೆನ ಕಣೊಂದು ಇನಿ ಒಂಜಿ ಯಶಸ್ವಿ ಆಯ್ನಂಚಿನ ಪಿಲಿ ಪರ್ಬ ನಡತೊಂದುಂಡು. ಯಾನ್ ಈ ಸಂದರ್ಭದ ಪನೊಂದಾಂಡ ಈ ಪಿಲಿ ಪರ್ಬ ಕಾರ್ಯಕ್ರಮ ಈತ್ ಯಶಸ್ಸಾವಡಂದಾಂಡ ಮಸ್ತ್ ದಾನಿಲು ಎಂಕ್ ಭಾರಿ ರೀತಿಯ ಸಹಕಾರ ಕೊಡ್ತಾರೆ. ಒವೇ ಒಂಜಿ ಸಂಸದಕ್ಕಡ ಈ ಕಾರ್ಯಕ್ರಮಕ್ಕೆ ಸಹಾಯವನ್ನು ಕೇನ್ನಾಗ ಪ್ರತಿ ಒಂಜಿ ವ್ಯಕ್ತಿಲು ಶಾಸಕರೇ ಒಂದೊಂಜಿ ತುಳುನಾಡದ ಸಂಸ್ಕೃತಿ ನಮ್ಮ ಒಂಜಿ ಕಲೆ ಒಂದು ದೇಶ ವಿದೇಶಕ್ಕೆ ಒಂದನ್ನು ವಿಸ್ತಾರ ಮಲ್ಪಡು ನೆಕ್ಕಿನ ಅನಾಥ ಎಡ್ಡ ರೀತಿಯ ಕೊಡುಗೆ ಕೊರಲೆ ಎಂದು ಪನ್ಪಣದಷ್ಟಿಡು ಮಸ್ತ್ ಗೌರವಾನ್ವಿತ ಬಂದಿಲ್ಲವು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಉಪ್ಪು, ಅವೇ ರೀತಿಯ ಕುಡ್ಲದ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉಪ್ಪು, ಅವೇ ರೀತಿಯ KMC ಆಸ್ಪತ್ರೆ ಉಪ್ಪು, ಇಂಥ ಮಸ್ತ್ ಮಹನೀಯರನ್ನ ಸಹಕಾರ ಪ್ರತಿ ವರ್ಷಕ್ಕೆ ವಿಜೃಂಭಣೆ ಈ ಕಾರ್ಯಕ್ರಮ
ಯಶಸ್ವಿ ಆವೊಂದುಂಡು. ಈ ಕಾರ್ಯಕ್ರಮ ತೂದು ಯಶಸ್ವಿ ಆಯ್ಬೇಕ ಆಭರಣ ಸಂಸ್ಥೆದಕ್ಕಲು ಯಾನ್ಲ ನಿಖಲ ಒಟ್ಟಿಗೆ ಉಲ್ಲೆ ಅಂತ ಪನ್ಪನಂಚಿನ ವ್ಯವಸ್ಥೆ ಈ ವರ್ಷದ ದಿಂಚಿ ಎಂಕ್ಲೆಗೆ ನನಾತಿ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಬಾರಿ ಮಲ್ಲ ಕೊಡುಗೆನ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಮಲ್ದೇರು ಅಂಚಾದ ತನು ಮನ ದನದ ಕೊರರು ಸಹಕಾರ ಮಲ್ತಿನಂಚಿನ ಪ್ರತಿ ಒಂಜಿ ಬಂಧುಲೆಗೆ ಏನು ವಿಶೇಷವಾದ ಕೈ ಜೋಡಿಸ್ತಾ ತರತಗ್ಗಾದ ಈ ಕಾರ್ಯಕ್ರಮ ಈತ ಯಶಸ್ಸಾವಡಂದಾಂಡ ನಿಖಲ್ನ ಪೂರ ಸಹಕಾರ ಕಾರಣ ಅಂಚನೆ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಓದಿಟ್ಟು ನಡಪುಂಚಿನ ಪಿಲಿ ಪರ್ಬ ಸರಿ ಸುಮಾರು ರಾತ್ರಿ ಒಂಜಿ 10-10 ಗಂಟೆ ಮುಟ್ಟ ನಡಬೆರುಂಡು 10 ತಂಡಲು ಉಲ್ಲ ಐಟ್ಲ ರೀಪ್ಲೇಡ್ ಡಿಸಿಷನ್ ತೂಪು ಲೆಕ್ಕನೆ ಒಂಜಿ ರೀಪ್ಲೇಡ್ ಪಾಡ್ ಲೆಕ್ಕನೆ ಬೇತೆ ಬೇತೆ ಡಿಜಿಟಲ್ ವ್ಯವಸ್ಥೆ ಜೋಡಣೆ ಮಲ್ತೋದು ತೀರ್ಪುದಾರರಿಗೆ ಅಂಕ ಕೊರ್ರೆ ಸುಲಭ ಆವಡು ಅಂತ ಪನ್ಪನದಷ್ಟಿಡೆ ಸ್ಲೋ ಮೋಷನ್ ಬಕ್ಕ ರೀಪ್ಲೇದ ರೀತಿ ತೂಪುನಂಚಿನ ಅವಕಾಶ ಇಲ್ಲ ಒವೇ ಒಂಜಿ ತಂಡದಕ್ಕಲು ಬರ್ತದೆ ಅಕ್ಕನ ಕುಣಿತ ಎಂಚ ಆತನಂದ ಪಣದ ಅಕ್ಲೆಗೆ ಐದು ಸಂಪೂರ್ಣ ಮಾಹಿತಿ ಇಲ್ಲ ಒದಕಾಂಚಿನ ವ್ಯವಸ್ಥೆ ಇಲ್ಲ ಈ ಕಾರ್ಯಕ್ರಮದ ಮುಖಾಂತರ ಮಲ್ದ ಇನ್ನು ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿಪೆರ್ಬ ಅಂಡ ನನ್ನ ಕೆಲವೇ ತಿಂಗಳು ಕುಡ್ಲಾಡ್ ಬಾರಿ ಒಂಜಿ ಯಶಸ್ವಿ ಆಯ್ನಂಚಿನ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಡಬೆರುಂಡು ಅಂಚ ಈ ರೀತಿಯ ಕಾರ್ಯಕ್ರಮ ಕುಡ್ಲಗ ನನಾದ ಶಕ್ತಿ ಜಿಂಜಾವು ಲೆಕ್ಕನೆ ಕುಡ್ಲದ ಆರ್ಥಿಕ ವ್ಯವಸ್ಥೆ ಒಪ್ಪು ಕುಡ್ಲದ ಧಾರ್ಮಿಕ ಚಿಂತನೆ ಒಪ್ಪು ಕುಡ್ಲದ ಸಾಮಾಜಿಕ ಚಿಂತನೆ ಒಪ್ಪು ನೆಕ್ ಪೂರ ನನಾತು ಶಕ್ತಿ ಜಿಂಜಾವು ನಂಚಿನ ಕೆಲಸ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪದಾಧಿಕಾರುలు ಮಲ್ದೊಂದುಲ್ಲ ಯಾನು ಈತೆಕೆಯನ್ನು ಇನ್ನು ರಾತ್ರಿ ಮಟ್ಟ ನಡಪನಂಚಿನ ಕಾರ್ಯಕ್ರಮ ಬೇತೆ ಬೇತೆ ಸಾಮಾಜಿಕ ಜಾಲತಾಣ ಒಪ್ಪು ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಲೈವ್ ತೂಪುನಂಚಿನ ಅವಕಾಶಲ ಸಮಾಜದ ಬಂಧುಲೆಗೆ ಕೊರ್ನಲ ನನ್ನ ತುಂಬುಗು ಈ ರಾತ್ರಿ ಮಟ್ಟ ನಡಪನಂಚಿನ ಕಾರ್ಯಕ್ರಮಕ್ಕೆ ಕುಡ್ಲದ ಸರ್ವ ಬಂಧುಲ್ನ ಸಹಕಾರ ಬಾರಿ ಎಡ್ಡ ರೀತಿ ಬರ್ತದೆ ಈ ಕಾರ್ಯಕ್ರಮನ ಬಾರಿ ಕೈತಳ್ಳು ತೂಪುನಂಚಿನ ಅವಕಾಶನ ಸದುಪಯೋಗ ಮಲ್ತೊಂದು ಈ ಕಾರ್ಯಕ್ರಮ ಯಶಸ್ವಾವಡ ಐತೊಟ್ಟಿಗೆ ನಮ್ಮ ಜಿಲ್ಲಾಧಿಕಾರಿಗಳ ಆರ್ಲ ಇನಿ ಬರ್ಪೇರು ಪೊಲೀಸ್ ಕಮಿಷನರ್ಲ ಈ ಕಾರ್ಯಕ್ರಮ ಬರ್ಪೇರು ದಾಯಗೆಂದು ಕೇಂಡ ಬೇತೆ ಬೇತೆ ಭಾಗಡಿತ್ತಿನ ಬಂಧುಲೆಗೆ ಈ ನಮ್ಮ ತುಳುನಾಡದ ಈ ಸಂಸ್ಕೃತಿ ಈ ಪಿಲಿತ ವಿಶೇಷತೆ ಗೊತ್ತು ಮಲ್ಪಡು ಕುಡ್ಲಾಡು ಈ ಪಿಲಿತ ವಿಶೇಷದಾದ ಎಂಕ ಸುರಾಂಡ್ ಅಂದ ಪನ್ಪುನಂಚಿನ ವಿಚಾರಗಳ ಅಧಿಕಾರಿ ಬಂದುಲ್ಲ ಬರ್ರವುಲ ರೈತೊಟ್ಟಿಗೆ ಜಿ ಮಾಧ್ಯಮ ನಿರಂತರವಾದ ಜಿ ಕನ್ನಡ ನಿರಂತರವಾದ ಜನಕ್ಲೆಗೆ ಆಶೀರ್ವಚನ ಮಲ್ಪನು ಅವಮಾಂದ್ರತ್ ಜನಕ್ಲೆಗೆ ಸಮಸ್ಯೆ ಅನಗ ಆ ಸಮಸ್ಯೆನ ಎಡ್ಡ ರೀತಿಡೆ ಜನಕ್ಲೆಗೆ ಸ್ಪಂದನೆ ಕೊರ್ಪುನಂಚಿನ ಆನಂದ್ ಗುರೂಜಿರ್ಲ ಆರ್ಲ ಈ ಕಾರ್ಯಕ್ರಮಕ್ಕೆ ಬಕ್ಕ ಸೇರೋನ್ರೆಲ್ಲರು ಇಂಚ ಪ್ರತಿ ಒಂಜಿ ಬಂಧುಲು ಸಹಕಾರ ಕೊಡ್ತೀನಿ ಒಂದು ವಿಶೇಷವಾದ ಎಡ್ಡ ರೀತಿಯ ಕಾರ್ಯಕ್ರಮ ಆತಂಡು ನನ್ನ ದುಂಬುಗಳ ಪ್ರತಿ ವರ್ಷಗೆ ಈ ವರ್ಷ ಎಡ್ಡ ರೀತಿಯ ಮಲ್ಪನಂಚಿನ ವ್ಯವಸ್ಥೆಗೆ ಜನಕಲ್ನ ಸಹಕಾರ ಉಪ್ಪಾಡೆ ಅಂದ ಪನ್ಪನಂಚಿನ ಪಾತ್ರ ಪನೊಂದು ಬತ್ತಿನಂಚಿನ ಮಾತಾ ಗೌರವಾನ್ವಿತ ಹಿರಿಯ ಕಿರಿಯ ಬಂಧುಲೆಗೆ ವೇದಿಕಡುಪ್ಪುನಂಚಿನ ಮಾತಾ ಹಿರಿಯ ಕಿರಿಯ ಬಂಧುಲೆಗೆ ಪ್ರೇಕ್ಷಕರಾದ ಉಪ್ಪುನಂಚಿನ ಮಾತಾ ಬಂಧುಲೆಗೆ ನೆಕ್ ಪೋಯಿ ಒಂಜರ ತಿಂಗಳಿಂಚು ನಿತ್ಯ ನಿರಂತರವಾದ ಸಹಕಾರ ಕೊರ್ನಂಚಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಪದಾಧಿಕಾರಿಗಳಿಗೆ ಅವಮಾನರತ್ ಬತ್ತಿನಂಚಿನ ಮಾತಾ ಪ್ರೇಕ್ಷಕ ವರ್ಗ ಅಧಿಕಾರಿ ವರ್ಗ ಮಾಧ್ಯಮ ವರ್ಗ ಸಾಮಾಜಿಕ ಜಾಲತಾಣ ವರ್ಗ ಮಕ್ಕಳೇ ಪೂರ ಯಾನ ವಿಶೇಷವಾದ ಎನ್ನ ಧನ್ಯವಾದ ಅಭಿನಂದನೆ ನಿಕ್ಲೆ ಕೊರೊಂದು ನನ್ನ ದುಮ್ಮುಗಳ ನಿಕ್ಲ ಸಹಕಾರ ಒಂದೇ ರೀತಿ ಉಪ್ಪಾಡು ನನ್ನ ದುಮ್ಮುಗಳ ಒಂದೇ ರೀತಿಯ ಕಾರ್ಯಕ್ರಮ ಯಶಸ್ಸು ಆಪಲಕ್ಕನ ಆವಾಡು ನಿಕ್ಲ ಪೂರ ಸಹಕಾರ ಆಶೀರ್ವಾದ ಆವಾಡು ಅಂದ ಪನ್ಪನಂಚಿನ ಪಾತ್ರ ಪನೊಂದು ಎನ್ನ ರಡ್ಡು ಬಾತನ್ನು ಉಂತಾವೆ ಬೋಲೋ ಭಾರತ್ ಮತಾಕಿ ಮಾತ್ರ ಬಾರಿ ಮೋಕಿಡು ಎದುಕೊಂಡು ನಂಚಿನ ನಮ್ಮ ಮೋಕಿದ ಶಾಸಕರಾಯಿ ನಂಚಿನ ಶಿಡಿ ವೇದವ್ಯಾಸ್ ಕಾಮತ್ ಮೇರೆಗೆ ಸೊಲ್ಮೆನ ಸಂದ ಒಂದು ಬಂದುಲ ಈ ವೇದಿಕೆ ಮಿತ್ ವಿದ್ಯುಕ್ತವಾದ ಕುಡ್ಲದ ಪಿಲಿ ಬರ್ಬಾ ಸೀಸನ್ 4 ನಿಕ್ ಚಾಲನೆ ಕೊರ್ಪಿರಂಚಿನ ಪೊರ್ತು ನಮ್ಮ ತೀರ್ಪುಗಾರನ ಮಾತ್ರ ಪರಿಚಯ ಮಲ್ಪುನಂಚಿನ ಈ ವೇದಿಕೆಗೆ ಯಾನಿ ಪೊರ್ತು ಬೈದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಒಂಜಾತ್ ಭಿನ್ನರನ್ನು ದಯಮಾಲ್ತದ ಇಡೀ ಲೆತ್ತೊಂದು ಬರಲು ಬಂದು ಯಾನ್ ಕೇನೊಂದುಲ್ಲೆ
ಈ ವೇದಿಕೆಗೆ ಯಾನು ಎದುಕೊರೊಂದುಲ್ಲೆ ಗೌರವ ಅಧ್ಯಕ್ಷರ ಬೊಕ್ಕ ಅಧ್ಯಕ್ಷರಕ್ಲೆ ತುಂಬರುಡು ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಸಂಸದರು ಅಂಚನೆ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಸರ್, ಜಿಲ್ಲಾಧ್ಯಕ್ಷರ ಇಂಚಿನ ಸತೀಶ್ ಕುಂಪಲ ಸರ್, ಅಂಚನೆ ನಮ್ಮ ಮುಲ್ಕಿ ಮೂಡುಬಿದಿರೆ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಇಂಚಿನ ಉಮಾನಾಥ್ ಕೋಟ್ಯಾನ್, ಅಂಚನೆ ಬಾಕಿದ ಮಾತ ಉಪ್ಪುನ ಬಿನ್ನೇರ ಅವಲೇ ಕುಲ್ಲೋಡು ಎಂಕಲು ಲೆತ್ತಿನ ಬಿನ್ನೇರ ನಕಲು ದಯ ಮಲ್ತದ ಇಡೇ ವೇದಿಕೆ ಮಿತ್ತು ಬರಡು ಪಂದು ಅಕಲ ಕೇನೊಂದುಲ್ಲ ಅಂಚನೆ ವಿಕೆ ಫರ್ನಿಚರ್ಸ್ ನೆತ್ತ ವಿಠಲ್ ಕುಲ ಮೇರ್ ದಯ ಮಲ್ತದ ವೇದಿಕೆ ಮಿತ್ತು ಬಲ್ದೂರಡು ದಯ ಮಲ್ತು ಬೊಕ್ಕ ಮಾತ ಉಪ್ಪುನ ಒಳಂಚೆ ಬಿನ್ನೇರ ನಕಲು ಅವಲೇ ವೇದಿಕೆ ಮಿತ್ತು ಕೊಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷನ ಇಂಚಿನ ಶ್ರೀ ಗಿರಿಧರ್ ಶೆಟ್ಟಿ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರಾದ ಇಂಚಿನ ಶ್ರೀ ದಿವಾಕರ್ ಪಾಂಡೇಶ್ವರ್ ಮಕ್ಕಳು ಮಾತೆಲ್ಲ ದಯಮಲ್ತದ ಒಯ್ಯೋಯ್ ವೇದಿಕೆಗೆ ನೆತ್ಕೊಂಡೊಂದುಲ್ಲ ಅಂಚನೆ ಸಮಿತಿ ಸದಸ್ಯರನ್ನ ಕುಲ್ ದಯಮಲ್ತದ ಮಿತು ಬರೋಡು ಸೇರ್ತಿನ ಮಾತಾ ಬಾಂಧವ್ಯಗಳ ಕೂಡೊಂದು ಸರ್ತಿ ಸೋಲೈತ್ ಸೋಲ್ಮಿನ್ ಸಂದ ಒಂದು ಬಂದುಲೆ ಬನಟು ರೆಂಜದ ಮರ ಪನಿಟುಗೋಲಿದ ಮರ ಶನಿದೋಷಗೂ ಅಶ್ವತ್ಥ ಮರ ಎಣ್ಣೆಗೆ ಪೊಣ್ಣೆದ ಮರ ನಾಗದೇವೇರೆ ಕಾಯಲ್ ಪಿಂಗಾರ ಭಗವತಿಗೆ ಮಲ್ಲಿಗೆದ ಶೃಂಗಾರ ಊರ್ಧ ದೇವಗೂ ಅಡುಬಲುಸನ ಕ್ರಮ ರಾಗದ ಪಾಡ್ದೊನಗು ಕೋಲ ನೇಮದ ಮರ್ಮ ಪಂಡಿಲಕ ಪ್ರತಿಯೊಂಜೆಟ್ಟಿಲ್ಲ ಶಕ್ತಿನ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ನಮ ಪಿಲಿಲ್ನ ಆರಾಧನಾ ಒಂಜಿ ಶಕ್ತಿಯಾದ ನಮ್ಮ ತೂವೊಂದು ಪುನಂಚಿನ ಪೊರ್ತು ಅಂಚಿನ ಪಿಲಿ ತೇಸಗು ಒಂಜಿ ಹೊಸ ದೇಕಿನ ಕೊರ್ದು ಕುಡ್ಲದ ಪಿಲಿ ಪರ್ಬ ಸೀಸನ್ 4 ಬತ್ತದ ಇಂತ ಈ ದಿನ ಒಂತುದುಂಡು ನಮ್ಮ ಆತಿಥಿನ ಪಿನ್ನಿರ ಮಾತೆಲ್ಲ ನೆತ್ತ ಬಗೆಟ್ ನಂಗೆ ತೆರಿಪಾಯರು ನಮ್ಮ ಈ ಇಂತ ದಾದ ಉಂಡು ಮಲ್ದಿನ ಲೇಸ್ ದಾದ ನೆಕ್ಕ ಪ್ರಮುಖವಾದ ತೀರ್ಪುಗಾರರನ ಪಾತ್ರ ಬಾರಿ ಮಾಮಲ್ಲ ಐಕ ಅಕ್ಲೇನ್ ಈ ಪೊರ್ತು ನಿಕ್ಲೆ ಮಾತಾಗಿಲ್ಲ ಪರಿಚಯ ಮಂತ್ ವೇದಿಕೆ ಎದುಕೋನು ಅಂಚಿನ ಪೊರ್ತು ಸುರುಕಾದಿ ಅನ್ ವೇದಿಕೆ ಮಿತ್ತ ನೆತೊಂದುಲೆ ಶ್ರೀ ಕದ್ರಿ ನವನೀತ್ ಶೆಟ್ಟಿ ದಯಮಲ್ತದ ವೇದಿಕೆ ಮಿತ್ತ ಬರಡು ಬಂದು ಕೇಂದ್ರಲೆ ಕದ್ರಿ ನವನೀತ್ ಶೆಟ್ಟಿ ಕದ್ರಿ ನವನೀತ್ ಶೆಟ್ಟಿ ವೇದಿಕೆ ಮೆತ್ತುಲೇರು ಒಂಜಿ ರೀತಿದ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿಯಿಂದ ನಮ್ಮ ಪೊನ್ನೊಲಿ ಬಹುಶ್ರುತ ವಿದ್ವಾಂಸೆಯಾದ ಕಂಬಳ ಅವಡು ಜಾನಪದ ಅವಡು ಭೂತಾರ ಅವಡು ನಿರೂಪಣೆ ಅವಡು ಬರಹ ಅವಡು ಮಾತಾ ಕ್ಷೇತ್ರಡ್ಲ ತನ್ನಂತಾನು ತೊಡಗಿಸಿಕೊಂಡಿದ್ದಾನೆ ಅಂಚನೆ ಪಿರಿಗೇಸದ ಬಗೆಟ್ ಬಾರಿ ಮಲ್ಲ ಒಂಜಾತ್ ಅವರಿಗೆ ಅನುಭವ ಇತ್ತಿನಂಚಿನ ವ್ಯಕ್ತಿತ್ವ ಐತ ಬಗೆಟ್ ಮಾತ ತಿರ್ಲನ್ ತೆರಿಯೊಂದಿನ ಅಂಚಿನ ವ್ಯಕ್ತಿ ಮಾತರೆಗಳ ಪರಿಚಯ ಕದ್ರಿ ನವನೀತ್ ಶೆಟ್ಟಿನ ಬಾರಿ ಮೋಕೆಡಿ ಇಂತ ವೇದಿಕೆ ಎಡ್ಕೊಂಡೊಂದುಲ್ಲೆ ದುಂಬುದ ಬೊಕ್ಕೂರಿಗಿಂತ ತೀರ್ಪುಗಾರ ನಮ್ಮೊಟ್ಟಿಗೂ ಶ್ರೀ ಕೆ ಪೇಜಾವರ ಸಹ ದಯಮಲ್ತು ವೇದಿಕೆ ಮಿತ್ತು ಬರಲು ಬಂದಿಕೆ ನೊಂದುಲ್ಲೆ ನಮ್ಮೊಟ್ಟಿಗೂ ಕೆ ಪೇಜಾವರ ಸರ್ ಉಳ್ಳಿರು ಪ್ರಮುಖವಾದ ತುಳುನಾಡದ ಜಾನಪದ ಕ್ಷೇತ್ರದ ಐಟ್ಲ ದೈವಾರಾಧನದ ಬರಿ ಮಲ್ಲ ಪೊಲಬಿತ್ತಿನಂಚಿನ ಒರಿ ವ್ಯಕ್ತಿ ಒರಿ ಮಾಸ್ಟ್ರಾದ ಜೋಕಲೆಗೆ ಒಂಜಾತ್ ಶಿಕ್ಷಣ ಕೊರೊಂದು ಐತ ಒಟ್ಟಿಗೂ ನಮ್ಮ ಸಂಸ್ಕೃತಿದ ಪರಿಚಯನ ಶಿಕ್ಷಣ ಕೊರೊಂದು ಪುನಂಚಿನ ವ್ಯಕ್ತಿ ಯಾರು ದಾದ ಪಿಲಿ ಈತ ಏಸದಾದೊಂಡು ನೆತ್ತ ಬಗೆಟ್ ಒಂಜಾತ ಬಾರಿ ಮಲ್ಲ ಆಳ ವಿದ್ಯಾನ ಇತ್ತಿನಂಚಿನ ಬಾರಿ ಪುರ್ಲುದ ಪಾತೆರದ ಮೂಲಕ ಮಾತರೆಗಳ ಐತ ಜ್ಞಾನನ ಪುಟ್ಟವನಂಚಿನ ವ್ಯಕ್ತಿ ಕೆಂಡ ಕೆ ಪೇಜಾವಸ ಮೇಲಿನ ಬಾರಿ ಮೂಕೆಡು ಯಾನು ಈ ಪೊರ್ತದು ಎದುಕೊಂಡೊಂದುಲ್ಲ ದುಂಬುದ ಬೊಕ್ಕುರಿ ತೀರ್ಪುಗಾರ ನಮ್ಮ ಶ್ರೀ ವೆಂಕಟೇಶ್ ಭಟ್ ದಯಮಲ್ತು ವೇದಿಕೆ ಮಿತ್ತು ಬರೋದು ಶ್ರೀ ವೆಂಕಟೇಶ್ ಭಟ್ ಮಕ್ಕಳ ಮಾತರಿಗಳ ಶಾಲ್ದ ಗೌರವನಿ ಪೊರ್ತು ಕೊರಡು ಪಂದಿಕೆ ನೊಂದುಲ್ಲೆ ವೇದಿಕೆದ ಮಿತ್ತು ಪುನಂಚನ ಶ್ರೀ ವೆಂಕಟೇಶ್ ಭಟ್ ಲಂಚನೆ ಅರು ಸ್ವತಃ ಈ ಒಂಜಿ ಪಿಲಿತ ವೇಷನ್ ಸುಮಾರು
ನಲ್ಪತ್ತೆರಡು ವರ್ಷದ ಪಾಡೊಂದು ಉಪ್ಪುನಂಚಿನ ಒಂಜಿ ವ್ಯಕ್ತಿ ಪಂಡ ಸಾಂಪ್ರದಾಯಿಕ ಪಿಲಿಗಿಂತ ನಲಿಕೆನಿ ಒಲ್ತೊಂದು ಉಪ್ಪುನಂಚಿನ ವ್ಯಕ್ತಿ ಪಂಡ ವೆಂಕಟೇಶ್ ವೆಟ್ಸ ಒರಿ ದೇಹದಾಢ್ಯ ಪಟುಲ ಆರು ಅಂದು ರಾಜ್ಯ ಮಟ್ಟದ ರಾಷ್ಟ್ರ ಮಟ್ಟದ ದೇಹದಾಢ್ಯ ಸ್ಪರ್ಧೆಲಿಗೆ ಆರು ಭಾಗಿಯಾಗಿ ನಂಚಿನ ಒಂಜಿ ಪುಗರ್ತೆ ಅರಿಗೊಂಡು ಈ ಪೊಟ್ಟು ಅರೆಲ್ನ ಬಾರಿ ಮೋಕೆಡು ಈ ಒಂಜಿ ವೇದಿಕೆಗೆ ತೀರ್ಪುಗಾರರನ್ನು ಸ್ವಾಗತ ಮಲ್ತೊಂದು ಉಪ್ಪುನಂಚಿನ ಪೊರ್ತು ಅಂಚನೆ ಬೊಕ್ಕೂರಿಗಿಂತ ಈ ಪೊಟ್ಟು ನಮ್ಮೊಟ್ಟಿಗೆ ಪುನರ್ ಐದೊಟ್ಟಿಗೂ ಕುಡುಂಜೆಂಕ್ ಗೀತಾರನ್ನೇ ಪಂಡಿರು ಕಟೀಲ್ದು ಬ್ರಹ್ಮಕಲಶ ಆನಗ ಅರ್ನ ಬಲ್ಲೊಂಜಿ ಕೇಟರಿಂಗ್ ದ ಬಿಸ್ನೆಸ್ ಉಂಟು ಐನ್ ಬಾರಿ ಪೊರ್ಲುಡು ಸುಧಾರ್ಥ ಕೊಡ್ತೀನಿ ವ್ಯಕ್ತಿಲ ಆರಂದು ಐನ್ ಪಂಡಿತ ಐನ್ಲ ಪನ್ನೊಂದು ತುಂಬುದ ಶ್ರೀ ರೋಹನ್ ತೊಕೊಟ್ಟು ಬೇರೆ ವೇದಿಕೆ ಮಿತ್ಲೆ ತುಂದುಲ್ಲೆ ಶ್ರೀ ರೋಹನ್ ತೊಕೊಟ್ಟು ರೋಹನ್ ತೊಕೊಟ್ಟು ಬಿರ್ಲಾ ಪಿಲ್ತ ವಿಷಯದ ಒಂಜಾತ್ ಪೊಲವು ಇತ್ತಿನರು ಅವು ಅವು ತಾಲೀಮು ಕ್ಷೇತ್ರ ಆದಪ್ಪು ಬೇತೆ ಬೇತೆ ಕ್ಷೇತ್ರಡು ಪಿಲೇಶನ್ ಭಾರಿ ಕೈತಲ್ಲಿತ್ತು ನಂಚಿನ ವ್ಯಕ್ತಿಯಾದ ಒರಿ ಶಿಕ್ಷಕಿಯಾದ ಉಪ್ಪು ನಂಚಿನ ಶ್ರೀ ರೋಹನ್ ತೊಕೊಟ್ಟು ಮೇರೆಲ್ನ ಬರೀ ಮೋಕೆಡುಗಿಂತ ಈದಿಂತ ಒಂಜಿ ಲೇಸಿಗೆ ತೀರ್ಪುಗಾರರಾದ ನಿಂತ್ಕೊಂಡಲ್ಲ ಅಂಚನೆ ವಿಶೇಷದಾದ ಪಂಡ ಥರ್ಡ್ ಅಂಪೈರ್ ನಕಲು ನಮ್ಮ ಈ ಒಂಜಿ ಪಿಲಿ ಪರ್ಬಡ್ ನಮ್ಮ ಇಂತ ಈ ದಿನ ಉಳ್ಳೇರು ಐಟ್ ನಂಗೆ ಪಿಲಿಂದ ಪಂಡ ಅವಳು ನಮ್ಮ ತುಳುನಾಡು ನಂಗೆ ಬರೀ ಮಲ್ಲ ಮಟ್ಟದ ನೆನಪಾಪಿನ ಒಂಜಿ ಲೆಜೆಂಡ್ ಏರು ಪಂಡ ಅವು ಶ್ರೀ ಬಜಿಲಕೇರಿ ಕಮಲಾಕ್ಷರಿ ದಯಮತ್ತು ಮೋಕಿರನ್ನು ಎದುಕೊಳೊಂದಿಲ್ಲ ಅರ್ನ ಸಂಪತ್ತ 7ನೇ ವರ್ಷದ ಅರ್ನ ಪಿಲಿವೇಶದ ತಂಡ ಜತ್ತೊಂದು ಪುನಃ ಕೇಸರಿ ಫ್ರೆಂಡ್ಸ್ ಪಂತಿನ ಒಂಜಿ ತಂಡದ ಮೂಲಕ ಕೂಟನ್ ಕಟ್ಟದು ಒಂಜಾತಿ ಇತಿಹಾಸ ಅರಿಗೊಂಡು ಆರು ಪಾತೆರ್ನ ಪಂಪಿರು ಓವಾಂಡಲ ಪುರಿತ ಸುರೂತ ಟ್ಯಾಬ್ಲೋ ಮಿನ್ನಿ ಮಲ್ತದಿತ್ತಂದ ಅವು ಕೇಸರಿ ಫ್ರೆಂಡ್ಸ್ ಎಂಕಲ್ನ ಟ್ಯಾಬ್ಲೋ ಪಿಲಿತ ಟ್ಯಾಬ್ಲೋ ಇಂಚಿನ ಬಾರಿ ಮಲ್ಲ ಅನುಭವ ಇತ್ತು ಅಂಚಿನ ಬಜಲಕೇರಿ ಕಮಲಾಚಾರಿಗೆ ವೆಲ್ಕಮ್ ಅಂತಂದು ಪುನಂಚಿನ ಪೊಟ್ಟು ಅಂಚನೆ ಬೊಕ್ಕೂರಿ ಶ್ರೀ ನವೀನ್ ಕುಮಾರ್ ವೇದಿಕೆ ಮೇಲೆ ತಂದುಲ್ಲ ಶ್ರೀ ನವೀನ್ ಕುಮಾರ್ ಬೊಕ್ಕೂರಿ ಥರ್ಡ್ ಅಂಪೈರ್ ಆದ ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತೊಂದು ಪುನಂಚಿನಾರು ಎಸ್ ನವೀನ ಮೇರ್ಲ ಏನು ಪಾತ್ರ ಹೊಂದಿದೆ ಸುಮಾರು 42 ವರ್ಷದ ಅನುಭವ ಉಂಡು ಅಂಚಿನ ಒರಿ ಶಿಕ್ಷಕಿಲಂದು ಈ ಮಾತ ಬಗೆಟ್ ಜೋಕುಲಿಗೆ ಕಲ್ಪೊಂದು ಉಪ್ಪುನಾರು ಒಂಜಿ ಸಮಯಡ್ ಆರು ಫಿಲ್ತ ಬುಡ್ಲ ಇತ್ತಿನಾರು ತಾಲೀಮುಡು ಬಾರಿ ಮಲ್ಲ ಪುದರ್ ಮಲ್ತಿನಾರು ಮಾತೆರೆಲ್ಲ ಎದುಕೊಂಡೊಂದು ಬಂದುಲೆ ಮುಕ್ಕಲು ಮಾತೆರ್ಲ ಒಂಜತ್ತು ಒಂಜಿ ರೀತಿಡ್ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿಲು ಈ ಒಂಜಿ ವೇದಿಕೆಗೆ ಈ ಒಂಜಿ ದಾಡು ಒಂದು ಸ್ಪರ್ಧೆ ನಿಕ್ ದುನ್ನ ಬರೋಡ ಅಂಡ ಐಕ್ ಮುಕುಲ ಮಾತೆರ್ನಲ ವಿದ್ವತ್ತಲ ಬಾರಿ ಮಲ್ಲ ಒಂಜಿ ಐಕ್ ಪ್ರೇರಣೆ ಶಕ್ತಿ ಪನ್ಪಿನ ಪನೊಂದು ಜೋರಾಯಿನ ಕೈತಾಡಿದ ಮೂಲಕ ಈ ಮಾತ ತೀರ್ಪುಗಾರನ ಕುಡೊಂದ್ಸರ್ತಿ ಎದುಕೊಂಡಂಚಿನ ಪೊರ್ತು ಒಂದು ಕೂಡ್ಲದ ಪಿರಿಬರ್ಬ ಸೀಸನ್ 4 ಈ ವೇದಿಕೆಗೆ ಕುಡೊಂದ್ಸತಿ ಎದುಕೊಂಡೊಂದು ನಮ್ಮೊಟ್ಟಿಗೂ ಮೂಡುಬಿದರೆ ನಮ್ಮ ಹುಲ್ಕಿ ಮೂಡುಬಿದ್ರ ವಿಷಯ ಶಾಸಕರಾಗಿನ ಶ್ರೀ ಉಮಾನಾಥ್ ಕೋಟ್ಯಾನ್ ಸರ್ ಸರ್ ಒಂಜಿ ರಡ್ಡು ಪಾತೆರು ಮಾತೆರೆಗ್ಲ ನಮಸ್ಕಾರ ಪಿಲಿ ಪರ್ಬ ಎಂಕಲ್ನ ಆತ್ಮೀಯರು ಮಂಗಳೂರು ನಗರ ದಕ್ಷಿಣದ ಶಾಸಕರು ಅರ್ನ ಮುತಾಲಿಕೇಡ್ ನಡಪು ನಂಚಿನ 4ನೇ ವರ್ಷದ ಈ ಪಿಲಿ ಪರ್ಬ ಇತ್ತ ತಾನೇ ಉದ್ಘಾಟನೆ ಆತನ ಉದೀಪನ ಆತನ ಏರೇರೇನೆ ಎಂಪೈರ್ ನಕ್ಲೇನ್ ಪೂರ ಸಿಲೆಕ್ಟ್ ಮಾಡ್ತಾರೆ ಕಾಂಪಿಟೇಷನ್ ಇತ್ತೆ ಪ್ರಾರಂಭ ಆಪನು ನಮ್ಮ ವೇದಿಕೆಡ್ ನಮ್ಮ ಜಿಲ್ಲೆದ ಸಂಸದರು ಅಂಚನೆ STCC ಬ್ಯಾಂಕ್ದ ಅಧ್ಯಕ್ಷರು ಅಂಚನೆ ಜಿಲ್ಲೆದ ಬಿಜೆಪಿದ ಅಧ್ಯಕ್ಷರು ಬೊಕ್ಕ ಮಾತ ನಮ್ಮ ಗಿರಿಧರ್ ಶೆಟ್ರು ಪ್ರತಿ ವರಿಲ ನಮ್ಮ ವಿಠಲ್ರು ಅಂಚನೆ ವೇದವ್ಯಾಸ ಕಾಮತೇರು ಬೊಕ್ಕ ಮಾತ ಅರ್ನ ಸಹಪಾಠಿಗಳು ಮತ ಸೇರಿದು ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರು ಬಹುಶಃ ಒಂಜಿ ನಮ್ಮ ಇತಿಹಾಸೋಡು ಪಿಲಿತ ಒಂಜಿ ಗೊಬ್ಬುದ ಇತಿಹಾಸೋಡು ಸುವರ್ಣಾಕ್ಷರ ಬರಸಿದ ಪಿನಂಚಿನ ಒಂಜಿ ಸಂದರ್ಭ ನಮ್ಮ ಮಾತೆರ್ಲ ಈ ಒಂಜಿ ಪಿಲಿತ ಗೊಬ್ಬುನು ತೂಕ ತೂದು ನಮ್ಮ ಮಾತೆಲ್ಲ ಖುಷಿ ಪಡಕ ಬಂದು ಈ ಕಾರ್ಯಕ್ರಮಗೂ ಇಡೀನ ಎನ್ನ ಕ್ಷೇತ್ರದ ಜನಕುಲ ಪರವಾದ ಶುಭ ಹಾರೈಸವೆ ಸೋಲ್ಮೇಲ್ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆ ಮಲ್ಪರೆ ಬತ್ತದ ಎಂಕ್ಲೆಗ್ ಸಹಕಾರ ಕೊರ್ನಂಚಿನ ಸಂಸದರಿಗೆ ಅವೇ ರೀತಿಯ ಎಂಕ್ಲೆ ಬಾರಿ ಮಲ್ಲ ಸಹಕಾರ ಕೊರ್ನಂಚಿನ SDC ಬ್ಯಾಂಕ್ದ ರಾಜೇಂದ್ರ ಕುಮಾರರು ಅರ್ನ ಬಕ್ಕ ನಮ್ಮ ಜಿಲ್ಲಾಧ್ಯಕ್ಷರು ಸತೀಶ್ ಕುಂಪಲರು ಅವೇ ರೀತಿಯ ಉಮಾನತ್ ಕೋಟ್ಯನ್ರವೇ ನಮ್ಮ ವಿಠಲ್ ಸಾಲೆಯನ್ರು ಮುಕ್ಲೆ ಪೂರೆರೆಗ್ಲ ಅವರ ತಾಟಿ ಬಿಟ್ಟದು ಅಕಲ್ನ ಸಹಕಾರ ಹಿಡ್ದು ಅಕಲ್ನ ಅಂಚಿನ ಮಸ್ತ್ ಜನಕಲ್ನ ಸಹಕಾರ ಹಿಡ್ದು ಇನಿ ಕಾರ್ಯಕ್ರಮ ಯಶಸ್ಸಾತಂದು ಅಂದು ಪಣದು ಯಾನು ನಂಗೆ ನನಲ ದುಂಬುದ ಇದೇ ರೀತಿಯ ಸಹಕಾರ ಉಪ್ಪಾಡು ಅಂದು ಪನ್ಪುನಂಚಿನ ಪಾತ್ರನ ಪನ್ಪ
ಸೀಪೊರ್ತು ವಿದ್ಯುಕ್ತವಾದ ವೇದಿಕೆದ ಮಿತ್ ನಮ್ಮ ಉಪ್ಪುನಂಚಿನ ತೀರ್ಪುಗಾರರಿಗೆ ಆ ಒಂಜಿ ಸ್ಕೋರಿಂಗ್ ಶೀಟ್ ಅನ್ನು ಕೊರ್ಪಿನ ಮೂಲಕ ಐನ ಹಸ್ತಾಂತರ ಮಲ್ಪುನ ಮೂಲಕ ನಿಖಿಲ ಜವಾಬ್ದಾರಿ ದಾದೊಂಡು ಇನ್ನು ತೀರ್ಪುಗಾರಿಕೆನ ನಿಖಿಲೆ ಮನ್ಪರೆ ಆ ಶಕ್ತಿನ ನಮ್ಮದು ವೈದ್ಯನಂಚಿನ ಮಾತ ದೇವರ ಕೊರಡು ಪನ್ಪಿನ ಆಶಯದ ಒಟ್ಟುಗು ತೀರ್ಪುಗಾರರಿಗೆ ಆ ಸ್ಕೋರಿಂಗ್ ಶೀಟ್ ಅನ್ನು ಕೊರ್ಪರಂಚಿನ ಪೊರ್ತು ಪರಿಪೊರ್ಲುಡು ನಿರ್ವಿಘ್ನವಾದಿ ಮಾತಾ ಕಾರ್ಯಕ್ರಮಲ ಆವಡು ಪನ್ಪಿನ ಕೊಡು ಸರ್ತಿ ಪನ್ನೊಂದು ಮಾತಾ ತೀರ್ಪುಗಾರರು ದಯಮಟ್ಟು ನಿಖಿಲ ತೀರ್ಪುಗಾರಿಕೆದ ಗದ್ದುಗೆನ ಅಲಂಕಾರ ಮಲ್ಪೊಡು ಬಂದ ನಿಖಿಲ ಕೆಂದು ಶಾಸಕರು ಒಮ್ಮೆ ದಯವಿಟ್ಟು ವೇದಿಕೆ ಮೇಲೆ ನಿಲ್ಬೇಕು. ಶಾಸಕರು ದಯವಿಟ್ಟು ಪಿಲಿಪರ್ಬ 2025 ಸೀಸನ್ 4 ಬೈದಿನಂಚಿನ ಮಾತ್ರಗಳ ಕೊಡೊಂದು ಸರ್ತಿ ಸೋಲೈತು ಸೊಲ್ಮಿಸಂದ ಒಂದು ಬಂದುಲೆ ಈ ಕಾಂಡೆರ್ದು ರಾತ್ರಿ ಮುಟ್ಟ ನಡಪುನ ಈ ಒಂಜಿ ಪಿಲಿಪರ್ಬಡು ಬೇರೆ ಬೇರೆ ಸಮಯದ ಬೇತೆ ಬೇತೆ ನಮ್ಮ ಕುಟ್ಲದ ನಿರೂಪಕೇರಿ ವೇದಿಕೆದ ಮಿತಾ ಪೇರು ಅಕಲು ಒಂಜಾತ್ ಬೇತೆ ಬೇತೆ ಟೀಮ್ ನಿಕ್ಲಿನ ಎದುರು ಇಂಟ್ರೊಡ್ಯೂಸ್ ಮನ್ಪುಯರು ಅಕ್ಲಿನ ಮಾತ್ರಲ್ನ ಈ ಪೊರ್ತು ಈ ಸುರೂತ ಈ ಒಂಜಿ ಒಂಜಾತ್ ತಂಡಲಿನ ನಿಖಿಲ್ನ ಎದುರು ಕನಪಂಚಿನ ಜವಾಬ್ದಾರಿನ ವಹಿಸಿನಾರು ನಮ್ಮ ತುಳುನಾಡದ ಒರಿ ಪೆರ್ಮೆದ ನಿರೂಪಕೆ ದೇಶ ಅಂತಾರಾಷ್ಟ್ರೀಯ ಮಟ್ಟದ ನಿರೂಪಣೆ ಮಲ್ತಿನಂಚಿನ ಸ್ವರ ಮನ್ಮತ್ತೆ ಪಂಚಿನ ಪುದರಡೆ ಮಾತಿರ ಪುಗರ್ತೆ ಪಡೆಯಿನಂಚಿನ ಸೊಲ್ಮೆ ಪಂಪಿನ ಯೂಟ್ಯೂಬ್ ಚಾನಲ್ ದ ಮೂಲಕ ತುಳುನಾಡದ ಅವೇತು ವಿಷಯವನ್ನು ಪಟೊಂದು ಪುನಂಚಿನ ಶ್ರೀ ವಿಜೆ ಮಧುರಾಜ್ ಮೇರೆ ವೆಲ್ಕಮ್ ಅಂತಂದ್ರೆ ಸೊ ಮಿಜಿ ವಿಜೆ ಪ್ಲೀಸ್ ವೆಲ್ಕಮ್. ಸತ್ಗೆ ಶಾಲನ್ನು ಪಾಡ್ದು ವಿಜಯ ಪದರಾಜ್ ಮೇರೆಗೆ ತುಂಬದ ಕಾರ್ಯಕ್ರಮ ನಡೆಪೇರ ಅವಕಾಶವಂತ ಕೇಳ್ತುಳ್ಳೆ ಪರಿಪೂರ್ಣ ಪಾತ್ರ ನಿರೂಪಕೆ ಅಂಚಿನ ವಿಜಯ್ ಮಧುರಾಜ್ ಮೇರೆಗೆ ವೆಲ್ಕಮ್ ಅಂತೊಂದು ಕುಡ್ಲದ ಪಿರಿಬಬ್ಬ ಸೀಸನ್ 4 ದ ಈ ನಿರೂಪಣೆ ಮನ್ಪಡು ಬಂದರಡ ಕೆಂದೊಲ್ಲೆ ಸೊ ಪ್ಲೀಸ್ ಓವರ್ ಟು ಯು. हरि ओम हरि ओम चूरू डिलीवर हरि ओम हरि ओम हरि ओम कुंज पॉइंट बेस कर चूर बेस हरि ओम हरि ओम छे छे ಸೇರ್ದಿನ ಚಿತ್ರ ಮಾತೆರೆಗಳ ಬಾರಿ ಮುಖ್ಯದ ನಮಸ್ಕಾರ ಸಂದಾಯ್ತ ಮಂತಿದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆಡೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕಿಯರೇ ಟಿ ವೇದವ್ಯಾಸ ಕಾಮತ್ಯರ್ನ ಮುಂದಾಳ ತೊಡೆ ತುಳುನಾಡು ತುಯಿನ ಚಿತ್ರ ಪೆರ್ಮೆದ ಮಾಜಿ ಸಂಸದರೇ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಗುರುಕಾರ ಆದಿತ್ಯನ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ರನ್ನ ಮುಂದಾಳ ತೊಡೆ ಬಾರಿ ಪೊರ್ಲ ಕಂಟಿಡೆ ನಡ್ತಂದ ಪುಣ್ಯ ಚಿತ್ರನ ಕುಡ್ಲದ ಜನಕುಲ್ನ ಬಾರಿ ನಿರೀಕ್ಷದ
ಕುಡ್ಲದ ಪಿಲಿ ಬರ್ಬರಡ್ಡು ಸರತ 25ದ ಪೊರ್ಲ ಕಂಠದಲ್ಲಿ ಸಿಗುವ ವಾಲಗಾತಿನ ಚಿತ್ರ ಮಾತೆರೆಗಳ ಕುಡರ ಬುಕ್ಕರ ಬಾರಿ ಹೋಗ್ಯದ ಸ್ವಾಗತ ಸಂದಾಯ್ತು ಮತ್ತಿದೆ ಮುಕ್ಕೋಟಿ ದೇವರನ್ನು ಸಿಗಿತಂದು ಸಂಸ್ಕಾರ ಸಂಸ್ಕೃತಿನ ಲೋಕಗು ಪರಡೊಂದು ಬದುಕಿದ ಮೂಲ ಅರ್ಥನ ಕಲ್ಪನೆ ಚಿತ್ರನ ಧರ್ಮವು ಪಂದು ಕೆಂಡವು ನಮ್ಮ ಸನಾತನ ಹಿಂದೂ ಧರ್ಮ ಸನಾತನ ಚಿತ್ರನ ನಮ್ಮ ಧರ್ಮಡೆ ಕಾರ್ಯಕ್ರಮ ಪೊರ್ಲಾವೋಡು ಕಾರ್ಯಕ್ರಮ ರೀತಿಯ ತೊಂದರೆ ಅಡಚಣೆ ಬಾರಂದ ಬಾರಿ ಪೊರ್ಲ ಕಟ್ಟ ನೆರವೇರೋಡ ಅಂದ ಆ ಬಾಮಕುಮಾರನ ಅನುಗ್ರಹ ನಟ್ಟೊಂದು ನಮ್ಮನೆ ಪೆದ್ದಿನ ಅಪ್ಪೆ ಒಂಚಿ ಮೇಟಾಂಡ ಜಗತ್ತಿನ ಕಾಪುನ ಚಿತ್ತನ ಅಪ್ಪೆವು ಮಂಗಳ ದೇವಿದ ಮಂಗಳಾಂಬಿಕೆನ ಅನುಗ್ರಹ ನಟ್ಟೊಂದು ಸಾವಿರ ಸೀಮೆನ ಕಾಪುನ ಚಿತ್ತನ ಪುರಾದ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮಗೆ ತರಣಿ ತಗ್ಗಾದ ಬೆರಣಿನ ಬಗ್ಗಾದೆ ಸೊಲ್ಮೆನ ಸಂದಾಯ್ತ ಮದಿದೆ ಕಟ್ಟಿಲ ತಲುಟು ನೆಲೆಯನ್ನು ಚಿತ್ತಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ಅಡ್ಡಪೂರ್ವನಿಂದ ಪೊರ್ಲ ಕಂಠದ ಕಾರ್ಯಕ್ರಮ ಶುರು ಮಾಡ್ಬಿಟ್ಟು ಚಿತ್ರ ಬಿಡ್ತು ಬಹುಶಃ ಇನ್ನಿತ ಉದಿಪಣದ ಕಾರ್ಯಕ್ರಮ ಆದಪ್ಪು ಅತ್ತನ್ನ ನಾನು ಇನ್ನಿತ ಈ ಚಾಲನದ ಕಾರ್ಯಕ್ರಮ ಆದಪ್ಪು ಭಾರಿ ಪೊರ್ಲ ಕಂಠಡೆ ನಿರೂಪಣೆ ಮಾಡಿದ ಚಿತ್ರನ ಆತ್ಮೀಯ ಮಿತ್ರೆ ಸಹೋದರ ಸಮಾನರನ್ನ ಚಿತ್ರನ ಶ್ರೀಯುತ ಅಭಿಷೇಕ್ ಶೆಟ್ಟರ್ದೆ ಮತ್ತು ಅವರ ವೇದಿಕೆ ಬರಡು ಬಂದು ಕೇಳಿದ್ರಲ್ಲ ನಿಕಲ್ನ ತಾಟಿದ ಹೊರಟು ಎದುಕೊನಗ ನಮ್ಮ ಪೊರ್ಲ ಕಂಠದ ನಿರೂಪಕ್ಕೆ ಸಾಮಾಜಿಕ ಜಾಲತಾಣ ಮೇರನ ಸ್ವರತ ಕಂಪು ನಮ್ಮ ಕೆಬಿಕ ಕೆಂಡ ನನಾತೆ ಇಂಪು ಪಂಡ ಚಿತ್ರನ ಖುಷಿತ ಒಟ್ಟಿಗೆ ಎದುಕೊನಗ ಮಲ್ಲ ತಾಟಿದ ಒಟ್ಟಿಗೆ ಕುಡ್ಲತುವಿನ ಚಿತ್ರನ ಬರಿ ಪುಗಾರ್ತದ ನಿರೂಪಕ ಮಿತ್ರ ಸಹೋದರ ಸಮಾನೆ ಶ್ರೀಯುತ ಅಭಿಷೇಕ್ ಶೆಟ್ಟರಿಗೆ ಅತ್ಯಂತ ಗೌರವದ ಸ್ವಾಗತಿನಿಂದ ಪೊರ್ಲ ಕಂಠದಲ್ಲಿ ಸಿಗೆ ಪೋಷಂಜಿ ಕಾರ್ಯಕ್ರಮದ ನಿರೂಪಕರೇ ಪಾತಿರ ಇವಕ್ಕ ಅತ್ತ ಪೊರ್ಲುಡು ನಡಪಾಯಿ ಬೊಕ್ಕ ಕಾರ್ಯಕ್ರಮ ನನ್ನ ಪೊರ್ಲನ್ನು ದಿಂಚ ಅವಡಿಗೆ ಅಂಚಾದೆ ಅವೇತು ಕಾರ್ಯಕ್ರಮದ ಅನುಭವ ಪುನಚಿತ್ರ ನಿರೂಪಕರಿಗೆ ಈ ಪೊರ್ತುಡಿ ವೇದಿಕೆ ಮಿತ್ತಡೆ ಗೌರವವನ್ನು ಸಂದಾಯಿತ ಮಲ್ಪನವು ನಮ್ಮ ಆದ್ಯ ಕರ್ತವ್ಯ ಪಂದಿ ಎನ್ನೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಶ್ರೀಯುತ ದಿವಾಕರ ಪಾಂಡೇಶ್ವರ್ರಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮಹಾಪೌರ್ಯರು ಈ ಪೊರ್ತುಡು ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಪೊರ್ಲ ಕಂಠದ ಕುಡ್ಲದ ಪಿಲಿ ಬರ್ಬರಡ್ ಸರ್ತ 25ನೇ ಈ ವೇದಿಕೆಡೆ ಅಭಿಷೇಕ್ ಶೆಟ್ಟರಿಗೆ ಮಾನಾದಿಗೆ ಮನ್ಪನ ಚಿತ್ರನ ಬಾರಿ ಪೊರ್ಲ ಕಂಠದ ಕ್ಷಣಕನ ಮಾತಿರಲ್ಲ ಸಾಕ್ಷಿಯ ಒಂದಿಲ್ಲ ಕುಡ್ಲದ ಪಿಲಿ ಬರ್ಬರಡ್ ಸರ್ತ 21ನೇ ತೀರ್ಪುಗಾರರು ತೀರ್ಪುಗಾರಿಕೆದ ಗದ್ದುಗೆಡೆ ಕುಲ್ಲೋಡು ಸಾವಿರ ಜನ ಮಧ್ಯನ ಒಟ್ಟು ಸೇರಿಕೆಡೆ ನಡೆತಂದು ಪುಣಚಿತ್ತಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆದ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರನ ಶ್ರೀ ಡಿ ವೇದವ್ಯಾಸ ಕಾಮತ್ಯರ್ನ ಮುಂದಾಳತ್ವದ ಮಾಜಿ ಸಂಸದರು ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಗುರ್ಕ್ಯಾರಾದಿತ್ಯನ ಚಿತ್ರನ ನಳಿನನ ಸಹಭಾಗಿತ್ವಡಿ ನಡುಪುಣ ಚಿತ್ರನ ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ತೀರ್ಪುಗಾರರನ್ನ ಗಮನಗೂ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಬರ್ಬರಡ್ ಸರ್ತ 25ನೇ ಪಿಲಿ ವೇಷದ ಪಂಥದ ನಿಯಮ ಇಂಚ ಉಂಟು ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆಯನ್ನ ನೀಡಲಾಗುವುದು ಸ್ಪರ್ಧೆಯಲ್ಲಿ ಕುಣಿತಕ್ಕೆ ಹಾಗೂ ಬಣ್ಣಗಾರಿಕೆಗೆ ಪ್ರಾಧಾನ್ಯತೆ ಮುಖವಾಡವನ್ನ ಕಟ್ಟುವಂತಿಲ್ಲ ಮೆರವಣಿಗೆಯ ಮೂಲಕ ಹುಲಿ ವೇದಿಕೆಗೆ ಪ್ರವೇಶ ಮೆರವಣಿಗೆಯಲ್ಲಿ ಚಂಡೆ ದಂಡಿಗೆ ಇದ್ದರೆ ಉತ್ತಮ ಕಾಲಾವಧಿ ಇದಕ್ಕೆ 5 ನಿಮಿಷಗಳು ಮಾತ್ರ ವೇದಿಕೆಗೆ
ಪ್ರಥಮ ವೇಷಧಾರಿ ಹತ್ತಿದ ಕೂಡಲೇ ನಿಮ್ಮ ಸಮಯ ಪ್ರಾರಂಭವಾಗುತ್ತದೆ. ಪ್ರತಿ ತಂಡಕ್ಕೆ 20 ನಿಮಿಷಗಳ ಕಾಲಾವಕಾಶ ಕೂಡ ಇರುತ್ತದೆ. ಪರ್ಬದ ಪಿಲಿಗೆ ಗರಿಷ್ಠ 2 ನಿಮಿಷದ ಕಾಲಾವಕಾಶ ಮಾತ್ರ. ಪರ್ಬದ ಪಿಲಿ ಪಟ್ಟೆ ಪಿಲಿ ವೇಷಕ್ಕೆ ಮಾತ್ರ ಅವಕಾಶ ಇರ್ತದೆ. ಪ್ರತಿ ತಂಡವೂ ಕೂಡ 38 ಕೆಜಿ ಭಾರದ ಮುಡಿ ಹಾರಿಸುವುದು ಕಡ್ಡಾಯವಾಗಿರುತ್ತದೆ. ಬಣ್ಣಗಾರಿಕೆ, ಕುಣಿತ, ಸಂಪ್ರದಾಯ, ಹಿಮ್ಮೇಳ, ಧರಣಿ ಮಂಡಲ, ಅಕ್ಕಿ ಮುಡಿ, ಕಪ್ಪು ಹುಲಿ ಮತ್ತು ಮರಿ ಹುಲಿ ಮತ್ತು ತಾಯಿ ಹುಲಿ ಹಾಗೂ ಶಿಸ್ತು, ಕ್ರಿಯಾಶೀಲತೆ ಇವುಗಳನ್ನ ಪರಿಗಣಿಸಿಕೊಂಡು ಅಂಕಗಳನ್ನ ನೀಡಲಾಗುವುದು. ವೇದಿಕೆಯಲ್ಲಿ ಒಂದು ತಂಡದಲ್ಲಿ ಕೇವಲ 15 ಹುಲಿಗಳಿಗೆ ಮಾತ್ರ ಅವಕಾಶ. ಹೆಣ್ಣು ಹುಲಿಗಳಿಗೆ ಅವಕಾಶ ಇಲ್ಲ. 8 ವರ್ಷದ ಒಳಗಿನ ಬಾಲಕಿಯರಿಗೆ ಮಾತ್ರ ಅವಕಾಶ ಇರುತ್ತದೆ. ಒಂದು ತಂಡದಲ್ಲಿ 1 ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ. ಹುಲಿ ವೇಷ ಹೊರತುಪಡಿಸಿ ಇತರ ವೇಷ ಆಗಲಿ ಅಥವಾ ಸೆಟ್ಟಿಂಗ್ಸ್ ಗಳನ್ನ ವೇದಿಕೆಗೆ ಬಳಸುವಂತಿಲ್ಲ. ಪಿಲಿ ಪರ್ಬದ ಅತ್ಯುತ್ತಮ ಕರಿ ಹುಲಿಗೆ ಪರ್ಬದ ಪಿಲಿ ಅಕ್ಕಿ ಮುಡಿ ಹಾರಿಸುವುದಕ್ಕೆ, ಮರಿ ಹುಲಿಗೆ ವೈಯಕ್ತಿಕ ಹಾಗೂ ತಾಸೆ ಬಳಗ ಮತ್ತು ಬಣ್ಣಗಾರಿಕೆಗೆ ವಿಶೇಷವಾದಂತಹ ಬಹುಮಾನ ಇರುತ್ತದೆ. ಶಿಸ್ತಿನ ತಂಡಕ್ಕೆ ವಿಶೇಷ ಬಹುಮಾನ. ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತಹ ತಂಡಗಳಿಗೆ ಸ್ಪರ್ಧಾ ಸಮಯವನ್ನು ನಿಗದಿಪಡಿಸಿ ಮುಂಚಿತವಾಗಿ ತಿಳಿಸಲಾಗುವುದು. ಅನುಕ್ರಮಣಿಯಲ್ಲಿ ಸಮಯಕ್ಕೆ ಸರಿಯಾಗಿ ಹಾಜರಾದಂತಹ ತಂಡಗಳು ಸ್ಪರ್ಧೆಯಿಂದ ಹೊರಗಿಳಿಯಬೇಕಾಗ್ತದೆ. ಸ್ಪರ್ಧೆಯ ದಿನ ತಮಗೆ ನೀಡಿದಂತಹ ಸಮಯಕ್ಕಿಂತ 30 ನಿಮಿಷಗಳ ಮುಂಚಿತವಾಗಿ ಸ್ಪರ್ಧಾ ಸ್ಥಳದಲ್ಲಿರುವಂತಹ ರಿಜಿಸ್ಟ್ರೇಷನ್ ಕೌಂಟರ್ಗೆ ಬರಬೇಕು. ಅಲ್ಲಿ ಹಿಮ್ಮೇಳ ಸಹಿತ 15 ವೇಷಧಾರಿಗಳ ಫೋಟೋಗಳನ್ನು ಕೂಡ ತೆಗೆಯಲಾಗುವುದು. ಅದರ ಜೊತೆಗೆ ಪ್ರಥಮ, ದ್ವಿತೀಯ, ತೃತೀಯ ವಿಜೇತ ತಂಡಗಳನ್ನು ಹೊರತುಪಡಿಸಿ ಭಾಗವಹಿಸಿದ ಎಲ್ಲಾ ತಂಡಗಳಿಗೂ ಕೂಡ 50,000 ರೂಪಾಯಿಯ ಗೌರವ ಧನವನ್ನು ಕೂಡ ನೀಡಲಾಗುವುದು. ಬೆಂಕಿ ಅಥವಾ ಜೀವಂತ ಪ್ರಾಣಿಯನ್ನ ತರುವಂತಿಲ್ಲ. ಹಿಮ್ಮೇಳಕ್ಕೆ ಸಿಡಿ ಆಡಿಯೋವನ್ನು ಬಳಸುವಂತಿಲ್ಲ. ವೇದಿಕೆಯಲ್ಲಿ ತೆಂಗಿನಕಾಯಿ, ಲಿಂಬೆ ಹುಳಿ ಹೊಡೆಯುವುದು, ಎಣ್ಣೆಯಿಂದ ನಾಣ್ಯವನ್ನ ತೆಗೆಯುವುದನ್ನ ವೇದಿಕೆಯ ವ್ಯವಸ್ಥೆಗಾಗಿ ನಿಷೇಧಿಸಲಾಗಿದೆ. ಹುಲಿ ಮೆರವಣಿಗೆ, ತಂಡಗಳ ಸಭಾಂಗಣ ಪ್ರವೇಶ ಮತ್ತು ನಿರ್ಗಮನದ ಮೆರವಣಿಗೆಯ ಸೊಗಸಿದೆ. ರೂಪಾಯಿ 25,000 ರೂಪಾಯಿಯ ಬಹುಮಾನವಿದೆ. ಹುಲಿ ವೇಷಧಾರಿಗಳು ಹಾಗೂ ಗರಿಷ್ಠ 50 ಅಭಿಮಾನಿ ಪ್ರೋತ್ಸಾಹಕರು ಮೆರವಣಿಗೆಯಲ್ಲಿ ಭಾಗವಹಿಸಬಹುದು. 50 ಮಂದಿಗೆ ಪ್ರತ್ಯೇಕ ಆಸನದ ವ್ಯವಸ್ಥೆಯನ್ನು ಕೂಡ ಮಾಡಲಾಗಿದೆ. ತೀರ್ಪುಗಾರರ ಮತ್ತು ಸಂಘಟಕರ ತೀರ್ಮಾನವೇ ಕುಡ್ಲದ ಪಿಲಿ ಪರ್ಬದಲ್ಲಿ ಅಂತಿಮವಾಗಿರುತ್ತದೆ. ಕಿರಣ್, नवनीत अन्ना सुरमन गाने बेजावर रे పాత్ర దప్పునగా లైట్ మ్యూజిక్ ఆన్ దెప్ప కొంచెం ಕುಡ್ಲ
ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬುಕ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನ ಚಿತ್ರ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತಿಯರ್ನ ಮುತಾಲಿಕೆಡಿ ಕುಡ್ಲತಿನ ಚಿತ್ರ ಪೆರ್ಮೆದ ಮಾಜಿ ಸಂಸದರೇ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಗುರ್ಕಾರ್ಯಾಧಿತನ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮುಂದಾಳತ್ತೋடு ನಡ್ಕೊಂಡು ಚಿತ್ತಿನ ಕುಡ್ಲದ ಪಿಲಿಬರ್ ಬಗ್ಗೆ ಈ ವರ್ಷ 4ನೇ ವರ್ಷದ ಸಂಭ್ರಮ ಸಡಗರ ಬಹುಶಃ ಮಾರ್ನಿಮಿದ್ದ ಈ ಪರ್ವ ಕಾಲಡೆ ನಮ್ಮ ಆದ್ಯಲ್ಲ ನಿರೀಕ್ಷಿಸಿದ ಕಾತೊಂದು ಚಿತ್ರ ಬಾರಿ ಮಲ್ಲ ಪಿಲಿವೇಶದ ಪಂತ ಪಂಡ ತಪ್ಪ ಒಂದು ನಮ್ಮ ಕುಡ್ಲದ ಪಿಲಿ ಪರ್ಬ ಅಂಚಾದೆ ಇನಿ ಆ ಸುದ್ದಿನ ಬೈದನೆ ಮಾತ ಮಾನಾದಿಗೆದ ಅತಿಥಿ ಅಭ್ಯಾಗತಗಳ ಒಟ್ಟು ಸೇರಿಗೆಡೆ ಅಮೃತ ಗಳಿಗೆಡೆ ಅಮೃತ ಹಸ್ತುಡು ವೇದಿಕೆ ಮಿತ್ತಡೆ ದೀಪನ ಅರ್ಲಾದಾತಂಡೆ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ಲ ಕಂಠದ ಚಾಲನೆ ವೇದಿಕೆ ಮಿತ್ತದಾತಂಡೆ ಸರ್ವ ಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮಸ್ತುತೆ ನಮ್ಮ ಉಡಲ ಉಳ್ಳಾಲ್ತಿ ಪುರಾಲ್ ದಪ್ಪೆ ರಾಜರಾಜೇಶ್ವರಿ ಕಟಿಲ ತಲುಟು ನೆಲೆಯ ಚಿತ್ತನ ಅಪ್ಪೆ ಉಳ್ಳಾಲ್ತಿ ಮಂಗಳ ದೇವಿನ ಮಂಗಳಾಂಬಿಕೆನ ಅನುಗ್ರಹಡಿ ಇತ್ತೆ ಸುರಾಯನ ಚಿತ್ತನ ಕುಡ್ಲದ ಪಿರಿಬರ್ಬ ಕಡೆ ಮುಟ್ಟಲ ಯಶಸ್ವಿಯಾದ ಮೂರ್ತಿ ಬರಡುವ ಚಿತ್ತನ ಆಶಯದ ಹೊರಟು ಬಹುಶಃ ಈ ಕಾರ್ಯಕ್ರಮ ನಲ್ಲದ ಪೊರ್ಲಕ ಉಂಟ ಒಡಂಡ ಕುಡ್ಲದ ಕಲ್ಲವರ ತುಳುವೇರ್ನವರ ಸ್ವರ ನಮ್ಮ ಕಿವಿಗೆ ಕೇಂದ್ರ ಬರಡು ತಾಟಿದ ಮಾನಾದಿಗೆ ವಿಜಿಲದ ಮಾನಾದಿಗೆ ಬೊಬ್ಬೆದ ಮಾನಾದಿಗೆ ಒಟ್ಟಿಗೆ ಕುಡ್ಲದ ಪಿಲಿಬರ್ಬ 2025 ಬಾರಿ ಪೊರ್ಲ ಕಂಠದ ಚಾಲನೆ ವೇದಿಕೆ ನಿಮಿತ್ತೆ ತಿಕ್ಕೊಂದು ಚಿತ್ರ ಬಾರಿ ಪೊರ್ಲ ಕಂಠದ ಗಳಿಗೆ ಬಹುಶಃ ತೀರ್ಪುಗಾರರನ್ನ ವಾಲಗ ವೇದಿಕೆ ನಿಮಿತ್ತ ಆದಾತಂಡೆ ತೂಪಿನ ಚಿತ್ರ ಸಾವಿರ ಜನಮಂದ ವೇದಿಕೆದ ತುಂಬ ಮರ್ಗಿಲ್ಡರೆ ಕುಡ್ಲದ ಪಿಲಿಬರ್ಬದ ಸುರೂತ ತಂಡನೆ ನಮ್ಮ ವೇದಿಕೆಗೆ ಲೆಪ್ಪುನ ಚಿತ್ರನ ಪಡ್ತು ಬಹುಶಃ ತುಳುನಾಡು ಪನ್ನಗನಂಕ ನೆನಪಾಪಿನ ಚಿತ್ರ ಪುದರವು ಪರಶುರಾಮ ದೇವರನ ಪುದರೆ ಆ ಪರಶುರಾಮನ ಪುದರನೇ ತನ್ನ ತಂಡಗುದ್ದಿ ಒಂದು ಕರಿನ ಮೂಜಿ ವರ್ಷದಿಂದ ಅಪ್ಪೆಗುಂಜಿ ಸೇವೆಯನ್ನು ಕೊರಡುವ ಚಿತ್ರ ನೆಟ್ಟಡೆ ಪಿಲಿಯಸನ ಜಪುಡಾನೆ ಚಿತ್ತನ ಟೀಮ ಪರಶುರಾಮ ಕುಡ್ಲದ ಈ ಕೂಟ ಬಹುಶಃ ಬೇತೆ ನಮ್ಮ ಕೂಟಾಡಿ ಬೇತೆ ಮಲಮಲ್ಲ ಲೆಜೆಂಡ್ ಪಿಲಿಕಿನ ಕುಳ್ಳೇರಿ ಅಂಡ್ ಈ ತಂಡದ ಒಂದು ಸ್ಪೆಷಾಲಿಟಿ ಪೈನಗ ನೆಟ್ಟು ಪುಣ ಚಿತ್ತನ ಪ್ರತಿ ಒಂಜಿ ಪಿಲಿಲ ಅತ್ತನ ಇವನು ಆರ್ಗನೈಸ್ ಮಾಡಿನ ಚಿತ್ತನ ಆತ ಜವನೆರ್ಲ 18 ವರ್ಷದ 20 ವರ್ಷದ ಉಲೈದ ಜವನೆರ್ ಬಂದ ಚಿತ್ತನ ಖುಷಿ ನಮಕ್ಕೆ ಅಂಚಾದೆ ಕಾಲೇಜ್ ಡೇ ಪುಸ್ತಕನ ಪೆನ್ ಬತ್ತನ ಚಿತ್ರನ ಈ ಪೊರ್ತುಡು ಅಪ್ಪೆಗೊಂಜಿ ಸೇವೆಯನ್ನು ಕೊರಡು ಬಂದ ಚಿತ್ರ ಇಟ್ಟಡೆ ಪಿಲಿಯಸಗೆ ಕೈಪಾರ್ದಿನ ಚಿತ್ತಿನ ಮರಿ ಮಲ್ಲ ಕೂಟ ಟೀಮ ಪರಶುರಾಮ ಕುಡ್ಲ ಮಕ್ಕಳೇನೆ ಚೋರೈನ ಕೈ ತಾಟಿದ ಹೊರಟು ಎದ್ದುಕೊನಗ ಈ ಸರ್ತಿದ ಕುಡ್ಲದ ಪಿಲಿ ಬರ್ಬದ ಸುರೂತ ತಂಡನೆ ವೇದಿಕೆಗೆ ಲೆಪ್ಪುನ ಚಿತ್ರ ಬರ್ತು ತಾಟಿದ ಮಾನದಿಗೆ ವಿಜಿಲದ ಬೊಬ್ಬೆ ನಮ್ಮ ಬೊಬ್ಬೆದ ಒಟ್ಟಿಗೆ ಎದ್ದುಕೊನಗ ಟೀಮ ಪರಶುರಾಮ ಕುಡ್ಲ
ಹಿಮ್ಮೇಳ ವಾದಕರಿಗೆ ವಿನಂತಿ, ನನ್ನ 2 ನಿಮಿಷದ ಕಾಲಾವಕಾಶ. ಪರ್ಬದ ಪಿಲಿಕ್ ಆ ಅವಧಿ ಇತ್ತ ಸುರ ಒಂದುಂಡು ಪರ್ಬದ ಪಿಲಿ. ಟೀಮ್ ಪರಶುರಾಮ ಕುಡ್ಲದ ಅವಧಿ ಮುಗಿದಾತನ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಟ್ಟು ಸೇರಿಕೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರ ವೇದವ್ಯಾಸ ಕಾಮತ್ಯರನ್ನ
ಮುಂದಾಳ ತೊಡೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯದ ಗುರ್ಕಾರ ಐತ ಒಟ್ಟಿಗೆ ಮಾಜಿ ಸಂಸದರ ಅನಿಚಿತ್ತಿನ ನಳಿನ್ ಕುಮಾರ್ ಕಟೀಲ್ರನ ಘನ ಉಪಸ್ಥಿತರ ಐತ ಒಟ್ಟಿಗೆ ಇಂಥ ಪೊರ್ಲ ಗಂಟೆದ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬಾಡು ಸುರೂತ ತಂಡದ ಪ್ರದರ್ಶನ ಖುಷಿಯಾದ ತಂಡ ಚಪ್ಪಾಳೆದ ಆಶೀರ್ವಾದ ಕುಡಲ ನಮ್ಮ ಸಂದಾಯ್ತ ಒಂದ್ಬಗ ಟೀಮ ಪರಶುರಾಮ ಕುಡ್ಲ ದೇವಂತು ನಿತ್ತ ಮಾಲಕಿಯರ ವೇದಿಕೆ ಬರಡು ಬಂದು ಕೇಳಿದ್ರಲ್ಲ ಸಾರಥಿಲು ಗುರ್ಕಾರೆ ಅಂಚನೆ ತಂಡದ ಮಾತ ಸದಸ್ಯರವರ ವೇದಿಕೆ ಬರಡು ಅನ್ನರೆ ನನ್ನ ಕುಟ್ಲದ ಪಿಲಿ ಪರ್ಬ 2025 మరి పొరల గంటದ ತೀರ್ಪುಗಾರಿಕೆದ ಗದ್ದಿಗಡಿಗಳ ಚಿತ್ರನ ತೀರ್ಪುಗಾರರ ನಮ್ಮೊಟ್ಟಿಗೆ ಇಟ್ಟು ಶುರು ಕಾದೆ ಅಕಲ್ನ ತೀರ್ಪುನು ನಮ್ಮ ಕೇಳಿನ ಚಿತ್ರನ ಪಡ್ತು ಅಂಚಾದ ಐಕೆ ಮಾತ ಟೀಮ್ ಪರಶುರಾಮ ಕುಟ್ಲದ ಸರ್ವ ಸದಸ್ಯರಲ ವೇದಿಕೆ ಅನ್ನ ನಮ್ಮಚೂರು ಎದುರು ಬರ್ಕಣ ಅಪಿರವಂತ ಲೈನ್ ಬಂತು ಅಂಚಾದೆ ಕೂಟದ ಮಾತ ಗುರುಕಾರ ಕಂಚನೆ ಸರ್ವ ಸದಸ್ಯರಿಗಳ ಕುಟ್ಲದ ಪಿಲಿ ಪರ್ಬಗ್ ಬಾರಿ ಮುಖ್ಯದ ಸ್ವಾಗತ ಸುರೂತ ಪ್ರದರ್ಶನನೇ ಕುಟ್ಲದ ಪಿಲಿ ಪರ್ಬಗ್ ಒಂಜಿ ಬಾರಿ ಪೊರ್ಲ ಕಂಟಿದ ದೇಕಿನ ಕೊರ್ತನ ಬಂದ ತಪ್ಪ ಒಂದು ನಮ್ಮ ಟೀಮ್ ಪರಶುರಾಮ ಕುಟ್ಲದ ಜವನರ್ನಿ ಪಿಲಿ ಅಂಚಾದೆ ಸುರೂತ ನಮ್ಮ ತೀರ್ಪುಗಾರಿಕೆದ ಪಾತೆರಿಂಗಲ್ನ ಕೆಬಿಕೆ ನೋಡು ತುಳು ವಿದ್ವಾಂಸರಿ ಬಾರಿಯಾತೆ ತುಳು ಪಿಲಿ ವೇಷದ ಅವನಿಗೆ ಅನುಭವ ಪುಣ ಚಿತ್ತನ ಕೆ ಪೇಜಾವರ್ರ ಇರ್ನ ಪೊರ್ಲ ಮದಿಪು ಈ ತಂಡಗೆ ಮಾತಾಡಿಲ್ಲ ಸೊಲ್ಮೇಲು ಟೀಮ್ ಪರಶುರಾಮ ಸೋಕುತ್ತಿನ ಮಗ ಒಂದು ಅಲ್ಪದ ಟೀಮ್ ಬಲ್ಲೆ ಮತ್ತು ಅಲ್ಪ ಚೂರು ಕೇಳಲೆಗೆ ಮುಲ್ಲಕಾಡು ಕೊಂಚಡಿ ಸ್ವಲ್ಪ ಮುಲ್ಲಕಾಡದ ಅದೇ ಎಡ್ಡೆ ಗೊಪ್ಪು ಜಂಡೆ ಮೆರವಣಿಗೆ ಖುಷಿ ಆಣಿಕೆ ಮಸ್ತ್ ದೇಪಂಡ ಬಾರಿ ಪುರ್ಲುಡು ಜಂಡೆ ಇಡ್ ಬರ್ತಾರೆ ಧರಣಿ ಮಂಡಲ ಹಿಡಿದು ಸೋಕಾತದೆ ರಂಗ್ ಏರ್ ಬಾರ್ದಿನ ಮಗ ರಂಗ್ ಬಾರ್ದಿನಿ ಏರಿ ಅದಿರ ಪುದರ್ ಬನ್ನಿ ಪುದರ್ ಬೋರ್ಡಿಂಗ್ ನಮ್ಮ ಈ ಕೂಟದ ರಂಗನ ಬಾರ್ದಿನಾರು ರಕ್ಷಿತ ಮುಲ್ಲಕಾಡ್ದಾರೇನಾ ಮುಲ್ಲಕಾಡ ಬೇತನ ಮುಲ್ಲಕಾಡು ಸರಿ ಇಂಕ ಇಡೀ ನಿಕಲ್ನ ಇರುವ ನಿಮಿಷದ ಗೊಬ್ಬುಡು ಅತ್ಯಂತ ಖುಷಿಯಾಯಿನ ಭಾಗವು ಕೆಂಡ ಸಾಂಪ್ರದಾಯಿಕವಾಯಿನ ಚಿತ್ತಿನ ನಿಕಲ್ನ ಪೌಲದ ದುನ್ನ ಉಂಡತೆ ಅವು ಅತ್ಯಂತ ಸೂಪರ್ ಆಗ್ತದೆ ಪಾತರ್ ರೆಜೆಕ್ಟ್ ದೇಪಂಡ ಯಾನ್ ಯಾಪಲ್ ಪಂಪಿನಾತೆ ನಮ್ಮ ಪಿಲಿ ಪಂಡಂದಾಂಡ ಅವು ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಬಂದು ಯಾನ್ ಯಾಪಲ್ ಪಂಪೇನು ಪಿಲಿ ಯಾಪಲ ಕೊರಿಯೋಗ್ರಫಿ ಆಯರ ಬಲ್ಲಿ ಅವು ಸಾಂಪ್ರದಾಯಿಕ ಒರ್ತೊಂದು ಬರಡು ಪಂಪೇನು ಓಲು ಪಂಡಲ್ಲಿ ಎನ್ನ ಪ್ರಧಾನವಾದ ಎನ್ನ ಅಂಗಲ ಪಾತೆ ಸಂಪ್ರದಾಯನ ಉರಿಪುಗ ಕೊರಿಯೋಗ್ರಫಿಗೆ ಪ್ರಾಧಾನ್ಯತೆ ಬುರ್ಚಿ ಬಂದು ಆ ನಿಕಲ ಸಂಪ್ರದಾಯಕ್ಕೆ ಎಡ್ಡೆ ಅವಕಾಶ ಕೊಡ್ತಾರೆ ತಾಸೆ ದೋಲ್ ಎಡ್ಡೆ ಆಗ್ತದೆ ಆ ಟ್ರಂಪ್ ಹಿಡಿದಾರೆ ಈರೊಂದು ಹೊರ ಚೂರು ಉರಿಪಿಲೆ ಮಗವೇನು ಒಂಚೂರು ಒಂಚೂರು ಕೂಡ ಊರಿಪಿಲೆ ಪನ್ಪೆ ದೇಗಿನ ಪನ್ಪೆ ಎಸ್ ದೇಪಂಡ ಆ ಟ್ರಂಪಿಟ್ನು ತಾಸೆನು ದೋಲ್ ನಾನು ಕೈತಂಡು ಸೂಚಿನೆ ತಾಸೆ ಪಂಡದಾದ ಆಯ್ತಾ ಆಯ ಪಂಡದಾದ ಆಯ್ತಾ ಕೈಪು ಪಂಡದಾದ ದೋಲ್ದ ಮದಿಪು ಎಂಚಿನ ಅತ್ತಂದ ಟ್ರಂಪಿಟ್ ಆವಾಡು ಸೈಡ್ರಮ್ ಆವಾಡು ಡುಮ್ಕಿ ಆವಾಡು ಅವೇನು ಕೈತಳ್ಳಿ ಅಂತ ತೂತೀನಿ ಅಂಚೆ ಹಿಡ್ದವ್ರ ಆ ಸ್ವರ ಹಿಂಗೆ ಮಸ್ತ್ ಖುಷಿಯಾನ್ ಬಾರಿ ಪುರ್ಲು ಊರ್ತಿದ್ದಾರೆ ನಿಗ್ಲು ಮೂಜಿ ಜನ ಮೂಜ 4 ಜನ 4 ಮೂಜತೆ ಸರಿ ಬರ್ರಿ ತಾಸ ದೋಲ್ ಅಡ್ಡೆ ಆತನ ಮಗ ತಾಸ ದೋಲ್ ಅಡ್ಡೆ ದೋಲ್ದಾರ ಅಡ್ಡೆ ಆತೇನೆ ದೋಲ್ದಾರ ಅಕ್ಲೇನು ಎರಡು ತಾಸದ ಅಕ್ಲೇನು ಗೊಬ್ಬ ಒಂದು ಬತ್ತೇನೆ ಯಾಪಲ್ಲ ತಾಸದ ದೋಲ್ದಾರ ಗೊಬ್ಬವನು ಇನ್ನು ದೋಲ್ದಾರ ತಾಸದ ಅಕ್ಲೇನು ಗೊಬ್ಬ ಒಂದು ಬತ್ತೇನೆ ಅವು ಎಡ್ಡೆ ಆತನೆ ನಾನೊಂಜಿ ವಿಶೇಷವಾದ ಪನ್ಪಂಡ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಎಡ್ಡೆ ಆತನೆ ಪಿರಮಿಡ್ದ ಎಡ್ಡೆ ಅಂದಾಂಡು ಮಂಡೆ ಏರು ಮಲ್ದಿನಿ ಬಲ್ಲೆ ಮಂಡೆ ಮಲ್ದಿನಿ ಏರಿ ವಿಕ್ಕಿ ಮಂಜೇಶ್ವರ ವಿಕ್ಕಿಯಾ ಮಂಜೇಶ್ವರದ ಮಂಜೇಶ್ವರದನ ಕಾಣಕಂತಿನ ಕೊಡಗಂದಾರ
ಮಂಡೆ ನೀನು ಕಾಡೆಗಂತಾರ ಕೋಡೆಗಂತಾರ ಅಂತ ಕೋಡೆ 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 ಕಂದಾರ ಅದು ಹಿಂಗೆ ಅವೇ ಲೆಕ್ಕದ ಮಂಡೆ ಕೋಡೆ ಮಂಜೇಶ್ವರ ತೂ ಲೆಕ್ಕಂಡೆ ಏನಂತ ಕಾಂಡೆ ಮೀನಾಕಲು ಪತಂ ಬತ್ತೇರ ಅಂದಿನ್ಯ ದೇಪಂಡ ಎಂಗ್ಲೆಲ್ಲ ಚೂ ಸಂಶಯ ಹಾಕೊಂಡು ಬಾರಿ ಶೋಕದ ಮಂಡೆ ಬಾರಿ ಶೋಕದ ರಂಗ್ ಬೊಕ್ಕ ನನಂಜಿ ಖುಷಿಯಾನ ವಿಭಾಗ ಹೋಗ್ಕೊಂಡ ಮಂಡೆ ರಂಗದ ಒಟ್ಟಿಗೆ ಬೀಲ ಆ ಬೀಲ ಉಂಡತೆ ಅತ್ಯಂತ ಅದ್ಭುತವಾದದ್ದು ಅಂಚ ಬೀಲ ಬತ್ತನೇ ಮಾತ್ರ ಅಪ್ಪೆ ಬಿಲಿಕೊಂಜಿ ಒಂಜಿ ಮಾನಾದಿಗೆ ಬೊಕ್ಕ ಮರಿಯಾದಿ ಬಂದು ಪನ್ಪನಮ್ಮ ಬೊಕ್ಕ ಜಂಡದ ಗೊಬ್ಬೆಟ್ಟತ್ತನೆ ಬೊಕ್ಕ ಮುಡಿ ಹಾಕಿನೇರು ಮಗ ಲಕ್ಕದುಂತಿಲ್ಲ ಪನ್ಪೆ ಮುಡಿ ಪಾಸಾತನ ಬೇಜಾರು ಮಲ್ಪೋಚಿ ಗೊತ್ತಂದೆ 30 ಕಿಲೋನು ಆತು ದೆರ್ಪುನು ಅವು ಸಾಧಾರಣದ ಬೆಲೆ ಹತ್ತಾವ ನಮ್ಮ ಲಕ್ಕಡು ಹೊರ ಪಿರ ಬುರಿಯರ್ಲ ಯಾರು ಎದುರು ಬುರಿಯರ್ಲ ಯಾರು ಬೊಕ್ಕ ಮುಡಿ ಪಂಡಿನಲ್ಲಿ ಹಾಕೊಡು ಪಾಸ್ ಆತಜಿ ಪನ್ಪಿನಕ್ಕೆ ಡಿಸ್ಪರೇಟ್ ಆಪಿನ ಬುಡ್ಚಿ ಈ ನನಾತು ಮುಡಿ ಹಾಕೊಡಿ ಈ ನನಾತು ಮುಡಿ ಹಾಕೋಡು ದೇಪಂಡ ಅವು ಚಾತುರ್ಪು ಕೆಲವೆರಡು ಮಾತ್ರ ಬಂದ್ರೆ 15 ಪಿಲಿಟ್ ಆ ಚಾತುರ್ಪು 2 ಮಾತ್ರ ಅಂಚೆ ಹಿಡಿದವರ ಮುಡಿ ಯಾನ್ ಎಣ್ಣಿ ಲೆಕ್ಕ ಪೋತಜಿ ಪನ್ಪಿನ ಆ ಬೇನೆ ಬುಡ್ಚಿ ಎಡ್ಡೆಡು ಗೊಬ್ಬಲೆ ಪೊರ್ಲು ಗೊಬ್ಬಲೆ ಸೋಕಾತನು ಹರಿ ಓಂ ಕೆ ಪೇಜಾವರನ್ನು ಬಾರಿ ಪೊರ್ಲ ಕಂಟಿದ ನುಡಿ ತಿಕ್ಕದಾತಂಡೆ ನನ್ನ ಪಿಲಿತ ವೇಷೋಡು ಹತ್ತು ನನ್ನ ಪಿಲ್ಲಿನ ಬಾರಿ ಪೊರ್ಲ ಕಂಟಿದ ಕುಡಂಜಿ ತೀರ್ಪುಗಾರೆ ಬಾರಿ ಆತ ಅನುಭವ ಪುಣ ಚಿತ್ರಣ ಶ್ರೀಯುತ ವೆಂಕಟೇಶ ಭಟ್ರು ಹಳೆ ಅಂಗಡಿ ಇರ್ನ ಪೊರ್ಲ ಮದಿಪು ಟೀಮ್ ಪರಶುರಾಮ ಕುಡ್ಲದ ಈ ಪಿಲಿಕುಲೆಗೆ ಟೀಮ್ ಪರಶುರಾಮ ಸುರೂತ ವೇದಿಕೆಗೆ ಬೈದಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಾಂಪ್ರದಾಯಿಕವಾಯಿನ ಒಂಜಿ ಪಿಲಿತ ತಂಡ ಅಂತ ಪಂಡ್ರೆ ಅನ್ಬಯಕು ಪೇಜಾವರ ಪಂಡ್ಲೆಕ್ಕನೆ ನಿಕಲ್ನ ಸುರೂಟು ಬೈದಿನ ದಾತ ಪಂಡ ದಂಡ ಲಟ್ಟದ ಬೈದಿನ ಜಂಡೆ ಮೆರವಣಿಗೆ ಆ ಮೆರವಣಿಗೆ ಬಾರಿ ಪೊರ್ಲಾತಂಡ ಭಾರತನ್ ಪತ್ತೊಂದು ಬೈದಾರು ಭಾರತನ್ ಪತ್ತೊಂದು ಬೈದಿನ ಪಂಡ ದಂಡ ಅವು ನಮ್ಮ ದುಂಬದ ಸಾಂಪ್ರದಾಯಿಕವಾಗಿನ ಒಂಜಿ ಮಲ್ಲ ಒಂಜಿ ಒಂದು ಐಟಮ್ ಎಂಟ್ರಿ ಬಾರಿ ಸೂಪರ್ ಈ ಎಂಟ್ರಿ ಆಯ್ಬೊಕ್ಕ ನಮ್ಮ ಸ್ಟೇಜ್ ಇಡು ಒಂಜಿ ಪೀಟಿಗೆ ಅಂದುಕೊಂಡು ಒಯ್ಕಲ ಆ ಪೀಟಿಗೆ ಅಂದು ಪಂಪಿನ ಅಂಚಿನ ಏಳೇ ರಾಜಾಜಿ ಪಿಲಿಕುಲು 15 ಬಂಡ 7 ಪಿಲಿಕುಲು ಅಂಚಿ ಇಂಚಿ ಉಂತದು ನಡುಟು ಅಪ್ಪೆ ಪಿಲಿ ಬರ್ತದ ಇದನ್ನ ಮರಿಪಿಲಿನ ಉಂತದು ನಾ ಒಂಜಿ ಸ್ಟೈಲ್ ಸುರು ಮಲ್ಪುಣ ಒಂಜಿ ಪೊರ್ತುಡು ಬಾರಿ ಪೊರ್ಲಾತುಂಡವು ಆಯ್ತು ಬೊಕ್ಕ ಅಪ್ಪೆ ಪಿಲಿತ ಮರಿಪಿಲಿತ ಒಂಜಿ ಅಭಿನಯ ಬಾರಿ ಸೋಕಾತುಂಡು ಅವು ಎಂಚ ಬಂಡ ಧರಣಿ ಮಂಡಲ ಸಾಧಾರಣ ಮಟ್ಟಿಗೆ 7 ನಿಮಿಷ ಮಾತ ಅಭಿನಯ ಮಲ್ತು ಕೊಡ್ತಾರೆ ಬಾರಿ ಪೊರ್ಲುಡು ಕ್ರಮೋಟು ಮಲ್ತು ಕೊಡ್ತಾರೆ ಅಪ್ಪ ಬಿಲಿತ ಅಭಿನಯ ಬಾರಿ ಪೊರ್ಲಾತನ್ ಮರಿಪಿಲಿ ಸೂಪರ್ ಬಂಡ ಸೂಪರ್ ಬಂಡ ಎಂಚ ಬಂಡ ಸರ್ ಪೇಜಾವರ್ ಸರ್ ಪಂಡೇರು ಪಿಲಿತ ಪೌಲ ಮುಖ್ಯ ನಂಗೆ ಸಾಂಪ್ರದಾಯಿಕೋಡು ಪೌಲ ಎಂಚ ಪಾಡೋಡು ಬನ್ಪಿನೇನು ಆ ಮರಿಪಿಲಿಕುಲು ಮಾತೆರೆಲ್ಲ ಪಂಡುಗೋರಿಯರು ಆ ಮರಿಪಿಲಿಕುಲ ಆ ಪೌಲದ ದುಣ್ಣನ್ನು ಪಂಡುಗೋರಿಯರು ಆ ಟ್ವಿಸ್ಟಿಂಗ್ ಆ ಪೌಲ ಪ್ರತಿ ಒಂಜಿ ಪೌಲೊಡ್ಲ 20 ನಿಮಿಷೊಡ್ಲ ಎಡ್ಡ ಎನರ್ಜೆಟಿಕ್ ಮರಿಪಿಲಿಕುಲು ಪಂಡ ಈ ತಂಡೋಡು ಉಂಡು ಪಂಪಿನೇನು ಯಾನು ಹೆಮ್ಮೆ ಪಡ್ಬೆ ಪಂಡ್ರೆ ಆ ಒರಿಯರ್ದೋರಿ ಪೋದು ಪುಗೇಳ್ದು ಇದು ಜಂಡೆ ಬೀಜ ಅವನ ಬಾರಿ ಪೊರ್ಲಿತ್ತಂಡು ಆಯ್ತು ಬಕ್ಕ ಮರಿಪಿಲಿ ರಡ್ಡು ಇರುವೇರೆ ನಲ್ತೇರೊಂಜಿ ಬಾರಿ ಪೊರ್ಲಿದ ನಲಿಕೆ ಬಾರಿ ಮಲಿದ ಪೊರ್ಲದ ಕುಣಿಕೆ ಅವು ಆ ಜೋಡಿ ಪಿಲಿ ಜೋಡಿ ಒಂದುಲ ಅಂಚೆನೆ ಉಂಡು ಜೋಡಿಲ ನಲಿಕೆ ಆ ಪೌಲ ಆತ ಸ್ಪಷ್ಟವಾದ ನಿಗುಲು ಪಾಡ್ತಾರೆ ಬಾರಿ ಪೊರ್ಲಾತಂಡು ಬೊಕ್ಕ ಬಾಕಿದ ಪಿಲಿಕುಲ್ನ ಪೌಲದ ದುಣ್ಣ ಆ ಪೌಲ ಪಂಡ ಎಂಚ ಪಂಡ ಒಂಜಿ ರಡ್ಡು ಮೂಜಿ 4 5 6 ಜನ ಒಟ್ಟು ಗುಬ್ಬುನಲ್ಲ ಬಾರಿ ಪೊರ್ಲುಡು ಬಾತ ಒಂಜೊಂಜೆ ಅಮಸರ ಮಲ್ಪಂದೆ ಎಂಗಲೇ ತೋಜಾದು ಕೊಡ್ತಾರೆ ಬಾರಿ ಪೊರ್ಲಾತಂಡವು ಆಯ್ತು ಬೊಕ್ಕ ಪಿರಾಮಿಡ್ ಮಲ್ತದ್ದು ಒಂಜಿ ಒಂದು ಮಲ್ತಾರೆ ಬೊಕ್ಕ ಒಂದು ನಮ್ಮ ಎಂಚಿನ ಬಣ್ಣಗ ಬ್ಲ್ಯಾಕ್ ಟೈಗರ್ನ ಒಂಜಿ ಒಂದು ಮಲಕ ಪಾಡ್ನ ಬ್ಲ್ಯಾಕ್ ಟೈಗರ್ನ ಮಲಕದ ಒಂದು ಬಾರಿ ಪೊರ್ಲೆತ್ತಂಡು ಬಾರಿ ಎಡ್ಡೆ ಆತಂಡು ಮುಡಿ ಪಾಡುನ ಪೇಜಾವರ್ ಸರ್ ಪಂಡ್ಲೆಕ್ಕನೆ ಭಂಗ ಉಂಡು ಚೂರು ಅಮಸರ ಅಂಡದನ್ನ ತೊಂದರೆಜಿ ಸೋಲೆ ಗೆಲುವಿನ ಮೂಲ ಪಂಡ್ಲೆಕ್ಕ ಅವು ಓವುಲ ಒಂದೇಟು ನಂಗೆ ನನವರಿಗೆ ನಂಗೆ ಅವು ಎಂಚಿನ ತಪ್ಪ ಅಂಡು ಬಂಡದು ನಾ ಮಲ್ತದ್ದು ಕುಡವರೆಗೆ ನಂಗೆ ಪೊರ್ಲುಡು ಪಾಡೋಲಿ ಹೌದಲ್ಲ ಒಂಜಿ ಮಲ್ಲ ಸಂಗತಿ ಆಯ್ತು ಬ್ಲ್ಯಾಕ್ ಟೈಗರ್ನೆಲ್ಲ ಲಾಯ್ಕ್ ಆತಂಡು 2 ಜನ ಜಂಡೆ ಬೀಜ ಒಂದು ಬೈದು ನಿಮ್ಮ ಬಾರಿ ಪೊರ್ಲಾತಂಡು ಆಯ್ತು ಬೊಕ್ಕ ತಾಸೆ ಡೋಲು ಬಾರಿ ಟ್ರಂಪೆಟ್ ಬಾರಿ ಪೊರ್ಲಾತಂಡು ಡೋಲ್ದಾರ್ ಬಾರಿ ಬಾರಿ ಇಂಟ್ರೆಸ್ಟೆಡ್ ಇರ್ತಾರೆ ಇನ್ವಾಲ್ವ್ಮೆಂಟ್ ಇತ್ತಂಡು ಎಡ್ಡ ಎನರ್ಜೆಟಿಕ್ ತಾಸೆ ಡೋಲು ಬಾರಿ ಪೊರ್ಲಾತಂಡು ಪರ್ಬದ ಪಿಲಿ
ಪರ್ಬದ ಪಿಲಿ ಬಾರಿ ಕ್ರಮೋಟು ಪೌಲ ಕುಣಿತ ಬಾರಿ ಪೊರ್ಲುಡು ತೋಜಾದು ಕೊರಿ 2 ನಿಮಿಷಡು ಅಂತ ಒಟ್ಟಾರೆ ಪನಪಿನ ದಂಡ ಈ ತಂಡಡು ಬಾರಿ ಪೊರ್ಲು ಸುರುತ ಒಂಜಿ ವೇದಿಕೆ ಸುರುತ ತಂಡನ ಬಾರಿ ಪೊರ್ಲುಡು ಮಲ್ಪ ತೋಜಿ ಅಭಿನಯ ಮಲ್ತು ಕೊರ್ನಿಕ್ಕೆ ಸೊಲ್ಮೇಲ್ ನಿಕ್ಲಿ ವೆಂಕಟೇಶ ಭಟ್ರನೆಲ್ಲ ಬರೀ ಪೊರ್ಲ ಕಂಠದ ಮದಿಪು ಈ ಕೂಟಕ್ಕೆ ಎಂದಾತಂಡೆ ಬಹುಶಃ ತೀರ್ಪುಗಾರರನ ಗಮನಕ್ಕೂ ಈ ಪಿಲಿತ ಕೂಟದ ಬಗ್ಗೆ ಪನೋಡ ನವಣೆ ತನ್ನ ನೆಟ್ಟುಪುಣ ಚಿತ್ತನ ಈತೆ ಜನಲ ಕಾಲೇಜಿಗೆ ಬೋದು ಕಲ್ಪನ ಚಿತ್ತನ ಜವನೇರು ಬಣ್ಣ ಚಿತ್ತನ ಖುಷಿ ನಮಕ್ ಅಂಚಾದು ಮೂಜಿ ವರ್ಷದಿಂದ ಅಪ್ಪೆಗೆ ಒಂಜಿ ಸೇವೆಯನ್ನು ಕೊರಡು ನೆಟ್ಟಿಡೆ ಎರಡೆರಡು ಒಂಜಿ ಆತ ಕಾಸನ್ನು ಮಾತ ಸಂಪಾದನೆ ಮಲ್ತದೆ ಪಿಲಿನ ಜಪ್ಪ ಒಂದು ಅಂಚಾದು ಈ ವರ್ಷಲ ಕುಟ್ಲದ ಪಿಲಿ ಬರ್ಬದಿ ಒಂಜಿ ವೇದಿಕೆ ಬೈದ್ರೆ ಅವು ಬಾರಿ ಖುಷಿತ ವಿಷಯ ಕರೀನ ಸರ್ತಿದ ಶಿಸ್ತುಬದ್ಧ ತಂಡ ಬಣ್ಣ ಚಿತ್ತನ ಪ್ರಶಸ್ತಿನ ಪಡೆಯಿನ ಚಿತ್ತನ ಕೂಟ ಒಂದು ಅಂಚಾದೆ ಕದ್ರಿದ ನವನೀತ ಶೆಟ್ ಅರ್ನ ತೊರ್ಲ ಮದಿಪುಗು ಈ ಕೂಟ ಕಾತೊಂದು ಇರ್ನ ಮದಿಪುಂಡನ ಪಿಲಿಪರ್ಬ ಸೀಸನ್ 4 ಸುರುತ್ತ ತಂಡ ಟೀಮ್ ಪರಶುರಾಮ್ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗೆ 100 ವರ್ಷ ಜಿಂಜಿನ ಸಭಿ ಸಂಭ್ರಮಾಚರಣೆದ ಪರ್ವಕಾಲಡು ಸಂಘದ ಶಾಖೆಡು ಪ್ರಭಾತ್ ಶಾಖೆ ಅಂದು ಪಂಡ ಕಾಂಡ್ಯಾಪಿನ ಶಾಖೆ ಐಟ್ ಪ್ರಾತಸ್ಮರಣೆ ಬಂಡದುಂಟು ಆ ಪ್ರಾತಸ್ಮರಣೆಡು ಅಶ್ವತ್ಥಾಮೆ ಬಲಿ ವ್ಯಾಸೆ ಹನುಮೆ ಕೃಪೆ ಬೊಕ್ಕ ಪರಶುರಾಮೆ ಮುಕುಲು ಸಪ್ತ ಚಿರಂಜೀವಿಲು ಪಂಡದು ಪ್ರಾತಸ್ಮರಣೆ ಮಲ್ಪೋಡು ಅಂಚಿನ ಪ್ರಾತಸ್ಮರಣೀಯರೆಡು ಒರಿ ಪರಶುರಾಮೇರು ಈ ತುಳುನಾಡು ಸೃಷ್ಟಿ ಆತಿನಿ ಪರಶುರಾಮೇರು ಪಂಪಿನಂಚಿನ ಒಂಜಿ ನಂಬೋಲಿಗೆ ಆ ಪರಶುರಾಮೇರ್ನ ಪುದರ್ದ ಟೀಮ್ ಇನ್ನಿತ ಈ ಪರ್ಬಗೆ ಸುರುತ್ತ ಪ್ರದರ್ಶನ ಕೊರಿಯರೆ ಬಂದಾಗ ಒಂಜಿ ಬ್ಯಾನರ್ ಪತ್ತೊಂದು ಬತ್ತಾರೆ ಅಣ್ಣ ಆ ಬ್ಯಾನರ್ ಅವರು ತೋಜಾಲೆ ಕುಂಟುದ ಬ್ಯಾನರ್ ಕುಂಟುದ ಬ್ಯಾನರ್ ಒಂದೇ ನಾನು ದಾಯ ಒತ್ತದು ಒಂಚೂರು ದುನ್ನುಂಡು ಅಲ್ಪಡ್ದವರ ದರ್ಪೊಲಿ ಅವಂತ ದಿರ್ತು ತೋಜಾಲೆ ದಯ ಬಂಡ ಇತ್ತೆ ಫ್ಲೆಕ್ಸ್ ನಿಷೇಧ ಆಂಡ ಒಂಜಿ ಕಾಲಡ್ ಈ ಪೇಂಟರ್ನ ಕೆಲೆಗೆ ಜೀವನಗ್ ಆಧಾರ ಆದಿತ್ತಿನ ಕಸಬುಂದು ಪಂಡ ಇಂಚಿನ ಬ್ಯಾನರ್ ಬರೆಪಿನ ಒಂತ ದಿರ್ತು ತೋಜಾಲೆಣ್ಣ ನಮ್ಮ ಬೇತೆ ಬೇತೆ ಮಾಧ್ಯಮದ ಉಲ್ಲೇರು ಫ್ಲೆಕ್ಸ್ಗೆ ನಿಷೇಧ ಇತ್ತಿನಲ್ಲ ಈ ಪರಂಪರೆದ ಕುಂಟುದ ಬ್ಯಾನರ್ ಬರೆಪಿನ ಕಲಾಕಾರ್ಯರು ಉಲ್ಲೇರು ಪಂಪಿನೇನು ಮಂಗಳೂರು ದಸರಾದ ಪಿಲಿ ಪರ್ಬಡ್ ಟೀಮ್ ಪರಶುರಾಮದಕ್ಕೂ ತೋಜಾಯರು ಐಕೊಂಜ ಅಭಿನಂದನೆ ಕೊರ್ಕ ಬಹುಶಃ ಪಿಲಿ ರಂಗ್ ಪಾಡ್ದಿನ ನಕ್ಲೆಗ್ಲ ಆ ಬ್ಯಾನರ್ ಬರಿತಿನ ನಕ್ಲೆಗ್ಲ ಸಂಬಂಧ ಉಪ್ಪು ಉಂಡ ಅಣ್ಣ ಬ್ಯಾನರ್ ಏರು ಬರೇನು ನಮ್ಮ ಕೂಟದಾರಿಗೆ ಅವೆಲ್ಲ ರಚನೆ ಹೊಂದಿನಾರು ಆ ನಿಕುಲೆ ಬರೆಯುತ್ತೀನ ಆ ಲಟ್ಟೆಡ್ಲ ಪಿಲಿತ ರಂಗಿತ್ತಂಡು ಪೊರ್ಲಾತಂಡು ಎಂಕುಲು ಪ್ರತಿ ಸಲ ತೀರ್ಪುಗಾರರ ನಕುಲು ಎಂಕಲ ದೃಷ್ಟಿ ಶಿವನ್ ಬಲ್ಲ ಶಿವನ ಆ ಕುಂಟದ ನೆಟ್ಟು ಬರೆತಿನಾರ್ ನಮ್ಮ ಶಿವನ್ಯ ಬರುವ ಚಿತ್ರ ಈ ಕಲಾವಿದೆ ಅರೆಗೊರ ಜ್ವರ ಏನ ತಾಟಿದ ಮಾನಾದಿಗೆ ಕೇಂದ್ರ ಬರಡಿ ಪೊರ್ತುಡು ಇದು ನೆಟ್ಟು 15 ಪಿಲಿತಲ್ಲ ಟೊಪ್ಪಿಡು ಮೇಯ್ತ ರಂಗ್ ಬೊಕ್ಕ ಆ ಟೊಪ್ಪಿದ ಪಿರವುಡು ಬೊಕ್ಕ ಬರೀತ ರಂಗ್ ತೋಜೊಂದುಂಡು ಅವೆಡ್ಡೆ ಆತಂಡು ಚಿಟ್ಟೆ ಪಿಲಿತ ಮಂಡೇಡು ಚಿಟ್ಟೆ ಪಿಲಿತನೇ ಟೊಪ್ಪಿ ಉಂಡು ಪಟ್ಟೆ ಪಿಲಿತ ಮಂಡೇಡು ಪಟ್ಟೆ ಪಿಲಿತನೇ ಟೊಪ್ಪಿ ಉಂಡು ಆ ಕಾಂಬಿನೇಷನ್ ಬೋರ್ಡು KKP ಅವರ ಪನ್ಲೆಕ್ಕನೆ ಮಂಡೆ ಆ ಮಂಡೆಗೆ ತಕ್ಕ ಮೇಯ್ತ ಬಣ್ಣ ಅಂಚಾದೆ ಆ ಮಂಡೆಲ ಎಡ್ಡೆ ಆಪುಂಡು ಒಂಜೆ ಲೆಕ್ಕಂತಿನ ಆ ಬಣ್ಣ ಇಟ್ಟು ತೋಜುಂಡು ಮಂಡೆ ಪಿಲಿ ಬೀಲ ನಕ್ಕುನ ಒಂಜಿ ಶೈಲಿ ಎಡ್ಡೆ ಆತಂಡು ಪೊರ್ಲಾತಂಡು 11ನೇ ನಿಮಿಷಗೆ ಇರುವೇರು ಒಂಜಿ ಲಾಕ್ ಪಾಡ್ದು ತಿರುಗಿ ಇರತ್ತ ಏರು ಮಾತವ್ರ ಲಕ್ಕದಂತಗಾನೆ ಇರುವೇರು 2 ಜನ ಯಾಕಡೆ ಗುಂಪುಡು ಮಲ್ಪುನಾಗ ಅವೇನು ಮಾತಾಡೆಗ್ಲ ಸ್ಪಷ್ಟವಾದ ತುಯರಾಯ್ಜಿ ಅವರ ತೋಜವಲ್ಲಿ ಅವೇನು 2 ಜನ ಒಂಜಿ ಲಾಕ್ ಪಾಡ್ದು ತಾಸೆದ ಅಕಲು ತಯಾರಾಪೇರು 1 ನಿಮಿಷ ಇಡೀ ಸ್ಟೇಜ್ ಯೂಸ್ ಮನ್ಪಲೆ ಅಂತೆ
ಹೊರಡೆ ಜೊರೈನ ತಾಟಿ ಟೀಮ ಪರಶುರಾಮ ಕುಡ್ಲದ ಬರೀ ಪೊರ್ಲ ಕಟ್ಟದ ಪಿಲಿಕುಲು ಪ್ರತಿಯೊಂಜಿ ಪಂತಡ್ಲ ಈ ಬೇತೆ ಬೇತೆ ಮಾಧ್ಯಮದ ಕುಲದೇನು ಪ್ರಸಾರ ಮಲ್ಪುವೇರು ಮಸ್ತ್ ಯೂಟ್ಯೂಬ್ ಚಾನೆಲ್ ಪ್ರಸಾರ ಆಪುಂಡು ಐಟ್ ಹೈಲೈಟ್ ಆಪಿನ ಒಂದು ಕೆಂಡ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತು ಖಂಡಿತವಾದಿಲ್ಲ ನಿಕುಲು ಪಿರಮಿಡ್ ಬಹುಶಃ 10 ಅಡಿ ಹಿಡ್ದಿಲ್ಲ 10 ಫೀಟ್ ಹಿಡ್ದಿಲ್ಲ ಎತ್ತರ ಹಿಡ್ದು ಆ ಬ್ಲ್ಯಾಕ್ ಟೈಗರ್ ಒಂಜಿ ಪಲ್ಟಿ ಹಾಕೊಂಡ್ರೆ ಯಾಕಡೆ ಅವು ಗುಂಪುಡು ಹಾಕಿನಿ ಕಾಂಪಿಟೇಷನ್ 20 ನಿಮಿಷದಲ್ಲಿ ನಿಕಲಿ ಮುಗಿಪುನ ತುರ್ತಿ ಇತ್ತಂಡು ಮತ್ತೆ ನಿಧಾನವಾದ ಆ ಪಿರಮಿಡ್ ಹೊರ ಮಲ್ತದೆ ಪ್ರೇಕ್ಷಕರಿಗಾದ ಟೀಮ್ ಪರಶುರಾಮದ ಅವಳು ಪಿರಮಿಡ್ ಮಲ್ತದೆ ಮೂಜಿ ಅಟ್ಟಿದ ಮಿತ್ತಡು ಬ್ಲ್ಯಾಕ್ ಟೈಗರ್ 4 ದಿಕ್ಕಡು ಪುನಃ ಪ್ರೇಕ್ಷಕರಿಗೆಲ್ಲ ತೋಜು ಲೆಕ್ಕ ಟೀಮ್ ದಕ್ಕಲು ಅವಲೆ ಕುಲ್ಲುಲೆ ಪಿರವು ದಕ್ಕಲಿಗೆ ತೋಜಡೋರ ಒಂತೆ ಮಿಡ್ಲಿ ಬಲೆ ಓಲು ಜಾಗ ಬೋರ್ಡ್ ಹತ್ತೂಲೆ ಹೊರಡಿ ಜೊರೈನ ತಾಟಿ ಟೀಮ ಪರಶುರಾಮ ಕುಡ್ಲದ ಬರೀ ಪೊರ್ಲ ಕಂಟಿದ ಪೀಲಿತ ವೇಷದ ದೇಕಿಗೆ ಪರಶುರಾಮೇರು 21 ಸುತ್ತುಬತ್ತಿರಿಗೆ ಭೂಮಂಡಲಗೆ ಬಹುಶಃ ಈ ಬ್ಲ್ಯಾಕ್ ಟೈಗರ್ಲ ಮನಸ್ಸು ಮಲ್ತಂಡ ನಿರಂತರವಾದ 21 ಮಲಕ ಹಾಕುನ ಕೆಪಾಸಿಟಿ ಇತ್ತಿನ ಬ್ಲ್ಯಾಕ್ ಟೈಗರ್ ಒಂಜಿ ತಾಟಿ ಬೊಟ್ಟು ಅಲ್ಲಿ ಬ್ಲ್ಯಾಕ್ ಟೈಗರ್ಗೆ ಪರ್ಬದ ಪಿಲಿ ವೇದವ್ಯಾಸ ಕಾಮತ್ತೇರ್ನ ಪಿಲಿ ಪರ್ಬದ ಪಿಲಿಗೆ ವಿಶೇಷವಾಯಿನ ಒಂಜಿ ಮಾನಾದಿಗೆ ಉಂಟು ದಯಪಂಡ ನೆಕ್ ರೋಲಿಂಗ್ ಟ್ರೋಫಿ ಪರ್ಬದ ಪಿಲಿ ರೋಲಿಂಗ್ ಟ್ರೋಫಿಲ ಉಂಡು ಶಾಶ್ವತ ಟ್ರೋಫಿಲ ಉಂಡು ಐಕೆ ಗಮನ ಕೊರ್ದು ಆ ಪಿಲಿ ವೇಷಧಾರಿ ಲಕ್ಕದ ಬನ್ನಗನೆ ಆ ಒಂಜಿ ಉಮೇದ್ ಉತ್ಸಾಹ ತೋಜೊಂದಿತ್ತಂಡು ನೆಕ್ ಗಮನ ಕೊಡ್ತಾರೆ ನಿಕುಲು ಪುದರೆಂಚಣ್ಣ ಪರ್ಬದ ಪಿಲಿತ ಪುದರ್ ಅರುಣ್ ಪಿಟ್ಟಿ ಪಿಲಿತ ಪುದರ್ ಬನ್ಲೆ ಪಿಟ್ಟಿ ಪುಲಿತ ಮರಿ ಪಿಲಿ ರಡ್ಡು ಪುದರ್ ಬನ್ಲೆ ನಮ್ಮದಾದೆ ಪುದರ್ ಆರುಷ್ ಅವಿಶ್ ಬ್ಲ್ಯಾಕ್ ಟೈಗರ್ ಪುದರ್ಲ ಊರ್ಲ ಬನ್ನೋಡು ನವೀನ್ ಉಡುಪಿ ಮುಡಿ ಹಾಕಿದ್ದೀನಿ ಸೂರಜನ್ನೇ ಉಡುಪಿ ಕಾಡಬೆಟ್ಟು ಸೂರಜ್ ಕಾಡಬೆಟ್ಟು ಪೊರ್ಲುದ ಪ್ರಸ್ತುತಿ 20 ನಿಮಿಷಕ್ಕೆ ಸರಿಯಾದ ನಿಖಲ್ನ ಕಾರ್ಯಕ್ರಮ ಮುಗಿತಿದ್ದಾರೆ ನೆಟ್ಟು ರಂಗ್ ನಲಿಕೆ ಧರಣಿ ಮಂಡಲ ತಾಸೆ ಮುಡಿಯಾಕುನೆಕ್ ಕಿನ್ನಿ ಪಿಲಿಕ್ ಪರ್ಬದ ಪಿಲಿಕ್ ಕಪ್ಪು ಪಿಲಿ ಬೊಕ್ಕ ಓವರ್ ಆಲ್ ಈತನ ಗಮನ ದೀದು ತೀರ್ಪುಗಾರರ ನಕುಲು ಎಂಕಲು 4 ಜನ ಮೂಲುಲ್ಲ 2 ಜನ ಥರ್ಡ್ ಎಂಪೈರ್ ನಕುಲು ಉಲಾಯ್ಡ್ ಉಲ್ಲೇರು ಬಜಿಲಕೇರಿ ಕಮಲಾಕ್ಷರ್ಲ ನವೀನ್ ಇರ್ಲ ಅಕುಲ್ಲ ಅವನೇನೆ ತೂವೊಂದುಲ್ಲೇರು ಪ್ರವೇಶ ನಿರ್ಗಮನ ನೆಕ್ಕಲ ಅಂಕ ಉಂಡು ಬಹುಮಾನ ಉಂಡು ಪ್ರವೇಶ ಎಡ್ಡೆ ಆತ ನಿಕಲ್ನ ನಿರ್ಗಮನದ ನಿರೀಕ್ಷೆಡ್ ತೀರ್ಪುಗಾರರುಲ್ಲ ಅವರ ಪ್ರೇಕ್ಷಕರು ತಾಟಿ ಬೊಟ್ಲೆ ಸುರೂತ ತಂಡ ಸಮಯಕ್ಕೆ ಸರಿಯಾದ ಬರ್ತದೆ ಸ್ಪರ್ಧಾ ನಿಯಮಲಿನ ಪೂರ ಪಾಲನೆ ಮಲ್ತದೆ ಆರಂಭಡ್ ಫೋಟೋ ಸೆಷನ್ ಅಕೆಲ್ನ ರಂಗಿ ಏತ್ ಪೊರ್ಲುಂಡು ಪನ್ಪಿನೇನು ತೋಜಾದ ಪ್ರವೇಶ ಮಲ್ದಿನ ತಂಡ ಒಂದು ಅಭಿನಂದನೆಗಳು ಟೀಮ್ ಪರಶುರಾಮ ಕುಡ್ಲದ ಮಾತ ಪಿಲಿಕುಲೆಗ್ಲ 3 ಜನ ತೀರ್ಪುಗಾರರನ್ನೆಲ್ಲ ಎಡ್ಡ ಮದಿಪು ಕೇಂದಾತಂಡು ಕರೆಣ ಸರ್ತಿದ ನಮ್ಮ ಬಾರಿ ಶಿಸ್ತುಬದ್ಧವನ ಚಿತ್ತನ ಕೂಟ ಚಿತ್ತನ ಪ್ರಶಸ್ತಿನ ಪಡೆಯನ ಚಿತ್ತನ ಈ ಕೂಟದ ಮಾತ ಗುರ್ಕಾರ್ಲಿಗೆ ಅಂಚನೆ ಸರ್ವ ಸದಸ್ಯರಿಗೆಲ್ಲ ಕುಡ್ಲದ ಪಿಲಿ ಬರ್ಬದಿ ಭವ್ಯವನ ಚಿತ್ತನ ವೇದಿಕೆ ಮಾನಾದಿಕೆ ಮನ್ಪುನ ನಮ್ಮ ಆದ್ಯ ಕರ್ತವ್ಯ ಪಂದಿ ಎನ್ನೊಂದು ಎನ್ನು ಎದುಕೊಂಡೊಂದಿಲ್ಲ ಕುಡ್ಲದ ಪಿಲಿ ಬರ್ಬದ ಸಾರಥಿಲು ఆయన ಚಿತ್ತನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ
ಶಾಸಕರ ಅಭಿವೃದ್ಧಿದ ಹರಿಕಾರ ಚಿತ್ರಣ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ಯರೆ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ. ಆಯ್ತು ಒಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಪೌರ್ಯರು ಆಯ್ತು ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರುಕಾರಾಯಣ ಚಿತ್ರಣ ಶ್ರೀಯುತ ದಿವಾಕರ ಪಾಂಡೇಶ್ವರಿ ಇರಲ ದಿವಂತಿದ ವೇದಿಕೆ ಬರಡು. ರಾಘವೇಂದ್ರ ಕುಡ್ವ ಆರ್ಕೆ ಅಸೋಸಿಯೇಟ್ಸ್ ಇರ್ಲ ದಮಂತದ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ. ವರದ್ರಾಜ್ ಶನೈ ತಂದೂರ್ ಫ್ಯಾಮಿಲಿ ನಿಕುಲ್ಲ ದಮಂತದ ವೇದಿಕೆಗೆ ಜೊತೆಯಾವಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗೊಂಜಾತ ಒತ್ತುನು ಕೊರ್ಪಣ ಚಿತ್ತನ ಅಮಲ್ಲ ದಿಟ್ಟಿಡಿ ಇದು ಮಾತಾಭ್ಯಾಗತರ್ಕಲ ಒಟ್ಟು ಸೇರಿಗಡೆ ಕುಡಂಜಿ ಪೊರ್ಲ ಕಂಠದ ಕಲಾವಿದ ನಮ್ಮೊಟ್ಟಿಗೆ ಜೊತೆಯ ಒಂದಲೇರೆ ಕಾಂತಾರ ಚಿತ್ರ ಆದುಪ್ಪು ಮುರಾನಿ ಬತ್ತಿನ ಚಿತ್ರ ಸೂಪ್ರಮ್ ಸೋ ಚಿತ್ರ ಆದುಪ್ಪು ನೆಟ್ಟೆ ತುಳು ರಂಗಭೂಮಿಡೊಂಜಿ ಹೊಸ ದೇಕಿನ ಬರೆಯನ ಚಿತ್ತನ ದೀಪಕ್ ರೈ ಪಾಣಾಜೆ ಮೆರಣೆ ಎದುಕೊನಗ ಮಲ್ಲ ತಾಟಿದ ಒಟ್ಟಿಗೆ ನಮ್ಮ ಪೊರ್ಲ ಕಂಠದ ಕುಡ್ಲದ ಪಿಲಿಪರ್ಬದ ಇನ್ನಿತ ವೇದಿಕೆಗೆ ಅದು ಮಾತ ಮಾನಾದಿಗೆದ ಅಭ್ಯಾಗತ್ಯ ಒಟ್ಟು ಸೇರಿಕೆಡೆ ಕುಡ್ಲದ ಪಿಲಿಪರ್ಬದ ಸುರೂತ ಕಂಡ ಟೀಮ್ ಪರಶುರಾಮ ಕುಡ್ಲ ಬರಿ ಪೊರ್ಲದ ಮದಿಪು ಕೇಂದಾತ್ರ ನಮ್ಮ ಸುರೂತ ಕೂಟ ಅಂಚಾದ ಗಿರಿಧರ್ ಶೆಟ್ಟರು ಅಂಚನೆ ಮಾತ ಅಭ್ಯಾಗತ ಒಟ್ಟು ಸೇರಿಕೆಡೆ ಕುಡ್ಲದ ಪಿಲಿಪರ್ಬದ ಸುರೂತ ಪ್ರದರ್ಶನ ಕೊರಲ ಚಿತ್ರನ ಕೂಟ ಟೀಮ್ ಪರಶುರಾಮ ಕುಡ್ಲ ಈ ಕೂಟಗ ನಮ್ಮ ಮಾತ ಪಿಲಿಕುಲೆಗ್ಲ ಆ ಶಾಲದ ಮಾನದಿಗೆನೆ ಸಂದಾಯ್ತ ಮಲ್ಬೋಡು. ದೀಪಕನ್ನೇ ಐತ ಒಟ್ಟಿಗೆ ಸೇರಿದಿನ ಚಿತ್ರ ಮಾತ ಅಭ್ಯಾಗತಿರು ನಮ್ಮೊಟ್ಟಿಗೆ ಜೊತೆಯಾತಿನಾರೆ ದಸ್ಕತ್ ಚಿತ್ರದ ನಿರ್ಮಾಪಕರು ಉದ್ಯಮಿ ಚಿತ್ರ ಶ್ರೀಯುತ ರಾಘವೇಂದ್ರ ಕುಡ್ವ ಸರ್ ನಮ್ಮೊಟ್ಟಿಗೆ ಅವರಿಗೆಲ್ಲ ಪ್ರೀತಿಯ ಸ್ವಾಗತ. ಶನೈ ತಂದೂರ್ ಫ್ಯಾಮಿಲಿದ ಶ್ರೀಯುತ ವರದರಾಜನ್ನೇ ನಮ್ಮೊಟ್ಟಿಗೆ ಅವರಿಗೆಲ್ಲ ಅತ್ಯಂತ ಗೌರವದ ಸ್ವಾಗತ ಸಂದಾಯಿತ ಮತ್ತು ಪೊರ್ತುಡು ಮಾತ ಪಿಲಿಕುಲೆಗೆ ಶಾಲನೆ ಪದಪವನಿತ ಮುಖಾಂತರವಾದ ಗೌರವನ ಸಂದಾಯಿತ ಮಾಡುವ ಚಿತ್ರ ಮಾರಿ ಪೊರ್ಲ ಕಂಠದ ಗಳಿಗೆಗೆ ಕುಡ್ಲದ ಪಿಲಿಪರ್ಬದ ಈ ವೇದಿಕೆ ಸಾಕ್ಷಿಯ ಒಂದುಂಡು. ಬಹುಶಃ ಮೂಜಿ ವರ್ಷದಿಂದ ಅಪ್ಪೆಗುಂಜಿ ಕಲಾ ಸೇವೆಯನ್ನು ಕೊರಡು ಬಂದು ಚಿತ್ರ ನೆಟ್ಟಿಡೆ ಮಲ್ಲ ಸಾಲೆಡ್ ಕಲ್ತೊಂದು ಪುನಃ ಚಿತ್ತನ ಈ ಜೋಕುಲ್ನ ಮಲ್ಲ ಆಸೆ ಪಿಲಿವೇಶನ್ ಜಪೋಡೋಡು ಬಂದು ಆ ಪಿಲಿವೇಶನ್ ಜಪುಡಾದೀನಿ ತಾಕತ್ತನ್ನು ಪ್ರದರ್ಶನ ಮಾಡಿದ ಚಿತ್ರನ ಈ ಕೂಟ ಅಂಚಾದೆ ಕುಡ್ಲದ ಪಿಲಿಪರ್ಬದ ಈ ಪೊರ್ಲ ಕಂಠದ ಭವ್ಯವಾಣಿ ಚಿತ್ರನ ವೇದಿಕೆಡೆ ನಿಕ್ಲೆಗೆ ಎಂಕುಲು ಮನ್ಪುನ ಚಿತ್ತನ ಗೌರವದ ಮನಾದಿಗೆ ನಮ್ಮೊಟ್ಟಿಗೆ ಇನ್ನಿತ ಈ ಲೇಸಡೆ ಜತೆಯಾದಿನ ಚಿತ್ತನ ದಸ್ಕತ್ ಚಿತ್ರದ ಮುಖಾಂತರವಾದ ತುಳು ಚಿತ್ರರಂಗಣ ಹೊಸ ದೇಕಿನ ಬರೆಯ ಚಿತ್ರನ ಚಿತ್ರವು ಶ್ರೀಯುತ ರಾಘವೇಂದ್ರ ಕುಡ್ವೇರ್ನ ದಸ್ಕತ್ ಅಂಚಾದ ಅರೆ ನಿರ್ಮಾಣ ಮಾಡಿದ ಚಿತ್ರ ಮಾರಿ ಪೊರ್ಲ ಕಂಠದ ಕ್ಷಣ ಪಂಡಲ ತಪ್ಪ ಒಂದು ಅಂಚಾದ ನಮ್ಮ ರಾಘವೇಂದ್ರ ಕುಡ್ವ ಮೇರೆಲ್ಲ ಅತ್ಯಂತ ಗೌರವ ಅಭಿಮಾನಡಿ ಲೇಸಡೆ ಎದುಕೊಂಡೊಂದಿಲ್ಲ. ನಮ್ಮೊಟ್ಟಿಗೆ ಜತೆಯಾದಿನ ಚಿತ್ರನ ಕುಡಂಚಿ ಮಾನದಿಗೆದ ಅಭ್ಯಾಗತಿರಿ ಶ್ರೀಯುತ ವರದರಾಜನ್ನೇ ತಂದೂರ್ ಕಿಚನ್ ಕುಡ್ಲದ ಮಾಲಕೇರ್ಲಂದು ಅವರಿಗೆ ಪ್ರೀತಿದ ಸ್ವಾಗತ ಪುರ್ತರಿಗೆ ಸಂದಾಯಿತ ಮಂತಿದೆ. ಅಂಚಾದ ಈ ಪೊರ್ತುಡು ಟೀಮ್ ಪರಶುರಾಮ ಕುಡ್ಲದ ಪಿಲಿಕುಲೆಗಿನಿ మరి పొరల కంటిದ ಸ್ಮರಣಿಕೆಯನ್ನು ಕೊರಪಣೆದ ಹೊರಟೊಂಜಿ ಗೌರವ ಧನಲ್ಲ ಹಸ್ತಾಂತರ ಮಾಡುವ ಚಿತ್ರ మరి పొరల ಕಂಟಿದ ಕ್ಷಣ ಈ ವೇದಿಕೆಯಲ್ಲಿ ಮಿತ್ತಡೆ.
ಕುಡರ ಬುಕ್ಕರ ಟೀಮ್ ಪರಶುರಾಮ ಕುಡ್ಲದ ಮಾತ ಪಿಲಿಕುಲೆಗ್ಲ ಕುಡ್ಲದ ಪಿಲಿಪರ್ಬ 2025 ಪೊರ್ಲ ಕಂಟದ 1ನೇ ಅಭಿನಂದನೆ ಸಂದಾಯಿತ ಬಂತಂದಲ್ಲ 10 ಕೂಟಡೆ ಒಂಜಿ ಕೂಟ ಅವು ಟೀಮ್ ಪರಶುರಾಮ ಕುಡ್ಲ ಬರಿ ಪೊರ್ಲ ಕಂಟದ ನಲಿಕೆ ತೂದಾತಂಡು ಬರಿ ಪೊರ್ಲ ಕಂಟದ ಮದಿಪುನು ತೀರ್ಪುಗಾರರು ಕೊರ್ದಾತಂಡು ನನ್ನ ನಿರೀಕ್ಷಿಸಿದ ಕಾಪುಗ ಕಡೆ ಮುಟ್ಟ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ನಮ್ಮ ಪ್ರೀತಿಯ ಆಮಂತ್ರಣಕ್ಕೆ ಹೋಗಿ ಎಂದು ಬಂದಿನ ಚಿತ್ರ ದೀಪಕ್ ರೈ ಪಾಣಾಜೆ ಅವರ ವೇದಿಕೆ ನಡತ ಮರ್ಕಿಲ್ಗೆ ಬರೋಡನ್ಯಾರ ಪಿಲಿಕುಳೆ ಅಂಚನೆ ನಮ್ಮ ತಾಸೆದ ಸೊರಟೆ ದೋಲದ ಸೊರಟೆ ಅಂಚನೆ ಕೂಡ ಈ ವೇದಿಕೆ ಅಗಪುಣ ಚಿತ್ರ ಮಾರಿ ಪೊರ್ಲ ಕಂಠದ ಕ್ಷಣಕನ ಮಾತ್ರ ಸಾಕ್ಷ್ಯ ಒಂದಿಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬುಕ್ಕ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನ ಮುತಾಳಿಕೆಡೆ ನಳಿನ್ ಕುಮಾರ್ ಕಟೀಲ್ರನ್ನ ಮುಂದಾಳತ್ತೋടെ നടത്തുന്ന പണിച്ചിത്തന കുട്ലದ ಪಿಲಿಪರ್ಬ 2025 ಸುರೂತ ಕೂಟ ಟೀಮ್ ಪರಶುರಾಮ ಕುಡ್ಲ ಬುಕ್ಕರ ಮುಖ್ಯದ 1ನೇ ಅಭಿನಂದನೆಗಳು ಟೀಮ್ ಪರಶುರಾಮ ಕುಡ್ಲದ ಪಿಲಿಕುಲೆಗೆ ಕುಡರ ತಾಟಿದ ಮಾನವಿಗೆ ಕೇಂದ್ರ ಬರಡೆ ವಾಲಗದಕ್ಲೆಗ್ಲ ಬಾರಿ ಮುಖ್ಯದ ಅಭಿನಂದನೆಗಳು ಅಣ್ಣಾರೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬುಕ್ಕ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರನಟಿ ವೇದವ್ಯಾಸ ಕಾಮತೇರ್ನ ಮುಂದಾಳತ್ವಡೆ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಮಾಜಿ ಗುರ್ಕಾರ ಅನಿಸಿತ್ತಿನ ನಳಿನ್ ಕುಮಾರ್ ಕಟೀಲ್ರನ ಮಾರ್ಗದರ್ಶನ ನಡೆದುಕೊಂಡು ಚಿನ್ನ ಕುಟ್ಲದ ಪಿಲಿಪರ್ಬಡೆ ಸುರೂತ ಕೂಟ ಅವು ಟೀಮ್ ಪರಶುರಾಮ ಕುಡ್ಲ ಒಂದನೇ ಅಭಿನಂದನೆಗಳು ಕುಡ್ಲದ ಪಿಲಿಪರ್ಬದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಜತಿಯಾತಿನ ಚಿತ್ರ ಮಾನಾದಿಗೆದ ಅಭ್ಯಾಗತಿರ್ನಕಲು ಬಹುಶಃ ತುಳು ರಂಗಭೂಮಿ ಅವಡಿ ಅತ್ತನಾಂಡ ತುಳು ಚಲನಚಿತ್ರ ಅವಡಿ ಬಾರ್ಯಾತ ಮಲ್ಲ ಪುದರಿ ಬಡಿನ ಚಿತ್ರ ನಮ್ಮ ಕಲಾವಿದ ಶ್ರೀಯುತ ದೀಪಕ್ ರೈ ಪಾಣಾಜಿಗೋರ ಚಪ್ಪಾಳೆದ ಹೊರಟು ಕುಡ್ಲದ ಪಿಲಿಪರ್ಬದ ಭವ್ಯವಾಣಿ ಚಿತ್ರ ವೇದಿಕೆ ನಮ್ಮ ಮಾನಾದಿಗೆ ಮಲ್ಪಗ ತೊಡಗಿ ಕೊಡಂಜಿ ಪಿನ್ನೆ ಬನ್ಮ ನಡೆದಲ್ಲ ನಮ್ಮ ಮುಖ್ಯದ ಅನ್ಯ ಬನ್ಮ ಚಿತ್ರ ಖುಷಿ ನಾಯಕ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಾಲಕರ ಚಿತ್ರಶ್ವೇತ ವರದರಾಜ್ ಶನೈ ನಮ್ಮೊಟ್ಟಿಗೆ ಜೊತೆಯಾದ್ರೆ ರೆಗ್ಲ ಪ್ರೀತಿದ ಸ್ವಾಗತ ಪಡೆದ ಸಂದಾಯಿತ ಮತ್ತೊಂದಲ್ಲ ಆಯ್ತು ಒಟ್ಟಿಗೆ ಉದ್ಯಮಿಲು ಚಿತ್ರದ ನಿರ್ಮಾಪಕರ ಚಿತ್ರ ರಾಘವೇಂದ್ರ ಕುಡ್ವ ಸರ್ ನಮ್ಮೊಟ್ಟಿಗೆ ಜೊತೆಯಾತಿರು ಅಕ್ಲೆಗ್ಲ ಪ್ರೀತಿದ ಸ್ವಾಗತನ ಕುಡ್ಲದ ಪಿಲಿಪರ್ಬ 2025 ಭವ್ಯವಾಣಿ ಚಿತ್ರನ ವೇದಿಕೆಗೆ ನಮ್ಮ ಸಂದಾಯಿತ ಮಲ್ತಂದು ಕುಡ್ಲದ ಬಾರಿ ಪುಗಾರ್ತದ
ಬಾರ್ ಅಂಡ್ ರೆಸ್ಟೋರೆಂಟ್ ಬಂದು ಕೆಂಡವು ನಮ್ಮ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಆಯ್ತಾ ಮಾಲಕೇರ ಚಿತ್ರ ಶ್ವೇತ ವರದ್ರಾಜ್ ಶನೈ ಅರೆಗ್ಲ ಪ್ರೀತಿದ ಸ್ವಾಗತ ಇನ್ನಿತ ಕುಡ್ಲದ ಪಿಲಿಪರ್ಬದ ಇನ್ನಿತ ಈ ವರ್ಷದ ಪೊರ್ಲಕಂಠದ ವೇದಿಕೆಗೆ ದಸ್ಕತ್ ಚಿತ್ರದ ಮುಖಾಂತರವಾದ ತುಳು ಚಿತ್ರರಂಗದ ದಾಖಲೆಯನ್ನು ಬರೆಯುವ ಚಿತ್ರನ ನಿರ್ಮಾಪಕರು ಶ್ರೀಯುತ ರಾಘವೇಂದ್ರ ಕುಡ್ಡುವ ನಮ್ಮೊಟ್ಟಿಗೆ ಜೊತೆಯಾತಿರಿ RK ಅಸೋಸಿಯೇಟ್ಸ್ ಇನ್ನಿತ ಮಾಲಕೇರಳ ಅಂದಾರೆಗ್ಲ ಬಾರಿ ಪ್ರೀತಿದ ಸ್ವಾಗತ ಇನ್ನಿತ ಈ ಪೊರ್ಲಕಂಠದ ಲೇಸು ಕುಡ್ಲದ ಪಿಲಿಪರ್ಬದ ಭವ್ಯ ಚಿತ್ರನ ವೇದಿಕೆಡೆ ಅಂಚಾದೆ ಕುಡ್ವೇರು ಅಂಚನೆ ವರದರಾಜರ್ನ ಬಾರಿ ತಿಳಿಕಿದ ಮೋನೆಡ್ ಎಂಕ್ಲಿಗೆ ಶುಭ ಹಾರೈಕೆ ತಿಕ್ಕಿದಾತಂಡಿ ನಾವು ಮಾತಿರಲ್ಲ ದೀಪಕಣ್ಣನೆ ಮಲಮಲ್ಲ ಸ್ಕ್ರೀನ್ ನಡಿ ಅತ್ತನ ಮಲಮಲ್ಲ ವೇದಿಕೆ ನಮ್ಮ ನಾಟಕದ ಬಗ್ಗೆ ತೂದಿತ್ತ ಆಡ ಕಾಂತಾರ ಚಿತ್ರ ಅವಡ ಸೂಪ್ರಮ್ ಸೋ ಚಿತ್ರ ಅವಡೆ ಮೇರೆ ಮಲ್ದಿನ ಚಿತ್ರ ಅಭಿನಯ ಇತ್ತೆಗ್ಲ ತುಳುವೇರ್ನ ಉಡಲಡುಂಡು ಪಂಡ ತಪ್ಪ ಒಂದು ದೀಪಕನ್ನೇ ವೇದಿಕೆ ನಿಮಿತ್ತ ಬತ್ತಿ ಬಕ್ಕ ಈ ರಡ್ಡ ಪಾತ್ರ ಜನ ಕುಡ್ಲದ ಪಿಲಿಪರ ವೇದಿಕೆಗೆ ಪೊರ್ಲು ಪೂಜಿ ಅಂಚಾದ ದೀಪಕನ್ನ ಇರ್ನ ಪಾತ್ರಗೆ ಈತ ಜನ ಕಾತೊಂದುಲ್ಲೇರು ಏನಾಡ್ದಲ್ಲ ಈರ್ ಮಲ್ಲ ಕಾಮಿಡಿ ದಾರಿತ್ತೆ ಓವೇ ಫಂಕ್ಷನ್ ಪೋಣದಲ್ಲ ಮಸ್ತ್ ಕಾಮಿಡಿ ಮಲ್ಪೇರು ಮಾತೆರೆಲ್ಲ ಎಡ್ಡೆಡು ಗೊಬ್ಬವೇರು ನನಾತ ಗೊಬ್ಬವನು ಯೋಗ ಬರಡಿ ನಮ್ಮ ಮಲ್ಲ ಮಲ್ಲ ಹಾಸ್ಯ ಕಲಾವಿದೆ ಆದ ಮೇರೆಲ್ಲ ಎಂದು ಹಾರೈಸ್ತವೆ ವೇದವಾಸ ಕಾಮತ್ತೇರು ಇಂಕ ಬಾರಿ ಇಷ್ಟದಾರ ಪಂಡೆ ಎಂಗ್ಲು ಒಂಜಿ ಆರ್ನೊಟ್ಟಿಗೆ ಒಂಜಿ ಫಿಲ್ಮ್ಡು ಆಕ್ಟ್ ಮಲ್ಪನಲ್ಲ ಯೋಗ ತೆಕ್ಕಿತಂಡು ಯಾನಲ್ಲ ಒಂಜಿ 4 ಟೇಕ್ಗೆ ತೊಂಡ್ಲ 1 ಟೇಕ್ಡ್ ಓಕೆ ಆತೇರು ಆತ್ಮಲ್ಲ ಆರ್ಟಿಸ್ಟ್ ಆರು ಅವೊಂಜಿ ಮುರನಿ ರಿಲೀಸ್ ಆಪಿನ ಯೋಗಲ ಬೈದಂಡು 5 ಎಂತ ಲೋಕವಯ್ಯ ಒಂದೆ ಆರು ಬಿಸಿಲ ಇತ್ತೇರು ಅಂಚನೆ 1 ಟೇಕ್ಡ್ ಓಕೆಲ್ಲ ಆತನು ಆತ ಬಿಸಿ ಇತ್ತೇರು ನವನೀಶ್ ಶೆಟ್ರಲ್ಲ ಎಂಗ್ಲು ಪೂರ ಎಂಗ್ಲು ಒಟ್ಟು ಆರ್ನೊಟ್ಟಿಗೆಲ್ಲ ಒಂಜಿ ಶೇರ್ ಮಲ್ಪನಂಚಿನ ಒಂಜಿ ಯೋಗ ತೆಗಿದನು ಅಂಚನೆ KK ಪೇಜಾವರ್ ಸರ್ ಆರು ಬರೀತಿನ ಸ್ಕ್ರಿಪ್ಟಲ್ಲ ಹಿಂಗೆ ಆಕ್ಟ್ ಮಲ್ಪರ ಯೋಗ ತೆಗಿದನು ಮಾತ ನಮ್ಮಕ್ಲೇ ಒಲ್ಲೇರು ಮಸ್ತ್ ಖುಷಿ ಆವೊಂದುಂಡು ಪಿಲಿ ಪರ್ಬ ಈತ ಚೌತಿ ಆವಡು ಅಷ್ಟಮಿ ಆವಡು ನವರಾತ್ರಿ ಆವಡು ಅಂಚಿನ ಒಂಜಿ ಪರ್ಬದ ಲೆಕ್ಕ ಇತ್ತ ಒಂದು ಮೆರೆ ಒಂದುಂಡು ಈ ಪಿಲಿ ನಲಿಕೆ ಆವಡು ಪಿಲಿ ಪರ್ಬ ಆವಡು ಬೇತೆ ಬೇತೆ ವಿಧತ್ತ ಬೇತೆ ಬೇತೆ ಪುದರ್ ಬೇತೆ ಬೇತೆ ಉಪ್ಪು ಅಂಡ ನಮ್ಮ ಸಂಸ್ಕೃತಿದ ಒಂಜಿ ಭಾಗವಾದ ಉಂಡು ನಮಕೊಂಜಿ ಪನ್ನುಂಡ್ರ ಒಂಜಿ ಪೆರ್ಮೆ ಆವೊಂದುಂಡು ಓಲು ಪೋಂಡಲ್ಲ ನಮ್ಮಲ್ಪಲ್ಲ ಪಿಲಿಕುಲುಲ್ಲ ಬೇತೆ ಒಲ್ಲ ಪಿಲಿಕುಲಿಜ್ಜ ಇತ್ತ ಮಾತೆರೆಲ್ಲ ತೂದು ಆರು ಮಲ್ಲ ಪಿಲಿ ಇಂದು ಪನೊಂದುಲ್ಲೇರು ಯಾನೆಲ್ಲ ಮಲ್ಲ ಪಿಲಿ ಪನೊಂದುಲ್ಲೇರು ಯಾನ್ ಖಾಲಿ ಪರಂಕುನು ಮಾತ್ರ ಬೊಕ್ಕದಲ್ಲ ಆಪುಜೆ ನಡೆದು ಥ್ಯಾಂಕ್ ಯು ವಿಡೆ ಲೈದಿನಿಕ್ ನನಾತ್ ಈ ಒಂಜಿ ನಮ್ಮ ಸಂಸ್ಕೃತಿ ನನಾತ್ ಒರಿಯಾಡು ನಮ್ಮ ದಲ್ಲ ಫೋರ್ಸ್ ಮಲ್ಪೊಡು ಇಜ್ಜ ಒರಿಯೊಂದು ಪೋಪುಂಡು ಇಂದುಲ ಒಂಜಿ ಮಲ್ಲ ಪರ್ಬಾದ ಮೆರೆ ಒಂದುಂಡು ನನಾತ್ ಜವನಿಯರಿಗೆ ಮಾತ್ರೆಗ್ಲ ಪಾಟ್ ಮಲ್ಪನ ಯೋಗ ತಿಕ್ಕಾಡು ಮಲ್ಲ ವೇದಿಕೆ ಅಡಿತ ಅವಕಾಶ ತಿಕ್ಕೊಂದಿತ್ತು ದುಮ್ಮುಪುರ ನಮ್ಮ ಇಲ್ಲಾಗ ಬರೋಂದಿತ್ತು ನಾವೇನು ಮಾತ್ರ ತುಪ್ಪನ ಯೋಗ ಇತ್ತು ಇತ್ತೆ ಮಲ್ಲ ಮಟ್ಟಗೆ ಏರೊಂದುಂಡು ಸ್ಪರ್ಧೆ ಒಂದುಂಡು ಆರೋಗ್ಯಕರವಾಯಿನ ಸ್ಪರ್ಧೆ ಆವಡೆ ಮಸ್ತ್ ಅಕ್ಲಕ್ಲಿನ ಸ್ವಂತಿಗೇಡು ಬೇತೆ ಬೇತೆ ಸ್ಟೆಪ್ ಪೂರ ಪಾಡೊಂದುಲ್ಲೇರು ಅವು ಸ್ಪರ್ಧೆ ನನಗೆ ಅವ ಬರ್ಪಿನ ಒಂದು ಸ್ವಾಭಾವಿಕ ಅವಲ ಒಂಚೂರು ಜಾಗ್ರತೆ ಅವಳು ಒಂಜಿ ಇತ್ಪುನ ಎಡ್ಡೆ ಅಂದು ಎನ್ನ ಒಂಜಿ ಇಂಕೆ ತೂನಗ ಪೋಡಿಗೆ ಆಪುಂಡು ಕೆಲವುದ ಪೂರ ಪಿಲಿನಲ್ಲಿ ಕೆಲ್ ತೂನಗ ಎಡ್ಡೆ ಆವಡೆ ನನಾತ್ ಈ ಒಂಜಿ ವೇದಿಕೆ ಮಲ್ಲಮಲ್ಲ ಕಾರ್ಯಕ್ರಮ ಆಪಲೇಕ ಆವಡು ವೇದವಾಸ ಕಾಮತ್ತೇರು ನನಾತ್ ಮಲ್ಲಮಲ್ಲ ಮಟ್ಟಡು ಸಮಾಜ ಸೇವೆ ಮಲ್ಪಲೇಕ ದೇವರ ನಂಬಿನ ದೈವದೇವ ನಮ್ಮ ನಂಬಿನ ದೈವದೇವನ ಆಶೀರ್ವಾದ ಉಪ್ಪಡು ಬಂದಕ್ಕೆ ಏನಂದಲ್ಲ ಇಡಲ್ಲ ಐದಿನಿಗೆ ಥ್ಯಾಂಕ್ ಯು ಜಗ್ಗಣ್ಣ ಸ್ಪೆಷಲ್ ಯಾದು ಥ್ಯಾಂಕ್ ಯು ಸೋ ಮಚ್ ಅಂಚಾದೆ ಜಗ್ಗಣ್ಣಲ್ಲಿ ಎತ್ತಿ ಒಕ್ಕ ದೀಪಕನ್ನ ಕೇವಲ ಸ್ಪೀಚ್ ಮಂತ್ ಪೋಪುನತ್ತ ದೀಪಕನ್ನ ಅಲ್ಪ ಎತ್ತು ಜನ ಇರ್ತಲ್ಲ ಅವಿರಲ್ಲ ಜಾಸ್ತಿ ಜನ ಮುಲ್ಪೈರಿಗೋಸ್ಕರ ಕಾತೊಂದುಲ್ಲೇರು ಅಂಚಾದೆ ಕುಡ್ಲದ ಜನಕ್ಕಳು ದೀಪಕನ್ನ ಒಂಜಿ ಡೈಲಾಗ್ ಏನಾಡು ಬಂದ ಆಸೆಡ್ ಬೈದಿನಕುಲು ಅಂಚೆ ಅಕಲ್ನ ನಿರಾಶೆ ನೀರು ಬೆರಿಸಾಯಲ್ಲ ಈತುಂಡು ಹೆಂಗಿತ್ತು ಗೊತ್ತಾಯ್ನಿ ಇರವತ್ತು ತಿನ್ನೇಜಿ ಇತ್ತಾಗಲೇ ಬೇರಿ ಬಾಡ್ಲೆ ಕಾಪುಂಡು ಓಲು ಪುರ ಏನು ಸುತ್ತು ಬರೋಂದೆ ಪಡ ಮಾತೆಲ್ಲ ಸುಬ್ರಮ್ ಸೊತ್ತು ತರ ಅವನಿ ಕಾಂತಾರದ ಲೆಕ್ಕ ಮಾತೆಲ್ಲ ಒಂಜಿ ತೂಪು ಲೆಕ್ಕ ಆತಂಡು ಪಂಡ ಮಾತೆಲ್ಲ ನಿಷ್ಕಲ್ಮಶ ಮನಸ್ಸದಾಗ್ಲ ಒಟ್ಟು ಸೇರಿದು ಮಲ್ದಿನ ಅಂಚಿನ ನಮ್ಮ ರಾಜೀವ್ ಶೆಟ್ಟಿ ಅವಾರ್ಡ್ JP ಅವಾರ್ಡ್ ಶನಿಲ್ ಗೌತಮ್ ಅವಾರ್ಡ್ ಪ್ರಕಾಶ್ ಮಾತ ಸೇರಿದು ಪೂರ ಒಂಜಿ ಎಡ್ಡೆ ಫಿಲಮ್ ಕೊಡ್ತಾವ ಅನ್ಪಿನ ಒಂಜಿ ಖುಷಿ ಉಂಡು ಮಾತ ತೂದು ಆಶೀರ್ವಾದಲ್ಲ ಮಲ್ದಾರ್ರಿ ಅವೆಡ್ದಾರನೇ ಮಲ್ಲ ಮಲ್ಲ ವೇದಿಕೆ ಬರ್ಪಿನ ಒಂಜಿ ಅವಕಾಶ ತಿಕ್ಕೊಂದುಂಡು ನಾನು October 2 ಒಂಜಿ ಕಾಂತಾರ ಚಾಪ್ಟರ್ 1 ರಿಲೀಸ್ ಆವೊಂದುಂಡು ಅವೆಕ್ಲ ನಿಗ್ಲ ಮಾತನ್ನೆಲ್ಲ ಸಪೋರ್ಟ್ ಉಪ್ಪಾಡು ಎಂಚಿನ ಆಶೀರ್ವಾದ ಉಪ್ಪಾಡು ಬಂದಕ್ಕೆ ಏನಂದಲ್ಲೇ ಮೂಲು ನನ್ನ ವಾವ ಊರ್ದ ಬೋಡು ನಾನೆಲ್ಲ ಪಿಲಿ ಗೊಬ್ಬಲೆ ಮಾತೆಲ್ಲ ವೇದವ್ಯಾಸ ಕಾಮತೆ ಇರ್ತು ಪೇರು ಥ್ಯಾಂಕ್ ಯು ಕೊಡೊಂಜಿ ಬಾರಿ ಕ್ಯೂರಿಯಾಸಿಟಿ ದ ಬನಂಗ ಮರಣಿ ಕಾಂತಾರದ ಅವನಿ ಟ್ರೈಲರ್ ತುಯ್ಯ
ಆ ಸೊಪ್ಪು ಈ ಸರ್ತಿ ವರ್ಕೌಟ್ ಆತನ ಬಂದು ಎನ್ನು ಎಂಕುಲು ನನ್ನ ರಿಲೀಸ್ ಆಪಿನ ಆಯ್ತಾ ಪ್ರೀಕ್ವಲ್ ಅಂಡ್ ಕುಜಾಲ್ ಮಾತ್ರ ಪಕ್ಕ ವೈದಿಲ್ಲ ಅಕೌಂಟ್ ಅಂಚಾದೆ ನಾನ ಬರ್ಪಿ ವರ್ಷ ಬಂದಾಗ ಕುಜಾಲ ನಿಲಿಕ್ಕಿ ಆವಾಡಿ ಆಯ್ತ ಒಟ್ಟಿಗೆ ಸಾವಿರ ಪಿಕ್ಚರ್ ಮಾಡ್ಕೊಂಡ ಅವಕಾಶ ದೀಪಕನ್ನಾಗ ತಿಕ್ಕಡೋರ ಚಪ್ಪಾಳೆದ ಹೊರಟು ಕೊಡೋರ ಆಶೀರ್ವಾದ ಮನ್ಪಗ ನಮ್ಮ ತುಳುನಾಡು ಚಿತ್ರ ಪೆರ್ಮೆದ ಕಲಾವಿದೆ ದಟ್ ಈಸ್ ಒನ್ ಅಂಡ್ ಓನ್ಲಿ ದೀಪಕ್ ರೈ ಪಾಣಾಚೆ ಮೇರೆಗೆ ಥ್ಯಾಂಕ್ ಯು ಮ್ಯೂಸಿಕ್ ಬರೋಣ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ಅಭಿವೃದ್ಧಿದ ಹರಿಕಾರ್ಯರೇ ಕುಡ್ಲದ ನಗರದ ಚಿತ್ರನನ್ನೇ ಬದಲು ಮದಿನ ಚಿತ್ರನವರಿ ಸಮರ್ಥ ನಾಯಕೆ ಈ ವೇದವ್ಯಾಸ ಕಾಮತಿಯರ್ನ ಮುಂದಾಳತ್ವಡೆ ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯದ ಗುರ್ಕಾರೆ ನಮ್ಮ ಕುಡ್ಲದ ಮಾಜಿ ಸಂಸದರ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ರನ ಮಾರ್ಗದರ್ಶನ ನಡೆದುಕೊಂಡ ಚಿತ್ರನ ಕುಡ್ಲದ ಪಿಲಿ ಬರ್ಬಗಿ ಈ ವರ್ಷ 4ನೇ ವರ್ಷದ ಸಂಭ್ರಮ ಸಡಗರ ಅಂಚಾದೆ ಬಾರಿಯಾತಿ ಜನಕುಲು ಕಾತೊಂದು ಉಪ್ಪೇರಿ ಏಪ ನಮ್ಮ ಕುಡ್ಲದ ಪಿಲಿ ಬರ್ಬ ಸುರು ಆಪುಂಡಿ ಎಪ್ಪ ದಿನ ಕೈತಾಳ ಬರ್ಪುಂಡು ಬಂದೆ ಆ ಸುದಿನ ಇನಿ ಬೈದುಂಡೆ ಪಿಲಿಕ್ ಬೊಕ ಮಂಗಳದೇವಿ ಅಪ್ಪೆಗೆ ಬಾರಿ ಅವಿನಾಭಾವ ಸಂಬಂಧಗೆ ನಮ್ಮ ಅಲ್ಪ ಪೊಗ್ಗುನಗನ್ನೇ ಮಂಗಳದೇವಿ ಅಪ್ಪೆನಲ್ಲ ಒಂಜಿ ಭಾವಚಿತ್ರ ದೀತ ಇಕ್ಕ ಕೈ ಮುಗಿದ ನಮ್ಮ ಪೊಗ್ಗುವ ತಾಯ ಮಂಗಳದೇವಿಗ ಒಂಜಿ ಪಿಲಿತ ವೇಷ ಬಾರಿ ಮೋಕೆ ಬಂದು ಕೆಂಡ ಮಂಗಳದೇವಿ ಸನ್ನಿಧಾನಕ್ಕೆ ಮಂಗಳದೇವಿ ಅಪ್ಪೆನ ಒಂಜಿ ದೇವಸ್ಥಾನಕ್ಕೆ ಅಪ್ಪೆ ಹೊರ್ತಿ ಕಣ ನೀರು ಪಾಡೊಂದು ಬರ್ಪೆರಿಗೆ ತನ್ನ ಬಾಲ್ಯನೇ ಮಟ್ಟಿಲ್ಲಡಿದಿ ಒಂದು ಅಪ್ಪೆ ಮಂಗಳದೇವಿ ಎನ್ನ ಬಾಲೆಗೆ ನಡಪುನ ಚಿತ್ತಿನ ಪ್ರಾಯ ಆತನ ಬಾಲೆ ನಡತೊಂದಿಜ್ಜಿ ಅಪ್ಪೆ ಎನ್ನ ಬಾಲೆನೊಂಜಿ ವೇಳೆ ನಡಪಂಡ ಮಂಗಳದೇವಿ ಅಪ್ಪೆನ ಸನ್ನಿಧಾನಡಿ ಎನ್ನ ಬಾಲೆಗೆ ಕರತಾಡಿದ ಮಜ್ಜಿ ಪೂಜಿವೆ ಬರವುದ ಸೇಡಿ ಬರಿಪೆ ಆಯ್ತು ಒಟ್ಟಿಗೆ ಡಬ್ಬೆ ಬೊಟ್ಟುದು ಮಂಗಳದೇವಿ ಅಪ್ಪೆನ ಸನ್ನಿಧಾನಡಿ ಎನ್ನ ಬಾಲೆಗೆ ಪಿಲಿ ನಲಿಪ ಚಿತ್ತನ ಪರಮ ಪವಿತ್ರ ಬಣ್ಣ ಚಿತ್ತನ ಒಂಜಿ ಪ್ರಾರ್ಥನೆಗೆ ಪಂಡಿ ಪಾತಿರ ದೊಂಡೆಡಾವೋ ಡಾಂಡ ಮಂಗಳದೇವಿ ಅಪ್ಪೆ ಆ ಬಾಲೆನು ಪರಪಯರಿಗೆ ಆ ಬಾಲ್ಯ ಲಕ್ಕದಂತುಂಡಿಗೆ ಮಂಗಳದೇವಿ ಅಪ್ಪೆನ ಸನ್ನಿಧಾನಡಿ ಆ ಬಾಲೆ ನಲ್ತು ತೋಜಾಂಡಿಗೆ ಒಂದು ನಮ್ಮ ತುಳುನಾಡದ ಮಣ್ಣದ ಕಾರ್ಣಿಕ ಅಂಚಾದು ನಮ್ಮ ಪಿಲಿವೇಶ ಕೇವಲ ಆಡಂಬರದ ಪಿಲಿಯತ್ತೆ ತುಳುನಾಡದ ಪಿಲಿವೇಶ ಓವೆ ಫ್ಯಾಷನ್ ದ ಪಿಲಿಯತ್ತೆ ತುಳುನಾಡದ ಪಿಲಿವೇಶ ಓವೆ ಕಾಸಮನ್ಪುನ ಪಿಲಿಯತ್ತೆ ನಮ್ಮ ಕಲೆನೆ ಭಕ್ತಿಡಿ ಆರಾಧನೆ ಮಲ್ಪನ ಚಿತ್ರ ಒಂಜಿ ನಾಡಿತ್ತು ನಾಡ ನಮ್ಮ ಪೊರ್ಲ ಕಂಠದ ನಾಡವು ತುಳುವ ನಾಡು ಅಂಚಾದೆ ನಮ್ಮ ಪಿಲಿವೇಶ ಒಂಜಿ ಕಾಲಘಟ್ಟಡೆ ರೋಡು ಇಲ್ಲ ಇಲ್ಲಾಗಬಹುದು ನಲ್ತೊಂದು ಚಿತ್ರ ಆ ಕಾಲಘಟ್ಟ ಅವಿಕೊಂಜಿ ಹೊಸ ದೇಕಿನ ಕಲ್ಪಿಸಬಡು ನಮ್ಮ ಪಿಲಿವೇಶಗೆ ಪರಿಮಲ್ಲ ವೇದಿಕೆನ ಸೃಷ್ಟಿ ಮಾಡ್ಬಿಡುವ ಚಿತ್ರ ನೆಟ್ಟಿಡೆ ಕನಕಟ್ಟಿನ ಚಿತ್ರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅವಕ್ಕೆ ಬೆರಿತಾಂಗ ಕೊರ್ನಾರಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರು ಶ್ರೀಯುತ ವೇದವ್ಯಾಸ ಕಾಮತಿಯರೇ ಮುಂದಾಳುವತ್ತನ್ನು ವಹಿಸಿದ್ದಾರೆ ನಮ್ಮ ಪೆರ್ಮೆದ ಕುಡ್ಲಾತುನ ಚಿತ್ರನ ಪೆರ್ಮೆದ ಸಂಸದೆ ಬಂದ ಚಿತ್ರ ಪುಗಾರ್ತಿನ ಬಡ ಚಿತ್ರನ ನಳಿನ್ ಕುಮಾರ್ ಕಟೀಲ್ ಬಂದ ಚಿತ್ರನ ಖುಷಿ ಅಂಚಾದೆ 4ನೇ ವರ್ಷಕ್ಕೆ ಪಾದಾರ್ಪಣೆ ಒಂದುಂಡು ಬರ್ಪಿ ವರ್ಷ 5ನೇ ವರ್ಷದ ಸಂಭ್ರಮಗಳ ಮಾತ್ರ ಭಾಗ್ಯಾರ ಉಲ್ಲ ಅಂಚಾದೆ ಮಾತ್ರ ನಿರೀಕ್ಷಿಸಿದೆ ಕಾಪುನು ವಂಜಿತ ಪಿಲಿತ ಕೂಟ ಬದ್ದದಾತಂಡೆ ರಟನೆ ಪಿಲಿವೇಶದ ಕೂಟ ಏಪ ಬರ್ಪುಡು ಬಂದೆ ಈ ಕೂಟದ ಬಗ್ಗೆ ಪನೋಡಾಂಡ ಅಪ್ಪೆಗೆ ಮಾರನೇ ಬಿದ್ದ ಪಕ್ಕ ಎಂಗಳೊಂಜಿ ಕಲಾ ಸೇವೆಯನ್ನು ಕೊರಡು ವಂಚಿತ ನೆಟ್ಟಿಡೆ ಈ ಕೂಟ ಪಿಲಿವೇಶನ್ ಜಪ್ಪಡಾದ ಈ ವರ್ಷಕ್ಕೆ 58 ವರ್ಷದ ಇತಿಹಾಸ ಉಪನಚಿತ್ತನ ಈ ಕೂಟ ಮಾಡ ತಪ್ಪಾವದ್ದು ಬಹುಶಃ ಭಾರಿಯಾತಿ ಅನುಭವ ಉಪನಚಿತ್ತನ ನಮ್ಮ ಕುಡ್ಲದ ಪೆರ್ಮೆದ ಕೂಟ ಬೇದವಲತ್ತಿ ಶ್ರೀ ಪಾಂಡೇಶ್ವರ ಶಾರದಾ ಹುಲಿನ ಎದುಕೊನುಗ ಕುಡ್ಲದ ಪಿಲಿ ಬರ್ಬದ ಭವ್ಯ ವಾಣಿಚಿತ್ತನ ವೇದಿಕೆಗೆ ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತನಂಚಿನಾರೆ ಕ್ವಿನೆಕ್ಸ್ ನಿಕಟಪುರ ಅಧ್ಯಕ್ಷರೇ ಆದರಣೀಯ ಹರಿಕೃಷ್ಣ ಬಂಟ್ವಾಳ ಅವರಿಗೆ ತತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ ನೂತನವಾದ ಸಿನಿಮಾದ ಮುಖಾಂತರ ಬಾರಿ ಒಂಜಿ ಎಡ್ಡೆ ರೀತಿದ ನಟನೆ ಮಲ್ಪುನಂಚಿನ ನಾಯಕ ನಟೆ ನಿತ್ಯ ಪ್ರಕಾಶರ್ಲ ಈ ಸಂದರ್ಭದ ಉಪಸ್ಥಿತುಳ್ಳರು ಅರೆಗ್ಲ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ಪುವ ಬಕ
ಕದಂಬಾಡಿ ರಾಮೇಗೌಡರನ ಒಂಜಿ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ಪಂಚಿನ ದೃಷ್ಟಿಡ್ ವಿಶೇಷವಾದ ಪ್ರಯತ್ನ ಮಲ್ಚಿನ ಕಿರಣ್ ಬಂಗ್ಲಗುತ್ತು ಅದೇ ರೀತಿಯ ಅಚ್ಯುತ ಪ್ರಧಾನ ಕಾರ್ಯದರ್ಶಿ ಮುಕ್ಕಲು ಇಡೀ ತಂಡದ ಕುಲು ಒಕ್ಕಲಿಗರ ಯಾನೆ ಸಂಘದ ಕುಲ್ಲ ಅಕುಲ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತಗೊಳ್ಳೇರಿ ಅಂಚಾದ ಕಿರಣ್ ರೇಗಲ ಅಚ್ಯುತ ರೇಗಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಈ ಸಂದರ್ಭ ಮಲ್ತೊಂದುಲ್ಲೆ.
ಪೂರ್ತು ಮುಗಿದಾತಂಡೆ ನನ್ನ 2 ನಿಮಿಷದ ಕಾಲಾವಕಾಶ ಪರ್ಬದ ಪಿಲಿಕೆ ಪರ್ಬದ ಪಿಲಿ ಕಲಕು ಬರೋಡು ಪರ್ಬದ ಪಿಲಿತ ಪೊರ್ತು ಇತ್ತ ಸುರಾವನ್ನುಂಡು ಹರಿ ಓಂ ಪೊರ್ತು ಆತಂಡು ಪಾಂಡೇಶ್ವರ ಶಾರದಾ ಹುಲಿ ಕುಡ್ಲದ ಪಿಲಿ ಪರ್ಬರ 2025 4ನೇ ವರ್ಷದ ಪಿಲಿತೇಸದ ಪಂತೋಡು మరి పొర్ల కంటిద ప్రదర్శన కొరన చిత్తిన ಶಾರದಾ ಹುಲಿ ಪಾಂಡೇಶ್ವರ ಕುಡರ ಜೋರೈನ ಕೈತಾಡಿದ ಮಾನದಿಗೆ ಕೇಂದ್ರ ಬರಡೆ ಉಷಾ ಶಾರದಾ ಹುಲಿ ಪಾಂಡೇಶ್ವರದ ಮಾತ ಗುರ್ಕಾರೆ ಅಂಚನೆ ಸರ್ವ ಸದಸ್ಯರಲ್ಲ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ ಕಾರಣ 58 ವರ್ಷದಿಂದ ಕಲಾ ಸೇವೆಯನ್ನು ಮಲ್ತೊಂದು ಪುನಚಿತ್ತಿನ ಪಾಂಡೇಶ್ವರದ ಶಾರದಾ ಹುಲಿ ಪಾಂಡೇಶ್ವರದ ಗುರ್ಕಾರ್ಲು ಅಂಚನೆ ಸರ್ವ ಸದಸ್ಯರನ್ನ ಮುಟ್ಟಿಗೆ ಜತೆಯ ಒಂದುಲ್ಲೇರೆ ಅಂಚಾದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುತಾಲಿಕೆಡೆ ನಡೆದೊಂದು ಪುನಚಿತ್ತಿನ ಶಾಸಕರನ್ನ ಚಿತ್ತನ ವೇದವ್ಯಾಸ ಕಾಮಂತರನ್ನ ಮುಂದಾಳುತ್ತಡೆ ನಳಿನ್ ಕುಮಾರ್ ಕಟೀಲ್ರ ಮಾರ್ಗದರ್ಶನ ನಡಪಣ ಚಿತ್ತನ ಕುಡ್ಲದ ಪಿಲಿಪರ್ಬ 2025 ರಡ್ಡನ ಕೂಟ ಅವು ಶಾರದಾ ಹುಲಿ ಪಾಂಡೇಶ್ವರ ಅಜಾದೆ ಗುರ್ಕಾರನ ಪುದರ್ ಬಂಡೆ ಎಡ್ಡೆ ಬಂದಿ ಎನ್ನುವೇನೆ ಸಂಜೀವ ಕೋಟ್ಯನ್ರನ ಗುರ್ಕಾರ್ ಮೇಲೆ ಈ ಕೂಟ ಅಂಚಾದೆ మరి పొర్ల గంటెద మానాదికి ನಮ್ಮ ಪ್ರೇಕ್ಷಕರನ್ನ ಕಡೆದಿದ್ದಕ್ಕೆ ಅದನ್ನ ನಮಗೆ ತೀರ್ಪುಗಾರಿಕೆದ ಗದ್ದುಗೆಡುಕುಳಿದ ಚಿತ್ತನ ಆತ ಜನ ತೀರ್ಪುಗಾರಿಕೆದ ಮದಿಪುಕೆನ್ನ ಚಿತ್ರಣ ಬರ್ತು ಸುರುಕಾದ ಕದ್ರಿದ ನವನೀತ್ ಶೆಟ್ಟಿ ಕದ್ರಿ ಮೇರ್ನ ಪಾತೆರ ಈ ಮದಿಪು ಈ ಕೂಟಗೆ ಪಿಲಿಪರ್ಬದ 2ನೇ ತಂಡ ಬಾರಿ ಮುಟ್ಟದ ತಂಡ ಕೂಗಳತೆ ದೂರ ಅಂದವನ್ಪಿನಿ ಲೆತ್ತಿನ ಕೇಂಡು ಮೂಲೆ ಪಾಂಡೇಶ್ವರ ಬರೀಟೆ ಪಾಂಡೇಶ್ವರ ಮಹಾಲಿಂಗೇಶ್ವರಗೆ ಅಡ್ಡ ಬೂಡ್ದು ಮಂಗಳಾದೇವಿ ಮಾರಿಯಮ್ಮ ಮೊಕ್ಕಿನ ಪೂರ ಸುಗಿತೊಂದು ಬೈದಿನ ಪಾಂಡೇಶ್ವರ ಶಾರದಾ ಪಿಲಿ ಅಪ್ಪೆ ಪಿಲಿ ಅಣ್ಣವರ ಲಕ್ಲೆ ಅಣ್ಣ ಪುದರೆಂಚಗೆಯಲ್ಲೇ ಧೀರಜ್ ಬಂಟ್ವಾಳದಾರ ಧೀರಜ್ ಬಂಟ್ವಾಳ ಧೀರಜ್ ಏತ್ ಪ್ರಾಯ ಏತ್ ಧೀರಜ್ 29 ವರ್ಷದ ಜವಣೆ ಸಾಮಾನ್ಯವಾದ ಒಂಜಿ ಪರ್ಸೆಪ್ಷನ್
ಇಡೀ ತಂಡಡು ಒಂಜಿ ಎಡ್ಡೆ ಆಳಂಗ ಬೇತ ಪಿಲಿ ಹಿಡ್ದು ಅಪ್ಪೆ ಪಿಲಿ ಅಂತ ಮಲ್ಲ ತೋಜೋಡು ಬಂಡದು ಸುರೂಕು ಅಪ್ಪೆ ಪಿಲಿ ಮಂಡೆ ಪಾಡ್ದು ಬಂದಾಗ ಅಂಚನೆ ಆಂಡ ಅಭಿನಯ ಹೆಜ್ಜೆಗಾರಿಕೆ ಮೂಮೆಂಟ್ಸ್ ಅಪ್ಪೆ ಪಿಲಿತ ಒಂಜಿ ದೇಕಿನಿ ತೋಜಾಯರ್ ಧೀರಜ್ ಅಭಿನಂದನೆರೆಗೆ ಪಿಲಿತ ಮೂಮೆಂಟ್ ನಂತರ ಅಭ್ಯಾಸ ಮಾಡ್ತಾರ ಅಂದತೆ ಐದನೇ ಕ್ಲಾಸ್ ಐದನೇ ಕ್ಲಾಸ್ ಉಪ್ಪನ ಪಿಲಿ ಪಾಡ್ದಾರ ಝೂಕ್ ಪೋತಾರ ಪೋದ ಐಟ ಹೆಚ್ಚಾದ ಪಿಲಿ ಎತ್ತು ಹೊಂದಿತ್ತಾರ ಅಂದತೆ ಖಂಡಿತ ಪಿಲಿ ದಾದ ಮಲ್ಪುಂಡು ಎಂಚ ನಡಪುಂಡು ಎಂಚ ನಕ್ಕೊಂಡು ಅವು ಎಂಕಲ್ನ ಚಿಕ್ಕಪ್ಪಲ್ಲೇರು ಬಂಟ್ವಾಳದ ರತ್ನಾಕರ್ ಸಾಲಿಯಾನಂದು ಸರ್ಕಾರನ 44 ವರ್ಷದ ಪಿಲಿ ತೂದು ಏನು ಕಲ್ತಿದ್ದೀನಿ ಅರ್ನೊಟ್ಟಿಗೆ ನಾನು ವರ್ಷ ಪಿಲಿ ಪಾಡ್ದಾರ ಒಂಜಿ ಅಪ್ಪೆ ಪಿಲಿ ಒಂಜಿ ಮಾದರಿ ಅಪ್ಪೆ ಪಿಲಿ ಪಾಂಡೇಶ್ವರ ಶಾರದಾ ಪಿಲಿ ತಂಡಡ್ ಸುಮಾರು 7 ನಿಮಿಷ ಆ ಅಪ್ಪೆ ಪಿಲಿತ ಒಂಜಿ ಪೊರ್ಲುದ ಮೂಮೆಂಟ್ಸ್ ನಮ್ಮ ತೂಯ ಐದು ಬೊಕ್ಕ ನಮ್ಮ ಸಂಪ್ರದಾಯ ಅಂತ ಪಾಡ್ದ ನಮ್ಮ ಸ್ಪರ್ಧಾ ನಿಯಮಡ್ ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ಎಂದು ಸಂಪ್ರದಾಯಲೊಂದು ಪಂಡ ಕೆಲವು ನಂಬೋಲಿಗೆಲ್ಲ ಈ ತಂಡಡವು ತೋಜುಂಡು ಪಿಲಿತ ಮಂಡೆ ಐತನೇ ಐನೊಂಜಿ ಪ್ರಾಧಾನ್ಯತೆ ಉಂಡು ಆರು ಮಂಡೆ ಇತ್ತ ಓಲುಂಡೊಂದು ಕೆಂಡ ಇಟ್ಟಕ್ಕೆ ಕುಂಟು ಪಾಡ್ದೇರು ಅವರ ದೆರ್ಪುಲೆ ಅವರ ದೆತ್ತು ತುಲೆ ಇತ್ತೆ ಮಂಡೆ ಓಲೊಂದು ಕೆಂಡ ಕುಂಟುದ ಉಲಯ ಉಂಡು ಬೇತ ಸಂದರ್ಭಡವು ಪ್ರದರ್ಶನ ಗುಪ್ಪರೆವಲ್ಲಿ ಮಂಡೆ ಆ ಕುಂಟುಡ್ದು ದೆತ್ತದ ತರೇಕಿ ಪಾಡಿಯೇರು ಪಿರ ಅಂಚೆನೆ ಸುರುಕು ಕುಂಟು ಪಾಡ್ದು ಐದು ಬಕ್ಕ ಆ ಮಂಡೆ ದೆತ್ತೇರಾರು ಐತ ಮಿತ್ತಿತ್ತಿನ ಒಂಜಿ ಭಕ್ತಿ ಸಂಪ್ರದಾಯ ಒರಿತೊನ್ನ ಆ ಬೊಟ್ಟುಲೇಕು ತಾಟಿ ಬೊಟ್ಟುಲೇಕು 15ನೇ ನಿಮಿಷಡ್ ಬ್ಲಾಕ್ ಟೈಗರ್ ಮುಡಿ ಹಾಕಿನ ಸ್ಪೀಡ್ ಬಾರಿ ಎಡ್ಡೆ ಎತ್ತೇನೆ ರಪಕ್ಕ ಪುದರೆಂಚಣ್ಣ ಅಖಿಲ್ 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 ಬಾರಿ ಫಾಸ್ಟ್ ಮುಡಿ ಹಾಕಿಯರು ಬಂಟ್ವಾಳ ಮೆರ್ನಾಳ ಊರು ಅಖಿಲ್ ನೆಟ್ ಪಿಟ್ಟಿ ಬಿಲಿಯರು ಕಿನ್ನಿ ಬಿಲಿ ಪುದರ್ ಲಿಖಿತ್ ವಾ ಕ್ಲಾಸ್ ಏತ್ನೇ ಕ್ಲಾಸ್ ಐದನೇ ಕ್ಲಾಸ್ 5ನೇ ಕ್ಲಾಸ್ ಲಿಖಿತ್ ಬಣ್ಣಗಾರಿಕೆಲ್ಲ ಆಕರ್ಷಣೀಯವಾದಿತ್ತು ಅಣ್ಣ ನಿಖಿಲ್ನ ಬಣ್ಣ ಒಂದು ಸಮ ತೋಜೋಡುಂದ ಅಂಡ ಕೆಲವು ಪಿಲಿಕ್ಲೆನ ಕಣ್ಣು ತೋಜಿತ್ತೆ ಇಡೀ ಕಣ್ಣನ್ನು ಆ ಟೊಪ್ಪಿ ಕವರ್ ಮಲ್ದಂಡು ಮಾತ ಪಿಲಿತಲ ಆ ಮುಂಡದ ಚಿತ್ರಣಲ ತೋಜು ಲೆಕ್ಕ ಇತ್ತುಂಡ ನಿಖಲ್ನ ಟೋಟಲ್ ರಂಗ್ ಬಾರಿ ಪೊರ್ಲಾದು ನನಲಾತ್ ಎಡ್ಡೆ ತೋಜರೆ ಅವಕಾಶ ಇತ್ತುಂಡು ಪ್ರೇಕ್ಷಕರಿಗೆ ಪೂರ ಇಂಚಿನ ಟೊಪ್ಪಿ ಓಲು ತಿಕ್ಕೊಂಡು ಮನ್ಪಿನಂಚಿನ ಒಂಜಿ ಆಸಕ್ತಿ ಉಪ್ಪರೆ ಅವು ಮೂಲೆ ನಮ್ಮ ಸಭಾಂಗಣದ ಪಿದೈಡ್ ಒಂಜಿ ಸ್ಟಾಲ್ ಉಂಡು ಐಟ್ ಅಂಚಿನ ಟೊಪ್ಪಿಲ ತಿಕ್ಕೊಂಡು ಆ ಟೊಪ್ಪಿನ ವರ ಪ್ರೇಕ್ಷಕರನ್ನ ಕುಲ್ಲ ಪೋದುವರ ತೂವಲಿ ಪಾಂಡೇಶ್ವರ ಶಾರದಾ ಪಿಲಿ ಪೊರ್ಲಾದಂಡ ಅಭಿನಂದನೆಗಳು ಬಹುಶಃ ಕದ್ರಿ ನವನತ್ ಶೆಟ್ರನ ಬರೀ ಪೊರ್ಲ ಗಂಟೆದ ಮದಿಪು ನಮ್ಮ ಕೂಟಕ್ಕೆ ತೆಗೆದಾತನು ಪ್ರವೀಣನ್ನ ನನ್ನ ನಮ್ಮ ಕುಡಂಜಿ ಮಾನಾದಿಗೆದ ತೀರ್ಪುಗಾರೆ ಕೆ ಪೇಚಾವರ್ರೆನ ಪೊರ್ಲ ಮದಿಪು ಶಾರದಾ ಪಿಲಿ ಪಾಂಡೇಶ್ವರದ ಈ ಕೂಟಗೆ ಸರ್ ನಿಕಲ್ನ ಮಧು ಪಿಲಿತ ಗುರುಕುಲಿಯರ್ ಕೇಳಲೆ ಸಂಜೀವ ಕೋಟ್ಯನ್ ಪಾಂಡೇಶ್ವರ ಸಂಜೀವ ಪಾಂಡೇಶ್ವರತೆ ಸೋಗುತ್ತನ್ ಯಾನ್ಲ ಬಟ್ರಲ ಪಾತಿರಂದುತ್ತ ರಂಗ್ ಪಂಡ ರಂಗ್ ಆತ್ ಬ್ರೈಟ್ ಬರೋಡು ರಂಗ್ ಆತ್ ಬ್ರೈಟ್ ಬರ್ತಾರೆ ರಂಗ್ ಏರ್ಪಾಡ್ತೀನಿ ಕುದರ್ದ ಮಗ ಪ್ರವೀಣ್ ಪಾಂಡೇಶ್ವರ ರವಿ ಪಾಂಡೇಶ್ವರನೇ ರಂಗ್ ಸೋಕೋತನ್ ಸೂಪರ್ ಪ್ರವೀಣ್ ಪಾಂಡೇಶ್ವರ ದಾದಪಂಡ ನಂಗೆ ಹೆಚ್ಚು ರಂಗಿಗಳು ಒಂದು ಪ್ರತ್ಯೇಕವೈನ ಇನ ಮುಂಡು ತೋಜುಡು ಅತಿ ಬಿಟ್ರೆ ಅಂದತೆ ಅಂದ ಐಟ್ ಎಂಕುಲ್ ದಾದ ಮಲ್ಪ ಅಂದ್ ಪಂಡ ಈ ರಂಗಡ್ ಕೆಲವು ಬ್ಲ್ಯಾಕಿಶ್ ಜಾಸ್ತಿ ಕಾಣುತ್ತದೆ ಮಲ್ಪುವೇರೆ ಆಯ್ತು ಬದಲ್ ಒಂದು ಸ್ಪ್ರೇನ ಬ್ರಷ ಎರಡು ಕೊಲ್ಲ ಚೂರು ಮೇಕ್
ರಡ್ಡಲ ಉಂಡಿಗೆ ರಡ್ಡಲ ಉಪಯೋಗ ಮಂದಿ ಅತ್ತ ದೇಪಂಡ ರಡ್ಲ ಬೋರ್ಡ್ ಗೊತ್ತುಂಡು ಇಂಕ್ ಅಣ್ಣ ಒಯ್ಕ್ ಜಾಸ್ತಿ ಪ್ರಾಧಾನ್ಯತೆ ಕೊರ್ತಾರಿಗೆ ರಡ್ಲ ಇಜ್ಜಂದ ಆಪುಜವು ಬ್ರಷ್ ಬ್ರಷ್ ಅವೇ ಅವು ಬೋಡ ದೇಪಂಡ ಅವು ರಡ್ಲ ಇಜ್ಜಂದ ಪೇಂಟ್ ಆಪುಜಿ ರಂಗೆಟ್ಟೆ ಅತ್ತನು ಅಪ್ಪೆ ಪಿಲಿನ ನಡೆ ಬಾರಿ ಪೊರ್ಲು ಸ್ಟೈಲ್ ನಮ್ಮ ಸ್ಟೈಲ್ ಇಂದ ಬಂದ್ಪಾತ ಅವು ಬಾರಿ ಸೋಕೊತ್ತನು ಅವಕ್ಕೆ ಒಂಜಿ ಎನ್ನ ವಿಶೇಷವಾದ ಚಿತ್ರನ ಮಾನತಿಗೆ ಧರಣಿ ಮಂಡಲ ಬಾರಿ ಸೋಕೊತ್ತನು ಅಪ್ಪೆ ಪಿಲಿತ ಬೇಲೆ ಪಂಡ ಬೇಲೆ ಯಾನು ಕುಡಾರ ಪಂಡ ಬೇಕು ಏನು ಅಪ್ಪೆ ಪಿಲಿತ ಅವು ಜೀವ ಎಲ್ಲಿ ಅಂಡಲ್ಲ ಈರ ಪ್ರಾಯ 26 ಮಂಡಲ 26 ಮಾತ ಅರ್ಧ ನವರಿತಡ ಪಂಪಿನ ಕೇಂದ್ರ ಪ್ರಾಯ 26 ಮಂಡಲ ಆ ಬೇಲೆ ಪಂಡ ಬೇಲೆ ಈ ಮನಿಪ್ಪಂದ ಕುಲ್ದು ಜಾರ ಆ ಎಲ್ಲಿ ಪಿಲಿತ ಕಲ್ಲೊಟ್ಟಿಗೆ ಕೈನ ನಕ್ಕೊಂದು ಆ ಬೀಲ ನಕ್ಕೊಂದು ಅರ್ದೊಕ್ಕ ಆ ಬ್ಲ್ಯಾಕ್ ಟೈಗರ್ ನಕ್ಕೊಂದು ಅವು ನಿಜವಾದ ಬೇಲೆ ಅವು ಬಾರಿ ಎಡ್ಡೆ ಬಕ್ಕ ಆ ಲಿಂಬೆ ಪುಳಿ ಬಕ್ಕ ನಿಕಲ್ನ ನವಿಲ್ಗರಿ ಸಾಂಪ್ರದಾಯಿಕವಾಯಿನ ಅನಿಲ ತಾರ ಬದಾರೆ ಗುರುಕುಲ್ನ ಬದಾರೆ ಸಂಜೀವ ಸಂಜೀವ ಸಾರಿ ಸಂಜೀವಣ್ಣ ಗೊತ್ತು ನಂಗೆ ಒಂದು ಲಿಂಬೆ ಪುಳಿ ಹೇಗಿಂದು ಸರ್ ಅವು ಮಾತ ವಿಷಯಗಳ ಬೋರ್ಡು ದೃಷ್ಟಿಗಳ ಬೋರ್ಡು ಎಂಕಲ್ ರಂಗ ಭಾರತ ಪಿದೈ ಪೋನಾಗ ಮುಂದೆ ಎಂಕ್ಲಿಗೆ ಒಂದು ಸೂತ್ರ ಯಾನ್ ಐಕ್ಯ ಪಂಡಿ ದೇಪಂಡ ಇರೆಗೂ ಗೊತ್ತುಂಡು ನೈ ಎಂಕ್ಲೇ ಗೊತ್ತುಂಡು ಅವು ಆಡಿಯನ್ಸ್ ಗೊತ್ತು ಬೋಡು ಎಂಕುಲು ಕೆಲವು ಕಮೆಂಟ್ಸ್ ಎಲ್ಲೆಲ್ಲ ಕಮೆಂಟ್ಸ್ ದ್ಯಾಪ್ ಅನ್ಪಂಡ ಬಿಟ್ಟು ದ್ಯಾಪ್ ಅನ್ಪಂಡ ಎಂಕಲು ಗೊತ್ತು ತಿಳಿ ಎಂಕಲು ಮಲ್ಲಾದಿಗೆ ಮಲ್ಪಾರ ನಿಗಲ ಪಂಪಿನ ಹತ್ತಿಂಕಲು ಅತ್ತಂದ ನಿಖಿಲ್ ನೀ ಚಲ್ಲು ಮಲ್ಪಾರ ಪಂಪಿನ ಹತ್ತಿಂಕಲು ನಿಖಿಲ್ ಚಲ್ಲು ಲಾಯರ ಬಲ್ಲಿ ಎಂಕಲು ಮಲ್ಲ ಲಾಯರ ಬಲ್ಲಿ ಆಂಡ ಆ ಒಂಜಿ ದಿಷ್ಟಿಗ ನನಂಜೆಕ್ಕ ಬೊಕ್ಕೊಂಜೆಕ್ಕ ಆ ಲಿಂಬಪುಲಿ ದಯಗಾಲ ಸೇರು ಪಂಪಿನ ಆ ಸೂತ್ರಕ್ಕೆ ಬಡದು ಲಿಂಬಪುಲಿ ಬೋಡು ಅವು ಸಾಂಪ್ರದಾಯಿಕ ಅಂದು ನಾನು ಪನ್ನೀರು ಇಷ್ಟಪಡಪೆ ನನ್ನ ಒಂಜಿ ವಿಶೇಷವಾದ ಆ ಜಂಡೆ ಕಲ್ಲೇ ಚೂರು ನಿಕಲ ಜಂಡೆ ಚೂರು ದೆತ್ತು ಪತ್ಲೇವೇನೆ ವೈಟ್ ಮಲ್ದಿನ ಮಗವೇನೆ ಒಲ್ತ ಬಾಡಾಗಿ ಅನ್ನೋದ್ರೆ ನಿಕಲನೇನಾ ಬಾಡದು ಒಲ್ತು ಕಾಣದಿ ನಾವು ನಿಕಲನೇನಾ ಏರ್ ಮಲ್ದಿನೇರಿ ತಾಸೆ ಪದೊಂದಿನಾರು ವೈಟ್ ಐತ ಸೊತ್ತುದಾದ ಕೇಳಿ ಮದು ಐಗ ಉಪಯೋಗ ಗಲಸಿದಿನ ನಾಗರ ಬೆತ್ತಡಿ ಅವೇನ್ ತಯಾರು ಮಂದಿ ಆತಾಯ್ತು ಮೇಲ್ಗು ಸುತ್ತುದಿನ ಸೊತ್ತು ನಾಗರ ಬೆತ್ತ ಗೊತ್ತಾಳಿ ಕುಂಟು ನಮ್ಮ ಫ್ಯಾನ್ಸ್ ಹಿಡಿ ತೆಗೆದಿತ್ತನ್ಗೆ ಅವೇನ ಈಕೆ ಬಾರಿ ಶೋ ಕೊಡು ಮಾಡಿದ್ದೇವೆ ರೇಪಂಡ ಎಂಕ್ಲಿಗೆ ಮುಲ್ಪ ದೂರ ಹೊಡ್ತೂನಾಕ ಈ ಬಕ್ಕ ಈ ಇಂದುಂಡತೆ ಬನ್ಪು ಅವಿನ ತುಯ್ಲಾಕ ತೋಜಿನಿ ಎಂಕ್ಲಿಗೆ ಐಕ್ ಪಡದು ಕೇಳಿನಿ ಅವು ಅಲ್ಪ ಕನ ತುಪ್ಪೆರ್ಲ ಯಾರು ಎಡ್ಡೆ ಒಂಜಿ ಕಲರ್ ಅವು ದೇಪಂಡ ದುಂಬು ಬಾರಿ ಪಿರಾಕಡೆ ಇಂದುವೇ ನಾಗರ ಬೆತ್ತೋನು ಅವೇ ರೀತಿ ಬೆಂಡು ಮಲ್ತದು ಐದು ಬೊಕ್ಕ ಐಕೆ ದಾಳ ಸೊತ್ತು ತಿಕ್ಕಂದಿನಕ್ಕೆ ಬಕ್ಕದ ಬಲ್ಲಿನ ಐಕೆ ಸುತ್ತೊಂದು ತೇರು ಬಕ್ಕದ ಬಲ್ಲು ಸುತ್ತೊಂದು ತೇರು ಮುಂಡೆದ ನಾರಡು ಗುದ್ದುದು ಅವೇನು ಜಂಡೇರು ಮಲ್ತೊಂದು ತೇರು ಅಂಚ ಆ ಕಲರ್ ಅಂಚ ತೋಜಿ ಆ ರಂಗ ಅಂಚ ತೋಜಿನ ಐಕ್ ಬಡದು ಇಂಕ ಖುಷಿ ಅನ್ಪಂಡಿ ನಾನು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಮುಡಿ ಬ್ಲ್ಯಾಕ್ ಟೈಗರ್ ಸ್ಪೆಷಲ್ ಆದ ಒಂದು ಜೋರು ತಾಟಿ ಬಟ್ಲೆ ದಯ ಮಲ್ತದೆ ದಯ ಗೊತ್ತುಂಡೆ ಎಂಕ್ಲೆಗೆ ಈವೆಂಟೆಡ್ ಬ್ಲ್ಯಾಕ್ ಟೈಗರ್ಗಳ ಪ್ರತ್ಯೇಕವಾದ ಒಂದು ಇನಾಮ್ ಉಂಡು ಆರ್ನ ಚಾತುರ್ಪುದಾದ ಅನ್ಪಂಡ ಖಾಲಿ ಪಲ್ಟಿ ಪಾರ್ದಿನ ಮಾತ್ರ ಆಯ್ತು ಸಾಧಾರಣ ಬ್ಲ್ಯಾಕ್ ಟೈಗರ್ ಮುಡಿ ಹಾಕೋದು ಬಾರಿ ಕಡಿಮೆ ಬ್ಲ್ಯಾಕ್ ಟೈಗರ್ಸ್ ಮುಡಿ ಹಾಕೋದು ಮದು ಬಾರಿ ಕಡಿಮೆ ಅವು ಆಂಡ ಮೇರ್ ಮುಡಿ ಹಾಕದೆ ಅವಿನ ಆರ್ನ ಚಾತುರ್ಪು ಅಂತ ತೋಚದಿರಿ ಐಕ್ ಬಡದಾರಿಗೆ ಒಂಜಿ ಮಲ್ಲ ಮಾನ ಅದಿಗೆ ಕೊರೋಡು ನಮ್ಮ ಪರ್ಬದ ಬಿಲಿ 2 ನಿಮಿಷಲ ಮೂಜಿ ಸೆಕೆಂಡ್ ನಲ್ತಿದ್ದಾರೆ ಒಲ್ಲಾರ ಮಗ ಪರ್ಬದ ಬಿಲಿ ಈರ್ನೇ ಚಾತುರ್ಪು ದಾದ ಅಂದ್ಪಂಡ ಸುರೂರ್ದು ಕಡೆ ಮುಟ್ಟಲ್ಲ ಖಾಲಿ ತಾಸೆಡೇ ಗೊಬ್ಬುದಾರ ಪೌಲೆಡೆ ಗೊಬ್ಬುದಾರ ತತ್ತದ್ರೆ ಟ್ರಂಪ್ ಹಿಡಿದಾಗಲು ನಡು ಉರಿಪೇರ ಬೋತಿದ್ದೀರಿ ಟ್ರಂಪ್ ಹಿಡಿದ ಸೊರಲ್ ಅಕ್ಕಾದಿದ್ದೀರಿ ತಾಸೆ ಬೊಟ್ಟದು ಪೌಲಡೆ ನಲ್ದಿನ ಅಂಚೆತಿನ ಅವು ಸಾಮಾನ್ಯವಾದ ಆಯ್ತು ಒಟ್ಟು ನಾನು ದುಂಬಾಗಿ ಇರುವಲ್ಲ ಪಂತೋ ಪೋಪರ್ಡ ಅಪ್ಪಗ ಈ ಜಂಡನ್ ಬರ ಗಲಸೋಡು ಜಂಡನ್ ಗಲಸಂಡ ಐಕ್ ಬೊಕ್ಕಲಂತ ದುನ್ನ ಜಾಸ್ತಿ ಬರ್ಕೊಂಡು ಒಂಜಿ 2 ನಿಮಿಷನ ಸಾರಿ ಒಂಜಿ 10 ಸೆಕೆಂಡ 15 ಸೆಕೆಂಡ ಜಂಡನ್ ಗಲಸಲಿ ಐಕ್ ಪಡೆದು ಪಂಡಿನಿ ಅವು ಎಡ್ಡ ಪೊರ್ಲುತ್ತಾನೆ ಬಾರಿ ಸೋಕೊತ್ತಾನು ಬೊಕ್ಕ ನಾನೊಂಜಿ ದಯಮಂತ ತಪ್ಪು ತೆರಿಯೋ ನೋಡ್ತಿ ಎಡ್ಡತ್ತನೆ ನಿಕಲ್ನ ಟೀಮ್ ದ ಬಕೆಟ್ 2 ಪಾತ್ರ ಹಚ್ಚಿ ನಂಗೆ ಭಾರತೀಯ ಸನಾತನ ಧರ್ಮ
ಪ್ರಕಾರ ನಮ್ಮ ಒಂದು ಆಚಾರ ವಿಚಾರಗಳು ಉಂಟು. ಬೇಜಾರು ಮಲ್ಪೋಚ್ ದಯಮಲ್ತದ ಮಾಸ್ಟರ್ ಇಚ್ಛೆ ಪಂಡಿರು ಬಂದು ಬೇಜಾರು ಮಲ್ಪೋಚಮ್ಮ ನಂಗೆ ನಾನು ನಿಖಲ ತೆರಿಪುಗೂ ಬಡೋದು ಪನ್ನೊಂದಲ್ಲ ನಮ್ಮ ಯಾಪಲ ತುಳಸಿ ಕಟ್ಟೆಗೆ ಎಂಚ ಸುತ್ತು ಬರ್ಪ ಮದುವಾರ ತಿರುಗುದು ತೋಜಾಲೆ ಎಡದಿಂದ ಬಲಕ್ಕೆ ಎಡದಿಂದ ಬಲಕ್ಕೂ ಬರಡ ಇಂಚ ಅಂಚತ್ಯಾವು ಮಗ್ಗ ಇಂಚ ಅಂಚ ಸರಿ ಅವು ಬಲ ಸರಿ ಬಲದಿಂದ ತುಳಸಿಗಟ್ಟೆ ಸುತ್ತಿಲಕ್ಕ ಅವು ನಿಜವಾದ ಸುತ್ತವು ಅವು ಪಿರ ತಿರ್ಗಾರಡ ಪೆದ್ದಂಬು ಒಂದು ಪಿರಕ್ಕೆ ಐಕೆ ಪೆದಂಪು ಆಂಟಿ ಕ್ಲಾಕ್ ವೈಸ್ ಅವು ಅವು ಪೆದಂಬಾಯರ ಬಲ್ಲಿ ನಿಕಲ್ ಎಂಟ್ರಿ ಚೂರು ತತ್ತುದು ಅವು ಇತ್ತ ಬಡ ವೀಡಿಯೋ ತುಪ್ಪಡ ತೂಲೆ ಇಂಚ ಸುತ್ತುದಾರಂದು ಯಾನ ಪನಿಯರ್ ಬಾಬು ಜಾನೆ ಆಯ್ತಾ ಆಚಾರ ನವನೀತಿಯರು ಪಂಡಿರು ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಪನ್ನಗ ಅವೇನು ನಮ್ಮ ಜೋಗ್ಲಿಗೆ ಸರಿಪಾದು ಕೊರಡು ನಮ್ಮ ಎಂಟ್ರಿ ಕೊಡ್ತೀನಿ ಎಂದು ಗೊತ್ತು ಜಿಂಕೆ ಯಾನೇನು ಆತ ಗಮನಿಸಿದ್ಜಿ ಅದ್ರ ಪಕ್ಕ ಯಾನು ಇಂಚ ಬರೀ ಒಂದು ತೂನಾಗ ಅವು ಒಂಚೂರು ಅಂಚಿ ಜಾತರು ಬೇಜಾರು ಮಲ್ಪೋಚು ಮಗ ಸಂಜೋಣ್ಣ ದಯಮಂತ ತಪ್ಪು ತೆರಿಯೋ ನೋಡ್ತಿ ಯಾನ್ ಯಾಪಲ ಒವ್ವೇ ಒಂಜಿ ಕಲಾವಿದ ನಕ್ಲೇನು ಚಲ್ಲು ಮಲ್ಪೆರ ಯಾನ್ ತಯಾರಿಜ್ಜಿ ಅದು ಎನ್ನ ಜೀವಮಾನೋಡು ಸಾಧಾರಣ ಒಂಜಿ ಮಸ್ತ್ ವರ್ಷೋರ್ದುಂಚೆ ನೆತ್ತ ಪಿರೋರ್ದು ತಿನ್ನಡ್ದವರ ಬೊಕ್ಕ ಪಿಲ್ಲಿ ನಾನು ಕೈತಡ್ದು ತಿನ್ನಡ್ದವರ ಯಾನ್ ಎಕಡವರ ಪಂಡೆ ತಾಸೆ ದೋಲು ಟ್ರಂಪೆಟ್ ಸೈಟ್ರಮು ಡುಮ್ಕೆ ಒಂದು ಪೂರ ಎಂಕಲ್ನ ಇಲ್ಲದ ಸೊತ್ತುಲ ಕೈ ತಿನ್ನಡ್ದವರ ಎಂಕಲ್ ಕೈತಡ್ದು ತುಯ್ಯರ ಸಾಧ್ಯ ಆತನು ಅಂಚೆ ಹಿಡ್ದವರ ಪಿಲ್ಲಿಲ್ಲ ಅಂಚೇನೆ ಎಂಗಲ್ ಇಲ್ಲದ ಜಾಂಡು ತುಯ್ಯರ ಆತನ ಎಂಕ್ಲಿಗೆ ಅಂಚೆ ಹಿಡ್ದವರ ಬಾರಿ ಸೋಕು ಮಾಡ್ತಾರೆ ಸೊಲ್ಮೇಲು ಬಾರಿ ಕೊಡಕ್ಕೆನದ ಮದಿಪು ಪೇಜಾವರನ್ನ ಕುಡರಬೋಕರ್ ಅರೆಗ್ಲ ಬಾರಿ ಮುಖ್ಯದ ಧನ್ಯವಾದ ಸಂದಾಯ್ತು ಅಂತಿದೆ ನರದಮುಖ ಕೊಡಂಜಿ ತುಳುನಾಡುತ್ತಿನ ಚಿತ್ರ ಬಾರಿ ಪುಗಾರ್ತೆದ ಮಮಲ್ಲ ಪೆರ್ಮೆದ ಪಿಲಿ ವೆಂಕಟೇಶ ಭಟ್ರು ಹಳೆ ಅಂಗಡಿ ಇರ್ನ ಪೊರ್ಲ ಮದಿಪು ಈ ಕೂಟಾಗ ಪಾಂಡೇಶ್ವರ ಶಾರದಾ ಪಿಲಿ ಮುಗುಲು ಇರುವೆರ್ಲ ಪಂಡೇರೆ ಸಾಂಪ್ರದಾಯಿಕವಾಯಿಂಚಿತ್ತಿನ ಒಂಜಿ ತಂಡ ಅಂದು ಬಣ್ಣದು ಆ ಸಾಂಪ್ರದಾಯಿಕತೆ ದಾದ ಮಾತ ಬರ್ಪುಣಂದುಲ ಪಂಡೇರು ಅವೇನು ಯಾನು ಕುಡಲ ಒತ್ತುದು ಬಣ್ಪೆ ಪಿಲಿತ್ತ ಬಣ್ಣಗಾರಿಕೆ ಸುರುಕಾದ ಮಂಜೋಲು ಬೊಳ್ದು ಕಪ್ಪು ಅವು ಬುಡುನ ನೆಟ್ಟು ದಾಲಜ್ಜಿ ಬೊಕ್ಕ ಅವು ನಮ್ಮ ದುಂಬುರ್ದಿಂಚ ಬೈದಿನ ಪಿಲಿತ ಕಲರೇ ಅವೇ ಅವು ಬುಡುನ ಬೆತ್ತ ನೆಟ್ಟು ದಾಲ ಚಿಟ್ಟ ಪಿಲಿ ಪಟ್ಟ ಪಿಲಿ ಎಡೆ ಮಗೇನ್ ಆಯ್ದು ಬೊಕ್ಕ ಸಂಪೂರ್ಣ ಒಂಜಿ ಅಪ್ಪೆ ಪಿಲಿನ ತೂವೊಡುಂದಾಂಡ ಇನಿದ ದಯಮಲ್ತದ ಅಪ್ಪೆ ಪಿಲಿದಾರ ಉಂತುದು ಒಂಜಿ ಹೊರ ಒಂಚೂರು ಮಂಡೆ ಪಾಡೋಡು ತಾಸೆ ಬೋಡೆ ಬಟ್ರೆ ಬರ್ಚಿ ಅಪ್ಪೆ ಪಿಲಿತ ಮಂಡೆ ತೂಲೆ ಮೇಯ್ ತೂಲೆ ಬೀಲ ತೂಲೆ ದಾಲ ಪರಾಕೆಜ್ಜಿ ಪಟ್ಟೆ ಮಂಡೆಡ್ಲ ಪಟ್ಟೆ ಉಂಡು ಮೇಯ್ಟ್ಲ ಪಟ್ಟೆ ಉಂಡು ಆ ಒಂದೇತ ಪೂರ ಮೇಯ್ತ ಬಣ್ಣ ಆಡು ಐತ ಬಣ್ಣ ಆಡು ಪೂರ ಒಂಜೇ ಲೆಕ್ಕ ಉಂಡು ಬೀಲದ ಬಣ್ಣ ಸಮೇತ ಒಂಜೇ ಲೆಕ್ಕ ಉಂಡು ಒಂದು ಕೆಲವು ದಾಖಲು ಅವೇನು ಆಲೋಚನೆ ಮಲ್ಪುಜೀರಿ ಸಾಂಪ್ರದಾಯಿಕ ದುಂಬುರ್ದಿಂಚಿತ್ತಿನ ಪಿಲಿ ಬಣ್ಣದಂಡ ಪಟ್ಟೆ ಪಿಲಿ ಪೂರ್ಣ ಪ್ರಮಾಣದ ಪಿಲಿ ಬಣ್ಣದಂಡ ಒಂದು ಪಂಡ್ರೆ ಬಯಕುವೆ ಈ ತಂಡನು ಬೊಕ್ಕ ಅಪ್ಪೆ ಪಿಲಿತ ಕಸರತ್ತನ್ನು ಪೂರ ಪಂಡೇರು ಪೂರ ಕೈ ದೆಪ್ಲೆಣ್ಣ ಯಾ ಬೊಕ್ಕ ಒಂಜಿ ಸಾಂಪ್ರದಾಯಿಕದ ಬಂಡಲೆ ಅವೇ ಆ ಮಂಡೆ ದೀಪಿನ ದೆಪ್ಪುಣ ಅವು ಒಂಜಿ ನಂಗೆ ಪಿಲಿತ ಕಳಕ್ ತುಳು ಜಾನಪದ ಕಲೆಟ್ ನಂಗೆ ಒಂಜಿ ಭಾರಿ ಒಂಜಿ ಮಲ್ಲ ಮಹತ್ವದ ಬೇಲೆ ಒಂಜಿ ಕುಂಟು ಬಾರ್ದು ದೀಪಿನಿ ಕುಂಟು ಬಾರ್ದು ದೆಪ್ಪುಣ ಅವು ಏಪ ಬೋಟ್ ನಂಗೆ ಅಪನಂಗ ಮಾತ್ರ ನಂಗೆ ಅವು ಅಗತ್ಯ ಆ ಬಾಕಿದ ಸಮಯ ಅವೇನು ದೌಜಾವರೆಜ್ಜ ಈಗ ಆತ ಮಹತ್ವ ಉಂಡು ಅವು ನಿಕುಲು ಮಲ್ತಾರೆ ಭಾರಿ ಎಡ್ಡೆತ್ತಿನ ಒಂಜಿ ಬೇಲೆ ಅವು ಅವೇನು ಮಾತಿರಲ್ಲ ಸಾಂಪ್ರದಾಯಿಕವಾದ ಹೊರತೊಂದು ಬರ್ತೇನೆ ನನ್ನ ಭಾರಿ ಪುರ್ಲು ನನ್ನದು ಜನರೇಷನ್ಗಳು ಅವು ಬರ್ಕೊಂಡವು ತಿಕ್ಕೊಂಡು ಐದು ಬೊಕ್ಕ ಅಪ್ಪೆ ಪಿಲಿ ಕೈಬಾಯಿ ನಕ್ಕು ನಾವಡ್ ಕಾರ್ ನಕ್ಕು ನಾವಡ್ ಅಪ್ಪೆ ಪಿಲಿ ಎಂಚ ಪಿಲಿ ಒಂಜಿ ಎಂಚ ಒಂಜಿ ಒಂದು ಮಲ್ಪುಂಡು ಅವೇನು ಮಾತೆನ್ನ ಅಪ್ಪೆ ಪಿಲಿ ಮಲ್ತು ತೋಜಾದೇರು ಬಾರಿ ಪೊರ್ಲುಡು ಒಂಜಿ ಒಂದು ಮಲ್ತೇರು ಮೆರವಣಿಗೆ ಬಾರಿ ಪೊರ್ಲು ಇತ್ತಂಡು ಜಂಡ ಬೀಜ ಒಂದು ಬರ್ಪಿನ ಮೆರವಣಿಗೆಲ್ಲ ಆಗಿತ್ತಂಡು ವೇದಿಕೆ ಜಂಡ ಬೀಜವನ್ನೆಲ್ಲ ಆಗಿತ್ತಂಡು ಧರಣಿ ಮಂಡಲದ ಒಂದು ಅಪ್ಪೆ ಪಿಲಿತ ಒಂದು ಅಭಿನಯ ಬಾರಿ ಎಡ್ಡೆತ್ತಂಡು ಐದು ಬೊಕ್ಕ ಅಪ್ಪೆ ಪಿಲಿತ ಒಂಜಿ ಮಂಡೆಲ ಬಾರಿ ಪೊರ್ಲುಂಡು ಅಪ್ಪೆ ಪಿಲಿತ ಮಂಡೆದ ಬೀಲದ ಬಣ್ಣ ಪೂರ ಉಜೇಲ ಕೈತಿನ ಇರ್ತಾವ್ರ ಅವು ತೂವರೆಗೆ ಒಂಜಿ ಅಭಾಸ ತೋಜುಜಿ ಅವು ಪೊರ್ಲು ತೋಜುಂಡು ಧರಣಿ ಮಂಡಲೋಡು ಕುಲ್ಲುದು ನಲಿಪುಣ ನನ ಒಂಜಿ ನಿಕುಲು ಮಲ್ತಿನ ಒಂಜಿ ಬೇಲೆ ಬಣ್ಣದಂಡ ಧರಣಿ ಮಂಡಲೋಡು ಕುಲ್ಲುದು ನಲಿಪುಣ ಬಣ್ಣದಂಡ ಬಾರಿ ಪೊರ್ಲುಡು ಕುಲ್ಲುದು ನಲ್ತಿದ್ದಾರೆ ಅವ ಇತ್ತ ಪೂರ ಕುಲ್ಲುದು ನಲಿಪುಣ ಪೂರ ಬಾರಿ ಒಂದ ಬಂಗಾಲ ನಲಿಪುಣ ಬಾರಿ ಕಡಿಮೆ ಆತಂಡು ಅವು ಉಂತುದೇ ಪೂರ ನಲಿಪುಣ ತಾಸೆ ಡೋಲು ಸೂಪರ್ ಆತಂಡು ಬಾರಿ ಸೋಕದ ತಾಸೆ ಡೋಲು ಟ್ರಂಪೆಟ್ ಬಾರಿ ಪೊರ್ಲಾತಂಡು ಬಾರಿ ಪೌಲ ಕುಣಿತ ಪ್ರತಿಯೊಂಜನ್ನ ಪಾಡ್ತಾರೆ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಪ್ರತಿಯೊಂಜನ್ನ ಪಾಡ್ದು ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ತೋಜಾದು ಕೊಡ್ತಾರೆ
ಕಪ್ಪು ಪಿಲಿ ಮುಡಿಲಾಕದಂಡು ಕಸರತ್ತಲ ಮಾಡ್ತಂಡು ಭಾರಿ ಎಡ್ಡೆತ್ನ ಒಂಜಿ ಪಿಲಿ ಭಾರಿ ಎಡ್ಡೆ ಆತಂಡು ಅದ್ರ ಬಕ್ಕ ಪರ್ಬದ ಪಿಲಿತ ಒಂಜಿ 2 ನಿಮಿಷದ ಒಂಜಿ ಪೌಲ ಕುಣಿತ ಭಾರಿ ಶೋಕದ ಒಂಜಿ ಪೌಲ ಕುಣಿತ ಅವು ಕಾರ್ ಪುಗೇಲಿಡ್ದು ಮಿತ್ತು ಹೊಂದಿತ್ತಂಡು ಎನರ್ಜೆಟಿಕ್ ಆತಿತ್ತಂಡು ಆ ಪೌಲ 2 ನಿಮಿಷಲ ದಾಲ ಸೋಪಂದ 20 ನಿಮಿಷ ಗೊಬ್ಬುದು ಕೂಡ 2 ನಿಮಿಷ ಗೊಬ್ಬುಂಡು ಬಂಡ ಕುಸಾಲ್ದ ಬೇರತ್ತು ಪಿಲಿನಲ್ಲಿ ಪುಣು ಬಂಡ ನನ್ನ ಅದು ಸುಲಭಜ್ಜಿ ಭಾರಿ ಪೊರ್ಲ ಆತಂಡು ಟೋಟಲ್ ಇದಾದ ಮೇಲೆ ನಂದ ಈ ಪಿಲಿತ ತಂಡ ಸಾಂಪ್ರದಾಯಿಕವಾದ ಭಾರಿ ಪುರ್ಲುಡು ಮಲ್ದಾರ ಪಂಡು ಪಿನ್ನೆ ಪಂಡ್ರೆಯಾನು ಹೆಮ್ಮೆ ಪಡ್ಪೆ ಸೋಲ್ಮೇಲೆ ಮೂಜಿ ತೀರ್ಪುಗಾರರನ್ನೆಲ್ಲ ಬಾರಿ ಪೊರ್ಲ ಕಂಡಿದ ತೀರ್ಪು ತೆಗೆದಾತಂಡು ಈ ಕೂಟದ ಒಂಜಿ ಕಲಾವಿದನವಾಗಿ ನಾವು ಪಾತಿರೋಡು ನಮ್ಮ ಪ್ರವೀಣ್ ಪಾಂಡೇಶ್ವರ ಪಂದು ಮೆರ್ನ ಪುದರ್ ಇನಿ ಪಿಲಿಕ್ ರಂಗನ ಪಾಡ್ದಿನಾರ್ಲ ಐತೊಡಗಿ ಈ ಕಲಾವಿದನ ಚಾತುರ್ಪೇತನ್ನು ಬಂದು ಕೆಂಡ ತಾಸೆ ಕೊರಂಡ ತಾಸೆ ಬಟ್ಟುವೇರು ಡೋಲು ಕೊರಂಡ ಡೋಲು ಬಟ್ಟುವೇರು ಐತೊಡಿಗೆ ವಾದ್ಯ ಕೊರಂಡ ವಾದ್ಯ ಉರುಪುವೇರು ಐತೊಡಿಗೆ ಆರ್ಕೆಸ್ಟ್ರಾಡ್ ಸಂಗೀತ ರಸಮಂಜನ ಒಂಜಿ ಬಾರಿ ಅದ್ಭುತವಾದ ಚಿತ್ರನ ಗಾಯಕ್ಕೆ ಅವೇತೋ ಆಲ್ಬಮ್ ಸಾಂಗ್ ಮಲ್ದಿನ ಚಿತ್ರನ ಕೀರ್ತಿ ನಮ್ಮ ಪ್ರವೀಣ್ ಪಾಂಡೇಶ್ವರಗ್ ಅಂಚಾದ ಪೊರ್ಲ ಕಂಟದ ಕೂಟ ಬಣ್ಣ ಚಿತ್ರನ ಖುಷಿ ನಮಕ್ ಈ ಪೊರ್ತುಡು ಈ ಕೂಟಗ್ ತಮ್ಮನ ಬಲ್ಮನ ಮಲ್ಪರ ಮಾನಾದಿಕೆ ಮಲ್ಪರ ಎದುಕೊನ್ನ ಚಿತ್ರನ ಪೊರ್ತು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಸರ್ ದಮತಿರ್ ವೇದಿಕೆ ಬರಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅಣ್ಣೆರಿ ಇರ್ಲ ದಮತಿ ವೇದಿಕೆಗೆ ಬರಡು ಬಂದು ಕೇಳಿದಿಲ್ಲ ಜ್ಯೋತಿಷ್ಯ ವಿದ್ವಾನ್ ಶ್ರೀಯುತ ದೈವಜ್ಞ ಕರಣ್ ಜ್ಯೋತಿಷ್ಯರು ದಮತಿರ್ಲ ವೇದಿಕೆಗೆ ಬರಡು ಬಂದು ಕೇಳಿದಿಲ್ಲ ರಿತ್ವಿಕ್ ಕದ್ರಿ ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ಶ್ರೀಯುತ ನಿತಿನ್ ಕುಮಾರ್ ಭಾರತೀಯ ಜನತಾ ಪಾರ್ಟಿದ ಯತೀಶ್ ಅಣ್ಣೆರಿ ದಮತಿ ಇರ್ಲ ವೇದಿಕೆ ಬರಡು ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಜಿಲ್ಲಾ ಗುರ್ಕಾರೆ ಆತ್ಮೀಯ ಮಿತ್ರೆ ಸಹೋದರ ಸಮಾನ ಚಿತ್ರನ ಶ್ರೀಯುತ ನಂದನ್ ಮಲ್ಯರಿ ಈ ಮಾತ ಅಭ್ಯಾಗತರೆಲ್ಲ ಬರಿ ಮೋಕೆಡ್ ನಮ್ಮ ಕುಟ್ಲದ ಪಿಲಿ ಪರ್ಬರಡ್ ಸರ್ ತಿರುವತ್ತನಿದ 4ನೇ ಆವೃತ್ತಿಯ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ದುಕೊಂಡ ಚಿತ್ರನ ಪೊರ್ತು ಸಂಜೀವ ಕೋಟ್ಯಾಂಡ್ರೆನ್ಲ ಮುತಾಲಿಕೆದ ಕೋಟ್ಯಾನ್ ಬ್ರದರ್ಸ್ ಸರ್ನ ಒಟ್ಟು ಸೇರಿಕೆಡೆ ಕರೆನ 58 ವರ್ಷದಿಂದ ತುಳುನಾಡೋರ್ಮೆ ಪಿಲಿತೇಸನ ಜಪಡಾಯನ ಚಿತ್ರನ ಕೀರ್ತಿ ಪುಣ ಚಿತ್ರನ ಈ ಕೂಟ ಅಂಚಾದು 4 ವರ್ಷಲ ಈ ಕುಟ್ಲದ ಪಿಲಿ ಪರ್ಬದ ವೇದಿಕೆಗೆ ಬತ್ತಿನ ಚಿತ್ರನ ಕೂಟ ಬಣ್ಣ ಚಿತ್ರನ ಪೆರ್ಮೆ ಈ ತಂಡದ ಅಂಚಾದ ಮಾತ ಮಾನಾದಿಗೆದ ಅಭ್ಯಾಗತರಕಲ್ಲ ಒಟ್ಟು ಸೇರಿಕೆಡೆ ಅವರ ಪಿಲಿಕುಲು ಮಾತ್ರ ಲಕ್ಕದಂತಗ ಕುಟ್ಲದ ಪಿಲಿ ಪರ್ಬ ರಡ್ಡು ಸರ್ 25ದ ಭವ್ಯವಾಣಿ ಚಿತ್ರನ ವೇದಿಕೆಡೆ ಮಾತ ಪಿಲಿಕುಲೆಗ್ಲ ಶಾಲದ ಮಾನಾದಿಗೆನೆ ಸಂದಾಯ ಮಂಡಲ ಚಿತ್ರ ಬಾರಿ ಪೊರ್ಲ ಕಂಠದ ಕ್ಷಣ ಒಂದು ನಮ್ಮೊಟ್ಟಿಗೆ ಜತಿಯಾತಿನ ಚಿತ್ರ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಸರಿರಿಗೆ ಪ್ರೀತಿದ ಸ್ವಾಗತ ಇನ್ನಿತ ಈ ಪೊರ್ಲ ಕಂಠದಲ್ಲಿ ಸಿಗೆ ಕುಡಂಜಿ ಮಾನಾದಿಗೆದ ಅಭ್ಯಾಗತಿರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅನ್ಯರ ನಮ್ಮೊಟ್ಟಿಗೆ ಜತೆಯಾತಿರ ಅವರಿಗೆಲ್ಲ ಭಾರಿ ಪ್ರೀತಿದ ಸ್ವಾಗತ ಮಾತ ಮಾನಾದಿಗೆದ ಅಭ್ಯಾಗತರಕಲ್ಲ ಒಟ್ಟು ಸೇರಿಕೆಡೆ ಪಾಂಡೇಶ್ವರದ ಶಾರದ ಪಿಲಿವೇಶದ ಮಾತ ಪಿಲಿಕುಲೆಗಳ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಬಾರಿ ಪೊರ್ಲ ಕಂಠದ ನೆಂಪುದ ಕಾಣಿಕೆಯನ್ನು ಕೊರ್ಪನೆತ ಹೊರಟು ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸರ್ 25ದ ಭವ್ಯ ವೇದಿಕೆಡೆ ಗೌರವವನ್ನು ಸಂದಾಯಿತ ಮಾಡುತ್ತಿನ ಬಾರಿ ಪೊರ್ಲ ಕಂಠದ ಗಳಿಗೆ ಕುಡರ ಬಾರಿ ಮೋಕಿದ ತಾಟಿಕೆ ಎಂದು ಬರಡೆ ನಮ್ಮ ಕುಡ್ಲದ ಪೆರ್ಮೆದ ಕೂಟ ಶಾರದ ಹುಲಿ ಪಾಂಡೇಶ್ವರ ಕೊಡಂಜಿ ವಿಶೇಷತೆ ಬಗ್ಗೆ ನಗ ಈ ಶಾಲದ ಒಟ್ಟಿಗೆ ಬರಿ ಪೊರ್ಲ ಗಂಟದ ಸ್ಮರಣಿಕೆಯನ್ನು ಕೊರೊಂದಿಲ್ಲ ಆ ಸ್ಮರಣಿಕೆ ದಾದ ಬಗ್ಗೆ ನಗ ಇನಿ ಮುಲ್ಪದೆತ್ತಿನ ಚಿತ್ರನ ಫೋಟೋನು ಅಕಲ ಭಾವಚಿತ್ರನ ಅಕಲ ಕೂಟದ ಭಾವಚಿತ್ರನ ಫ್ರೇಮ್ ಪಾಡ್ದು ಮಾತ ಪಿಲಿಕುಲೆಗಳ ಕೊರಮನ ಚಿತ್ರ ಬರಿ ಪೊರ್ಲ ಗಂಟದ ಕ್ಷಣ ಒಂದು ಅಂಚಾದ ಪಿಲಿಕುಲು ಮಾತಾಡುವ ಕುಲ್ಲುಗ ಗುರ್ಕಾರೆ ಶ್ವೇತ ಸಂಜೀವ ಕೋಟ್ಯಾನ್ ರೇಗ ಅಂಚನೆ ಮಾತ ಕೋಟ್ಯಾನ್ ಬ್ರದರ್ಸ್ ಗಿ ಪೊರ್ತುಡು ಕುಟ್ಲದ ಪಿಲಿ ಪರ್ಬ ರಡ್ಡು ಸರ್ 25ದ ಭವ್ಯವಾಣಿ ಚಿತ್ರನ ವೇದಿಕೆಡೆ ಬರಿ ಪೊರ್ಲ ಕಂಠದ ನೆಂಪುದ ಕಾಣಿಕೆ ಐತ ಒಟ್ಟಿಗೆ ಗೌರವ ಧನನ್ನು ಕೊರೆದು
ಇಲ್ಲೇಸಿಡೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದ ಅಭಿನಂದನೆ ಮಲ್ಪನ ಚಿತ್ರ ಪಡ್ತು. ಶಾಸಕರ ನಮ್ಮ ಸಂಜೆ ವೇರೆಗೆ ಒಂಜಿ ಎರಡು ಪಾತ್ರರೊಂದಿಗೆ ವೇದಿಕೆ ಮಿತ್ತಡೆ ಒಂದು ಅವಕಾಶ ಮತ್ತು ಕೊರ್ಕ ವೇದಿಕೆ ಇಡಿತ್ತಿನ ಗಣ್ಯ ವ್ಯಕ್ತಿ ನಕ್ಲಿಗಲ ಅಂಜನೆ ತೀರ್ಪು ಕೊರ್ಪಿನಕ್ಲ ಮಾತೆರೆಗಲ ಎಂಕ್ಲು ಸೊಲ್ಮೆ ಮಲ್ತೊಂದು ಎಂಕ್ಲೆನ 58 ವರ್ಷ ಪನ್ನಾಗ ಎಂಕ್ಲೆನ ಪಲೈ ರುದ್ರಪ್ಪೇರ್ ಪಂದು 6 ಪಿಲಿ ಸ್ಟಾರ್ಟ್ ಮಲ್ತಿದ್ದೀನಿ ಇಲ್ನಾಡು ಅಪ್ಪಗ ಯಾನು ಇಂದಕ್ಕೆ ಪೇಂಟರ್ ಪಿಲಿಕ್ಕೆ ಪೇಂಟ್ ಹಾಕಿದ್ದೀನಿ ಫಸ್ಟ್ ಯಾನೆ ಮೂಲು ಎಂಕ್ಲನ ಪಿಲಿಕ್ಕೆ ಸುರುಕು ಮಲ್ತೀನಿ 5 ಒಕ್ಕ ಮಾತ ಕೋಡಿಗಳ ಪೋತೆ ಬಂಟ್ವಾಲ್ ಬೀಸ್ ರೋಡು ಕಟ್ಟಿಲ್ಗೆ ಎಂಕ್ ಮಾಲೆ ಪಾರ್ದೇರು ಒಂಜಿ ಕಾಲಿ ಒಂಜಿ ಪಿಲಿತ ಪೇಂಟ್ಗೆ ಎಂಕ್ ಅಂಚಾದ ಪುನಗ ಎಂಕ್ಲೆಗೆ ಮಸ್ತ್ ಸಾಕಾರ ಕೊರ್ತಿನಾರು ದಿವಕರ್ ಪಾಂಡೇಶ್ವರ್ ಅರೆಗಲನ್ ಜೋರ ಅಂಚೆನೆ ಎಂಕ್ ಎನ್ನ ಪಿರಾರ್ದು ಎನ್ನ ಸಮುದಾಯಗ್ ಪೂರ ಎಂಕ್ಲೆಗೆ ಬೆರಿಯ ಸಾಯಿ ಕೊರ್ಪಿನಾರು ಎಂಕ್ಲೆನ ಶಾಸಕರಾಯಿನ ವೇದವಸ್ ಕಾಮತ್ ಮಕ್ಕಳೇನೆ ಯಾನು ಓಲ್ಪೋಂಡಲ ಏರೆಗ್ಲ ಬುರ್ದು ಕೊರ್ಪುಚ್ಚೆ. ಧನ್ಯವಾದ. ಸಂಜೀವಣ್ಣನ ಬಾರಿ ಮೋಕೆದ ಪಾತ್ರ ಮದು ಒಂದು ನಿಮಿಷ ಗಜವರಣ್ಣ ಸಂಜೀವಣ್ಣೆ ಆದಿದ್ರಾವಿಡ ಸಮುದಾಯದ ಒಂದು ಪ್ರಮುಖ ಅದು ಪಾಂಡೇಶ್ವರದ ಸತ್ಯಸಾರಮಣಿ ದೈವದ ಪಾತ್ರಿ ಆದ ಉಲ್ಲೇರಾರು ಸರ್ ಯಾನಡೆ ಪೋತೇನ್ ಅಕಲ್ ಒಟ್ಟಿಗಿತ್ತೆ ಕೇಳಲೆ ಪಡಣ್ಣ ಅಕಲೆ ಗೊತ್ತುಂಡು ಯಾನ್ ಅಕಲ್ನ ಆ ಸತ್ಯಸಾರಮಣಿ ದೈವದ ಒಂಜಿ ಮಲ್ಲ ಲೇಸ ಅನ್ನಗ ಅಕಲ್ ಒಟ್ಟಿಗಿತ್ತೆ ಇತ್ತ ಗೊತ್ತಾ ನಿಗಲು ಮರ್ಗಿಲ್ ತಕಲ್ ಪಂದ್ ಎಗಡಾತು ಪಕ್ಕ ಗುರ್ತಾಯ್ಜಂಕಿ ಈರ್ ಪನ್ನಗ ಹೆಂಗ್ಲೆ ಪಕ್ಕ ಗೊತ್ತಾನ ಶುಭವಾಗಲಿ ಎಡ್ಡೆ ಆತು ಬಾರಿ ಪುರ್ಲಾತ ಅಂಚನೆ ಈ ಪೊರ್ಲ ಕಂಡಿದ ಕುಡ್ಲದ ಫಿಲಿಪ್ ಕರಿನ ಸತತವಾದ 4 ವರ್ಷದಲ್ಲಿ ವೇದಿಕೆ ಬರೋದು ಪುಣಚಿತ್ರ ಬಾರಿ ಪೊರ್ಲ ಕಂಡದ ತಂಡ ಶಾರದಾ ಹುಲಿ ಪಾಂಡೇಶ್ವರಿಗೆ ಕೊಡೋರ ಜೋರ ಕೈತಾಡಿದ ಮಾನಾದಿಗೆ ಕೇಂದ್ರ ಬರಡೆ ತಾಸೆದಾರ ತೋಲುದಾರ ಉರ್ಪುನಾರ ಉರ್ಪುಗ ಬೊಟ್ಟುಗ ಗುಡರ ಈ ಕೊಟ್ಟೋಡು ನಮ್ಮೊಟ್ಟಿಗೆ ಜೊತೆ ಆತನ ಚಿತ್ರ ಮಾತಾ ಅಂಚಾದ ಪಾಂಡೇಶ್ವರದ ಶಾರದಾ ಪಿಲಿಕುಲಿನ ಮಾತೆಲ್ಲ ತೂದಾಂಡೆ ನಡೆದು ಮುಗು ವೇದಿಕೆ ನಿಮಿತ್ತ ಚಿತ್ರ ನಮ್ಮ ಮಾತ ಮಾನಾದಿಗೆದ ಅಭ್ಯಾಗತರ ನಕಲು ಶಾಸಕರ ನಿಮಿತ್ತ ಮೋಕೆದಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿಮಿತ್ತ ಮೋಕೆ ನಿಧಿ ಒಂದು ಬೈದಿನ ಚಿತ್ರ ಮಾತ ಅಭ್ಯಾಗತರೆಲ್ಲ ಬರೀ ಗೌರವ ಒಡಿಂಕುಲು ಎದುಕೊಂಡು ಚಿತ್ರ ಬರ್ತು ನಮ್ಮೊಟ್ಟಿಗೆ ಜತಿಯಾತಿನಾರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ಹರಿಕೃಷ್ಣ ಅನ್ನೆರು ಅರೆಗೆ ಅತ್ಯಂತ ಗೌರವದ ಸ್ವಾಗತ ಬರೆದು ಸಂದಾಯಿತ ಮತ್ತೊಂದಲ್ಲ ಅಂಚನೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವಿಭಾಗದ ಕಾರ್ಯವಾಹ ಶ್ರೀಯುತ ವಿಕಾಸ್ ಅನ್ನೆರ ನಮ್ಮೊಟ್ಟಿಗೆ ಅರೆಗಳ ಪ್ರೀತಿದ ಸ್ವಾಗತ. ಈ ಪೊರ್ಲ ಕಂಟಿದ ಲೇಸಡಿ ಜತಿಯಾತಿನ ಚಿತ್ತಿನ ಜ್ಯೋತಿಷ್ಯರು ವಿದ್ವಾನ್ ಶ್ರೀ ದೈವಜ್ಞ ಕರಣ್ ಜ್ಯೋತಿಷ್ಯರಿಗಳ ಉಡಲ್ ದಿನ ಸ್ವಾಗತ ಪತ್ರಗಳು ಸಂದಾಯಿತ ಬಂದಿದೆ. ನಮ್ಮೊಟ್ಟಿಗೆ ಜತಿಯಾತಿನಾರೆ ಭಾರತೀಯ ಜನತಾ ಪಾರ್ಟಿದ ಇವ ಕಣ್ಮನಿ ಶ್ರೀಯುತ ನಿತಿನ್ ಕುಮಾರ್ ಭಾರತೀಯ ಜನತಾ ಪಾರ್ಟಿದ ಯತೀಶ್ ಅನ್ನಿರ್ಲ ನಮ್ಮೊಟ್ಟಿಗೆ ಜತೆಯಾತಿರಾರಿಗಳ ಅತ್ಯಂತ ಗೌರವದ ಸ್ವಾಗತ. ಆತ್ಮೀಯ ಮಿತ್ರರು ಸಹೋದರ ಸಮಾನ್ಯರ ಚಿತ್ತನ
ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾದ ಜಿಲ್ಲೆದ ಗುರ್ಕಾರೆ ಶ್ರೀಯುತ ನಂದನ್ ಮಲ್ಯರಿಗೆಲ್ಲ ಪ್ರೀತಿದ ಸ್ವಾಗತ ನಿಮ್ಮೊತ್ತಲು ಸಂದಾಯಿತವಂತಿದೆ. ಇನ್ನಿತ ಈ ಲೆಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರತಿನ ಚಿತ್ರನ ಆತ್ಮೀಯರಾಯಣ ಚಿತ್ರ ಶ್ರೀಯುತ ರಿತ್ವಿಕ್ ಕದ್ರಿ ಮೇರೆಗಳ ಪ್ರೀತಿದ ಸ್ವಾಗತ ನಿಪರ್ತಗಳ ಮಾತ್ರ ಸಂದಾಯಿತ ಮತ್ತೊಂದಿಲ್ಲ ಬಹುಶಃ మరి పొరల కంటెದ ಕ್ಷಣ ಒಂದು ಈ ವೇದಿಕೆದ ಮಿತ್ತಡೆ ಮಾನಾತಿಗೆದ ಅಭ್ಯಾಗತೆರೇನ ಮಾತೆರೆಲ್ಲ ವಂದನೆ ಅಭಿವಂದನೆ ಮನ್ಪುಣ ಚಿತ್ರ మరి పొరల ಕಂಟೆದ ಗಳಿಗೆಗೆ ಸಾಕ್ಷಿಯ ಒಂದೊಂದು ವೇದಿಕೆ ಆಯ್ತು. ಒಟ್ಟಿಗೆ ಪಿಲಿ ಪರ್ವದ ಮಲ್ಲ ಪಿಲಿವರ ವೇದಿಕೆ ಬರಡು ಪಿಲಿ ಪರ್ವದ ಮಲ್ಲ ಪಿಲಿ ವರ ವೇದಿಕೆ ಬರಡು ಮಾನಾತಿಗೆದ ಅಭ್ಯಾಗತರಿಗೆ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನ ಪರವಾದ ಗೌರವವನ್ನು ಸಂದಾಯಿತ ಮಾಡುತ್ತಿದ್ದ ಬಾರಿ ಪೊರ್ಲ ಕಂಡಗಳಿಗೆ ನಮ್ಮೊಟ್ಟಿಗೆ ಜತಿಯಾತಿ ನಾವು ಶ್ರೀಯುತ ರಿತ್ವಿಕ್ ಕದ್ರಿ ಅರೆಗಳ ಪ್ರೀತಿದ ಧನ್ಯವಾದ ನಿಪರ್ತನೆಗಳು ಸಂದಾಯಿತ ಮತ್ತು ಬಾರಿ ಮಲ್ಲ ಮಟ್ಟದ ಸಹಕಾರನು ಮೋಕಿನ ತೋಜಾಯಿನ ಚಿತ್ರ ಶ್ರೀಯುತ ರಿತ್ವಿಕ್ ಕದ್ರಿ ಮೇರೆಗೆ ಉಡಲು ದಿಂಜಿನ ವಂದನೆ ಅಭಿನಂದನೆಗಳು. ಅಂಚಾದೆ ಶಾಸಕರ ಒಟ್ಟಿಗೆ ಅಂತದ್ದು ಪಿಲಿತೊಟ್ಟಿಗೆ ಫೋಟೋ ದೆಪ್ಪುಗ ಈ ವರ್ಷದ ಕುಡಂಜಿ ವಿಶೇಷತೆದ ಬಂಡ ಪಿಲಿ ಪರ್ವದ ಈ ಭಾಗದ ಬರ್ಪುನಂಚಿನ ಪಾತ ಜೋಕ್ಲೆಗ್ ವಿಶೇಷವಾದ ಸೆಲ್ಫಿ ಫೋಟೋ ದೆಪ್ಪೋಡು ಒಂದಾಂಡ ಒಂಜಿ ಬಾರಿ ಒಂಜಿ ಅಪ್ಪೆ ಪಿಲಿ ರೆಡಿ ಉಂಡು. ಆ ಅಪ್ಪೆ ಪಿಲಿ ಕುಲ್ದಿನಂಚಿನ ಮಾತಾ ಬಂದುಲ್ನ ಮಧ್ಯದ ಬರೊಂದುತ್ತದೆ ಜೋಕ್ಲೆಗೆ ವಿಶೇಷವಾದ ಸೆಲ್ಫಿ ಫೋಟೋ ದೆಪ್ಪುನಂಚಿನ ಅವಕಾಶ ಲಭ್ಯತೆ ಉಂಡು. ನೆತ್ತ ಸದುಪಯೋಗನು ಮಲ್ತೋನೋಡು ಒಂದು ಪಂಪುನಂಚಿನ ಪಾತ್ರವನ್ನು ಪಣೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ವರ್ಷದ ರೀತಿಯೇ ಈ ವರ್ಷದ ಒಂದು ವಿನೂತನ ಪ್ರಯೋಗ. ಧನ್ಯವಾದ. ಅಂಚಾದೆ ಈ ಪಿಲಿ ನಿಕಲ ಕೈತಡೆ ಬರ್ಪುಂಡು ಸಾಧ್ಯ ಒಂಚೂರು ಸಪುರೆತ್ತನ ಬರ್ರೆ ಆಪುಜಿ ದೇವರನಾಚ ಸಾಧ್ಯ ಒಂಚೂರು ಅಗೆಲವಂತನ ಮಾತ್ರ ಬರ್ರೆ ಆಪುಂಡು. ಅಂಚಾದೆ ಪಿಲಿ ಬರ್ಬಾಡಿ ಕುಟ್ಲದ ಪಿಲಿ ಬರ್ಬೋಲ ಮುಲ್ಪಾರ್ದೆ ಕ್ಯಾಮರಾಮ್ಯಾನ್ ನಕ್ಲೆ ಮಾತ್ರಗಳರ ಓಕೆ ಥ್ಯಾಂಕ್ ಯು. ರಡ್ಡೆ ಕೂಟದ ಕುಲ ವೇದಿಕೆಗೆ ಬತ್ತದಾತಂಡೆ ಬರಿ ಪೊರ್ಲ ಕಂಡಿದ ಪ್ರದರ್ಶನನೆ ಕೊರ್ದಾತಂಡಿ ವೇದಿಕೆದ ಮಿತ್ತಡೆ ಅಂಚಾದೆ ನನ ಯಾನೆ ಕುಡಂಜಿ ವೇದಿಕೆ ನಿರೂಪಣೆ ಮಾಡ್ಬಾರ ಬಾರಪ್ಪು ನಾವು ಅಂಚಾದೆ ಎನ್ನ ಜಾಗೇನೆ ತುಂಬರ ಕುಡಂಜಿ ನಮ್ಮ ತುಳುನಾಡು ಚಿತ್ರ ಪುಗಾರ್ತೆದ ನಿರೂಪಕ ಮಿತ್ರೆ ಸಹೋದರ ಸಮಾನ್ಯರ ಚಿತ್ರ ಶ್ರೀಯುತ ಎಕ್ಕಾರದ ಸ್ವರ ನಿತೀಶ್ ಶೆಟ್ಟಿ ಎಕ್ಕಾರನ್ ನಮ್ಮ ಎದುಕೊಣಗೆ ನಿಂತ ಭವ್ಯವನ್ ಚಿತ್ರನ ವೇದಿಕೆಗೆ ಕುಟ್ಲದ ಪಿಲಿ ಬರ್ಬರ್ 2025 4ನೇ ವರ್ಷದ ಈ ಪೊರ್ಲ ಗಂಟೆದ ಪಂಥದಲ್ಲಿ ಸಿಗ ನಮ್ಮೊಟ್ಟಿಗೆ ಜತೆಯ ಒಂದಲೇರಿ ನಿರೂಪಕೆ ಶ್ರೀಯುತ ನಿತೀಶ್ ಶೆಟ್ಟಿ ಎಕ್ಕಾರ್ ಅವರಿಗೆ ಪ್ರೀತಿದ ಸ್ವಾಗತ ಕುಡ್ಲದ ಪಿಲಿ ಬರ್ಬಗೆ. ಸ್ವಚ್ಛತೆಗಳ ಬಾರಿ ಮಲ್ಲ ಏನನ್ನು ಕೊರ್ಪಣ ಚಿತ್ತನ ಶಾಸಕರನ್ನ ಒಂಜಿ ಆಲೋಚನೆ ಸ್ವಚ್ಛ ಭಾರತದ ಸಂಕಲ್ಪದ ಒಟ್ಟಿಗೆ ನಮ್ಮ ಮಾತೆಲ್ಲ ಭಾಗಿಯಾಕ ಬಂದು ಚಿತ್ತನ ಪರಮ ಪವಿತ್ರ ವಾಕ್ಯದ ಒಟ್ಟಿಗೆ ನಮ್ಮನಿತ ಬರಿ ಪೊರ್ಲ ಕಂಠದ ಲೇಸನ ಸುಧಾರಿಕೆ ಮಾಡಿದ ಚಿತ್ತನ ಆತ್ಮೀಯ ಮಿತ್ರೆ ಎಕ್ಕಾರದ ವಾಯ್ಸ್ ಆಫ್ ಎಕ್ಕಾರ ಬಂದು ಚಿತ್ತನ ಪುಗಾರ್ತೆನ ಪಡೆಯ ಚಿತ್ತನ ನಿತೀಶ್ ಶೆಟ್ಟಿ ಎಕ್ಕಾರಿಗೆ ಪ್ರೀತಿದ ಸ್ವಾಗತ. ಅಂಚಾದ ಶಾಸಕರ ನನ್ನ ಮೈಕನ್ ಅರೆಗೆ ಕೊರಕ ಹಲ್ ಸರ್ ಉನುಪುನ ಚಿತ್ರ ಮಾತಾಡಿಗಳ ಸುರುಕಾದ ಆತ್ಮೀಯ ಬಾಯನ ಸ್ವಾಗತ. ಅಂಚನೆ ವಿಜಯ ಮಧುರಾಜ್ ಬಾರಿ ಪೊರ್ಲುಡೆನ್ನ ಪಲವು ಮಂತದ ವೇದಿಕೆಗೆ ಎದುಕೊಂಡೇರು ಅಂಚನೆ ಆರ್ನೊಂಜಿ ಋಣ ನಮ್ಮ ದಿವಂಡ್ರ ಬಲ್ಲಿ ಅರಗೊಂಜಿ ಈ ವೇದಿಕೆಡು ಈತು ಪೊರ್ಲದ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ಒಂಜಿ ಎಡ್ಡೆ ರೀತಿಡ್ ಚಾಲನೆ ಕೊಡ್ದು ಒಂಜಿ ಅದ್ಭುತ ಸ್ವರ ಮಾಧುರ್ಯ ನಿರೂಪಕೆ ವಿಜಯ್ ಮಧುರಾಜ್ ಮೇರೆಗೊಂದು ಜೋರಾದ ಕೈತಾಟಿದ ಗೌರವ ಮಾತೆರ್ಲ ಕೊರಡು ಸ್ವರ ಮನ್ಮತೆ ಪನ್ಪೊನ ಚಿತ್ತಿನ ಪುಗಾರ್ತೆದ ಬಿರ್ದುಲ ಅರೆಗೊಂಡು ಅಂಚನೆ ಅರ್ನ ಕಲಾಸೇವೆ ನಿರಂತರವಾದ ಉಪ್ಪಡು ಪನ್ಪೊನ ಚಿತ್ತಿನ ಆಶಯದೊಟ್ಟಿಗೆ ಈ ವೇದಿಕೆಡು ಅರೆಗೆ ಗೌರವ ನಮ ಸಂದಾಯಿತ ಮಾಡ್ತಂದಲ್ಲ.
ಹಲೋ ಡಿಲೇ ಕಟ್ ಮಾಡ್ತೀವಿ, ಡಿಲೇ ಉಂಟು ಫುಲ್ ದೆಪ್ಪು ಚೆಕ್. ಹಲೋ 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 ಸೋಲ್ಮೇಲು ವಿಜಯ್ ಮಧುರಾಜ್ ಮೇರೆಗೆ ಬಂಧುಲ ಸೇರೊಂದು ಪುನಶ್ಚೆತ್ತಿನ ಮಾತೇನಲ್ಲಿ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಎಸಲ್ 4 ಕುಡ್ಲದ ಪಿಲಿಪರ್ಬ 2025 ಅರ್ಥಪೂರ್ಣವಾದ ಚೆತ್ತಿನ ವೇದಿಕೆ ನಮ್ಮ ಮಾತೇರ್ಲಲ್ಲ ಬಂಧುಲ ಬೊಟ್ಟು ತಾಸೆಗೆ ಲಟ್ಟ ಉಂತಿನ ಊದು ಪೂಜೆಗೆ ಧೂಪ ಮಾಡಿ ನಂಚಿತ್ತಿನ ಕುಡ್ಲದ ಊರ್ದ ಪಿಲಿ ಗೊಪ್ಪುದ ಪರ್ಬ ಒಂದು ಪಿಲಿ ಪರ್ಬ ಮಾಮಲ್ಲ ರಂಗುದೊಲೈಡು ಮೀಂದು ಲಕ್ಕುನ ಗೆಂಡ ಬೆಚ್ಚದ ಬೇನೆ ಏತ ಮಾಮಲ್ಲ ರಂಗುದೊಲೈಡು ಮೀಂದು ಲಕ್ಕು ನಂಚಿತ್ತಿನ ಗೆಂಡ ಬೆಚ್ಚದ ಬೇನೆ ಏತ ಊದು ಪೂಜೆಗೆ ಧೂಪ ಪಾಡು ನಂಚಿತ್ತಿನ ಪಿಲಿಪರ್ಬದ ಗೌಜಿ ನಮ್ಮ ಒಂದು ಕುಡ್ಲದ ಈ ಪಿಲಿಪರ್ಬ ಮೈಲೆ ಮಾತದು ಮಡಿಡ ಉಂತದು ಊದು ಪೂಜೆಗೆ ಧೂಪ ಪಾಡದು ರಂಗ ದೇಸನ ಗೆಂದಾದು ಕೊರ್ಲೆಯನ್ನು ನಟ್ಟು ನಂಚೆತ್ತಿತ್ತಿನ ಪರ್ಬ ಅವು ನಮ್ಮ ಕುಡ್ಲದ ಪಿಲಿಪರ್ಬ ಕಾಲಿ ಕಾರಡು ನೇಲ್ಯ ಜಾಲಡು ನಲಿಕೆ ಸೇವೆದ ನಡೆನೆ ಪತ್ತದು ತುಳುವ ತೆಲಿಕೆಗೆ ಪೆರ್ಮೆ ಕನತೆ ನಂಚೆತ್ತಿನ ಪರ್ಬ ಅವು ನಮ್ಮ ಕುಡ್ಲದ ಪಿಲಿಪರ್ಬ ಕುಡ್ಲದ ಈ ಉಡಲ ಬಾಗಡು ಈ ಲೇಸನ್ನು ಉಂಡು ಮಲ್ತಿನ ಚೆತ್ತಿನ ವೇದಣ್ಣಗೆ ಬೊಕ್ಕ ನಳಿನನ್ನ ನಡೀ ತಂಡಗೆ ಮಾತಿರ್ಲಂಜು ಜೋರಾದ ಕೈತಾಟಿ ಸುರುಕಾದು ಕೊರಡು ಬಂದ ನಿಕಳ ವಿನಂತಿಯನ್ನು ಮಲ್ತೊಂದು ನನದೊಮ್ಮಗ ನಮ್ಮ ಮೂಜಿನ ತಂಡ ಈ ವೇದಿಕೆ ಬರ್ರೆ ತಯಾರಾತಂಡು ಅವು ಊಲಾತ್ ಇದನಟ ನಮ್ಮ ಕುಡ್ಲದ ತಂಡ ನಮ್ಮ ಕೈತಲ್ದ ತಂಡ ವೇದಿಕೆ ಬತ್ತನ ತಂಡ ಮೂಜಿನ ತಂಡ ವೇದಿಕೆ ಬರೋಂದುಪ್ಪುನು ನಮ್ಮ ಗಡಿನಾಡು ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ಊರ್ದ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ನನದೊಂಬುಗಿ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಎಂಜ ಮಾತಾಡಿವಲ್ಲಾರ ಇಜ್ಜಪ್ಪ ಏರ್ಲ ಮನಿತೊಂದು ಉಜ್ಜೇರು ಅಕುಲ ಆತು ದೂರ ಕಾಸರಗೋಡು ಬೈದಿನ ಟೀಮು ಅಕ್ಲೆ ನಂಜು ಬಾರಿ ಜೋರುಡು ಬಾರಿ ಖುಷಿ ಇಟ್ಟು ಎದುಕೊಂಡಮ್ಮ ಎಂಜ ಮಾತಾಡಿವಲ್ಲಾರ ಓಕೆ ನೀವು ಮಾತೆಲ್ಲ ತಯಾರಿರ್ತಾರೆ ಅಂದ ನನದೊಂಬುಗು ಪಿಲಿ ಬರ್ಬದ ಈ ವೇದಿಕೆಗೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಲೆ.
ಹಲೋ. ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಬರೀ ಅದ್ಭುತమైన ಅಂಚೆತ್ತಿನ ನಲಿಕೆದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರಿ ಇಡೀ ತಂಡಗೊಂಚೂರು ಅದು ಕೈತಾಟಿದ ಗೌರವ ಮಾತೆರ್ಲ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ನನ್ನದೊಂಬುಗು ಪರ್ಬದ ಪಿಲಿ ಜಪ್ಪವನ ಅಂಚೆತ್ತಿನ ಪುರ್ತು ಹಲೋ. ವೇದಿಕೆಡೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಅದ್ಭುತమైన ಅಂಚೆತ್ತಿನ ಪಿಲಿಗೊಬ್ಬದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರು ಮೂಜಿನೇ ತಂಡದ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಆತೇರು. ಈ ತಂಡದ ಪ್ರದರ್ಶನ ತೂಯಿನಂಚೆತ್ತಿನ ನಮ್ಮ ತೀರ್ಪುಗಾರರು ಸುರುಕಾದು ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರ್ ದಾದ ಬಂತೇருந்து ನಮೈತೆ ಕೇನ್ಗ. ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ಪಿಲಿಪರ್ಬಗೆ ಕಾಸರಗೋಡು ಜಿಲ್ಲೆ ಕೇರಳ ರಾಜ್ಯದ ಪಿಲಿಯೊಂದು ಮಂಜೇಶ್ವರದ ಶಿವಶಕ್ತಿ ಟೈಗರ್ಸ್ ನಿಕುಲು ಮೆರವಣಿಗೆ ಬಂದಾಗನೇ ಪಿಲಿ ಜಪ್ಪಾಯಿನ ಕುಲಿಯರೆಂದು ಗೊತ್ತಾಪುಂಡು ಮುಂಡಾಸ್ ಕಟ್ಟೊಂದು ಬಲೆ ಮಿತ್ ಬಲೆ ಅವೊಂಜಿ ಟೀಮುಗು ದೇಕಿ ಎದುರುಡು ಆ ಟೀಮು ಜಪ್ಪಾವನ ಕುಲಿಯರು ಯಜಮಾನರನ ಕುಲಿಯರೆಂದು ಅಗೆಲ್ಲ ಮುಂಡಾಸ್ತೋನಾಗನೇ ಗೊತ್ತಾಪುಂಡು. ಗ್ಯಾಸ್ ಲೈಟ್ಲ ಇತ್ತುಂಡು ಕೊಂಬುದ ಕುಲಿತೇರು ಮಾತೆರ್ಲ ಜಂಡೆ ಬೀಜೊಂದು ಬತ್ತಾರೆ ಲಟ್ಟ ಇತ್ತುಂಡು ಪೂಮಾಲೆ ಪಾಡೊಂದು ಬತ್ತಾರೆ ವೇದಿಕೆಗೆ ಬತ್ತದ ವೃತ್ತಾಕಾರಡ್ ಇಡೀ ಸ್ಟೇಜಿನ ಯೂಸ್ ಮಲ್ತಾರೆ. ಧರಣಿ ಮಂಡಲ ಸುರುಟು ಧರಣಿ ಮಂಡಲ ಆನಾಗ ಒಂಜಿ ಕಾಂಬಿನೇಷನ್ ಇತ್ತುಂಡು ಮೂಲು ವ್ಯವಸ್ಥೆ ಎಂಚ ಉಂಡು ಬಂಡ ಸಾಧಾರಣ ಮುಕ್ಕಾಲು ವರ್ಷ ಪ್ರೇಕ್ಷಕರ್ನಕುಲು ಆಮೆ ಇಟ್ಟುಳ್ಳೇರು. ಈ ಪ್ರೇಕ್ಷಕರ್ನ ಪ್ರತಿಕ್ರಿಯೆ ಬರೋಡುಂದಾಂಡ ಇತ್ತೆಂಗಳಿಗೆ ಸ್ಪರ್ಧೆ ಏನಿಡ್ದಾತ್ರ ತೀರ್ಪುಗಾರರಿಗೆ ಅಭಿಮುಖವಾದ ಕೆಲವು ಪರ್ಫಾರ್ಮೆನ್ಸ್ ನಿಕುಲು ಮಲ್ಪುವರು. ಆ ಸುರುಟು ಧರಣಿ ಮಂಡಲಡ್ ಒಂಜಿ ಪಿರಮಿಡ್ ರಚನೆ ಐತ ಎದುರುಡು ಬ್ಲ್ಯಾಕ್ ಟೈಗರ್ ಇತ್ತಿನ ಆಮೆ ಇತ್ತ ಆಡಿಯನ್ಸ್ ಅವು ತಿಕ್ಕಿದಿಂದ ಎಕಡೆ ಜೋರಾದ ತಾಟಿ ಬೂಡ್ದು ನಿಗಲೇಗ ಅವರ ತೋಜವಲ್ಯವೇನು ಆಮೆಗೆ ಫುಲ್ ಆಮೆಗೆ ಮೋನೆ ಪಾಟ್ಲೆ ಬ್ಲ್ಯಾಕ್ ಟೈಗರ್ ಆಮೆಗೆ ಬಾರ್ಡ್
ಸೆಂಟರ್ಗೆ ಬಲೆ ನಿಖಿಲ್ ಎಕಡೆ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಧರಣಿ ಮಂಡಲ ಆನಾಗ ನಿಖಿಲ್ನ ಪಾಸಿಟಿವ್ ದಾದ ಬಂಡ ಸ್ಟೇಜಿನ ಸರಿಯಾದ ಬಳಕೆ ಮಲ್ತಿತ್ತಾರೆ. ಸ್ಟೇಜಿದ ನಡೂಟು ಬರುಡು ನಲ್ಲಂತ ಇಂಚಿ ಬರೋಲಿ ಎಕಡೆ ಬತ್ತಿತ್ತಾರೆ. ದಯಪಂಡ ವೀಕ್ಷಕರ ನಕಲು ಹೆಚ್ಚಾದ ಆಮೇಟೆ ಉಳ್ಳಾರು ಎಕಡೆ ಈ ದೃಶ್ಯ ನಿಕುಲು ತೂತಿಜಾರಿ ಎಂಕುಲು ಈಮೇತ ಪ್ರೇಕ್ಷಕರು ಪೂರ ತೂತಾವೇನು. ಈ ಮಂಡಲ ವಲ್ಪಿನ ಐಕ್ ಮಂಡಲ ಸ್ವರೂಪಡಿ ಇತ್ತಿಂದ ಎನ್ಮ ದಿಕ್ಕಡಿ ಇತ್ತಿನ ಕಿಲೆಗ್ಲ ಆ ಪರ್ಫಾರ್ಮೆನ್ಸ್ ತೋಜುಂಡು ಇತ್ತಿನ ಮಂಡಲಾಕಾರಡು ಉಳ್ಳಾರು. ಆಕ್ಚುಲಿ ಪರ್ಬದ ಪಿಲಿ ನಲ್ಪುನಾಗ ಮಂಡಲಾಕಾರಡಿ ಇತ್ತಿದ್ದ ನಿಖಿಲ್ ಪರ್ಬದ ಪಿಲಿನ ನಲ್ಲಾತಿನ ಕೆಲೆಗೆ ರೈಸಾದೊಲಿ. ಬ್ಲಾಕ್ ಟೈಗರ್ ಏರನ್ನ ಬ್ಲಾಕ್ ಟೈಗರ್ ಪುದರಿಂಚ ವಿನೀತ್ ಪುನೀತ್ ವಿನೀತ್ ಇರುವ ನಿಮಿಷಲ್ಲ ಇರು ಉಪಯೋಗ ಮಲ್ದಾರೆ. ಧರಣಿ ಮಂಡಲ ಒಂದು ಪುನಗ ಇರ್ನ ಸುತ್ತದ ಬರೊಂದಿತ್ತಿನಂಚಿನ ಆ ಶೈಲಿ ಬೇತೆ ಬೇತೆ ಸ್ವರೂಪಡ್ ಮಾತೆರ್ನ ಗಮನ ಧರಣಿ ಮಂಡಲಗೆ ಇತ್ತಿನಲ್ಲ ಬ್ಲಾಕ್ ಟೈಗರ್ನ ತೂಪಿನ ಕೆಲೆಗೆ ಆ ಬ್ಲಾಕ್ ಟೈಗರ್ನ ಪರ್ಫಾರ್ಮೆನ್ಸಿನ ಅಂಚಿನ ಅಂದು ಅವು ಗೊತ್ತಾ ಒಂದಿತ್ತಂಡು ಆ ಸುತ್ತು ಬರೊಂದಿತ್ತಿನ ಅವು ಎಡ್ಡೆ ಆತಂಡು ನಲಿಕೆ ನಿಖಿಲ್ನ ಆ ಟೀಮ್ ಸ್ಪಿರಿಟ್ ಅವು ತೋಜೊಂದಿತ್ತಂಡು ಆರಂಭರ್ದೆ ಮಾತೆರ್ಲ ಇರುವ ನಿಮಿಷಲ ನಲ್ಪರೆ ಉಪಯೋಗ ಮನ್ಪು ಲೆಕ್ಕ ಅಭ್ಯಾಸ ಮಲ್ದರೆಂದು ಗೊತ್ತಾಪುಂಡು. ಇರುವ ನಿಮಿಷ 3 ಸೆಕೆಂಡ್ ಆತಂಡು ಈ ಸ್ಪರ್ಧೆ ಆನಾಗ ಐಟಿ ಸಮಯ ತೋಜಾ ಒಂದು ಉಪ್ಪೇರು ಆ ಇರುವ ನಿಮಿಷಗೆ ಉಂತಾಂಡ ಐಕೊಂತೆ ದುನ್ನ ಜಾಸ್ತಿ. ಟೋಟಲ್ ಈ ತಂಡದ ಪರ್ಫಾರ್ಮೆನ್ಸ್ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ್ ಪ್ರೇಕ್ಷಕರ ತಾಟಿ ಮುಟ್ಟುದು ಎಡ್ಡೆ ಆತನಿಂದ ಪನೋಲಿ. ಹಲೋ ಸೊಲ್ಮೆಲು ಕದ್ರಿ ನವನೀತ ಶೆಟ್ರಿಗೆ ನನ್ನದೊಮ್ಮಗ ನಮ್ಮೊಟ್ಟಿಗೆ ತೀರ್ಪುಗಾರಿಕೆದ ಮಹೋನ್ನತ ಪೀಠಡೊಪ್ಪುನಂಚಿತ್ತಿನ ಕೆ ಪೇಜಾವರ್ ನಮ್ಮ ಶಿವಶಕ್ತಿ ಟೈಗರ್ಸ್ ಈ ಪ್ರದರ್ಶನಗೆ ಈರ್ನ ಅಭಿಪ್ರಾಯ ಮಾತ್ರೆಗಳ ಸೊಲ್ಮೇಲು ಬಾರಿ ಎಡ್ಡೆ ದೇಕಿಡು ಬೈತಾರೆ ಖುಷಿಯಾಂಡು ಬಾರಿ ಪುರ್ಲುತ್ತುಂಡು ಯಾನ್ ಯಾಪಲ್ ಪನ್ಪ್ಯಾನ್ ನಮ್ಮ ಸಂಪ್ರದಾಯಡು ಬಾರಾಟ ಆ ಮಾಲೆ ಒಂದು ಯಾಪಲ್ ಉರ್ತೊಂದು ಬರೋಡು ಬಂದು ಆ ಬಾರಾಟನ ಬಾರಿ ಪೊರ್ಲುಡು ಪತ ಬೈತಾರೆ. ಬಾರಾಟದ ಉದ್ದೇಶ ಎಲ್ಲ ಗೊತ್ತು ನಂಗೆ ಮಾತಾಡಿಲ್ಲ. ಅವು ತಾಲಿ ಮುರಿದು ಬೈದೀನಿ. ತಾಲಿ ಮುದ ದಾದಾಪುರ ಸೊತ್ತುಲುಂಡ ಅವು ತಲುವಾರ ಆವಾಡು ಮಾಡ ಆವಾಡು ಅತ್ತಂದಂಡ ಬಂದಿಸಿ ಪಾಡಿನ ಮಾಲವಾಡು ಬಿಸತ್ತಿ ಆವಾಡು ಐದು ಪಕ್ಕ ಐದು ಗಲಸೋಜೆ ಪೂರ ಲಟ್ಟೆ ಐದು ಪಕ್ಕ ಚಡಿ ಇಂದೇನು ಪೂರ ಆಯ್ತು ದಿವೊಂದು ಬರ್ಪಿನ ಒಂಜಿ ಕ್ರಮವು ಆಯ್ತು ನಡುಟು ಹನುಮಂತ ದೇವರು ಪೇರಿಂದ ಲೆಕ್ಕ ಆಂಡ್ ಪಿಲಿಕ್ ಬಂದಾಗ ಆಯ್ತು ನಮ್ಮ ಗಲಸನಂತ ದಿನ ಚಡ್ಡಿ ಟೊಪ್ಪಿ
ಮಂಡ್ಯ ಇಂದೇನು ಪೂರ್ಣ ಅವಲಿ ಸಾಮಾನ್ಯವಾದ ಊದು ಪಾಟ್ನಾಗಲ್ಲ ಅವೇನು ಬಾರಾಟ ಮಾತ್ರ ನಮ್ಮ ದೀಪ ಬಾರಿ ಪೂರ್ಣ ಡೈಟ್ ಬೈತಾರೆ 2ನೇ ತಾರೀಕು ಪದವಂಡ ಜೆಂಡ ಮೆರವಣಿಗೆ ಸೋಕುತ್ತಲು ಲಟ್ಟದ ಮೆರವಣಿಗೆ ಅಡ್ಡೆ ಆಗ್ತದೆ ಪೆಟ್ರೋಮ್ಯಾಕ್ಸ್ 10 ಜಾರಿ ಓಂಡಮ್ಮ ಪೆಟ್ರೋಮ್ಯಾಕ್ಸ್ ದಾಖಲು ಆ ಒಂಜಿ ಕನತರತ ನಿಜವಾದ ದುಂಬೊಂಜಿ ಇತ್ತಿನ ಬಂದು ತೋಜಾದ ಕೊರಿಯ ರೈಕು ಬಡಾದ ನಿಕ್ಲಿಗೆ ಸೊಲ್ಮೆ ಸಂದಾವೆ ಪೆಟ್ರೋಮ್ಯಾಕ್ಸ್ ಆ ಸಂದರ್ಭ ನಮ್ಮ ದುಂಬುದ ಕಾಲಡು ಕರೆಂಟ್ ಇಜ್ಜಂದಿನ ಪೊರ್ತುಡು ಆ ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ನಿತೇಶ್ ದುಂಬು ಕರೆಂಟ್ ಇಜ್ಜಂದಿನ ಪೊರ್ತುಡು ನಮ್ಮ ಇಲ್ಲಿ ನಲಿಪೆರ ಫೋನಾಗ ಅಲ್ಪ ಕರೆಂಟ್ ಇತ್ತಿಜಿ ಅಪ್ಪ ದಾದ ಮಲ್ತೊಂತೀರ ಪಂಡ ಈ ಪೆಟ್ರೋಮ್ಯಾಕ್ಸ್ ಗ್ಯಾಸ್ ಲೈಟ್ ಪತ್ತೊಂದು ಓದುತ್ತೀರಿ ಆಯ್ಕೊಂಜಿ ಅವು ಉಲಾಡ್ದು ಮೆಂಟಲ್ ಗಾಳಿ ಪಾಡ್ದು ಪತ್ತೊಂದು ನಂಜಿ 2 ಗ್ಯಾಸ್ ಲೈಟ್ ಪತ್ತೊಂದು ಬೈತೀರಕಲು ಪಂಡವು ಸಾಂಪ್ರದಾಯಿಕ ಅವ್ರಿಗೆ ಒರ್ತೋನ್ಗ ಬಂದು ಐಕ್ ಓಡಾದ ನಿಕ್ಲಿನ ಸೊಲ್ಮೆ ಸಂದಾಯ್ತು ಮಲ್ಪ ಬೊಕ್ಕ ನನಂಜಿ ಬಾರಿ ಸಾಂಪ್ರದಾಯಿಕವಾದ ಚಿತ್ರನ ಪಂಡ ಮಾಲೆ ಕಂಟಿಲು ಪಾಡ್ನ ಮಾಲೆ ಉಂಡತೆ ಇತ್ತ ಸೇವಂತಿಗೆ ಆತನು ದುಂಬು ಹಳ್ಳಿಲೆಡು ಅತ್ತ ನನ್ನ ಒಲ್ಪಲ ಒಂಜಿ ವೇಳೆ ಪಿಲಿ ಪಾಡುಂದಂಡ ಆ ಮಾಲೆ ಉಂಡದು ಗೊಂಡೆ ಪುತ್ತ ಮಾಲೆ ಅವಡು ಗೊಂಡೆ ಪುತ್ತನೇ ಮಾಲೆ ಅವಡು ಆಂಡ ಇತ್ತ ದಾದ ಮಲ್ದಿರಂದಕ್ಕೆಂಡ ನಂಗೆ ಗೊಂಡೆ ಪೂಲ ಸೇವಂತಿಗೆ ನಮ್ಮತ್ತು ಗೊಂಡೆ ಪೂ ತಿಕ್ಕುಜಿ ಆಯ್ಕೆ ಓಡೋದು ನಮ್ಮ ಸೇವಂತಿಗೆದ ಮಾಲೆ ಪಾಡುವ ಅವು ಸಂಪ್ರದಾಯ ಒಂಜಿ ಭಾಗ ಅವು ಮಗ ನಿಕಲ್ನ ಕೊರಿಯೋಗ್ರಾಫರ್ ಇಯರ್ ಮಗ ಗುರುಕುಲು ಗುರುಕುಲು ಗುರುಕುಲ ಚೂರು ಬಲೆ ಇಡಬಲೆ ನಿತೇಶ್ ಅಪ್ಪ ಪಾಡ್ನಿಕೆ ಗುರುನ ಪುದರ್ಲವೇ ನಿತೇಶ್ ಅಕಲ ಗುರುನ ಪುದರ್ಲ ನಿತೇಶ್ ಅಂದ್ ಏನ ಗುರುನ ಪುದರ್ಲನಾ ಆಂಡ ಗುರು ಪ್ಲಸ್ ಗುರು ನಿತೇಶ್ ಪ್ಲಸ್ ನಿತೇಶ್ ಗುರು ಬಲೆ ಮಗ ನಿತೇಶ್ ಬತ್ತೇರಿ ನಿತೇಶ್ ಬೊಕ್ಕ ಸಮಿತ್ ಮುಳಿಹಿತ್ಲು 2 ಜನ ಒಟ್ಟು ಪಾಡ್ತೀರ ಅವು ರಂಗಿ ಅಪ್ಪ ಪಾಡ್ನಿ ಕೇಳಲೆಗೆ ನಿತೇಶ್ ರಂಗಿ ಅಪ್ಪ ಪಾಡ್ನಿ ಕೋಡೆ ಪಾಡ್ನೆ ಇನಿ ಪಾಡ್ನೆ ಅಂದ್ ಎಂಕಲ ಮೂಜಿ ಗಂಟೆ ಕಾಂಡೆ ಮೂಜಿ ಗಂಟೆಗೆ ರಂಗ ಉಂತುತ್ತೇರಿಗೆ ಮೂಜಿ ಗಂಟೆಗೆ ಅಪ್ಪನ ಜೈತಿಜಾರ ನಿಕುಲ್ ಕೋಡೆ ಈಜಿ ಕೋಡೆ ಅಲ್ತ ಗೇಮ್ ಆದ ಪಕ್ಕ ರಂಗ ಉಂತಿ ವೆರಿ ಗುಡ್ ಸೂಪರ್ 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 ಅವಾರ್ಡ್ ಅವು ನಮ್ಮ ಶ್ರದ್ಧೆ ಬನ್ಪೀನಿ ಅವು ನಮ್ಮ ಭಕ್ತಿ ಬನ್ಪೀನಿ ಅವು ನಮ್ಮ ಶಿಸ್ತು ಬನ್ಪೀನಿ ಈ ಶ್ರದ್ಧಾ ಭಕ್ತಿ ಮಲ್ತನಂದ ಈಗ ಫಲಿತ ತಿಕ್ಕೊಂಡು ಬನ್ಪಿನಕ್ಕೆ ಫಲಿತ ತಿಕ್ಕೊಂಡು ಗ್ಯಾರಂಟಿ ಇಪ್ಪುಂಡು ಅದ್ರ ಬಕ್ಕ ಪೌಲ ಬಾರಿಸಿ ಹೋಗುತ್ತಾನು ಪೌಲ ಉಂಡತೆ ಅವು ಬಾರಿಸಿ ಹೋಗುತ್ತಾನು ಬಾರಿಸಿ ಹೋಗ್ಕೊಂಡ ಆ ಪೌಲದ ನನಗೆ ಇಂಪಾರ್ಟೆಂಟ್ ಹೆಚ್ಚಾದ ಪಿಲ್ಲಿಕ್ಲೇಡ್ ಪೌಲನೇ ಬಕ್ಕ ಪರ್ಬದ ಬಿಲ್ಲಿ ಎಡ್ಡನೆ ಹೇಳ್ತೀನಿ ಬೈದಿನ ಎಂಟ್ರಿ ಚೂರು ತತ್ತದನ್ನು ಅವ್ರಿಗೂ ಆಲೋಚನೆ ಮಾಡ್ಬಿಡಿ ಕೂಡ ಪಂಡ ಪೂಪುಜಿ ಯಾಕಡರ ಪಂಡ್ಯಾನ್ ದಾಯಗ ಅಂಚಾಯರ ಬಲ್ಲಿ ಪಣದು ಆಲೋಚನೆ ಮಾಡ್ಬಿಡಿ ಎಂಟ್ರಿ ಯಾನ್ ಎಕಡವರ ಪಂಡ್ಯಾನ್ ಅಂಚ ಹಿಡ್ದವರ ಶಿವಶಕ್ತಿ ಫ್ರೆಂಡ್ಸ್ ನಿಗಲ್ನ ಸಾಂಪ್ರದಾಯಿಕವಾದ ಚಿತ್ರನ ಆ ಕ್ರಮೊಟ್ಟು ಒಂಜಿ ಎಡ್ಡೆಪ್ಪುಂಡು ರಂಗ್ ಒಂಚೂರು ರೆಡ್ಡಿಶ್ ನಿತೇಶ್ ನಿತೇಶ್ ಪಣ್ಯ ತೀರ್ನ ಬುದಾರೆ ನಿತೇಶ್ ರಂಗ್ಲ ಹೀರೋ ಒಯ್ತಿದ್ದೀನ ರಂಗ್ ಒಯ್ದಿನ ಪನ್ಲೆ ವಿನೋದೇರಾ ಕೋಡಲ್ ಆರೆ ಒಯ್ತಿದ್ದೀನ ಕೋಡಲ್ ಆರೇನಾ ಒಂತ ಬದಲಾತನ ಕೋಟೆಡ್ ದಿನಕ್ಕೆ ಒಂತ ಬದಲಾತನ ಅಂದೆ ಸರಿ ಅದು ಯಾನು ನಿಕ್ಲೇನು ತೂಕ ಮಲ್ಪನತ್ತೆ ಟೋಟಲಿ ಸಾಂಪ್ರದಾಯಿಕವಾದ ಬತ್ತಿನ ಟೀಮ್ ಲೇಡಿ ಬೆಸ್ಟ್ ಟೀಮ್ ವೆರಿ ಗುಡ್ ಸೂಪರ್ ಬೆಸ್ಟ್ ಟೀಮ್ ಅಂಚೆ ಹಿಡ್ದವ್ರ ನಿಕ್ಲೆಗಿಂಜಿ ಮಲ್ಲ ಅಭಿನಂದನೆ ಎನ್ನ ಪರವಾದ ಕೊರೊಂದಿಲ್ಲ ನನಾತ್ ಎಡ್ಡೆಪ್ಪದ ಆ ಒಂಜಿ ನಿಕಲ ಚಾತುರ್ಪುಣ್ ಬ್ಲ್ಯಾಕ್ ಟೈಗರ್ ಅಂತ ಪಂಡ್ರಜ್ಜಿ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಅಕ್ಕ ಎಂಕ ಬೈತ ಬೇಲೆ ಹಿಡ್ದಿಲ್ಲ ಲಕ್ಕದ ಮಗ ಅಂತೂ ಇಂಚೂರು ಎಂಕ್ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಹಿಡ್ದಿಲ್ಲ ಬ್ಲ್ಯಾಕ್ ಟೈಗರ್ದ ಮಂಡೆ ಬಾರಿ ಪೊರ್ಲದ ಮಂಡೆ ಚೂರ ಹಿಂದೆ ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಚೂರು ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಏತು ಪೊರ್ಲದ ಮಂಡೆ ಅಂತ ಬಂಡ ಅಮೂಲ್ ಉಂಟು ಅದೇ ಚೂರು ಟೊಪ್ಪಿದೈತೆ ಮಂಡ್ಯದಿಲ್ಲ ಚೂರು ಭಟ್ರೆ ಎಂಚ ತೋಜಿನ ಭಟ್ರೆ ಮಂಡೆ ಅದೇ ರೋಹನ್ರೆ ಎಂಚಂಡು ಮಂಡೆ ಎಂಚಂಡು ಅದೇ ಅಂಚಿನ ಗಲ್ಕದ ಮಂಡೆ ಬರ್ಪಿನ ಬಾರಿ ಕಡಿಮೆ ಅಂಚೆ ಬಾರಿ ಶೋಕದ ಮಂಡೆ ಬಾರಿ ಶೋಕದ ಅಂಚೆ ಹಿಡ್ದವ್ರ ಆ ಮಂಡೆ ಮಲ್ದಿನಾರಾಗಿಲ್ಲ ಪಾಡ್ತೀನಿ ಇರಾಗಿಲ್ಲ
ಇರ ಬೇಲೆಲ್ಲ ಮಸ್ತ್ ಗುಚ್ಚಿ ಆತನ ಮಗ ಅವು ಪ್ರತಿ ಹಂತೋಡ್ಲ ಬ್ಲ್ಯಾಕ್ ಟೈಗರ್ಗೆ ಎಂಜಿನ ಒಂಜಿ ಮಾನಾದಿಗೇನು ಕೊರಡ ಅವ್ರಿಗೆ ಕೊರೊಂದು ಬೈತಾರೆ ಐಗೆ ಹೊಡೆದ ಇಡೀ ಟೀಮ್ ಕುಂಜತ್ತೂರ್ದ ಇಡೀ ಟೀಮ್ಗೂ ಎನ್ನ ಪರವಾದ ಮಲ್ಲ ಸೊಲ್ಮೇಸ ಅಂತ ಆಯ್ತು ಮಲ್ಪ ಸೊಲ್ಮೆಲು ಕೆ ಪೇಜಾವರ್ ಮೇರೆಗೆ ಇಡೀ ತಂಡಗೆ ಅಭಿನಂದನದ ಅಭಿವಾದನದ ನುಡಿಸೇಸೇನು ನಮ್ಮ ಕೆ ಪೇಜಾವರ್ ಕೊಡ್ತೇವೆ ಸೊಲ್ಮೆಲು ನನದುಮ್ಮಗು ವೇದಿಕೆ ನಮ್ಮೊಟ್ಟಿಗೆ ತೀರ್ಪುಗಾರಿಕೆದ ಉನ್ನತ ಪೆಟ್ಟೆಡು ಪುನಾರ್ ವೆಂಕಟೇಶ್ ಭಟ್ ಪಾವಂಜೆ ரெண்டு ஜனல பண்பின் பூரா பண்ணதாண்டு ஆண்ட யான் தாதா பணந்துள்ள பண்ணாಗ ಶಿವಶಕ್ತಿ ಟೈಗರ್ ಕುಂಜತ್ತ ಬೈಲ್ ಮಂಜೇಶ್ವರ ದಾಖಲು ದುಂಬೊಂಜಿ ಸಾಂಪ್ರದಾಯಿಕ ಒಂಜಿ ಪಿಲಿ ಒಂಜಿ ಗುತ್ತು ಬರ್ಕೆಡಾವಡ ಒಂಜಿ ಊರುಡು ಮಲಮಲ ಅಪನಗ ಪಿಲಿದಾಲ ಇಂಚ ಪಿಲಿ ಜಪಡಾಂದು ಬಾರಿ ಅಪರೂಪಡು ಬಾರಿ ಒಂಜೊಂಜಿ ಇಲ್ಲಾಡು ಪಣ್ಣಂದಾಂಡ ಒಂಜಿ ಊರುಡು ಒಂಜಿ ಪಿಲಿ ಜಪಡಾವನು ಆ ಪಿಲಿ ಜಪಡಾನಗ ಅವು ಎಂಚ ಪಣ್ಣಂದಾಂಡ ಓದುಬಾಡ್ನ ಬುಡ್ಕ ಇನಿ ಬನ್ನಾಗ ಆ ಮೆರವಣಿಗೆ ಪೋನಾಗ ಆ ಮೂಜಿ ಜನ ಗುರ್ಕಾರ್ ಲೆಕ್ಕನ ಅದು ಗುರ್ಕಾರ್ ನಾಯಕಲು ಮುಲ್ತನತ್ತ ಆ ಗುರ್ಕಾರ್ ನಾಗಲು ಎದುರು ಪೋನಾಗ ಎದುರ್ದು ತಾಸೆ ಬಟ್ಟಂ ಪೋಪಿನಿ ಆ ಗುರ್ಕಾರ್ ನಾಗಲು ಪೋಪಿನಿ ಐತ ಪಿರಾವಡು ಗ್ಯಾಸ್ ಲೈಟ್ ಬತ್ತಂ ಪೋಪಿನಿ ಐಡ್ದ ಪಿರಾವಡು ಪಿಲಿಕುಲು ಬರ್ಪಿನಿ ಒಂದು ದುಮ್ಮು ಪಿರಾಕದ ಒಂಜಿ ಈತ ತೂಯಿ ಲೆಕ್ಕ ಎಂಗ್ಲೆ ಬಾರಿ ಬರಲು ಮಾತೆರೆಗಳು ತೋಜಾರಿ ಈ ಪಟ್ಟಣದಾಗಲಿ ಹಳ್ಳಿದ ಒಂಜಿ ಒಂದೇನು ತೋಜ ಇನ್ನು ಬಂಡಂದ ಈ ತಂಡ ಅಂತ ಬಂಡ್ರೆ ಅನ್ಬೇಕು ಮೆರವಣಿಗೆ ಕೊಂಬು ಉರ್ತೊಂದು ಬರ್ಪಿನಿ ಅವಲ ಒಂಜಿ ಬಾರಿ ಒಂಜಿ ಮಂಗಲ ಒಂಜಿ ಒಂದು ವಾದ್ಯ ಆ ಕೊಂಬು ಉರ್ತೊಂದು ಬರ್ಪಿನಿ ಬಣ್ಣಾಗ ಕೊಂಬು ಉರ್ಪುಣಗನೇ ನಂಗೆ ಒಂಜಿ ರೋಮಾಂಚನ ಆಪುಂಡು ತಾಸುಗಲ ಕೊಂಬು ಉರ್ತೊಂದು ಬರ್ಪಿನಿ ಆಯ್ತ ಪಿರಾವಡು ಮುಗುಲು ಬರ್ಪಿನಿ ತುಣಗ ಒಂಜಿ ಅಚ್ಚು ಕಟ್ಟಾದು ಆ ಸಿಸ್ಟಮ್ಯಾಟಿಕ್ ಅದು ಶಿಸ್ತುಡು ಬರ್ಪಿನಿ ಬಣ್ಣದಂಡ ಪಿಲಿತ ಮೆರವಣಿಗೆ ದುಂಬು ಇಂಚ ಎಂಗಲ್ನವಲ್ಲ ಎಂಗಲ್ ಪಾವಂಜೆಡು ಮಸರು ಗುಡಿಗೆ ದಾನಿ ಇಂಚ ಪೋಪ ಈತ ದುಂಬುದಾಕಲು ಜೀರಾಕಲ್ನ ಮಗನಾಗಲು ಉಪ್ಪುಣು ಆಕಲು ದುಮ್ಮುದಾಕಲು ಒಂಜಿ ಪಿರಾಯ್ಡ್ ಒಂಜಿ ಅಜ್ಜೆ ಪಾಡೊಂದು ಪೋನಗ ಆ ಗುರ್ಕಾರ್ ಮೇದ ಒಂಜಿ ಗತ್ತು ಅವು ಇಂಚ ತೋಜಂದಿತ್ತಂಡು ಸಾಧಾರಣ ಬಾರಿ ಪುರ್ಲು ತೋಜಿತ್ತನ ಆ ಮೆರವಣಿಗೆಯನ್ನು ಅರ್ಧ ಪಕ್ಕ ಮೆರವಣಿಗೆ ಭಾರತ ಮತ ಬೈದಾರು ಕೊಂಬು ಬೈದಂಡು ಗ್ಯಾಸ್ ಲೈಟ್ ಬೈದಂಡು ಗುರ್ಕಾರ್ ನಾಕಲು ಬೈದಿನ ಒಂದು ಬಾರಿ ಒಂಜಿ ಪುರ್ಲು ಆತಂಡು ಜಂಡ ಬೀಜ ಒಂದು ಮಾತಾ ಪಿಲಿಕುಲ್ಲ ಪತ್ತೊಂದು ಬರ್ಪಿನ ಬಾರಿ ಪುರ್ಲು ಆತಂಡು ನನ್ನ ಒಂಜಿ ನನ್ನ ಸಾಂಪ್ರದಾಯಿಕ ಪ್ರತಿ ಒಂಜಿಲ ಉಂಡು ನೆಟ್ಟು ಲಿಂಬಿದ ಬಳ್ಳಿ ಉಂಡು ನವಿಲ್ಗರಿ ಉಂಡು ಕೆಕ್ಕಿಲಿಗೆ ಸೆಮತಿಗೆದ ಮಾಲೆ ಬಾರಿ ಕಡಿಮೆ ಪಾಡ್ನು ಮಾತಿರಲ್ಲ ಅಂದ್ರೆ ಸೆಮತಿಗೆದ ಮಾಲೆ ಒಂಜಿ ಮೆರವಣಿಗೆ ಪಿದಾಟ್ನಾಗ ಸೆಮತಿಗೆದ ಮಾಲೆ ಬೋಡು ಪಿಲಿಕ್ ಅವೇ ಒಂಜಿ ಗತ್ತು ಅವು ಒಂಜಿ ಪೊರ್ಲು ಅವೊಂಜಿ ಕ್ರಮ ಅವು ಸಂಪ್ರದಾಯ ಒಂಜಿ ಆಡ್ದ ಪಕ್ಕ ಬಣ್ಣಗಾರಿಕೆ ಅವು ಪಂಡ್ರಜ್ಜಿ ಮಾತು ಪಂಡೇರಿ ಬಾರಿ ಸೂಪರ್ ಆತಂಡು ಪಾತೆರ್ರಜ್ಜಿ ಕಪ್ಪು ಮಂಜಾಳು ಬೊಲ್ದು ಬಾರಿ ಎಡ್ಡೆ ಆತಂಡು ಬಣ್ಣಗಾರಿಕೆ ಹಿಡಿದಾಲ ಪಂಡ್ರಗೆಜ್ಜಿ ಧರಣಿ ಮಂಡಲದ ವಿಶೇಷ ಅಭಿನಯ ಧರಣಿ ಮಂಡಲ ಅವನ ಎಂಚಿನ ಮಾತ ನಮ್ಮ ಅಭಿನಯ ಮಲ್ತು ತೋಜಾವಳಿ ಪಂಡದ್ದು ತಾಸೆ ದಾಖಲು ಟ್ರಂಪೆಟ್ ದಾಖಲು ಪಿಲಿ ತಾಕಲು ಬಾರಿ ಪುರ್ಲುಡು ಮಲ್ತು ಕೊಡ್ತೀರಿ ಅವಳು ಆ ಬ್ಲ್ಯಾಕ್ ಟೈಗರ್ ಮಂಡದಿ ಒಂದು ಆಯ್ತು ಆ ನಲಿಕೆ ಮಸ್ತ್ ಆಕ್ಟಿವ್ ಆದ ಬಾರಿ ಪುರ್ಲುಡು ತೋಜಾದಾರೆ ನವನೀತ್ ಶೆಟ್ರ್ ಬಂಡ್ಲೆಕ್ಕ ಎಂಕ್ಲೆ ಪುರ್ಲುಡು ತೋಜಿದ್ದನ್ನು ಬಕ್ಕ ಆಕ್ಲೆಗಳು ತೋಜಾಯರು ಅವು ಪುರ್ಲಾತನು ಬಾರಿ ಪುರ್ಲಾತನು ತಾಸೆ ತಗಲು ಒಂಜಿ ತಾಸೆ ಏರಾಯ್ತು ಬಾರಿ ಪೊರೆಪುಣ್ ಬಂಡ ಉರುಳಿಕೆ ಬಾರಿ ಪುರ್ಲತನ ಬಾರಿ ಸೋಕಾತನ ಡೋಲು ದಾಸೆ ಡೋಲು ಸೂಪರ್ ಟ್ರಂಪೆಟ್ ಸೂಪರ್ ದಾಲ ಪಾತೆರ್ರಗೆಜ್ಜಿ ಮಂಡದಿ ಇದು ಮಲ್ಲಪಿಲಿ ನಲಿಪುಣಲ್ಲ ಬಾರಿ ಪುರ್ಲಾತಂಡು ಬಾರಿ ಎಲ್ಲಿ ಮರಿಪಿಲಿನ ಪತ್ತೊಂದು ಬಾರಿ ಬಂದಾತಂಡು ಪೌಲ ಕುಣಿತ ನನೊಂಜಿದಾದ ಬಂಡ ಪೌಲ ಕುಣಿತ ಪ್ರತಿಯೊಂದು ಸ್ಟೆಪ್ ಉಡ್ಲ ಕೆಲವೇರು ಪನ್ಪೇರು ಕೆಲವೇರು ಒಂಜಿ ಕಮೆಂಟ್ ಒಪ್ಪುಣು ದಾದ ಬಂಡಿತ ಪಿಲಿಗುಲು ಮಾತ ಡ್ಯಾನ್ಸ್ ಮಲ್ಪುಣು ಒಂದು ಒವು ಡ್ಯಾನ್ಸ್ ಮಲ್ತಂಡಲ್ಲ ನಮ್ಮ ಪೌಲೋಡ ಎಪ್ಪುವ ಅವು ಗೊತ್ತಿತ್ತನಾಗಲೇ ಗೊತ್ತುಪ್ಪುಂಡು ಪೌಲ ಆ ಟ್ರಂಪೆಟ್ ದಾಖಲು ಎಂಚಿನ ಬದ್ದೆ ಉಳ್ತಿರಲಿಲ್ಲ ವಾ ಬೀಟ್ಸ್ಗಳ ನಮ್ಮ ಪೌಲ ಉಪ್ಪುಂಡು ಅವು ಲಾಗಿತ್ತಂಡು ಎಡ್ಡಾಯ್ತಂಡು ಪೌಲ ಕುಣಿತ ಲಾಗಿತ್ತು ಒಂಜಿ ರಡ್ಡು ಮೂಜಿ ನಾಲ ಐನು ಪುರ ಬಾರಿ ಪುರ್ಲಾತ ಮಲ್ತು ಬರ್ತಾರೆ ಸುತ್ತಲ ಒಂಜಿ ಒಂದು ಮಲ್ತದ್ದು ಆಯ್ತು ನಡುಟು ಬತ್ತು ಕೊಲ್ಲುದು ಪುರ್ಲುಡು ಒಂಜಿ ಆ ವ್ಯೂಸ್ ಬಾರಿ ಪುರ್ಲಿತ್ತಂಡು ಪಿರಮಿಡ್ ಪಲ್ಟಿ ಬಾಡ್ನ ಒಂದು ಮಾತ ಬಾರಿ ಪುರ್ಲಾತಂಡು ಪರ್ಬದ ಬಿಲಿ ಕೋಆರ್ಡಿನೇಷನ್ ನಿಕಲ್ನ ಕೋಆರ್ಡಿನೇಷನ್ ಹೊಂದಾಣಿಕೆ ಒಂಜಿ 20 ನಿಮಿಷದ ಒಂಜಿ ಹೊಂದಾಣಿಕೆ ಬಾರಿ ಪೊರ್ಲು ಏರ್ಲ ಎರಡಲ್ಲ ಹತ್ತರಿಂದ ಎಂಜಿನ ವಾವಾ ಪುರ್ದು ದಾದ ಉಂಡು ಅವೇನು ಪೂರ ಪುರ್ಲುಡು ಮಲ್ದಾರು ಆಯ್ದ ಬಕ್ಕ ಪರ್ಬದ ಬಿಲಿ ಬಾರಿ ಪುರ್ಲುಡು ಮಲ್ದನು ಬಾರಿ ಪೌಲದ ಕುಣಿತ ಬಾರಿ ಲಾಗಾತಂಡು ಒಟ್ಟಾರೆ ಪನವಿನಿಂದ ಶಿವಶಕ್ತಿ ಟೈಗರ್ ಕುಂಜತ್ತ ಬೈಲ್ ಮಂಜೇಶ್ವರ ದಾಖಲ್ನ ಟೀಮ್ ಬಾರಿ ಪುರ್ಲಾತನ ಬಂಡ್ರೆ ಯಾನ್ ಬಯಕ್ವೆ ಸೋಲ್ಮೇಲ್ ಪರ್ಬದ ಪಿಲಿಯರು ಪುದರಿಂಚ ಪರ್ಬದ ಪಿಲಿ ಪುದರ್ ಆದರ್ಶ್ ಮುಡಿ ಹಾಕಿದ್ದೀನಿ ಕಿರಣ್
ಸೊಲ್ಮೆಲು ಈ ತಂಡಗೆ ಗೌರವ ಮನ್ಪೆರೆಗೆ ಆತ್ಮೀಯವಾದ ಏನು ವೇದಿಕೆಗೆ ಸ್ವಾಗತ ಮಂತೊಂದಲ್ಲ ಶ್ರೀಯುತ ಶರಣ್ ಪಂಪಲ್ ಬಜರಂಗ ದಳ ಪ್ರಾಂತ ಸಂಚಾಲಕರು ಶರಣನ್ನೇ ವೇದಿಕೆ ಬರಡು ಅಂಚನೆ ಯಮುನಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾಲಕರಾದಪ್ಪನ ಅಂಚಿತ್ತಿನ ಪುರುಷೋತ್ತಮ್ ಶೆಟ್ರ್ ವೇದಿಕೆ ಬರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸದಸ್ಯರಾದಪ್ಪನ ಯತೀಶ್ ಬೈಕಾಂಪಾಡಿ ವೇದಿಕೆ ಬರಡು ಬಜರಂಗ ದಳ ಸಂಯೋಜಕರ ಆದಪ್ಪನ ರಾಜೇಶ್ ಶಿವಮೊಗ್ಗ ನಿತೇಶ್ ಸೂಪ್ರಂ ಸೋತ ಸಂಜೀವನ್ನೇ ಯತೀಶ್ ಬೇಕಂಪಾಡಿ ಸೂಪ್ರಂ ಸೋತ ಸಂಜೀವನ್ನೇ ಒಲ್ಲೇರಿ ಬರೋದಿಲ್ಲ ಇಂಚಪ್ಪ ಬಿಡುಗಡೆ ನಂಚಿತ್ತಿನ ಸೂಪರ್ ಹಿಟ್ ಚಿತ್ರ ಸೂಪ್ರಂ ಸೋ ಎಕಡೆ ದೀಪಕ್ ರೈಕುಲ್ ಬತ್ತೇರು ಇತ್ತೆ ನಮ್ಮ ಯತೀಶ್ ಅಣ್ಣೆ 2 ಜನ ಕಲಾವಿದರು ಅಂಚನೆ ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಸಮಿತಿದ ಮಾಜಿ ಅಧ್ಯಕ್ಷರಾದಪ್ಪನ ಚಿತ್ತನ ಸಾಯಿರಾಮ್ ಕುಡ್ಲ ದಯಮಲ್ತದ ಇರ್ಲ ವೇದಿಕೆ ಬರುಡಂದು ಏನೊಂದಲ್ಲ ಮೂಡದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ವೇದಿಕೆ ಬರಡು ಅಂಚನೆ ಕುದ್ರೋಳಿದ ನನೋರಿ ಟ್ರಸ್ಟಿ ಶೇಖರ್ ಪೂಜಾರಿ ವೇದಿಕೆ ಬರಡು ಕೃಷ್ಣ ವಿಲಾಸ್ ಹೋಟೆಲ್ದ ಮಾಲಕರು ವೈಭವ್ ಅಂಚನೆ ಶ್ರೀಯುತ ಗಿರೀಶ್ ಉಪ್ಪಾರ್ ವೇದಿಕೆ ಬರಡು ಗಾಯಕರು ರಾಕೇಶ್ ದಿಲ್ಸೆ ವೇದಿಕೆ ಬರಡು ಬಂದುಲೆ ಬಾರಿ ಅದ್ಭುತವಾದ ಚಿತ್ತಿನ ಆಯೋಜನೆ ಪಿಲಿಕುಣಿತ ಪಂತ ನಮ್ಮ ಮಾತೇರ್ಲ ತೂ ಒಂದುಲ್ಲ ಸೇರೊಂದುಪ್ಪನ ಚಿತ್ತಿನ ಮಾತೇರಿಗ್ಲ ವಸ್ತ ವ್ಯವಸ್ಥೆ ಉಂಡು ನಮ್ಮ ಲೆಫ್ಟ್ ಸೈಡ್ ವೇದಿಕೆದ ಲೆಫ್ಟ್ ಸೈಡ್ ದತ್ತಮೈಟ್ ವನಸ್ತ ವ್ಯವಸ್ಥೆ ಇತ್ತೇನೆ ಶುರುವಾತಂಡು ವನಸ ಸ್ವೀಕಾರ ಮಲ್ಪನಕಲು ದಯಮಲ್ತದ ಪೋಡ್ ಪಂದ್ ನಿಗಳ ವಿನಂತಿನ ಬಕೋರ ಮಲ್ತೊಂದುಲ್ಲ ಅಂಚೆನೆ ನನ್ನ ಒಂತೆ ಪಡ್ತೊಡು ನಮ್ಮ ವೇದಿಕೆಗೆ ಮಹರ್ಷಿ ಡಾಕ್ಟರ್ ಶ್ರೀ ಆನಂದ ಗುರೂಜಿ ನಮ್ಮೊಟ್ಟಿಗೆ ಜೊತೆಯರಲ್ಲರು ಮಹರ್ಷಿ ವಾಣಿ ಜಿ ಕನ್ನಡ ಬರ್ಪನ ಚಿತ್ತಿನ ಒಂಜಿ ಅದ್ಭುತವಾದ ಚಿತ್ತಿನ ಕಾರ್ಯಕ್ರಮದ ರೂವಾರಿಲು ನಮ್ಮ ಇನಿತ ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಜೊತೆಯವರಲ್ಲರು ಶ್ರೀ ಡಾಕ್ಟರ್ ಆನಂದ ಗುರೂಜಿ ಆನಂದ ಪೀಠಂ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ತಂಡಗೆ ವೇದಿಕೆ ನಮ್ಮ ಗೌರವನ ಸಂದಾಯಿತ ಮಾಡ್ತೊಂತಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನದ ಪಿಲಿನಲಿಕೆ ಎಸಳು 4 ಈ ವೇದಿಕೆ ಮೂಜಿನೆ ತಂಡ ಅದು ಪ್ರದರ್ಶನ ಕೊರ್ನಂಚಿತ್ತಿನ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ತಂಡಗೆ ಗೌರವ ನಮ್ಮ ಸಂದಾಯಿತ ಮಾಡ್ತೊಂದಲ್ಲ ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೆ ದೂರದ ಶಿವಮೊಗ್ಗದ ನಮ್ಮ ಕಾರ್ಯಕ್ರಮಕ್ಕೆ ಬೋಡಾದೆ ಬೈದಿನಾರ್ ರಾಜೇಶ್ ಶಿವಮೊಗ್ಗ ಅರಗ ಬಿರೋರ ಆತ್ಮೀಯವಾದ ಸ್ವಾಗತನ ಸಂದಾಯಿತ ಮಾಡ್ತೊಂದಲ್ಲ ಆತ್ಮೇರೆ K19 MC 7025 ಗಾಡಿ ನಂಬರ್ 7025 ಈ ಗಾಡಿನ
ದೀತಿನಂಚಿತ್ತಿನ ಮಾಲಕಿರು ಆಯ್ನಾತ್ ಬೇಗ ಗಮನಿಸವಡು ದೀತಿ ದಿನ ಜಾಗಡ್ದ ಆಯ್ನಾತ್ ತುರ್ತಾದ್ ತೆರವು ಮಲ್ಪಡು ಮಸ್ತ್ ಅಡಚಣೆ ಆದುಂಡು ದಯಮಾಲ್ತ್ ಗಮನಿಸಾಲೆ. ಹಲ್ ಒಂತಲೇ ಶಿವಶಕ್ತಿ ನಿರ್ಗಮನಕ್ಕೆ ಮಾರ್ಕೊಂಡು ಜಜಸ್ ನಮ್ಮ ವೇದಿಕೆ ನಂಚೆತ್ತಿನ ಮಾತ ಗಣ್ಯರ ಅಲ್ಪನೆ ಉಂತುಲೆ ನಮ್ಮ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ವೇದಿಕೆ ಹಿಡ್ದು ನಿರ್ಗಮನ ಪೇರು ತಾಸೆ
ಹಲ್ ಹಲೋ ನಮ್ಮ ಕುಂಜತ್ತೂರ್ದ ತಾಸದ ಕಳ್ಳ ಒಂಜಿ ವಿನಂತಿ ಒಂಜಿ 5 ನಿಮಿಷ ನಿಕಲ್ ಬೋರ್ಡ್ ಎಂಕ್ಲೆಗೆ ಎಲ್ಲೆಲ್ಲ ಜೋಕ್ಲೆನವ್ರ ನಲಿಪವ ಒಂಜಿ ಉಂತೋಲೆ ಆತ ಒಂಜಿ 10 ನಿಮಿಷ ಜೋಕ್ಲೆಗೆ ವೇದಿಕಡತೆ ನಂಚೆತ್ತಿನ ಮಾತಗಣ್ಯರಿಗ್ಲ ಗೌರವ ನಮ್ಮ ಸಂದಾಯಿತ ಮಲ್ತೊಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಅವರ ಸ್ಟೇಜಿ ಬರಡು ಅಂಚೆನೆ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರ್ ವೇದಿಕೆ ಬರಡು. ವೇದಿಕೆ ಪುನಂಚೆತ್ತಿನ ಗಣ್ಯರ ಪರವಾದ ನಮ್ಮ ಮಂಗಳೂರು ನಗರ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ನಮ್ಮ ಈ ವೇದಿಕೆಡೆ ಸೇರಿದಿನ ಮಾತೇರ್ನ ದುಂಬುಗೊಂಜಿ ರಡ್ಡು ಪಾತೇರ. ಪಿಲಿಪರ್ಪದ ಪೂರ ಆಯೋಜನೆ ಮಲ್ತಿನಕ್ಲೆಗೆ ಅಂಚನೆ ಮಂಗಳೂರು ದಕ್ಷಿಣದ ಶಾಸಕರೇನ ವೇದವ್ಯಾಸ ಕಾಮತರಿಗೆ ಬಕಾರ್ನ ಸಂಪೂರ್ಣ ತಂಡ ಈ ಒಂಜಿ ಪಿಲಿಪರ್ಬನ್ ಬಾರಿ ಪೊರ್ಲಾದ ಮಾತ ಕಲಾ ತಂಡಗಳ ಒಂಜಿ ನ್ಯಾಯೋಚಿತವಾಯಿನ ಒಂಜಿ ಸೊಲ್ಮೆನ ಸಂತಾಯಿತ ಬಂತದ್ದು ಬಾರಿ ಪೊರ್ಲುದ ಗೊಬ್ಬುನು ಇನಿ ತುಳುನಾಡದ ಜನಕ್ಲೆಗೆ ತೂಪಿನಂಚಿನ ಒಂಜಿ ಸೌಭಾಗ್ಯನ ಈ ಒಂಜಿ ತಂಡ ಮಲ್ತು ಕೊರ್ನಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತು ಕೊರ್ತಿನ ಬಾರಿ ಒಂಜಿ ಎಡ್ಡೆ ವಿಷಯ ಬಂದು ಅಂಚೆನೆ ನನ್ನ ದುಂಬುದ ಜನಕ್ಲೆಗ್ಲ ಈ ಒಂಜಿ ಪಿಲಿ ಪರ್ಬದ ಮುಖಾಂತರ ನಾ ಪಿಲಿತ ಬೇತ ಬೇತ ತಂಡಲೇನು ತೂಪಿನಂಚಿನ ಸುಯೋಗ ನಂಗೆ ಒದಗದು ಬೈದಂಡು ಅಂಚಾದ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಯಾನ ಎನ್ನ ವೈಯಕ್ತಿಕವಾದ ಅಂಚನೆ ಕುದ್ರೋಳಿ ಶ್ರೀ ಗೋಕರ್ಣತ ಕ್ಷೇತ್ರದ ಪರವಾದ ಯಾನ ಅನಂತಾನಂತ ಅಭಿನಂದನೆ ಬಕ ಅಭಿಮಾನಡು ಅಕ್ಲಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ. ಮಂಗಳೂರು ದಸರಾ ಒಂದು ಪುಣಂಚಿನ ಸಂದರ್ಭಡು ಯಾನ ಸುರುಕು ಶಾಸಕಿಯಾದ ಬತ್ತಿನಂಚಿನ ಸಂದರ್ಭಡು ಸಾಯಿರಾಮೆ ರೂಪು ರವಿಶಂಕರ್ ಮಿಜಾರ್ ರೂಪು ಶೇಖರಣ್ಣೆ ಒಂಜಿ ಪಾತೆರನ್ ಪಂಡೇರು ಈರು ಶಾಸಕಿಯಾದ ಬೈದರು ದೇವಸ್ಥಾನದ ದಸರೋತ್ಸವದ ಕಾರ್ಯಕ್ರಮಕ್ಕೆ ಈರಿನ ಕೊಡುಗೆ ಎಂಚಿನ ಅಂದು ಅವಾಗ ದೇವರನ ವಿಶೇಷವಾಯಿನಂಚಿನ ಆಶೀರ್ವಾದಡು ಮಹಾನಗರ ಪಾಲಿಕೆಡು ಆಡಳಿತದ ಬತ್ತದ ದಿವಾಕರ್ ಪಾಂಡೇಶ್ವರ ಮೇಯರ್ ಆಯರು ನಮ್ಮ ಸುರುತ ಸಂದರ್ಭಡೆ ಎಂಕುಲು ಪ್ರಾರಂಭ ಮಲ್ತಾ ಗೋಕರ್ಣಾಥೇಶ್ವರ ದೇವಸ್ಥಾನದ ದಸರಾದ ಮೆರವಣಿಗೆಗೆ ಲೈಟಿಂಗ್ ದ ವ್ಯವಸ್ಥೆನ ಮಹಾನಗರ ಪಾಲಿಕೆ ನನ್ನ ತುಂಬು ಮಲ್ಪುಂಡು ದೇವಸ್ಥಾನದ ಹೊರೆ ಆಯರ ಬಲ್ಲಿ ಅಂದು ಬಂದ್ಬಿಟ್ಟು ನಿರ್ಧಾರಕ್ಕೆ ತಂದು ಅವೇನು ಪ್ರಾರಂಭ ಮಲ್ತಾ ಐತ ಬಕ್ಕ ಅವು ಮಂಗಳಾದೇವಿ ದೇವಸ್ಥಾನ ಉಪ್ಪು ಅಥವಾ ವೆಂಕಟರಮಣ ದೇವರನ ಶಾರದಾ ಮಹೋತ್ಸವದ ಶೋಭಾಯಾತ್ರದ ರಸ್ತೆ ಉಪ್ಪು ಅಥವಾ ಮಾರಿಗುಡಿ ದೇವಸ್ಥಾನ ಉರ್ವದ ಉಪ್ಪು ಅಥವಾ ಬೋಳಾರ ಮಾರಿಗುಡಿ ಉಪ್ಪು ಅಂಚನೆ ಭಗವತಿ ಕ್ಷೇತ್ರ ಕುದ್ರೋಳಿ ಉಪ್ಪು ಅಂಚ ಮಲಮಲ್ಲ ದೇವಸ್ಥಾನದ ಎಲ್ಲೆಲ್ಲ ದೇವಸ್ಥಾನ ಓಪುರ ಉಂಡು ಪೂರ ಕಡೆಟ್ಲ ಲೈಟಿಂಗ್ ದ ವ್ಯವಸ್ಥೆನ ಮಲ್ತೊಂದು ಪ್ರಾರಂಭದ 5 ಲಕ್ಷ ರೂಪಾಯಿ ಇತ್ತಿನಂಚಿನ ವೆಚ್ಚ ಇನಿ ಸರಿಸುಮಾರು 1,30,00,000 ರೂಪಾಯಿ ಇಡೀ ಕುಡ್ಲಗ ಒಂಜಿ ಲೈಟಿಂಗ್ ದ ವ್ಯವಸ್ಥೆ ಆತನ ಐಕ್ ಸುರುತ್ತಾದ ನಮ್ಮ ಆಡಳಿತದ ಜನಪ್ರತಿನಿಧಿಗಳ ಮನಸ್ಸಿಡು ಅವನ್ ಜಿಂಜಾಯಿ ನೀರು ಅಂದು ಕೇಂಡ ಸಾಯಿರಾಮಣ್ಣೆ ಶೇಖರಣ್ಣೆ ರವಿಶಂಕರ್ ಮಿಜಾರ್
ಅರೆಗೊಂಜಿ ಬಾರಿ ಒಂಜಿ ತಾಟಿ ಬೊಟ್ಟೋಡು ಅರ್ನ ಅಕಲ್ನ ಒಂಜಿ ಆ ಮನಸ್ಸದ ಭಾವನೆ ಇಡೀ ಕುಡ್ಲಗ್ ಇನಿ ಲೈಟಿಂಗ್ ಆತನ ಅಂದ್ ಯಾನಿ ಸಂದರ್ಭಡು ಪಂಡ್ರೈಚಿಸ ಒಂದಿಲ್ಲ ಅವೇ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತದ ನಾಯಕರು ಶರಣ್ ಪಂಪೆಲ್ಲ ಆರ್ಲ ವಿಶೇಷವಾದಿ ಕಾರ್ಯಕ್ರಮ ಉಳ್ಳೇರು ಯಾನ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಕ ಎನ್ನ ವೈಯಕ್ತಿಕ ನೆಲೆಟ್ ಅರೆಗ್ಲ ವಿಶೇಷವಾದ ಧನ್ಯವಾದ ಪನ್ಪೆ ವೇದಿಕೆ ಇಡುತ್ತಿನ ನನ್ನ ಒರಿದಿನ ಪೂರ ಭಿನ್ನೆರೆಗ್ಲ ಧನ್ಯವಾದ ಪನ್ನೊಂದು ಮೈಕನ್ ಏನಾರಿಗೆ ಹ್ಯಾಂಡ್ ಓವರ್ ಮಾಡ್ತಂದು ಸೊಲ್ಮೆಲು ಬೇದಣ್ಣಗೆ ಅಂಚನೆ ಪಿರವರ ದೇವಾಲ್ತದ ಗಮನಿಸಾಲೆ K19 MC 7025 ನಂಬರ್ದ ಗಾಡಿ ದೀದಿನಲ್ಲಿ ತೆರೆದು ಐನಾತ್ ಬೇಗ ತೆರವು ಮಾಲ್ಪಡು ಮಸ್ತ್ ಅಡಚಣೆ ಆದುಂಡು ಗಮನಿಸಾಲೆ ದಯಮಾಲ್ತದ ಅಂಚನೆ ವೇದಿಕೆ ಇಡ್ತೇನೆ ಅಂಚತ್ತಿನ ಮಾತ ಗಣ್ಯರೆನ್ಲ ನನ್ನ ದುಂಬುಗು ವೇದಿಕೆ ಹಿಡಿದು ವಿರಮಿಸಾರ ಅನೋ ಮಾಲ್ತು ಕೊರಂದಲ್ಲ ಮಾತೇರಿಗ್ಲ ಧನ್ಯವಾದ ಸೊಲ್ಮೆಲು ದಯಮಾಲ್ತದ ನಮ್ಮ ಈ ಕಾರ್ಯಕ್ರಮದ ರೂವಾರಿಲು ವೇದಣ್ಣೆ ಒಂದು ಸೂಚನೆ ಕೊಡ್ತಾರೆ 2 ವರ್ಷದ್ದು ಎಲ್ಯ ಜೋಕುಲು ದಯಮಾಲ್ತದ ವೇದಿಕೆ ಬರುಡು ಕಿನ್ನಿ ಪಿಲಿಕುಲು ಖಾಲಿ 5 ನಿಮಿಷದ ಅವಕಾಶ ಒಪ್ಪನು ಬೊಕ್ಕಜ್ಜಿ ಐನತ್ತು ಬೇಗ ಬಲಿ ಎಲ್ಯ 2 ವರ್ಷದ್ದು ಎಲ್ಯ ಬೇಗ ಬರುಡು ಬೇಗ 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 ಅಣ್ಣ ಅವನಿ ಸ್ಟೇಜ್ ಬಿಡ್ಲಿ 2 ವರ್ಷದ ಎಲ್ಯ ಅಂಚೆ ನಮ್ಮೊಟ್ಟಿಗೆ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರ್ ನಮ್ಮೊಟ್ಟಿಗೆಲ್ಲರು ಸೇರಿದಿನ ಮಾತೇರ್ನ ಪರವಾದ ಉಪಸ್ಥಿತಿನ ಗೌರವಿಸುವಂದಿಲ್ಲ ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಸಂಚಾಲಕರಾದ ಪಂಚಾಯತ್ ರಾಜಗೋಪಾಲ್ ರೈಕೊಲ್ಲ ನಮ್ಮೊಟ್ಟಿಗೆ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ವಾಸುದೇವ್ ಕಾಮತ್ ಕುಡ್ಲದ ಉದ್ಯಮಿಲು ಮಾತೆಲ್ಲ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲರು ನನ್ನ ಒಂಜಿ ತಂಡ ವೇದಿಕೆ ಬರ್ರಂಡು ಅವ್ವಾಯಿನ ಹಿಡಿದು ಬೊಕ್ಕ ನೆಕ್ಲೇನು 3 ಜನಲ್ಲ ವೇದಿಕೆಗೆ ಸ್ವಾಗತ ಮಲ್ಪರು ನಮ್ಮ ವೇದಣ್ಣೆ ಸೂಚನೆ ಕೊಡ್ತಾರೆ ಕಿಶೋರಣ್ಣ ಅರ್ಧ ಗಂಟೆ ಕುಲ್ಲೊಡ್ಗೆ ವೇದಣ್ಣೆ ಪಂಡೇರು ಒಂಜಿ ಪ್ರದರ್ಶನ ತೋಡಿಗೆ ಒಲ್ಲ ರಾಜಗಂಟೆ ಉಟ್ಟಲ್ಲಾರ ಅಣ್ಣ ಪಂಡ ಓಕೆ ನಮ್ಮ ಕಿನ್ನಿ ಪಿಲಿಕ್ಲೆಗೆ ಒಂದು ಜೋರಾದ ಗೈತೆ ಆಡಿ ಬರೋಣ ಮಾತಾಡಲ್ಲ ದಯಮಾಡ್ತು ಮಾತಾಡ ಒಂದು ಜೋರಾದ ಕ್ಲಾಪ್ ಕೊಡ್ಲೆ ಕಿನ್ನಿ ಪಿಲಿಕ್ಲೆಗೆ ಎಲ್ಲೆಲ್ಲ ಕಿನ್ನಿ ಪಿಲಿಕ್ಲೆ ಎಡಮ ವರ್ಷದ್ದು ಇಲ್ಲ ಪ್ರಾಯದ ಜೋಕುಲು ದಯಮಾಲ್ತು ಸ್ಟೇಜಿ ಕಡಪರ್ಲೆ ಎಡಮ ವರ್ಷದ್ದು ಇಲ್ಲ ಎಡಮ ವರ್ಷದ್ದು ಇಲ್ಲ ಓಕೆ ವಾದರ ಜೋರದ ಕೈತಾಟಿಕೊಡು ಕ್ಲಾಪ್ ಚಪ್ಪಾಳೆ 1 2 1 2 ಇಮೇಟ್ ಇಂಚಿರ್ದೆ ದಯಮಾಲ್ತು ಮಾತ ಜೋಕ್ಲೆಗ್ಲ ಓಕೆ ಎಲ್ಲೇ ಜೋಕುಲು ತಿನ್ನಬಲ್ಲ ಎಲ್ಲೇ ಜೋಕುಲು ಕಿಲಿನಲ್ಲಿ ಪುನಃ ಎಲ್ಲೇ ಜೋಕುಲು ಬೇಗ ಬೇಗ ಬೇಗ
ಈ ಸಂದರ್ಭದ ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರಾಯನ ಅಂಚಿನ ರೇವಶಿ ಚಾಮಸುಂದರ್ ಉಳ್ಳರು ಅರೆಗೆ ರತ್ಪೂರ್ವಕವಾದ ಸ್ವಾಗತ. ಅದೇ ರೀತಿಯ ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಸದಸ್ಯರಾಯನ ಅಂಚಿನ ಜಗದೀಶ್ ಶೆಟ್ಟಿ ಉಳ್ಳರು ಅರೆಗಳ ರತ್ಪೂರ್ವಕವಾದ ಅಂಚಿನ ಸ್ವಾಗತ. ಅವತ್ತಂದೆ ಕಾರ್ಕಳದ ಉದ್ಯಮಿಲು ಕಾರ್ಕಳದ ಉದ್ಯಮಿಲು ಪ್ರಸಾದ್ ಕಾಮತ್ಲ ಉಪಸ್ಥಿತರುಳ್ಳರು ಅರೆಗಳ ರತ್ಪೂರ್ವಕವಾದ ಸ್ವಾಗತನ ಈ ಸಂದರ್ಭ ಮಲ್ತೊಂದುಳ್ಳ.
ಹಲೋ ಟೀಮ್ ಲೆಜೆಂಡ್ ಕುಡ್ಲ ನನ್ನ ದೊಂಬಗು ಪರ್ಬದ ಪಿಲಿ ಜಪವನ ಚೆತ್ತಿನ ಪಡ್ತು ಟೀಮ್ ಲೆಜೆಂಡ್ ಕುಡ್ಲ ಪರ್ಬದ ಪಿಲಿ ದುಂಬರುಡು ರೆಡಿಯಾ ಹಲೋ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ತಂಡದ ಪ್ರದರ್ಶನಗೊಂದು ಜೋರಾದ ಕೈತಾಟಿಕೊಡು ಮಾತೆಲ್ಲ ಅದ್ಭುತವಾದ ಚೆತ್ತಿನ ಪಿಲಿಗೊಬ್ಬದೊಟ್ಟಿಗೆ ವೇದಿಕೆ ಜೊತೆ ಆತೇರು ದಯಮಲ್ ಇಂಚು ಬೆಲೆ ಲೆಜೆಂಡ್ ಟೈಗರ್ಸ್ ಇಡಬೆಲೆ ಪೂರಿಲ್ಲ ಇಂಚು ಬೆಲೆ ಓ ಹಲೋ ಸೌಂಡ್ ಇಂಜಿನಿಯರ್ ಹಲೋ ಹಲೋ ಶೇಖ್ ಹಲೋ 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 ಲೆಜೆಂಡ್ ಟೈಗರ್ ಕುಡ್ಲ ವೇದಿಕೆ ಡುಪ್ಪನ ಚೆತ್ತಿನ ತಂಡ ಅದ್ಭುತವಾದ ಚೆತ್ತಿನ ಒಂಜಿ ಪಿಲಿಗೊಬ್ಬನು ಈ ವೇದಿಕೆ ಕಂದೇರು ಇಡೀ ತಂಡಗೆ ಮಾತೆರ್ಲ ರಡ್ಡು ಕೈ ಒಟ್ಟು ಮಲ್ತೊಂಜಿ ಜೋರಾದ ಕೈ ತಾಟಿದ ಗೌರವವನ್ನು ಕೊರಡು ಲೆಜೆಂಡ್ ಟೈಗರ್ಸ್ ಈ ಪ್ರದರ್ಶನ ತೂಯಿನ ಮೆಕಲ್ನ ನಲಿಕೆ ತೂಯಿನ ಚೆತ್ತಿನ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ್ ಶೆಟ್ರ್ ಇರ್ನ ಅಭಿಪ್ರಾಯ ಕುಟ್ಲದ ಟೀಮು ಲೆಜೆಂಡ್ ಟೈಗರ್ಸ್ ತುಳುನಾಡದ ಧ್ವಜಪದೊಂದು ಬರ್ತಾರೆ ಧರಣಿ ಮಂಡಲ ಅನಗ ಕಿನ್ನಿ ಪಿಲಿತ ಆಕ್ಷನ್ ಬಾರಿ ಕೊಡ್ಲಿಕ್ಕೆ ಉದಾಹರಣದ ಕಿನ್ನಿ ಪಿಲಿ ಉದಾಹರಣೆ ಪ್ರಾಪ್ತ್ ನವನೀತ ಪ್ರಾಪ್ತ್ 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 ಸೆಕೆಂಡ್ ಎರಡನೇ ಕ್ಲಾಸ್ ಸಾರಿ ನಾಲ್ಕನೇ ಕ್ಲಾಸ್ ಒಂದು ತಾಟಿ ಬಟ್ಟೋಲೆ ಆಗಿ ನಾನು ಆಕ್ಷನ್ ಬಾರಿ ಶೋಕಿತ್ತು ಐದು ಬೊಕ್ಕದ ರೌಂಡ್ ಆ ಕಲಾವಿದರನ್ನ ಕಾಲದ ಮಿತ್ತು ಹಾಗೆ ಪೂರ್ಣ ಪ್ರಮಾಣದ ఆయన ಪರ್ಫಾರ್ಮೆನ್ಸ್ ತೋರಿಸಿದರೆ ಅವಕಾಶ ಮಾತ ಕಲಾವಿದರು ಮತ್ತು ಕೊರಿಯರ್ ನೀವು ಕಿನ್ನಿ ಪಿಲಿತ ಲೇಪಂಡ ಇತ್ತೆ ಕಿನ್ನಿ ಪಿಲಿತ ಟ್ರೆಂಡ್ ಒಡೆ ಕುದ್ರೋಳಿಡು ಮಾಸ್ಟರ್ ತೀರ್ಪುಗಾರರದ್ದು ಓದಿದ್ದೀರಿ 300 ಹೆಚ್ಚಿನ ಕಿನ್ನಿ ಪಿಲಿಕುಲಿತ್ತ ಇತ್ತೆ ಮುಲ್ಲ ಎಕಡೆ ಕಿನ್ನಿ ಪಿಲಿಕುಲು ಬರ ನಲ್ತ ಬೈದಿನ ಪ್ರೇಕ್ಷಕರನ್ನ ಕುಲ್ಲ ಕಿನ್ನಿ ಪಿಲಿತ ಆಕರ್ಷಣೆ ಮಾತೆರೆಗಳ ಉಪ್ಪುನವೇ ಬಾರಿ ಬೊರ್ಲುದ ಅಭಿನಯ ಚಕ್ರ ಸುತ್ತು ಪಲ್ಟಿ ಹಾಕಿದಿನ ಪೂರ ಎಡ್ಡೆ ಆತನ ಕಿನ್ನಿ ಪಿಲಿ ಐದು ಪಕ್ಕ
ರಡ್ನೆ ಕಿನ್ನಿ ಪಿಲ್ಲಿ ಆಯ್ಬಕ್ಕ ರಡ್ನೆ ತರಬತ್ತಿನಿಯರು ಸೆಕೆಂಡ್ ಉದರೇನ್ ಸರ್ ಪ್ರವೀಣ್ ಪ್ರವೀಣ್ ಅವರ ಲಕ್ಲೆಗೆ ಪ್ರವೀತ್ ಪ್ರವೀತ್ ಭವಿತ್ ಅಭವಿತ್ ಗೊತ್ತಿಲ್ಲ ಈರು ಸ್ಟೆಪ್ ಪಾರ್ದು ಪಲ್ಟಿ ಹಾಕದು ಒಂಜಿ ಲ್ಯಾಂಡ್ ಆದ್ ತರ ಬಂದಾರ ತಿಳಿಸಿ ಬಹುಶಃ ಆಮೆ ಇದ್ದ ಪ್ರೇಕ್ಷಕರಿಗೆ ಅವು ತೋಜಿದಿಚ್ಚಿ ಅಣ್ಣ ಒಂದ ಇಂಚು ಒಲೆ ಬಾರಿ ಬುರ್ಲದ ಸ್ಟೆಪ್ ಪಾರ್ದು ಪಲ್ಟಿ ಹಾಕದು ಲ್ಯಾಂಡ್ ಆದ್ ಒಂಜಿ ಪಿಲಿ ಶೈಲಿದ ಮಂಡೆ ಬಂದಾಯಿನ ಆ ದೇಕಿನೆ ಆಮೇದ ವೀಕ್ಷಕರೆಲ್ಲರೂ ತೂಡು ಲಾಶದಕ್ಕೆ ಮುಡಿಯಾಕಿದೀರಣ್ಣ ಮುಡಿವೀರ ನಿತೇಶ್ ಮುಡಿಯಾಕಿನ ಅಕ್ಷಯ್ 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 ಈ ಸ್ಪರ್ಧೆಡೆ ರಂಗ್ ನಲಿಕೆ ಧರಣಿ ಮಂಡಲ ಹಿಮ್ಮೇಳ ಮರಿ ಹುಲಿ ಪರ್ಪದ ಹುಲಿ ಕಪ್ಪು ಹುಲಿ ನೆಕ್ ಪೂರ ಅಂಕ ಉಂಡು ಅಂಚೆನೆ ಮುಡಿ ಹಾಕುನೆಕ್ಲ 10 ಅಂಕ ಮುಡಿ ಹಾಕುನೆಕ್ಲ ಉಂಟು ಬಾರಿ ಅನಾಯಾಸವಾದ ಒಂದು ಡೌಟ್ ಬರ್ಪಿಲ್ಲ ಅವು ಅರಿತ ಮುಡಿಯ ಉಮಿತ ಮುಡಿಯ ಬಣ್ಣ ಆತೆ ಅನಾಯಾಸವಾದ ಮುಡಿ ಹಾಕ್ಯಾರ ಅಭಿನಂದನೆಗಳು ಪರ್ಪದ ಪಿಲಿಯರನ್ನ ಬುಧರ್ ಹಿತೇಶ್ ಜಿತೇಶ್ ಹಿತೇಶ್ ಎಚ್ ಎಚ್ ಹಿತೇಶ್ ಈ ನಲ್ಪುನಾಗ ಆಮೇಲೆ ವೀಕ್ಷಕರಿಗೆ ಅನುಗುಣ ಆದ ನಿಕೆಲ್ಲ ಟೀಮ್ ದಕ್ಕಲು ಈ ಮೀಟ್ ಬದ್ದು ಕುಲ್ದಿನ ಪರ್ಪದ ಬಿಲಿ ಎಂಚ ಉಂಡು ಒಂದು ಅಕಲಿಗೆ ತೋಜಾಯರೆ ಎಡ್ಡೆ ಆದಂಡೆ ಇಡೀ ಟೀಮ್ದ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಎಡ್ಡೆ ಪ್ರಯತ್ನ ದಾಟಿ ಕೊಟ್ಟಲಿ ಪ್ರೇಕ್ಷಕರು ನಮ್ಮ ಕುಡ್ಲದ ಟೀಮು ಕುಡ್ಲದ ಬಿಲಿ ಬರ್ಬಾಡೆ ಕುಡ್ಲದ ಟೀಮ್ ಲೆಜೆಂಡ್ ಟೈಗರ್ಸ್ ಎಡ್ಡೆ ಆದ ಸೋಲ್ಮೇಲು ಕದ್ರಿ ನವನೇತನ್ನಾಗ ನನ್ನದು ಮಗ ನಮ್ಮ ತೀರ್ಪುಗಾರರ ಕೆ ಪೇಚಾವರ್ ಲೆಜೆಂಡ್ ಟೈಗರ್ಸ್ ಕುಡ್ಲದ ಈ ನಲಿಕೆಗೆ ಇರ್ದಾದ ಬನ್ಪರ್ ನಿತೇಶ್ ಹಾ ಲೆಜೆಂಡ್ ಎಂದು ಜನರಲ್ಲಿ ಇರ್ಲಿ ಪ್ರಾಯದ ಇರ್ಲಿ ದೂರ ತಿರ್ತುಲ್ಲೇರ ಹಾಗಲ್ಲ ಮೋಸ್ಟ್ಲಿ ಹಾಕಲ್ಲ ಗುರುಕುಲ್ ವಿನ್ಯಾಸ ಪೇರ್ಲೆ ಇಡೀ ತಂಡಡ್ ಜಾಸ್ತಿ ಪ್ರಾಯ ಬಂಡ 24 ವರ್ಷಗೆ ಅವು ಲೆಜೆಂಡ್ 24 ವರ್ಷ ಹಾಕಲ್ಲ ಲೆಜೆಂಡ್ ಸೂಪರ್ ಎಡ್ಡೆ ಆ ಪುದರ್ ಮಸ್ತ್ ಖುಷಿ ಆಡಿಯಕ್ಕೆ ಸ್ಪೆಷಲಿ ಆದ್ರೆ ಅಪ್ಪೆ ಪಿಲಿ ಪಕ್ಕ ಕಿನ್ನಿ ಪಿಲಿದು ಗುಬ್ಬು ಇರುವೆರ್ನಲ್ಲ ಇದು ಪೊರ್ಲುದು ಬಂಡ ಅವರ ಮೈ ದಿಂಜೋಡು ನಂಗೆ ಆ ನಮ್ಮದು ಗುಬ್ಬ ಇರುವೆರ್ನ ಮೈ ಇರ್ಮನೆ ಓದುತ್ತೀನಿ ಆಯ್ತಾ ಒಟ್ಟಿಗೆ ಆ ಕಿನ್ನಿ ಪಿಲಿ ತೇಲು ಬಗ್ಗದೆ ನಿತೇಶ್ ತೇಲು ಬಗ್ಗದೆ ಅವೇ ಮಂಡ್ಯನ ನೆಲಟದಿ ಒಂದು ಈ ಸುತ್ತ ತಿರುಗಿದಿನ ಬೇರೆ ಸಾಧಾರಣ ನೀರಿಗೆ ಲಾಭು ಅಕ್ಕಿನಿ ಬಿಲಿಯರ್ ಭಾಗ ಬರ್ತೀನಿ ತೇಲ್ ಪಕ್ಕ ತಿರುಗಿನಾರಿಯಲ್ಲಿ ಪ್ರಾಪ್ತ ಪ್ರಾಪ್ತ ಅಂದ ಪ್ರಾಪ್ತ ನಾನು ಪ್ರಾಪ್ತ 4ನೇ ಕ್ಲಾಸ್ ಅದೇ ಸೂಪರ್ ಮಗ ಅವೇ ಈಗ ಮಲ್ಲ ಪಿಲಿಯಪ್ಪಾರಿ ಮಲ್ಲ ಪಿಲಿಯಪ್ಪಾರಿ ಅದು ಒಟ್ಟಿಗೆ ಬಾರಿ ದುನ್ನದ ಪೌಲ ಉಂಡತೆ ಪ್ರಧಾನವಾದ ಸಾಂಪ್ರದಾಯಿಕ ಪಿಲಿನಲಿಕೆ ಪಿಲಿ ಪರ್ಪೋಡು ಎಗುಲು ಸೂಪಿಂದ ಬಣ್ಣ ಪೌಲ ಇಂಚಂತನದ್ದು ಪೌಲಡು ಒಂಜಿ ದುನ್ನ ಇತ್ತಿ ಸದೇನೆ ಎಗುಲು ಒಂಜಿ ರೀತಿಯ ಖುಷಿ ಆಗತ್ತೆ ಒಂದು ಸಂಪ್ರದಾಯ ನೋಡ್ಕೊಂಡು ಬೈದಿರಿ ಆತ ಪೊರ್ಲುದ ಮಾತೆಲ್ಲ ಆ ಸಿಂಗಲ್ ಕೊಬ್ಬಿದಿನಕಲು ಡಬ್ಬಲ್ ಕೊಬ್ಬಿದಿನಕಲು ಪೌಲಡು ಮುಜಿ
14 ಜನ ಗುಂಪಿದಗಳು ಮಾತೆಲ್ಲ ಬಾರಿ ಪೊರ್ಲದ ಪೌಲ ಪಡದ್ ಬರ್ತಾರೆ ಐಕಿನಿಗಳ ಮಾತಾಡಿ ಬಕ್ಕ ತಾಸದೋಲು ಸೂಪರ್ ಮಗ ಬಾರಿ ಸೂಪರ್ ಮಾಡ ಬಾರಿ ಸೂಪರ್ ಆ ದೋಲು ಅವಿನಾಶ ಪುದರ ಇಂಜಿನಿಯರ್ನ ದೋಲ್ದಾರ ಪುದರದ ಅತ್ತ ಅವಿನಾಶ ಅಂತ ಪ್ರತ್ವಿನ್ ಓಕೆ ನಾನು ನಿತೇಶ್ ಅಲ್ಪನೆ ಉಂಟಲೆ ಒಂಜಿ ಬಾರಿ ಒಂಜಿ ಅದ್ಭುತ ಕಲಾವಿದ ಆ ಗ್ರೂಪ್ ಹುಡುಗರಿಲ್ಲ ಏರು ಟ್ರಂಪಿಡ್ ಪತ್ತೊಂದು ಉಂಟು ಸುಧೀರ್ ಪಣ ಅದು ಕೈದರ್ಪ್ಲೆ ಸುಧೀರ್ ಚೂರು ಕೈದರ್ಪ್ಲೆ ಇಜ್ಜಕ್ಕೂ 25 ಸಿನಿಮಾಡು ನಟನೆ ಮಾಡ್ತೀನ ತಾರಾ ಮೇಡಮ್ ಬಾರಿ ಬುಕ್ಕರ್ ನಚ್ಚಿದ್ರು ಒಂಜಿ ಕಲಾವಿದೆ ಸುಧೀರ್ ಒಂಜಿ ಬುರದ ಪಣದ ಫಂಕ್ಷನ್ ಅದ್ರ ಬಾರಿ ಬುಕ್ಕರಿ ದಯ ಬುಕ್ಕರಿ ಇರೋದಕ್ಕೆ ನನಗೆ ಗುರ್ತ ಮತ್ತು ಗೊತ್ತಿಯಾಗೆ ತುಳುನಾಡದ ಬದುಕಿಡು ತಾಸೆ ತೋಲು ಶ್ರುತಿ ಟ್ರಂಪಿಟ್ ವಾದ್ಯ ಸೈಡ್ರಮ್ ಡುಬ್ಕಿ ನೀನು ಮಾತರ ಏಕ ಬಾರಿಸೋದು ಏಕೈಕ್ಯ ವ್ಯಕ್ತಿ ಬಂಡ ಸುಧೀರ್ ಹಳೆಂಗಡಿ ಅದಕ್ಕೆ ಮಲ್ಲ ಟ್ರಂಪಿಡ್ ಬಾರಿಸುವ ಗುರ್ತದ ಮಗ ಟ್ರಂಪಿಡ್ ಬಗ್ಗೆ ಮಾತಾಡ್ತೀರ್ನ ಅಂಚಿಡದವ್ರ ಇರೆಗೆ ಪಕ್ಕ ತಾಸದೋದಾಗ್ಲಿ ಒಂಜಿ ಮಲ್ಲ ಸೊಲ್ಮೆ ಸಂದೇಶ ಮಾಡ್ತಾರೆ ಹೇಗ ನಿತೇಶ್ ಪಲ್ಲೆ ರಂಗ ಬಾರ್ದಿನ ಬುಧರೆಂಚ ರಂಗ ಬಾರ್ದಿನ ರಂಗ ವಿನೋದ್ ಹಾ ಉರ್ವ ಹಳೆಂಗಡಿ ವಿನೋದ್ ಸುಧೀರ್ ಗೊತ್ತು ಪಡ್ದ ಸುಧೀರ್ ಹಳೆಂಗಡಿ ವಿನೋದ್ ಗೊತ್ತುಂಡದೆ ಸರಿ ಎಟ್ಟ ರಂಗ್ ಬಾರಿ ಸೋಕುದ ರಂಗ್ ದೇಪಂಡ ಪಿಲಿಟ್ ಎಕ್ಕಲು ಸಂಪ್ರದಾಯ ತುನ್ನಾಗ ರಂಗ್ ಲೊಜಿತು ಒಂಜಿ ಮಾರ್ಕೆ ಅಂದ್ರೆ ಬಾರಿ ಸೋಕುದ ರಂಗ್ ಬಕ್ಕ ಮುಡಿ ಅಣ್ಣ ಬಾರ ಚೂರು ಹಾಕುದಿಲ್ಲ ಮಗ ಈ ದಿನೋಲ ಮುಡಿ ಹಾಕುವಾರ ತ್ಯಾಪಲವ್ರ ಹಾಕೋಣ ದಿನೋಲ ದಿನೋಲ ಡೈಲಿ ಪ್ರಾಕ್ಟೀಸ್ ಮನ್ ಪೇರ್ಗೆ ಡೈಲಿ ಪ್ರಾಕ್ಟೀಸ್ ಗುಡ್ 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 ಮೇರೆ ನವನಿಕರ್ ಪಂಟೇರೆ ಆ ಮುಡಿ ನಿರಾಯಾಸವಾದ ಹಾಕಿದ್ದೀರಿ ಯಾನ್ ನಿರಾಯಸ ಬಂದ್ಬಿಟ್ಟು ಉಡ್ಡಂತ ಮುಡಿ ಹಾಕಿದಿನ ಈ ದಿನದ ಏಕೈಕ ವ್ಯಕ್ತಿ ಮುಡಿ ತೊಟ್ಟಿ ಉಡ್ಡಂತ ಮುಡಿ ತೊಟ್ಟಿಗೆ ಹೊರಡಂತ ನೇರವಾದ ಮುಡಿ ಹಾಕಿದಿನ ಏಕೈಕ ವ್ಯಕ್ತಿ ಇರೋದಕ್ಕೆ ಇರಿ ಮಲ್ಲ ಸ್ವಲ್ಪ ಸಂದೇಶ ಮಾಡ್ತಾನೆ ఒక పాత విషయంలో పర్పద బిల్లు అంటే ఒక ఆయన ఎక్కడ పడ్డా ఊరికి వెళ్తున్నా 20 వెళ్తున్నా 30 వెళ్తున్నా 4 వెళ్తున్నా ಮೂಜಿ ಪೌಲಡ್ ಗುಪ್ಪಿಸಿನ 4 ಪೌಲಡ್ ಗುಪ್ಪಿಸಿನ ಪೂರ ಗುಪ್ಪುಲ ಇದ್ರದ್ದು ಬಾರಿ ಸೊಪ್ಪಂಡ ಬಾರಿ ಸೊಕ್ಕಾದ್ರೆ ಐಕ್ಯಪಡ ಇಡೀ ಟೀಮು ಗಣಿಗಳಿಗೆ ಮಲ್ಲ ಸುಲ್ಮೆ ಸಂದೇಶ ಮಾಡ್ತಾರೆ ನೀರು ಸಾಸದೋಲು ಟ್ರಂಪಿಟ್ ಗೊತ್ತ ಇಡೀ ಪಿಳಿತಕ್ಲೆ ಆ ಕಾಲ ದುರ್ಕರ ಬಿಳಿಯಲ್ಲ ಬೈದಿದೆ ಅಂದೆ ಬಲೆ ಅక్కడ ಲೆಕ್ಕೊಡು ನಿತೇಶ್ ಅಪ್ಪಲ ಅక్కడ ಮಿತ್ತಿ ಲೆಕ್ಕೊಡು ಏನೆಲ್ಲ ಊರಿಗೆ ಅಂಡಲ್ಲ ಯಾವ ಬಲೆ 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 ಟೀಮ್ ಎಕ್ಲಿಗೆ ಅವು ಗುರ್ಕರ್ಲಿ ಏರದು ಗೊತ್ತವಡು ಎಕ್ಲಿ ಗುರ್ಕರ್ಲ ಊರುಂಡೆ ಲೆಪಂಡ ಟೀಮ್ ಕಟ್ಟುನ ಮಲ್ಲಕ್ಕೆ ಪಮ್ಮೆಣ್ಣ ಟೀಮ್ ಕಟ್ಟುನ ಮಲ್ಲಕ್ಕೆ ನೀವು ಅವೇ ರೀತಿ ಕನ್ನತ್ತರಂದ ಕೊಂಚಿ ಎಡ್ಡೆ ಪೋದುಂಟು ಪಮ್ಮಿ ಕುಡಿಯಲ್ ಬೈ ಬಾರಿ ಮಲ್ಲ ಸಾಧನೆ ಮಾಡ್ತಿದ್ದಾರೆ ಜನಪದ ಪರಿಷತ್ತದ ರಾಜ್ಯದ ಮಟ್ಟದ ಮಲ್ಲೋಜಿ ಜಬದಾರಿ ಬಿಟ್ಟಿದ್ದಾರೆ ಐದು ಒಟ್ಟಿಗೆ ತುಳುನಾಡದ ಬದುಕು ಒರಿಯೋಡು ಬಂದು ಎಡೇನ ಕುಣಿಪಿನಾರು ಅಂಚೆದ ಪಮ್ಮಿ ಕುಡಿಯಲ್ ಪಕ್ಕ ಪಕ್ಕ ಇನ್ನ ಟೀಮ್ ಜೊತೆಗೆ ಮಲ್ಲ ಸ್ವಲ್ಪ ಈ ತಿರುಟ ಬತ್ತಿನ ಟೀಮ್ ಇನ್ನ ಪಮ್ಮಿಯನ್ನ ಇನ್ನ ಹುಡಿತ ಹುಡುಗಿ ಒಳ್ಳೆಕ್ಕೆ ಪಾತ್ರೆ ಗುಡ್ಡಂತೆ ಹೊರಡಂತೆ ಆ ಗುಡಿ ಹಾಕಿದಿನ ಈ ಟೀಮ್ ಬೆಸ್ಟ್ ಟೀಮ್ ಒಂದು ಮನೆಯ ಇಷ್ಟ ಮಾಡ್ತಾರೆ ಐದು ಕೊಡೋದು ಇರಿಗೆ ಗುಡ್ಡದಾಗ್ಲಿಗೆ ಪಕ್ಕ ಬಿಳಿಗ್ಲಿಗೆ ಪಕ್ಕ ಹೋಗ್ಲಿಕ್ಕೆ ಸೊಲ್ಮೆಲೋ ಕೆ ಪೇಜಾವರೆಗೆ ನನ್ನದು ಮಗು ವೆಂಕಟೇಶ್ ಭಟ್ ಪಾವಂಜೆ ಸಾಧನೆ ಪೂರ ಇರುವೇರು ತೀರ್ಪುಗಾರಲ ಪೂರ ಪಂಡೇರು ಎಂಕದಾಲ ತೀರ್ಪು ಬೇಜಾರು ಪೂರ ಪಂಡ ಅನ್ನಲೇ ಅವನಿಗೆ ಪಂಡಿರಿ
ಸಾಂಪ್ರದಾಯಿಕವಾದ ಮೆರವಣಿಗೆ ಬಾರಿ ಪೊರ್ಲಾತದೆ ಧರಣಿ ಮಂಡಲ ಅಪ್ಪ ಪಿಲಿಲ ಮರಿ ಪಿಲಿಲ ಆಯ್ತು ಅದ್ಭುತ ಅಭಿನಯ ಬಾರಿ ಪೊರ್ಲುದ ಅಭಿನಯ ಮರಿ ಪಿಲಿತ ಆರ್ ಪಂಡ್ಲೆಕ್ಕನೆ ನನ್ನದ ಜನರೇಷನ್ಗೆ ಆ ಪಿಲಿ ಬಾರಿ ಮಲ್ಲ ಒಂಜಿ ಪಿಲಿ ಆವರ ಚಾನ್ಸ್ ಉಂಟು ತಾಸೆ ಡೋಲು ಟ್ರಂಪೆಟ್ ದಾಲ ಪಂಡ್ರಗೇಜಿ ಕೊರತೆರೆ ಪಂಡ್ರಗಿ ಏತು ಪದ ಓದ್ತಿದ್ದಾರೆ ನಿಗ್ಲಿಗೆ ಗೊತ್ತುಂಟೆ ಗೊತ್ತಿಜ್ಜಿ ಆತು ಪದ ಓದ್ತಿದ್ದಾರೆ ಆತು ಪದಕುಲ ಆತು ಆಗಿನ ಡೋಲು ತಾಸೆ ಐಕ್ಯದಕ್ಕತ್ರ ಮುಗಲ ಸ್ಟೆಪ್ಪು ಬಾರಿ ಪೊರ್ಲು ಆಗ್ತದೆ ಧರಣಿ ಮಂಡಲದ ವಿಶೇಷ ಅಭಿನಯ ಬಾರಿ ಪೊರ್ಲುಡು ಅಭಿನಯ ಬಂದರೆ ಆ ಮರಿಪಿಲಿ ಚೇಳು ಬಗ್ಗದ್ದು ಬೇಜಾವರ ಪಂಡ್ಲೆಕ್ಕನೆ ಉಜ್ಜಿ ಕೈಟ್ ಪಲ್ಟಿ ಪಾಡು ನಾ ಚೇಳು ಬಗ್ಗದ್ದು ತಿರುಗುಣ ಆಯ್ತು ಪೌಲ ಕುಣಿತ ಆಯ್ತಾ ಆ ದುನ್ನದ ಪೌಲ ಕುಣಿತ ಹೆಜ್ಜೆಗಾರಿಕೆ ಪಿಲಿತ ಪೆಜ್ಜೆ ಬಾರಿ ಪೊರ್ಲಾತಂದು ಮರಿ ಕುಣಿತ ಮರಿ ಪಿಲಿತ ಪಲ್ಟಿ ಬಾರಿ ಲಾಯ್ಕಾತಂದು ಪೌಲ ಕುಣಿತ ಒಂಜಿ ರಡ್ಡು ಮೂಜಿ 4-5 ಜನದ ಪಿಲಿತ ಪೌಲ ಪೊರ ಬಾರಿ ಪೊರ್ಲಾತಂದು ಬ್ಲಾಕ್ ಟೈಗರ್ ಲೈನ್ ಆತಂದು ರಡ್ಡು ಚಿಕ್ಕ ಪಿಲಿತಾಗಲು ಬಾರಿ ಪೊರ್ಲುಡು ಎಡ್ಡೆ ಜೋಡಿ ಪಿಲಿನಿಗಳನ್ನ ಬಾರಿ ಪೊರ್ಲಾತಂದು ಪಲ್ಟಿ ಪಡೆಯಾವು ಅಥವಾ ಪೌಲ ಪಡೆಯಾವು ಬಾರಿ ಪೌಲಟ್ ನೆಲ್ದರೆ ಬಾರಿ ಪೊರ್ಲಾತಂದು ಮರಿ ಪಿಲಿತ ಹಾಕುನ ಮರಿ ಮುಡಿ ಹಾಕುಣ ಆಗ್ಲು ಇವೆಲ್ಲ ಬಂದೇರಿ ಮುಡಿ ಹಾಕುನ ಗೊತ್ತೇ ಆಗ್ತದೆ ಅಂಗ್ಲೆಗೆ ಮುಡಿನ ಬರ್ತಾರೆ ಮುಟ್ಟಿಯರು ಬಾಯಿನ ಹಾಕಿಯಾರು ಕೈ ಬಿರೆ ಕಟ್ಟಿಯಾರು ಹೋಯ್ತು ಹಾಕಿಯಾರು ಬಾರಿ ಬೊರ್ಲಾತಂದು ಕಾಲ ಪಕ್ಕರಜ್ಜಿ ಪರ್ಪದ ಪಿಲಿತ ಗೊಬ್ಬು ಬಾಗಿಲಾಗಿತ್ತಂದು ಪಿಲಿತ ಪೆಜ್ಜೆ ಬೌಲ ಪಿಲಿತ ಬಾರಿ ಬೊರ್ಲಾತಂದು ಬಾರಿ ಎಡ್ಡೆ ಟೀಮ್ ಪಂಡ್ರೆ ಬೇಕು ಲೆಜೆಂಡ್ ಟೈಗರ್ ಕುಟ್ಲ ಬಾರಿ ಬೊರ್ಲುದ ಒಂಜಿ ಅಭಿನಯ ಕೊಟ್ಟಿನ ಸೋಲ್ಮೇಲೆ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ನಮ್ಮ 3 ಜನ ತೀರ್ಪುಗಾರರ್ಲ ಬಾರಿ ಮುಕ್ತ ಕಂಟಡ್ ಬುಡು ಬುಡಲಡ್ದು ನಿಕಲ ನಲಿಕೆನ್ ಪುಗರಿಯರು ಐಟ್ಲ ನಮ್ಮ ಕಿನ್ನಿ ಪಿಲಿ ಪ್ರಾಪ್ತ್ ಫುಲ್ TRP ಮಿತ್ತುಲ್ಲೇರಿ ಸರ್ತಿ ನಮ್ಮ ಪ್ರಾಪ್ತಗೊಂದು ಜೋರಾದ ಕೈತಾಟ ಕೊರಡು ಎಲ್ಲೇ ಹುಡುಗಾಗ ಅಂಚ ನಡಿ ತಂಡಗೆ ಬೊಕ್ಕರ ಸೊಲ್ಮೆನ್ ಸಂದಾಯತ ಮಲ್ತೊಂದು ಅಪ್ಪೆ ಪಿಲಿ ಪುದರೆ ಹಿತೇಶ್ HH ಹಿತೇಶ್ ಸೊಲ್ಮೆಲು ಈ ತಂಡಗೆ ಗೌರವ ಮನ್ಪೆರೆಗೆ ಆತ್ಮೀಯವಾದ ಯಾನ್ ಸ್ವಾಗತ ಮಾಡ್ತದಲ್ಲ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ವೇದಿಕೆ ಬರಡು ಕಿಶೋರಣ್ಣೆ ದಯಮಾಲ್ತದ ವೇದಿಕೆ ಬರಡು ಅಂಚನೆ ಸೂರ್ಯನಾರಾಯಣ ದೇವಸ್ಥಾನದ ಟ್ರಸ್ಟಿ ಆದಿಪ್ಪುನ ಗುಡ್ಡೆಗುತ್ತು ಗಣೇಶ್ ಶೆಟ್ರ್ ವೇದಿಕೆ ಬರಡು ಅಂಚನೆ ಡಿ ವಾಸುದೇವ ಕಾಮತ್ ಉದ್ಯಮಿಲು ವಾಸುದೇವ ಕಾಮತ್ ವೇದಿಕೆ ಬರಡು ಅಂಚನೆ ನಮ್ಮ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಗೋಲ್ಡ್ ಫಿಂಚಿದ ಬಾಲಣ್ಣೆ ವೇದಿಕೆ ಬರಡು ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ಶ್ವೇತಾ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ವೇದಿಕೆ ಬರಡು ಅಂಚನೆ ರಾಜಗೋಪಾಲ್ ರೈಕುಲು ವೇದಿಕೆ ಬರಡು ಇವನಾಯ್ಕೆ ಸಂದೀಪ್ ಶೆಟ್ಟಿ ಎಕ್ಕೂರು ವೇದಿಕೆ ಬರಡು ಸಿದ್ಧಾರ್ಥ್ ಪ್ರಭು ಅಂಚನೆ ಉದ್ಯಮಿಲು ಉದಯ್ ಶೆಟ್ರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆಡೆ ನಡತೊಂದು ಚಿತ್ತಿನ ಪಿಲಿಪರ್ಬ ಎಸಳ್ 4 ಈ ವೇದಿಕೆಡೆ 4ನೇ ತಂಡ ಅದು ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ಅದ್ಭುತವಾದ ಚಿತ್ತಿನ ನಲಿಕೆನ ಪ್ರದರ್ಶನ ಮಂತಿದ್ದೀರಿ ಈ ತಂಡಗೆ ಗೌರವನ ಸಂದಾಯಿತ ಮನ್ಪರಿಗೆ ನಮ್ಮ ಗಣ್ಯರಿನ ಆತ್ಮೀಯವಾದಿ ಎದುಕೊಂದಲ್ಲ ಆಯ್ನತ್ ಬೇಗ ವೇದಿಕೆ ಬತ್ತದ ಮಾತೆಲ್ಲ ನಮ್ಮೊಟ್ಟಿಗೆ ಸಹಕಾರ ಕೊರಡು ಕಾರ್ಯಕ್ರಮದ ರೂವಾರಿಲು ಕುಡ್ಲ ತೆನ್ಕಾಯ್ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಉಪನಿಚಿದನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ನಮ್ಮೊಟ್ಟಿಗೆ ಜೊತೆ ಅವಡು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುಗುರ್ಕಾರ್ಲ ದಯಮಲ್ತದ ನಮ್ಮೊಟ್ಟಿಗೆ ಜೊತೆ ಅವಡು ದಿವಾಕರ್ ಪಾಂಡೇಶ್ವರ್ ಬೊಕ್ಕ ಗಿರಿಧರ್ ಶೆಟ್ರ್ ವೇದಿಕೆಡತಿನ ಚಿತ್ತಿನ ಮಾತಾ ಗಣ್ಯರ್ಲ ಜೊತೆ ಅದು ನಮ್ಮ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ತಂಡಗೆ
ಶಾಲದ ಮಾನಾದಿಗೆನು ಸಂದಾಯಿತ ಮನ್ಪೊಡ ಪಂದನಿಕಳ ವಿನಂತಿನ ಮಲ್ತೊಂದಲ್ಲ ಶೇಕ್ ಹಲೋ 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 Test. ಪ್ರತೀಕ್ ಶೆಟ್ಟಿ ಕಿನಿಗೋಳಿ ವೇದಿಕೆ ಬರಡು. ಪ್ರತೀಕ್ ಶೆಟ್ಟಿ ವೇದಿಕೆ ನಮ್ಮ ಪಿಲಿಪರ್ಬ ಎಸಳು ನಾಲ್ನೇ ತಂಡ ಲೆಜೆಂಡ್ ಟೈಗರ್ ಕುಡ್ಲ ಇಡೀ ತಂಡ ಗೊಂಜಿ ಜೋರಾದ ಕೈತಾಟಿದ ಮಾನಾದಿಗೆನ್ ಮಾತೇರ್ಲ ಕೊರಡು ಬಂಧನಿಗಳ ವಿನಂತಿಯನ್ನು ಮಂತೊಂದು ವೇದಿಕೆ ಚೆತ್ತಿನ ಮಾತಾಗಣ್ಯರ್ಲ ತಂಡದ ಮುಖ್ಯಸ್ಥರಿಗೆ ಒಂಜಿ ಮಾನಾದಿಗೆ ಸಂದಾಯಿತ ಮಂತೊಂದು ಒಳ್ಳೆರು. Test, check, testing. Mic check. ಸೊಲ್ಮೆಲು ವೇದಿಕೆ ಚೆತ್ತಿನ ಗಣ್ಯರ ಪರವಾದ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು ಒಂಜಿ ಎರಡು ಪಾತ್ಯರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಪರ್ಬದ ಈ ವೇದಿಕೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಪರ್ಬ ಸೀಸನ್ 4 ನಾವು ಮಾತೆರ್ಲ ಈ ಪೊರ್ಲುದ ಪಿಲಿಪರ್ಬದ ವೇದಿಕೆಡು ಈ ಪಿಲಿನಲಿಕೆನ್ ತೂಂದುಲ್ಲ ವೇದನೆ ಪಲ್ಲೆಕನೆ ಅಭಿವೃದ್ಧಿ ಹರಿಕಾರೆ ವೇದನೆ ಪಲ್ಲೆಕನೆ ಇಂಗ್ಲಿಷ್ ಡೌನ್ ಟು ಅರ್ತ್ ಪನ್ಪೇರು ಪ್ರತಿಯೊಂದು ನಾಗರಿಕಡ್ಲ ರಾಜ್ಯಡು ಒಂಜಿ ಮಸ್ತ್ ಪುಗರ್ತಿನ ಪಡೆದು ಅಭಿವೃದ್ಧಿ ಮಾತ್ರ ಅರ್ನ ಕನಸು ಐತೊಟ್ಟಿಗೆ ಪ್ರತಿಯೊರಿ ಎಡಲ್ಲ ಜೋಕ್ಲೇರ್ದು ಪತ್ರ ಮಲ್ಲಕ್ಲೇಟ್ ಬೆರೆಯವನಂಚಿನ ವ್ಯಕ್ತಿತ್ವ ಇನ್ನು ಪಿಲಿಪರ್ಬದ ಮುಖಾಂತರ ಮಂಗಳೂರು ನಗರ ದಕ್ಷಿಣಡು ಮಾತರೆಗಳ ಈ ಕಾಂಪಿಟೇಷನ್ ಮುಖಾಂತರ ನವರಾತ್ರಿ ಶುಭ ಸಂದರ್ಭ ಆ ನವದುರ್ಗೆ ನಮ್ಮ ಇಂಚ ಆರಾಧನೆ ಮಲ್ತೊಂದು ಬೈದ ನಿಕ್ಲೆ ಮಾತರೆಗಳ ವೇದನ ಪರವಾದ ದೇವಿ ದೇವತೆಲ್ ನಿಕ್ಲೆಗೆ ನಿಕ್ಲ ಪೂರ ಅಭಿಷ್ಟ ಈಡೇರಿಸವಡು ಇನಿ ಭಾರತ ಪರಮ ವ್ಯವಸ್ಥಿತಿ ಪೋಂದುಂಡು ವಾರೀತಿರ್ ಬಂಡ ನರೇಂದ್ರ ಮೋದಿ ನಾಯಕತ್ವ ಆ ನಾಯಕತ್ವಗೆ ನಿಖಲು ಮಾತೆಲ್ಲ ಸಾಥ್ ಕೊಡ್ತಾರೆ ಶಕ್ತಿ ಕೊಡ್ತಾರೆ ಪಿಲಿನಲಿಕೆ ಪಲ್ಲೆಕನೆ ಆ ತಾಸದ ಪೆಟ್ಟು ಪೂರ್ನಾಂಡ ಪಿಲಿನಲಿ ತುಂನಾಂಡ ಅಲ್ಪ ಪೂರ ಕಷ್ಟ ಪರಿಹಾರ ಆಪನಿಗೆ ವೇದನ್ನ ಇರಗು ಬೊಕ್ಕ ಇರ ತಂಡಗ ಈರು ಪ್ರತಿ ಹೆಜ್ಜೆಗಳ ಆ ತಾಸದ ಪೆಟ್ಟೆಂಚ ಪೂರ್ಣ ಅವೇ ರೀತಿ ಪೂರ ಕಷ್ಟ ಪರಿಹಾರ ಅವಡು ರಾಜ್ಯಕ್ಕೆ ನನಾತ್ ಎತ್ತರಾಗಿ ಇರ್ಪೋಡು ಈ ನೋಡಿ ಎಂಗ್ಲು ಮಾತಿರ್ಲಿಲ್ಲ ಐತೊಟ್ಟಿಗೂ ದೇಶಗಳು ಎಡ್ಡಾವಡು ಆ ರೀತಿ ಬಂದಾಂಡ ಇನ್ನು ದೇಶ ಆಪರೇಷನ್ ಸಿಂಧೂರ್ ಒಪ್ಪು ಆಪರೇಷನ್ ಮಹಾದೇವ ಒಪ್ಪು ಇಡೀ ಪ್ರಪಂಚಕ್ಕೆ ಹೆಂಚಿನ ನಮ್ಮ ದೇಶ ಗೊತ್ತಾತನು ಸೈನಿಕರಿಗಳ ಆ ತಾಸದ ಪೆಟ್ಟಿಡು ಶಕ್ತಿ ದಿಕ್ಕೊಡು ನಮ್ಮ ನಾಯಕತ್ವಗಳ ಶಕ್ತಿ ದಿಕ್ಕೊಡು ಇಡೀ ದೇಶ ಆ ರೀತಿ ಬಂಡ ಅಮೆರಿಕಲ ತೆರೆದಗೋಲೆಕ ನಮ್ಮ ನಾಯಕತ್ವ ಆ ರೀತಿ ಗಟ್ಟಿಯಾದ ಬೊಲೆದನು ಆ ಕಾರಣಕ್ಕೆ ಈ ಪಿಲಿ ಪರ್ಬದ ಕಾಂಪಿಟೇಷನ್ ಒಟ್ಟಿಗೆ ನಿಖಲೆ ಮಾತೆರೆಗಳ ಆ ತಾಯಿ ಶಾರದಾ ಮಾತೆ ದುರ್ಗೆ ಭದ್ರಕಾಳಿ ಮಹಾಕಾಳಿ ಮಾತೆಲ್ಲ ಎಡ್ಡೆ ಮನ್ಪಡು ಆ ರೀತಿ ಅವೇ ರೀತಿ ತೀರ್ಪುಗಾರ್ಯರು ಆತ ಪೊರ್ಲುಡು ಪೂರ ಹಿರಿಯಕ್ಲು ಕುಲ್ದೇರಿ ನಿಕ್ಲೆಲ್ಲ ಶಕ್ತಿ ದಿಕ್ಕಡು ಅವೇ ರೀತಿ ಕಾರ್ಯಕ್ರಮ ನಿರೂಪಣೆ ಮನ್ಪನಾಕ್ಲಿ ನಿಕ್ಲೆಲ್ಲ ಆ ಶಕ್ತಿ ದಿಕ್ಕಡು ಬತ್ತಿನ ಜನ ಮಾತಾಪನಾಕ್ಲಿಗೆ ಶಾರದಿನ ದುರ್ಗೇನ ಪೂರೆಲ್ಲ ಆಶೀರ್ವಾದ ಕರ್ಪಣೊಂದು ಮಾತರ ಶುಭವಾಡು ಭಾರತ್ ಮಾತಾ ಕಿ ಜೈ. ಸೊಲ್ಮೆಲು ಕಿಶೋರಣ್ಣಗೆ ಆರ್ನ ಪಾತೆರಗೆ ಮಾತೆಲ್ಲ ಜೋರಾದ ಕೈ ತಾಟಿ ಕೊರಡು ದಯಮಲ್ತದ
ಅಂಚನೆ ವೇದಣ್ಣನ ಮಿತ್ತ ಮೋಕೆದಿದ್ದು ಬಯ್ಯ ಮುಟ್ಟಲ ಪೂರ ಕಾರ್ಯಕ್ರಮ ಕ್ಯಾನ್ಸಲ್ ಮಂತದ ನಮ್ಮೊಟ್ಟಿಗೆಲ್ಲೇ ಬಂತೇರಿ ಕಿಶೋರಣ್ಣ ಸೊಲ್ಮೆಲು ಅಂಚನೆ ವೇದಿಕೆ ಅಂಚೆತ್ತಿನ ಮಾತಾ ಗಣ್ಯರೆಗ್ಲ ಬೊಕ್ಕರ ಸೊಲ್ಮೇನ ಸಂದಾಯ್ತ ಮಂತು ಮಾತೇರ್ಲ ಒಂಚೂರು ಒಂಜಿಷ್ಟ ಪಿರುವಂತುಲೆ ಪೋಡ್ಚಿ ಪಿಲಿಕ್ಲೆಗೊಂಜಿ ವೇದಿಕೆ ನಿರ್ಗಮನ ಕೊರ್ರಂಡು ಎಕ್ಸಿಟ್ ಕೊರ್ರಂಡು ಚುರುಪಿರಬಲ್ಲೆ ಮಾತೇರ್ಲ ನಮ್ಮೊಟ್ಟಿಗೆ ಪ್ರದರ್ಶನ ಕೊರ್ನಂಚೆತ್ತಿನ ತೀರ್ಪುಗಾರನ ಗಮನಗ ನಿರ್ಗಮನ ಒಂದುಲ್ಲೇರೆ ಲೆಜೆಂಡ್ ಟೈಗರ್ಸ್ ಕುಡ್ಲ ವೇದಿಕೆ ನಿರ್ಗಮನ ಆಪನಂಚೆತ್ತಿನ ಪೊರ್ತು ಹಲೋ ವೇದಿಕೆಡೆ ಶ್ವೇತ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಬಕ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಮೇಕ್ಲಿಗೆ ಗೌರವನ ಸಂದಾಯಿತ ಮಂತೊಂದೊಲೆ ಮತ್ತೆ ಅಲ್ಲೊಂದು ಜೋರಾದ ಕೈ ತಾಟಿಕೊಂಡು ಹಲ್ಲ ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆ ನಮ್ಮ ಪೆರ್ಮೆದ ಮಾಜಿ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಅಂಚೆನೆ ನಮ್ಮ ಕುಡ್ಲ ತೆನಕಾಯಿ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಆದುಪನ ಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವ ನಮ್ಮ ಪಿಲಿಪರ್ಬ ಎಸಳು ನಾಲ್ ಎಡ್ಡೆ ರೀತಿಡು ಸಂಪನ್ನ ಒಂದುಂಡು ಅಂಚಾದ ನನ್ನ ದುಂಬುಗು ಐದನೇ ತಂಡ ವೇದಿಕೆ ಬರ್ಪನ ಚಿತ್ತಿನ ಪೊರ್ತು ಅಟ್ಟನೆಡ್ ನಮ್ಮ ಮಾತೇರ್ಲ ಉಲ್ಲ ನಮ್ಮ ಈ ಲೇಸಿಡ್ ಜೊತೆ ಚಿತ್ತಿನ ಗಣ್ಯರಿಗೆ ಶಾಲದ ಮಾನಾದಿಗೆ ನೆಂಪದ ಕಾಣಿಕೆನ ಈ ಕಾರ್ಯಕ್ರಮದ ಸಾರಥಿಲು ಸಂದಾಯಿತ ಮಲ್ತೊಂದೊಂದುಲೇರೆ ಅಂಚೆನ ನಮ್ಮೊಟ್ಟಿಗೆ ನನ್ನ ದುಂಬುಗು ಒರಿ ವಿಶೇಷವಾದ ಚಿತ್ತಿನ ಗಣ್ಯೆ ಬೊಕ್ಕ ಬಿನ್ನೇರ್ ಜೊತೆ ಆತೇರು ಅರೆಣ ನನ್ನ ಕೆಲವೇ ನಿಮಿಷಡ್ ಈ ವೇದಿಕೆಡೆ ಎದುಕೊಂಡ್ರಲ್ಲ
ಅಂಚನೆ ಆತ್ಮೇರೆ ಶ್ರೀ ಮಹರ್ಷಿ ಡಾಕ್ಟರ್ ಆನಂದ್ ಗುರೂಜಿ ನನ್ನ ಒಂತೆ ಪೊರ್ತುಡು ನಮ್ಮ ಈ ವೇದಿಕೆಡೆ ಜೊತೆ ಆಪೇರು ಮಹರ್ಷಿ ವಾಣಿ ಕಾರ್ಯಕ್ರಮದ ಮೂಲಕ ಲೋಕ ಪ್ರಸಿದ್ಧಿ ಪಡೆತೇನ ಚಿತ್ತಿನ ಒರಿ ಚಿಂತಕೆ ಅಂಚೆನೆ ಧಾರ್ಮಿಕ ಮುಂದಾಳು ಅರ್ನ ದಿವ್ಯ ಉಪಸ್ಥಿತಿ ಇನಿತ ಈ ಕಾರ್ಯಕ್ರಮದ ವಿಶೇಷವಾದ ಚಿತ್ತಿನ ಸ್ಪರ್ಶ ಮೊದಲು ನಮ್ಮ ಪಿಲಿಪರ್ಬ ಈ ಎಸಳು ನಾಲ್ ಮಸ್ತ್ ಜನ ದಾನಿಲು ಈ ಕಾರ್ಯಕ್ರಮಕ್ಕೆ ಸಾಕಾರ ಕೋರ್ತೇರು ವೇದಿಕೆಡೆ ನಮ್ಮ ಬಾಲಣ್ಣೆ ಬೊಕ್ಕ ಈಶ್ವರ್ ಪ್ರಸಾದ್ ರೆಡ್ಡಿ ಜನ ಒಲ್ಲೇರು ನಮ್ಮ ಡಾಕ್ಟರ್ ಶ್ರೀ ಕೆ ಪ್ರಕಾಶ್ ಶೆಟ್ರ್ ಬಾರಿ ಮಲ್ಲ ಮಟ್ಟದ ಸಹಕಾರಣ ಈ ಎಸಲ್ ನಾಲ್ಕು ಕೊಡ್ತೇರು ಅರೆಗೆ ವಿಶೇಷವಾದ ಕೃತಜ್ಞತೆ ಇದ್ದೇನೆ ಸಲ್ಲಿಕೆ ಮಲ್ತೊಂದು ದಯಮಲ್ತದ ಬಾಲಣ್ಣಗೆ ಬೊಕ್ಕ ಈಶ್ವರ್ ಪ್ರಸಾದ್ ಗೊಂದು ಜೋರಾದ ಕೈ ತಾಟಿಕೊಡು ಮಾತೇರ್ಲ ನಮ್ಮ ನಾಡಗೊಬ್ಬದ ಒರಿಪುಗು ಬೋಡಾದು ವೇದನ್ನೊಟ್ಟಿಗೆ ಸಹಕಾರ ಕೊಡ್ತೇನೆ ಅನ್ಸುತ್ತೇನ ಮಾತೇರಿಗ್ಲ ಸೊಲ್ಮೇಲು ಬಂದ್ರೆ ಮಸ್ತ್ ಜನ ಸಿನಿಮಾ ಕಲಾವಿದರು ನಮ್ಮ ಕುಡ್ಲದ ಕಲಾವಿದರಿಗೆ ಈ ವೇದಿಕೆ ಒಂದು ಅದ್ಭುತವಾದ ಚಿತ್ತಿನ ಅವಕಾಶವನ್ನು ಕೊರೊಂದು ಪಂಡ ಅವ್ ಮಲ್ಲ ಪಾತೇರತ್ ಈ ಬರ್ತಗೂ ನಮ್ಮೊಟ್ಟಿಗೆ ಎಕಡೆ ದೀಪಕ್ ರೈ ಬೈದೇರು ಅಂಚನೆ ಯತೀಶ್ ಬೈಕಂಪಾಡಿ ಅಂಡ್ ಪೇಜಾವರ್ರೆ ಇತ್ತ ಸೂಫ್ರಂ ಸೋತ ಕುಡಂಜ ಮೈನ್ ಪಿಲ್ಲರ್ ಬರ್ರೆ ರೆಡಿ ಆತೇರು ಏರೊಂದು ಅಂದಜಾಂಡೇರೆಗೆ ಅಂಚಾದ ಬಂದಲೆ ನಮ್ಮ ತುಳುನಾಡದ ಪುಟಿನ ಚಿತ್ತಿನವರಿ ಕಲಾವಿದೆ ನಾಟಕ ಕಲಾವಿದೆ ಆದಿತ್ತೊಂದು ಬಲೆ ತೆಲಿಪಾಲೆದ ಮುಖಾಂತರ ಲೋಕಪುಗಾರ್ತೆಯನ್ನು ಪಡೆದು ಇಡೀ ಕರ್ನಾಟಕ ಮಾತ್ರ ಅತ್ತು ದೇಶ ನಮ್ಮ ಕಡಲ ನಗರಿ ಕುಡ್ಲಗ್ ತಿರ್ಗದು ತೂಪಿಲಕ ಮಲ್ದಿನಂಚಿತ್ತಿನ ಅದ್ಭುತ ஒரு ಬರಹಗಾರೆ ನಿರ್ದೇಶಕೆ ಅವು ಬೇತೇರ್ಲತ್ ನಮ್ಮ ಮೋಕೆದ ಜೆಪಿ ತುಮಿನಾಡ್ ಮಾತೇರ್ಲನ್ ಜೋರಾದ ಕೈತಾಡಿದೊಟ್ಟಿಗೆರನೆ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಜೆಪಿ ತುಮಿನಾಡ್ ಹಲೋ ಅಂಚನೆ ಒಟ್ಟಿಗೆ ಕಲಾವಿದರಾದ ಪುನಂಚಿತ್ತಿನ ಶಾಮಿಲ್ ಬಂಗೇರ ನಮ್ಮೊಟ್ಟಿಗೆಲ್ಲೇರು ವೇದಿಕೆ ಬಿಡ ಬಂದು ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ವಿನಾಯಕ್ ಆಚಾರ್ಯ ಇರ್ಲ ವೇದಿಕೆ ಜೊತೆ ಅವಡು ಬಂದ್ರೆ ನಮ್ಮ ಸಿನಿಮಾ ರಂಗ ಅಂದ್ ಪನ್ನಗ ಅವೇತೋ ಜನ ಮಲಮಲ್ಲ ಕಲಾವಿದರು ನಮ್ಮ ಸಿನಿಮಾ ರಂಗಡುಲೇರು ಅವು ಸ್ಯಾಂಡಲ್ವುಡ್ ಆದುಪ್ಪು ಬಾಲಿವುಡ್ ಆದುಪ್ಪು ಬೇತೆ ಬೇತೆ ಕ್ಷೇತ್ರಡ್ ನಮ್ಮ ಮಾತೇರ್ಲ ತೂವೊಂದುಲ್ಲ ಇನಿತ ದಿನ ಕುಡ್ಲದ ಪ್ರತಿಭೆಲ್ ಎಂಚಿನ ಅಂದು ಪನ್ಪನ ನಮ್ಮ ಮಾತ ಕಡೆಟ್ಲ ತೂವೊಂದುಲ್ಲ ಆ ಸಾಲಗೆ ಸೇರೊಂದು ನಂಚಿತ್ತಿನ ಕುಡೊಂಜಿ ಪುದರ್ ಅವು ಜೆಪಿ ತುಮಿನಾಡು ಎಂದು ನಮಕ ಮಾತೆರೆಗ್ಲೊಂಜಿ ಖುಷಿ ಉಂಡು ದಾಯಗಂದು ಕೇಂಡ ಸೂಪ್ ಫ್ರಮ್ ಸೂಪ್ ಪನ್ಪನಂಚಿತ್ತಿನ ಸಿನಿಮಾ ಇಡೀ ಒಂಜಿ ಇಂಡಸ್ಟ್ರಿನ್ ಗದ್ದದು ನಮಕ್ ಮಾತೆರೆಗ್ಲ ತೆರೆದುಂಡು ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕಲೆಕ್ಷನ್ ಲಾದು ಮಾತ ಕಡೆಟ್ಲ ಒಂಜಿ ರೆಕಾರ್ಡ್ ದಾಖಲೆ ಮಲ್ತದನು ಆ ಸಿನಿಮಾದ ರುವಾರಿ ಜೆಪಿ ನಮ್ಮೊಟ್ಟಿಗೊಲ್ಲೇರು ಅರೆಗೆ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆಗೆ ಆತ್ಮೀಯವಾಯನಂಚಿತ್ತಿನ ಸ್ವಾಗತ ಸುಸ್ವಾಗತ ಕೊರೊಂದುಲ್ಲ ಆಯ್ತೊಟ್ಟಿಗೆ ನಮ್ಮೊಟ್ಟಿಗೆ ವೇದಿಕೆಡೆ ಶಾಮಿಲ್ ಬಂಗೇರ ಕಲಾವಿದರು ನಮ್ಮೊಟ್ಟಿಗೊಲ್ಲೇರು ವಿನಾಯಕ್ ಆಚಾರ್ಯುಲ್ಲೇರು ಇರುವರೆಗ್ಲ ನಮ್ಮ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಆತ್ಮೀಯವಾಯನಂಚಿತ್ತಿನ ಸ್ವಾಗತ ಅನ್ಬೇಕೋರ ಸಲ್ಲಿಕೆ ಮಲ್ತಂದು ನನ್ನದೊಮ್ಮಗ ವೇದಣ್ಣೆ ಶಾಲದ ಗೌರವನರಿಗೆ ಸಲ್ಲಿಕೆ ಮನ್ಪಡು ಅಂದರೆ ಎಕಡೆ ಗೌರವ ಮಲ್ತ ಯತೀಶ್ ಬೈಕಂಪಡ್ ಎರಡನೇ ಕಡೆ ಗೌರವ ಮಲ್ತ ಆರ ಕುಡ್ಲ ಪ್ರತಿಷ್ಠಾನದ ಸದಸ್ಯರು ಅದುಲ್ಲೇರು ಪಯ್ಯ ಮುಟ್ಟಲೆ ಬರೊಂದಿಲ್ಲೇರು ನಮ್ಮೊಟ್ಟಿಗೆ ವೇದಿಕೆಡೆ ನಮ್ಮ ಕಾರ್ಯಕ್ರಮದ
ರುವಾರಿಯನ್ ಅಂಚೆತ್ತಿನ ವೇದಣ್ಣೆ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರ್ಕಾರ್ಲು ದಿವಾಕರ್ ಪಾಂಡೇಶ್ವರ್ ಮಾತೆರ್ಲ ಜೊತೆಯಾದ ಗೌರವನ ಸಂತಾಯಿತ ಮಲ್ತೊಂದುಲ್ಲೇರು. ಅಂಚನೆ ಬಂದುಲೆ ನಮ್ಮ ಜೆ.ಪಿ. ತುಮಿನಾಡ್ ಇತ್ತೆ ಒಂಜಿ ರಡ್ಡು ಪಾತೇರು ಎಡ್ದು ಕೊಂಚ ಡೈಲಾಗ್ ಪನ್ಪೇರು ನಮ್ಮ ಶಾಸಕರು ಪನ್ನೊಂದುಲ್ಲೇರು. ಅರಗಿತ ಟೆನ್ಷನ್ ಉಂಡು ಇಂಚಿ ಮೋನೆ ಪಾಡ್ನ ಅಂಚಿ ಮೋನೆ ಪಾಡ್ನ ಅಂದ್ ಒಂಚಿ ಅವು ಅಲೆ ಜೆ.ಪಿ. ತುಮಿನಾಡ್ ಈ 4ನೇ ಆವೃತ್ತಿದ ಪಿಲಿ ಪರ್ಬದ ಈ ವೇದಿಕೆಡು ದಾದ ಪನ್ಪೇರಂದು ನಮಕೇನ್ಗ ತಿರ್ಗೊಂದು ಬಾತಿರಡಾಪಣ ನಿಂಚ ತಿರ್ಗೊಂದು ನಮಸ್ಕಾರ ಮಾತಿರಗಲ ಥ್ಯಾಂಕ್ ಯು. ಇನ್ನಿತ್ತ ದಸರದ ಪರ್ಬದ ಖುಷಿಟ್ಟು ನಮಕ ರಡ್ನೆ ಪರ್ಬ ಮೇಲ್ ಪರ್ಬ ಪಿಲಿ ಪರ್ಬ ಈತ ಮಲ್ಲ ವೇದಿಕೆಗೆ ಎಂಗ್ಲಿನ ಇನ್ವೈಟ್ ಮಂದಿನೇಕ್ ಸುರಕಾದು ಈ ಪಿಲಿ ಪರ್ಬದ ಮಾತೆರೆಗ್ಲ ತರೆ ತಗ್ಗಾದ ಸೊಲ್ಮೆ ಸಂದ ಒಂದುಲ್ಲ ವೇದಿಕೆಗೆ ಬಂದಾಗ ಒಂಜೆಪ್ಪುನು ಒಂಜಾತ ಜನಕಲ್ ತಿಕ್ಕುವೆರು ಎನ್ನೊಂಜಿ ನಂಬಿಕೆ ಮಾತೆರ್ಲ ಬತ್ತಿನೆಟ್ ಒಂಜಿ 11% ಜನ ಸಿನಿಮಾ ತೂದುಪ್ಪುವೇರು ಬಂದು ಸೂಫ್ರಮ್ ಸೋ ಸಿನಿಮಾ ತೂತಾರ ಬಂದು ನಮ್ದು ತೂತಾರತೆ ಥ್ಯಾಂಕ್ ಯು. ಸಿನಿಮಾ ತೂತಿನ ಕೆಲವರ ಕೈದೇರು ಪೋಡಿಗೆ ಥ್ಯಾಂಕ್ ಯು ಸೋ ಮಚ್. ದಾಯ ಕೈದೇರು ಪೇರ ಯಾನೆ ಅಪ್ಪಲ ಪನ್ಪುಜಿ ದಯ ಪಂಡ ಪೋಡಿಗೆ ಹಾಪುಂಡು ಏನಾಡ ಕೈ ತಿರ್ತಿತ್ತನ ಪೋಡಿಗೆ ಹಾಪು ನಾವು ಮೊಕ್ಕಲು ನಲ್ಲ ತೂತಿಜಾರ ಒಂದು ಅಂಚ ತೂಂದಿನಕ್ಲಿತ್ತ ತೂಲೆ ಜಿಯೋ ಹಾಟ್ಸ್ಟಾರ್ ಉಂಡು. ಥ್ಯಾಂಕ್ ಯು ಸೋ ಮಚ್. ಈತ ಮಲ್ಲ ಕಾರ್ಯಕ್ರಮ ಎಂಗ್ಲೇನ್ ಲೆತ್ತಿನೇಕ್ ಅಂಚನೆ ಬತ್ತಿನ ಮಾತೆಡ ಇಂಕೊಂಚ ಪಾತೆರ ಅವಕಾಶ ಕೊರ್ನೇಕ್ ಎಂಗ್ಲ ಎಲ್ಯ ತಂಡನು ಎಲ್ಯ ಸಿನಿಮಾನು ಈತ್ ಮಲ್ಲ ಸಿನಿಮಾ ಮಲ್ತಿನಿ ನಮ್ಮ ಜನಕುಲು ನಮ್ಮೂರ್ದ ಜನಕುಲು ನಿಕ್ಲೆಗೆ ಸುರುಕಾದ್ ತರೆ ತಗ್ಗಾದ ಸೊಲ್ಮೆ ಸಂದವಲ್ಲ ಎಂಗ್ಲ ತಂಡದ ಬರವಾದ ಈ ಕಾರ್ಯಕ್ರಮ ಮಾತ ಇಂಚೆನೆ ಸೀಸನ್ ಇದ 4 ಉಂಡು ಎಂಕಲ್ನ ಜೋಕುಲ ಅಪನಡೆ ಮುಟ್ಟ ಪಿಲಿ ಪರ್ಬ ಇಂಚೆನೆ ತರದಿರ್ತದೆ ನಡತೊಂದು ಪಡ್ಬಂದು ಈ ಮೂಲಕ ಹಾರೈಸೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೇನು ಇನ್ವೈಟ್ ಮಾಡ್ತೀನಿ. ಥ್ಯಾಂಕ್ ಯು. ಜೆ.ಪಿ. ತುಮಿನಾಡು ಬಾರಿ ಪೊರ್ಲುದ ಪಾತೆರ ಅಂಚೆನೆ ಅರ್ನ ಮೋನೆಡುಪ್ಪನ ಅಂಚೆತ್ತಿನ ಒಂಜಿ ಆಕರ್ಷಣೆ ಅಂಚೆನೆ ಆ ತೆಲಿಕೆ ನಿಜವಾದ ನಮಕ್ ಮಾತೆರಗಳೊಂಜಿ ಮನಸ್ಸು ಜಿಂಜುಂಡು ನನಾತ ಯಶಸ್ವಿ ಚಿತ್ರ ಕೊರ್ಪನ ಅಂಚೆತ್ತಿನ ಯೋಗ ಭಾಗ್ಯನ ದೇವರಿರೇ ಕೊರಡು ನಮ್ಮ ತುಳುವೇರ್ನ ಪುದರ್ನ ನನಾತ ಮಿತ್ತರ ಕೊನ್ಪನ ಅಂಚೆತ್ತಿನ ಅವಕಾಶನ ದೇವರು ಒದಗಾಡಪಣದು ಮಾತೆರ ಒಂಜಿ ಆಶೀರ್ವಾದದ ಕೈತಾಟಿನರೇ ಕೊರಡು ಪಂದನಿಕಳ ವಿನಂತಿ ಮಲ್ತೊಂದುಲ. ಜೆ.ಪಿ. ಅಣ್ಣ ಒಂಜಿ ಚೇಂಜ್ ಆಂಡ್ ಯಾನ್ ಡೈಲಾಗ್ ಬಂಡ್ರೆ ಪಂಡೆ ಜವಣೀರು ಚೇಂಜ್ ಮಂತೀರ್ ಮೂಲು ದಾದ ಪಂಡ ಅವು ಡಂಗ್ಸ್ ಅಂತ ಒಂಜಿ ಸ್ಟೆಪ್ ಅಣ್ಣ ನಲಿಪ ಹೊಡ್ಗಿರೇನ್ ಅಂದ ವ್ಯಾರ್ಲೊಲ್ಲಿ ರೈಕ್ ಬನ್ನಿ ರಡ್ಜನ್ ಒಟ್ಟಿಗೆ ಅದು ಎದುರು ಅಂದ ಯಾರು ಎತ್ತಿನಕ್ಕೆ ಬನ್ನಿ ಅಂದ್ ಸಾಂಗ್ ರೆಡಿ ಆದ ಆತ ನೋಲು ಎಡೆಕರ್ಲೆ ಪತ್ತನೆ ಬಂದಲ್ಲ ನಮ್ಮ ಡಾನ್ಸ್ ಅಂತೇಮ್ ಸಾಂಗ್ ತೂತ ಇಡೀ ಮಾತಾಕಡೆಟ್ಲ ಬಾರಿ ಫೇಮಸ್ ಆತನು ಅವೇನು ಕೊರಿಯೋಗ್ರಾಫರ್ ಮಲ್ದಿನ ಅನ್ಸಿತ್ ಕೊರಿಯೋಗ್ರಾಫ್ ಮಲ್ದಿನ ಜವಣೆ ಮೇರ್ ವಿನಾಯಕ್ ಆಚಾರ್ಯ ಜೋರಾದ ಕೈ ತಾಟಿ ಕೊರಡಾರ ಈಗ ವಿನಾಯಕ್ ಗರ್ಜನ್ ಎದುರು ಬಲ್ಲಿ ಶಾಮಿಲ್ ಓಕೆ ಮಾತಾ ರೆಡಿಯಾ ಓಕೆ ಮಾತ ಒಂಜಿ ಆತ ಜೋಶ್ ಬೊಕ್ಕ ಆತ ಒಂಜಿ ಸ್ಪಿರಿಟ್ ಕೊರ್ಪನ ಸಾಂಗ್ ಡ್ಯಾನ್ಸ್ ಆವೊಂದುಂಡು ಅವರ ಮಾತೆರ್ಲ ರೆಡಿ ಇಂದು ಬನ್ನೋಡು ರೆಡಿ 1 2 3 ಓಕೆ ಹಲ ಹಲ ಸೊಲ್ಮೇಲು ನವನೀತ ನೇಪಾಳ ಬಂದ್ಪೇರೆ ಆಮೇಲೆ ಮೊನ್ನೆ ಪಾಡ್ ನೆಲ್ಪೇರೆ ಜೆ.ಪಿ. ಅಣ್ಣ ಅಲ್ಲ ನವನೀತ ಮೂಲ ಆಮೇಲೆ ಮೊನ್ನೆ ಪಾಡ್ ನೆಲ್ಪೇರೆ ಬನ್ನೊಂದುಲ್ಲೇರೆ ನಿತೀಶ್ ಆ ಇತ್ತೆ ಭಾವ ಬಂದರು ಪದಕ್ಕೆ
ಮರನೆ ಪುತ್ತೂರ್ದ ಪಿಲಿಗೊಬ್ಬುಡ್ಲ ಅವೇ ಪದಕ್ಕೆ ಬೇದ ತಂಡದಕ್ಕೂ ನಲ್ದೆ ಅಂದೆ ಇತ್ತೆ ಆ ಪದದ ಸಿನಿಮಾದಕ್ಕೂ ಬೈತೇವೆ ಅಂದೆ ಆ ಪದಕ್ಕೆ ಅವೇ ಪದಕ್ಕೆ ಪಿಲಿ ಸ್ಟೆಪ್ ಎಂಚ ನಲ್ಪಿருந்து ತೂಪಿನೊಂದಿ ನಿರೀಕ್ಷೆ ವಾವ್ ಒಂದು ಖಂಡಿತವಾದ ಅಕೆಲ್ಲ ಬದ್ಯಾಗೆ ಪಿಲಿ ತಕುಲ್ ನಲ್ದೇರಿಗೆ ಅಕೆಲ್ಲ ಬದ್ಯಾಗ ಅಕುಲೆ ಪಿಲಿ ಎಂಚ ನಲ್ಪಿರುತ್ತಾರ ತೂವಡು ಖಂಡಿತವಾದ ದಾದೊಂದು ಕೇಂಡ ನವನೀತ ಅನ್ನೆ ಪಂಡ ಒಂಜಿ ದಾದಂಡಲ ವಿಶೇಷವಾಯಿನ ಅಂಚೆತ್ತಿನ ಒಂಜಿ ಟಾಸ್ಕ್ ಅನ್ನು ಕೊರ್ಪೇರೆ ಇತ್ತ ನಿಕ್ಲೆ ಕೊರ್ನಿ ದಾದ ಕೆಂಡ ಆ ಪದ್ಯಗೆ ಭಾವ ಬಂದರಿಗೆ ಪಿಲಿತ ಇಷ್ಟಪಡಿ ಆರು ಪಣ್ಣ ಇಂಗ್ಲಿಗ್ಲ ಅರ್ಥ ಆಪು ಅರ್ಥ ಹೀರ ಇಂಗ್ಲಿಗ ಸರ್ ದಾದ ಬಂಡ ಮೇರೆ ಡ್ಯಾನ್ಸ್ ಲ ಮನ್ ಪೇರು ಎಡ್ಡೆ ಪಿಲಿನ ನರಿಪೇರು ಈತ ಮಲ್ಲ ವೇದಿಕೆಗೆ ಬರ್ತದೆ ಎನ್ನ ಪಿಲಿನ್ ತೋಡೊಂದಿಜ್ಜಿ ಮುಲ್ಪೆತ್ತಿನ ಹಾಕಲು ದಯಮಲ್ತು ದಾರೂರಿಯ ನಲಿಪಾಡು ಮಾತೆಲ್ಲ ಒಂಜಿ ಜೋರ ತಾಟಿಗೋರ್ಲಿ ಮೇರೆಗೊಂಜಿ ಥ್ಯಾಂಕ್ ಯು ಓಕೆ ಚಪ್ಪಾಳೆ ಮಾತಾಡಲ್ಲ ಕ್ಲಾಪ್ 1 2 1 2 ಸೊಲ್ಮೇಲು ವಿಶೇಷವಾದ ಬಾರಿ ಪೊರ್ಲು ನಮಕ್ ಮಾತಾಡಿಗಳ ಮನರಂಜನೆ ಕೊರಿಯರ್ ನಮ್ಮ ಜೆಪಿ ಎಣ್ಣೆ ಬಕ್ಕ ವಿನಾಯಕ್ ಆಚಾರ್ ರಡ್ ಜನಕ್ಲ ಬಕ್ಕೋರಂಜ್ ಜೋರಾದ ಕೈತಾಟಿ ಕೊರೋಡು ಮಾತೇರ್ಲ ಸೊಲ್ಮೇಲು ನಮ್ಮ ಬೇದಣ್ಣ ನಿಮಿತ್ತ ಮೋಕೆದಿ ಇದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಲೆಪ್ಪುಗು ಹೋಗ್ಕೊರ್ದು ಬೈದಿನ ಅಂಚೆತ್ತಿನ ನಿಕ್ಲೆ ಮಾತೇರೆಗಳ ಸೊಲ್ಮೇನ ಸಂದಾಯ್ತ ಮಂತೊಂದಲ್ಲ ಸೊಲ್ಮೇಲು ಜೆಪಿ ತುಮಿನಾಡು ಅಂಚನೆ ವಿನಾಯಕ್ ಆಚಾರ್ಯ ಅಂಚನೆ ನಮ್ಮೊಟ್ಟಿಗೆ ಜೊತೆ ಅಂಚೆತ್ತಿನ ಶಾಮಿಲ್ ಬಂಗೇರ ಮೂವರೆಗ್ಲ ಸೊಲ್ಮೇನ ಸಂದಾಯ್ತ ಮಂತೊಂದಲ್ಲ ಅಂಚೆ ನಮ್ಮೊಟ್ಟಿಗೆ ರಾಜೇಂದ್ರ ಕುಮಾರ್ ಜನರಲ್ ಮ್ಯಾನೇಜರ್ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲ ನಮ್ಮೊಟ್ಟಿಗೆ ಜೊತೆ ಅದುಲ್ಲೇರು ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ನಮ್ಮ ಪಿಲಿಪರ್ ಬಗ್ಗೆ ಆತ್ಮೀಯವಾದ ರಾಜೇಂದ್ರ ಕುಮಾರ್ ಸರ್ ತಮ್ಮನ್ನು ಆತ್ಮೀಯವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಯೂನಿಯನ್ ಬ್ಯಾಂಕ್ ದ GM ಜನರಲ್ ಮ್ಯಾನೇಜರ್ ಶ್ರೀಯುತ ರಾಜೇಂದ್ರ ಕುಮಾರ್ ಜೊತೆ ಒಂದು ಮಾತೇರ್ಲ ಅರಣ ಆತ್ಮೀಯವಾದ ಈ ವೇದಿಕೆಗೆ ಸ್ವಾಗತ ಮನ್ಪಡು ಬಂದ ವಿನಂತಿ ಮಾಡ್ತದಲ್ಲ. ಬಂಧುಲೆ ಕಾಂಡಿರ್ದಿಂಚ ಅವೇತೋ ಜನ ನಮ್ಮ ಕುಡ್ಲದ ಜಿಲ್ಲೆದ ರಾಜ್ಯದ ಖ್ಯಾತನಾಮ ವ್ಯಕ್ತಿಲಿ ಈ ವೇದಿಕೆ ಬೈದೇರು ಅವು ಸಿನಿಮಾ ನಟೇರಾದುಪ್ಪು ನಿರ್ದೇಶಕರ್ಗ ಆದುಪ್ಪು ಅತ್ತಂಡ ರಾಜಕೀಯ ಮುಖಂಡರಾದುಪ್ಪು ಈ ಪೊರ್ತುಗು ನಮ್ಮೊಟ್ಟಿಗೆ ಬರೊಂದುಪ್ಪುನಾರು ಬ್ಯಾಂಕಿಂಗ್ ಕ್ಷೇತ್ರದ ಮಲ್ಲ ಸಾಧಕರು ಶ್ರೀಯುತ ರಾಜೇಂದ್ರ ಕುಮಾರ್ ಅವರಿಗೆ ಆತ್ಮೀಯವಾದ ಶಾಲದ ಮಾನಾದಿಗೆ ಒಟ್ಟಿಗೆ ಎದುಕೊಂದಲ್ಲ. ಧನ್ಯವಾದಗಳು ಶ್ರೀಯುತ ರಾಜೇಂದ್ರ ಕುಮಾರ್ ಸರ್ ಅವರಿಗೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ತಮ್ಮ ಉಪಸ್ಥಿತಿಗೆ ಸೇರಿರುವ ಸರ್ವರ ಪರವಾಗಿ ಪ್ರೀತಿಯ ಧನ್ಯವಾದವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿಪರ್ಬ ಬಂದುಲೆ ಇದೇನೆಟ ವೇದಿಕೆ ನಾಲ್ ತಂಡ ವೇದಿಕೆ ಬತ್ತಂಡು ನನ್ನದೊಂಬುಗು ಆಜಿ ತಂಡ ವೇದಿಕೆ ಬತ್ತದು ನಲಿಕೆದ ಪ್ರದರ್ಶನ ಕೊರ್ರಂಡು ಅಂಚಾದ ನನ್ನ ದುಂಬುದ ಈ ಲೇಸ ಸುಧಾರಿಕೆ ನಿರೂಪಣೆಗೆ
ರಡ್ಡು ಜನ ಕುಡ್ಲದ ಪೆರ್ಮೆದ ನಿರೂಪಕರು ಅದ್ಭುತ ಸ್ವರಮಾಧುರ್ಯ ನಿರೂಪಕರ ದುಪ್ಪನಂಚಿತ್ತಿನ ಸನ್ಮಿತ್ರೆ ಸಾಹಿಲ್ ರೈ ಬೊಕ್ಕ ಶರ್ಮಿಳಾ ಅಮೀನ್ ನಿತ್ಯ ನಿರಂತರವಾದ ಮಲಮಲ್ಲ ವೇದಿಕೆ ಬೊಕ್ಕ ಕಾರ್ಯಕ್ರಮನ ಮಲ್ತೊಂದು ಉಪ್ಪನಂಚಿತ್ತಿನ ಒಂಜಿ ಪುಗಾರ್ತೆ ಪಡೆಯನಂಚಿತ್ತಿನ ನಿರೂಪಕ ಮಿತ್ರರು ಸಾಹಿಲ್ ರೈ ಬೊಕ್ಕ ಶರ್ಮಿಳಾ ಅಮೀನ್ ಇರುವರೆಗೊಂದು ಜೋರಾದ ಕೈತಾಟಿದೊಟ್ಟಿಗೆ ಎದುಕೊಂಡು ಬಂದನಿಗಳ ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ಗೌರವಾಧ್ಯಕ್ಷರು ಬೊಕ್ಕ ಕಾರ್ಯಕ್ರಮದ ರುವಾರಿಲು ವೇದಣ್ಣೆ ರಡ್ಜನ್ಲ ಜೊತೆ ಆದ ಶಾಲು ಪಾರ್ದು ಎದುಕೊಂಡು ಶ್ರೀಯುತ ಸಾಹಿಲ್ ರೈ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಅಂಚೆನೆ ಶರ್ಮಿಳಾ ಅಮೀನ್ ಇರಿಗ್ಲ ಸ್ವಾಗತನ ಸಂದಾಯಿತ ಮಲ್ತೊಂದು ನನ್ನದೊಮ್ಮಗು ಸಾಹಿಲ್ ಬೊಕ್ಕ ಶರ್ಮಿಳಾ ಅಮೀನ್ ರಡ್ಜನ ಅದ್ಭುತವಾದ ಈ ಕಾರ್ಯಕ್ರಮನ ದುಮ್ಮುಕೊಂಡು ಪೇರು ಅಂಚಾದ ವೇದಿಕೆನ ಅಕ್ಲೆಗ್ಯಾನ ಹಸ್ತಾಂತರ ಮಲ್ತೊಂದುಲ್ಲ ನಮ್ಮೊಟ್ಟಿಗೆ ಸಾಕಾರ ಕೊರೊಂದುಪ್ಪು ನಂಚೆತ್ತಿನ ಮಾತೇರೆಗ್ಲ ಬೊಕ್ಕರ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಎನ್ನ ಪಾತೆರನ ಎಡೆಗೆ ಮುಗಿತೊಂದುಲ್ಲ ಮಾತೇರೆಗ್ಲ ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನೊಚ್ಚಿನ ಪಿಲಿ ಪರ್ಬ ರಡ್ ಸರ್ತೆ 25 ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತೆರೆ ನಿತೇಶ್ ಎಕ್ಕಾರ್ ಮೇರೆ ನಿಕಲ ಮಾತಿರ್ನೆಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ ಬರುಡು Check, check, test, test, check, volume, check, test. Check. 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 ಸೊಲ್ಮೆಲು ನಿತೇಶ್ ಹೆಕ್ಕಾಡ್ ಮೇರೆಗ ತುಳುನಾಡು ಸತ್ಯ ಧರ್ಮದ ಬೂಡು ಇಂಚಿತ್ತಿನ ತುಳುದ ಮಣ್ಣದ ಒಂಜಿ ಪೊರ್ಲುದ ಕಲೆ ಎಂದು ಪಂಡ ನಮ್ಮ ಪಿಲಿವೇಶಗೂ ಈ ಪೊರ್ಲುದ ಭವ್ಯ ವೇದಿಕೆಯನ್ನು ಕೊರ್ತಿನಕಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕಲು ಸೇರ್ಚಿನ ಪಿಲಿ ಪರ್ಬ ರಡ್ಡು ಸಾರತ್ತ 25 ಸ್ವಾಗತ ಸುಸ್ವಾಗಮ ಮಾತೆರ್ಲ ಕಾತೊಂದು ಪುಣು ಪಿಲಿಕುಲು ಏಪ ಬತ್ತು ವೇದಿಕೆಡ್ ಪಜ್ಜೆ ಪಾಡುವ ಅಂದು ಪಡದು ಅಣ್ಣ ಒಂಜಿ ಪಾತೆರ ಶರ್ಮಿಳಾ ವೇದಿಕೆಡ್ ಏತ್ ಪಿಲಿಕುಲು ಬರ್ಪಾದಂದು ಗೊತ್ತಿಜಿ ಅಣ್ಣ ನಿಜವಾಯಿನಂಚಿನ ಪಿಲಿಕುಲು ಎಂತ ಓಡುಂದಾಂಡ ಹೊರ ವೇದಿಕೆಯನ್ನು ತೋಡು ತುಲೆ ನಾವು ಮಾತ ತುಳುನಾಡದ ತುಳುವೇರು ಸೇರ್ದಿನಂಚಿನ ವೇದಿಕೆ ನಿಜವಾಯಿನಂಚಿನ ಪಿಲಿಕುಲು ಉಂಡಾಯಿನಂಚಿನ ವೇದಿಕೆ ಸಂಚನೆ ಇತ್ತೆ ಕುಡೊಂಚಿ ತಂಡನೆ ನಮ್ಮ ಲೆಪುನಂಚಿನ ಪೊರ್ತು ಈ ತಂಡದ ಬಗ್ಗೆ ಪನೊಡುಂದಾಂಡ ಈ ತಂಡ ಶುರುವಾದ 2 ವರ್ಷ ಆಯ್ನಿ ಅಂಡ್ ಈ ಒಂಜಿ 2 ವರ್ಷಡ್ ಜಾನಪದ ಕಲೆ ಸಂಸ್ಕೃತಿ ತುಳುನಾಡದ ಆಚಾರ ವಿಚಾರ ನೆತ್ತ ಬಗ್ಗೆ 200 ಹೆಚ್ಚ ಕಾರ್ಯಕ್ರಮ ಮಲ್ತಿನಂಚಿನ ಪೊರ್ಲುದ ತಂಡ ಅಂಚನೆ ಸಾಮಾಜಿಕ ಕ್ಷೇತ್ರ ಉದ್ಯಮ ಕ್ಷೇತ್ರ ಮಾಮಲ್ಲ ಬುದರ್ ಬೋಳ ಪ್ರಶಾಂತ್ ಕಾಮತ್ ಮೆರ್ನ ಒಂಜಿ ನೇತೃತ್ವಡೆ ನನಲಾತ್ ಸಾಧನೆ ಮಲ್ಪುಡು ಪನ್ಪನ ಒಂಜಿ ನಿಟ್ಟಿಡು ತಯಾರಾತಿನಂಚಿನ ತಂಡ ಚೋರದ ಚಪ್ಪಾಳದ ಮುಖ್ಯ ಖಂಡಿತವಾಗ್ಲ ನಾವು ಮಾತ ನಿರೀಕ್ಷರ್ ಕಾತೊಂದು ಉಪ್ಪುನ ಮಾತಾ ತಂಡಲು ಬತ್ತದ ಅಕಲ ಪಿಲಿಪ ಈ ವೇದಿಕೆ ತೋಜಾವಡ ಒಂದು ಪಣದ ಪಿಲಿ ಪರ್ಬದ ಈ ವೇದಿಕೆಗೆ ಆ ತಂಡನ ಪೆರ್ಮೆಡಲ್ ಎಪ್ಪುನಂಚಿನ ಸಮಯ ಬರ್ಡ್ ಜೋರಾಯನಂಚಿನ ತಾಟಿ ಮೋಕೆಡ್ ಎದುಕೊಂಡ ಕಾರ್ಕಳದ ಕಾರ್ಮಿಕದ ಮನ್ನಡು ಉಂಡಾಯನಂಚಿನ ಪಿಲಿ ಕಾರ್ಕಳ ಟೈಗರ್ಸ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ ರಡ್ಡು ಸಾರತೆ 25 ನನ್ನ ಬರ್ಪುನಂಚಿನ ತಂಡ ಕಾರ್ಕಳ ಟೈಗರ್ಸ್
ಪರ್ಬದ ಪಿಲಿ ತಯಾರುಂಡೆ ಪರ್ಬದ ಪಿಲಿತ ಸಮಯ ಇತ್ತೆ ಶುರು ಆಪುಂಡು. ಸಂಪ್ರದಾಯಬದ್ಧವಾದ ಬಾರಿ ಪೊಳ್ಳುಡು ಪಜ್ಜದ ಮಿತ್ತು ಪಜ್ಜೆ ಬಾರ್ದ ನಮ್ಮನ್ನು ಮಾತ ಪಿರಿತ ಲೋಕಗಳು ತೊಂದು ಪೋಯಿನಂಚಿನ ಕಾರ್ಕಳ ಟೈಗರ್ಸ್ ಗೆ ಬೇಡೋರ ಜೋರಾಯಿನಂಚಿನ ತಾಟಿ ಆಚೆನೆ ಟೀಮ್ ದ ಗುರುಕಾಲ್ ರಿತ್ತಡ ದಮಲ್ತಿದು ವೇದಿಕೆದ ಮಿತ್ತು ಬರಡು ಪನ್ನೋದಕ್ಕೆ ಏನೊಂದಿಲ್ಲ. ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ವೇದಿಕೆದ ಮಿತ್ತು ಕೊರಿಯರ್ ಟೀಮದ ಗುರುಕಾಲ್ ರಿತ್ತಡ ದಮಲ್ತಿದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಮೋಕೆಡಕ್ಕೆ ಏನೊಂದಿಲ್ಲ. ಅಣ್ಣ ಪಿಲಿಕುಲ್ ಒಂಚೂರು ಎದುರು ಬರೋಡು. ಎಸ್ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತೇವೆ. ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಕೆ ಪೇಜಾವರ್ ಸರ್ ದಾದ ಬಂದ್ಪರ್ ಗುರ್ಕಾಲ್ರು ಪ್ರಶಾಂತ್ ಕಾಮತ್ ಸಂಶಯ ಬರುವುದುಂಟು ಈತ ವರ್ಷ ಹೋಲುತ್ತಾರೆ ನಿಕ್ಕಲು ಈತ ಶೋಕದ ಬಿಲ್ಲಿನ ಪಾತ್ರ ಹೋಲುತ್ತಾರಂತ ನನ್ನ ಸುರುತ್ತ ಪ್ರಶ್ನೆ. ಪ್ರಶಾಂತ್ ಅಭಿಮಾನಿ ಬಳಗ ಈ ಪೊರ್ಲ ಕಂಠದ ಒಂದೇ ನಮೂನದ ಒಂದೇ ಲಕ್ಕಂತಿನ ಬಾರಿ ಪೊರ್ಲುದ ಒಂದು ಕೂಟನ್ ಪತ್ತ ಬೈದಾರೆ ಹಿರೆಗೆ ಬಕೀರ ಕೂಟ ತಕ್ಕಲಿ ಸುರುತ್ತ ಸೊನ್ನ ಸಂದೇಶ ಮಕ್ಕಳ ಆದ್ರೆ ಕಂಬುಲದಾರ ಬರ್ತೇವೆ ಬಡು ಪತ್ತೊಂದು ಸರಿ ಎಂಜಿ ರಡ್ಡು ವಿಷಯ ಪಂಡ್ರೆಂಡು ನಿಕಲ ಗುರುಕುಲಿಯ ಕೋಚ್ ಉಲ್ಲರಾರೆ ಮಹೇಶ್ ಅಣ್ಣ ದಾವಲ್ತದ ವೇದಿಕೆದ ಮೆತ್ತು ಬರೋಡು. ಶಮಿ ಅರೆಗೆ ಚೂರು ಬೈಕ್ ಕೊರ್ಲೆ ಮಗ ಮಹೇಶ್ ಅಣ್ಣ ಎರಡು ಬಾರಿ ಕ್ವೆಶ್ಚನ್ ಏನೇರುಂಡಿತ್ತೆ ದಾದ ಮಗ ಇರಂಬುದಾರೆ ಮಹೇಶ್ ಮಹೇಶರ ಏತ್ ದಿನ ಪ್ರಾಕ್ಟೀಸ್ ಮಾಡ್ತಾರೆ 1.5 ಮಂತ್ ಒಂಜರ ತಿಂಗಳು ಒಂಜರ ತಿಂಗೋಲ ಸೂಪರ್ ಒಂಚಿ ರಡ್ನೆ ದಾದ ಒಂದು ಪುರ ಬೇಲೆ ಪೋಪಿನ ಕಾಲೇಜ್ ಪೋಪಿನ ಕೆಲವೇರು ಬೇಲೇರು ಬೋಪೇರು ಕೆಲವೇರು ಕಾಲೇಜ್
ಕೆಲವರು ಕಾಲೇಜ್ ತಗೊಳ್ಳೋದು, ಕೆಲವರು ಬೇರೆ ತಗೊಳ್ಳೋದು. ಒಂದೇ ಲೆವೆಲ್ ಅಲ್ಲಿ ಬಂದ ಮೈದಾನ ಅವು ವಿಷಯ. ಥ್ಯಾಂಕ್ ಯು ಸರ್. ಒಂದೇ ಲೆವೆಲ್ ನನ್ನಂಚಿ ಗ್ರ್ಯಾಂಡ್ ರಿಹರ್ಸಲ್ ಅಪ್ಪ ಮಾಡ್ತೀವಿ. ಗ್ರ್ಯಾಂಡ್ ರಿಹರ್ಸಲ್ ವಿತ್ ತಾಸೆ ದೋಲು ದಕ್ಕಲ್ಲ ಒಟ್ಟಿಗೆ ಗ್ರ್ಯಾಂಡ್ ರಿಹರ್ಸಲ್ ಕೊಡೆ ಬಂದಾರ ಕೋಡೆ ಒಂಜಿ 4 ದಿನ ಮಲ್ದ 4 ದಿನ ಮಲ್ದ 4 ಡೇಸ್. ಸೂಪರ್, ವೆರಿ ಗುಡ್. ಕಂಬುದಾರ ಇರೋ ಬಿದ್ದಣ್ಣಗೆ ಒಂಜಿ ಸೊರ ಲೆಕ್ಕದರತೆ ಅವ್ರು ಒಂಚೂರು ಲೆಕ್ಕಲ್ಲಮ್ಮ ಸ್ವಲ್ಪ ಬಿದ್ದಣ್ಣಗೆ ಯಾಕಂತ ವಾವ್ ವಾವ್ ಸೂಪರ್ ಸೂಪರ್ ಸೂಪರ್. ಅಲ್ಪರ್ದ ಆ ಸ್ವರ ಲಕ್ಕನೆ ಕಲ್ ಮೇಯ್ಪುರಿ ಇರ್ಮಲ ಒಂದು ಶಾಹಿದ್ ಆತ ಪೊಗ್ಲುದೊಂಜಿ ಸ್ವರನ ಬಕ್ಕ 4 ಜನದ ಪೌಲ ಅವ್ರು 4 ಜನ ಏನೊಂದು ಗೊತ್ತಾಪುಜಕ್ಕತ್ತೆ ಬಾರಿ 4 ಜನದ ಪೌಲ ಬಾರಿ ದುನ್ನದ ಪೌಲ ಸೋಕುತ್ತಲು ರಂಗ್ ಏರು ಇದ್ದೀನಿ ಮಗ ಕಾರ್ಲದ ಅಕ್ಕಲೆಲ್ಲ ಉಡುಪಿಡ್ದು ಬೈತಾರ ಎಲ್ಲ ಪಿಲಿತ ರಂಗ್ ರಂಗ್ ಒಯ್ದಿನಾರ ಬಲೆ ಮಗ ಉಳ್ಳೇರ ಇಜ್ಜರದೆ ಕಾರ್ಲದಾರ ಉಡುಪಿದಾರ ಉಡುಪಿ ಉಡುಪಿ ಅದೇ ಉಡುಪಿ ದೇಪಂಡ ಕೆಲವು ಸಾರಿ ರಂಗಿನ ಬರ ತೂನಾಗ ಕಾರ್ಲದ ಹತ್ರ ಕುಡ್ಲದ ಉಡುಪಿದ ಕುಡ್ಲದ ರಂಗ ತೂನಾಗ ನಾಡ್ಪತ್ತರ ಸಾಧ್ಯ ಹಾಕೊಂಡು ಬಾರಿ ಪುರ್ಲುದ ರಂಗ್ ಅಲ್ಲಿ ಪಕ್ಕ ಪೌಲ ಪಾರ್ದು ಪೌಲಡ್ ಪಲ್ಟಿ ಆಗಿದೆ ಮೂಜಿ ಪಿಲಿಕುಲು ಪೌಲಡ್ ಪಲ್ಟಿ ಆಗಿದ್ರೆ ಏನ್ ಮಗ ಹೊಲಕುಂತಿದೆ ಪೌಲ ಪಾರ್ದು ಪಲ್ಟಿ ಆಗಿದ್ರೆ ಹಾಕಲು ಸೂಪರ್ ಸೂಪರ್ ಪಾತಾರೆ ಅವೇ ವೆರಿ ಗುಡ್. ಬ್ಲಾಕ್ ಟೈಗರ್ ಪ್ಯಾನಲ್ ಎಟ್ಟಾಗ್ತದೆ ಮಗ ಬ್ಲಾಕ್ ಟೈಗರ್ ಬಾರಿ ಸೂಪ್ ಮಾಡ್ತಿದ್ದಾರೆ. ಮುಡಿ ಬಾರಿ ಸೋಕುಡು ಪಾಸ್ ಮಾಡ್ತಾರೆ ಮುಡಿತಾರೆ. ನನ್ನ ಮರಕಾರದ ಬಾರಿ ಪುರ್ಲುಡು ನಮ್ಮ ಕುಡ್ಲದ ಅಕ್ಲಿಗೆ ತೋಜಾದಾರೆ ದೇಪಂಡ ಕುಡ್ಲದ ಪಿಲಿ ಆನಾಗ ಮರಕಾರ ಬರಿ ಕಡಿಮೆ ಅವು ಉಡುಪಿಡನ್ನ ಮಾತ್ರ ಅವು ಆಗ 7 ಫೀಟ್ದ ಮುಟ್ಟ ಕಾಡುಪೇಟೆ ತಕ್ಕಲು 7 ಫೀಟ್ದ ಮುಟ್ಟ ಇಷ್ಟಮಾಲಿಂಗೇಶ್ವರ ತಕ್ಕಲು 5 ಜಾಸ್ತಿ ಅಂಚ ಅದ್ರ ಗಲಸೆ ದೇಪಂಡ ಇಗಳು ಕುಡ್ಲ ಉಡುಪಿಗಳ ಜಡ್ಮೆಂಟ್ ಹೋದಾಗ ಈಗಲೇ ಸಿಗತ್ತೆ ಆಜಿ 7 ಫೀಟ್ದ ಮರಕಾರನ ಗಲಸೆ ಹಾಕಲು ತಾಸೆ ದೋಲ್ ಸೂಪರ್ ಮಗ ವೆರಿ ಗುಡ್ ಪಾತ್ರ ತಾಸೆ ದೋಲು ಪಕ್ಕ ಟ್ರಂಪಿಟ್ ಶಾಯಿಲ್ ಯಾನ್ ಮನಸ್ಸು ಹೋನಕ ಪಕ್ಕಲು ಈತ್ ಜನಲ್ ಉಂಡಕ್ಕೆ ಅಪ್ಪ ಪಿದಾಡು ಮುಂಡಾಸ್ ಕಾಡು ಉದುತ್ತಿ ಅಂತಲ್ಲ ಬಲಸರ ವೈದ್ಯನ ಕಲಟಿ ಆತ್ತು ಪೊರ್ಲುಡು ತಯಾರಾದ ಬೈದಾರೆ ಅದೇ ಬಲಸರ ಬಂದ ದಾದ ಗೊತ್ತುಂಡೆ ಆ ಶಿಸ್ತು ಪಕ್ಕ ನನಂತಾದ ಬಟ್ಟ ಅವ್ನು ಅಡಿಗೆದ ಕೋರಿದ್ಲೈ ವನಸ್ಪಾಲ್ ಕಲ್ತೆ ಅಂಡ ಕಣ್ಣಿಗೆ ಒಂಜಿ ಐಸರದ ಬಂಜರದ ವನಸ ಬಲಸದೇರ ಹಾಕಲೆ ವನಸ್ ಮಾಡ್ತದೆ ಅಕಲು ಒರಿಯಾಡ್ದ ಮುಂಡಾಸ್ ಕಟ್ಟೊಂದಿಲ್ಲ ಆ ಮಗಲು ಬಲಸನ ಟೀಮ್ ಓಡು ಅಂಚ ಅನ್ಯನ್ಯಾನ ಬಾರಿ ಶೋಕದ ಮಗ ಈಗಲ್ಲ ದಾಸೆ ದೋಲುದಾರ ಅಂತ ಪಾಕರಚಿ ಈಗ ಆ ಮುಲ್ಪ ಬಂದಾಗ ಆ ದೋಲು ಕೈಪು ಬರೋದು ಕೈಪು ಬಂದುಂಡು ಆ ಕೈಪು ನೋಡಿದ ಅದ್ಭುತವಾದ ಕೊಡ್ತಾರ ಇರಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಬರೋದಿಲ್ಲ ದೋಲ್ತಾರೆ ಅವೇ ಆಯ್ತು. ಒಟ್ಟಿಗೆ ದಂಡೆ ಕಲಸಿದ ಎಟ್ಟೆ ಆಗ್ತದೆ ಪರ್ಬದ ಬಿಲಿ ಬೊಕ್ಕಲ್ ಎಟ್ಟೆ ಆಗ್ತದೆ ಒಟ್ಟು ಪನ್ಪುನಂಡ ಕೋಆರ್ಡಿನೇಷನ್ ಇಡೀ ಟೀಮ್ದ ಕೋಆರ್ಡಿನೇಷನ್ ನೋಡತ್ತೆ ಸೂಪರ್ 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 ಮಾಡ್ತಾರೆ ಅವೇ ಭಾಳ ಆಗ್ತದೆ. ನಿಕ್ಲಿಗೆ ದೇವರ ಎಟ್ಟೆ ಮಾಡ್ಕೊಂಡು ಎಲ್ಲ ಪ್ರಶಾಂತ್ ಕಾಮತ್ತೆ ಪ್ರಶಾಂತ್ ಕಾಮತ್ ಬಳಗ ನಿಕ್ಲಿಗೆ ಎಟ್ಟೆ ಒಂಜಿ ಭವಿಷ್ಯ ಉಂಟು ಆ ಭವಿಷ್ಯದ ಹೊರತಲ್ಲಿ ಪ್ರತಿ ವರ್ಷ ಲೆಂಕಲ ಪನ್ಪೋಗಿ ಈ ಬಿಲಿ ಬದಬಲೆ ಎಟ್ಟೆ ಒಂಜಿ ಚಾತುರ್ಪದ ಬಿಲ್ ಇದು ಮಾಡ್ತಾರೆ ಹಾಗೆ ಬದಬಲಿ ಬಂದು ರಿಕ್ವೆಸ್ಟ್ ಮಾಡ್ತಾರೆ. ಸೊಲ್ಮೇಲೆ ಕೆ ಪೇಜವರ ಬಾರಿ ಪೊರ್ಲು ಒಂಜಿ ತೀರ್ಪುಗಾರರ ಅದು ಕರೆಕ್ಟ್ ಸೂಕ್ಷ್ಮ ಮಾಡುತ್ತುದು ಪ್ರತಿ ಒಂಜೆಲ್ಲ ಪೊರ್ಲುದು ತಿರ್ಲದ ಪಾತ್ರ ದೊಟ್ಟುಗು ತೆರಿಪಾದ್ಕೋರ್ನಂಚಿನ ನಮ್ಮ ತೀರ್ಪುಗಾರರ ಕೆ ಪೇಜವರ ಮಾಮಲ್ಲ ಜಾನಪದ ವಿದ್ವಾಂಸರಿಗರ ಜೋರಾಯನಂಚಿನ ತಾಟಿ ಬರಡಂ ಅಂಚೆನೆ ನನ್ನ ದುಂಬು ಸರಿಯಾಗಿ ನಂಚಿನ ಕಣ್ಣದ ದಿಟ್ಟಿಡು ತೂದು ಒಂತೆ ಅಂಚಿ ಇಂಚಿ ಆದಿತ್ತಿರಲ್ಲ ಅವೇನು ಸರಿಯಾದ ಪನ್ಪನಂಚಿನ ವ್ಯಕ್ತಿ ಎನ್ನ ಗುರುಕುಲು ಗೌರವಾನ್ವಿತ ಕದ್ರಿ ನವನೀತ ಶೆಟ್ರು ದಾದ ಪನ್ಪನ್ ವೇದವ್ಯಾಸ ಕಾಮತ್ಯನ ನೇತೃತ್ವದ ಒಂದು ಕಂಬಳ ಜಪ್ಪಿನ ಮೊಗರ ಕಂಬಳ ಆ ಕಂಬಳದ ಬಗ ಅವರು ಪುನಃ ಕೊಂಬುದ ಸ್ವರ ಆರಂಭನೆ ತೋಜಿದು ಬರ್ತದೆ. ಆ ಕೊಂಬುದ ಸ್ವರನೇ ಮಾತ ಸಭೆ ಹೊರ ಆ ಪಿಲಿತ ಬಾಯಿ ಹಿಡ್ದು ಉಲಾಯಿ ಬರ್ಪಿನಂಚಿನ ಆ ತಂಡವು ಪಂಪಿನ ನಿರೀಕ್ಷೆ ಇರ್ತದೆ. ಅವು ಆರಂಭ ಅವು ಅಲ್ತಿರ್ದೆ ನಿಕ್ಕೆಲ್ಲ ಟೀಮ್ದ ಅವು ಲಕ್ಕೊಂದು ಬೈದಿದ್ದವು ಒಂಜಿ ತಾಟಿ ಬಟ್ಲೆ ಅಲ್ತಿರ್ದೆ ಆರಂಭ ಉಲಾಯಿ ಬರ್ತಾರೆ
ಕೊಂಬುದ ಸ್ವರ ತುಳುನಾಡದ ಧ್ವಜ ಐದು ಬೊಕ್ಕ ನಿಕಲ್ನ ಲಾಂಛನ ಧ್ವಜ ಹಿಮ್ಮೇಳದ ಪುರ ಮುಂಡಾಸ್ ಕಟ್ಟೊಂದು ಪಲ್ಲೆಂಕಿಡು ಪಿಲಿತ ಮಂಡದಿ ಒಂದು ಬರ್ತಾರೆ. ನಮ್ಮ ಸ್ಪರ್ಧಾ ನಿಯಮಡ್ ಸಾಂಪ್ರದಾಯಿಕ ವಿಚಾರೆಲ್ಲ ಉಂಟು. ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ಎಂದು ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಮುಂದೆಲ್ಲ ಪರಿಗಣನೆ ಮಲ್ತೊಂದುಲ್ಲ. ಕ್ರಿಯೇಟಿವಿಟಿ, ಹೊಸತನ ನೆಕ್ಕೆ ಸ್ವಾಗತ ಖಂಡಿತವಾಗ್ಲ ಉಂಟು. ಬಹುಶಃ ಒಂದೊಂದು ಹೊಸ ಪ್ರಯತ್ನ ಪಿಲಿತ ಮಂಡ್ಯದಂಚ ಓಪನ್ ದಿಯೋಲಿಯಾ ಪಂಪಿನ ಪ್ರಶ್ನೆಗೆ ಉತ್ತರ ಕೊರ್ಪಿಲೆಕ್ಕ ಐತ ಪಿರವುಡು ಪಿಲಿ ವೇಷಗೆ ಉಪಯೋಗ ಮಲ್ಪುನ ರಡ್ಡು ಮಂಡೇನೆ ಅವೇನು ಮುಚ್ಚೊಂದು ಬೈದಾರೆ. ಐತ ಮಿತ್ತು ಕುಂಟು ಪಾಡದೆ ಅವೇನು ಪತ್ತೊಂದು ಬೈದಾರೆ. ಅಂಚಾದ ಎದುರುಡು ಸಾಂಪ್ರದಾಯಿಕವಾಯಿನ ಆ ಪಿಲಿ ಮಂಡೇನೆ ಪಲ್ಲೆಂಕಿಡಿದಿ ಒಂದು ದುಂಬು ಬತ್ತಾರೆ. ಲಟ್ಟೆ, ಆ ಲಟ್ಟೆದ ಅಲಂಕಾರ, ಆ ಲಟ್ಟೆ ಏಪ ಇತ್ತಿನಿಂದ ಕೇಂದ್ರ ದುಂಬು ಗಾಡಿಲ ಇತ್ತಿಜಿ, ಟ್ಯಾಬ್ಲೋಲ ಇತ್ತಿಜಿ, ಅಪ್ಪಗ ಸಬೇಟ್ ತೋಜೋಡು ಬಣ್ಣದ ಲಟ್ಟೆ ಹಿಡ್ಕೊಂಡು ಒಂದಿದ್ದೀನಿ. ಐದು ಪಕ್ಕ ವಾಹನ ಬರ್ತದೆ, ಐದು ಪಕ್ಕ ಟ್ರಕ್, ಆ ಟ್ರಕ್ಗೆ ಪ್ರಭಾವಳಿ ಅವೇನು ಪೂರ ಒಂಜೆಗೆ ತೋಜದು ಗುರಿಯಲ್ಲಿ ಲಟ್ಟೆ ಪ್ರಭಾವಳಿ ಅವೇನು ತುಂಬೊಂದು ಬರ್ಪಿನಂಚಿನ ಶೈಲಿ ಅವು ಮೆರವಣಿಗೆಗೆ ಅಂಕೊಂಡು ವೇದವ್ಯಾಸ ಕಾಮತಿರ್ 25,000 ರೂಪಾಯಿದ ಬಹುಮಾನ ಪ್ರತ್ಯೇಕವಾದ ಮೆರವಣಿಗೆ ಪಂಪಿನಂಚಿನ ವಿಚಾರ ದೀತೇರು. ಮೆರವಣಿಗೆಗಳ ನಿಕಲು ಗಮನ ಕೊಡ್ತಾರೆ. ಎಡ್ಡೆ ಆತಂಡೆ ಅಂಚ ಮಾತಿರ್ಲ ಕೈಟ್ಲ ಜಂಡೆ ಸಾಲಾದ ಎದುರು ಅವಳು ಜಂಡೆನ ದೀದೆ ಸುರುಕು ನಿಕಲು ನಮಸ್ಕಾರ ಮಲ್ತಿನ ಅವಳು ಎಡ್ಡೆ ಆತಂಡೆ. ನಿರ್ದೇಶನ ಲಕ್ಕದ ತೋಜೊಂದಿತ್ತು ನೆಟ್ಟು ಧರಣಿ ಮಂಡಲ ವರ್ಮ ನಿಮಿಷ ಅಂತಾರೆ. ಐಟೆ ವೃತ್ತಾಕಾರದ ರಚನೆಲು ಬೇತೆ ಬೇತೆ ನಮ್ನೆದ ಫೋಸ್ ಸ್ಟೆಪ್ಸ್ ಫಾರ್ಮೇಶನ್ ಎಲ್ಲ ಲೆಕ್ಕ ಬಾಡುದು ಪೋಯ ಮಸ್ತ್ ಜನ ವಿಡಿಯೋಗ್ರಾಫರ್ ನಕಲು ಫೋಟೋಗ್ರಾಫರ್ ನಕಲು ಉಳ್ಳೇರಿ, ಯೂಟ್ಯೂಬರ್ಸ್ ನಕಲು ಉಳ್ಳೇರಿ. ಮಾತೆಲ್ಲ ಬೆಸ್ಟ್ ಫೋಸ್ ಒಂದು ಕಾತೊಂದುಳ್ಳೇರಿ. ನಿಖಿಲ್ನ ವರ್ಮ ನಿಮಿಷದ ತಂಡಡ್ ಕಡಿಮೆ ಕಡಿಮೆ 40 ನಮ್ನೆದ ವೈವಿಧ್ಯಮಯ ಫೋಸ್ ಡೇಟ್ ಫೋಟೋ ಬರೀ ಹಾಕೊಂಡು ಇನ್ನು ಲೆಕ್ಕ ಜಾಸ್ತಿ ಕೊಡುತ್ತೆ ಏತುಂಡು. ಅರಾತ್ ಅಂದಾಜಿ ಮಲ್ದಿಜರು ಬಟ್ ಸುಮಾರು ಉಂಡು ಅಂದಾರು ಪನೊಂದಿಲ್ಲೇರು. ಒಂದು ಬೇತೆ ಬೇತೆ ವಾಹಿನಿ ಲೈವ್ ಆಪುಂಡು ಯೂಟ್ಯೂಬ್ ಬೊಕ್ಕ ತೂಲೆ ಐದು ಬೊಕ್ಕ ಒಂಜೊಂಜೆ ಲೆಕ್ಕ ಬಾಡುದು ಪೋಲೆ ಏತ್ ನಮ್ನೆದ ಫೋಸ್ಲೇನು ಐಟ್ ಗುರುತ್ ಮಲ್ಪರ ಆಪುಂಡು ಬಂಡದು ಬಾರಿ ಪೊರ್ಲಾತಂಡು. ಕಿನ್ನಿ ಪಿಲಿ ಮರಕಾರ ಕಟ್ಟೊಂದು ನಲ್ದಿನ ಪೊರ್ಲಾತಂಡು. ಬ್ಲ್ಯಾಕ್ ಟೈಗರ್ ಪಲ್ಟಿ ಹಾಕದೆ ಪಲ್ಟಿ ಎಡ್ಡೆ ಎತ್ತಂಡು ಮುಡಿ ಹಾಕಿನ ಮುಡಿ ಹಾಕುನ ಪೊರ್ಲು ಅವೇನು ನಿಕಲು ತೋಜಾಯಿನ 5 ಲೆಡ್ಡೆ ಆತಂಡು. ದಯಪಟ್ಟ ಐದು ಪ್ರಾಧಾನ್ಯತೆ ಉಂಟು. 10 ಮಾರ್ಕ್ ಮುಡಿ ಹಾಕುನಿಕ್ಕೆ ಉಂಟು. ಅಂಡ್ ಆ ಮುಡಿ ಹಾಕುನಿಕ್ಕೆ 10 ಮಾರ್ಕ್ ಉಂಡು ಪಡ್ಡದು ಇಡೀ ತಂಡ ಆ ಸಂದರ್ಭದ ಸುತ್ತು ಮಲ್ದಿನ ಆ ಒಂಜಿ ನೃತ್ಯದ ವ್ಯವಸ್ಥೆ ಆ ಮುಡಿ ನೂಕೊಂದು ಬರ್ಪಿನ ಒಂಜಿ ಪ್ರದರ್ಶನ ಎಂಚ ಉಪ್ಪೋಡು ಆ ನಮ್ನೆಡು ಮುಡಿ ಹಾಕುನ ದೃಶ್ಯ ಆ ದೃಶ್ಯನ ನಿರ್ಮಾಣ ಮಲ್ತಿನ ಅವು ಬಾರಿ ಪೊರ್ಲಾಡು. ಮುಡಿ ಹಾಕದು ಒಕ್ಕೊಂಜಿ ಪಲ್ಟಿ ಹಾಕಿದ ನಲ್ತಿನ ಅರ್ನ ಉಮೇದಲ್ನ ಮೆಚ್ಚೋಡು ಅರ್ನ ಪುದರೆಂಚನ್ನ ಮುಡಿ ಹಾಕಿನ ರಾಹುಲ್ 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 ಕಿನ್ನಿ ಪಿಲಿ ಅನೀಶ್ ಅವಂತು ಒಂದು ಲಕ್ಕದುಂಟು. ಬ್ಲ್ಯಾಕ್ ಟೈಗರ್ ರೋಷನ್ ರೋಷ್ ರೋಷನ್ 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 ವಾವೂರು ಕುಂದಾಪುರ ಕುಂದಾಪುರ. ಸಾಮಾನ್ಯವಾದ ಬ್ಲ್ಯಾಕ್ ಟೈಗರ್ ಬಂದಾಗ ಕೆಲವರು ಎನ್ನುವ ನಮ್ಮ ಒಲ್ತಾಡಲ ಉತ್ತರ ಭಾರತದ ಬೈದಿನ ಕುಲ ಅಂದ್ರೆ ಉತ್ತರನೇ ನಮ್ಮ ಕರಾವಳಿಯಿಂದ ಉತ್ತರ ಭಾಗದ ಕುಂದಾಪುರದ ಬೈದಿನ ಬ್ಲ್ಯಾಕ್ ಟೈಗರ್. ಪರ್ಪದ ಪಿಲಿ ವಿಷ್ಣು ವಿಷ್ಣು ವಿಶು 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 ಮಕ್ಕಳ ಪುದರ್ದಾಯ ಬಂಪೆ ಬಂಡ ನಿಖಲೆ ಪುರ ವೈಯಕ್ತಿಕ ಬಹುಮಾನಲು ಉಂಟು.
ಈ ವಿಭಾಗಕ್ಕೆ ಪಂಡ ನಿಖಿಲೆಗೆ ಬಂಡ ವಿಭಾಗ ಈ ವಿಭಾಗಕ್ಕೆ ಉಂಟು ಈ ವಿಭಾಗಕ್ಕೆ ಬಹುಮಾನಲು ಉಂಟು ಅಪ್ಪಗ ಆ ಕಿಂದಿ ಬಿಲಿ ಏರು ಬ್ಲಾಕ್ ಟೈಗರ್ ಏರು ಬಂಪಿನ ಪುದರ್ ಗೊತ್ತು ಪೂಜಿ ಅಂಚಾದ ಆ ಪುದರ್ ಗೊತ್ತಾವಟ್ ಬಂಪಿನ ಕಾರಣ ನಿಖಿಲ ಪರಿಚಯ ಮತ್ತೆ ಭಾರಿ ಪೂರ್ವದ ಪರ್ಫಾರ್ಮೆನ್ಸ್ ಕಾರ್ಲಂತ ಬೈದಾರೆ ಒಂದು ಉಡುಪಿ ಜಿಲ್ಲೆದ ಬಿಲಿ ಮೂಜಿ ಜಿಲ್ಲೆದ ಪಿಲಿಕೂರು ಪಾಲ್ಪಡೆ ಒಂದುಂಟು ಈ ಪರ್ಪಾಡು ಉಡುಪಿ ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಕಾರ್ಲದ ಗೋಳದ ಪ್ರಶಾಂತ್ ಕಾಮತೆರೆ ಇರೆಗ್ಲಿಂದ ಅಭಿನಂದನೆ ಗೊರ್ಪ ಇನ್ನ ಉಮೇದು ಸರಿ ಎಲ್ಲೆಲ್ಲ ಅಂಶಲೇನ ತೂಕುದು ತೂಲಿತದು ಬಾರಿ ಪೊರ್ಲುದ ವಿಷಯನ ಪಂಡೇರ ನಮ್ಮ ನವನೀತ್ ಶೆಟ್ರು ಹೊರ ಜೋರಾಯನ ಚಪ್ಪಾಳೆ ಅಂಚನೆ ನಮ್ಮ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಮೊದಲು 20 ನಿಮಿಷ ಆದ ಗೇಮ್ ಉಂತಾನಗನೆ ಪ್ರೇಕ್ಷಕರು ಪಂಪಿದೆ ಎಂಗುಲ್ ದಾಲ ಪನೊಡೊಂದುಜ್ಜಿ ಬೊಕ್ಕಲ ಪಂಪಿನ ಮೊಗಲು 20 ಪಂಡೇರೆ ಯಾನ್ ಬೊಕ್ಕಲ ಪಂಪಿನ ದಾದ ಪಂಡ ಮೆರವಣಿಗೆ ಭಕ್ತಿಗೀತೆ ಸುರುಟು ಅನ್ನ ಕೊಂಬು ಬಂಡಗನೆ ಹೊರ ಮೈ ರೋಮಾಂಚನ ಅಂದೆ ಐದು ಬೊಕ್ಕ ಭಕ್ತಿಗೀತೆ ಆ ಭಕ್ತಿಗೀತೆ ಬತ್ತಿನ ಪೊರ್ಲು ಭಾರಿ ಭಾರತ ತಾಸೆ ಡೋಲು ಕೊಂಬು ಟ್ರಂಪೆಟ್ ದಾಕುಲು ಬರ್ಪಿನೇ ಒಂಜಿ ಪೊರ್ಲು ಪಿಲಿಕುಲ ಹೆಚ್ಚಿಗೆ ನಿಗುಲು ಸುರುಟು ಬಂದಾಗ ನಿಗಲಂತ ಉಪ್ಪಿನ ಬಾರಿ ಒಂಜಿ ಪೊರ್ಲು ಬಾರಿ ಮಂಡಾಸ್ಕಂತ ಬಾರಿ ಪ್ರಮೋಟ್ ಬೈದಾರೆ ಬಾರಿ ಪೊರ್ಲುಡು ಉರ್ತೊಂದು ಬೈದಾರೆ ಐದಪ್ಪಿನವರು ಭಾರತ ಹೋಗ್ಬಿಟ್ರೆ ಒಂಜಿ ನಿಮಿಷ ಅದು ಏದು ಶಿಸ್ತುಬದ್ಧ ಬಂಡು ಹೊರ ರಪಕ್ಕ ಕಣ್ಣು ಹಂಚಿ ಪಾಡ್ಲೆ ಆ ತಾಸದ ಉತ್ತದಿಲ್ಲ ಸ್ಟೈಲ್ ಲೆಕ್ಕ ಆ ಸುತ್ತ ಇದ್ದ ಬಕ್ಕಾಗಲ್ಲ ಕೈ ಕಡದು ಶಿಸ್ತು ಸಮೇತ ಕೈ ಬಿಡಂದೆ ಕೈ ಕಡದು ಸಮೇತ ಶಿಸ್ತು ಶಿಸ್ತು ಬರ್ತೀನಲ್ಲ ಖಂಡಿತ ಈಗ ಮೆಚ್ಚೊಡಿತ ಅವು ಬನ್ನಗಲಂಚನೆ ಆ ಭಾರತ ಬತ್ತೊಂದು ಪಿಲಿತ ಮಂಡಿನ ಪಲ್ಲೆಂಗಿರ್ದಿ ಒಂದು ನವೀನ್ ಶೆಟ್ರು ಬಂಡ್ಲೆಕ್ಕ ಸುರು ತೂಪಿನ ಆಂಡಲ ಐಕ ಮಹತ್ವ ಉಂಡು ಆ ಪಲ್ಲೆಂಗಿದ ಆತು ಐಕ ಮರ್ಯಾದೆ ಉಂಡು ಆ ಮಂಡೆಗೆ ನಮ್ಮ ಮಾತ ಏನು ಊದು ಪೂಜೆ ಇದ್ದಿದ್ದು ಊದು ಪೂಜೆ ಮಾಲ್ತದ ಲೋಬಾನ ಪಾರ್ತಿ ಇನಿ ಮಾಲ್ತದ ಕೊಣದು ಅಂಚನೆ ಕೊಣದು ದೀಪರಾಡ ಉಂಟಾಯ್ಕೆ ಮಹತ್ವಲ ಉಂಡೈ ಅದೇ ಥರ ಪಲ್ಲೆಂಗಿಡ ಕನಪಿನ ನಮ್ಮ ತೂಪಿನ ಶುರುವಾಂಡಲ್ಲ ಅವು ಕರೆಕ್ಟ್ ಬಾರಿ ಪೊರ್ಲಾತದ್ದು ಬಾರಿ ಸೋಕಾತ ಜಂಡೆ ಮಾತಿರ್ನ ಜಂಡೆ ಬೀಜ ಒಂದು ಬರ್ಪಿನ ದಂಡಿಗೆ ದಪಿಲಿ ನವನೀತ್ ಶೆಟ್ರು ಬರ್ಲೆಕ್ಕನೆ ಬಾರಿ ಒಂಜಿ ವೈವಿಧ್ಯಮಯ ಬಾರಿ ಪೊರ್ಲುಡು ಆ ಮಾತ ಪಿಲಿಕುಲ್ಲ ತುಂಬೊಂದು ಬಂದದ ಆ ದಂಡಿಗೆ ದಪಿಲಿ ಒಂದುಂಟು ಬಾರಿ ಪೊರ್ಲುಡು ಕಣ್ಣ ಇದ್ದಾರೆ ಆ ಜಂಡೆ ಮಾತಾಡಿದಲ್ಲ ಇತ್ತಂಡೆ ಧರಣಿ ಮಂಡಲ ಅಪ್ಪೆ ಬಿಲಿದ ಬಾರಿ ಒಂಜಿ ಪೊರ್ಲುದ ಅಭಿನಯ ಬಾರಿ ಪೊರ್ಲುದ ಅಭಿನಯ ಆ ಮಂಡಲ ಆ ಜನಕ್ಕೆ ಸೂಟ್ ಹಾಕೊಂಡು ಪಿಲಿಕ್ಕೆ ಆ ಪಿಲಿಕ್ಕೆ ಅಭಿನಯ ಎಲ್ಲ ಬಾರಿ ಪೊರ್ಲಾತನು ಮರಿ ಪಿಲಿಲ್ಲ ಈಗ ಎಡ್ಡ ಸಾತ್ ಕೊಟ್ಟುಂಡು ಅವು ಧರಣಿ ಮಂಡಲೋಡು ಬಾರಿ ಪೊರ್ಲುಡು ಮಾತಿರಲ್ಲ ಬಾಕಿದಾಗುಲ್ಲ ಇದೊಂದು ಸಾತ್ ಕೊಟ್ಟು ಬಾರಿ ಪೊರ್ಲುಡು ಕೊಡ್ತಾರೆ ವೈವಿಧ್ಯಮಯವಾದ ಬೇತೆ ನಮ್ಮ ನಡೆ ಆ ತಾಸ ಡೋಲು ಟ್ರಂಪೆಟ್ ದಾಗುಲ್ಲ ಅಂಜನ ಮಸ್ತ್ ಪದವಿದ್ದೀರ ಆ ಧರಣಿ ಮಂಡಲೋಡು ಈಗ ಬೇತೆ ನಮ್ಮ ನೆಟ್ಟಿನಿಗುಲವೇನು ಅಭಿನಯ ಮಲ್ತದ್ದು ಪ್ರಸ್ತುತಿ ಮಲ್ತರ ಬಾರಿ ಪೊರ್ಲಾತಂಡು ಧರಣಿ ಮಂಡಲ 9 ನಿಮಿಷದ ಧರಣಿ ಮಂಡಲದ್ದು ಸರ್ಕಲ್ ಒಂದು ಪಲ್ಟಿ ಪಾಡೊಂದು ಕೋಪಿನ ಬಾರಿ ಪೊರ್ಲಿತ್ತು ಆ ಧರಣಿ ಮಂಡಲೋಡು ಸರ್ಕಲ್ ಆದೊಂದು ಆ ಗ್ಯಾಪ್ಡು ಒರಿಯೇ ಪಲ್ಟಿ ಪಾಡೊಂದು ಪಾಸ ಒಂದು ಆ ಸರ್ಕಲ್ ಕೋಪಿ ನಾವು ಬಾರಿ ಪೊರ್ಲಾತನ ಒಂದು ನೆಟ್ಟ ಸುರು ಇನಿ ಬಾರಿ ಪೊರ್ಲಾತ ಅಪ್ಪೆ ಬೆಲಿತ ಪೌಲ ಆ ಧರಣಿ ಮಂಡಲ ಆಯ ಕೂಡಲೇ ಪೌಲ ಕುಣಿತೋಡುದು ಅಪ್ಪೆ ಬೆಲಿ ಸುರುಡು ಮತ್ತದ್ದು ಪಾಟ್ನ ಒಂಜಿ ಪೌಲ ಬಾರಿ ಎಕ್ಕೆಗಾರಿಕೆ ಅವು ಬಾರಿ ದುನ್ನದ ಎಟ್ಟೆ ಎನರ್ಜೆಟಿಕ್ ಬಂಕದ ಬಾರಿ ದುನ್ನದ ಮರಿಪಿಲಿತ ಪೌಲ ಅಂಚನೆ ಅಪ್ಪೆ ಬಿಲಿ ಎಂಚ ಅಂಚನೆ ಮರಿಪಿಲಿತಲ್ಲ ಪೌಲ ಬಾರಿ ಪೊನ್ನುಡು ಬಾರ್ದು ಪೌಲ ಕುಣಿತೋಡು ಮೂಜಿ ಪಿಲಿ 4 ಪಿಲಿ ಪೂರ ಪಿಲಿಕುಲ್ಲ ಲಿಂಬೆ ಪುಳಿ ಗಟ್ಟ ಬೈದಿನ ಬಣ್ಣಗಾರಿಕೆ ಬಾರಿ ಪೊರ್ಲುಂಡು ಬಣ್ಣಗಾರಿಕೆ ಬಾರಿ ಪೊರ್ಲುಂಡು ಬ್ಲಾಕ್ ಟೈಗರ್ದ ಕಸರತ್ತು ಬಾರಿ ಪೊರ್ಲಾತದು ನನೊಂದಿದಾದ ಬರ್ಪಿನ ಬಣ್ಣ 11 ಪಿಲಿಲ್ಲ 16 ಪಿಲಿಲ್ಲ ಅವರ ನಿಗುಲು ಅವು ಬಾರಿ ಪೊರ್ಲಾಗಿದ್ದನು ಐಕೆ ಬದಲಾಗಿದ್ದಂದ್ರೆ ದ್ವಾಸ ಡೋಲ್ದಾಗ ಪೂರ ಇನ್ವಾಲ್ವ್ಮೆಂಟ್ ಬಾರಿ ಸೂಗುತ್ತದೆ ಅರ್ಥ ಮಾಡಿ ಬಾರಿ ಪೊರ್ಲುಡು ಹಾಕ್ಯಾರೆ ಬಾರಿ ಪ್ರಮೋಟ್ ಈಸಿಡ್ ಹೋಗ್ತುಂಡು ಅರ್ಥ ಮಾಡಿ ಮರಕಾರದ ಬಿಲ್ಲಿ 2 ಬಿಲ್ಲಿ ಆ ಎಲ್ಲೆ ಬಿಲ್ಲ ಮಲ್ಲದ ಮರಕಾರದ 2 ಬಿಲ್ಲ ಬಾರಿ ಪೊರ್ಲುಡು ಹಾಕ್ತಾರೆ ಕಡೆಗೆ ಮುಕ್ತಾಯ ತಂಡದ ಮಾತ ಟೀಮ್ ವರ್ಕ್ ನೆಕ್ ಮೇರೆ ಗೆಲ್ಲ ಒಂಜಿ ಏತ್ ಸಮಯ ನೀವು ಪ್ರಾಕ್ಟೀಸ್ ಮಾಡ್ತಾರೆ ಇದೊಂದು ಒಡೆ ಬೋತರ ಬಣ್ಣಕ್ಕೆ ಮುಕ್ತಾಯ ಎಲ್ಲ ಆರಂಭ ಅಲ್ಲ ಬಾರಿ ಬರುವುದು ಒಂಜಿ ಟೀಮ್ ವರ್ಕ್ ಮಾಡ್ತಾರೆ ಈಗ ಇದು ನಿರ್ದೇಶನ
ಬಾರಿ ಕರೆಕ್ಟ್ ಆದಿತ್ತಂದ್ರೆ ಮಾತ್ರ ಸಾಧ್ಯ. ನಿರ್ದೇಶನ ಬಾರಿ ಪೊರ್ಲಿತ್ತಂದ್ರೆ ಲಾಸ್ಟ್ಗೆ ಆ ಭಕ್ತಿಗೀತೆಲ್ಲ ಬಾರಿ ಪೊರ್ಲಾತನ. ಆ ಭಕ್ತಿಗೀತೆ ಕೇಂದಾಗ ಹೊರ ಅಡೇಗೆ ಗಂಟು ಪೂರ ಒಂದಿತ್ತು ಬಾರಿ ಖುಷಿ ಭಕ್ತಿಗೀತೆ ಬಾರಿ ಪೊರ್ಲಾತಂದ್ರೆ ಟೋಟಲಿ ಬಂದ್ಬಿಟ್ಟು ನನ್ನ ಪರ್ಪದ ಬಿಲಿ ಬಾರಿ ಪುರ್ಲೋಟು ನಲ್ತೇನೆ ಬಾರಿ ಪುರ್ಲಾತಂದ್ರೆ ಈ ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕುಮಾರ್ ಕಾಮತ್ ಅಭಿಮಾನಿ ಬೆಳಗದಾಕಲ್ನ ಒಂಜಿ ತಂಡಗು ಎನ್ನ ವೈಯಕ್ತಿಕವಾಗಿ ಸೊಲ್ಮೇಲೊಂದು ಪಣೊಂದು ಒಂದು ನಿಮಿಷ ಮಗ ಒಂದು ಬಾರಿ ಅಗತ್ಯದ ವಿಷಯ ನಾನು ಗುರ್ತು ಬಿಡಿಯಾನೆ ಅವಳು ಮೆರವಣಿಗೆ ಬಂದಾಗ ತುಳುನಾಡದ ಕೊಡಿ ಬದೊಂಬೈತೇರ ತುಳುನಾಡದ ಕೊಡಿ ಬಣ್ಣ ಬಾವುಟ ವೆರಿ ಇಂಪಾರ್ಟೆಂಟ್ ಪಂಡ ತುಳುವಪ್ಪನ ಬಟ್ಟೆದ ಬೆಚ್ಚೆ ಬೇಕಾದ ಪಚ್ಚೆ ಸಿಕ್ಕೆ ನಮ್ಮ ಉಡದ ಉಲೈ ಉಂಡು ಬಂದಿನಕ್ಕೆ ಅವು ಸಾಕ್ಷಿ ಆಗ್ತದೆ ಹೊರಮಿತ್ತಿಗಲ್ಲೇ ತುಳುನಾಡದ ಕೊಡಿ ಹೊರಮಿತ್ತಿಗಲ್ಲೇ ಪ್ಲೀಸ್ ತುಳುನಾಡದ ಕೊಡಿಂದ ಮಲ್ತದು ವೇದಿಕೆ ಮಿತ್ತು ಕನ್ನ ಉಡುಪನೊಂದು ಕೇನೋದಿಲ್ಲ ಇಜಿಜು ಉಂಡು ಮೂಲೆ ನಮ್ಮ ಸರ್ಕಾರಕ್ಕೆ ನಾವು ಮಲ್ಲ ಮನವಿ ಮಾಡ್ತದ ದಾತಂತ ಪಂಡ ತುಳುನು ಎನ್ಮನೆ ಪರಿಚಯದ ಸೇರವಡು ಅಧಿಕೃತ ಭಾಷೆ ಆವಡು ಬೆಟ್ಟ ಅಂಗಾರ ಐಕು ಈ ಪೂರಕವಾದ ಮೊಗಲ ತುಳುನಾಡದ ಕುಡಿ ಬರ್ತೇನೆ ಐಕು ಬಡ ಮಲ್ಲ ಸ್ವಲ್ಪ ಸಂಗೀತ ಬರ್ತದೆ ಜನಕ್ಕೆ ಈ ವಿಚಾರ ಗೊತ್ತಾವಡು ಬಾರಿ ಪೊರ್ಲುದ ತುಳುನಾಡಿಡು ಪುಟ್ಟಿನಂಚಿನ ನಮ್ಮ ಮಾತೆರ್ಲ ಪುಣ್ಯವಂತರು ಹೊರ ಜೋರಾಯಿನ ಚಪ್ಪಾಳಿ ಒಂಜಿ ಪೊರ್ಲ ಗಂಟದ ತಂಡೋಗು ರೋಹನ್ ಕೋಚ್ ದಾಲ ಪನ್ಪರೆ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ನಾವು ಮುಂದುವರಿಸುವ ಒಂದು ಏತ್ ಪುರದ ಕಾರ್ಯಕ್ರಮವನ್ನು ಕೊಡ್ತೇರೊಂದು ಬಣ್ಣಗ ಪ್ರತಿಯೊಂದು ತೀರ್ಪುಗಾರವೇನು ಬಾರಿ ಬರೋಡು ವಿಶ್ಲೇಷಣೆ ಮಾಡಿದಾರೆ. ಇನಿತ ಈ ಕಾರ್ಯಕ್ರಮದ ಭಿನ್ನಾದಿಗದ ಭಿನ್ನೇರಣ ಮಿತ್ತ ಚಾವಡಿಗೆ ಎತ್ಕೊಂಡಂಚಿನ ಸಂದರ್ಭ ನಮ್ಮಲ್ಲ ವಿಶ್ವ ಹಿಂದೂ ಪರಿಷತ್ ಅಧ್ಯಕ್ಷರು HK ಪುರುಷೋತ್ತಮರ ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಅಂಚನೆ ಗೌರವಾನ್ವಿತ ವಿಕ್ರಮ್ ಟಿವಿದ ಮಹೇಶ್ ವಿಕ್ರಮ್ ಹೆಗಡೆ ಮೆರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದುಕೊಂಡಲ್ಲ ಗೌರವಾನ್ವಿತ ಭುಜಂಗ ಕುಲಾಲ್ರ ದಯಮಾಲ್ತಿ ವೇದಿಕೆ ಬರಡು ಅಂಚನೆ ಗೋಪಾಲ ಕುತ್ತಾರ್ ದಯಮಾಲ್ತಿ ವೇದಿಕೆ ಬರಡು ಶಿವಾನಂದ ಮೆಂಡನ್ರ್ ದಯಮಾಲ್ತಿ ವೇದಿಕೆ ಬರಡು JDS ದ ನಾವು ಮಾತಾಡಿದ ಮೋಕೆದ ಅಕ್ಷಿತ್ ಸುವರ್ಣರ್ ದಯಮಾಲ್ತದ ವೇದಿಕೆ ಬರಡು ಯೋಗೀಶ್ ಪೈ ದಯಮಾಲ್ತದ ವೇದಿಕೆ ಬರಡು ನಮ್ಮ ನೆಚ್ಚಿನ ಮೆಚ್ಚಿನ ಶಾಸಕರು ನಾವು ಮಾತಾಡಿದ ಮೋಕೆದ ಪ್ರೀತಿಡ್ ವೇದನ್ನೇ ಮಾತ ಗಣ್ಯಾತಿ ಗಣ್ಯರನ್ನು ಎದುಕೊಂಡರು ಅಂಚನೆ ಭರತ್ ಶೆಟ್ರ್ ಶಾಸಕರ ಭರತ್ ಶೆಟ್ರ್ ನಮ್ಮ ಒಟ್ಟಿಗೆ ಆತಾರೆ ಅರೆಲ್ಲ ವೇದಿಕೆ ಗೌರವಪೂರ್ವಕವಾದ ಎದುಕೊಳ್ಳಲ್ಲ ಹೋಟೆಲ್ ಬೊಂಬಾಯಿ ರಾಮನಾಯಕರ್ ದಯಮಾಲ್ತಿ ವೇದಿಕೆ ಬರೋಡು ಅಂಚನೆ ಸತೀಶ್ ರಾಮನಾಯಕ್ ದಯಮಾಲ್ತದ ವೇದಿಕೆ ಬರೋಡು ಅಂಚನೆ ಗೌತಮ ಕೋಡಿಕಲ್ ದಯಮಾಲ್ತದ ನಿಖಿಲ ವೇದಿಕೆ ಬರೋಡು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರಾಯಂಚಿನ ಶ್ರೀಯುತ ಗಿರಿಧರ್ ಶೆಟ್ರ್ ಅಧ್ಯಕ್ಷರು ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಕಾರ್ಯದರ್ಶಿ ಆಯನಂಚಿನ ಚೇತನ್ ಕಾಮತ್ ದಯಮಾಲ್ತದ ವೇದಿಕೆ ಮಿತ್ತು ಬರಡು ಪನೊಂದು ಕೇನೊಂದುಲ್ಲ ಕಾರ್ಕಳದ ಮಣ್ಣ ಕಾರ್ಮಿಕ ಪೊರ್ಲು ಸಾಂಪ್ರದಾಯಿಕತೆನ ವೇದಿಕೆ ತೋಜಾಯನಂಚಿನ ಕಾರ್ಕಳ ಟೈಗರ್ಸ್ ದಕ್ಲೆಗ ಜೋರಾಯನಂಚಿನ ತಾಟಿ ವರ್ಡ್ ಮಾನಾದಿಗೆನ ಸಂದೈತ ಮಲ್ಪರ ಮಾತಾ ಗಣ್ಯಾದಿ ಗಣ್ಯರು ವೇದಿಕೆಗೆ ಬರೋಂದುಳ್ಳೇರು ಜೋರಾಯನಂಚಿನ ತಾಟಿ ಬರಡು ಬೋಳ ಪ್ರಶಾಂತ್ ಕಾಮತ್ ಮಿರ್ನ ಸಾರಥ್ಯದ ತಂಡ ಕಾರ್ಕಳ ಟೈಗರ್ಸ್ ಅಂಚನೆ ತಂಡ ಅದು 2 ವರ್ಷ ಆಂಡಲ ಈ 2 ವರ್ಷ ಅಕುಲ್ ಮಲ್ತಿನ ಪುದರು ಮಾತ್ರ ಮಸ್ತ್ ಮಲ್ಲ ಅಂದು ಪನ್ನೋಡು ದಯಪಂಡ ಕಾರ್ಕಳ ಕ್ಷೇತ್ರಡ್ ಕಾರ್ಕಳ ಟೈಗರ್ಸ್ ಅಂದು ಪಂಡ ಮಾಮಲ್ಲ ಪುದರ್ ಅಕುಲು ವೇದಿಕೆಡು ಉಪಸ್ಥಿತ ಒಪ್ಪುನಂಚಿನ ಮಾತಾ ಗಣ್ಯಾತಿ ಗಣ್ಯರು ನಮ್ಮ ತಂಡದ ಕ್ಲೇನು ಶಾಲನ್ನು ಪಾದ್ ನೆಂಪುದ ಕಾಣಿಕೆನು ಕೊರ್ದು ಗೌರವಿಸೋಡು ಪನೊಂದು ಕೇನೊಂದಿಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿಪರ್ಬ 2025 ಕಾರ್ಕಳ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ನಮ್ಮ ತೂ ಒಂದು ಬತ್ತ ಬಾರಿ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಎಂದು ಬಾರಿ ಎಡ್ಡೆ ಪುಗಾರ್ತೇನು ಪಡೆತಿನಂಚಿನ ತಂಡ ಕಾರ್ಕಳ ಟೈಗರ್ಸ್ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಎಂದು ಪನ್ನಗ ಪಿಲಿವೇಷ ಆ ಪಿಲಿವೇಷನ ಬಾರಿ ಗೌಜಿ ಗರ್ದಿಡ್
ಭಾರಿ ಮೋಕೆಡೆ ನಡಪಾದ ಕೊರ್ಪುನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಡಿಟ್ ಕುಡ್ಲದ ಪಿಲಿ ಪರ್ಬ ರಡ್ಡ ಸಾರತ ಇರತ್ತೈನೇತ ಈ ಮಾಮಲ್ಲ ಕಾರ್ಯಕ್ರಮ ಬೈದಿನಂಚಿನ ಮಾತ ಬಿನ್ನೇರಿಗೆ ಗಣ್ಯರಿಗೆ ಕೊಡೋರ ರಡ್ಡ ಕೈ ಜೋಡಾದ ಪ್ರೀತಿದ ಸೋಲ್ ಮೇಲಿನ ಸಂದೇಹಿತ ಮಲ್ತೊಂದುಲ್ಲ ನಾವು ಮಾತಿರಲ್ಲ ಮೋಕೆದ ಗೌರವಾನ್ವಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ನಾವು ಮಾತಿರಲ್ಲ ಮೆಚ್ಚಿನಂಚಿನ ನಮ್ಮ ಪ್ರೀತಿಗಳ ಶಾಸಕರ ಶ್ರೀಡಿ ವೇದವ್ಯಾಸ ಕಾಮತ್ ಮೇರ್ನ ನೇತೃತ್ವ ನಡಪುನಂಚಿನ ಮಾಮಲ್ಲ ಕುಡ್ಲದ ಪಿಲಿ ಪರ್ಬ ರಡ್ಡ ಸಾರತ ಇರತ್ತ ಐನ ಬಹುಶಃ ಪ್ರತಿ ವರ್ಷಲ ಮಾರ್ನೆ ಮಿ ಬನ್ನಗ ಈ ಒಂಜಿ ಪಿಲಿ ಪರ್ಬ ಏಪಾದು ಮಾತೆರ್ಲ ಕಾತೊಂದು ಪರಿ ಇನಿ ಆದಿನ ಬೈದನ್ ದಮಲ್ತಿದ ನಮ್ಮ ಶಾಸಕರ ವೇದಿಕೆ ಮಿತ್ತ ಬರಡು ಪನೊಂದು ಕೇನೊಂದುಲ್ಲ. ತುಳುನಾಡದ ಒಂಜಿ ಕಲ್ಲೆ ಪಿಲಿ ಏಸಗ ಈತು ಪೊರ್ಲುದ ವೇದಿಕೆನ ನಿರ್ಮಾಣ ಮಲ್ದಿನಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕುಲು ಬಾರಿ ಒಂಜಿ ಪೊರ್ಲುದ ಭವ್ಯ ವೇದಿಕೆ ಅವೇ ಏತು ಜನ ಬತ್ತಂಡಲ ಬಾರಿ ಪೊರ್ಲುಡು ಕುಲೊಂದು ತೂಪುನಂಚಿನ ಆಸನದ ವ್ಯವಸ್ಥೆ ಎಲ್ಲ ಮಲ್ದಿರು ಬಾವಂಜಿ ವ್ಯವಸ್ಥಿತ ರೂಪುಡು ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕುಲು ಅಂಚನೆ ನಮ್ಮ ಗೌರವಾಧ್ಯಕ್ಷರಾಯ ನಚ್ಚಿನ ಗಿರಿಧರ್ ಶೆಟ್ರ್ ಒಂಜಿ ತಂಡನ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುವಂದುಲ್ಲೆರು ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ದು ಇತ್ತ ಒಂಜಿ ಗೌರವನ ದೆತ್ತೋ ನಚ್ಚಿನ ಪೊರ್ತು ಪ್ರತಿ ಒಂಜಿ ಪಿಲಿಕಲ ಶಾಲನ್ನು ಪಾರ್ದು ಒಂಜಿ ಗೌರವನು ಕೊರ್ಪು ನಚ್ಚಿನ ಪೊರ್ಲುದ ಕ್ಷಣ ಎಂದು ದಾಯಂದು ಪಂಡ ಒಂಜಿ ಪ್ರದರ್ಶನ ಅಂದು ಪಂಡ ಆಯ್ತು ಒರಿ ಅನ್ನಲ್ಲ ಒಂಜಿ ಪರ್ಫಾರ್ಮೆನ್ಸ್ ಮಸ್ತ್ ಮುಖ್ಯ ಅಂಚಿನ ಪೊರ್ಲುದ ಒಂಜಿ ಪ್ರದರ್ಶನ ನಮ್ಮ ಕಾರ್ಕಳ ಟೈಗರ್ಸ್ ಇತ್ತಾತೆ ಕೊಡ್ತೇರು. ಎಸ್ ಸೊ ನಮ್ಮ ಭರತ್ ಶೆಟ್ರು ಬಂದು ರಿಯಲ್ ಪಿಲಿ ಕೊಂಜಿ ಶಾಲ್ ಪಾಡೋಡು ಸೊ ನಮ್ಮ ಶಾಸಕರು ಈತೊಂಜಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರ ಅರ್ನ ಒಂಜಿ ನೇತೃತ್ವಡ್ ಪ್ರತಿ ವರ್ಷ ಇಂದು 4ನೇ ವರ್ಷ ಪಿಲಿ ಪರ್ಬದ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟ ಆ ಒಂದುಂಡು. ಮೂಲೊಂಜಿ ರಿಯಲ್ ಪಿಲಿ ತೊಟ್ಟುಗು ಒಂಜಿ ಕಿನ್ನಿ ಪಿಲಿ ಉಂಡು ಆರ್ಯ ಅಂದು ಬಣದು ತಂಡದ ರತ್ತು ಶೆಟ್ರ ಮೇರೆ ಆಡಿಯನ್ಸ್ ಇತ್ತಿನ ವೇದಿಕೆಗೆ ಎತ್ತೀನಿ ಆರ್ಯ ಪನ್ಪಿನಂಚಿನ ಪುದರ್ದ ಪಿಲಿ ಇರ್ನ ಪುದರ್ ಆದಿ ಅಂತ ಗೊತ್ತಾಣ ಎತ್ತನೇ ಕ್ಲಾಸ್ UKG ಪಿಲಿ ಜೋರ ನಂಚಿನ ತಾಟಿ ಬರಡು ಆರ್ಯ ಮೇರೆಗೆ ಆರ್ಯ ಪಿಲಿ ಪಂಡ ಬಾರಿ ಇಷ್ಟ ನೇರೆಗೆ ಅಂದ ಮಲ್ಲ ಪಿಲಿ ಕಿನ್ನಿ ಪಿಲಿ ಗೊಂಜಿ ತಾಟಿ ಅಂಚನೆ ಶಾಲ್ ಪಾಡ ಪಂಡು ವೇದನ್ನ ಭರತನ್ನ ನವಕ್ ಈ ಕಿನ್ನಿ ಪುಲಿಕಲೆಂತೂನ ಖುಷಿಯಾಪನ ವಿಚಾರ ದಾದ ಅಂದು ಪಂಡ ನಮ್ಮ ಒಂಜಿ ನನ್ನ ದುಂಬುಗು ಬರ್ಪನಂಚಿನ ಪೀಳಿಗೆಗ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರಲು ಈತು ಪೊರ್ಲುಡು ತೆರೆದಂಡು ಅಕುಲವನ್ನು ಮುಂದುವರಿಸೋ ಒಂದು ಪೋಪೆರು ಪನ್ಪುರ ನಮ್ಮ ಮಾತೆಗ್ಲ ಒಂಜಿ ಖುಷಿತ ವಿಚಾರ ಮಾತ ಅಪ್ಪ ಮಗೋರ ಜೋರಾಯಿನ ಚೊಪ್ಪಾಳನ್ ಕೊಡ ಅಂಚನೆ ಇಂಚಿತ್ತಿನ ವೇದಿಕೆ ಕೊರ್ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕ್ಲೆಗ್ಲ ದಾಯಂದು ಪಂಡ ಇಂಚಿತ್ತಿನ ವೇದಿಕೆ ಜೋಕ್ಲೆಗೆ ನಲ್ಲಾತು ಉಮೇದನ ಕೊರ್ಪುಂಡು ಪನೊಂದು ನಮ್ಮ ಒಟ್ಟಿಗೆ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಭರತ್ ಶೆಟ್ರು ಕಾರ್ಯಕ್ರಮ ಉದ್ದೇಶಿಸದು ಒಂಜಿ ರಡ್ಡು ಪಾತೆರಡು ಪನೊಂದು ಕೇನೊಂದಿಲ್ಲ. ಪಿಲಿ ಪರ್ಬ 2025 ಸೀಸನ್ 4ನೇ ಟೊಲ್ಲ ಬಹುಶಃ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ನಳಿನ್ ಕುಮಾರ್ ಕಟೀಲನ ಮಾರ್ಗದರ್ಶನ ನಮ್ಮ ಶಾಸಕರಾಯನ ವೇದವ್ಯಾಸ ಕಾಮತರ ನೇತೃತ್ವ ವಾ ಪಿಲಿಡ್ಲ ಕಮ್ಮಿದ ಪಿಲಿ ಹತ್ತೊಂದು ಎಡ್ಡೆ ಪಿಲಿ ಕುಡ್ಲದ ಆರೊಂಜಿ ಎಡ್ಡೆ ಒಂಜಿ ವೇದಿಕೆ ಮಲ್ತು ಕೊಡ್ತೇವೆ ಈ ಪಿಲಿಗೊಬ್ಬು ನಮ್ಮ ಮಣ್ಣದ ಸಾಂಸ್ಕೃತಿಕ ಕಲೆ ಐಕೊಂಜಿ
ರಾಜ್ಯ ಮಾತ್ರ ಇತ್ತ ಅಂತಾರಾಷ್ಟ್ರೀಯ ಮಟ್ಟದ ಈ ಒಂಜಿ ಪಿಲಿಪರ್ಬ ಪನ್ಪುನಂಚಿನ ವ್ಯವಸ್ಥೆದಾದ ಮಲ್ತದೇರು ಒಂಜಿ ಪುದರ್ ಮಲ್ತದಂಡು ಅಂಚ ಇಡೀ ನಮ್ಮ ತುಳುನಾಡದ ಮಾತನ್ನ ಪರವಾದ್ಲ ಈ ಒಂಜಿ ಕಲೆಗೊಂಜಿ ಈ ಒಂಜಿ ವೇದಿಕೆ ಮಲ್ತು ಕೊರ್ನಿಕ್ಕು ವೇದವ್ಯಾಸ ಕಾಮತ್ ಮತ್ತು ಅರ್ನಾಥ್ ಇಡೀ ತಂಡಗ ಧನ್ಯವಾದ ಪನೊಂದು ಮಾತಾಡ್ಲಿಕ್ಕೆ ಎಡ್ಡೆ ಅವಡು ಪನೊಂದೇನ ಪಾತ್ರ ಮುಗಿಪ ಭಾರತ್ ಮಾತಕ್ಕೆ ಜೈ. ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾಧ್ಯಕ್ಷರು ಒಂಜಿ ರೆಡ್ಡು ಪಾತ್ರೆಡು ಅಂದಕ್ಕೆ ಏನೊಂದುಲ್ಲ. ಪಿಲಿಪರ್ಬ ನೆತ ಪಿರವುಡು ರಾತ್ರಿ ಪಗಲಿ ಕೆಲಸ ಮಂತಿನ ತುರ್ಕಾದ ಜವಾನಿಯರಿಗೆ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಚಾಣಕ್ಯ ಏರುಂದು ಕೇಂಡ ವೇದವ್ಯಾಸರು ಉವೇ ಒಂಜಿ ವಿಷಯ ಕೈಪಾಡಿಯರಂಡ ಅವು ಅರ್ಥೋಡು ಉಂತವನ್ನು ಜನ ಹತ್ತಾರು ಪರಿಪೂರ್ಣವಾದ ನಿರಂತರ 4 ವರ್ಷಡು ಇಂಚಿ ಈ ಪಿಲಿಪರ್ಬನ ಆಯೋಜನೆ ಮಂತೊಂದು ಒಂಜಿ ತಂಡನ ಕಟ್ಟೊಂದು ಆ ಮುಖೇನ ಆ ಕಾರ್ಯಕ್ರಮವನ್ನು ಬಾರಿ ಯಶಸ್ವಿಯಾದ ಮಾಡ್ತಿದ್ದಾರೆ. ಅಕ್ಲೆಗ್ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸವೊಂದು ಇನಿ ನಮ್ಮ ಸ್ಟೇಜಿದ ಮಿತ್ತಿನ ಕಾರ್ಕಲ ಅಂದ ಪಂಡ ಸಾಂಸ್ಕೃತಿಕ ಒಂಜಿ ಪುದರ್ ಪೋಯಿನ ಜಾಗ ಅಕ್ಲು ಇಡೇಗೆ ಬರ್ತದೆ. ಈ ಚಾವಡಿದ ಮಿತ್ತಿ ಆ ಪ್ರದರ್ಶನ ಮಂದಿನ ನಿಖಲೆಗಳ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ವೇದಿಕೆದ ಮಿತ್ತಿನ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸವೊಂದು ಎನ್ನ ಪಾತ್ರ ನಾವು ಮುಗಿಪೆ. ಭಾರತ್ ಮಾತಾ ಕಿ ಜೈ. ಬಾರಿ ಪುರುಡು ಪುರುಷೋತ್ತಮ ಮನ್ನೆ ಬಲ್ಲಕನೆ ಚಾಣಕ್ಯ ವೇದಿಕೆ ಉಳ್ಳೇರು ವೇದವ್ಯಾಸ ಅಣ್ಣನ ಪುದರ್ಕೇನಾಗನೆ ಇಟ್ಟು ವೇದ ಎಲ್ಲ ಉಂಡು ವ್ಯಾಸ ಎಲ್ಲ ಉಳ್ಳೇರು ಅಂಚಿನ ಪುಣ್ಯದ ಕಾರ್ಯಕ್ರಮ ಒಂದು ಬಡ ತಪ್ಪ ಪೂಜಿ ಅನ್ನ ಮಾತೆರ್ಲ ಒಟ್ಟಾದ ಒಂಜಿ ಭಾವಚಿತ್ರ ಜೊತೆಯಾಗ ಬಾರಿ ಪುರುಡು ಎದುರು ವೇಷದ ಪಿಲಿಕುಲು ಪಿರೌಡು ನಿಜ ಪಿಲಿಕುಲು ಒಂದು ದೆಪ್ಪುನಂಚಿನ ಈ ಚಿತ್ರ ಜೀವನದ ಪೊರ್ಲಕ್ಷಣ ನಮ್ಮ ಏಪಲ ಕ್ಯಾಮರಾ ಕಂಡು ಕ್ಯಾಪ್ಚರ್ ಮಲ್ಪೊಡ್ಗೆ ಅಂದು ಪಂಡ ನನ್ನ ಒಂತೆ ವರ್ಷ ಪೋನಾಗ ಈ ಫೋಟೋ ದಿನಾಗ ಈ ದಿನ ನಮಕು ನೆನಪುಗು ಬರ್ಪಡು ಬಾರಿ ಒಂಜಿ ಪೊರ್ಲುದ ಕ್ಷಣಕ್ಕೆ ನಮ್ಮ ಸಾಕ್ಷಿ ಆವೊಂದುಲ್ಲ ಈತನಿಟ ಎದುರುತು ಒಂದಿತ್ತಿನ ಮಾತಾ ಪಿಲಿಕುಲು ತಿರ್ತುತು ಒಂದುಲ್ಲ ದಾಯ ಗೊತ್ತುಂಡೆ ಈ ಸಂದರ್ಭನ ಪಟ್ಟ ಪಂದ ಕ್ಯಾಪ್ಚರ್ ಮಲ್ತದು ಫ್ರೇಮ್ ಮಲ್ತದು ಆಲ್ರೆಡಿ ಫೋಟೋ ಅಕ್ಲ ಕೈಟುಂಡು ಅಂಚಾದ ಅಕ್ಲ ಮಾತಾ ಅಕ್ಲ ನಾಡು ನೆಟ್ಟು ಬಿಸಿ ಉಳ್ಳೇರು ನನ್ನ ಬಾರಿ ಬರದ ಕಾರ್ಯಕ್ರಮ ಕೊರನಂಚಿನ ನಿಕ್ಲೆ ಕೊಡೋರ ಮೋಕೆದ ಸೋಲ್ ಮೇಲೆ ಮಾತ ಅತಿಥಿಲು ದುಂಬರಡು ಫೋಟೋಕು ಜೊತೆ ಆಗ ಅಂಚನೆ ಶ್ರೀಯುತ ಗಿರಿಧರ ಶೆಟ್ರು ಅಂಚನೆ ದಿವಾಕರ್ ಸರ್ ದಯಮಲ್ತಿದ್ ನಮ್ಮ ವೇದಿಕೆಗೆ ಉಪಸ್ಥಿತ ಉಪನಚಿನ ಅತಿಥಿ ನಕ್ಲೆಗ್ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋದು ಪನ್ನೋದಕ್ಕೆ ಏನೊಂದಿಲ್ಲ ಆ ಒಂಜಿ ನೆಂಪುದ ಕಾಣಿಕೆದ ಒಟ್ಟಿಗೆ ನಿಕಲ ಮಾತಿರಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವಲ ಬರೋಡು ವೇದಿಕೆದ ಮಿತ್ ಉಪನಂಚಿನ ಮಾತ ಅತಿಥಿ ನಕ್ಲೆಗ್ ಕಲೆಗ್ ಬೆಲೆನು ಕೊಡ್ದು ಇದು ಪೊರ್ಲಿದ ಕಾರ್ಯಕ್ರಮಕ್ಕೆ ಅತಿಥಿ ನಕಲು ಬೈದರು ಶ್ರೀಯುತ ಭರತ್ ಶೆಟ್ರಗೊರ ಜೋರಾಯಿನ ಚಿನ್ನ ಚಪ್ಪಾಳೆ ಭರತ್ ಶೆಟ್ರ್ ಪುರುಷೋತ್ತಮ್ ಮನ್ನೆ ವಿಕ್ರಮ್ ಸರ್ ಅಕ್ಷತ್ ಅಂಚನೆ ಮಾತ ವೇದಿಕೆ ಉಪಲಂಚನ ಬೆಣ್ಣೆರಗ ಗಣ್ಯರಗ ಕೊಡರ ಸೊಲ್ ಮೇಲೆ ಕುಡೂರ ವೇದಿಕೆ ಮಿತ್ತು ಉಪನಚಿನ ಮಾತಾ ಅತಿಥಿ ನಕ್ಲೆಗೆ ಎಂಕ್ಲು ಮೋಕೆಡು ಸೊಲ್ಮೆ ಸಂದ ಒಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಕುಡ್ಲದ ಪಿಲಿಪರ್ಬ 2025 ಬಾರಿ ಒಂಜಿ ಗರ್ದಿಡು ಆ ಒಂದುಂಡು ನನಲಾತ್ ತಂಡುಲು ವೇದಿಕೆ ಮಿತ್ತು ಬತ್ತದ ಸ್ಪರ್ಧಾ ಕೂಟಡು ಭಾಗವಹಿಸರೆ ಉಂಡು ನಮ್ಮ ಶಾಸಕರ್ನ ಒಂಜಿ ಕುಶಿತ ವಿಚಾರದಾದ ಅಂದು ಪಂಡ ಪ್ರತಿ ಒರಿಯಗ್ಲ ಒಂಜಿ ಇಂಪಾರ್ಟೆನ್ಸ್ ಕೊರ್ಪುನಂಚಿನ ಅರ್ನ ಒಂಜಿ ಬಾರಿ ಪೊರ್ಲುದ ಗುಣ ದಮಲ್ತದ ಶಾಲ್ ಅತಿಥಿ ನಕ್ಲೆಗ್ ವೇದಿಕೆ ಮಿದ್ದು ಕನ್ನಡ ಪನ್ನೊಂದಕ್ಕೆ ಏನೊಂದು ಇಲ್ಲ ಕಡೋರ ವೇದಿಕೆ ಮಿತ್ತು ಉಪನಚಿನ ಮಾತಾ ಅತಿಥಿ ನಕ್ಲೆಗ್ ಎಂಕ್ಲು ಸೊಲ್ಮೆ ಸಂದ ಒಂದುಲ್ಲ ನಾಲ್ನೇ ಎಸಲ್ಡ್ ನಮ್ಮ ಮಾತೆರ್ಲ ಉಲ್ಲ
ಒಂಜಿ ಕ್ಷಣನ್ ನಮ್ಮ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೊಡು. ಅಂಚನೆ ಗೌರವ ಕೊರ್ರಂಚಿನ ಶ್ರೀಯುತ ಗಿರ್ಧರ್ ಶೆಟ್ರ್ ಅಂಚನೆ ದಿವಾಕರಣ್ಣಗ ಎಂಕುಲು ಸೊಲ್ಮೆ ಸಂದಾವುದಿಲ್ಲ. ಕಾರ್ಕಳ ಟೈಗರ್ಸ್ ಮಲ್ತದು ಉಂತೋಡು ಒಂಜ 5 ನಿಮಿಷ ಮಾತ ಮಾನಾದಿಗೆನ ಸ್ವೀಕಾರ ಮಲ್ತಿನಂಚಿನ ಗಣ್ಯರಿಗೆ ಸೊಲ್ಮೈಲೆ ಅಂಚನೆ ಇತ್ತ ವೇದಿಕೆಡ ಮಿತ್ತು ನಮ್ಮ ಲೆಪ್ಪುನಂಚಿನ ಇತ್ತ ವೇದಿಕೆಡ ಮಿತ್ತು ನಮ್ಮ ಶ್ರೀಯುತ ಡಾಕ್ಟರ್ ಮಹರ್ಷಿ ಆನಂದ್ ಗುರುಜಿ ಮರೇನು ಮೋಕೆಡು ಎದುಕೊಂಡ್ರೆ ಇಲ್ಲ. ಇಡೀ ಕರ್ನಾಟಕದಲ್ಲಿ ಬೆಳಿಗ್ಗೆ ಪ್ರತಿಯೊಂದು ಮನೆಯಲ್ಲೂ ಅವರ ಮಹರ್ಷಿ ವಾಣಿಯನ್ನ ಕೇಳಿ ದಿನ ಶುರುವಾಗುತ್ತೆ. ನಿಮ್ಮೆಲ್ಲರೂ ಜೋರಾದಂತಹ ಚಪ್ಪಾಳೆಯ ಮುಖೇನ ನಾವು ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರುಜಿಯವರನ್ನ ಸೇರಿದಂತ ಎಲ್ಲರೂ ಜೋರಾದಂತಹ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಅನ್ನುವಂತ ಮಾತಿಗೆ ಅರ್ಥರೂಪವಾಗಿ ಜ್ಞಾನದ ಕಡಲಲ್ಲಿ ನಮ್ಮನ್ನ ತೇಲಿಸಿ ಸುಜ್ಞಾನದ ಮಾತೆಂಬಂತ ಮುತ್ತನ್ನ ಸಮರ್ಪಿಸುವಂತಹ ನಮ್ಮ ನಿಮ್ಮೆಲ್ಲರ ಗುರುಜಿ ಮಹಾಶ್ರೀ ಆನಂದ ಗುರುಜಿ ಅವರನ್ನ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಆಮಂತ್ರಿಸೋಣ. ಇಡೀ ಕರ್ನಾಟಕದಲ್ಲಿ ಅತ್ಯಂತ ಉನ್ನತ ಕ್ಷೇತ್ರದಲ್ಲಿ ಇರುವಂತಹ ಒಂದು ದೊಡ್ಡ ಹೆಸರು ಆನಂದ ಗುರೂಜಿಗಳದು. ಇವತ್ತು ನಮ್ಮ ತುಳುನಾಡಿಗೆ ಇವರು ಆಗಮಿಸಿದ್ದಾರೆ. ಈ ಒಂದು ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ವ 2025 ಭವ್ಯ ವೇದಿಕೆಯನ್ನು ಅವರು ಅಲಂಕರಿಸಲಿಕ್ಕಿದ್ದಾರೆ. ಬಹಳ ಒಂದು ಅದ್ಭುತವಾದಂತಹ ಕ್ಷಣ. ಈ ಒಂದು ಅದ್ಭುತವಾದಂತಹ ಕ್ಷಣಕ್ಕೆ ನಾವೆಲ್ಲರೂ ಸಾಕ್ಷಿ ಆಗ್ತಾ ಇದ್ದೇವೆ. ಅವರನ್ನ ವೇದಿಕೆಗೆ ಪ್ರೀತಿಯಿಂದ ನಮ್ಮೆಲ್ಲರ ನೆಚ್ಚಿನ ಶಾಸಕರು ಶ್ರೀ ಡಿ ವೇದವ್ಯಾಸ ಕಾಮತ್ರು ಕರ್ತರ್ತಾ ಇದ್ದಾರೆ ನೋಡಿ. ಹಾಗೆ ಈ ಒಂದು ಕ್ಷಣ ನೀವು ನೋಡಬಹುದು, ಗುರೂಜಿ ಅವರ ಕೈಯಲ್ಲಿ ನಮ್ಮ ತುಳುನಾಡಿನ ಕಿನ್ನಿಪಿಲಿಯನ್ನ ನೀವು ನೋಡಬಹುದು. ಇದು ನಮ್ಮ ಭವಿಷ್ಯ ಎಷ್ಟು ಒಂದು ಅದ್ಭುತವಾಗಿ ನಮ್ಮ ಕಲೆಯನ್ನು ಉಳಿಸಿಕೊಂಡು ಹೋಗುತ್ತೆ ಅನ್ನೋದನ್ನ ಸೂಚಿಸುತ್ತದೆ. ನಾವೆಲ್ಲ ನೋಡಿ ಮೆಚ್ಚಿ ಅವರ ಗುರುವಾಣಿಯನ್ನ ಆಲಿಸಿದಂತಹ ಭಕ್ತರೇ ಸೇರಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಬಂದಿರುವಂತಹ ಆನಂದ ಗುರುಜಿಗಳನ್ನ ಅತ್ಯಂತ ಪ್ರೀತಿಯಿಂದ ಆನಂದ ಪೂರ್ವಕವಾಗಿ ವೇದಿಕೆಗೆ ಕರೆತರುವಂತಹ ಸಮಯ. ನಮ್ಮ ಪ್ರೀತಿಯ ಶಾಸಕರು ವೇದವ್ಯಾಸ ಕಾಮತ್ರು ಅವರನ್ನ ವೇದಿಕೆಗೆ ಕರೆತಾ ಇರ್ತಾರೆ. ತುಳುನಾಡಿನ ಚಪ್ಪಾಳೆ ಏನು ಅಂತ ಹೇಳಿ ತೋರಿಸುವಂತಹ ಸಮಯ. ನಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಗುರುಗಳನ್ನ ವೇದಿಕೆಗೆ ಆಮಂತ್ರಿಸೋಣ. ನಮ್ಮ ತುಳುನಾಡದಕ್ಕೂ ಒಂಜಿ ಅತಿಥಿ ನಕ್ಲಿಕ್ಕೆ ಕೊರ್ಪುನ ಒಂಜಿ ಪ್ರಾಮುಖ್ಯತೆ ಬೇತನೆ ಐತ ಆ ದೂರದ ಬೆಂಗಳೂರು ನಮ್ಮ ಒಂಜಿ ಕಾರ್ಯಕ್ರಮಕ್ಕೂ ಬೈದರ ಸೇರ್ದಿನ ಮಾತೆಲ್ಲ ದಯಮಲ್ತದು ಜೋರಾಯಿನ ಚಪ್ಪಾಳೆನು ಕೊಡ್ದು ಗೌರವಿಸೋಡು ಅನ್ನೋದಕ್ಕೆ ಏನೋದಿಲ್ಲ. ಅಂಚನೆ ನಮ್ಮ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಭರತ್ ಶೆಟ್ರ್ ದಯಮಲ್ತದು ಕುಡರ ವೇದಿಕೆಗೆ ಬರೋಡು ಅನ್ನೋದು ಕೇನೊಂದಿಲ್ಲ. ಕರ್ನಾಟಕದಲ್ಲಿ ಬೆಳಿಗ್ಗೆ ಎಲ್ಲರೂ ಮಹರ್ಷಿ ವಾಣಿಗೋಸ್ಕರ ಕಾಯ್ತಾ ಇರ್ತಾರೆ. ಬಹಳ ಅದ್ಭುತವಾದಂತಹ ಒಂದು ಕಾರ್ಯಕ್ರಮ. ಇಡೀ ಕರ್ನಾಟಕದಲ್ಲಿ ಚಿರಪರಿಚಿತರು ಆನಂದ್ ಗುರೂಜಿ ಅವರು ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದು ಈ ಒಂದು ವೇದಿಕೆಯನ್ನು ಅಲಂಕರಿಸಿದ್ದು ನಿಜವಾಗಿಯೂ ನಮ್ಮೆಲ್ಲರಿಗೂ ಒಂದು ಖುಷಿಯ ವಿಚಾರ. ಇತ್ತ ಸೇರ್ದಿನ ಮಾತು ಬೆನ್ನೆಲ್ಲ ಜೋರಾಯಿನ ಚಪ್ಪಾಳೆನ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರೂಜಿ ಅವರಿಗೆ ಕೊಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಗುರೂಜಿ ಅವರೇ, ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದಂತಹ ಸ್ವಾಗತ ನಿಮ್ಗೆ. ಅತ್ಯಂತ ಪ್ರೀತಿಯಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿರಿ ತಾವು. ವಿನಮ್ರ ಪೂರ್ವಕವಾಗಿ ಎಲ್ಲರ ತುಳುನಾಡಿನ ಆಸ್ತಿಗಳಾಗಿರುವಂತಹ ಇವರೆಲ್ಲರ ಪರವಾಗಿ ತಮ್ಮನ್ನ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದಾವೆ. ನವರಾತ್ರಿಯ ಪರ್ವ ಕಾಲದಲ್ಲಿ ನಾವಿದ್ದೀವಿ. ಗುರುಗಳ ಆಗಮನದಿಂದ ನಮ್ಮೆಲ್ಲರ ಮನಸ್ಸು ಇವೆಲ್ಲವೂ ಸುಂದರವಾದಂತಹ ಕ್ಷಣಗಳಲ್ಲಿ ತೇಲಾಡ್ತಾ ಇದೆ. ಗುರುಗಳೇ, ತಮ್ಮ ಅಮೃತದ ಮುತ್ತಿನ ಮಾತಿಗಾಗಿ ವೇದಿಕೆ ಮತ್ತೊಮ್ಮೆ ಜೋರಾಗಿರುವಂತಹ ಚಪ್ಪಾಳೆ ಬರಲಿ. ನೀವು ಮೆಚ್ಚಿರುವಂತಹ ಆನಂದ ಗುರೂಜಿ. ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ.
ಶುಕ್ಲಾಂ ವರದರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. ಗುರುಬ್ರಹ್ಮ ಗುರುವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಗುರುವೇ ಸರ್ವಲೋಕಾನಾಂ ವಿಷಜೇ ಭವರೋಗಿಣಾಂ ನಿಧಯೇ ಸರ್ವವಿದ್ಯಾನಾಂ ಶ್ರೀಂ ದಕ್ಷಿಣಾಮೂರ್ತಯೇ ನಮೋ ನಮಃ. ಭಗವಂತನ ಪ್ರಾರ್ಥನೆ ಮಾಡ್ತಾ ಮಂಗಳಾದೇವಿಯನ್ನ ಆರಾಧಿಸ್ತಾ ಈ ಒಂದು ವಿಶೇಷವಾಗಿರ್ತಕ್ಕಂತಹ ಕುಡ್ಲು ಸಂಸ್ಕೃತಿಯ ಪ್ರತಿಷ್ಠಾಪನಾ ಪಿಲಿ ಬರ್ಪು ಬಹಳ ವಿಶೇಷವಾಗಿರ್ತಕ್ಕಂತಹದ್ದು. ಈ ಒಂದು ಕುಡ್ಲು ಸಂಪ್ರದಾಯದ ವಿಶೇಷವಾಗಿರ್ತಕ್ಕಂಥ ಈ ಶುಭ ದಿನ ನವರಾತ್ರಿಯ ಉತ್ಸವ, ನವರಾತ್ರಿ ವೈಭೋಗವನ್ನ ಇವತ್ತಿನ ದಿವಸ ಮಂಗಳೂರಲ್ಲಿ, ಅದರಲ್ಲೂ ಈ ವಿಶೇಷವಾಗಿರ್ತಕ್ಕಂಥ ನವರಾತ್ರಿಯ ಕಾಲದಲ್ಲಿ ಇಷ್ಟು ಹುಲಿ ಮರಿಗಳನ್ನು ನೋಡುವಂತಹದ್ದು ನನಗಂತೂ ಬಹಳ ಸಂತೋಷವೇ ಸರಿ. ಇವತ್ತು ಬೆಳಗಿನ ನೇರ ಪ್ರಸಾರದಲ್ಲಿ ನಾನು ಮಾತಾಡಿದ್ದೆ. ಮಂಗಳೂರು ತುಳುನಾಡಿನ ಸಂಸ್ಕೃತಿ ಸಂಪ್ರದಾಯವನ್ನ ನಾನು ಬಹಳ ಮೆಚ್ಚುತ್ತಾ ಇರ್ತೇನೆ, ನನ್ನ ಹೃದಯಕ್ಕೆ ಬಹಳ ಹತ್ತಿರ ಇಟ್ಕೊಂಡಿದ್ದೇನೆ. ಯಾಕೆಂದ್ರೆ ಮಂಗಳೂರಿನ ಭಾಗ ಪರಶುರಾಮ ಕ್ಷೇತ್ರ, ನಾಗಕ್ಷೇತ್ರ, ನಾಗಬ್ರಹ್ಮ ಕ್ಷೇತ್ರ. ಇದು ನಾಗಬ್ರಹ್ಮ ಕ್ಷೇತ್ರವಾಗಿರ್ತಕ್ಕಂಥ ಈ ಪರಮ ಪವಿತ್ರವಾಗಿರುವಂತಹ ಪುಣ್ಯಕ್ಷೇತ್ರದಲ್ಲಿ ಇಷ್ಟು ಸಂಪ್ರದಾಯಬದ್ಧವಾದಂತಹ ಅನುಷ್ಠಾನಗಳನ್ನು ಮಾಡತಕ್ಕಂತಹ, ಅದರಲ್ಲೂ ನಮ್ಮ ಆತ್ಮೀಯರಾದಂತಹ ನಳಿನ್ ಕುಮಾರ್ ಕಟೀಲ್ ರವರ ಅಧ್ಯಕ್ಷತೆ ಹಾಗೂ ವೇದವ್ಯಾಸ್ ಕಾಮತ್ರವರ ಮಾರ್ಗದರ್ಶನ ಜೊತೆಗೆ ಇಲ್ಲಿ ನೆಲೆದಿರ್ತಕ್ಕಂತಹ ಸಾಕಷ್ಟು ಜನ ಇದ್ದೀರಿ. ಗಿರಿಧರ ಶೆಟ್ಟರವರು, ದಿವಾಕರ್ ಪಾಂಡೇಶ್ ಅವರು ಮತ್ತು ಚೇತನ್ ಕಾಮತ್ರವರು, ಇಷ್ಟೆಲ್ಲರ ಜೊತೆಗೆ ನನ್ನನ್ನು ಇಲ್ಲಿಗೆ ಬರಮಾಡಿಕೊಂಡಿದ್ದು ನಮ್ಮ ನರೇಶ್ ಶನೈ, ಅಶ್ವತ್ಥರವರು ಹಾಗೂ ಸಾಕಷ್ಟು ಜನ ಗಣ್ಯಾತಿ ಗಣ್ಯರು ಎಲ್ಲರೂ ಸೇರಿ ಇಂತಹ ಅದ್ಭುತವಾದಂತಹ ಒಂದು ವೇದಿಕೆಗೆ ಈ ನಿಮ್ಮ ಆನಂದ್ ಗುರುಜಿ ಅವರನ್ನು ಸಹಿತ ಬರಮಾಡಿಕೊಂಡಿದ್ದು ನನಗೆ ಬಹಳ ಸಂತೋಷವಾಗಿದೆ. ಯಾಕೆಂದ್ರೆ ತುಳುನಾಡಿನ ಹಬ್ಬ, ಅದರಲ್ಲಿ ಈ ಕುಡ್ಲ ಸಂಸ್ಕೃತಿಯ ವಿಶೇಷವಾಗಿರ್ತಕ್ಕಂತಹ ಈ ಹಬ್ಬ ಹುಲಿವೇಷ, ಇದು ಎಲ್ಲಾದರೂ ನೋಡಬಹುದಾದ್ರೆ ಅದು ಮಂಗಳೂರು ಬಿಟ್ಟರೆ ಮತ್ತೊಂದು ಕಡೆ ಕಾಣೋದಿಲ್ಲ. ಆದರೆ ಈ ನವರಾತ್ರಿ ಉತ್ಸವದಲ್ಲಿ 9 ದಿನಗಳು ದೇವಿ ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಆತ್ಮಿಕ 3 ಶಕ್ತಿ ದೇವತೆಗಳ ವಿಶೇಷತೆ. ಆ ಜಯಬೇರಿಯನ್ನ ಈ ಹುಲಿಮರಿಗಳು ಸಡಗರ ಸಂಭ್ರಮದಿಂದ ಆಚರಣೆ ಮಾಡ್ತಾ ಇದೆ ಅಂದರೆ ಅದು ತಪ್ಪಾಗುವುದಿಲ್ಲ. ಹಾಗಾಗಿ ಇಂತಹ ವಿಶೇಷವಾಗಿರ್ತಕ್ಕಂಥ ಈ ಪರ್ವಕಾಲದಲ್ಲಿ, ನವರಾತ್ರಿಯ ಉತ್ಸವ ಕಾಲದಲ್ಲಿ ನಮ್ಮ ವೇದವ್ಯಾಸ್ ಕಾಮತ್ರವರು ಇಂತಹ ಒಂದು ವಿಶೇಷವಾಗಿರ್ತಕ್ಕಂಥ ಜನಮಾನಸದಲ್ಲಿ ಜನಗಳಿಗೆ ಪ್ರತಿಯೊಬ್ಬರಲ್ಲೂ ಸಹಿತ ಹೃದಯ ಮುಟ್ಟುವಂತಹ ಇಂತಹ ಅದ್ಭುತವಾದಂತಹ ಕಾರ್ಯಕ್ರಮ, ಇಂತಹ ಸುಂದರವಾದಂತಹ ವೇದಿಕೆ, ಹಾಗೆ ಮಂಗಳೂರಿನ ಎಲ್ಲರನ್ನೂ ಸಹಿತ ಒಂದೆಡೆ ಸೇರಿಸಿ ಅದ್ಭುತವಾದಂತಹ ಕಾರ್ಯಕ್ರಮ ಮಾಡ್ತಾ ಇರೋದು ಬಹಳ ಸಂತೋಷ ಪಡ್ತಕ್ಕಂಥ ವಿಚಾರ. ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಆತ್ಮಿಕ 3 ಶಕ್ತಿ ದೇವತೆಗಳ ವಿಶೇಷವಾಗಿರ್ತಕ್ಕಂಥ ಒಂದು ರೀತಿ. ಅದರಲ್ಲೂ ನಮ್ಮ ಕಾರ್ಕಳದಲ್ಲಿ ನಮ್ಮ ಪ್ರಶಾಂತ್ ಅಂದ್ರೆ, ನಮ್ಮ ಕಾರ್ಕಳದ ಪ್ರಶಾಂತ್ ಕಾಮತ್ರವರು, ಅವರು ಈ ಹಿಂದೆ ಸಹಿತ ಕಾರ್ಕಳದಲ್ಲಿ ನಾನೊಂದು ಅದ್ಭುತವಾದಂಥ ಕಾರ್ಯಕ್ರಮ ಅವರು ನನ್ನ ಬರಮಾಡ್ಕೊಂಡಿದ್ರು. ಆಗೂ ಸಹಿತ ಹೊರಟಿದ್ದೆ. ಅದಾದ ನಂತರ ನಾನು ಈ ವೇದಿಕೆಯಲ್ಲಿ 2ನೇ ಸತಿ ನೋಡ್ತಾ ಇದ್ದೀನಿ. ಮೂರ್ತಿ ಚಿಕ್ಕದಾದ್ರೂ ಕೀರ್ತಿ ದೊಡ್ಡದು ಎಂಬಂತ ರೀತಿ ಇಲ್ಲಿರ್ತಕ್ಕಂಥ ಹುಲಿಮರಿಗಳನ್ನ, ಆ ವಾದ್ಯಗೋಷ್ಠಿಯನ್ನ, ವಿಶೇಷವಾಗಿರ್ತಕ್ಕಂಥ ರೀತಿ ಸಂಪ್ರದಾಯಬದ್ಧವಾದಂತಹ ಈ ಒಂದು ಕಲೆಯನ್ನ ಮಂಗಳೂರಿನಲ್ಲಿ ಉಳಿಸ್ಕೊಂಡು ಬೆಳೆಸ್ಕೊಂಡು ನಡೆಸ್ಕೊಂಡು ಹೋಗ್ತಾ ಇರ್ತಕ್ಕಂಥದ್ದು ಬಹಳ ಸಂತೋಷವೇ ಸರಿ. ಈ ಕಲೆ ನಮ್ಮ ಬೆಂಗಳೂರಿಗೂ ಬರಬೇಕು, ಬೆಂಗಳೂರಿನಲ್ಲೂ ಇದರ ಆರ್ಭಟ ಗರ್ಜನೆ ನಡೆಯಬೇಕು ಅಂತ ನಾನು ದೇವರನ್ನ ಪ್ರಾರ್ಥನೆ ಮಾಡ್ತಾ, ನನ್ನ ಆಶ್ರಮದಲ್ಲಿ ಲಕ್ಷ್ಮೀ ಭೂವರಹಸ್ವಾಮಿಯ ಸಾಲಿಗ್ರಾಮ ಕ್ಷೇತ್ರದಲ್ಲಿ ಒಮ್ಮೆ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಬೇಕು ಅಂತ ಹೇಳಿ ನಮ್ಮ ವೇದವ್ಯಾಸ ಕಾಮತ್ರವ್ರನ್ನ, ನಮ್ಮ ಪ್ರಶಾಂತನ್ನ ಹಾಗೂ ನಮ್ಮ ಜೀವನನ್ನ ನಾನು ಕೇಳ್ತಾ ಇದ್ದೇನೆ. ಯಾಕೆಂದ್ರೆ ಮಂಗಳೂರಿನ ಸಂಸ್ಕೃತಿ ಬರೀ ಮಂಗಳೂರಿಗೆ ಮಾತ್ರ ಅಲ್ಲ, ಇದು ಬೆಂಗಳೂರಿಗೂ ಮುಟ್ಟಬೇಕು, ಜೊತೆಗೆ ಇಡೀ ಕರ್ನಾಟಕ ಮುಟ್ಟಬೇಕು. ಹಾಗೆ ಮುಂದೊಂದು ದಿವಸ ನಮ್ಮ ದೆಹಲಿಯಲ್ಲೂ ಸಹಿತ ಅದ್ಭುತವಾದಂತಹ ಒಂದು ಕಾರ್ಯಕ್ರಮ ಆಗುವಂಥದ್ದಾಗಬೇಕು. ಹಾಗೆ ದೇವಿಯ ಉತ್ಸವದೊಂದಿಗೆ ಈ ಒಂದು ಅದ್ಭುತವಾದಂತಹ ಕಲೆ ಇದಿನ್ನೂ ಚಿರವಾಗಿ ನಿಲ್ಲಬೇಕು ಅಂತ ನಾನು ದೇವರನ್ನ ಪ್ರಾರ್ಥನೆ ಮಾಡ್ತಾ, ಒಳ್ಳೆಯದಾಗಲಿ, ಶುಭವಾಗಲಿ. ಹಾಗೆ ಮಂಗಳೂರಿನ ಜನತೆ ಸಾಕಷ್ಟು ಜನ ಬಂದಿದ್ದೀರಿ.
ಎಲ್ಲರ ಹತ್ರ ಮೊಬೈಲ್ ಇದೆ ಅಂತ ತಿಳ್ಕೊಂಡಿದ್ದೇನೆ. ಮೊಬೈಲ್ ಇರೋರು ಮಾತ್ರ ಕೈ ಎತ್ತಿ. ಮೊಬೈಲ್ ಇರೋರು ಮಾತ್ರ. ಎಂಚವಲ್ಲರು ಮುಂದಿನ ಪದ ನಾನು ಮುಂದಿನ ಸತಿ ಬಂದಾಗ ಹೇಳ್ತೇನೆ. ಎಂಚವಲ್ಲರು ಅಂತ ಮಾತ್ರ ಈಗ ಹೇಳ್ತಾ ಇದ್ದೇನೆ. ಮೊಬೈಲ್ ಇರ್ತಕ್ಕಂಥವ್ರು ಮೊಬೈಲ್ ಟಾರ್ಚ್ ಆನ್ ಮಾಡಿ. ನಿಮ್ಮ ಮೊಬೈಲಲ್ಲಿ ಇರ್ತಕ್ಕಂಥ ಟಾರ್ಚ್ ಆನ್ ಮಾಡಿದ್ರೆ ಇಲ್ಲಿ ಇವರು ನಾಟ್ಯ ಇಷ್ಟೊತ್ತು ಆಡಿದ್ರಲ್ಲ, ಇಷ್ಟೊತ್ತು ಇವರ ವಿಶೇಷವಾಗಿರ್ತಕ್ಕಂಥ ನೃತ್ಯ ಎಲ್ಲರ ಮನಸ್ಸು ಗೆದ್ದಿದೆ ಅಂತ. ಎಲ್ಲರೂ ಒಮ್ಮೆ ಟಾರ್ಚ್ ಆನ್ ಮಾಡಿ. ಯಾರ ಹತ್ರ ಮೊಬೈಲ್ ಇಲ್ಲ, ಮೊಬೈಲ್ ಇಲ್ದಿರತಕ್ಕಂಥವ್ರು ನಿಮ್ಮ ಮೊಬೈಲ್ ನಂಬರ್ನ ನಮ್ಮ ವೇದವ್ಯಾಸ ಕಾಮತ್ರವರು ಕೊಟ್ರೆ ಎಲ್ಲರಿಗೂ ಒಂದೊಂದು ಆಪಲ್ ಮೊಬೈಲ್ ಕೊಡಿಸೋಣ. ಟಾರ್ಚ್ ಲೈಟ್ ಆನ್ ಮಾಡೋದಕ್ಕೆ ಮಾತ್ರ. ಅಂಥದ್ದೇ ಮೊಬೈಲ್ ಅದು, ಕಾಲು ಹೋಗೋದಲ್ಲ. ಎಲ್ಲರೂ ಟಾರ್ಚ್ ಲೈಟ್ ಆನ್ ಮಾಡಿದ್ರ ಭಲೋ ಭಾರತ್ ಮಾತಾ ಕಿ ಒಂದೇ ಟಾರ್ಚ್ ಆನ್ ಮಾಡಿ. ಅಕಸ್ಮಾತ್ ಬ್ಯಾಟ್ರಿ ಖರ್ಚಾದ್ರೆ ನನ್ನ ಆಶ್ರಮದಿಂದ ಬ್ಯಾಟ್ರಿ ಚಾರ್ಜ್ ಮಾಡಿಸ್ತೇನೆ. ಕೈ ಮೇಲೆತ್ತಿ, ಕೈ ಮೇಲೆತ್ತಿ. ಟಾರ್ಚ್ ಲೈಟ್ ಆನ್ ಮಾಡಿ, ಎಲ್ಲ ಕೈ ಮೇಲೆತ್ತಿ. ಇಷ್ಟು ಚೆನ್ನಾಗಿ ಅವರು ಡಾನ್ಸ್ ಮಾಡಿರ್ತಕ್ಕಂಥದ್ದು. ಆ ಸಣ್ಣ ಮಗು, ನಾನು ಬರಬೇಕಾದ್ರೆ ಆ ಪುಟ್ಟ ಮಗು ನೋಡಿದೆ, ಬಹಳ ಸಂತೋಷ ಆಯಿತು ನನಗೆ. ಅಂತಹ ಮಗುವಿನ ಸಾರಥ್ಯ. ಇಷ್ಟು ಜನ ದೊಡ್ಡವರೆಲ್ಲರೂ ಸೇರಿದ್ದೀರಿ. ನಿಮ್ಮೆಲ್ಲರ ಮನಸ್ಸನ್ನ ಗೆದ್ಮೇಲೆ ನಿಮ್ಮ ಕೈಲಿರ್ತಕ್ಕಂಥ ಮೊಬೈಲ್ ಟಾರ್ಚ್ ಲೈಟ್ ಆನ್ ಮಾಡಿದಾಗ ಅವರ ಮನಸ್ಸು ಸಂತೋಷ ಆಗತ್ತೆ. ಒಮ್ಮೆ ಎಲ್ಲರೂ ಕೈ ಮೇಲೆತ್ತಿ, ಎಲ್ಲರೂ ಟಾರ್ಚ್ ಲೈಟ್ ಮೇಲೆ ನೋಡಿ. ನೋಡಿ, ನೀವಿಷ್ಟು ಜನ ಸಂತೋಷ ಪಟ್ಟಿದ್ದೀರಿ ಅಂತ. ಯಾಕೆಂದ್ರೆ ಇಷ್ಟು ಜನದ ಮನಸ್ಸನ್ನು ಗೆದ್ದಿರ್ತಕ್ಕಂತಹ ಈ ಒಂದು ಹುಲಿಮರಿಗಳ ಡ್ಯಾನ್ಸು ಅದ್ಭುತವಾಗಿರ್ತಕ್ಕಂಥದ್ದು. ಮಂಗಳೂರಲ್ಲಿ ಮುಂಬರ್ತಕ್ಕಂಥ ದಿನದಲ್ಲಿ ಈ ವೇದಿಕೆಗೆ 4ರಷ್ಟು ವೇದಿಕೆ ಆಗಿ ಇನ್ನಷ್ಟು ಕಲಾ ತಂಡಗಳು ಇಲ್ಲಿ ಬಂದು ಸೇರುವಂತದ್ದಾಗಲಿ, ಒಳ್ಳೇದಾಗ್ಲಿ, ಶುಭವಾಗ್ಲಿ. ಮತ್ತೊಮ್ಮೆ ಬಲೋ ಭಾರತ್ ಮಾತಾ ಕಿ, ಒಳ್ಳೇದಾಗ್ಲಿ, ಶುಭವಾಗ್ಲಿ. ನವರಾತ್ರಿಯ ಸಂದರ್ಭದಲ್ಲಿ ಒಂದು ಭವ್ಯ ವೇದಿಕೆ, ಪಿಲಿ ಪರ್ವದ ವೇದಿಕೆಗೆ ನೀವು ಆಗಮಿಸಿ ನಮ್ಮ ಸಂಸ್ಕೃತಿ, ನಮ್ಮ ಕಲೆಯನ್ನ ಇಷ್ಟೊಂದು ಇಷ್ಟಪಟ್ಟಿದ್ದೀರಿ ಅನ್ನೋದೇ ನಮ್ಗೆ ಖುಷಿಯ ವಿಚಾರ. ಸೇರಿದಂತಹ ಎಲ್ಲರೂ ಮಗದೊಮ್ಮೆ ಜೋರಾದ ಚಪ್ಪಾಳೆಯನ್ನು ಕೊಡಬೇಕು. ಹಾಗೆ ನಮ್ಮ ಗುರೂಜಿಯ ಧರ್ಮಪತ್ನಿ ಶ್ರೀಮತಿ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು ಅಂತ ಪ್ರೀತಿಪೂರ್ವಕವಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ. ಪಿಲಿ ಪರ್ವದ ಈ ವೇದಿಕೆ ಅಂತ ಹೇಳಿದ್ರೆ ಅದು ಭೂಲೋಕದಲ್ಲಿ ಅರಳಿರುವಂತಹ ಸ್ವರ್ಗ. ಆ ಸ್ವರ್ಗದ ಮುಕುಟ ಕಲಶವಾಗಿ ತಾವು ಇವತ್ತಿನ ಕಾರ್ಯಕ್ರಮ ಬಂದಿರಿ ಅನ್ನೋದೇ ನಮ್ಮೆಲ್ಲರಿಗೂ ಅತ್ಯಂತ ಸಂಭ್ರಮ ತರುವಂತಹ ವಿಚಾರ. ಮತ್ತೊಮ್ಮೆ ತಮ್ಮ ಹಾಗೂ ತಮ್ಮ ಸಹಧರ್ಮಿಣಿಯ ಆಗಮನದಿಂದ ಶಿವಪಾರ್ವತಿಯರ ಆಗಮನದಷ್ಟೇ ಖುಷಿಯಾಗಿದೆ ಅನ್ನುವಂತಹ ಮಾತನ್ನ ಮುಂದಿಡ್ತಾ ಜೋರಾಗಿರುವಂತಹ ಚಪ್ಪಾಳೆಯನ್ನ ಆನಂದ ಗುರುಜಿಯವರಿಗೆ ಮತ್ತೊಮ್ಮೆ ಸಮರ್ಪಿಸ್ತಾ ಇದ್ದೇವೆ. ಕುಡ್ಲದ ಪಿಲಿ ಪರ್ವ ಸೀಸನ್ 4 ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಷ ಸ್ಪರ್ಧಾಕೂಟದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪಾದು ಕೊರ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ವ 2025 ಪ್ರೀತಿ ಗೌರವಪೂರ್ವಕವಾದ ಆನಂದ ಗುರು ಜಿಲ್ಲೆಗೆ ಸಂದೈತ ಮಲ್ಪುನಂಚಿನ ಮಾನಾದಿಗೆ ಗೌರವ. ಬಹಳ ಒಂದು ಸುಂದರವಾದಂತಹ ಕ್ಷಣಕ್ಕೆ ನಾವು ಸಾಕ್ಷಿ ಆಗ್ತಾ ಇದ್ದೇವೆ. ಕರ್ನಾಟಕದ ಬಹಳ ಶ್ರೇಷ್ಠ ಆನಂದ ಗುರೂಜಿಯವರು ಪಿಲಿ ಪರ್ವದ ವೇದಿಕೆಗೆ ಇವತ್ತು ಆಗಮಿಸಿ ಅವರ ಆಶೀರ್ವಚನವನ್ನು ಕೂಡ ಕೊಟ್ಟಿದ್ದಾರೆ. ನಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಬರಬೇಕು. ನಮ್ಮ ತುಳುನಾಡಿನ ಮಾತ ತುಳುವೆರ್ಲ ಓರ ಜೋರಾಯಿನ ಚಪ್ಪಾಳೆನ ಕೊರಕ ಡಾಕ್ಟರ್ ಶ್ರೀ ಮಹರ್ಷಿ ಆನಂದ ಗುರೂಜಿ ಅವರಿಗೆ ಧನ್ಯವಾದಗಳು ಗುರುಜಿಗಳೇ. ತಾವು ಬಂದಿದ್ದೀರಿ, ತಮ್ಮ ಆಗಮನದಿಂದ ನಮ್ಮೆಲ್ಲರಿಗೂ ಖುಷಿಯಾಗಿದೆ. ನಾವೆಲ್ಲ ಪ್ರೀತಿಯಿಂದ ನಡೆಸುವಂತಹ ಕುಡ್ಲದ ಪಿಲಿ ಪರ್ವ 2025 ಈ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ತಮಗೆ ಸ್ವಾಗತಿಸ ಬರುವ ವರ್ಷ 5ನೇ ವರ್ಷದ ಕಾರ್ಯಕ್ರಮ ಪಂಚಮಂ ಕಾರ್ಯಸಿದ್ಧಿ ಎನ್ನುವಂತಹ ಮಾತಿಗೆ ಮತ್ತೊಮ್ಮೆ ತಮ್ಮ ಆಗಮನದ ನಿರೀಕ್ಷೆಯಲ್ಲಿ ನಾವು ಇರ್ತೀವಿ ಅನ್ನುವಂತಹ ಮಾತನ್ನ ಮುಂದಿಡ್ತಾ ತಮಗೆ ಮತ್ತೊಮ್ಮೆ ಅನಂತ ಅನಂತ ಧನ್ಯವಾದಗಳು ಗುರುಜಿಗಳೇ. ಎಲ್ಲ ಕಾರ್ಯಕ್ರಮದ ಹುರಿಗಳು ನಿಮ್ಮ ಆಶೀರ್ವಾದಕ್ಕಾಗಿ ಕಾಯ್ತಾ ಇದ್ದಾವೆ. ತಾವೆಲ್ಲ ಎದ್ದು ನಿಂತು ಗುರುಗಳ ಜೊತೆಗೆ ಒಂದು ಫೋಟೋಗೆ ಜೊತೆ ಆಗ್ಬೇಕು. ಅಂಚನ ಎಲ್ಲಿಯ ಬಾಲ ವೇದಿಕೆ ಮಿತ್ತು ಬರಿಯರ ಬಾರಿ ಕಾತೊಂದುಲ್ಲೇರಾರು ಪಿಲಿ ಪರ್ವದ ಈ ವೇದಿಕೆ ಬಾರಿ ಒಂದ್ ಎಲ್ಲ ಕಿನ್ನಿ ಪಿಲಿಲ್ಲ ನಮ್ಮ ತೂವೊಂದುಲ್ಲ ಗುರುಜಿನ ಆಶೀರ್ವಾದನ ದತ್ತನರ ಆರ್ಲ ವೇದಿಕೆ ಮಿತ್ತು ಬರೊಂದುಲ್ಲೇರು.
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿಪರ್ಬ ರೆಡ್ ಸರತ 25 ಬಾರಿ ಒಂಜಿ ಪೊರ್ಲುದ ದೃಶ್ಯಗ ನಮ್ಮ ಸಾಕ್ಷಿ ಆವೊಂದುಲ್ಲ ಬಾರಿ ಪೊರ್ಲುದ ಸ್ಪರ್ಧಾಕೂಟ ಇಂದು 10 ತಂಡೋಲು ಬಾರಿ ಪೊರ್ಲುಡು ಭಾಗವಹಿಸೊಂದುಂಡು ಕುಡೊಂಜಿ ಕಿನ್ನಿ ಪಿಲಿ ನಮ್ಮ ವೇದಿಕೆಗ ಬರೊಂದುಂಡು. ಬಹುಶಃ ಈ ಕಿನ್ನಿ ಪಿಲಿತ ಜೀವನದ ಸುರುತ್ತ ಬಹುಮಾನ ಅಂದು ಪಂಡ ಇಂದು ಉಂಡು ಪಂಡ ತಪ್ಪಾವಂದು ಈ ಕ್ಷಣ ಬಾರಿ ಒಂಜಿ ಪೊರ್ಲುದ ಕ್ಷಣ. ಆನಂದ್ ಗುರೂಜಿ ಮೆರ್ನ ದಿವ್ಯಾ ಹಸ್ತೋಡು ಬಾರಿ ಒಂಜಿ ಪೊರ್ಲುದ ಕಿನ್ನಿ ಪಿಲಿನ ನಮ್ಮ ತೂವೊಂದುಲ್ಲ. ಕಡೋರ ವೇದಿಕೆದ ಮಿತ್ತು ಉಪುನಂಚಿನ ಅತಿಥಿನ ಕ್ಲೇನಗ್ ಎಂಕಲು ಸೊಲ್ಮೆಸಂದಾವುದಿಲ್ಲ. ಹಾಗೆ ಗುರೂಜಿ ಹಾಗೂ ಅವರ ಶ್ರೀಮತಿ ಅವರಿಗೂ ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ. ಹಾಗೆ ನಮ್ಮ ಜೊತೆ ಮಣಿಪಾಲ್ನ ಮಾಹೆಯ ಡೈರೆಕ್ಟರ್ ಆದಂತಹ ಶ್ರೀಯುತ ದಿಲೀಪ್ ನಾಯಕ್ ಅವರಿದ್ದಾರೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಬರಬೇಕು. ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಕ್ಕೆ ನಿಮಗೆ ಪ್ರೀತಿಪೂರ್ವಕವಾದಂತಹ ಧನ್ಯವಾದಗಳನ್ನ ನಾವು ತಿಳಿಸ್ತಾ ಇದ್ದೇವೆ. ಮತ್ತೊಮ್ಮೆ ಪಿಲಿ ಪರ್ಬ ಇಷ್ಟೊಂದು ಯಶಸ್ವಿ ಆಗಬೇಕು ಅಂತೇಳಿ ಆದ್ರೆ ಮಣಿಪಾಲ್ ಗ್ರೂಪ್ ಮಾಹೆ ಬಹಳ ದೊಡ್ಡ ರೀತಿಯಲ್ಲಿ ನಮಗೆ ಸಹಕಾರವನ್ನು ಕೊಟ್ಟಿದೆ. ಆ ಸಹಕಾರ ಗೌರವಾನ್ವಿತ ರಂಜನ್ ಪೈ ಮತ್ತು ಬಳ್ಳಾಲ್ ಅವರು ಬಹಳ ದೊಡ್ಡ ರೀತಿಯಲ್ಲಿ ಸಹಕಾರವನ್ನು ಕೊಟ್ಟು ಇವತ್ತು ವೈಸ್ ಚಾನ್ಸಲರ್ ಆಗಿರುವಂತಹ ಡಾಕ್ಟರ್ ದಿಲೀಪ್ ನಾಯಕ್ ಅವರು KMC ವತಿಯಿಂದ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ. ಅವರಿಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತ, ಧನ್ಯವಾದಗಳು. KMC ಆಸ್ಪತ್ರೆಯ ಸಹಕಾರದಿಂದ ಬಹಳ ಯಶಸ್ವಿಯಾದಂತಹ ಕಾರ್ಯಕ್ರಮ ಜರುಗಿದೆ ಅಂತ ಹೇಳುವಂಥದ್ದು ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಧನ್ಯವಾದಗಳು ಸರ್. ಕುಡ್ಲದ ಪಿಲಿಪರ್ಬ 2025 ವೇದಿಕೆದ ಮಿತ್ತು ಕಾರ್ಕಳ ಟೈಗರ್ಸ್ ಉಲ್ಲೇರು ಬಾರಿ ಒಂಜಿ ಪುರ್ಲುದ ಆಗಮನ ಆದಿತ್ತಳು. ಆ ಆಗಮನಗ ನಮ್ಮ ತೀರ್ಪುಗಾರರೆಲ್ಲ ಬಾರಿ ಪುರ್ಲುದ ಕಮೆಂಜಿನ ಕೊರಿಯರ್ ನಮ್ಮ ಬೈದಿನ ನಿಖುಲ್ಲ ಬಾರಿ ಪೊರ್ಲುಡ ಒಂಜಿ ಅಕ್ಲೇನ ಸ್ವೀಕಾರ ಮಂತಾರೆ. ಇತ್ತ ಆಗಮನ ಎತ್ತು ಪೊರ್ಲು ಆತೆ ಪೊರ್ಲದ ನಿರ್ಗಮನದ ಉಪ್ಪೊಡು ಪನ್ಪೆರ. ಇತ್ತ ಕಾರ್ಕಳ ಟೈಗರ್ಸ್ ಮೊಗುಲ್ನ ನಿರ್ಗಮನದ ಸಮಯ. ಕಾರ್ಕಳ ಟೈಗರ್ಸ್ ಬೋಳ ಪ್ರಶಾಂತ್ ಕಾಮತ್ ಅಭಿಮಾನಿ ಬಳಗ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ಕೊರ್ದು ಇತ್ತ ನಿರ್ಗಮನ ಆಪುನಚಿನ ಪೊರ್ತು.
ಕಾರ್ಕಳ ಟೈಗರ್ಸ್ ಕೊರ ಜೋರಾಯನ ಚಪ್ಪಾಳೆ ಅಂಚನೆ ವೇದಿಕೆ ಮಿತ್ತು ಉಪ್ಪು ನಂಚಿನ ನಮ್ಮ ಕಿನ್ನಿ ಪಿಲಿ ಇರ್ನ ಪುದರು ಆರ್ಯ ಆಂಡ ಪೊಣ್ಣು ಪಿಲಿ ಅವು ಜೋರಾಯನ ತಾಟಿ ಬರಡೆ ಕಿನ್ನಿ ಪೊಣ್ಣು ಪಿಲಿ ಆರ್ಯ ಗೋರ ಜೋರಾಯನ ತಾಟಿ ನಮ್ಮ ಆಡಿಯನ್ಸ್ ಇತ್ತಿನಂಚಿನ ಬಾಳೆ ವೇದಿಕೆ ಮತ್ತು ಬಾರಿ ಬರೋದ ಕಾರ್ಯಕ್ರಮ ಕೊಡ್ತಾರೆ ಮತ್ತೊಮ್ಮೆ ಜೋರಾಗಿರುವಂತ ಚಪ್ಪಾಳೆ ಕೊಡಿ ಪ್ಲೀಸ್ ಪ್ಲೀಸ್ ಪುಟ್ ಯು ಹ್ಯಾಂಡ್ಸ್ ಟುಗೆದರ್ ಥ್ಯಾಂಕ್ ಯು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಸ್ಪರ್ಧಾಕೂಟ ಈತು ಪೊರ್ಲುಡು ನಡಪೋಡುವುದು ಪಂಡ ಅವೇತೋ ಜನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ಪೆರ ವೇದಿಕೆದ ಮಿತ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಆಯ್ಬೊಕ ವೇದಿಕೆನ ಒಂಜಿ ಕ್ಲೀನ್ ಮನ್ಪುನ ಆದುಪು ಅತ್ ವಾಲಂಟಿಯರ್ಸ್ ಆದುಪು ಬಾರಿ ಒಂಜಿ ಪರ್ಮೇಡ್ ಅಕುಲು ಮಲ್ತೊಂದುಲ್ಲೇರ ಅಕಲ ಸಹಕಾರ ಬಹು ಮುಖ್ಯ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆ ಬರಡು ಸ್ವಸ್ತಿಕ ಸ್ಕೂಲ್ ಮುಲ್ತ ವಿದ್ಯಾರ್ಥಿಲು ಬಾರಿ ಒಂಜಿ ಪೊರ್ಲುದ ಸಹಕಾರ ಎಂಕ್ಲೆಗ್ ಕೊರೊಂದುಲ್ಲೇರು ಯಾನೊಂಜಿ ಪಾತೆರ ಪನೋಡೆ ಅಪ್ಪನು ಶರ್ಮಿಲ ನಮ್ಮ ಮಾತ ಅತಿಥಿ ನಕ್ಲಿಗೆ ಜ್ವರ ನಂಚಿನ ತಾಟಿ ಕೊರ್ಪ ಪಿಲಿ ಪರ್ಬದ ಮಾತಾ ಕಲಾವಿದರಿಗೆ ತಾಟಿ ಕೊರ್ಪ ದಾನಿಲಿಗೆ ತಾಟಿ ಕೊರ್ಪ ಅಣ್ಣ ನಮ್ಮ ಭಾರತದ ಹೆಮ್ಮೆದ ಪ್ರಧಾನಿ ಬಂಡಿನಂಚಿನ ಸ್ವಚ್ಛ ಭಾರತದ ಅನುಗುಣ ಈ ವೇದಿಕೆ ಮೂಲ್ ತೋಜ ಒಂದು ಮುಕ್ಳಿಗೊರ ಜೋರ ನಂಚಿನ ತಾಟಿ ಕೊರಡು ಓವೇ ರೀತಿಯ ತೊಂದರೆ ಅಂದ್ರೆ ಕಾರ್ಯಕ್ರಮ ಇಲ್ಲ ಕರೆಂಟ್ ಟೈಮ್ ಬರ್ತದೆ ಆಡಿತದ ಕ್ಲೀನ್ ಮಂತ್ ಬೋಪೇರಾಗಲ ಆಗ್ಲಿಗೆ ಓವೇ ಫಲಾಪೇಕ್ಷೆ ಇದ್ದಿದ್ ನನ್ನ ವೇದಿಕೆ ಪರ್ಲ ಅವಡು ಬಂದ್ಬಿನಕ್ಲ ಮಂಗ ಮನಟುಣ್ಣತೆ ಅಂಚದ ಥ್ಯಾಂಕ್ ಯು ನಿಮ್ಮೆಲ್ರಿಗೂ ಧನ್ಯವಾದ ಅಮ್ಮ ಅದೇ ಅವೇ ಒಂಜಿ ವಿಷಯದ ಬಣ್ಣ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗ ಏತು ಪೊರ್ಲುಡು ಮಲ್ಪುಡು ಪನ್ಪುನೇನ ನಮಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತೊಜಪಾದು ಕೊಡ್ತುಂಡೆ ಇತ್ತ ಕುಡೊಂಜಿ ಟೀಮನ ವೇದಿಕೆಗ ಲೆಪ್ಪು ನಚ್ಚಿನ ಗೌಜಿ ಗರ್ಧದ ಪಿರಿಕುಲು ಮಾತ ತಯಾರಾದುಲ್ಲ ಸಾಂಸ್ಕೃತಿಕ ವೈನಂಚಿನ ವೇದಿಕೆ ನವದುರ್ಗೇರ್ನ ನವರಾತ್ರಿದ ವೈಭವ ನಮ್ಮ ಉಲ್ಲ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಗಂಟ ಕೂಷ್ಮಾಂಡಿನಿ ಸ್ಕಂದ ಮಾತ ಕಾತ್ಯಾಯಿನಿ ಮಹಾಗಾಳಿ ಮಹಾಗೌರಿ ಸಿದ್ಧಿದಾತ್ರಿ ಇಂಚ ವರ್ಮ ರೂಪ ತಾಳೊಂದು ಅಪ್ಪೆ ದುರ್ಗನ ವಾಹನ ಆಯ್ನಂಚಿನ ಪಿಲಿತ ಈ ಕಲಕ್ ಬರ್ಪುನಂಚಿನ ದುಂಬುದ ತಂಡ ತಯಾರಾದುಂಡು ಎಸ್ ದುಂಬು ವೇದಿಕೆ ಮಿತ್ತು ಬರ್ಪುನಂಚಿನ ತಂಡ ಟೀಮ್ ಅಗಸ್ತ್ಯ ಇಂದು ವೇದಿಕೆಡು ಅಕಲ ಸುರೂತ ಪರ್ಫಾರ್ಮೆನ್ಸ್ ಈ ವರ್ಷ ಪ್ರಭು ಎಮ್ಮಕೆರೆ ಮೆರ್ರೋಜಿ ಮಾಲಕತ್ವದ ತಂಡ ಒಂದು ನಿಕಲ ಮಾತನ್ನಲ್ಲ ಜೋರಾಯಿನ ಚಪ್ಪಾಳೆ ಪಂದ ನಿಜವಾಗ್ಲ ಜೋರಾದ ಪಡು ಮಾತನ್ನಲ್ಲ ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ವೇದಿಕೆ ಮಿತ್ತು ಸುರೂತ ಪಜ್ಜೆ ಐನದವರ ತಾಟಿ ಜೋರಾದ ಬರೋಡ ಪುಂಡ ಈ ಪಜ್ಜೆಗೆ ಏತು ಜೋಡು ತಾಟಿ ಕೊರದು ಉಮೇದ್ರ ನಿಕಲ್ ಎತ್ತುವರ ಆತು ಉಮೇದ್ರ ನನ್ನ ಬರ್ಪನಂಚಿನ ಮಾತಾ ಕಾರ್ಯಕ್ರಮಗಳಿಗೆ ತಯಾರಾದ ಬರ್ಪೆರೆ ಅಗಸ್ತ್ಯ ಮಂಗಳೂರು ತಂಡನ ಎದುಕೊಂಡ ಸಂದರ್ಭ ತಾಟಿದೊಟ್ಟಿಗೆ ಎದ್ಕೊಳ್ಳೆ ಕ್ರಮ ಸಂಖ್ಯೆ ಆಜಿ ಅಗಸ್ತ್ಯ ಮಂಗಳೂರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪು ನಚ್ಚಿನ ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ ಇರುವತ್ತ ಐನೆತ್ತ ನನ ದುಂಬು ಬರ್ಪುನ ತಂಡ ಟೀಮ್ ಅಗಸ್ತ್ಯ
ಅಗಸ್ತ್ಯ ಮಂಗಳೂರು ಇತ್ತ ಪರ್ಬದ ಪಿಲಿಕ ತಯಾರುಲ್ಲರೆ ಪರ್ಬದ ಪಿಲಿತ ಸಮಯ ಇತ್ತ ಶುರು ಆಪುಂಡು. ಅಗಸ್ತ್ಯ ಮಂಗಳೂರು ತಂಡದ ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ನಮ್ಮ ತೂವೊಂದು ಬತ್ತ ಅಗಸ್ತ್ಯ ಮ್ಯಾಂಗ್ಳೂರ್ ತಂಡದ ಗುರ್ಕಾರ್ನಕುಲಿ ತಂಡದ ಮಲ್ತದ ವೇದಿಕೆಗೆ ಬರಡು ಪನ್ನದಕ್ಕೆ ಅಂದಲ್ಲ ಅಂಚನೆ ಸೇರಿದಿನ ಮಾತು ಬಿನ್ನರ್ಲ ಒರ ಜೋಯಿರಾಯ್ನ ಚಪ್ಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರುತ್ತ ವರ್ಷದ ಪ್ರದರ್ಶನ ಅಂದು ಸುರೂತ ಪಜ್ಜನದೀದು ವೇದಿಕೆಗೆ ಬೈದಿನಂಚಿನ ಅಗಸ್ತ್ಯ ಮಂಗಳೂರು ಮುಗಳಿಗೆ ಮಾತ ವೇದಿಗಳು ಪುನಂಚಿನ ಪಿಲಿತ ವೇಷ ಪಾಡೊಂದಿನಂಚಿನ ಮಾತಾ ಕಲಾವಿದರಿಗಳ ಹೊರ ಜೋರಾಯನಂಚಿನ ತಾಟಿದ ಮಾನಾದಿಗೆ ನಾವು ಮಾತ ಕೊರ್ಕ ಸುರುತ್ತ ಪಜ್ಜೆ ನೂದು ಪಜ್ಜೆ ಅವಡು ಪನ್ಪಿನವು ದೇವರಡ ಆಶೀರ್ವಾದ ನಟೋಣ್ಗ ಅಂಚನೆ ದಮಲ್ತದ ಮಾತೆರ್ಲ ಒಂಚೂರು ಎದುರು ಬರೋಡು ಪ್ರಭು ಎಮ್ಮೆಕೆರೆ ಮೆರವಂಚಿ ಸಾರಥ್ಯದ ತಂಡ ಅಗಸ್ತ್ಯ ಮಂಗಳೂರು ಈ ಒಂಜಿ ಗುರ್ಕಾರ್ಲು ಬತ್ತೇರು ಐತ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಕದ್ರಿ ನವನೀತ್ ಶೆಟ್ರ್ ದಾದು ಪನ್ಪರ್ ಪಿಲಿ ಪರ್ಬಾಲ್ 2025 ಸೀಸನ್ 4 ಆರ್ಜಿನೇ ಟೀಮ್ ಅಗತ್ಯ ಈ 10 ಟೀಮುಡು 2 ಟೀಮದ ಪುದರ್ಡ್ ಮಹರ್ಷಿನ ಕೆಲ ಪುದರ್ಲು ಉಂಟು ಋಷಿಕ್ಲೆನ ಕೊಂಚಿ ಪರಶುರಾಮ ಕೊಂಚಿ ಅಗತ್ಯ ಈ ದಸರಾ ಸಂದರ್ಭಡ್ ಉತ್ತರ ಭಾರತಡ್ ರಾವಣ ವಧೆ ಮಲ್ಪೆ ರಾಮದೇವಿನ ಬಾಣ ಬಿಟ್ಟು ಆ ರಾವಣನ ಪ್ರತಿಕೃತಿನ ಕೊತ್ತಾವನಂಚಿನ ರಾಮದೇವರಿಗೆ ರಾವಣನ ಕೆರಿಯರ ಸಾಧ್ಯ ಇನಿ ಅಗತ್ಯ ಮುನಿಕುಲು ಉಪದೇಶ ಬಂದಿನ ಆದಿತ್ಯ ಹೃದಯ ಪಂಪಿನ ಮಂತ್ರ ಅಂಚಾದೆ ಅಗತ್ಯ ಮಹಾಮುನಿಕುಲು ರಾಮಾಯಣ ಕಾಲದ ಒಂದು ಮಲ್ಲ ಋಷಿ ಆ ಋಷಿಕ್ಲಿನ ಕುದರ್ದ ತಂಡ ಎಡ್ಡೆ ಪೂರ್ವ ಸಿದ್ಧತೆ ಮಲ್ತೊಂದು ಬೈದಿನ ತಂಡ ದುರ್ಗಾ ಪರಮೇಶ್ವರಿ ಹುಲಿ ಪಟ್ಟದೆ ಅಪ್ಪೆ ದುರ್ಗೆನ ಕುದರ್ಲ ಈ ತಂಡಗಿರಿಗಳು ದೀತಾರೆ ಮೆರವಣಿಗೆ ಬಂದಾಗ ಲಟ್ಟದ ಮಿತ್ತು ಪಿಲಿ ಬರ್ತಿನ ಸ್ವಾಭಾವಿಕ ಲಟ್ಟದ ಒಟ್ಟಿಗೆ ಒಂಜಿ ಪಿಲಿತ ಕುಗೆನಡೆ ಒಕ್ಕೊಂಜಿ ಪಿಲಿ ಇದ್ದದು ಬರ್ಪಿನ ಅವಲ ಪೊರ್ಲಾತಂಡು ಮಾತೆರ್ಲ ಜಂಡೆ ಬತ್ತೊಂದು ಹೂಮಾಲೆ ಪಾಡೊಂದು ಆ ಲಟ್ಟೆಟ್ಲ ಒಂಜಿ ಹೊಸತನ ಇದ್ದಡು ನಿಖಲ್ನ ತಂಡದ ಎಂಟ್ರಿ ಆನಾಗ
ಕಿನ್ನಿ ಪಿಲಿ ಸುರುಕ್ ಎಂಟ್ರಿ ಆಯ್ನತ ಲಕ್ಕಮ್ಮ ಎದೂರು ನಿಂತೀನಿ ಪ್ರೇಕ್ಷಕರ ಒಬ್ಸರ್ವ್ ಮಾಡ್ತಾರೆ ಇಂಚ ಗೊತ್ತುಂಜಿ ನಿನ್ನ ಪುದರ್ ಇಂಚ ಮಂಜುನಾಥ್ ಮಂಜುನಾಥ್ 8ನೇ ಕ್ಲಾಸ್ 4ನೇ ಕ್ಲಾಸ್ 4ನೇ ಕ್ಲಾಸ್ ವಾ ಕಾರದಿದ್ದು ಸ್ಟೇಜಿಗೆ ಬರ್ತೀನಿ ಇರು ಸುರುಕು ವಾ ಪಜ್ಜನ ದೀದ್ ಸ್ಟೇಜ್ಗೆ ಬರ್ತೀನಿ ಬಲ್ಲಕ್ಕಾರ್ ಬಲತ ಕಾರನ್ನು ದೀವುದು ಕೈ ಮುಗಿದು ವೇದಿಕೆಗೆ ಬರ್ತಿನ ಮಂಜುನಾಥ್ ಮಸ್ತ್ ಪ್ರವೇಶ ಪುಲಿಕಲಿನ ಅಂಡ ಬಲತ ಕಾರದೀದು ಕೈ ಮುಗಿದು ಪ್ರವೇಶ ಮಂದಿನ ಆ ದೇಕಿನೆಗಳು ಅಬ್ಸರ್ವ್ ಮಾಡ್ತ ಈ ತಂಡಡೆ ಬ್ಲಾಕ್ ಟೈಗರ್ ಕಿನ್ನಿ ಪಿಲಿತ ಚಟ್ಟಿಡಿ ಚುಚ್ಚುದು ತಕ್ಕುನ ಒಂಜಿ ಸನ್ನಿವೇಶ ತುಯ್ಯ ಮುಡಿಯಾಕನಾಗ ಒಂದು ಹೆಚ್ಚು ಕಮ್ಮಿ ಆಡು ಬ್ಲಾಕ್ ಟೈಗರ್ ಅಂತ ಬೇಜಾರು ಉಪ್ಪು ಆಂಡ ಆ ಮುಡಿಯಾಕು ಹಿಡಿದು ದುಮ್ಮು ಚಡ್ಡಿ ಚುಚ್ಚುದು ಆ ಬಾಲಿನ ದೆರ್ತು ತಕ್ಕು ನಂಚಿನ ಒಂಜಿ ಅಪೂರ್ವ ದೃಶ್ಯ ಈಮೆ ಇದಕ್ಕೆ ಮಾತ ತೋಜಿದ್ವಿ ಆಮೆ ಇದಕ್ಕೆ ತೋಜಿದ್ದಿ ತೋಜವಲ್ಯ ಆ ದೃಶ್ಯನು ಕುಡೂರ ವೇದಿಕೆದ ಮಿತ್ತು ತೋಜಾರ ರೆಡಿ ಆತರ ಟೀಮ್ ಅಗಸ್ತ್ಯ ಮಂಗಳೂರು ಈ ಪಿಲಿಯಾಕುನ ಕ್ರಮ ಉಂಟಿ ಬೊಕ್ಕ ಅದಕ್ಕೆ ಪರ್ಯಾಯವಾದ ಹುಲಿವೇಷಧಾರಿಲು ಬೇತೆ ಬೇತೆ ಕಸರತ್ತಲೇನೆ ಪ್ರದರ್ಶನ ಮಲ್ತೊಂದಿದ್ದೇವೆ ಐಟ್ ಒಂಜಿ ಕಸರತ್ತು ಒಂದು ಕಿನ್ನಿ ಪಿಲಿನ ಚುಚ್ಚುದು ತರೆ ಕಡಪ ತಕ್ಕುನ ಅವಳ ಒಂಜಿ ಚಾತುರ್ಪುವೆ ಅವೇನೆ ಬರಡು ತಾಟಿ ಬರಡು ನವನೀತ್ ಶೆಟ್ರೆ ಈ ರವೆನೊಂಜಿ ಕುಡ ಮಲ್ಪರ ಬನ್ನ ಬಾರಿ ಖುಷಿ ಅಂದ ಬಣ್ಣ ಮಸ್ತ್ ಜನದ ತೂದಿತ್ತು ಜೇರು ಅಕ್ಲೆಗ್ ವರ ಜೋರೈನ ತಾಟಿ ಬರಡ ಒಂಜಿ ದೃಶ್ಯ ಬಾರಿ ಪೊರ್ಲುಡಕುಲು ತಜಪಾದ ಕೊರಿಯರ್ ವೇದಿಕೆದ ಮಿತ್ತು ಅಪ್ಪೆ ಪಿಲಿ ರಡ್ಡು ಕಿನ್ನಿ ಪಿಲಿ ಕ್ಲೇನು ತಟ್ಟೊಂದು ಬಾರಿ ಪೊರ್ಲುಡು ನಲ್ಪುಡು ಸ್ಟೇಜಿನ ಯೂಸ್ ಮಾಡ್ತಾರೆ ಗೊತ್ತುಪ್ಪುಡು ಈತ ಮಲ್ಲ ಸ್ಟೇಜಿನ ಊಟ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಲ್ದೇರು ಐಕೆ ತಕ್ಕ ಎತ್ತರ ಐತ ಗಾತ್ರ ಇದು ಪೂರ ಉಂಟು ಐತ ಸೆಂಟರ್ಡ್ ಒವ್ವೊಂದು ದುಮ್ಮು ನಿಗಂಟು ಮಲ್ತದೆ ಐತ ಸುತ್ತ ನಲ್ತಂಡ ಐತ ಪೊರ್ಲೆ ಬೇತೆ ಅವೇನೆ ಮಂಡಲದ ಮಧ್ಯಡ್ ಮಸ್ತ್ ಸಲ ನಿಕ್ಕುಲು ಅವೇನೆ ಮಲ್ದದು ಅಂಚಾದವು ಪೊರ್ಲಾತನೆ ಕಿನ್ನಿ ಪಿಲಿ ಮಂಜುನಾಥದ ಹೆಜ್ಜೆಗಾರಿಕೆ ಅಭಿನಯ ಪೂರ ಎಡ್ಡೆ ಆತದೆ ಪರ್ಪದ ಪಿಲಿ ಜಂಡೆ ಬೀಜೊಂದು ಎಂಟ್ರಿ ಆಯ್ನ ಅವಳ ಎಡ್ಡೆ ಅಂಡ್ ಬರ ಒಂಜಿ ಪುದರ್ ಬಲ್ಲೆ ಅಣ್ಣ ಕಿನ್ನಿ ಪಿಲಿ ಅದು ಪರ್ಪದ ಪಿಲಿ ಭವಿಷ್ ಒಕ್ಕ ಕಿನ್ನಿ ಪಿಲಿ ಮಂಜುನಾಥ್ ಬ್ಲಾಕ್ ಟೈಗರ್ ರಾಕೇಶ್ ಲಕೀಶ್ ಕೆ ಲಕೀಶ್ ಅದೇ ಎಡ್ಡೆ ಹಿಮ್ಮೇಳ ಎಡ್ಡೆ ಪ್ರಯತ್ನ ಮಲ್ದರು ಪ್ರೇಕ್ಷಕರು ತಾಟಿ ಕೊಟ್ಟೋಲಿ ಅಗತ್ಯ ಟೀಮ್ದ ಗುರು ಸ್ವಲ್ಪ ನಮ್ಮ ನವನೀತ್ ಶೆಟ್ರನ ಜ್ಞಾನದ ಭಂಡಾರದ ಬಗ್ಗೆ ಪಾಡ ಬಹುಶಃ ಒಂಜಿ ಅರ್ಧ ಗಂಟೆ ಪಾತ್ರಂಡ ನಮಕ್ ಅವೇತು ವಿಷಯಲು ತೆರೆಯುಂಡು ಸೊಲ್ಮೆಲು ನವನೀತ್ ಶೆಟ್ರ ಅಂಚದೈತೆ ನಮ್ಮ ಕೆ ಪೇಜವಟ್ ಸರ್ ಈ ಒಂಜಿ ಟೀಮ್ ಅಗಸ್ತ್ಯ ಮಂಗಳೂರದ ಬಗ್ಗೆ ದಾದ ಪನ್ಪರ್ ಸೊಲ್ಮೆಲು ಮಾತಾಡಿಲ್ಲ ಶಮಿ ಆ ಗುರ್ಕರ್ನಲ್ಲಿ ಇರತ್ತೆ ನಮ್ಮ ಮಿತ್ರ ವೈದ್ಯರು
ಅದು ಒಂಚೂರು ಅಲ್ಲಿ ಅರ್ಗೈತ್ರಿ ಬೋಲೆ ಪ್ಲೀಸ್ ಚೂರು ಮೈಕ್ ಕೊಡ್ಲಿ ರೀ ಅರ್ ಪುದರ್ಕೆ ಅಲ್ಲೇ ಫಸ್ಟ್ಗೆ ಓಕೆ ಅರ್ನ ವಾಯ್ಸ್ ಪೋತುಡು ಒಂಚೂರು ಪ್ರಭು ಎಮ್ಮೆ ಕೆರೆ ಅರ್ನ ಪುದರ್ ಪ್ರಭು ಅರ್ನ ಒಂಜಿ ಸಾರಥ್ಯದ ತಂಡ ಒಂದು ಎಸ್ ಓಕೆ ಒಂದು ಮರ್ಕಿಲ್ದ ಅದಕ್ಕೆ ಅಲ್ಲಿ ಒಲ್ಪದಂದು ಟೀಮ್ ಒಲ್ಪದಂದು ಬಪ್ಪಲ್ ಬಪ್ಪಲ್ಲ ಜಪ್ಪು ಬಪ್ಪಲ್ ಜಪ್ಪು ಬಪ್ಪಲ್ ಗೊತ್ತಾಗ್ತದೆ ಬರೀ ಎಡ್ಡೆ ಟೀಮ್ ಮಗ ಎಡ್ಡೆ ಭವಿಷ್ಯದ ಟೀಮ್ ಒಂದು ದಾಯ ಭವಿಷ್ಯದ ಟೀಮ್ ಪಂಡ ಒಂದೇ ಲಕ್ಕದ ಒಂದು ಕೆಲವು ಜೋಕುಲು ಒಂದು 2 ಜನ ಪುಂಡ ಊರಲ್ಲಿ ಉಂದೊಂದಿರತ್ತೆ ಅಕ್ಲಿನ 2 ಜನ ಪುಟ್ಟುಂಡ ಒಂದು ಪೂರ ಒಂದೇ ಲಕ್ಕನ ಅಂಚೆ ಬಾರಿ ಭವಿಷ್ಯದ ಒಂದು ಟೀಮ್ ಬಂದ್ಬಿಟ್ಟಾರೆ ಅನಿಕಲ್ನ ಆ ಗೊಬ್ಬದ ಒಟ್ಟಿಗೆ ರೆಡ್ ಹಾಕಿನ ಬೊಕ್ಕ ಕ್ಲೋಸಿಂಗ್ ಉಂಟೆ ಇದು ಕೋಚಿ ಬಲ್ಲೆ ಗುರುಕುಲ ತಿಲಕ್ ರಾಜ್ ಅರ್ ವೈದ್ಯರ್ ಸರಿ ಆ ರೆಡ್ ಹಾಕಿನ ಬೊಕ್ಕ ಕ್ಲೋಸಿಂಗ್ ಉಂಟೆ ಅವು ಬಾರಿ ಕ್ಲಾಸಿಕಲ್ ಅದು ತೋಜೋದು ಪಂಡ ನಂಗೆ ಇತ್ತೆ ತೋಜಿಡ್ಲ ಟಿವಿ ಪುರ ಪೋನಾಗ ಅದ್ಭುತವಾದ ತೋಜಿಡು ಅವು ಬಾರಿ ಎಡ್ಡೆ ಹತ್ತನು ಪಿರಮಿಡ್ದು ಎಡ್ಡೆ ಹತ್ತನು ಕಿನ್ನಿ ಪಿಲಿತ್ತ ಆ ಕಾರ್ ಮತ್ತೊಂದು ದೀರ್ಘ ಒಂದು ನಲಿಪುನ ಬಾರಿ ಪೊರ್ಲುದ ದೇಕಿ ಬಾರಿ ಪೊರ್ಲು ಬಾರಿ ಪೊರ್ಲು ಪಕ್ಕ 5 ಪಿಲಿತ್ತ ಪೌಲ 5 ಪಿಲಿತ್ತ ಎಲ್ಲೆಲ್ಲೇ ಜೋಕಲು ಇದ್ದದ ಮೌಲ ಎನ್ಮನೆ ವರಮನೆ ಕ್ಲಾಸ್ ಜೋಕಲು ವರ ಲಕ್ಕಂತಲೇ 5 ಜನ ಗೊಬ್ಬಿನಕಲು 5 ಜನ ಪೌಲ ಪಾಡಿನಕಲು ಒಂಜ ಸೈಜ್ ತುಲೆ ಒಂಜಿ 2 ಈರ್ಕುಲ್ಲೆ ಮಗ ಈರ್ಕುಲ್ಲೆ ನಿಗುಲ್ಕುಲ್ಲೆ ಅದು ಮಾತ್ರ ಅದ 5 ಜನ ಉಂತುಲೆ ಒಟ್ಟಿಗುಂತಲೆ ಬಗ್ಗೆ ನಿಗಳು ಒಟ್ಟಿಗುಂತಲೆ ಏಸು ಜೋಕದ ಒಂಜಿ ಜೋಕುಲು ಗೊತ್ತುಂಡ ಬಂಗಾರ ಜೋಕುಲು ಐದು ವಿಶೇಷವಾದ ಬಂಡ 5 ಜನದ ಪೌಲ ಬಂಡ ಪೌಲ ಸೂಪರ್ ಮಾತಾಡ್ಲಿಕ್ಕೆ ಆತ ಸೋಕದ ಪೌಲನ್ನು ಅವ್ರು ಮಾಡೋದು ಗೊತ್ತಿದೆ ಎರಡು ಬೊಕ್ಕ ಬಾರಿ ಪೊಲ್ಲುದ ಬೊಕ್ಕ ಕುಲ್ಲೆ ಗಾಡಿಗೆ ಕುಲ್ಲೆ ನಂಗೊಂದು ವ್ಯಾಪಾರ ಪಾತ್ರ ಉಂಟು ನಮ್ಮ ಯಾವ ಹೂವೇ ಕಚ್ಚಾ ಮಲ್ಪಂಗ ಅಮಸರ ಮಲ್ಪರೆ ಬಲ್ಲಿ ಬಂದು ಆ ಅಮ್ಮಸರ ಮಲ್ತುಂದಂಡ ಪರಿಣಾಮ ಕೆಲವು ಸರ್ತಿ ಶಾಹಿಲ್ ಕೆಲವು ಸರ್ತಿ ಪರಿಣಾಮಕಾರಿಯಾದ ಬರ್ಪಣೆ ಕೆಲವು ಸರ್ತಿ ನಂಗೆ ಆಯ್ತಾ ನೆಗೆಟಿವ್ ರಿಸಲ್ಟ್ ನಂಗೆ ಬರ್ಪಣೆ ಆಂಡ ಇಲ್ಲಿ ಒಂಜಿ ಅರೆ ಬಾರಿ ಬೇಜಾರಾದಪ್ಪು ಯಾರು ಮುಡಿ ಹಾಕಿ ಜತ್ನ ಪಡೆದು ಅದಕ್ಕೆ ಪೂರಕವಾದ ದಾಯಕವು ಏನು ರೀಸನ್ ಪಂಡ ನಮ್ಮನೆ ಪಂಡ ಗೊಬ್ಬುಡು ಅಮ್ಮಸರ ಅವು ಯಾಪ ಬರಬೇಕು ಯಾಪ 7 ಪಕ್ಕ ಕುರಿ ಪಕ್ಕ 7 ಬೋತುನ 5 ಪಕ್ಕ ಮುಡಿಯೇ ಬೈದಿ ನಂಗೆ ಮಾತಾಡಲು ಗೊತ್ತು ಆನಿಡ್ದು ಪಕ್ಕ ಅವನು ಮುಡಿ ಹಾಕಿನಾಗ ಈಗ ವೈರಸ್ ಕಡದೆ ಹಾಕೊಂಡು ಹೋಗ್ತೀನಿ ಆನಿಡ್ ನಿಂತಿಲ್ಲ ಅಡೆ ಆಂಡ ನಾವು ಉಂಜಿ ವೇಳ ಕಡೆ ವೈರಸ್ ಇದ್ದಿದ್ದು ಎಂಕಡೆ ಕೇಂದ್ರಲ್ಲ ಕಾರ್ಯಕರ್ತರ ಕೇಂದ್ರದಲ್ಲಿ ವೈರಸ್ ಅದು ಕೊಡ್ತೇವೆ ನಮ್ಮ ಓಡ್ತು ಸಾರ ಇತ್ತು ಉಲಾಡು ಅವನು ಕಟ್ಟೋಡು ಅವ ಇತ್ತು ಬರ್ಬಿ ನಮ್ಮ ಅಮ್ಮಸರ ಮಲ್ಪೆರ ಬಲ್ಲಿ ಬಂದು ಅಮ್ಮಸರ ಮಲ್ತದೆ ಅವನು ಚೂರು ಕೆಟ್ಟಿರು ಆಂಡ ಒಂದು ಸಮಾಧಾನದ ಕೇಂದ್ರ ನವನೀತಿಯರು ಎಂಟು ಬೇಲೆ ಕೊರಿಯರೆ ನೀರಿಗೆ ನಮ್ಮ ಕಪ್ಪು ಬಿಡಿ ಮುಡಿ ಹಾಕಿನಾರು ಬೈದು ನಾನು ಕಾನ್ಫಿಡೆಂಟ್ ಆದ ಬೈದೇನೆ ಕಾನ್ಫಿಡೆಂಟ್ ಆದಿತ್ತೆ ಆಂಡ ಆರು ದಾದಾಯರು ಒಂದು ಅಮ್ಮಸರ ಪೋಯಿರು ನಂಗೆ ವ್ಯಾಪಾರ ಓವರ್ ಕಾನ್ಫಿಡೆನ್ಸ್ ಸೂಪರ್ ಬಲ್ಲಿ ಬಂದ್ಬಿಡಕ್ಕೆ ನಿದರ್ಶನ ಆಂಡ ನವನೀತಿಯರು ಹಾಕಿ ಬೇಲೆ ಕೊರಿಯರು ಆ ಇಲ್ಲೇ ಬಾಲಿನ ಹಾಕಿನ ಬೇಲೆ ಮಾಡ್ತಾರೆ ಒಂಚೂರು ಸಮಾಧಾನ ಆದುಪ್ಪರಿ ಕಪ್ಪು ಬಿಲಿ ಬಲ್ಲ ಚೂರು ಲಕ್ಕದಿಲ್ಲ ಮಗ ಅವು ಬೈತಬಲ್ ಗೊತ್ತಾನೆ ಮುಟ್ಟಿಟ್ಟು ಪುಲ್ ಬೈತಬಲ್ ಎಕ್ಕಲು ಆ ಬೈ ಕೇಯಿಟ್ಟು ಪುರ ಪೊರೆಡು ದಿನಕಲು ಎಕ್ಕಲು ಪೊರೆಡು ದಿನಕಲು ಬೈ ಏತಿ ಗಟ್ಟಿ ಉಂಡು ಗೊತ್ತು ಒಯ್ ಮುಡ್ಡಿ ಕಟ್ಟೋಡದಾನ ಆಯ್ತಾ ಬೈತ ಬಲ್ಲು ಮಾತದೆ ಈಗ ಸುಂದರ ನಮ್ಮ ಕಲ್ಲ ಏರ ಹೊಡೆದಾನ ಈಗ ಬೈತ ಬಲ್ಲು ಬೋಡು ಆ ಕಲ್ಲ ಜಪಡ ಹೊಡೆದಾನ ಈಗ ಸುತ್ತೋಡ ಬಲ್ಲು ಬೋಡು ಇತ್ತೆ ಬಲ್ಲು ಬಂದು ಇನ್ನೇನು ಪೂರ ಕಲ್ಲ ಬಣ್ಣ ಮುಡಿ ಕಟ್ಟನ ಆ ಎಲ್ಲಿ ಬಲ್ಲು ಕಲ್ಲೆ ಬನ್ನಿ ಇಂಚಿತ್ತಿನ ಇಟ್ಟು ನಮ್ಮ ಕಾನ್ಫಿಡೆನ್ಸ್ ಸೂಪರ್ ಬಲ್ಲಿ ಆಯ್ಕೆ ಮಾಡೋದು ಮುಂದೆ ಮೀನಿ ವೈರಸ್ ಮೀನಿ ಕಟ್ಟುವಾಗ 100% ಪಾಸ್ ಆದ 100% ಪಾಸ್ ಆಗ್ತಿಲ್ಲ ಚಾತುರ್ಪದ ಹುಡುಗಿ ಪಡೆಯಲು ಇಷ್ಟಪಡ ಮೇಲೆ ಪ್ರಭು ಅಣ್ಣಗೊಂಜಿ ಪನೇರೊಂಡುಗೆ ಇಂಚನೆ ಮುರನಿ ಪುತ್ತೂರು ದೇಟ್ಲ ಇಂಕ್ಲ ಇಂಚಿನ ಹಾಕದೀನಿ ನವನಿ ಸೆಟ್ ಎತ್ತೇರು ಬಲ್ಲಡ ಹಾಕದೀನಿ ಬಲ್ಲಡ ಹಾಕದೀನಿ ಹಾಗೆ ನಮ್ಮ ಪಡಿಲಕ ಪೂರ ಬಲ್ಲು ನಮ್ಮ ಉಪ್ಪುಜಿ ಸರ್ ಅಂದ ಅವು ಸರಿ ಅವು ನಿಕ್ಲ ಮುಡಿನಕ ಕರೆಕ್ಟ್ ಮಂತ್ ತರ್ನದಾಲ ಪಾತಾರ ಇಂದೆ ಅವು ಪಾಸ್ ಆಡನಂತೆ ನಾನು ರೀಚ್ ಆಪನು ಆ ಬಲ್ಲು ನಾನು ಹಾಕೇತ ಐತಾದ ವಲ್ಲ ಚಾತುರ್ಪು ಬೊಕ್ಕಂಜಿ ಬಲ್ಲು ಇಂಜದ ನಮ್ಮ ಹಾಕದೆ ಇಂಜಾಯ ಅಂತ ನಂಕ ಬೇನೆ ವಿಚಾರ ಮನಸ್ಸು ಚಾತುರ್ಪು ಮುಡಿ ಹಾಕಿದ ಬಂದು ಬೇನೆ ಬಾಕಿದ ಜವನರಿ ಮುಡಿ ಹಾಕಿದ ಬಂದು ಬೇನೆ
ಆಗ ಉಪೇರ ಬಲ್ಲಿ ಐಕ್ ಬಡ ಅಮ್ಮಸರ ಆಪಲ್ ಮಕ್ಕಳು ಕೊಟ್ಟಿ ಊಟ ಟೋಟಲ್ ದಾಸೆ ಮಕ್ಕಳು ದಾಸೆ ಸೂಪರ್ ಎಡ್ಡೆ ಒಂಜಿ ದಾಸೆ ಮಕ್ಕ ದೋಸ್ ಅಂಗಡಿ ಬೇಕಲು ಅದಕ್ಕೆ ಮಲ್ಲ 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 ಸೊನ್ಮೇಲೆ ಸಾಧ್ಯ ಟ್ರಂಪಿಡ್ ತಕ್ಕಲು ಅಂಚನೆ ದಾಸೆ ದೋಸ್ ತಕ್ಕಲು ಅಂಚನೆ మరి ಫುಲ್ ಆಗಲಿ ಗೊಪ್ಪ ಅಂದರೆ ನಾನು ತುಂಬದ ವರ್ಷ ನಿಖಲು ಬಂದಾಗ ಒಂದು ಸರಿಯಾದ ರೀತಿ ಜಾಸ್ತಿ ಮಾಡೋದು ಇದೇ ಟೀಮ್ ಗಟ್ಟಿ ಬಂದದ್ದು ಪೋಯಲ್ಲ ಸರ್ ಈಗ ಅದ್ಭುತವಾದ ರಿಸಲ್ಟ್ ಬಂದ ಬೇರೆ ಸಾಧ್ಯ ఉన్నದ್ದು ಈ ಪರಿಸ್ಥಿತಿ ಯಾರು ಪಂಚಾಯತ್ ಸಾಧ್ಯ ಆಗ್ತದೆ ಬಾರಿ ಪೊರ್ಲುಡು ಕೆಕೆ ಬೇಜಾವಟ್ ಸೇರ್ಪಂಡೇರು ದಾದ ತಪ್ಪಾತಡ ಅವಿನ ಎಂಚ ನಮ್ಮ ತಿದ್ದು ಮನ್ಪೊಲಿಂದು ಪುಗಾರ್ನ ಬಾರಿ ಮಲ್ಲ ಬೇಲೆ ಪಂಡವು ಎತುಲೆ ಆಕಲ್ ಖಾಲಿ ಪುಗಾರ್ನು ಮಾತ್ರ ತಂದೆ ಓವು ಮಾತ್ರ ಇಂಪ್ರೂವ್ಮೆಂಟ್ ಸಾಧ್ಯ ಉಂಡು ಅವೆಲ್ಲ ತೆರಿಪಾದು ಕೊರ್ಪು ನಂಚಿನ ತೀರ್ಪುಗಾರರು ಅಕಲ್ ಪಂಡಿನಂಚಿನ ಪಾತ್ರೆರಡು ಕಾರ ಉಪ್ಪೆರವು ಚೀಪೆಲ ಉಪ್ಪೆಲವು ನಮ್ಮ ದೋತೊಂಡೆ ಟುಪ್ಪುನತೆ ಈ ಮುಡಿ ಒಟ್ಟು 10 ತಂಡ ಇತ್ತಿಂದ 10 ಮುಡಿ 5 ಹೆಚ್ಚು 13 ಮುಡಿ ಕಂದು ನೀತಿನೈತೆ ತಂಡಲಿಗೆ ಆ ಮುಡಿನ ಆಯ್ಕೆ ಮನ್ಪುನ ಅವಕಾಶ ಆ ತಂಡದ ಕೆಳಗೆ ಉಂಟು 10 ತಂಡ ಇತ್ತಿನ 13 ಮುಡಿ 3 ಮುಡಿ ಎಕ್ಸ್ಟ್ರಾ ಉಂಟು ಆ ಮುಡಿಕ್ಲಿನ ಆಯ್ಕೆ ಮನ್ಪುನ ಅವಕಾಶ ತಂಡಲಿಗೆ ಉಂಟು ಒಂದು ಪ್ರೇಕ್ಷಕರಿಗೆ ಒಂದು ಗೊತ್ತಿನ ಮಾಹಿತಿ ಸಂಚನೆ ಸೊಲ್ಮೆಲು ಇತ್ತ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಟೀಮ್ ಅಗಸ್ತ್ಯ ಮಂಗಳೂರು ದುರ್ಗಾ ಪರಮೇಶ್ವರಿ ಹುಲಿ ಬಾರಿ ಸೋಕದ ಟೀಮ್ ಸುರುತ ವರ್ಷ ಬರ್ತಾರನ್ನ ಬಾರಿ ಎಡ್ಡೆ ಪೊರ್ಲುಡು ರೀತಿಯ ವೇದಿಕೆ ಎಂಗ್ಲೆ ಪ್ರದರ್ಶನ ಕೊಡ್ತಾರೆ ಮುಂಜೆ ಲೆಕ್ಕದ ಜವಣಿ ಪೇಜಾವರ ಪನ್ ಲೆಕ್ಕ ಬಂದಾಗ ಮೆರವಣಿಗೆ ಭಾರತ ಬತ್ತೊಂದು ಮರಿಪಿಲಿ ಒಂಜಿ ಪುಗೇಟ್ ಜಂಡ ಬೀಜ ಅಂತ ಬರ್ಪಿನ ಬಾರಿ ಪೊರ್ಲಾದಿತ್ತಂಡೆ ಬ್ಲಾಕ್ ಟೈಗರ್ ಲಟ್ಟಡೊಂದು ಬರ್ಪಿನ ಜಂಡ ಬೀಜ ಒಂದು ಬಾರಿ ಪೊರ್ಲಾದಿತ್ತಂಡೆ ಲಿಂಬೆ ಪುಳಿ ನಿಗಲ ಸಾಂಪ್ರದಾಯಿಕವಾದ ಕಟ್ಟೊಂದು ಬೈದಾರೆ ಗೊಂಡೆದ ಪೂ ಬಂದು ಬೈತಾರೆ ಗೊಂಡೆ ಪೂ ಪಾಡೊಂದು ಬೈದಿನ ಸುರುತ ಟೀಮ್ ಒಂದು ಬಂದ್ರೆ ಬಯಕುವೇನೆ ಇಂದು ದಿನೊಟ್ಟು ಬಣ್ಣಗಾರಿಕೆ ಬಾರಿ ಪೊರ್ಲುಂಟು ಗೊಂಡೆಗಳು ಬಾರಿ ತುಂಬದ ಒಂದು ಸಾಂಪ್ರದಾಯಿಕ ಪಿಲಿಗೆ ಪಾಡಿನ ಅಂಚಿನ ಒಂದು ನೆಟ್ಟು ಬೈತಾರೆ ಬಣ್ಣಗಾರಿಕೆ ಬಾರಿ ಫುಲ್ ಆಗ್ತದೆ ಧರಣಿ ಮಂಡಲ ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಬಂದಾರೆ ವಿಭಿನ್ನ ರೀತಿಯ ಪ್ರಾತ್ಯಕ್ಷಿಕ ಬಂದಾರೆ ಐಟ್ಲ 4ನೇ ಇಟ್ಲ ಚೇಲ್ ಬಗ್ಗದ ಒಂದು ಪ್ರದರ್ಶನ ಬಂದಿನ ಬಾರಿ ಪೊರ್ಲಾದಿತ್ತಂಡೆ ಬೇತ ರೀತಿಯ ಪ್ರಸ್ತುತಿ ಮಾಡ್ತಾರೆ ತಾಸ ಡೋಲು ಟ್ರಂಪೆಟ್ ಸೂಪರ್ ಪಾತ್ರೆಗಿದ್ದಿ ಬಾರಿ ಸೋಕುಡು ಕೊಡ್ತಾರೆ ಬ್ಲಾಕ್ ಟೈಗರ್ನ ಒಂದು ಮರಿಪಿಲಿನ ಪಿರಾವದು ವಿಷಯ ದಕ್ಕಡ ಒಂಜಿ ಬಾರಿ ಪುರ್ಲಾಗ್ತದೆ ನವಣಿತೇರು ಪಂಡೇರು ಮಲ್ದು ತೋಜಾಯಿರು ಪೌಲ ಕುಣಿತ ಮರಿಪಿಲಿತ ಹೆಜ್ಜೆಗಾರಿಗೆಲ್ಲ ಬಾರಿ ಪುರ್ಲಾಗ್ತದೆ ಅಪ್ಪ ಬಿಲಿತ ಪೌಲ ಬಾರಿ ಪುರ್ಲಾಗ್ತದೆ ಸುರುಡು ಬಂದಿದೆ ರಡ್ಡು ಪೌಲ ಮೂಜಿ 4 5 ಪುರ ಬಾರಿ ಪುರ್ಲು ಎಂಗಳಿಗೆ ವಿಭಿನ್ನ ರೀತಿಯ ಪೌಲ ಕುಣಿತನ ಮಲ್ದು ತೋಜಾತಾರೆ ಪರ್ಪದ ಬಿಲಿಲ್ಲ ಬಾರಿ ಸೋಕುಡು ಬಾರಿ ಪುರ್ಲುಡು ಪೌಲ ಕುಣಿತ ಮಲ್ದು ಕೊಡ್ತಾರೆ ತೋಜಾದು ಕೊಡ್ತಾರೆ ಮುಗೇಟ್ ಉಂಟಾದ ಅಂಚಿಗೊಂಜಿ ಇಂಚಿಗೊಂಜಿ ಹೊರ ಒಂಜಿ ಬಿಲಿನ ಪಾಟ್ನ ಅವು ಬಾರಿ ಪುರ್ಲಾದಿತ್ತಂಡು ಟೋಟಲ್ ಇದಾದ ಮಟ್ಟ ಅಗತ್ಯ ಟೀಮ್ ಬಾರಿ ಪುರ್ಲುಡು ಪ್ರಸ್ತುತಿ ಮಲ್ತಿದ್ದಾರೆ ಬಂದ್ಮೇಲೆ ಯಾನು ಬೇಕು ಸೊಲ್ಮೆಲು ಭಟ್ರೆ ಬಾರಿ ಪೊರ್ಲುದ ತೀರ್ಪುನೆ ಮಾತಾ ತೀರ್ಪುಗಾರರ ಕೊಡ್ತೇರೆ ನನ್ನ ದುಂಬು ವೇದಿಕೆಗೆ ಭಿನ್ನಾದಿಗದ ಭಿನ್ನೇರ್ನ ಎದುಕೊಂಡಂಚಿನ ಸಂದರ್ಭ ನಮ್ಮ ಕೆಎಂಸಿ ಮೆಡಿಕಲ್ ಕಾಲೇಜ್ ಹಿರಿಯ ಅಧಿಕಾರಿಗಳು ಗೌರವಾನ್ವಿತ ಸತೀಶ್ ಪೈಕಲು ವೇದಿಕೆಗೆ ಬರಡು ಬರ್ಕೆ ಫ್ರೆಂಡ್ಸ್ ದ ಅಧ್ಯಕ್ಷರು ಯಜ್ಞೇಶ್ವರ್ ಬರ್ಕೆ ದಯಮಾಲ್ತದ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಅಜಿತ್ ಚೌಟೇರ್ ದಯಮಾಲ್ತದ ವೇದಿಕೆಗೆ ಬರಡು ಹೈಕೋರ್ಟ್ ವಕೀಲರು ಚಂದ್ರಪ್ರಸಾದರ್ ವೇದಿಕೆಗೆ ಬರಡು ಅಂಚನೆ ಅರುಣ್ ಶ್ಯಾಮ್ ದಯಮಾಲ್ತದ ಇರ್ಲ ವೇದಿಕೆಗೆ ಬರಡು ಕಹಳದ ಮುಖ್ಯಸ್ಥರು ಸುದರ್ಶನ್ ಭಟ್ರು ದಯಮಾಲ್ತ ವೇದಿಕೆಗೆ ಬರಡು ಅಂಚನೆ ಜನಾರ್ದನ ಅರ್ಕುಳ ದಯಮಾಲ್ತಿ ಇರ ವೇದಿಕೆಗೆ ಬರಡು ಬಂದು ಮೋಕೆಡ್ ಕೇನೊಂದುಲ್ಲ ಅಂಚನೆ ಕಿಶನ್ ಕುಮಾರ್ ದಯಮಾಲ್ತದ ಇರ್ಲ ವೇದಿಕೆಗೆ ಬರಡು ಮಾಜಿ ಮೇಯರ್ ರಾಯ್ ನಂಚನ ಗೌರವಾನ್ವಿತ ಮನೋಜ್ ಕುಮಾರ್ ದಯಮಾಲ್ತದ ಈರ್ಲ ಯೋಗೇಶ್ ವೇದಿಕೆ ಬರೋಡು ಪಂದಕೇನನ್ನುವ ಅಂಚನೆ ನಾವು ಮಾತಿರ ಮೋಕೆದ ಯೋಗೇಶ್ ಶೆಟ್ಟಿ ಜಪ್ಪು ದಯಮಾಲ್ತದ ಆರ್ಲ ವೇದಿಕೆ ಬರೋಡು
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಕುಡ್ಲದ ಪಿಲಿಪರ್ಬ 2025 ಟೀಮ್ ಅಗಸ್ತ್ಯ ಮಂಗಳೂರು ಮುಕುಲ ಪೊರ್ಲುದ ಪಿಲಿ ಗೊಬ್ಬುನು ನಮ್ಮ ವೇದಿಕೆದ ಮೆತ್ತು ತೂಯ ಎತ್ತ ಅತಿಥಿ ನಕ್ಲೇನು ವೇದಿಕೆಗೆ ಲೆಪ್ಪುನಚಿನ ಪೊರ್ಲುದ ಪೊರ್ತು ನಮ್ಮ ಗಣ್ಯಾತಿ ಗಣ್ಯರು ವೇದಿಕೆಗೆ ಬತ್ತದು ಈ ಒಂದು ಪೊರ್ಲುದ ತಂಡ ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರೂತ ಸಲ ಕುಡ್ಲದ ಪಿಲಿಪರ್ಬಡ್ ಮೊಕುಲು ಪಾಲು ಪಡೆದರು ಮೊಕ್ಲಿಗೆ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಶಾಲನ್ನು ಪಾರ್ದು ಗೌರವಿಸುಡು ಪಂದು ಮೋಕೆಡ್ ಎಂಕಲು ಕೇನೋದಿಲ್ಲ. ತುಳುನಾಡದ ಸಾಂಪ್ರದಾಯಿಕ ಪಿಲಿವೇಷ ಸ್ಪರ್ಧೆದ ಭಿನ್ನಾದಿಗದ ಭಿನ್ನೇರ ವೇದಿಕೆ ಬತ್ತದ ಮಾನಾದಿಗನ ಸದೇದ ಮಲ್ದೊಂದೊಲ್ಲೆರು ಪ್ರತಿಯೊಂದು ಕಲಾವಿದಾಗ ಬೋಡೆತ್ತಿನ ನಿಕ್ಲ ತಾಟಿದ ಆಶೀರ್ವಾದ ಆ ತಾಟಿದ ಆಶೀರ್ವಾದ ಬಾರಿ ಗೌಜಿಡು ಬರಡು ಗರ್ದಡು ಬರಡು ಪಂದಕ್ಕೆ ನೋಡುವ ಮಾತಾ ಭಿನ್ನಾದಿಗದ ಭಿನ್ನೇರನ ವೇದಿಕೆ ಎದುಕೊಂಡ್ಗ ಅಂಚನೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯನಂಚಿನ ದಿವಾಕರಣ್ಣ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ಗಿರಿಧರ್ ಶೆಟ್ರ್ ದಾಮಲ್ತದು ವೇದಿಕೆಗೆ ಬರಡು ಪನ್ನೊಂದು ಕೇನೊಂದಿಲ್ಲ. ಆಚರಣೆ ಶ್ರೀಯುತ ಎಂಬಿ ಪುರಾಣಿಕ ನಮ್ಮೊಟ್ಟಿಗೆಲ್ಲರೂ ಇರೆಲ್ಲ ಎಂಕಲು ಮೋಕೆಡು ಕಾರ್ಯಕ್ರಮಕ್ಕೆ ಎದುಕೊನೋದಿಲ್ಲ ನಿಕಲ ಮಾತಿರಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವ ಬರಡು ಶಾರದಾ ವಿದ್ಯಾಸಂಸ್ಥೆದ ನಾವು ಮಾತ ಪ್ರೀತಿಡ್ ಒತ್ತೊಂಡಂಚಿನ ಪ್ರೀತಿದ ವ್ಯಕ್ತಿ ಗೌರವಾನಿಕ ಪುರಾಣಿಕರನ್ನು ಮಿತ್ತ ಚಾವಡಿಗೆ ಗೌರವಪೂರ್ವಕವಾದ ಎದುಕೊನೋದಿಲ್ಲ. ಮಾತಾ ಭಿನ್ನಾದಿಗದ ಭಿನ್ನರನ್ನು ಕೂಡ ಮೋಕೆಡಿ ಎದುಕೊನೊಂದು ಈ ಪೊರ್ಲುದ ಕಾರ್ಯಕ್ರಮ ನಿಗಲ್ ಮಾತ ಬತ್ತ ಸೇರೋ ಒಂದರೆ ಪಿಲಿ ಪರ್ಬ ರಡ್ಡು ಸಾರತ 25 ಕುಡರ ಮೋಕೆದ ಸ್ವಾಗತ ಸುಸ್ವಾಗತ. ಅತಿಥಿ ನಕಲು ಸೇರಿದ ನಮ್ಮ ಮಾತಾ ಪಿಲಿಕ್ಲೆಗ್ಲ ಶಾಲನ್ನು ಪಾರ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಒಂದು ಪೊರ್ಲುದ ವೇದಿಕೆ ಕುಡ್ಲದ ಪಿಲಿ ಪರ್ಬ 2025 ವೇದಿಕೆಡ್ ಗೌರವಿಸುಡು ಪನೊಂದು ಕೇನೊಂದುಲ್ಲ. ಕಿನ್ನಿ ಪಿಲಿ ಪರ್ಬದ ಪಿಲಿ ಮಾತ ಪಿಲಿಕುಲ್ಲ ವೇದಿಕೆದ ಮೆತ್ತು ಉಲ್ಲೇರು ಅವಜಿ ಪಿಲಿಕುಲ್ಲ ತಂಡನು ತೂಪುನನೆ ಪೊರ್ಲು ಇಂದು ಟೀಮ್ ಅಗಸ್ತ್ಯ ಮಂಗಳೂರು ಸುರುತ್ತ ಸರ್ತಿ ಈ ಒಂಜಿ ಪಿಲಿ ಪರ್ಬದ ವೇದಿಕೆ ಡಾಕಲ್ನ ಪೊರ್ಲ ಪರ್ಫಾರ್ಮೆನ್ಸ್ ಕೊಡ್ತೇರು. ಒರಜೋರಾಯನ ಚಪ್ಪಾಳೆ ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡಗ ಮಾತ ತುಳುವರ್ಲ ಕೊರಡು ಬನೊಂದು ಮೋಕೆಡ್ ಕೇನೊಂದು ಇಲ್ಲ ಬಾರಿ ಒಂಜಿ 10 ತಂಡಲು ಇನಿ ಈ ವೇದಿಕೆದ ಮಿತ್ತ ಸ್ಪರ್ಧಾಕೂಟಡ್ ಭಾಗವಹಿಸೊಂದುಲ್ಲೆರು ಒಂಜಿರ್ದು ಒಂಜಿ ವಿಭಿನ್ನವಾಯಿನಂಚಿನ ತಂಡಲು ವಿಭಿನ್ನವಾಯಿನಂಚಿನ ಒಂಜಿ ಪ್ರದರ್ಶನವನ್ನು ಕೊರೊಂದುಲ್ಲೆರು. ಶರ್ಮಿಳಾ ಇರೋ ಒಂಜಿ ವಿಷಯ ಒಬ್ಸರ್ವ್ ಮಲ್ದಾರೆ ಜಿ ಮಾತರ್ನ ಕೈಟುಪ್ಪು ನೆನಪಿನ ಕಾಣಿಕೆ ನೆಕಡೆ ಬಂತೆ ಅಕಲ್ನೇ ಫೋಟೋ ದೆತ್ತದು ಅವೇನ ಐನಾತ್ ಬೇಗ ಫ್ರೇಮ್ ಮಲ್ತದು ಅಕಲ್ನೇ ಕೈಟ್ ಕೊರೊಂದುಲ್ಲೆರು ಮಾತಾ ಪಿಲಿಕುಲು ಎದುರ್ತು ಒಂದಿತ್ತಕ್ಲ ಉರ ತಿರ್ತೂಪ ಯಾನು ಓಲುಲ್ಲ ಎಂದು ಬಣದು ಆತ ಗೌಜಿ ಗರ್ದಡ್ ಕೊರ್ನಂಚಿನ ಈ ನೆಂಪುದ ಕಾಣಿಕೆ ದ ಮಲ್ತ ಮಾತಾ ಪಿಲಿಕುಲು ಒರ ಕುಳ್ಳೋಡು ಏಪಲ ಒಂಜಿ ಪೊರ್ಲ ಕ್ಷಣನ್ ನಮ್ಮ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೋಡು ಇಂದು ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡದೊಟ್ಟಿಗೆ ನಮ್ಮ ವೇದಿಕೆದ ಮಿತ್ತು ಉಪ್ಪು ನಚ್ಚಿನ ಮಾತಾ ಗಣ್ಯರೊಟ್ಟಿಗೆ ಒಂಜಿ ಪೊರ್ಲುದ ಒಂಜಿ ಚಿತ್ರಣ. ಟೀಮ್ ಅಗಸ್ತ್ಯ ಮಂಗಳೂರು ತಂಡಗೂ ನೆಂಪುದ ಕಾಣಿಕೆನು ಕೊರ್ಪು ನಂಚಿನ ಪೊರ್ಲುದ ಪೊರ್ತು ಅಂಚನೆ ಕುಡೊಂಜಿ ಕಿನ್ನಿ ಬಿಲ್ಲಿಲ ವೇದಿಕೆಗ ಬೈದಂಡ್ ಬಾರಿ ಎಲ್ಲಿಯ ಬಿಲ್ಲಿ ಎಂದು ಸೇರ್ದಿನ ಮಾತ ಬೆನ್ನೆರಲ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವ ಈ ತಂಡಗ ಬರಡು ಸುರುತ್ತ ಒಂಜಿ ಪ್ರದರ್ಶನ ಪಿಲಿಪರ್ಬದ ವೇದಿಕೆಡ್ ಕೊರ್ತಿನಂಚಿನ ಪೊರ್ಲುದ ತಂಡ ಟೀಮ್
ಅಗಸ್ತ್ಯ ಮಂಗಳೂರು. ಶಾರದಾ ವಿದ್ಯಾಲಯ ಒಂಜಿ ಶಾಲೆ ವಿದ್ಯೆದ ಒಟ್ಟಿಗೆ ನಮ್ಮ ಒಂಜಿ ಸಂಸ್ಕೃತಿನ ಕಲೆನ ಜೋಕ್ಲೆಗ್ ಕಲ್ಪಾವನಂಚಿನ ಬಾರಿ ಪುರ್ಲುದ ಒಂಜಿ ವಿದ್ಯಾ ಸಂಸ್ಥೆದ ಪುರ್ಕಾರ್ಲು ಗೌರವಾನ್ವಿತ ಎಂಬಿ ಪುರಾಣಿಕರು ಒಂಜಿ ರಡ್ಡು ಪಾತೆರಡು ಬಂದು ಮೋಕೆಡ್ ಕೇನೊಂದುಲ್ಲ ಅರೆಗೆ ಶಾಲ್ ಪೊದೆತ್ತದು ಮಾನಾದಿಗನ ಸಂದೇತ ಮಂತದ್ದು ನೆಂಪುದ ಕಾಣಿಕೆನ ಕೊರೊಂದುಲ್ಲ ಇರ್ನ ಆಶೀರ್ವಾದದ ರಡ್ಡು ಪಾತೆರ ಪುರಾಣಿಕರ್ನ ಆತ್ಮೀಯ ಬಂಧುಲ ಮಾರನೇ ವಿಧ ಶುಭ ಪರ್ವ ನಮ್ಮ ಇಡೀ ಸನಾತನ ಧರ್ಮದ ಏರೇರು ಮಾತ ಬಂಧುಲರ ನಂಗೆ ಭಾರಿ ಸಂತೋಷದ ಈ ವರ್ಮ ದಿನ ನವರಾತ್ರಿ ಈ ಸಂದರ್ಭಡು ನಮ್ಮ ಸಂಸ್ಕೃತಿ ಬೈದಿನ ಈ ಪಿಲಿವೇಷ ಐಕ್ ಒಂಜಿ ಹೊಸ ರೂಪ ಕೊರದು ವೈಶಿಷ್ಟ್ಯಪೂರ್ಣವಾದ ಕಲಾಪೂರ್ಣವಾದವನೇ ನಲಿಪುನ ಪ್ರದರ್ಶನ ಮಲ್ಪುನ ಒಂಜಿ ವಿಶೇಷ ಕಲೆ ಐಕ್ ತರಬೇತಿ ಬೋಡು ಮಾರ್ಗದರ್ಶನ ಬೋಡು ಒಂದು ಈ ಇನಿತ ದಿನಟು ಈ ಪರ್ಬದ ನೇತೃತ್ವವನ್ನು ವಹಿಸಿನ ಆಗಲೇ ಯಾಕೆಲ್ಲ ಜವಣೆ ನಮ್ಮ ವೇದವ್ಯಾಸ ಕಾಮತೇರು ಬೊಕ್ಕ ಆರ್ನ ಒಂಜಿ ಗುಂಪು ವರ್ಷದ ವರ್ಷ ಒಂದು ಪ್ರಸಿದ್ಧಿ ಆದ ಅತ್ಯಂತ ಸಾವಿರಾರು ಕಲಾವಿದರಿಗೆ ಆಶ್ರಯ ಕೊರಪಿನ ಒಂದು ವ್ಯವಸ್ಥೆ ಆವಡೆ ಅವರಿಗೆ ಈ ವ್ಯವಸ್ಥೆಗೆ ಕೈ ಜೋಡಿಸಿದಾಗ ಮಾತಾಡಿಲ್ಲ ಆ ದೇವಿ ಮಹಾದೇವಿ ಸಕಲ ಸನ್ಮಂಗಳನ್ನು ಕರುಣಿಸಾವಲಿ. ಈ ಕಾರ್ಯಕ್ರಮಗಳು ಪುಲಿ ವೇಷ ಪಾಡದೆ ಅಡ್ಡೆಡೆ ನಲಿತದೆ ಮನೋರಂಜನೆ ಅಂಚನೆ ಆ ಕಲಾದೇವಿಗಳ ಒಂದು ಸಮರ್ಪಣೆ ಮಲ್ತಿನ ಮಾತ ಕಲಾವಿದರಿಗಳ ಭಗವಂತನ ದೇವಿನ ಆಶೀರ್ವಾದವನ್ನು ಬೇಡೊಂದು ಜನ ಪಾತ್ರ ಉಂತಾವ. ಜೈ ಹಿಂದ್. ಸೊಲ್ಮೇಲೆ ಹಿರಿಯರ ನೆಂಚಿನ ಎಂಬಿ ಪುರಾಣಿಕರಿಗೆ ಬಾರಿ ಪುರ್ಲುದ ಮಾರ್ಗದರ್ಶನದ ಪಾತ್ರ ನಮಗ್ ಕೊಡ್ತಾರೆ. ಇನ್ನು ಈ ಒಂಜಿ ಕಾರ್ಯಕ್ರಮದ ವಿಶೇಷವಾದ ಕರ್ನಾಟಕದ ಹೈಕೋರ್ಟ್ದ ಹಿರಿಯ ವಕೀಲರಾದ ನೆತ್ತದುಂಬು ಅಡಿಷನಲ್ ಅಡ್ವೊಕೇಟ್ ಜನರಲ್ ಆದ ಕರ್ನಾಟಕ ರಾಜ್ಯನ ಹೈಕೋರ್ಟ್ ಪ್ರತಿನಿಧಿಸಿದ ಈತ ಈ ಒಂಜಿ ಸಂದರ್ಭಡು ಎಂಕಲ್ನ ಈ ಒಂಜಿ ವೇದಿಕೆಡು ಉಪಸ್ಥಿತುಳ್ಳರು ತುಳುನಾಡದ ಮಸ್ತ್ ಬಂಧುಲೆಗ್ ಆರೇ ಒಂಜಿ ವಕೀಲರಾದ ನಿರಂತರವಾದ ಅವ್ರನ್ನ ಸೇವೆಯನ್ನು ಕೊರೊಂದುಲ್ಲೇರು. ಗೌರವಾನ್ವಿತ ನಮ್ಮ ಜಿಲ್ಲೆದ ವಕೀಲರ ನೆಂಚಿನ ಅರುಣ್ ಶಾಮೇರ್ ಅವ್ರನ್ನ ಭಾರಿ ಮಲ್ಲ ರೀತಿಯ ಸಹಕಾರ ಅರೆಗೆ ವಿಶೇಷವಾದ ನನಾಥ ದೇವರು ಎಡ್ಡೆ ಮಲ್ಪಡ ಅಂದ ಪನ್ಪನಂಚಿನ ಯಾನ ಪ್ರಾರ್ಥನೆ ಎಲ್ಲ ಈ ಸಂದರ್ಭಡು ಯಾನು ಮಲ್ತೊಂದುಲ್ಲ. ಇನಿ ಕುಡ್ಲಾಡ್ ವಿಶೇಷವಾದ ಬರ್ಕೆ ಫ್ರೆಂಡ್ಸ್ ಮುಖಾಂತರ ಭಾರಿ ಮಲ್ಲ ರೀತಿದ ಒಂಜಿ ಜವಣರಿಗೆ ಶಕ್ತಿನ ಜಿಂಜವನಂಚಿನಂಚಿನ ಬೇಲ ನಿರಂತರವಾದ ಮಲ್ತೊಂದಿತ್ತಿಂಚಿನ ಆದರಣೀಯ ಯಜ್ಞೇಶ್ವರ್ ಬರ್ಕೆ ಉಲ್ಲೇರು ಆರ್ಲಾ ಬಕ್ಕ ಬರ್ಕೆ ಫ್ರೆಂಡ್ಸ್ ಕಿಶನ್ ಕುಮಾರ್ ಉಲ್ಲೇರು ಅರೆಗ್ಲ ವಿಶೇಷವಾದಿಯನ್ನ ಧನ್ಯವಾದಗಳು. ಅವೇ ಸಂದರ್ಭಡು ಮಾಜಿ ಮೇಯರ್ ಮನೋಜ್ ಕುಮಾರ್ ಬಕ ಹಿರಿಯರ ಜನಾರ್ದನ್ ಅರ್ಕುಳರು ಬಕ ಎನ್ನ ಶಾಲೆದ ಸಹಪಾಠಿ ಬೆಂಗಳೂರದ ಹೈಕೋರ್ಟ್ ವಕೀಲರ ಕೃಷ್ಣ ಪ್ರಸಾದ್ ಚಂದ್ರ ಪ್ರಸಾದ್ ಅಂಚನೆ ಉಪಸುಪ್ಪನಂಚಿನ ಎನ್ನ ಕಾಲೇಜಿದ ಮಾಸ್ಟರ್ ತಿರಿದು ಎಂಕ್ ಮಾರ್ಗದರ್ಶನ ಬಕ ನಿರಂತರವಾದ ಪ್ರತಿ ಒಂಜಿ ವ್ಯವಸ್ಥೆ ಎಂಕ್ ಸಹಕಾರ ಮಲ್ಪನಂಚಿನ ಎಂಬಿ ಪುರಾಣಿಕರುಲ್ಲೇರು ಬಕ ಕಹಳೆ ನ್ಯೂಸ್ದ ಪ್ರಮುಖರ ನೆಂಚಿನ ಸುದರ್ಶನರು ಉಲ್ಲೇರು ಬಕ ತುಳುನಾಡು ತುಳುದ ವಿಶೇಷವಾದ ತುಳು ಭಾಷೆಗೆ ಶಕ್ತಿ ಜಿಂಜಾವನಂಚಿನ ಯೋಗೀಶ್ ಅಣ್ಣೆ ಬಕ KMC ಆಸ್ಪತ್ರೆ ಇಡೀ ಭಾರತ ದೇಶಡ್ ಏರಗಾಡಲ ಒಂಜಿ ಬೇಲೆ ಅವಡು ಒಂದಾಂಡ ಬೇಲೆ ಕೊರ್ಪುನಂಚಿನ ಪ್ರಮುಖ ಏರಂದು ಕೇಂಡ ಸತೀಶ್ ಪೈಕುಲ್ ಅರೆಗಲ ಯಾನು ವಿಶೇಷವಾದ ಎಂಗಲ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಮಲ್ಲ ರೀತಿಯ ಸಹಕಾರ ಮಲ್ತೇರೆ ಅಂಚಾದ ಸತೀಶ್ ಪೈಕುಲೆಗಲ ಯಾನು ಕೈ ಜೋಡಿಸಾದ ವಿಶೇಷವಾದ ವಂದನೆ ಪನೊಂದು ನನ್ನ ದುಂಬುಗು ಈ ಕಾರ್ಯಕ್ರಮದ ದುಂಬು ಪೋಯರ ಯಾನು ಅನುವು ಮಲ್ತು ಕೊರೊಂದಿಲ್ಲ ಬತ್ತಿನಂಚಿನ ಮಾತ ಭಿನ್ನೆರೆಗಲ
ಎನ್ನ ವಿಶೇಷವೈನಂಚಿನ ಅಭಿನಂದನೆ ಅವರೀತಿದ ದಾನಿಲೈನಂಚಿನ ಅಜಿತ್ ಚೌಟೇರ್ಲ ಈ ಸಂದರ್ಭದಲ್ಲಿ ಅರೆಗಳ ವಿಶೇಷವಾದ ಧನ್ಯವಾದ ಬಕ ಆರ್ಲ ಬಾರಿ ಮಲ್ಲ ರೀತಿಯ ಸಹಕಾರವನ್ನು ಕೊಡ್ತೇವೆ ಅರೆಗೆ ವಿಶೇಷವಾದ ಒಂದು ಗೌರವ ಅರೆಗೆ ವಿಶೇಷವಾದ ಮೊಮೆಂಟನ್ನು ಕೊಡ್ದು ಗೌರವ ಕೊಡು ಒಂದಕ್ಕೊಂದು ಕೇನೊಂದಿಲ್ಲ ಅಜಿತ್ ಅನ್ನಾಗ ಕೊಡೋರ ಸೋಲ್ ಮೇಲೆ ಬಾರಿ ಮಲ್ಲ ಸಹಕಾರನ ಕೊಡ್ತಾರೆ ಗೌರವಾನ್ವಿತ ಅಜಿತ್ ಚೌಟೇರಿಗೆ ಸೋಲ್ ಮೇಲೆ ಅಂಚನೆ ಶರ್ಮಿಳಾ ಇತ್ತೊಂಜಿ ಸರ್ಪ್ರೈಸ್ ಉಂಟು ವೇದಿಕೆ ದಾದ ಗೊತ್ತುಂಡೆ ಮಾತೆಲ್ಲ ಬಾರಿ ಕ್ವೆಶ್ಚನ್ ಮಾರ್ಕ್ ಕಾತೊಂದುಲ್ಲೇರೆ ವೇದಿಕೆ ಎದುರುಡುಪುನಂಚಿನ ಪಿಲಿಕುಲ್ನ ಸಾಲು ತುಲೆ ಪಿರಾವಡೊಂಜಿ ಪಿಲಿ ಉಂಡು ಅವು ನಮ್ಮ ಯಜ್ಞೇಶ್ವರ್ ಬರ್ಕೆ ಎದ್ದುವನ್ನೇ ಓಲೇರಾರು ಅಲ್ಲೇ ಮೂಲೆಯಲ್ಲಿ ಅಣ್ಣ ಇರೋರ ಎದುರು ಬರೋಡು ದಯಮಲ್ತದೆ ಅಂಚನೆ ಸುದರ್ಶನ್ ಅಣ್ಣ ಬಲೆ ಎದುರು ಬಲೆ ಖಾಲಿ ಬರೀರ ಒಂಜಿ ಫೋಟೋ ಕಾತೆ ಬಲೆ ಅಂಚನೆ ಮನೋಜನ ದಯಮಲ್ತಿ ಎದುರು ಬಲೆ ದಿವಾಕರಣ್ಣ ದಯಮಲ್ತವ್ರ ಎದುರು ಬರೋಡು ಯೋಗೇಶ್ ಅಣ್ಣ ದಯಮಲ್ತಿ ಎದುರು ಬಲೆ ಇದು ಎದ್ದುವಣ್ಣನ ನಮ್ಮ ಪಿಲಿ ತಂಡದ ಗುರುಕಾರರ ತೂತ ಪಿಲಿತ ಪ್ರೋತ್ಸಾಹಕರ ತೂತ ಅಂಚನೆ ಅರೆಲ್ಲ ಒಂಜಿ ಪಿಲಿ ಆದ ತೂತ ಅಣ್ಣ ಎದ್ದುವನ್ನ ಈ ವೇದಿಕೆ ಇವತ್ತೊಂದು ರಡ್ಡು ಪಜ್ಜೆ ಪಾಡ್ಜಿಂಡ ಐಕೊಂಜಿ ಮಜಾ ಉಪ್ಪುಜಿ ಎದ್ದುವಣ್ಣ ಆ ಎದ್ದುವಣ್ಣನ ಪಜ್ಜದ ಸ್ಟೈಲೇ ಬಾರಿ ಪೊರ್ಲು ಆರು ಪಿಲಿ ವೇಷಡ್ಲ ವೇಷದೆತ್ತನಲ್ಲ ಒಂಜಿ ಪಿಲಿ ಎದ್ದುವಣ್ಣ ಈ ಬಾಕ್ಸ್ ಯಾನ್ ಬತ್ತೊನ್ವೆ ಒಂಜಿ ರಡ್ಡು ಪಜ್ಜೆ ಐಕೆ 4 ಪಿಲಿಕುಲಲ್ಲಿ ನಿಂತಲೆ ಆಗಲ್ ಮಾದ ಒಟ್ಟಾಪೇರು ಹಿಂಗೆ ಸುದರ್ಶನನ ಪಿಲಿ ತೋಡು ಬಂದು ಬಾರಿ ಆಸೆ ಎತ್ತರು ದಾಯಕಂದು ಗೊತ್ತಿಚ್ಚಿ ಇನಿ ಈಡೇರುಡು ಬಂದು ಹೆಂಗ್ ಗೊತ್ತಿದೆ ಸುದರ್ಶನ ಒಂಜಿ ಅಣ್ಣ ಶುರು ಮಲ್ಪುಗ ಬಡು ಜೋರಾನ ತಾಟಿ ನಮ್ಮ ಬರ್ಕೆದ ಎದ್ದುವನಗ ಯಜ್ಞೇಶ್ವರ್ ಬರ್ಕೆ ಹೇ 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 ಬಡು ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಅಂಚನೆ ಯಜ್ಞೇಶ್ವರ್ ಬರ್ಕೆ ಕೂಡ ಜೋರಾನ ಅಂಚನೆ ತಾಟಿ ಕೊರಡು ವಾಪರದ ಪಿಲಿ ರಡ್ಡು ಪಜ್ಜೆನ ನಮಗ್ ಬೇಜಾರ ಬಳಿ ಬಂದು ಮಾಡ್ತಾರೆ ಇನಿತ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ಲುದ ಮೆರಗು ಒಂದು ಪನ್ನಗ ಅವು ತುಳುನಾಡಿನ ಸಾಂಪ್ರದಾಯಿಕ ಕಲೆ ಪಿಲಿ ವೇಷದ ಈ ಪೊರ್ಲುದ ವೇದಿಕೆ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ಥ ಇರುತ್ತೇನೆತ್ತ ಎಗ್ಗೆ ನಾಳೆತ ನಾವು ಮಾತಿರಲ ಮಾರ್ಗದರ್ಶಕರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಸಂಸದರು ಮಾಜಿ ರಾಜ್ಯಾಧ್ಯಕ್ಷರ ನೆಂಚಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮೇರೆನ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡ ತಾಟಿದ ಮಾನದಿದ್ದೊಟ್ಟಿಗೂ ನಮ್ಮ ತೆಲಿಕೆ ಮೋನೆದ ಪ್ರೀತಿದ ಮಾರ್ಗದರ್ಶಕರ ಮಿತ್ತ ಚಾವಡಿಗೆ ಎದುಕೊಂಡಿಲ್ಲ ಜೋರ ನೆಂಚಿನ ತಾಟಿ ಕೊರದು ಎದುಕೊಂಡ ಕೊಡ್ಲದ ಪಿಲಿ ಪರ್ಬ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಈ ಒಂಜಿ ಪೊರ್ಲುದ ಸ್ಪರ್ಧಾಕೂಟ ಪ್ರತಿ ವರ್ಷ ಆವೊಂದುಂಡು ಒಂದು 4ನೇ ವರ್ಷದ ಒಂಜಿ ಪೊರ್ಲುದ ವೇದಿಕೆ ಸಜ್ಜಾತಂಡು ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪನ ಮಾತಾ ಗಣ್ಯರೇಗ್ಲ ಎಂಕಲು ಸೊಲ್ಮೆ ಸಂದ ಒಂದುಲ್ಲ ಎಂಕಲ ಮಾತಿರಲ್ಲ ಜೋರಾಯಿನಂಚಿನ ಚಪ್ಪಾಳೆದ ಗೌರವ ವೇದಿಕೆ ಮಿತ್ತು ಉಪ್ಪನ ಮಾತಾ ಅತಿಥಿ ನಕ್ಲೆಗ್ ಪಿಲಿ ಪಂಜ ಪಂಪಿನಂಚಿನ ತುಳುನಾಡು ಪುಗಾರ್ತೆನ ಪಡೆಯರು ಪುಣಂಚಿನ ತಂಡ ಹೊಸ ಪಿಕ್ಚರ್ದ ಒಟ್ಟಿಗೂ ತುಳುನಾಡಿದ ಚಿತ್ರರಸಿಕರನ್ನ ಮನಸ್ಸನ್ನು ಕಂಡರ ತಯಾರು ಪುಣತಿನ ಚಿತ್ರ ಅಂದ ಪಂಡಗ ಪಿಲಿ ಪಂಜ ಆ ಚಿತ್ರ ತಂಡದ ಕ್ಲೀನ್ ವೇದಿಕೆಗೆ ಎದುಕೊಳ್ಳೋದಿಲ್ಲ ಪ್ರತೀಕ್ ಪೂಜಾರಿ ಮೆರ್ನ ಒಂಜಿ ನಿರ್ಮಾಣಡು ಬಾರಿ ಒಂಜಿ ಪೊರ್ಲುದ ಚಿತ್ರ ಪಿಲಿ ಪಂಜ ಎಂದುವೆ ಡಿಸೆಂಬರ್ ರಿಲೀಸ್ ಆಯರ ತಯಾರಾತಂಡು ಈ ಒಂಜಿ ಚಿತ್ರದ ನಿರ್ಮಾಪಕರು ಪ್ರತೀಕ್ ಅಂಚನೆ ಪ್ರತೀಕ್ ಪೂಜಾರ್ಲು ರಮೇಶ್ ರೈ ಕುಕ್ಕುವಳ್ಳಿ ಅಂಚನೆ ನಮ್ಮ ಐತ ನಿರ್ದೇಶಕರ್ಲ ಈ ಪೊರ್ತುಡು ವೇದಿಕೆಗೆ ಬರಿಯರವಲ್ಲ ನಿಖಿಲ್ ಮಾತರ್ನೆಲ್ಲ ಜೋರಾಯಿನಚಿನ ಚಪ್ಪಾಳೆ ಪಿಲಿ ಪಂಜ ಒಂಜಿ ತಂಡಗ ಐ ಥಿಂಕ್ ಈ ತಂಡ ಈ ಸ್ಟೇಜ್ಗೆ ಬಾರಿ ಕನೆಕ್ಟ್ ಆಪುಂಡು ದಾಪಡ ಪುದರಡೆ ಪಿಲಿ ಉಂಡು ಪಿಲಿ ಪಂಜ ತುಳುನಾಡಿದ ಒಂಜಿ ಪಿಲಿ ಅಂಚಿನ ಆಚಾರ ವಿಚಾರನು ತುಳುನಾಡಿಗೆ ಒಂಜಿ ಚಿತ್ರದ ಮುಖೇನ ಕೊರಿಯರ ತಯಾರಾತಂಡು ಐತ ನಿರ್ಮಾಪಕರಾಯನಚ್ಚಿನ ಪ್ರತೀಕ್ ಪೂಜಾರಿ ಅಂಚನೆ ನಟರಾಯನಚ್ಚಿನ ರಮೇಶ್ ರೈ ಕುಕ್ಕುವಳ್ಳಿ ಬಹುಶಃ ನಮ್ಮ ತುಳುನಾಡಿನ
ಕಳಾನಾಯಕಿರಾದ ನಾಯಕ ರಂಗೋಡು ನಾಟಕ ರಂಗೋಡ ಎಂಟ್ರಿ ಹಾಕಿನಾರು ರಮೇಶ್ ರಾಯ್ ಕುಕ್ಕುವಳ್ಳಿ ಎತ್ತ ಅವೇತು ಎಟ್ ಪರ್ಫಾರ್ಮೆನ್ಸ್ ಕೊಡ್ದು ತುಳುನಾಡು ಬಾರಿ ಒಂಜಿ ಪೆರ್ಮೆದ ಕಲಾವಿದರ ಅಂಚನೆ ಪಿಲಿಪಂಜ ಚಿತ್ರದ ನಿರ್ದೇಶಕರ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು ಭರತ್ ಶೆಟ್ರು ಇರೆಗ್ಲ ಕಾರ್ಯಕ್ರಮಕ್ಕೂ ಮೌಖ್ಯದ ಸ್ವಾಗತ. ಎಸ್ ರಮೇಶ್ ರೈಕುಲೆ ಬಾರಿ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಈ ಚಿತ್ರಡ್ ಕೊಡ್ತಾರೆ ಅಂತ ಇಂಕ್ಲಾಗ ಟ್ರೈಲರ್ ಗೊತ್ತಾತಂಡೆ ಈ ಒಂಜಿ ಪಿಕ್ಚರ್ದ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಮಾತೆರೆಗಳ ನಮಸ್ಕಾರ ಬಂದುಲೆ ಎಂಗ್ಲ ಪಿಲಿಪಂಜ ಸಿನಿಮಾ ತಂಡದ ನಿರ್ಮಾಪಕರು ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಬ್ಯಾನರ್ ತಡೆಯಿನ ಪಿಲಿಪಂಜನ ಸಿನಿಮಾದ ನಿರ್ಮಾಪಕರು ಪ್ರತೀಕ್ ಯು ಪೂಜಾರಿ ಕಾವೂರು ಅಂಜನೆ ನಿರ್ದೇಶಕರು ಭರತ್ ಶೆಟ್ಟಿ ಬಂದುಲೆ ತುಳು ಸಿನಿಮಾ ರಂಗಡು ವಿಭಿನ್ನ ಸಿನಿಮಾನು ಎಂಗ್ಲ ಪಿಲಿಪಂಜ ಪಂಪಿನ ಪುತ್ತಡು ಕೊರೊಂದುಲ್ಲ ವಿಭಿನ್ನ ಪಂಡ ದಾಯ ಪಂಡೊಂದುಲ್ಲ ಪಂಡ ತುಳು ಸಿನಿಮಾ ರಂಗಡು ಇನಿಮುಟ್ಟ ಆವಂದಿನಂಚಿನ ವಿಶೇಷ ಒಂಜಿ ತಂತ್ರಜ್ಞಾನದ ಸಿನಿಮಾ ಪಿಲಿಪಂಜ ವಿಶೇಷ ತಂತ್ರಜ್ಞಾನದ ಪಂಡ ಇನಿಮುಟ್ಟ ತುಳು ಸಿನಿಮಾಡು ಆವಂದಿನಂಚಿನ ಒಂಜಿ ಹೊಸ ಬದಲಾವಣೆಯನ್ನು ಎಂಗ್ಲ ಈ ಸಿನಿಮಾದ ಮುಖಾಂತರ ಕೊರೊಂದುಲ್ಲ. ಈ ಸಿನಿಮಾಡು ಎಡ್ಡೆ ಕಲಾವಿದರು ಉಳ್ಳೇರು ದಯಪಂಡ ಹಾಸ್ಯಲ ಉಂಡು ಕಥೆಲ ಉಂಡು ಎಡೆಡ್ಡೆ ಸನ್ನಿವೇಶಲು ಈ ಸಿನಿಮಾಗೆ ತೋಜಿ ಉಂಡು. ಭೋಜರಾಜು ವಾಮಂಜೂರು ಉಳ್ಳೇರು, ಸುಂದರೈ ಮಂದಾರ ಉಳ್ಳೇರು, ಪ್ರವೀಣ್ ಕೊಡಕಾಲ್ ಬೊಕ ರವಿ ರಾಮಕುಂಜ, ರಂಜನ್ ಬೋಲೂರು ಸೂಪ್ರಮ್ ಸೋ ಪನ್ಪಿನ ಒಂದು ಯಶಸ್ವಿ ಸಿನಿಮಾದ ಅಭಿನಯ ಮಂತಿನ ಶಿವಪ್ರಕಾಶ್ ಪೂಂಜ ಹರೇಕಲ, ಪ್ರಕಾಶ್ ಧರ್ಮನಗರ ಅಂಜನೆ ರಕ್ಷಣ್ ಮಾಡೂರು ಬೇತೆ ಬೇತೆ ಎಡ್ಡೆ ಕಲಾವಿದರು ಉಳ್ಳೇರು. ಭರತ್ ಶೆಟ್ರು ಬಾರಿ ಪೊರ್ಲುದ ಕಥೆನ ಮುಡೆದು ಐಕ್ ಒಂಜಿ ಪರಿಕಲ್ಪನೆ ಮುಖಾಂತರ ನಿರ್ದೇಶನ ಮಾಡ್ತೀರು. ಅಂಜನೆ LVS ಮೇರ್ನ ಬಾರಿ ಪೊರ್ಲ ಕಂಡಿದ ಸಂಗೀತ ಉಂಡು. ಅಂಜನೆ ಉದಯ್ ಬಲ್ಲಾಲ್ ಮೇರ್ನ ಬಾರಿ ಪೊರ್ಲುದ ಛಾಯಾಗ್ರಹಣ ಉಂಡು. ಒಂಜಿ ಟೋಟಲ್ ನಿಗಿಲೆಗ್ ಡಿಸೆಂಬರ್ 16 ಸಿನಿಮಾ ಜಿಲ್ಲೊಡೊರ್ಮೆ ಬುಡುಗಡೆ ಆಪುಂಡು. ನಿಗ್ಲೆ ಏರೆಗ್ಲ ನಿರಾಸೆ ಆಪುಜಿ ನಿರೀಕ್ಷೆ ತೀತಿ ಬತ್ತಿನ ನಿಗ್ಲೆಗ್ ಖಂಡಿತ ನಿರಾಸೆ ಆಪುಜಿ ಪನ್ಪುಡ ಪಾತ್ರಗಳು ಈ ವೇದಿಕೆದ ಮುಖಾಂತರ ಪನ್ಪೆ ಬಂದುಲೆ ಡಿಸೆಂಬರ್ 16 ಜಿಲ್ಲೆಡೊರ್ಮೆ ಬುಡುಗಡೆ ಆಪುಂಡು ನಮ್ಮ ಪಿಲಿಪಂಜ. ಇತ್ತೆ ಪಿಲಿಪಂಜ ಸಿನಿಮಾದ ಟೀಸರ್ ನಮ್ಮ ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಯೂಟ್ಯೂಬ್ ಚಾನಲ್ ತೀಯರೆತ್ತಿಕೊಂಡು ಮಾತಿರ ತೂಲೆ ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ಯೂಟ್ಯೂಬ್ ಚಾನಲ್ ಪಿಲಿಪಂಜ ಸಿನಿಮಾದ ಟೀಸರ್ ಉಂಡು. ಅಂಜನೆ ಹೊಸ ಟೀಸರ್ ಅನ್ನು ಎಂಗ್ಲ ಅಕ್ಟೋಬರ್ 2 ತಾರೀಕಿಗೆ ಭಾರತ ಸಿನಿಮಾಡು ಪ್ರಸಾರ ಆರಂಡು ಮಾತಿರ್ಲ ಭಾರತ ಸಿನಿಮಾಗೂ ಸಿನಿಮಾ ತೀಯರ ಪೊನಗ ಎಂಗ್ಲನ ಹೊಸ ಟೀಸರ್ಲ ರೆಗ್ಲೆ ತೀಯರ ತಿಕ್ಕೊಂಡು ಬಾರಿ ಪೊರ್ಲುದ ಒಂಜಿ ವೇದಿಕೆ ಎಂಗ್ಲಿಗೆ ಇನ್ನೊಂಜಿ ಅವಕಾಶ ತಿಕ್ಕೊಂಡು ಸೋಲ್ಮೇಲು ಎಂಗ್ಲ ನಿರ್ಮಾಪಕರು ಅಂಜನೆ ಬಾರಿ ಖುಷಿಲಿ ಎಂಗ್ಲ ಬಣ್ಣದಿಲ್ಲ. ಈ ಸಿನಿಮಾಗ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಾಹಿತ್ಯ ಕೊಡ್ತಾರೆ ನಮ್ಮ ಪೆರಿಯಾರ್ ಜನಪದ ವಿದ್ವಾಂಸರ KK ಪೇಜಾವರ್ ಮೇರೆ ಎಂಗ್ಲ ಸಿನಿಮಾದೊಟ್ಟಿಗೆ ಇತ್ತೊಂದು ಎಂಗ್ಲಿಗೆ ಬೆರಿ ಬಟ್ಟದು ಎಂಗ್ಲಿ ಪ್ರೋತ್ಸಾಹ ಕೊಡ್ನಾರು. ಅರೆಗೆ ಈ ಮುಖಾಂತರ ಇನ್ನು ಯಾರೇನು ನೆನೆತೊಂದು ಸೊಲ್ಮೆ ಸಂದರ್ಭದಲ್ಲ ಎಂಗ್ಲ ನಿರ್ಮಾಪಕರು ರಡ್ಡು ಪಾತಿರು ವೇದಿಕೆ ತಮ್ಮಿತ್ತಿನ ಮಾತ ಅತಿಥಿ ನಕಲ್ನ ಅಣುನ ನಟ್ಟೊಂದು ಮೂಲ ಸೇರಿದಿನ ಮಾತ ಜನಕ್ಲೇನ ಅಣುನ ನಟ್ಟೊಂದು ಒಂಜಿ ಬಾರಿ ಶೋಕದ ಒಂಜಿ ವೇದಿಕೆಯನ್ನು ಇಂಕ್ಲೆಗ್ ಕುಡ್ಲ ಪ್ರತಿಷ್ಠಾನ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಂದಿನ ಒಂಜಿ ಮಲ್ಲ ವೇದಿಕೆಯನ್ನು ಇಂಕ್ಲೆ ಕೊರಿಯರು. ಈ ವೇದಿಕೆಗೆ ಇಂಕಲ ಮಸ್ತ್ ಚುರಣಿ ಆದಿಲ್ಲ. ವಿಶೇಷವಾದ ನಮ್ಮ ಗಿರಿ ಅನ್ನಾಗ ಒದುಪಾಡು, ಪ್ರಕಾಶ್ ದಿವಾಕರ್ ಅನ್ನಾಗ ಆದುಪಾಡು, ಚೇತನ್ ಕಾಮತ್ತೆರೆಗ ಆದುಪಾಡು, ಬೊಕ್ಕ ನರೇಶ್ ಅಣ್ಣಯ್ಯರೆಗ ಆದುಪಾಡು, ನಳಿನ್ ಅನ್ನಾಗ ಆದುಪಾಡು ಅಂಚನೆ ನಮ್ಮ ಮಾತೆರ್ನೆಲ್ಲ ಮೋಕ್ಯದ ವೇದನ್ನಾಗ ಮಸ್ತ್ ಮಸ್ತ್ ಸೊಲ್ಮೇಲೆ ಸಂದಾಯಿತ ಮಂತೊಂದಿಲ್ಲ. ಈ ಒಂಜಿ ಮಲ್ಲ ವೇದಿಕೆ ನಮ್ಮ ಒಂಜಿ ಎಲ್ಲ ತಂಡದ ಪಿಕ್ಚರ್ದ ಒಂಜಿ ನಮ್ಮ ಪ್ರಮೋಷನ್ ಮಂತ್ರ ಅವಕಾಶ ಕೊಡ್ತೀನಿ. ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಸದಸ್ಯರಿಗೆಲ್ಲ ಧನ್ಯವಾದ ಬನ್ನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲೆ ಪಿಲಿಪಂಜ ತಂಡಗಳ ನಮ್ಮ ಪಿಲಿ ಪರ್ಬಗಳ ಬಾರಿ ಕೈತಲ್ದ ಸಂಬಂಧ ರಡ್ಡ ಕಡ್ಲ ಪಿಲಿತ ಗರ್ಜನೆ ರಾರಾಜಿಸಡ್ ಪನ್ಬೆನಂಚಿನ ಆಸೆ ದೊಟ್ಟುಗು ನಾವು ಮಾತಿರ ಮುಖ್ಯದ ಶಾಸಕರು ವೇದವಾಸ್ಕ ಮತ್ತು ಅಕ್ಲಿಗೆ ಶಾಲು ಪೊದಿತ್ತದ ಮಾನಾದಿಗೆ ಸಂದಾಯಿತ ಮಲ್ಪೇರು. ಶಿಯಾನಾ ಪ್ರೊಡಕ್ಷನ್ ದ ಮುಖೇನ ಬರ್ಪುನಂಚಿನ ಚಿತ್ರ ಪಿಲಿಪಂಜ ದುವೆ ಬರ್ಪುನ ಡಿಸೆಂಬರ್ 16 ಥಿಯೇಟರ್ ರಿಲೀಸ್ ಆವೊಂದುಂಡು. ಮಾತಾ ತುಳು ಎಲ್ಲ ಥಿಯೇಟರ್ಗೆ ಪೋದು ಈ ಒಂಜಿ ತುಳು ಚಿತ್ರನ ವೀಕ್ಷಣೆ ಮಲ್ಪೊಡು ಪನೊಂದು ಈ ಒಂಜಿ ಸಂದರ್ಭಡು ಇಂಕಲು ಕೇನೊಂದುಲ್ಲ. ಸೊಲ್ಮೇಲು ಪ್ರತೀಕ್ ಪೂಜಾರಿ, ರಮೇಶ್ ರಾಯ್ ಕುಕ್ಕುವಳ್ಳಿ ಅಂಚನೆ ಭರತ್ ಶೆಟ್ರಿಗ್ ಕುಡ್ಲ
ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 25ನೇತ ಪೊರ್ಲ ವೇದಿಕೆಗೆ ಬತ್ತಿನಚಿನ ತಂಡ ಪಿಲಿ ಪಂಜ ತಂಡ ಇತ್ತ ವೇದಿಕೆದ ಮಿತ್ ಟೀಮ್ ಅಗಸ್ತ್ಯ ಮಂಗಳೂರು ಅಕಲ ಪ್ರದರ್ಶನ ಕೊಡ್ತಾರೆ ಅಕಲ ಆಗಮನ ಬಾರಿ ಪೊರ್ಲುಡಾತಂಡ ಐತೆ ನಿರ್ಗಮನ ಆಪುನಚಿನ ಪೊರ್ತು ಅವ್ರಲ ಪೊರ್ಲುಡಾಪುಡು ಟೀಮ್ ಅಗಸ್ತ್ಯ ಮಂಗಳೂರು ಟೀಮ್ ಅಗಸ್ತ್ಯ ಮಂಗಳೂರು ಪಿದಾಡ್ ನಂಚಿನ ಸಂದರ್ಭ ತಾಟಿ ಕೊರ್ದು ಅಕ್ಲೇನ್ ಬುರ್ದು ಕೊರ್ಕ ಜೋರಾಯ್ ನಂಚಿನ ತಾಟಿ ಟೀಮ್ ಅಗಸ್ತ್ಯ ಮಂಗಳೂರು ಅವರ ಜೋರಾಯಿನ ಚಿನ್ನ ಚೊಂಪಾಲೆ ಟೀಮ್ ಅಗಸ್ತ್ಯ ಮಂಗಳೂರು ಆಗಮನ ಏತು ಪೊರ್ಲು ಆತೆ ಪೊರ್ಲುದ ನಿರ್ಗಮನಲ ಉಪ್ಪೋಡು ಪನ್ಪಿನ ಒಂಜಿ ನಿಯಮ ಬಾರಿ ಪೊರ್ಲುಡು ತಂಡ ಅಗಸ್ತ್ಯ ಮಂಗಳೂರದ ನಿರ್ಗಮನ ನಮ್ಮ ತೂವೊಂದು ಬತ್ತ ಶರ್ಮಿಲ ನಮ್ಮ ಎದುರದ ಪುಡೆಟ್ಟು ಈತ ಜನ ತುಳುನಾಡದ ತುಳುವೇರನ್ ತೂವೊಂದುಲ್ಲ ಈ ಪಿರಾವುದ ಪುಡೆಟ್ಟು ಕುಲ್ದಿನಂಚಿನ ಜನಕ್ಲೆನ ಸಾಗರ ತೋಲೆ ಸೊಲ್ಮೇಲೆ ಜೋರಾಯಿನಂಚಿನ ತಾಟಿ ವರ್ಡ್ ತಾಟಿಕೇನು ಜಿ ಜೋರಾಯಿನ ತಾಟಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬಾರಿ ಪರ್ವದ ವೇದಿಕೆ ಪಿಲಿ ಪರ್ಬ ರಡ್ಡು ಸಾರತ ಇರುತ್ತೆ ಇನ್ನು ಯಜ್ಞ ನಾಲೇಟ್ ನಮ್ಮ ಉಲ್ಲ ನನಾತ್ ಪಿಲಿಕುಲು ವೇದಿಕೆ ಬತ್ತದ ಕಲಾ ಚಾತುರ್ಪನ ತೋಜಾರವುಲ್ಲ ವಿಶೇಷವಾದ ಕಾರ್ಯಕ್ರಮ ನಿಖಿಲ್ ಮಾತ್ರ ಬೈದರತೆ ಕುಡ್ಲದ ಪಿಲಿಕುಲದ ಅಬ್ಬರದಾದ ಅಂದು ಬಂದು ತೂವೋಡು ಅಂಡ
ಎದುರು ಪಿರವು ಎಡ ಬಲ ಪುಡಡ್ ಕುಲ್ದಿನಂಚಿನ ಪಿಲಿತ ಅಭಿಮಾನಿ ಆಯನಂಚಿನ ನಿಕ್ಲೇನ್ ತೂಣ ಗೊತ್ತಾಪಡು ಅಂಚಾದ ತುಳುನಾಡದ ತುಳುವೆರಿಗೊರ ಜೋರ ನಂಚಿನ ತಾಟಿ ಬರಡು ನಾವು ಮಾತೆಲ್ಲರ ಜೋರ ನಂಚಿನ ತಾಟಿ ಬರಡು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಷದ ಸ್ಪರ್ಧಾ ಕೂಟದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪಾದ ಕೊರ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರ್ಥ ಇರುತ್ತೆ ಆಚರಣೆ ಕಾರ್ಯಕ್ರಮಕ್ಕೂ ಕುಡ್ಲದ ಕಮಿಷನರ್ ಆಯ್ನಂಚಿನ ಶ್ರೀಯುತ ಸುನಿಲ್ ಕುಮಾರ್ ರೆಡ್ಡಿ ಮೇರ್ಬಾ ಇದ್ದಾರೆ ನಿಗಲ ಮಾತನಲ್ಲ ಜೋರಾಯಿನ ಚಪ್ಪಾಳದ ಗೌರವ ನಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆ ಬರಬೇಕು ಶ್ರೀಯುತ ಸುನಿಲ್ ಕುಮಾರ್ ರೆಡ್ಡಿ ಅವರಿಗೆ ನಿಮ್ಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನ ನಾವು ಬಯಸ್ತಾ ಇದ್ದೇವೆ. ಅಂಚನೆ ಕುಡ್ಲದ ಪಿಲಿಪರ್ಬ ರೆಡ್ ಸಾರತ 25 ನನಲಾತ್ ಟೀಮ್ದ 4 ಟೀಮ್ದ ಪರ್ಫಾರ್ಮೆನ್ಸಸ್ ವೇದಿಕೆದ ಮೆತ್ತು ಬಾಕಿ ಉಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೂ ಸೊಲ್ಮೆನ್ ಸಂದಾ ಒಂದು ನನ್ನ ಕುಡುಂಜಿ ನಿರೂಪಕನು ವೇದಿಕೆಗೆ ಎದುಕೊಂಡಂಚಿನ ತುಂಬು ಇನಿ ನಮಕ್ ಅವಕಾಶ ಮಂದುಕೊರ್ನಂಚಿನ ಮಾತ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ವಿಶೇಷವಾಯಿನಂಚನೆ ಸೊಲ್ಮೇಲೆ ಎನ್ನ ಮೋಕೆದ ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಅಂಚನೆ ಗೌರವಾನ್ವಿತ ವೇದವಾಸ್ ಕಾಂಬತ್ರಿಗೆ ಗಿರಿಧರ್ ಅನ್ನಗೆ ಮಾತೆರಗಳ ವಿಶೇಷವಾಯಿನಂಚನೆ ಸೊಲ್ಮೇಲೆ ವಿಶೇಷವಾದ ಎನ್ನ ಮಿತ್ರರು ಕಿರಣ್ ಅರೆಗಳ ಮೋಕೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೆರೆನೆಂಕುಲು ಕುಡರ ವೇದಿಕೆದ ಮೆತ್ತು ಮೋಕೆಡ್ ಎದುಕೊನೊಂದುಲ್ಲ ಅಂಚನೆ ಗಿರಿಧರ್ ಶೆಟ್ರ್ ಗೌರವ ಅಧ್ಯಕ್ಷರು ದಯಮಲ್ತದ ವೇದಿಕೆಗೆ ಬರಡು ಅಂಚನೆ ಅಧ್ಯಕ್ಷರಾಂಚನ ದಿವಾಕರ್ ಪಾಂಡೇಶ್ವರ್ಲ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನೊಂದಕ್ಕೆ ಅಂದುಲ್ಲ ಇತ್ತ ನಿಗಲು ಮಾತಿರ್ನಲ್ಲ ಜೋರಾಯಿನ ಚಪ್ಪಾಳದೊಟ್ಟಿಗೆ ತುಳುನಾಡಿದ ಒಂಜಿ ಪರ್ಮೆದ ನಿರೂಪಕೆ ಅನುರಾಗ್ ಬಂಗೇರ ಜೋರಾಯಿನಂಚಿನ ತಾಟಿ ಬರಡು ನಮ್ಮ ಸಮ್ಮಿತ್ರರು ಅನುರಾಗ್ ಬಂಗೇರ ತುಂಬದ ಕಾರ್ಯಕ್ರಮ ನಡಪಾದು ಕೊರ್ಪೆರು ತುಳುನಾಡದ ಪೆರ್ಮೆದ ನಿರೂಪಕೆ ಅನುರಾಗ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಬಹುಶಃ ಇನಿ ನಡಪನ ಚಿತ್ರ ಈ ವೇದಿಕೆ ಕಾಂಡೇಡ್ದು ರಾತ್ರಿ ಮುಟ್ಟಲ ಪಿಲಿಕಲ್ನ ನಡುಟು ಗರ್ಜನೆ ಮಲ್ಪಡುಂದಾಂಡ ಸುಮಾರು ಜನ ಇಂಕುಲ್ ನಿರೂಪಕರು ಮಾತಾಡ್ಲಿಲ್ಲರು ಅಂಚಾದ ಸಾಹಿಲ್ ರಾಯ್ಗ್ಲಿ ಗೊರ ಜೋರ್ದ ಕೈತಾಟಿ ಬರೋವೇತು ವೇದಿಕೆಗಾರನ ತುಳುತ ಮುಖಾಂತರ ಪಾತ್ರದ ಮುಖಾಂತರ ಪೊರ್ಲನ್ನು ಕೊಡ್ತಾರೆ ಐತೊಟ್ಟಿಗೆ ಶರ್ಮಿಳಾ ಅಮೀನ್ ಎಂಕುಲೊಟ್ಟಿಗೆ ಅವರೆಲ್ಲ ಜೋರ್ದ ಕೈತಾಟಿದೊಂಜಿ ಮಾನಾದಿಗೆ ಮಲ್ಪಡು ಈ ವೇದಿಕೆ ಈತ ಪೀಳ್ತ ನೋಡ್ತೊಡುಂದಾಂಡ ನಮ್ಮ ಈತ ಜನ ಪಿಲಿಕುಲ್ ಬೋರ್ಡ್ ಹಾಪುಡು ಅಂಚಾದ ಅಕಲೆಗಳ ಈ ಪೊರ್ತುಡು ವೇದಿಕೆಗೆ ಬಾರಿ ಪೊರ್ಲುದ ನಿರೂಪಣೆದ ಒಟ್ಟಿಗೆ ಅಕಲೆಗೆ ಅನುರಾಗ್ ಮೇರೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಆತೀರೆಗ್ ಪಾತೆರ್ನಂಚಿನ ಅವಕಾಶ ದೇವರು ಒದಗಾವಡು ಇನಿ ಪಿಲಿತ್ ಕಲೆಯಿಂದ ನಡುಟು ಈರ್ಲ ಒಂಜಿ ಪಿಲಿಯಾದ ಪಾತೆರದ ನಲಿಪಾಟಿಗೆನ ಅರಲ್ಪಾಲೆ ಆಯ್ತು ಒಟ್ಟಿಗೆ ನಮ್ಮ ಜಿಲ್ಲೆಗೆ ಮಾತ್ರ ಸೀಮಿತವಾದ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಅವೇತೋ ಕಾರ್ಯಕ್ರಮನ ನಿರೂಪಣೆ ಮಂತ್ರಿ ಚಿತ್ತಿನ ಸಾಹಿಲ್ ರಾಯ್ ಮೇರೆಗೆ ಈ ಪೊರ್ತುಡು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಸುಮಾರು ವೇದಿಕೆಗೆ ಧ್ವನಿಯಾದ ಆ ವೇದಿಕೆಗೆ ವಿಶೇಷ ಕಳೆಯನ್ನು ಕೊಡ್ತಿನ ಚಿತ್ತಿನ ನಿರೂಪಕರ ಮೇರೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದಿಗಳು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಅಂಚನೆ ದೈಜಿವರ್ಲ್ಡ್ ವಾಹಿನಿದ ಮುಖಾಂತರ ಅವತ್ತಂದೆ ಅವೇತು ವೇದಿಕೆದ ಮುಖಾಂತರ ಒಂಜಿ ವೇದಿಕೆಗೆ ಪೊರ್ಲಿಲ್ಲ ಆಯ್ತು ಒಟ್ಟಿಗೆ ವೇದಿಕೆದ ತಿರ್ಲಿಲ್ಲ ಬುಡಪಾದೀಪನ ಚಿತ್ರ ನಿರೂಪಕರಿಗೆ ನಮ್ಮೊಟ್ಟಿಗೆ ಶರ್ಮಿಳಾ ಅಮೀನ್ ವೇದಿಕೆ ಅರೆಗ್ಲ ಒಂಜಿ ಜೋರ್ದ ಕೈತಾಟಿದ ಮಾನದಿಗೆ ಮಲ್ಪೊಂಡಿಗಳು ಅಕ್ಲೆಗೆ ಸೊಲ್ಮೆ ಸಂದಾಯ್ತನ ಈ ವೇದಿಕೆ ಎಂಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯ್ತ ಒಟ್ಟಿಗೆ ನಮ್ಮ ಶಾಸಕಿಯರ್ನ ಪರವಾದ ಅಂಚನೆ ನಮ್ಮ ಅಧ್ಯಕ್ಷರನ್ನ ಪರವಾದಿಗಳು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದಿಲ್ಲ. ವೇದಿಕೆದ ಸುತ್ತಲ ನಿಗುಲು ಜನ ಕುಲ್ದರು ನಿಗುಲು ಕುಲ್ದಿನ ಪೊರ್ಲುಂತು ನಾ ಗೊತ್ತಾಪುಂಡು ನಮ್ಮ ಸಂಸ್ಕೃತಿ ದಾದೋಂಡ ನಮ್ಮ ಆಚಾರ ವಿಚಾರ ದಾದೋಂಡ ಐಕೆ ನಮ್ಮ ಏತು ಪ್ರಾಮುಖ್ಯತೆಯನ್ನು ಕೊರಪಾಂದು ಒಂಜಿ ಪುಲ್ಯ ಕಾಂಡೆ ಶುರುವಾಪನ ಚಿತ್ತಿನ ಕಾರ್ಯಕ್ರಮ ರಾತ್ರಿ ಮುಟ್ಟಲ ಕುಲ್ಲುದು ಈತ್ ಪಿಲಿಕಲ್ನ ಗರ್ಜನೆ ನೀ ವೇದಿಕೆ ಎಡ್ತುದು ಅಕ್ಲಿಗೆ ತಾಟಿನ ಬದುದು ಕಡೆಕಲ ನಮ್ಮ ಪಿಲಿಕಲ್ ನೈಟ್ ಗೆಂದು ನೇರೆಂದು ಪಂಪಂಚಿನ ಉತ್ಸಾಹ ನಿಕಲ್ಡೊಂಡು ಆ ಉತ್ಸಾಹನೇ ಬಹುಶಃ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೊಂಜಿ ಮಲ್ಲ ರೀತಿಯ ಶಕ್ತಿನ ಜಿಂಜಾದಿನ ನಿಖಲ್ನ ತಾಟಿದಾದೊಂಡ ನಿಖಲ್ನ ಇಡೀ ಬೊಬ್ಬೆದಾದೊಂಡ ನಿಖಲು ಸೇರ್ನಂಚಿತ್ತಿನ ಸಂಖ್ಯೆದಾದೊಂಡ ನೆಡ್ದವರ 4ನೇ ಹೆಗ್ಗೆಗೆ ಕಾರಂದೀತ ಈತನೆಟ ಆದಿ ತಂಡಲು ವೇದಿಕೆಗೆ ಬೈದ ನಾ ದುಂಬಗೆ ವೇದಿಕೆಗೆ ದುಂಬದ ತಂಡನ ಎದುಕೊಂಡಂಚಿತ್ತಿನ ಸಮಯ 5 ದುಂಬು ಲೈವ್ ಹಿಡಿತು ಒಂದಿತ್ತೆ ಮೂಲ ಬತ್ತದ ಕೊಲ್ಲು ಪ್ರತಿ ವರ್ಷ ಪ್ಯಾಡ ಕುಡೋರ ನಿಖಲ್ ಜೋರ್ದ ಕೈತಾಟಿ ಬತ್ತರಂದಾಣ ಏತ್ ಜನ ಮೂಲ ಸೇರಿದಾರೆ ಏತ್ ಪೊರ್ಲು ನಿಖಲ್ ತಾಟಿನ ಬಟ್ಟುವರು ಏತ್ ಕುಡ್ಲದ ಸದ್ದು ಇಡೀ ವಿಶ್ವಕ್ಕೆ ಕೇನಡು ಬಂದ್ಮೇನೆ ತೋಜಾದಕೋರು ನಿಖಲ್ನ ಕೇನೊಂದು ವೇದಿಕೆಗೆ ಲೆಪ್ಪುನಂಚಿತ್ತಿನ ದುಂಬದ ತಂಡ 2ನೇ ವರ್ಷ ಈ ವೇದಿಕೆಗೆ ಕಾರಂದಿ ಒಂದು ಬಾರಿ ಪುಗಾರ್ದದ ತಂಡ ಆಯ್ತೊಟ್ಟಿಗೆ ಪಿಲಿಕಲ್ನ ಗರ್ಜನದ ಬಾರಿ ಜೋರುಂಡು
ಪ್ರತಿಭಾನ್ವಿತ ತಂಡ ಅಂತ ಪನೋಂಡ್ರೆ ಮೊಕಲ್ನ ಪುದರೆ ಸಾಕ್ಷಿ ಜೋರ್ದ ತಾಟಿದ ಒಟ್ಟಿಗೆ ಒಂದು ವಿಸಿಲಿತನ ವಿಸಿಲ ಬಾಡು ಒಂದು ಬೊಬ್ಬಲ ಬಾಡು ವೇದಿಕೆಗೆ ಎದುಕೊನಗ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡಿನ ತಾಟಿದ ಹೊರಟು ವೇದಿಕೆಗೆ 2ನೇ ವರ್ಷ ಕಾರ್ದೀಪನ ಚಿತ್ರ ತಂಡ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು.
ಇರುವ ನಿಮಿಷದ ಸಮಯಾವಕಾಶ ಮುಗಿದು ಪರ್ವದ ಪಿಲಿಕ್ ನಿಖುಲ್ ತಯಾರವರು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ನಿಖಲ್ನ ಪರ್ವದ ಪಿಲಿಕ್ ದಯಮದ್ದೊಂಬರಡು ತಯಾರವರು ಎಸ್ ನಿಖಲ್ನ ಪರ್ವದ ಪಿಲಿಕ್ ಕೊರ್ಪಣ ಚಿಂತಿನ 2 ನಿಮಿಷದ ಸಮಯಾವಕಾಶ ಇತ್ತೆ ಶುರುವ ಒಂದುಂಡು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಟೈಮರ್ ದ ತಂಡಗೆ ಶ್ರೀತ ಲಲಿತ್ ಮೆಂಡನ ತಂಡಗೆ ಜೋರಾಯಿನ ತಾಟಿಬರಡು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಮಾತಾ ಪಿಲಿಕುಲು ಈ ವೇದಿಕೆಗೆ ಬರ್ಪು ನಾವು ಕುಡ್ಲದ ಪಿಲಿ ಪರ್ವದ ವೇದಿಕೆಗೆ ವಿಜೇತರ ಆವಡು ಪಂತ ಚಿಂತನ ಒಂಜಿ ಆಸೆ ಇತ್ತು ನಾನು ಆಯ್ತ ಒಟ್ಟಿಗೆ ಅಕಲ್ನ ಈ ಪೊರ್ಲುದ ನಲಿಕೆ ನಿಕುಲ್ ತೂವೋಡು ನಿಕುಲ್ ಆಯ್ಕೆ ತಾಟಿನ ಬೊಟ್ಟುಡು ಅಕಲ್ನ ಮುಖ್ಯವಾದ ಉದ್ದೇಶ ಅಂಚಾದೆ ತಂಡನ ಎದುರ್ಲೆತ್ತೊಂದು ತಂಡದ ನಿರ್ವಾಹಕರ ಮೂಲಿತರ ನಾನು ಅಕಲೆಲ್ಲ ವೇದಿಕೆಗೆ ಎದುಕೊಂದಿಲ್ಲ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡದ ನಿರ್ವಾಹಕರು ಅಂಚನೆ ಇರುವ ನಿಮಿಷದ ಬಾರಿ ಪೊರ್ಲುದ ನಲಿಕೆ ಆಯ್ತ ಒಟ್ಟಿಗೆ ಪರ್ಬದ ಪಿಲಿಕಲು ಒಂಜಿ 2 ನಿಮಿಷದ ಸಮಾವಕಾಶ ಆಯಿ ಬೊಕ್ಕ ಇನ್ನು ನಿಕುಲು ಮಂತಿನ ಚಿಂತೆ ಇರುವ ನಿಮಿಷಡೆ ಓಲು ಮಾತ ಬಾರಿ ಪೊರ್ಲಾತನ ಓಲ್ ನಿಕುಲ್ ನನ್ನ ಸುಧಾರಿಕೆ ಮಲ್ಪೋಡು ಪಂಪನೆ ಏಕಲ ತೀರ್ಪುಗಾರ ಬಾರಿ ಪೊರ್ಲುಡು ನಿಖಿಲ ದುಂಬು ದೀಪೇರ್ ಅಂಚಾದೆ ಎಂಕಲೊಟ್ಟಿಗೆ ಕದ್ರಿ ನವನೀತ್ ಶೆಟ್ಟಿ ವೇದಿಕೆ ಉಳ್ಳರು ಅರಡ ಸುರುಕಾದಿ ಅನ್ಕಿನೊಂದುಲ್ಲೆ ಈ ಇಡೀ ತಂಡದ ಇರುವ ನಿಮಿಷದ ಪ್ರದರ್ಶನ ಎಂಚಾಂಡ್ ಆಯ್ತ ಒಟ್ಟಿಗೆ ಆಯ್ತ ವಿಶೇಷತೆಲು ಈಲ್ತುಳಿನ ಅಂಚದಾದೊಂಡು ಕಾರ್ಯಕ್ರಮ ಮುಗಿಪಿನ ಅನಿವಾರ್ಯತೆ ಇತ್ತಿನ ಹತ್ರ ಎಂಕಲ್ನೆಲ್ಲ ಬೇಲಿನಂತೆ ತುರ್ತುಳಿ ಮಂತೊಂದುಲ್ಲ ನನ್ನ ಉರಿದಿನ ತಂಡದ ಬಗ್ಗೆ ಹೆಚ್ಚು ಮಾತಾಡಲಿಕ್ಕೆ ಅವಕಾಶ ಸಿಕ್ಕದು ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಪಿಲಿಕುಲೆ ಲಟ್ಟೆದು ತುಂಬೊಂದು ಬರ್ತಾರೆ ಆರಂಭಡೆ ಸಾಧಾರಣ 8 ನಿಮಿಷ ಮುಟ್ಟ 15 ಪಿಲಿಕ್ 13 ಪಿಲಿಕುಲು ಮಾತ್ರ ನಲ್ತೊಂದಿದ್ದ ಅಪ್ಪೆಪಿಲಿ ಬಣ್ಣ ಮಂಡೆ ನೀಲ ಕಾಂಬಿನೇಷನ್ ಬಾರಿ ಕೊಡ್ಲಿರ್ತದೆ ಕೈ ಕಾರು ಮಂಡೆ ಇದು ಮಾತ್ರ ಬಂಜಿಲ್ಲ ಶೋಕುಡು ಬಂದ ಹೊಂದಿದ್ದಾರೆ ಅವನಿಗೆ ಕೊಡ್ಲಿತ್ತು ನೈಟ್ ಅಪ್ಪೆಪಿಲಿ ಏನೋ ಶಶಾಂಕ್ ದಾಟಿ ಕೊಟ್ಟಲ್ಲಿ ಅಪ್ಪೆಪಿಲಿಗೆ ಹಿಂದಿ ಬಿಲಿಯಿಂದ ಬಂಡ ತುಂಟ ಬಿಲಿ
ಮಂಡಲದ ಒಲೈ ಆ ನಿಲ್ಕೊಂದಿತ್ತಿನ ಕಿನ್ನಿ ಬಿಲಿಯರು ಮಹೀತ್ ಪುದರ್ ಮಹೀತ್ ನಾಲ್ನೇ ಕ್ಲಾಸ್ ದ ಕಿನ್ನಿ ಪಿಲಿ ನಾಲ್ನೇ ಕ್ಲಾಸದ ಪಿಲಿ ಎಟಾತನ ಅಭಿನಯ ಪುರ ಬಾರಿ ಪುರ್ಲಿತ್ತು ಬಾರಿ ಚುರುಕುದ ಪಿಲಿ ಸರ್ಕಸ್ ಈ ಪಿಲಿವೇಷ ತಂಡದ ಮೂಲ ಒಂದು ಕೆಂಡ ತಾಲೀಮು ಮಾಸ್ಟರ್ ದೀರ್ಘಕಾಲ ತಂಡದ ಉಳ್ಳೇದು ತಾಲೀಮು ಒಕ್ಕ ಪಿಲಿಗೆ ಬಾರಿ ನಿಕಟವಾಯಿನ ಸಂಬಂಧ ಇಟ್ಲ ವಿಶೇಷವಾದ ಸರ್ಕಸ್ ಕುಡ್ಲಡ ಒಂದು ಸರ್ಕಸ್ ಕಂಪನಿ ಇತ್ತು ಶಿವಾಜಿ ಫಿಸಿಕಲ್ಸ್ ಆ ಸಂಸ್ಥೆ ಇತ್ತೆಲ್ಲ ಉಂಟು ಉನ್ನುವೆ ಮೈದಾನದ ಸರ್ಕಸ್ ನಡಪಾದಿನ ನಮ್ಮ ತುಳುವೇರ್ನ ಇತಿಹಾಸ ಉಂಟು ಆ ಸರ್ಕಸ್ ಇತ್ತಿನಕುಲು ಪಿಲಿವೇಷ ತಂಡದ ಪ್ರಸಿದ್ಧ ಪಿಲಿವೇಷಧಾರಿಲಾದ ಮುಗರ್ದ ಪಡಿತೇನೆ ಇಟ್ಟು ಒಂಜಿ ಬುದರೆ ಎಮ್ಮೆ ಕೆರೆ ಬ್ರಹ್ಮಾನಂದ ಆ ಶಿವಾಜಿ ಸರ್ಕಸ್ ಆ ಟೀಮ್ ಇತ್ತಿನಕ್ಕೆಲ್ಲ ಆ ಕುದರ್ನ ನೆನಪಂತೋನ್ವೆ ಅಂಚಾದ ಸರ್ಕಸ್ ದ ಕೆಲವು ಪ್ರದರ್ಶನದ ತುಣುಕುಲೆಂದ ಮತ್ತೂಯ ಬ್ಲಾಕ್ ಟೈಗರ್ ಕುದರಿನ ಚಂಡ ಬ್ಲಾಕ್ ಟೈಗರ್ ಕುದರ್ ಅಕ್ಷತ್ ವಾವರು ಉಡುಪಿ ಹಿಡಿದು ಬೈದಿನ ಚಿಂತನ ಪಿಲಿ ಅಕ್ಷತ್ ಉಡುಪಿ ಆರಂಭದ ಒಂದು ಎನ್ಮ ನಿಮಿಷ ರೆಸ್ಟ್ ಮಲ್ತನಲ್ಲ ಬರೀ ಇಟ್ಟುಕೊಳ್ಳೊಂದು ನೀರು ಬರೋದು ಇತ್ತನಲ್ಲ ಒಕ್ಕ ಸಭಿಕೆರೆ ನೀರು ಬರ್ಪಾ ಇರಾರ ಬಾರಿ ಪೂರ್ವದ ಕಸರತ್ತು ಲಟ್ಟದ ಮಿತ್ತೆ ಮಲ್ಟಿ ಬಾಟ್ಲಂಚಿನ ಒಂಜಿ ಪೊರ್ಲು ತಾಕತ್ತು ಮರಕಾರ ಕಟ್ಟೊಂದು ಮರಕ್ಕೆ ಕೈ ಕಟ್ಟೊಂದು ಪಲ್ಟಿ ಹಾಕುನ ಅವು ಸುಲಭದ ಮೇಲೆ ಅಂತ ಒಂದು ಅದ್ಭುತವಾಯಿನ ಒಂದು ಚಾತುರ್ಪುನು ತೋಜಾಯಿನ ಕಲಾವಿದೆ ಅಕ್ಷತ್ ಎಡ್ಡೆ ಆಗ್ತದೆ ಮುಡಿ ಹಾಕಿದಿನಲ್ಲ ಪೊರ್ಲಾಗ್ತದೆ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಪೊರ್ಲುದ ಪ್ರಸ್ತುತಿ ಧನ್ಯವಾದ ಸೊಲ್ಮೆಲೆಂಕಲ ತೀರ್ಪುಗಾರ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿಗೆ ಅಂಚನೆ ಕೆ ಪೇಜಾರ್ ಮಾಸ್ಟರ್ಲಿ ಈ ತಂಡದ ಪೊರ್ಲುದಾದ ಈ ನಲ್ತಿನಂಚಿನ ತಿರ್ಲುದಾದ ನಿಕಲ ಎದುರು ಬುಡ್ಪಾದ್ಯೋಡು ನೀಡ ವಿನಂತಿ ಮಂತೊಂದುಲ್ಲ ಆಕಾಶ್ ಗುರ್ಕಾರ್ಲು ಮೂಲುಲ್ಲೇರ್ ಮೆರ್ನ ಮಾಮು ವಿಜಯರು ವಿಜಯ್ ಬೊಕ್ಕ ಆಕಾಶ್ ರಂಗ ಕುಡ್ಲಾಡು ಕುಡ್ಲ ಕುಡ್ಲ ಕೊಡಿಕಾಲ್ ಈ ಮುಂದೆ ಬರೋ ಅಣ್ಣಣ್ಣೆ ಮಲ್ದೀನಿ ಅಣ್ಣೆ ಟೈಗರ್ ಕ್ಯಾಂಪ್ ಬರೋ ಫಸ್ಟ್ ಯಾರು ಮಲ್ತಿರ್ತಾರೆ ಒಂದು ಎನ್ನ ಪಾಡ್ತೀನಿ ಮೆಗ್ಗೆ ಎಂಕಲ್ ಅರ್ಜನಲ್ ಆರ್ಟಿಸ್ಟ್ ನಗಲಿ ಆ ರಂಗಿಗೆ ಅನಿಮಲ್ ಪೇಂಟರ್ ಪಾಡ್ತಾರ ಅದು ತೆತ್ತಿ ಪಾಡ್ತಾರ ಅನಿಮಲ್ ಪೇಂಟ್ ಫುಲ್ ಒರಿ ಒಂದಿತ್ತು ಒಂದು ಪೂರ ಚೆಸ್ಟ್ ಪೂರ ಪಾಡ್ತಾರ ತೆತ್ತೆ ಅನಿಮಲ್ ಪೇಂಟ್ ಎನ್ಎಂಎಲ್ ಮಾತ್ರ ತೆತ್ತಿಬಾರ್ದು ಜೇರ್ ಉಡುಪಿ ಹಚ್ಚಿದ ಮಾರ್ಕೆಟ್ ನಾನು 106 ಎಕಡೆ ಬುಧವಾರ ಬರೆದಿದ್ದೆ ನಮ್ಮ ಬ್ಲಾಕ್ ಟೈಗರ್ನ ಉಡುಪಿ ಹೋಗಿ ಬಂದೆ ಗೊತ್ತು ನಾನು ಪ್ರತ್ಯೇಕ ಪನ್ನೊಂದಿಜ್ಜಿ ನಾನು ಉಡುಪಿಗೆ ಸುಮಾರು ಕಡೆ ನಾನು ಫಿಲಿಪ್ ಅಂತದ ತೀರ್ಪುಗಾರಾದ ಪೌನಗ ನಾನು ಸುಮಾರು ಕಸರತ್ತು ದೂತೆ ನಮ್ಮ ಬ್ಲಾಕ್ ಟೈಗರ್ ಅದ್ಭುತ ಬ್ಲಾಕ್ ಟೈಗರ್ ಇರಡ ரெண்டு ಪಾತ್ರ ನೆಚ್ಚಿ ಇರ್ನ ಚಾತುರ್ಪು ದೇವ ರಣಾತ್ ಮುಂದುವರಿಸಿದ ಪಂದ್ಯಾನ ವಿನಂತಿ ಮಾಡ್ತಿಲ್ಲ ಒಕ್ಕ ನನಗೆ ಅಣ್ಣ ಹುಚ್ಚೂರುತ್ತಲೆ ಇರೆ ಬಾರಿ ಸೋಕುದ ರಂಗ್ ಇರಗೆ ನನಗೆ ದಾದ ಬೋರ್ಡ್ ಅವರ ಬೋರ್ಡ್ ಲೆಕ್ಕ ಮಾಡೋದು ಬೇಕಾರೆ ಬ್ಲಾಕ್ ಟೈಗರ್ ಆವಡು ಬರ್ತಿರ್ಬೇಕು ರಂಗ ಆವಡು ಒಕ್ಕ ಒಟ್ಟು ರಂಗ್ ಪಾಡ್ಬೇಕು ಒಟ್ಟು ರಂಗ್ ಮಾತ್ರ ರಂಗ್ ಪಾಡ್ತಾರಲ್ಲ ಈರೆ ಪಾಡ್ತಾರೆ ಪೂರಲ್ಲ ಅನ್ನುವಣ್ಣೆ ದಾದ ಬೇಲಕ್ಕೆ ಬ್ಲಾಕ್ ಟೈಗರ್ ಆರು ಆಟೋಡು ಬೇಲೆ ಮಲ್ತೊಂದುಲ್ಲೇರ್ ಆಕ್ಲ ದಿನನಿತ್ಯದ ಜೀವನ ರಿಕ್ಷಾ ಬುಡ್ದು ಆರು ಕರಿಯೊಂದುಲ್ಲೇರ್ ಅಂಚ ಅಕಲ್ ಪರಂದುಲ್ಲೇರು ಅಣ್ಣೆಲ ಮೆಗ್ಗೆಲ ನೆಡ್ದುಂಬು ಪಿಲಿಪಾಡ್ ನೆಡ್ದುಂಬು ಸುಮಾರು ತಂಡಗ್ ರಂಗ್ ಅಕುಲೆ ಪೋಂದಿತ್ತೀನಿ ಇತ ರಂಗ್ ಮಾತ್ರ ರಂಗಲ ಪಾಡುವೇರು ಮಂಡಲ ಮಲ್ಪೇರು ಬೀಲಲ ಮಲ್ಪೇರು ಪಿಲಿಕ್ ಬೋಡಾಯಿನ ಚಿತ್ರ ಪ್ರತಿ ವಿಚಾರಡ್ಲ ಅಕುಲು ಕರಗ ತಾದುಲ್ಲೇರನ್ ಸುಮಾರು ಉಡುಪಿಡಿಯಾನ ಕಾಂಪಿಟಿಷನ್ ಆ ಸ್ಪರ್ಧೆ
ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾರ್ ಮಾಸ್ಟರ್ ಕಂಚನೆ ಎಗ್ಲೊಟ್ಟಿಗೆ ವೆಂಕಟೇಶ್ ಭಟ್ರು ಈ ತಂಡದ ಬಗ್ಗೆ ಇವ್ರ ರಡ್ಡು ಪಾತ್ರ ಅನ್ಕೊಂದಿಲ್ಲ ಸರ್. ಟ್ಯಾಲೆಂಟ್ ಟೈಗರ್ ಮೆರವಣಿಗೆ ಬಾರಿ ಪೊರ್ಲಾತಂಡು ಜೆಂಡೆ ಮೆರವಣಿಗೆ ಲಟ್ಟುಡು ಬ್ಲಾಕ್ ಟೈಗರ್ ಬೈದಿನ ಬಾರಿ ಪೊರ್ಲಾತಂಡು ಎಂಟ್ರಿ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲನ್ನು ಬಾರಿ ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಪ್ರಸ್ತುತಿ ಮಲ್ದಾರೆ. ಅಪ್ಪೆ ಬಿಲಿತ ಅಭಿನಯ ಬಾರಿ ಪೊರ್ಲಾತಂಡು ಅಪ್ಪೆ ಬಿಲಿತ ಅಭಿನಯ ಬಾರಿ ಪೊರ್ಲಾತಂಡು ಅಪ್ಪೆ ಬಿಲಿತ ಮಂಡೆ ಐದು ಬಾರಿ ಒಪ್ಪುಂಡವು ఒక రోమపిలి పౌల గుణిత సురుటు పలికిన భారీ వచ్చి పడుతుందంట భారీ వచ్చి పొరలాతుంది అద్భుత ఆతుంది పౌల గుణితాడు ఎంచ పౌల దెప్పుడు పిలి ఎంచ పౌల దెప్పుడు పడుతుంది భారీ తోజందుకుంటారు భారీ సోకత్తండి రట్టు పిలి మూజి ఐదు ఆగి ఒట్టుకు నలిచిన పౌల గుణిత భారీ సోకిస్తుంది. బ్లాక్ టైగర్ మూజి రింగిದ ಉಲಾಯಿ ಪಟ್ಟಿನ ಭಾರಿ ಸೋಕಾಗ್ತದೆ. ಈಗ ಎಂಕುಲು ತಲ ಪಂಡಗಿತ್ತು ನೀರು ಪಂಡೇರು ಪೂರ ಕಲಾವಿದನ ಸೊತ್ತು ಏರ್ನಲತ್ತು ಕಲೆ ಏನು ಸಾಧನೆ ಮಲ್ಪ ನಾಯನ ಸೊತ್ತೇವು ದೇವರ ಎಡ್ಡೆ ಮಲ್ಪಡೆ ಅರ್ಥಮುಡಿ ಹಾಕಿದ್ರೆ ಎಡ್ಡೆ ಆತಂಡೆ. ಬ್ಲಾಕ್ ಟೈಗರ್ ಲಟ್ಟದ ಮಿಟ್ಟು ಒಂದು ಮೂಜಿ ಪಲ್ಟಿ ರಟ್ಟು ಪಲ್ಟಿ ಹೊರ ಮಾಡಿರ ಅಪ್ಪ ನಮ್ಮನ್ನ ಬೆರಿ ಬೆರಿಕೆ ದೃಷ್ಟಿಯ ಇಲ್ಲಡೆ ಬೋದು ಸೊರತು ಬಾಡಿನ ಎಡ್ಡೆ ತಾತ ಡೋಲು ಟ್ರಂಪೆಟ್ ಸೂಪರ್ ಬಾರ ಬಾರಿ ಸೋಕಾಗ್ತದೆ. ಬರ್ಪದ ಬಿಲ್ಲಿ ನಲ್ಕಿನ ಬಾರಿ ಸೋಕಾತಂಡೆ ಸೋತ್ತ ರಂಜು ನಾಟ ಮಲ್ಲಜಿ ಬಾರಿ ಸೋಕಾತಂಡೆ ಇನ್ನ ಪೌಲ ಕುಣಿತದ ಹೆಜ್ಜೆಗಾರಿಕೆ ಐದು ಬಾರಿ ದುಂಡ ಉಂಡು ಅವು ಬಾರಿ ಪೊರ್ಲಾತಂಡು ಬಾರಿ ಪೊರ್ಲದ ಒಂಜಿ ಟೀಮ್ ಪಂಡ್ರಬೇಕು ಸೊಲ್ಮೇಲೆ ಎಂಕಲ ತೀರ್ಪುಗಾರ ಗೈತೊಟ್ಟಿಗೆ ರೋಹನ್ ಆರ್ ಇಡೀ ಕಸರತ್ತು ತೂದು ಅಲ್ಪಾರ್ ಮಾರ್ಕನ್ ಪಾರದಾತನು ಬೊಕ್ಕನೆ ನಮ್ಮ ಮಾರ್ಕೆ ಪಾತ್ರ ಪರಂದುಲೆ ಅಂಚಾದೆ ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ತಂಡ ಗುರ ಜೋರ್ದ ಕೈತಾಟಿ ಬರಡು ಮಾತ ನಿಗುಲು ಸೇರಿದ 20 ನಿಮಿಷ ಅಕಲ ಪೊರ್ಲು ನಲಿಕೆಂತಿಯರು ಖಾಲಿ ವೇದಿಕೆ ಉಪ್ಪುನಂಚಿತ್ತಿನ ಪಿಲಿಕುಲು ಮಾತ್ರ ತಲ್ಪೊಪ್ಪುನಂಚಿತ್ತಿನ ಪಿಲಿಕುಲ್ಲ ಬಾರಿ ಮುಖ್ಯವಾಯಿನಕುಲು ಅಕಲ್ನ ತಾಸದ ಪೆಟ್ಟು ಬೋರ್ಡ್ ಮಾತ್ರ ನಮ್ಮ ಪಿಲಿಕುಲು ಬಿದ್ದಾಡ ಅಂಚದೆ ನಮ್ಮ ತಾಸದ ಅಕ್ಲೆಗೆ ವಾದ್ಯದ ಅಕ್ಲೆಗೆ ಪೂರ ಇರ್ಲೊಂಜಿ ಜೋರ್ದು ತಾಟಿ ಬಾಡ ಸೊಲ್ಮೇಲು ತಂಡಗೆ ಇತ್ತೆ ಈತು ಪುರ್ಲದ ತಂಡ ವೇದಿಕೆಗೆ ಬತ್ತಿನವು ಈಗಲ ಶಾಸಕರು ವೇದವ್ಯಾಸ್ ಕಾಮತ್ ಸರ್ ಅರ್ನನೇ ತಂಡಲು ಒಂದು ಎನ್ನು ನಾವು ಮಾತಾ ಪತ್ತು ತಂಡಲ ಎನ್ನನೇ ತಂಡವು ಐಟ್ ಒಂಜಿ ತಂಡ ಏನಿಗೆ ಎಂದುಂಡು ಆತೆ ಅಂಚ ಅದು ಕುಡ್ಲದ ಪಿಲಿಪರ್ ಬಗ್ಗೆ ನಿಕುಲು ಬತ್ತದ ಈತು ಪೊರ್ಲುನು ಜಿಂಜಾಯ್ನ ನಿಕ್ಲೆಗೆ ಎಂಕಲ್ನ ಕಡೆ ಹಿಡಿದು ಸ್ಮರಣೆಗೆ ಕೊರಗಲು ವೇದಿಕೆಗೆ ಎಂಕಲ್ಲ ಅತಿಥಿ ಲೆಪ್ಪುನಂಚಿತ್ತಿನ ಪೂರ್ತಿ ಎಂಕಲೊಟ್ಟಿಗೆ ಇನಿಕ್ ಬಾರಿ ಪುಗಾರ್ತೆಡ್ ಈತ್ ಪಿಲಿಕುಲ್ನ ನಡುಟು ಬಹುಶಃ ಇಡೀ ಮಂಗಳೂರು ನಗರನ ಕಾಪುನಂಚಿತ್ತಿನ ಪಿಲಿಕುಲ್ನ ಒಂಜಿ ಮುಖ್ಯಸ್ಥರಿದ್ರಿಂದ ಅಡನೆ ವೇದಿಕೆಗೆ ಲೆಪ್ಪುನಂಚಿತ್ತ ಪೊರ್ತುಂಡು. ಎಸ್, ನಾವು ಕುಡ್ಲದ ಪಿಲಿ ಪರ್ವವನ್ನು ಆಚರಿಸ್ತಾ ಇದ್ದೀವಿ. ಇಲ್ಲಿ ಬಹಳಷ್ಟು ಹುಲಿಯ ತಂಡಗಳು ವೇದಿಕೆಗೆ ಬಂದು 10 ತಂಡಗಳಲ್ಲಿ ಸುಮಾರು 100ಕ್ಕಿಂತ ಅಧಿಕ ಹುಲಿಗಳು ಇವತ್ತು ಭಾಗವಹಿಸ್ತವೆ. ಇಲ್ಲಿ ಆ ಹುಲಿಗಳ ನಡುವೆ ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದಂತ ಹುಲಿಗಳಿದ್ದಾರೆ. ಆದ್ರೆ ಇವತ್ತಿಗೆ ನಾವು ಬಹಳ ಹೆಮ್ಮೆಯಿಂದ ಮಂಗಳೂರು ನಗರವನ್ನ ಸುಶಿಕ್ಷಿತವಾಗಿ ಸುರಕ್ಷಿತವಾಗಿ ಇಡುವಲ್ಲಿ ದಿನನಿತ್ಯ ದುಡಿಯುವಂತ ಹುಲಿಗಳು ನಮ್ಮ ಆರಕ್ಷಕ ವರ್ಗದವರು. ಆ ಹುಲಿಗಳ ವರ್ಗದ ನಾವು ಸಿಂಹವನ್ನ ವೇದಿಕೆಗೆ ಕಾಯ್ಲಿಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ. ನಮ್ಮ ಜೊತೆಗೆ ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರ್ ಅವರನ್ನ ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು. ಶ್ರೀಯುತ ಸುಧೀರ್ ಕುಮಾರ್ ರೆಡ್ಡಿ ಸರ್ ಅವರು ನಮ್ಮ ಕಾರ್ಯಕ್ರಮದಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ. ಅವರು ವೇದಿಕೆಗೆ ಬರಬೇಕು. ಈ ಹುಲಿಗಳ ನಡುವೆ ಒಂದು ಸಿಂಹವನ್ನ ಕಾಣಬೇಕು ಅನ್ನೋದು ನಮ್ಮ ಆಸೆಗೆ ತಾವು ಅದನ್ನ ನಡೆಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅದರ ಜೊತೆಗೆ ಇವತ್ತು ನಮ್ಮ ಕಮಿಷನರ್ ಸಾಹೇಬರು ಬರೀ ಅವರು ಮಾತ್ರ ಬರದೆ ಮಂಗಳೂರು ನಗರಕ್ಕೆ ಬಂದಿರುವಂತಹ ತಾವು ಅವರ ಜೊತೆಗೆ ಅವರ ಗೆಳೆಯರು ಕೂಡ ನಮ್ಮ ನಗರದ ಸೌಂದರ್ಯವನ್ನ ಸವಿಯಬೇಕು ಅನ್ನುವಂತಹ ಒಂದು ನಿಟ್ಟಿನಲ್ಲಿ ಅವರ ಗೆಳೆಯರನ್ನ ಕರ್ಕೊಂಡು ಬಂದಿದ್ದಾರೆ. ನಮ್ಮ ಜೊತೆಗೆ ಅವರ ಬ್ಯಾಚ್ ನಲ್ಲಿ ಕಲಿತಂತ ವಿಷ್ಣುವರ್ಧನ್ ಸರ್ ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಶ್ರೀಯುತ ವಿಷ್ಣುವರ್ಧನ್ ಸರ್ ಹಾಗೆ ಪ್ರವೀಣ್ ಅವರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಮ್ಮ ಕಮಿಷನರ್ ಸಾಹೇಬ್ರ ಗೆಳೆಯರು ಬಹುಶಃ ಕಮಿಷನರ್ ಸರ್ ನಮ್ಮ ಊರ್ದ ಗತ್ತನ ಅರ್ನ ದೋಸ್ತಿಲೆಗ್ಲೇ ತೊಜಿಪೋಡು ಬಂದ ಅರ್ಕ್ಲೆ ತೊಂಬ ಇದ್ದಾರೆ ಅಂಚದೆ ಅಕ್ಲಿನ ವೇದಿಕೆ ಎದುಕೊಂಡ್ಗ. ಅದೇ ರೀತಿಯಲ್ಲಿ ಇವತ್ತು ಅಂಚನೆ ಈತುಮಲ್ಲ ಕೂಟ ಉಂಡಾವರುಂದಾಣ ಈತುಮಲ್ಲ ಕೂಟಕ್ಕೆ ಬಲ ಉಂಡಾವರುಂದಾಣ ಐಕ್ ಮಾರ್ಗದರ್ಶನಕ್ಕಾದ ಎಂಕುಲ್ ಮನ್ಪುನಂಚಿತ್ತಿನ ಪ್ರತಿ ಕೆಲಸ ಕಾರ್ಯಗಳ ಎಂಕಲಿಗೆ ಬರೀ ಸಹಾಯ ಆದ ಉಂಟೊಂದು ಪುನಂಚಿತ್ತಿನ ಎಂಕಲ್ನ ಜಿಲ್ಲೆದ ಮಾಜಿ ಸಂಸದರು ಇಡೀ ಭಾರತೀಯ ಜನತಾ ಪಾರ್ಟಿ ಜಿಲ್ಲಾ ಮಟ್ಟದ 11 ರಾಜ್ಯ ಮಟ್ಟ ಮುಟ್ಟ ನಾಯಕತ್ವವನ್ನು ವಹಿಸುವಂಚಿತ್ತಿನ ನಮ್ಮ ಮಲ್ಲ ಮಟ್ಟದ ಪ್ರೋತ್ಸಾಹಕ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಜೋರ್ದ ಕೈತಾಟಿದ ಸ್ವಾಗತ ವೇದಿಕೆ ಕೋಡು ಅರ್ನ ಒಟ್ಟಿಗೆ ಜೊತೆಯಾದ ನನ್ನೊಂಜಿ ಈ ಜಿಲ್ಲೆದ
ಮಲ್ಲ ನಾಯಕರು ಜಿಲ್ಲೆಯ ಅಭಿವೃದ್ಧಿ ಹರಿಕಾರ್ಯರು ಮಾಜಿ ಸಚಿವರಾದಿತ್ಯ ಶ್ರೀಯುತ ಕೃಷ್ಣ ಜಯ ಪಾಲೆಮಾರ್ ಎಂಗಳೊಟ್ಟಿಗೆ ಜೊತೆ ಹೊಂದಿಲ್ಲರು ಅರೆಲ್ಲ ಈ ಪೊರ್ತುಡು ವೇದಿಕೆ ಎದುಕೊಂಡಿಲ್ಲ ಅಂಚನೆ ನನೊಂಜಿ ಭಿನ್ನಯಾದ ಎಂಗಳೊಟ್ಟಿಗೆ ವೇದಿಕೆಗೆ ಸೇರೋಣಂಚಿದ್ದಾರೆ ಪ್ರೋತ್ಸಾಹಕರು ಸಾಮಾಜಿಕವಾದ ಅಂಚನೆ ಸೂರಜ್ ಕುಮಾರ್ ಕಲ್ಲಿ ಎಂಕಲೊಟ್ಟಿಗೆ ಜೊತೆ ಹೊಂದಿಲ್ಲರು ಹೊರ ಎಂಕಲ್ನ ನಾಯಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲಿಗೆ ಮೇರೆಗೆ ಜೋರದ ಕೈತಾಟಿದ ವೇದಿಕೆಗೆ ಸ್ವಾಗತ ಕೋರಡು ಅಂಚನೆ ಎಂಕಲೊಟ್ಟಿಗೆ ನಾನಾಗ್ಲೇ ತಿಳಿಸಿದ ಹಾಗೆ ಇಡೀ ಜಿಲ್ಲೆಯನ್ನ ಕಾಯುವಂತಹ ಹುಲಿಗಳು ಅದು ನಮ್ಮ ಆರಕ್ಷಕ ವರ್ಗದವರು. ಅವರ ಜೊತೆಗೆ ಅವರನ್ನ ಮುನ್ನಡೆಸಿಕೊಂಡು ಹೋಗುವಂತಹ ನಮ್ಮ ಕಮಿಷನರ್ ಸಾಹೇಬರು ವೇದಿಕೆಯಲ್ಲಿ ಇದ್ದಾರೆ. ಅವ್ರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅಂಚನೆ ವೇದಿಕೆಯಲ್ಲಿ ಇರುವಂತಹ ನಮ್ಮ ಗಣ್ಯರನ್ನ ಪ್ರೀತಿಯಿಂದ ಈ ಒಂದು ಹೆಮ್ಮೆಯ ವೇದಿಕೆಗೆ ನಮ್ಮ ಮುಂದಾಳು ನಮ್ಮ ಒಂದು ಇಡೀ ಏನು ನಮ್ಮ ಆಸೆ ಆಕಾಂಕ್ಷೆಗಳಿದೆ ಅದನ್ನ ಕಾರ್ಯಗತ ತರುವಂತಹ ನಮ್ಮ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆ ಉದ್ಯಮಿಗಳು ಸತ್ಯ ಶರ್ಮಾ ಅವರು ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆ ಆಗ್ತಾ ಇದ್ದಾರೆ. ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ವೆರಿ ಹಾರ್ಟ್ಲಿ ವೆಲ್ಕಮ್ ಟು ಯು ಸರ್. ನಮ್ಮ ಗೌರವಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರು ಮಾತಾ ಒಟ್ಟು ಸೇರೊಂದು ಬಿನ್ನೆರ್ಲ ಒಟ್ಟು ಸೇರೊಂದು ವೇದಿಕೆ ಪುನಂಚಿತ್ತಿನ ಟ್ಯಾಲೆಂಟ್ ಈ ಪಿಲಿಕಲೆಗೆ ಮಾನದಿಗೆ ಮಲ್ಪಡೊಂದು ವಿನಂತಿನ ಮಲ್ತೊಂದುಲ್ಲೆ ಶಾಲನ್ನು ಪಾಡಿನ ಮುಖಾಂತರ ಇಡೀ ಪ್ರದರ್ಶನ ಕೊರನಂಚಿತ್ತಿನ ಮಾತಾ ಪಿಲಿಕಲೆಗಳ ಗೌರವನ ಅರ್ಪಿಸಾವನಂಚಿನವು ಈ ಕುಡ್ಲದ ಪಿಲಿ ಪರ್ಬದ ವೇದಿಕೆದ ವಾಡಿಕೆ. ಎಸ್ ಮಾತಾ ಪಿಲಿಕುಲ್ಲ ಕುಲ್ಲೋಡು ಬ್ಯಾಗ್ ಪಣ್ಣಾಗ ನಿಖಿಲ್ನೊಟ್ಟಿಗೆ ಸುಮಾರು ಪಿಲಿಕಲ್ ವೇದಿಕೆಗೆ ಎದುಕೊಂಡೊಂದು ಅಂಚಾದೆ ನಿಖಿಲು ಒಂಚೂರು ಪೊರ್ತು ಕುಲ್ಲೋಣ ನಿಖಿಲ ವಿನಂತಿನ ಮತ್ತೊಂದುಲ್ಲೆ. ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಎರಡನೇ ವರ್ಷಕ್ಕೆ ಈ ವೇದಿಕೆಗೆ ಅವರು ಸ್ಪರ್ಧೆಯಲ್ಲಿ ಭಾಗವಹಿಸುತ್ತಿರುವಂತಹ ತಂಡ. 20 ನಿಮಿಷಗಳ ಪ್ರದರ್ಶನ, 2 ನಿಮಿಷಗಳ ಕುಡ್ಲದ ಪಿಲಿಪರ್ಬದ ಹುಲಿಯ ಪ್ರದರ್ಶನವನ್ನು ಕಂಡ ನಂತರ ಇದೀಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ನಮ್ಮ ನಾಯಕರು ಮಾಜಿ ಸಂಸದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅವರ ಮಾರ್ಗದರ್ಶನದಲ್ಲಿ ಹಾಗೆ ನಮ್ಮ ಮತ್ತೋರ್ವ ನಾಯಕರು ನಮ್ಮನ್ನ ಮುನ್ನಡೆಸುವಂತಹ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಇವರ ನೇತೃತ್ವದಲ್ಲಿ ನಡೆಯುವಂತಹ ಕುಡ್ಲದ ಪಿಲಿಪರ್ಬ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಕ್ಕಾಗಿ ಸ್ಮರಣಿಕೆಯ ಜೊತೆಗೆ ಪ್ರೋತ್ಸಾಹಕ್ಕಾಗಿ ಅವರಿಗೆ ನೀಡುವಂತಹ ಧನವನ್ನ ಕೂಡ ಈ ವೇದಿಕೆಯಲ್ಲಿ ಆ ತಂಡಕ್ಕೆ ನೀಡಲಾಗ್ತಾ ಇದೆ. ವೇದಿಕೆಯಲ್ಲಿ ನಾವಾಗಲೇ ತಿಳಿಸಿರುವ ಹಾಗೆ ಎಲ್ಲ ಹುಲಿಗಳ ನಡುವೆ ಒಂದು ಸಿಂಹವನ್ನ ನಾವು ವೇದಿಕೆಗೆ ಸ್ವಾಗತಿಸಿದೀವಿ ಸರ್. ಹಾಗಾಗಿ ನಿಮ್ಮನ್ನ ಜೋರಾದ ಚಪ್ಪಾಳದೊಂದಿಗೆ ಮೊದಲ ಬಾರಿ ಕುಡ್ಲದ ಪಿಲಿಪರ್ಬ ವೇದಿಕೆಗೆ ಅವರನ್ನ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ನಮ್ಮನ್ನೆಲ್ಲ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ ಸರ್. ಎಲ್ಲರಿಗೆ ಕೂಡ ದಸರಾ ಹಬ್ಬದ ಶುಭಾಶಯಗಳು. ಬಹಳ ಖುಷಿಯಾಗಿತ್ತು ಇಲ್ಲಿ ಬಂದು. ನಾವು ಕೂಡ ಈ ಮೊದಲು ಇಲ್ಲಿ ಕೆಲಸ ಮಾಡಿದ್ರು ಕೂಡ ಆವಾಗ ನಮ್ಮ ಈ ಪಿಲಿನಲ್ಲಿಗೆ ನೋಡಲಿಕ್ಕೆ ಯಾವ ಅವಕಾಶ ಸಿಕ್ಕಿರಲಿಲ್ಲ. ರೋಡ್ ಮೇಲೆ ಭಾಳಷ್ಟು ನೋಡಿದ್ವಿ, ಬಟ್ ಇಷ್ಟು ಪ್ರೊಫೆಷ್ನಲ್ ಆಗಿ ಈ ರೀತಿ ಮಾಡೋದನ್ನು ನೋಡಲಿಕ್ಕೆ ಈಗ ಒಂದು ಅವಕಾಶ ಸಿಕ್ಕಿದೆ. ಭಾಳ ಚೆಂದಾಗಿ ಎಲ್ಲ ಪರ್ಫಾರ್ಮೆನ್ಸ್ ಮಾಡಿದ್ದಾರೆ ಎಲ್ಲರೂ ಕೂಡ. ಎಷ್ಟು ಎಫರ್ಟ್ ಇವರು ಮಾಡಿದ್ದಾರೆ ಅದರೆಲ್ಲ ಕೂಡ ಕಾಣ್ತಾ ಇದೆ. ಇವರು ಮಾಡಿದ್ದು ಇದೆಲ್ಲ ನೋಡಿದ್ದರು. 20 ನಿಮಿಷ
ಕಂಟಿನ್ಯೂಸ್ ಆಗಿ ಡ್ಯಾನ್ಸ್ ಮಾಡೋದು, ಆ ಎನರ್ಜಿ ಇಟ್ಕೊಳ್ಳೋದು, ಸಿಂಕ್ರನೈಸ್ ಮಾಡಿಕೊಂಡು ಎಲ್ಲಿ ಕೂಡ ಸ್ಟೆಪ್ ಮಿಸ್ ಆಗದೆ ಮಾಡೋದು ಭಾಳ ಎಫರ್ಟ್ ಇರ್ತದೆ. ಎಲ್ಲರಿಗೂ ಕೂಡ ಕಂಗ್ರಾಟ್ಸ್, ಭಾಳ ಚೆನ್ನಾಗಿ ಮಾಡಿದ್ರಿ. ಇಲ್ಲಿ ಬರೋಕ್ಕೆ ನನಗೆ ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಥ್ಯಾಂಕ್ ಯು, ಆಲ್ ದಿ ಬೆಸ್ಟ್. ಅದರ ಜೊತೆಗೆ ಇವತ್ತಿಗೂ ಕಾರ್ಯಕ್ರಮದ ಸುತ್ತಮುತ್ತಲೂ ಕೂಡ ಆರಕ್ಷಕ ವರ್ಗದವರು ನಮಗೆ ಸುರಕ್ಷತೆಯನ್ನು ಒದಗಿಸ್ತಾ ಇದ್ದಾರೆ. ಈ ಸಂದರ್ಭದಲ್ಲಿ ಅವ್ರಿಗೂ ಕೂಡ ನಾವು ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ಅಂಚನೆ ಇನಿ ಈ ವೇದಿಕೆಡೆ ಈತ ಪಿಲಿಕುಲ್ ನಳಿಪುಡು ನಾಂಡ ಎಂಕ್ಲೆಗೆ ಮಲ್ಲ ಶಕ್ತಿ ಅವೆಂಕೆಲ್ಲ ಸಂಸದರಾದ ನಮ್ಮನ್ನು ಮಾತಾಡ ದುಂಬು ನಡಪ ಒಂದು ಬತ್ತ ಇನಿಕ್ಕೆ ಎಂಕ್ಲೆಗೆ ಅರ್ನ ಮಾರ್ಗದರ್ಶನ ಉಂಟು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಕೂಡ ಜೋರದ ಕೈ ತಾಟಿಬೋದು. ಬಹುಶಃ ಸ್ವಾತಂತ್ರ್ಯ ನಂತರ ಒಂದು ಮಲ್ಲ ಅಂತವರಿಗೆ ಎಂದಿನ ಚಿಂತಿನ ದಕ್ಷಿಣ ಕನ್ನಡದ ಸಂಸದರು ಇತ್ತಿರಂದಾಂಡ ಅವು ನಮ್ಮ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚಾದ ಇಡೀ ಪಕ್ಷಕ್ಕೆ ಬಲನ ಕೊಡದು ರಾಜ್ಯಡವೇನೆ ಮಲ್ಲ ಮಟ್ಟದ ಸಂಘಟನೆ ಮಂತದಾರು ಅಣ್ಣ ಇನಿಕಲ ಎಂಕಲನೊಟ್ಟಿಗೆ ಉಂತದ್ದು ಪ್ರತಿ ಸರ್ತಿ ಎಂಕಲನೊಟ್ಟಿಗೆ ಬರೀ ಸಹಾಯ ಆದುಲ್ಲ ಸರ್. ಒಂದು ಎರಡು ಪಾತ್ರ ವಿನಂತಿನ ಮಂತೊಂದುಲ್ಲ. ತುಳುನಾಡಿನ ಜನಪದೀಯ ಕಲೆಗಳಲ್ಲಿ ಒಂದಾಗಿರ್ತಕ್ಕಂತಹ ಈ ಪಿಲಿ ನಲಿಕೆಯನ್ನ ಇವತ್ತು ಜಗತ್ತಿನ ಮನ್ನಣೆ ಪಡೆಯುವುದಕ್ಕೆ ಕಾರಣೀಭೂತ ಆಗಿರ್ತಕ್ಕಂಥದ್ದು ಮಂಗಳೂರಿನ ಪಿಲಿ ಪರ್ಬ. ನಾನು ವಿಶೇಷವಾಗಿ ವೇದವ್ಯಾಸ್ ಕಾಮತ್, ಗಿರಿಧರ್ ಶೆಟ್ಟಿ ಮತ್ತು ನರೇಶ್ ಶೆನೆ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಇದನ್ನ ಒಂದು ಜಾಗತಿಕ ಕಲೆಯಾಗಿ ಪರಿವರ್ತನೆ ಮಾಡುವಲ್ಲಿ ಇವರು ಯಶಸ್ವಿಯಾಗಿದ್ದಾರೆ ಪಿಲಿ ಪರ್ಬದ ಮುಖಾಂತರ. ವಿಶೇಷವಾಗಿ ಇವತ್ತು ನಮ್ಮ ಜೊತೆ ಕಮಿಷನರ್ ಅವರಿದ್ದಾರೆ, ಪಾಲೆಮಾರ್ ಅವರಿದ್ದಾರೆ. ಒಂದು ವಿಶಿಷ್ಟವಾಗಿರ್ತಕ್ಕಂಥ ಸಂಪ್ರದಾಯ ಪಿಲಿ ನಲಿಕೆ ಆದರೂ ಇದರ ಹಿಂದೆ ಒಂದು ಭಕ್ತಿಯ ಸಂಕೇತಗಳಿದ್ದಾವೆ. ನಮ್ಮ ಜಿಲ್ಲೆಯಲ್ಲಿ ಇದು ಆಟ ಅಲ್ಲ, ಇದು ಗೊಬ್ಬ ಅಲ್ಲ. ಆದರೆ ಇದರ ಹಿಂದೆ ನವರಾತ್ರಿಯ ಸಂದರ್ಭದಲ್ಲಿ ಹರಿಕೆಯನ್ನು ಹೇಳಿ ಆರೋಗ್ಯವನ್ನು ಸುಧಾರಣೆ ಮಾಡಿಕೊಂಡು ಈ ವೇಷದ ಪ್ರಾರಂಭ ಆಯಿತು. ಆದರೆ ಇವತ್ತು ಯುವ ಜನತೆ ಇದರಲ್ಲಿ ಅತಿ ಹೆಚ್ಚು ಸ್ಪರ್ಧಾತ್ಮಕವಾಗಿ ಭಾಗವಹಿಸುವುದರ ಮುಖಾಂತರ ಈ ಪಿಲಿ ನಲಿಕೆಯನ್ನ ಉಳಿಸುವ ಬೆಳೆಸುವ ಕಾಯಕ ಆಗಿದೆ. ಅದಕ್ಕೆ ಇವತ್ತು ಈ ಹೊತ್ತಲ್ಲಿ ಕುಂದಿರ್ತಕ್ಕಂಥ ಎಲ್ಲ ತಂಡಗಳಿಗೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿರ್ತಕ್ಕಂಥ ಈ ಕಾರ್ಯಕ್ರಮವನ್ನು ಅನುಷ್ಠಾನಗೊಳಿಸಿರ್ತಕ್ಕಂಥ ನಮ್ಮ ಪಿಲಿ ಪರ್ಬದ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡದ ಎಲ್ಲ ಬಂಧುಗಳಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ವಿಶೇಷವಾಗಿ ಇದನ್ನು ಮತ್ತು ಮುಂದಕ್ಕೆ ಕೊಂಡೊಯ್ತಾ ಇರ್ತಕ್ಕಂತಹ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ ಮತ್ತು ಈ ರೀತಿಯ ಸಾಂಸ್ಕೃತಿಕ ಚಟುವಟಿಕೆಗಳಿಗೆ ಹೆಚ್ಚು ಪ್ರೋತ್ಸಾಹಗಳನ್ನು ಕೊಡ್ತಕ್ಕಂಥ ವೇದವ್ಯಾಸ್ ಕಾಮತ್ ಅವರಿಗೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಗಿರಿಧರ್ ಶೆಟ್ಟಿ, ನರೇಶ್ ಶೆನೈ ಮತ್ತು ಇಡೀ ತಂಡಕ್ಕೆ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿ ಇಂತಹ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ನಮ್ಮ ಪಾಲೆಮಾರ್ ಅವರು ಮಂತ್ರಿ ಆಗಿರ್ತಕ್ಕಂಥ ಸಂದರ್ಭದಲ್ಲಿ ಒಂದು ದೊಡ್ಡದಾಗಿರ್ತಕ್ಕಂಥ ಕೊಡುಗೆಯನ್ನು ಕೊಟ್ಟಿದ್ರು. ಅವತ್ತು ವಿವೇಕಾನಂದ ಹೆಸರಿನಲ್ಲಿ ಯುವ ಜನೋತ್ಸವವನ್ನು ಮಾಡೋದ್ರ ಮುಖಾಂತರ ರಾಷ್ಟ್ರೀಯ ಮಾನ್ಯತೆಯನ್ನು ತಂದುಕೊಡುವಂಥ ಕೆಲಸವನ್ನು ಪಾಲೆಮಾರ್ ಅವರು ಮಾಡಿದ್ರು. ಅದನ್ನು ಸ್ಮರಿಸ್ತಾ ಮತ್ತೊಮ್ಮೆ ಈ ತಂಡಕ್ಕೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಧನ್ಯವಾದಗಳು ಸರ್. ಹಾಗೆ ನೀವು ಕೂಡ ಬಹಳಷ್ಟು ಶಕ್ತಿಯನ್ನ ನಮಗೆ ಮಾರ್ಗದರ್ಶನ ನೀಡುತ್ತಾ ನಮ್ಮನ್ನ ಪ್ರತಿ ವರ್ಷವೂ ಕೂಡ ಈ ಒಂದು ಕುಡ್ಲದ ಪಿಲಿ ಪರ್ಬವನ್ನ ಎಲ್ಲರೂ ಇಷ್ಟು ಎತ್ತರಕ್ಕೆ ಕೊಂಡೊಯ್ಯಬೇಕಂತ ಅದಕ್ಕೆ ನೀವು ನಮಗೆ ನೀಡಿದಂತಹ ಮಾರ್ಗದರ್ಶನ. ಹಾಗಾಗಿ ಅವ್ರಿಗೂ ಮತ್ತೊಮ್ಮೆ ನಮ್ಮೆಲ್ಲರ ಪರವಾಗಿ ನಾವು ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ, ಈಗ ತಾವು ಉಲ್ಲೇಖಿಸಿದ ಹಾಗೆ ಈ ಜಿಲ್ಲೆಯ ಹರಿಕಾರರಾಗಿ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಅವರು ಬಹಳಷ್ಟು ಕೆಲಸಗಳನ್ನ ಮಾಡಿ ಇವತ್ತಿಗೆ ಜಿಲ್ಲೆಗೆ ಬಹಳ ಹೆಸರನ್ನು ತಂದುಕೊಟ್ಟವರು ನಮ್ಮ ಹಿರಿಯ ನಾಯಕರು. ಬಹುಶಃ ಅವರ ಒಂದು ಆಶೀರ್ವಾದ ಯಾವತ್ತಿಗೂ ನಾವು ಮಾಡುವಂತ ಕೆಲಸದಲ್ಲಿ ಸದಾ ಇರುತ್ತೆ. ಹಾಗಾಗಿ ಸರ್ ಎರಡಲ ಒಂದು ರಡ್ಡು ಪಾತ್ರ ನಮ್ಮನ್ನು ಉದ್ದೇಶದಿಂದ ಏನೊಂದಿಲ್ಲ ಸರ್. ಆತ್ಮೇರೆ, ಇವತ್ತಿನ ಪಿಲಿ ಪರ್ಬ ಅಂದರೆ ಹುಲಿ ಉತ್ಸವ. ಮಾನ್ಯ ಕಮಿಷನರಿಗೆ ಗೊತ್ತಿಲ್ಲ, ಹೇಳಿದ್ದರೆ ಗೊತ್ತಿಲ್ಲ. ಪಿಲಿ ಪರ್ಬ ಅಂದರೆ ಪಿಲಿಯ ಒಂದು ಹಬ್ಬ, ಹುಲಿಗಳ ಹಬ್ಬ. ಈ ಹುಲಿ ನಗರಕ್ಕೆ ಬಂದರೆ ಭಾಳ ಕಷ್ಟ. ಹಾಗೆ ನಗರಾದ್ಯಂತ ಇವತ್ತು ದಸರಾ ಉತ್ಸವದ ಈ ಸಂದರ್ಭದಲ್ಲಿ ಹುಲಿ ವಿಶೇಷವಾಗಿ ಎಲ್ಲ ಕಡೆಯಲ್ಲಿ ಹುಲಿ ತಂಡಗಳು ಹೆಚ್ಚಾಗಿದೆ. ಅದೇ ರೀತಿಯಾಗಿ ಮಂಗಳೂರಿನಲ್ಲಿ ನಡೆಯೋದ ನಿರಂತರವಾಗಿ ಬಹಳ ವರ್ಷಗಳಿಂದ ಈ ಪಿಲಿ ಪರ್ಬ ನಮ್ಮ ಜನಪ್ರಿಯ ಶಾಸಕರಂತ ವೇದವ್ಯಾಸ್ ಕಾಮತ್ರವರ ಮುಂದಾಳುತನದಲ್ಲಿ ನಡೆಯುವಂಥದ್ದು ಬಹಳ ಸಂತೋಷ ಕೊಡುವಂಥದ್ದು. ಅದರಲ್ಲಿ ವಿಶೇಷವಾಗಿ ಮಂಗಳೂರಿನ ಜನತೆಗೆ, ಅಂದರೆ ನಮ್ಮ ಮಂಗಳೂರಿನ ಮಾತ್ರ ಅಲ್ಲ, ರಾಜ್ಯದ ಹುಲಿ ಎನಿಸಿಕೊಂಡಂಥ ಪೊಲೀಸ್ ಕಮಿಷನರೇ ಬಂದು ಈ ಹಬ್ಬದಲ್ಲಿ ಭಾಗವಹಿಸುವಂಥದ್ದು ನಮ್ಮೆಲ್ಲರಿಗೊಂದು ಸಂತೋಷ ಕೊಡುವಂಥದ್ದು. ಆದರೆ ಮುಂದಿನ ದಿನಗಳಲ್ಲಿ ಇದೇ ರೀತಿಯಾದಂಥ ಸಹಕಾರ ಎಲ್ಲರ ಜನತೆಯಿಂದ ನಮಗೆಲ್ಲ ಇರಲಿ. ಈ ಪಿಲಿ ಪರ್ಬ ಮುಂದಿನ ದಿನಗಳಲ್ಲೂ ಹೆಚ್ಚು ಹೆಚ್ಚು ಕೀರ್ತಿದಾಯಕವಾಗಿ ಬೆಳೆಯುವಂಥ ಸಂದರ್ಭ ಬರಲಿ. ಹಾಗೂ ನಿಮ್ಮೆಲ್ಲರಿಗೂ ಶುಭವಾಗಲಿ ಅಂತೇಳಿ ಶುಭವನ್ನು ಹಾರೈಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ವೇದಿಕೆಗೆ ಬಂದಂತ ನಮ್ಮ ಎಲ್ಲ ಅತಿಥಿಗಳಿಗೆ ಜೋರಾದ ಕೈ ಚಪ್ಪಾಳೆಯನ್ನು ತಾವು ತಟ್ಟಲೇಬೇಕು. ಯಾಕಂತ ಹೇಳಿದ್ರೆ
ಬರಿಯ ಅತಿಥಿಗಳಲ್ಲ, ಇವರ ಒಂದು ಸಹಕಾರದಿಂದಾಗಿ ಇವರು ನೀಡಿದಂತಹ ಪ್ರೇರಣೆಯಿಂದಾಗಿ ಈ ವೇದಿಕೆಯಲ್ಲಿ ನಾವು ಈ ಕಾರ್ಯಕ್ರಮ ನಡೆಸ್ತಾ ಇದೀವಿ. ಮೊಟ್ಟ ಮೊದಲನೇದಾಗಿ ಈ ವೇದಿಕೆಗೆ ಪ್ರಥಮ ಬಾರಿ ಆಗಮಿಸುತ್ತಿರುವಂತಹ ನಮ್ಮ ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರ್, ಎಲ್ಲರೂ ಹೇಳಿರುವ ಹಾಗೆ ಈ ಒಂದು ನಗರದ ಹುಲಿ ಅಂತ ನಾವು ಕರೀತಾ ಇದ್ದೀವಿ. ಅವ್ರನ್ನ ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ನಾವು ಅವರಿಗೆ ಕೃತಜ್ಞತೆ ಅರ್ಪಿಸ್ತಾ ಇದೀವಿ. ಅದರ ಜೊತೆಗೆ ಅವರ ಗೆಳೆಯರು ಕೂಡ ಇದ್ದಾರೆ. ವಿ ಹ್ಯಾವ್ ಕಮಿಷನರ್ ಸರ್ಸ್ ಫ್ರೆಂಡ್ಸ್ ಆನ್ ಸ್ಟೇಜ್, ಮಿಸ್ಟರ್ ವಿಷ್ಣುವರ್ಧನ್ ಅಂಡ್ ಪ್ರವೀಣ್. ನಮ್ಮ ಕಲೆಯನ್ನ ಅವರ ಗೆಳೆಯರಿಗೂ ತೋರಿಸಬೇಕು ಅನ್ನಂತಹ ಒಂದು ನಿಟ್ಟಿನಲ್ಲಿ ಅವರ ಗೆಳೆಯರನ್ನ ಕೂಡ ಇವತ್ತು ಈ ಒಂದು ಕಾರ್ಯಕ್ರಮಕ್ಕೆ ತಂದಿದ್ದಾರೆ ಅಂತ ಹೇಳಿದ್ರೆ, ಕಮಿಷನರ್ ಸರ್ ಕೂಡ ನಮ್ಮ ಕಲೆಯ ಬಗ್ಗೆ ಬಹಳಷ್ಟು ಹೆಮ್ಮೆಯನ್ನ ವ್ಯಕ್ತಪಡಿಸ್ತಾ ಇದ್ದಾರೆ ಅನ್ನೋದನ್ನ ನಾವು ನೋಡ್ತಾ ಇದೀವಿ. ಹಾಗಾಗಿ ಅವರ ಗೆಳೆಯರಿಗೂ ಕೂಡ ನಾವು ಆತ್ಮೀಯ ಸ್ವಾಗತವನ್ನ ಕೋರ್ತಾ ಇದೀವಿ. ವಿ ಥ್ಯಾಂಕ್ ಯು ಫಾರ್ ಬೀಯಿಂಗ್ ಹಿಯರ್. ತಮಗೂ ಕೂಡ ಕೃತಜ್ಞತೆಗಳು ಸರ್. ಕುಡ್ಲದ ಪಿಲಿಪರ್ಬದ ವೇದಿಕೆಯಲ್ಲಿ ತಮಗೆ ಕೃತಜ್ಞತೆಯನ್ನು ಅರ್ಪಿಸಿಕೊಳ್ತಾ, ಅದರ ಜೊತೆಗೆ ವೇದಿಕೆಯಲ್ಲಿ ಉದ್ಯಮಿಗಳು ಶ್ರೀಯುತ ಸತ್ಯ ಶರ್ಮಾ ಅವರು ಕೂಡ ನಮ್ಮ ಜೊತೆಗೆ ಆಗ್ತಾ ಇದ್ದಾರೆ. ಅವ್ರಿಗೂ ಕೂಡ ನಾವು ಈ ಸಂದರ್ಭದಲ್ಲಿ ಅವರು ನೀಡಿರುವಂತಹ ಸಹಕಾರಕ್ಕಾಗಿ ಅನಂತ ಕೃತಜ್ಞತೆಯನ್ನ ಕುಡ್ಲದ ಪಿಲಿಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆ ಈ ಜಿಲ್ಲೆಯ ಮಾಜಿ ಶಾಸಕರಾಗಿ, ಮಂತ್ರಿಗಳಾಗಿ, ಜಿಲ್ಲೆಯ ಅಭಿವೃದ್ಧಿಯ ಹರಿಕಾರರಾಗಿರುವಂತಹ ಹಿರಿಯರು ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್, ಇವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ನಮ್ಮ ಕೃತಜ್ಞತೆಯನ್ನು ಅರ್ಪಿಸ್ತಾ ಇದ್ದೀವಿ. ಉದ್ಯಮಿಗಳು ಶ್ರೀಯುತ ಸೂರಜ್ ಕುಮಾರ್ ಕಲ್ಯಾ ಅವರು ಕೂಡ ವೇದಿಕೆಯಲ್ಲಿ ಜೊತೆಯಾಗ್ತಾ ಇದ್ದಾರೆ. ಅವ್ರಿಗೂ ಕೂಡ ನಮ್ಮ ಅನಂತ ಹೃದಯ ತುಂಬಿದ ಕೃತಜ್ಞತೆಯನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಾವು ಈ ವೇದಿಕೆಯಲ್ಲಿ ಅವರಿಗೆ ಸಲ್ಲಿಸ್ತಾ ಇದ್ದೀವಿ. ಅದರ ಜೊತೆಯಲ್ಲಿ ಮತ್ತೊಮ್ಮೆ ನಮ್ಮ ನಾಯಕರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಾಡುವಂತಹ ಪ್ರತಿ ಕೆಲಸಕ್ಕೂ ಕೂಡ ಮಾರ್ಗದರ್ಶಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್, ಇವರಿಗೂ ಕೂಡ ನಮ್ಮ ಧನ್ಯವಾದಗಳನ್ನ ವ್ಯಕ್ತಪಡಿಸ್ತಾ, ಅಂಚನೆ ಈ ತಂಡದ ನಿರ್ವಾಹಕರನ್ನ ಬಂಡೇರು ಕೂರಿನ ನಮ್ಮ ದುಂಬುತು ಒಂದು ತೈತ ತೂಪುನಂಚಿನ ಅವಕಾಶ ಐಕೆ ಕಾನೂನುಲ ಬುಡುಪುಜಿ ಅಂಚಾದುಪುನಗ ವೇದಿಕೆ ಆಯ್ತು ಎಲ್ಲ ಪ್ರಸ್ತುತಿನ ಕಂತ ತೊಜುಪಾದರು ಸೊಲ್ಮೆಲು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಈ ತಂಡ ಇದೀಗ ವೇದಿಕೆಯಿಂದ ನಿರ್ಗಮಿಸುವುದಕ್ಕೂ ಕೂಡ ಅಂಕಗಳಿದಾವೆ. ಹಾಗಾಗಿ ಯಾವ ಒಂದು ಆಯ್ತ ಒಟ್ಟಿಗೆ ಕುಲ್ದಿನ ಕುಲ್ ಮಾತಿರ್ಲ ಪಿಲಿಕಲೆಗೆ ಜೋರ್ದ ತಾಟಿ ಬಟ್ಟೊಂದುಲ್ಲ ನಿಕಲ್ನ ಕುಡಂಜಿ ತಾಟಿನಿ ಅನ್ಕಿನೊಂದುಪ್ಪುನು ಸ್ವಸ್ತಿಕಾ ಬಿಸ್ನೆಸ್ ಸ್ಕೂಲ್ ಈ ಸೂಟ್ ಪಾರ್ಜಿನ ಚಿಂತಿನ ಜೋಕುಲು ಪ್ರತಿ ಸರ್ತಿ ಬಿನ್ನೆರ ವೇದಿಕೆಗೆ ಬಂದಾಗ ಶಾಲನ್ನು ಪತ್ತೊಂದು ಸ್ಮರಣಿಕೆಯನ್ನು ಪತ್ತೊಂದು ಸರಿಯಾದ ಸಮಯ ಬತ್ತದ ಮೂರು ಉಂತೊಂದುಲೇರು ಅಕ್ಲೆ ಕೊಂಚ ಜೋರ್ದ ತಾಟಿ ಬಾಡು ಸ್ವಸ್ತಿಕಾ ಬಿಸ್ನೆಸ್ ಸ್ಕೂಲ್ ಮಾತ ವಿದ್ಯಾರ್ಥಿಲೆ ರಾಘವೇಂದ್ರ ಹೊಳ್ಳೆರು ಮೂಲೆಯಲ್ಲೇರು ಅಂಚಾದ ಪ್ರತಿ ವರ್ಷ ಅಕಲ್ನ ವಿದ್ಯಾರ್ಥಿಗಳು ಬತ್ತದ ಎಂಕ್ಲೆಗೆ ಮೂಲ ಸ್ವಯಂ ಸೇವಕರಾದ ಕೆಲಸ ಮಲ್ತೊಂದುಲೇರು ಅಕ್ಲೆಗೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಇದೀಗ ವೇದಿಕೆಯಲ್ಲಿರುವಂತಹ ತಂಡ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡದ ಎಂಟ್ರಿ ಆಗಮನ ಯಾವ ಚಂದದಲ್ಲಿ ಆಯ್ತೋ ಅದೇ ಒಂದು ಚಂದದಲ್ಲಿ ಈ ತಂಡ ನಿರ್ಗಮನವನ್ನ ಕೂಡ ಈ ವೇದಿಕೆಯಿಂದ ಕಾಣುತ್ತೆ. ನಿರ್ಗಮನಗಳ ಅಂಕಲು ಉಂಡು ಅಂಚಾದ ನಿಖಿಲ ನಿರ್ಗಮನಗ ತಯಾರಾವಡು ನಿಖಿಲಕ್ಕೆ ಏನೊಂದಿಲ್ಲ.
check. ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ತಂಡಗೆ ಸೊಲ್ಮೆಲು ಆಯ್ತು ಒಟ್ಟಿಗೆ ವೇದಿಕೆಡೆ ಸ್ವಚ್ಛತೆ ಕೆಲಸ ಮಲ್ತೊಂದು ಪುನಂಚಿತ್ತಿನ ಮಕ್ಕಳಿಗೆ ಜೋರದ ಕೈತಾಟಿ ಬರಡಿ ಇಡೀ ವೇದಿಕೆಯನ್ನು ಪ್ರತಿ ತಂಡ ಬತ್ತಿ ಬೊಕ್ಕ ಅವೇನೆ ಸ್ವಚ್ಛ ಮಲ್ಪಂಚಿತ್ತಿನ ಕೆಲಸ ಮಲ್ತೊಂದು ಭಾರತ್ ಸೆಕ್ಯೂರಿಟಿ ಸರ್ವಿಸ್ ಅಕ್ಲೆಗೋರ ಎಗಲು ಸೊಲ್ಮೆ ಸಂದ ಆಯ್ತು ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ವೇದಿಕೆ ಎಂದು ಕುಡ್ಲದ ಪಿಲಿಪರ್ಬ ಮೂಲು ಕುಡ್ಲದ ಪಿಲಿಕುಲು ಒಂದು ಬಂದಾಗ ಖಾಲಿ ರಂಗ್ ಪಾಡ್ದಿನ ಪಿಲಿಕುಲು ಮಾತ್ರ ಆ ವೇದಿಕೆ ಸುಮಾರು ಮಲ್ಲ ಸಾಧಕರ ನಕ್ಲೇನು ಪಿಲಿಕ್ಲೆನ್ ತೂಪ ಆಯ್ತು ಒಟ್ಟಿಗೆ ಈ ವೇದಿಕೆ ಸಿನಿಮಾ ರಂಗದ ಅತನ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಂತಿನ ಚಿತ್ರ ಪಿಲಿಕ್ಲೆಗ್ಲ ಒಂಜಿ ಮಲ್ಲ ಮಟ್ಟದ ವೇದಿಕೆ ಆತನು ಐಟ್ ಬಹುಶಃ ನಿರೂಪಕರ ನಕ್ಲೆಗ್ಲ ಒಂಜಿ ಎಡ್ಡ ವೇದಿಕೆ ಎಂದು ಬಂದಾಗ ಕುಡ್ಲದ ಪಿಲಿಪರ್ಬದ ವೇದಿಕೆ ಇಡೀ ಕುಡ್ಲಡು ಪುನಃ ಚಿತ್ರ ಪುಗಾರ್ತದ ನಿರೂಪಕರನ್ನು ಬಾರಿ ಪೆರ್ಮೆಡಿ ವೇದಿಕೆಗೆ ಎದುಕೊಂಡು ನಂಚಿತ್ತಿನ ಒಂದು ವೇದಿಕೆ ಅಂಚಾದ ಈ ದಿನ ನಮ್ಮೊಟ್ಟಿಗೆ ಸುಮಾರು ನಿರೂಪಕರನ್ನ ಕುಳಿತು ನಾನು ತುಂಬಾ ವೇದಿಕೆಗೆ ನಿರೂಪಣದ ಜವಾಬ್ದಾರಿಯನ್ನು ವಹಿಸೋನೆಗಳೊಟ್ಟಿಗೆ ಚೇತನ್ ಶೆಟ್ಟಿ ಜೊತೆ ಒಂದು ದಾಜಿವಾಳದ ಮುಖಾಂತರ ದಿನನಿತ್ಯ ಜನಕಲೆಗೆ ವಾಹಿನಿಯ ಮುಖಾಂತರ ಸುದ್ದಿನ ಬಿತ್ತರ ಮಲ್ಪನ ಮಾತ್ರ ಬೇತೆ ಬೇತೆ ವೇದಿಕೆಗೆ ಪೊರ್ಲನ್ನು ಕಂತು ಕೊಡ್ತಾರೆ ದಯಮಾಲ್ತದೆ ದುಂಬಾಗ ಬರ್ತದೆ ಚೇತನ್ ಶೆಟ್ಟಿ ಮೇರೆಗರ ಜೋರದ ಕೈತಾಡಿದ ಸ್ವಾಗತನ ಕೋಡೇಕಲ್ಲ ನಾಯಕರು ಶ್ರೀಯುತ ಡಿ ವೇದವ್ಯ ಕಾಮತ್ ಸರ್ ಮೇರೆನೆ ಬಾರಿ ಮೋಕೆಡೆ ಪೆರ್ಮೆಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಕೋರೊಂದಿಲ್ಲ ಎಸ್ ನನ್ನ ದುಂಬಗ ವೇದಿಕೆ ಚೇತನ್ ಶೆಟ್ಟಿ ಓಕೆ ಅಂಚನೆ ಅನುರಾಗ್ ಬಂಗೇರ ಮೇರೆಗ್ಲ ನಮ್ಮ ಧನ್ಯವಾದ ಬನ್ನದುಲ್ಲ ದೇವಂಡ ಓವೇ ಭಾಷೆ ಇಪ್ಪು ತುಳು ಇಪ್ಪು ಇಂಗ್ಲಿಷ್ ಇಪ್ಪು ಕನ್ನಡ ಇಪ್ಪು ಮಾತ ಭಾಷೆಡ್ಲ ನಿರೂಪಣೆ ಮಲ್ಪುನಂಚಿನ ಒಂಜಿ ನಿರೂಪಕೆ ಆಯ್ತು ಒಟ್ಟಿಗೆ ಕುಡ್ಲದ ಮಮಲ್ಲ ವೇದಿಕೆಡ್ಲ ನಿರೂಪಣೆ ಮಲ್ತಿನ ಅನುರಾಗ್ ಬಂಗೇರ ಮೇರೆಗೆ ಧನ್ಯವಾದ ಬನ್ನೊಂದು ಮೂಡು ಮಲೆತ್ತು ಬರಿಟ್ಟು ಧರ್ಮನಿಲೆತ್ತು ಬೆರಿಟ್ಟು ಉಡಲ್ ಗೊಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಪುಣ್ಯದ ಮಣ್ಣೆಡೆ ಪಿಲಿ ಪರ್ಬ ಸೀಸನ್ 4 ನೆತ್ತ ಗೌಜಿ ನಡತೊಂದುಂಡು ನನ್ನ ಮೂಜಿ ಟೀಮ್ ಈ ವೇದಿಕೆಗೆ ಬರ್ರೆಂಡು ಆ ಮೂಜಿ ಟೀಮ್ಲ ಈ ಒಂಜಿ ವೇದಿಕೆಡೆ ನಿಖಿಲ್ನ ಫೇವರೇಟ್ ಟೀಮ್ ಆದೊಂಡು ಅಂಚಾದ ಎಕಾರ್ದಿಂಚ ಕಾಂಡೇರ್ದಿಂಚ ಬತ್ತಿನ ಮಾತ ನಿರೂಪಕರ ನಕಲು ತಾಟಿ ಬೊಟ್ಲೆ ಬಂದು ಬನೊಂದಿತ್ತೇರು ಆಂಡ ಬಂದುಲೆ ಮೈಕ ಬತ್ತೊಂದು ತಾಟಿ ಬೊಟ್ಲೆ ಪಂಡ್ರೆ ಬಾರಿ ಸುಲಭ ಆಂಡ ತಿರ್ತುಕುಲೊಂದು ತಾಟಿ ಬೊಟ್ಟರೆ ಅವು ಬಾರಿ ಭಂಗ ಮತ್ತೆ ಚಪ್ಪಾಳೆ ಹೊಡಿಲಿಕ್ಕೆ ಒಳ್ಳೆ ಮನಸ್ಸು ಕೊಡಬೇಕು ಹಾಗಾಗಿ ಪಿಲಿಪರ್ಬದ ವೇದಿಕೆಯ ಮುಖೇನ ಎಂಕುಲು ಸುರುಕಾದು ನಮ್ಮ ಕುಡ್ಲದ ಮಾತೆರೆಗ್ಲ ತಾಟಿ ಬೊಟ್ಟದು ಪಿಲಿಪರ್ಬದ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರೊಂದಿಪ್ಪು ನಕಲು ನಿಕುಲು ಸೊ ನಿಕ್ಲೆಗೋರ ಎಂಕುಲು ಎಂಗ್ಲ ಕುಡ್ಲ ಪ್ರತಿಷ್ಠಾನ ತಂಡದ ಪರವಾದ ನಿಕ್ಲೆಗೆ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ ಇತ್ತೆ ಇನಿ ಕುಡ್ಲ ಪ್ರತಿಷ್ಠಾನದ 4ನೇ ವರ್ಷದ ಪಿಲಿಪರ್ಬದ ಈ ಒಂಜಿ ವೇದಿಕೆಗೆ ಬರೊಂದಿಪ್ಪುನ ತಂಡ ಮಕ್ಕಳು ಕರೀನ 43 ವರ್ಷದಿಂಚ ಕಲಾ ಸೇವೆಯನ್ನು ಕೊರೊಂದುಲ್ಲೇರು ನಮ್ಮ ತುಳುನಾಡು ಅಷ್ಟಮಿದ ಗೌಜಿ ಪನ್ನಗ 114 ವರ್ಷದ ಅತ್ತಾವರದ ಮೊಸರು ಕುಡುಕೆಡು ಈ ತಂಡಗ ಶೋಭಾ ಯಾತ್ರೆಡು ಸುರೂತ ಗೌರವ ಸುರೂತ ಮಾನಾದಿಗೆ ಪಡೆಯೊಂದಿನಂಚಿನ ತಂಡ ಐತ ಒಟ್ಟಿಗೆ ಪಿಲಿಪರ್ಬದ ವೇದಿಕೆಗೆ ನಮ್ಮ ಮೊಕ್ಲೆಗೊಂಜಿ ಸ್ಪೆಷಲ್ ತಾಟಿ ದಾಯ ಕೊರಡು ಪಂಡ ಮೊಕುಲು ಪಿಲಿಪಾಡುನು ಅಸ್ತಮಿಗ ಆಂಡ ಪಿಲಿಪರ್ಬಗೋಸ್ಕರ ನವರಾತ್ರಿಗೆ ವೇಷ ಪಾಡ್ದು ಪಿಲಿಪರ್ಬದ ವೇದಿಕೆಗೋಸ್ಕರನೇ ಬರ್ಪಿನಂಚಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಟೀಮ್ಗೆ ಮಾತ ಕುಡ್ಲದ ಜನಕ್ಕೆಲ್ಲ ಜೋರಾಯಿನ ತಾಟಿ ವಿಸಲ್ ಬೊಬ್ಬೆದೊಟ್ಟಿಗೂ ಪಿಲಿಪರ್ಬ ಸೀಸನ್ 4 ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ ಪಿಲಿಪರ್ಬಡ ಈತ್ ಜನ ಸೇರ್ದೇರ್ ಪಂಡದು ಅಂಚಿ ಉಡುಪಿಗೆ ಇಂಚಿ ಕಾಸರಗೋಡು ಮುಟ ಗೊತ್ತಾವಡು ಅಂಚ ಅದು ಬೈದಿನಕುಲು ಮಾತೆಲ್ಲ ಒಂಜಿ ಜೋರಾಯಿನ ತಾಟಿ ಬೊಟ್ಟಿಯರನ್ನ ಮಾತ್ರ ಗೊತ್ತಾಯಿರ ಸಾಧ್ಯ ಸೊ ಒನ್ಸ್ ಅಗೇನ್ ಐ ರಿಕ್ವೆಸ್ಟ್ ಎವ್ರಿಬಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜೋರಾಯಿನ ತಾಟದ ಮೂಲಕ ವೇದಿಕೆಗೆ ಎತ್ಕೊಂದಿಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಆನ್ ಸ್ಟೇಜ್.
check, test. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಪರ್ಬದ ಪಿಲಿ ತಯಾರಾವಡು. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಪರ್ಬದ ಪಿಲಿ ಸಮಯ ಶುರು. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಒಂಜಿ ಬಾರಿ ಪೊರ್ಲದ ಕಲಾ ಚಾತುರ್ಪನ್ನು ಮೆರೆತಾರೆ ಮಕ್ಕಳ ಒಂಜಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಇಬಕ್ಕ ಏನು ರಡ್ಡೆ ಪಾತ್ರ ಪನಡು. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆಗೆ ಮಂಗಳೂರು ಚಪ್ಪಾಳೆ ಯಾಕಿಲ್ಲ? ಒಂದು ಜೋರಾಯಿನ ಕೈತಾಟಿದ ಮಾನಾದಿಗೆ ಅವು ಕಪ್ಪು ಪಿಲಿ ಆದಿಪಡು, ಚಿಟ್ಟೆ ಪಿಲಿ ಆದಿಪಡು, ಪ್ರತಿ ಒಂಜಿ ಪಿಲಿತಲ ಪರ್ಫಾರ್ಮೆನ್ಸ್ ಆತ ಸೂಪರ್ ಆದಿತ್ತಡು. ಬೊಕ್ಕ ಈ ಟೀಮ್ ನಿಕ್ಕಲು ಗಮನಿಸೋಡು ಒಂಚೂರು ಎದುರು ಬರ್ಬಾರ ಮಾತೆಲ್ಲ. ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮುಡು ಮಲ್ಲ ಜೀವದ ಪಿಲಿಕುಲು ಮಸ್ತ್ ಜನ ಅಂಚಾದ ಆ ಮಲ್ಲ ಜೀವದ ಪಿಲಿಕ್ಲ ಗೊಂಜಿ ಮಲ್ಲ ತಾಟಿ ಬತ್ತಂಡ ಬಾರಿ ಪೊರ್ಲಾಪುಡು ಅಂಚಾದ ಈ ಒಂಜಿ ವೇದಿಕೆದ ಮೂಲಕ ಅಕ್ಲೆಗೆ ಎಂಕಲು ಸೊಲ್ಮೆಸನೆ ಮಲ್ತಂದಿಲ್ಲ ಆಯ್ತಾ. ಒಟ್ಟಿಗೆ ಬಾರಿ ಪೊರ್ಲುದ ವಾದ್ಯ, ಬಾರಿ ಶೋಕದ ಪದ. ಸೊ ಅಕ್ಲೆಗ್ಲ ನಮ್ಮ ಸೊಲ್ಮೆಸನೆ ಮಲ್ತಂದಿಲ್ಲ. ಒವೇ ಒಂಜಿ ಟೀಮ್ಗ್ ಮಲ್ಲ ಶಕ್ತಿ ಏರಂದು ಕೇಂಡ ಮುಲ್ಪ ನಲಿಪುನ ಪಿಲಿಕಲ್ನ ಒಟ್ಟಿಗೆ ಐತ ಪಿರೌಡಿ ಪುನಃ ಸಪೋರ್ಟರ್ಸ್ ಪನ್ಪನಮ. ಸೊ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮದ ಮಲ್ಲ ಸಪೋರ್ಟರ್ಸ್ ನಕಲು ಅಕ್ಲೆಗ್ಲ ಎಂಗಲು ಧನ್ಯವಾದ ಪನಂದು. ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಪೊರ್ಲುದ ಕಲಾ ಚಾತುರ್ಪನ್ ಮೇರೆ ನಂಚಿನ ಟೀಮದ ಬಗ್ಗೆ ಎಂಗಲ್ನ ಜಡ್ಜಸ್ ನಕಲ್ನ ಒಪಿನಿಯನ್ ದೇತೋ ನಂಚಿನ ಸಮಯ ಸುರುಕಾದ ಕದ್ರಿ ನವನೇಶ್ ಶೆಟ್ರ್. ತಂದಲೆಡು ಒಂಜಿ ನಂದಿಗುಡ್ಡೆ ಫ್ರೆಂಡ್ಸ್ ಪ್ರೇಕ್ಷಕರಿಗೆ ಆಮೇಲೆ ಹಿಮ್ಮೇಳದಕ್ಕಿನ ಪಿರವುಡು ಒಂಜಿ ಗುಂಪುಂಡು ಅಕಲು ಪ್ರತಿ ಸಲ ಬಿಸಿಲು ಪಾಡುವೇರು, ತಾಟಿ ಕೊಟ್ಟುವೇರು, ಅಭಿನಂದನೆದ ಶಬ್ದಲಕ್ಕಾವೇರು ಆಂಡ ಅಕಲು ಏರಿಕೆಯಿಂದ ಸ್ಪರ್ಧಾ ನಿಯಮದ ಪ್ರಕಾರ ತುಂಬೆ ಒಂದು ಮಾಹಿತಿ ಕೊಡ್ತಾರೆ. ಪ್ರತಿ ಒಂಜಿ ತಂಡದ ಒಟ್ಟಿಗೆ ಹುಲಿ ಮೆರವಣಿಗೆ, ತಂಡಗಳ ಸಭಾಂಗಣ ಪ್ರವೇಶ ಮತ್ತು ನಿರ್ಗಮನದ ಮೆರವಣಿಗೆಯ ಸೊಗಸಿಗೆ 25,000 ರೂಪಾಯಿ ಬಹುಮಾನ ಇದೆ.
ಹುಲಿವೇಷಧಾರಿಗಳು ಮತ್ತು ಗರಿಷ್ಠ 50 ಅಭಿಮಾನಿ ಪ್ರೋತ್ಸಾಹಕರು ಮೆರವಣಿಗೆಯಲ್ಲಿ ಭಾಗವಹಿಸಬೇಕು. ಅವರಿಗೆ ಪ್ರತ್ಯೇಕ ಆಸನದ ವ್ಯವಸ್ಥೆ ಮಾಡಲಾಗಿದೆ. ಅಂಚಾದ ಮೆರವಣಿಗೆದ ಒಟ್ಟಿಗೆ ಅಭಿಮಾನಿ ಬಳಗಲ ಉಂಟು. ಜೋರು ಜಾಸ್ತಿ ಮತ್ತೊಂದು ಮುಂಡಾಸುದಾರಿ ಸಂಘಟನೆಯಲ್ಲಿ ಎದುರು ನಿಂತಿದೆ. ಶ್ವೇತ ವಸ್ತ್ರ ಧಾರಣೆ ಮತ್ತೊಂದು ಲಟ್ಟದ ಬಿಲ್ಲ ಇತ್ತದೆ. ಲಟ್ಟದ ಪಿಲಿಕಲಿನ ಮಂಡೆ ಪಿಲಿಕುಲು ತುಂಬೊಂದು ರಟ್ಟಿ ಚಿಟ್ಟೆ ಪಿಲಿಕುಲು ಎನ್ನ ಪಟ್ಟೆ ಪಿಲಿಕುಲು ಒಂಜಿ ಕಪ್ಪು ಪಿಲಿ ಒಟ್ಟು 11 ಮಂಡೆ ಪಿಲಿಕುಲು ಆ ಮೆರವಣಿಗೆ ಬತ್ತ. ಐದರ ವಿಶೇಷ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 4ನೇ ವರ್ಷದ ನಮ್ಮ ಪಿಲಿಪರ್ವ ವೇದವ್ಯಾಸ ಕಾಮತರ್ನ ಸಾರಥ್ಯ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನ ನಡೆದ ಈ ಕಾರ್ಯಕ್ರಮ ಒಂದು 4ನೇ ವರ್ಷ. ಈ 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಒಂದು ಟ್ಯಾಬ್ಲೋ ಇತ್ತು. ಆ ಟ್ಯಾಬ್ಲೋ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ಟ್ಯಾಬ್ಲೋ. ಆ ಟ್ಯಾಬ್ಲೋಡು ಬರೆದಿದೆ 4ನೇ ವರ್ಷದ ಸೇವೆ. ನಂದಿಗುಡ್ಡೆ ಫ್ರೆಂಡ್ಸ್ ನೆತ್ತ ಪಿಲಿವೇಷದ ಕಲಾ ಸೇವೆಗೆ ಏತೋ ದಶಕದ ಇತಿಹಾಸ ಇತ್ತಿದವ. ಈ ಕಾರ್ಯಕ್ರಮ 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಅಕಲು ಅವೇನು ವಿಶೇಷವಾದ ಆ ಟ್ಯಾಬ್ಲೋ ವ್ಯವಸ್ಥೆ ಆ ಪುದರ್ನ ನಮೂದಿ ಮಂದಿರಕ್ಕೆ ನಿಖಲು ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ವರ್ಷ ನಡೆಪಿನ ಕಾರ್ಯಕ್ರಮದ ಬರ್ಪರ್ ಬಂಪಿನ ಒಂದು ಸೂಚನೆ. ನೋಟದ ಮಾನಗಳನ್ನು ಬೈದಿನ ಪಿಲಿಕುಲು ಮಾತಾ ಪಿಲಿಕಲಿಗೆ ಬೀಲ 15 ಪಿಲಿಕುಲ್ಲ ಮಂಡದಿ ಒಂದು ನಲ್ತಿನಂಚಿನ ಪುರ್ಲು ಬಣ್ಣ ಮಂಡೆಲ ಬಣ್ಣ ನೈತ ಬಣ್ಣ ಐತ ಒಂಜಿ ಕಾಂಬಿನೇಷನ್ ವಾ ಪೊರ್ತುಡಕಲು ಮಂಡೆದೆದ್ದು ಟೊಪ್ಪಿದೆಯರೆಂದು ಗೊತ್ತಾಯಿತು. ಆತು ಕ್ವಿಕ್ ಆದ ಲವಣವಿಕೆಡೆ 15 ಕಲಾವಿದರು ನಲ್ದಿನ ಪೊರ್ಲು ಮುಡಿ ಹಾಕುನ ಸಂದರ್ಭದ ಮಂಡಲಾಕೃತಿಡು ಮಾತ ಸಹ ಕಲಾವಿದರು ಕೊರ್ನಂಚಿನ ಒಂದು ಪ್ರೋತ್ಸಾಹ ಮುಡಿ ಹಾಕದ ಆಯುವಕ್ಕ ಒಂದು ಮಂಡಲಾಕಾರದ ಒಂದು ವಿಜಯೋತ್ಸವ ರಚನೆ ಮತ್ತಿನ ಭಾರಿ ಪೊರ್ಲುದ ಪರಿಕಲ್ಪನೆ. ಒಂದು ಈ ಕಾರ್ಯಕ್ರಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಡಲ ಭಾರತೀಯ ಜನತಾ ಪಕ್ಷದ ಮಾತ್ರ ಪ್ರಮುಖರನ್ನ ಸಹಕಾರದ ಅಭಿನ ಕಾರ್ಯಕ್ರಮ. ಭಾರತೀಯ ಜನತಾ ಪಕ್ಷದ ಚಿಹ್ನೆ ತಾವರೆ. ಈ ತಂಡ ಆ ತಾವರೆಯನ್ನು ಬೇರೆ ಸಂದರ್ಭದ ರಚನೆಗೆ ತೋಜಾನೆ. ತಾವರೆನ ಅಲ್ಲಾದರೆ ಹುಲಿವೇಷದ ಒರುಟು ಅಂಚನೆ ಅಖೇರಿಗೆ ಮಾತ ಪಿಲಿಕುಲು ಮಂಡೆ ಮಾಡೋದು ಬರ್ತ ಎಂಕುಲ್ಲ ಒಂಜಿ ಕಲಾವಿದ ರಾಯನಿಡ್ದಾದ್ರೆ ಎಂಕಲೆ ಗೊತ್ತಾಗ್ಬೋದು. ಕೆಲವು ಸಲ ಸ್ಟೇಜ್ ಇಡು ನಮ್ಮ ಎನ್ನಿಲೆ ಕಾಪುಜಿ ಒಂಜಿ ಕಲಾವಿದಾಗ ಮಂಡೆ ಪಾಡ್ಯಾರೆ ಆಯ್ತು. ಟೊಪ್ಪಿದೆತ್ತದ ಮಂಡೆ ಪಾಡ್ನಾದ ಸಮಯ ಅವರು ಸಮಯ ಹೊಂದಿರ್ತದೆ. ಆಡ ಆ ಕಲಾವಿದೆ ಸಮಯ ಪ್ರಜ್ಞೆ ಅಂತ ಬಂದಿದೆ. ಅವೊಂಜಿ ಕಾಂಬಿನೇಷನ್ ಫಿನಿಶ್ ಆಗೋದು ಮಂಡೆ ಇಚ್ಚಂದೆ ಒಂದು ವೇಳೆ ಎತ್ತರಡು ಬತ್ತಂಡ ತಾರ ಅಂಚಿಂಚಿ ಹಾಕೊಂಡು ಬಂದದ್ದು. ಆ ಕಾಂಬಿನೇಷನ್ಗೆ ತೊಂದರೆ ಆವಂದಿ ಲೆಕ್ಕ ಏರೆಗ್ಲ ಗೊತ್ತಾವಂದಿ ಲೆಕ್ಕ ಆ ಗುಂಪುದೊಟ್ಟಿಗೆ ಬತ್ತದ್ದು ಸೇರ್ನ ಆ ಕಲಾವಿದ ಗೊಂಜಿ ಅವು ಒಂಜಿ ಸ್ಪರ್ಧಾ ಕನಟ್ಟು ಸ್ಪಾಂಟೇನಿಯಸ್ ಆದ ಪ್ರತ್ಯುತ್ಪನ್ನ ಮತಿತ್ವ ಅಂತ ಬಂದಿವೆ. ಅವು ಈ ತಂಡದ ಕಲಾವಿದರಲ್ಲಿ ಇದ್ದಿದೆ. ಕೊಲ್ಲುದ ಪ್ರಸ್ತುತಿ ಸೊಲ್ಮೆಲು ನವನೀಶ್ ಶೆಟ್ರಿಗೆ ನನ್ನ ದುಮ್ಮಗು ಎಂಗಲ ಕೆ ಪೇಜ್ ಅವರ್ ಮಾಸ್ಟರ್ ಒಪಿನಿಯನ್ ಬಂದು ಬಂದ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ಸೊ ತಂಡದ ಮುಖ್ಯಸ್ಥರು ದಯಮಲ್ತದ ವೇದಿಕೆಗೆ ಬೋರ್ಡ್ ಬಂದ ಭಿನ್ನಯ ಮಲ್ತಂದುಲ್ಲ. ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ತಂಡದ ಮಾತಾ ಮುಖ್ಯಸ್ಥರನ್ನ ಕುಲು ಟೀಮ್ ದ ಕುಲು ವೇದಿಕೆಗೆ ಬರಡು.
ಚೇತನ್ ಒಂದು ಗುರುಕಾರನು ಪಕ್ಕಗಳ ಟೀಮ್ ಆದವು ಈ ಪಿಲಿ ಕಲ್ಪದ ನೀರು ಬಲ್ಲೆ ಕಲ್ಪದ ಗುರುಕುಲಿಯರು ಅಶೋಕ್ ಬಾಬುಗುಡ್ಡೆ ಅಶೋಕ್ ಬಾಬುಗುಡ್ಡೆ ಎಸ್ ನಾದನ್ನೊಂದು ಚಿಂದಿ ಚಿತ್ರಾನ್ನ ಈತಿನಕ ಬರ್ತಿನ ಪಿಲಿಟ್ ಚಿಂದಿ ಚಿತ್ರಾನ್ನ ಮಗ್ತಿನ ಸುರುತ್ತ ಒಂದೇ ಸೆಕೆಂಡ್ ಹಾಳು ಮಾಡ್ಬಂದ್ರೆ ತುಳುನಾಡದ ಸಾಂಪ್ರದಾಯಿಕ ಬದುಕುದಾದ ಉಂಟಾಗ ದೀಪಿನ ಎದುರು ದೀಪಿನ ಬೇಲೆಂಡ್ ಮಾಡ್ತಿದ್ದಾರೆ ನವನಕ್ಷತ್ರ ಪಂಡಲಕ್ಕೆ ಆ ಮಂಡೆ ಉಳ್ಳಕ ಈತಿನಕ ಮಾತೆಲ್ಲ ಮಲ್ಲ ಮಂಡಿ ನೀರ್ಲ ಪಡೊಂದು ಬದು ಪಕ್ಕ ಟೊಪ್ಪಿ ತಿಂತಿದ್ದೀರಿ ಅವನಿಗೂ ಸುರುಟು ಕಾಣತೀನಿ ಆಯ್ತು ಒಟ್ಟಿಗೆ ಈಗ ಐಟ್ಲ ಮಸ್ತ್ ಖುಷಿ ಆಯ್ನಿ ಏತ್ ಪಿಲಿಕುಲು ಒಂದೇ ಸೆಕೆಂಡ್ ಪೊರ್ತು ಹಾಳು ಮಲ್ಪಂತೆ ಪೊರ್ತು ಕತ್ತದಾರ ಐಟ್ ತಾಸೆ ದೋಲು ಟ್ರಂಪಿಟ್ ಪೃಥ್ವಿ వాళ్ళ కైతప్పిలే అరగండి పృథ్వీ పిలి పృథ్వీ ಇದೆ ಅರಗೆ ಕುದ್ರ ಪಿಲಿ ಪೃಥ್ವಿ ಇದೆ ಬಂದ ಸಿನಿಮಾದ ಸುಮಾರು ಪಿಲಿಕಿಲೆಗೆ ತಾಸೆ ಕೊಟ್ಟಿದ್ದಿನ ಮಲ್ಲ ಮಹಾ ಸಾಧಕ ಯಾರು ಬೆಂಗಳೂರು ಪ್ರಮೋಷನ್ಗೆ ಬೋರ್ಡ್ ఉందంట ఆట తాసద కూటనే పోపిని ఢిల్లీకి ముట్ట పోతువే ఇదేనారు మళ్ళీ అద్భుత కళావిದೆ ಅಂಚಿನ ಪ್ರತಿ ಪಕ್ಕಾಗಲ ಕೂಟದಕ್ಕೆ ಆಯ್ತು ಒಟ್ಟಿಗೆ ಟ್ರಂಪಿಟ್ ನಿಕ್ಲೆಲ್ಲ ಬುರ್ದು ಬರ್ತದೆ ಮಗ ಆ ತಾಸೆ ದೋಲು ಟ್ರಂಪಿಟ್ ಅವ್ರಿಗೆ ಪೂರಕ ಪೌಲ ಭಾರಿ ದುನ್ನದ ಪೌಲ ಆ ದ್ವೀಪುರ್ ಪೌಲ ಪೂರ್ಣ ಮಾತ್ರ ಹಿಪ್ಪಿಲಿ ಇದು ಬಂಟಿ ಯಾನ್ ಯಾಪಲ ಪಂಪೆ ಈ ಪಿಲಿ ಯಾಪಲ ಕೊರಿಯೋಗ್ರಫಿ ಆಗಿರೋ ಬಲ್ಲಿ ಆ ಕೊರಿಯೋಗ್ರಫಿದ ಪಿಲಿ ಆಗಿರೋ ಬಲ್ಲಿ అయితే సాంప్రదాయకమైన పౌలుడు గొప్పగానే అని చెప్పలు పంపి ఆ పౌలుడు సాంప్రదాయకమైన పౌలుడు వాడి పొల్లుడు వంట పొల్లుడు ఆ పొల్లుడు గొప్పగారు అయితే ఒట్టిಗೆ ముడి అన్న ఓ ఏరు మగవు పొర్తు దాంతే ದಾಲ ಈಗ ಪುಟ್ಟಂದೆ ಪತ್ತಂದೆ ಐದು ಉರುಳಂದೆ ರಪ್ಪಕ್ಕದಾಗಿದೆ ಕೌಶಿಕ್ ಏನ್ ಬೇರೆ ಬುದಾರ ಮುಡಿ ಹಾಕೇನಾರು ಬೇರೆ ಬುದಾರ ಕೌಶಿಕ್ ಸೂಪರ್ ಮಗ ಆ ಎಂತಲೂ ಈ ಕಡೆ ಮುಡಿ ಹಾಕಲಿಕ್ಕೆ ಇನ್ನೇ ಅತ್ಯಂತ ನೀಟಾಗಿ ಈ ಕಡೆ ತಗೊಂಡಿಟ್ಟು ಕೌಶಿಕ್ ಇದೇ ಸ್ವಲ್ಪ ತಂದೆ ಪಕ್ಕ ಪೆಟ್ರೋಮ್ಯಾಕ್ಸ್ ನಮ್ಮ ಚೇತನ್ ಸರ್ ದುಮ್ಮ ಪಿಲಿ ಫೋನ್ ಎದುರು ಪೆಟ್ರೋಮ್ಯಾಕ್ಸ್ ಓದುತ್ತೆ ಪೆಟ್ರೋಮ್ಯಾಕ್ಸ್ ಪತ್ತು ಮಂಡ್ಯ ತುಂಬ ಓದುತ್ತೆ ಆಯ್ಕೆ ಮೆಂಟಲ್ ಇರುತ್ತೆ ಮೆಂಟಲ್ ಮಾಡಿ ಉಲಾಡ್ತೀನಿ ಮೆಂಟಲ್ ಬರ್ತಿರ್ತದೆ ಮೆಂಟಲ್ ಮಾಡ್ನೋದು ಆಯ್ಕೆ ಚಿಮಿಂದನ್ನ ಪಾರ್ದು ಆಯ್ಕೆ ಕಾಲಿಗೆ ಅವಳು ಅಪ್ಪ ಮೆಂಟಲ್ ಗೊತ್ತು ಆಡ ಇಂತ ಏದು ಮೊದಲಾಸ್ತ್ರ ಬಂದ ಚಿಮಿಂದನ್ನೆಲ್ಲ ಪಾರ್ದು ಗಾಳಿಯಲ್ಲಿ ನಿಂತಿರ್ತೀರಿ ಉಲಾಡ್ ಎಲ್ಲಿ ಪೊಲ್ಕು ಪಾರ್ದು ಗ್ಯಾಸ್ ಲೈಟ್ ಗೊತ್ತಬೇಕು ಬೊಕೊಂಜಿ ಪೇಜ್ ಅವರು ಸರ್ ಕರಿನ ವರ್ಷ ಪಿಲಿ ಬರ್ಬಾಡು ಕೌಶಿಕ್ ಆರ್ ಮುಡಿ ಹಾಕದು ಕೂಲಿ పోతుంది కర్ణ ಅದೇ ಇಚ್ಚಿದ್ರ ಬಾರಿ ಪೊರ್ಲುದ ಪೆಟ್ರೋಮ್ಯಾಕ್ಸ್ ಬಾರಾಟ ತಾಸೆ ದೋಲು ಜಂಡ ಮೆರವಣಿಗೆ ಲಟ್ಟೆ ದುಬ್ಬು ಪೂರ ವೆಚ್ಚಕ್ಕೆ ಉಜ್ಜಲ್ಲು ಹೋಗುತ್ತೆ ಉಜ್ಜಲ್ಲು ಅಡ್ಡ ಲೆಂಕಿರಿಯ ಬೆದುರ ಕಟ್ಟದು ಐಟು ಮಿತ್ರ ಇತ್ತ ಲಟ್ಟದ ಸ್ವರೂಪ ಬದಲಾಗ್ತದೆ ಅಡ್ಡ ಬಾರಿ ಪೊರ್ಲುದ ಅವಿನ ಟ್ರಕ್ಕಿನ ರೂಪದ ಕಾಣ್ತದೆ ಬಾರಿ ಸೋಕಡು ಹೋಗಿದ್ದಾರೆ ಐಕ್ ಮಾಡ ನಿಂಗ ಸ್ವಲ್ಪ ಸಂದೇಶ ಮಾಡ್ಪ ಕಿನ್ನಿ ಪಿಲಿ ಅಲ್ಲ ಅಣ್ಣ ಅಂತೆ ಚೂರು ಕಾರ್ ನಾನು ಬಿಟ್ಟು ಮಾಡಿ ಅದೇ ಬೇಕು కిన్ని పిలి లోకేష్ గంజి జోరైన తాటి ಎಟ್ಟೆ ಚಾತುರ್ಪದ ಬಾಲ ತುಂಬದ ಮಟ್ಟದೆ ನಂಜು ಗುಡ್ಡ ಮಲ್ಲ ಪಿಲಿಯಾಪಿನ ಪೂರ ಯೋಗ ಭಾಗ್ಯ ದೇವರಿಗೆ ಇಡೀ ಟೀಮು ಅದ್ರ ಒಟ್ಟಿಗೆ ವಿಶೇಷ ಅಭಿನಂದನೆ ತಾಸದ ಪಿರೋರ್ದು ಅದ್ಭುತ ಅದ್ಭುತ ಬಾರಿ ಸೋಪಡು ಇಡೀ ಅಕ್ಕಲ್ಲಿ ತಾಸದ ಅಕ್ಕನ ಸೌರಲ್ಲ ಕೇಂದ್ರ ಮಕ್ಕಳು ಆ ನಮ್ಮನೆ ಕೊಟ್ಟು ಕೊಪ್ಪು ಮಾಡ್ತಾರೆ ಬೇಕಾದ್ರೆ ಚಂದ್ರ ಗುಡ್ಡ ಅಕ್ಕಲ್ಲ ಸ್ವಲ್ಪ
ಮುಲ್ಪ ಚಿಂದಿ ಚಿತ್ರಾನ್ನ ಅಲ್ಪ ಮೊಸರನ್ನ. ಎಸ್ ಬೊಕರ ಟೀಮದ ಮಾತ ಸಪೋರ್ಟ್ ನಕ್ಲೆ ಸೊಲ್ಮೆ ಸುಂದಾಯ ಮಲ್ತೊಂದು ಕೆ ಪೇಜ್ ಅವರು ಸರ್ ಬಾರಿ ಪೊರ್ಲುದ ಪಾತ್ರ ಬಂದಿರಿ. ನನ್ನ ತುಂಬುಗು ನಮ್ಮ ವೆಂಕಟೇಶ್ ಭಟ್ ಹಳೆ ಅಂಗಡಿ ಸರ್. ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸುರುಕಾದ ಅಭಿಮಾನಿಗಳಿಗೆ ಅಂಗಲು ಥ್ಯಾಂಕ್ಸ್ ಬಂದ್ಪ. ಅಭಿಮಾನಿಗಳೇ ದೇವರು, ಅಭಿಮಾನಿ ದೇವರು ಅಗ್ಲೆಗೆ ನಮ್ಮ ಥ್ಯಾಂಕ್ಸ್ ಮಾಡೋದು. ಅಗ್ಲೇದವರೇ ನಿಮಗೆ ನಲ್ತಿನ ಅಂದ ಆತ್ಮ ಕೊರ್ಲೋಟ್ ನಿಮಗೆ ಸಪೋರ್ಟ್ ಕೊರಂತೀರಿ. ವಾಟ್ ಟೀಮ್ಗಳ ಈ ನಮ್ಮನೆ ಸಪೋರ್ಟ್ ಇರ್ತೀವಿ. ಇದೊಂದು ಬೇಜಾರು ಭಾರಿ ಸಪೋರ್ಟ್ ಮಾಡ್ತೀವಿ, ಭಾರಿ ಸಪೋರ್ಟ್. ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಪಡೆದು ಸಂಸ್ಕೃತ ಶ್ಲೋಕಂಡು ವಾ ಬೇಲಿಟ್ಲ ಒಂದು ಶ್ರದ್ಧೆ ನಮ್ಮ ಮಂತ್ರ ದಂಡ 5 ದೇವರನ್ನು ದಯ ಬರ್ಕೊಂಡಿಗೆ ಜ್ಞಾನ ತಿಳ್ಕೊಂಡಿಗೆ ಜ್ಞಾನ ಬರ್ಪಿನ ಮಲ್ಲ ಸಂಪತ್ತಿಗೆ ಜ್ಞಾನದ ಸಂಪತ್ತು ಎದುರ್ದು ನಂಗೆ ವಾ ಸಂಪತ್ತರ ಲೆಕ್ಕ ಎಂದು ಈ ಕಲಾವಿದರೇನು ಒರಿಯೊರಿಯನ್ ತೂನಗಲ ಪಿಲಿತ ಬಗ್ಗೆ ಬಗ್ಗಬಂಡೆ ಪಿಲಿ ಬಂಡ ಏನ್ ಚಪ್ಪಡೊಂದು ಬೇಜಾರು ಸರಪಂಡೇರು ಪಿಲಿ ಬಂಡ ದೇಹ ದಾರ್ಢ್ಯತೆ ಪಿಲಿತ ದೇಹ ದಾರ್ಢ್ಯತೆ ಎಂಚಪ್ಕೊಂಡು ಅಂಚನೆ ನಿಗಲ್ಲ ಪಿಲಿತ ಬೇಷಪಾಡ್ನಾಗಲ್ಲ ಪಿಲಿ ಪ್ರತಿಯೊರಿಯನಲ್ಲ ದೇಹ ದಾರ್ಢ್ಯತೆ ಅಂಚನೆ ಉಂಟು. ಅವು ಒರಿಯೊರಿಯನಲ್ಲ ಪ್ರತಿ ಒರಿಯನಲ್ಲ ಎಲ್ಲೇ ಪಿಲಿ ನಂಜಿ ಬಿಡುಂಡ ಆರಿ ಪುರ್ಲದ ಒಂಜಿ ಜವಣೆದು ಭಾರಿ ಸೋಕಾಗ್ತದೆ. ನಾನು ಮೆರವಣಿಗೆ ಬರ್ಪಿನ ಎಂಟ್ರಿ ಬಂದ ಎದುರುಡು ಗುರ್ಕಾರ್ನಾಗಲು ಮುಂಡಾಸ್ಕಂಡದ್ದು ಭಾರಿ ಪಿರಾಕದ ಒಂಜಿ ಸಾಂಪ್ರದಾಯಿಕತೆ ಬಣ್ಣದಾದ ಪಂಪಿನ ನಿಗಲು ಈ ತಂಡ ಭಾರಿ ಪುರ್ಲುಡು ತೋಜಾದಾರೆ. ಗ್ಯಾಸ್ ಪೈಪ್ ಬರ್ತೀನಿ ಭಾರತ ಐದು ಅವರು ಡೋಲು ತಾಸೆ ಟ್ರಂಪೆಟ್ ಆಗಲು 5 ಅವಳು ಪಿಲಿಕುಲು ಮರಿ ಪಿಲೆ ಜಂಡೆ ಬೀಜ ಒಂದು ಬರ್ತೀನಿ ಬ್ಲ್ಯಾಕ್ ಟೈಗರ್ ಮಂಡದಿ ಒಂದು ಮಂಡದಿ ಜಂಡೆ ಬೀಜ ಅವನ ಬಾಕಿದ ಪೂರ ಮಂಡದಿ ಜಂಡೆ ಬೀಜ ಒಂದು ಬರ್ಪಿನ ಟ್ಯಾಬ್ಲೋಡು ಮೂಜಿ ಪಿಲಿಕುಲು ಜಂಡೆ ಬೀಜ ಒಂದು ಬರ್ಪಿನ ಒಂದು ಮಾತ ವೇದಿಕೆಗೆ ಎಂಟ್ರಿ ಕೊಡ್ಪಿನ ಸುರೂತ ಆ ಜಂಡೆ ಬೀಜ ಅವನ ಸುರೂತ ವ್ಯೂಸ್ ಉಂಟಂತೆ ಅವು ಸೂಪರ್. ಆ ಜಂಡೆ ಅಂಚೆ ಬೀಜ ಪಾಲ್ ಮಾಡ್ತದೆ ಉಂಟು ನಿಮ್ಮದಿನ ಭಾರಿ ಸೂಪರ್ ಆಗ್ತದೆ. ಬಣ್ಣಗಾರಿಕೆ ಭಾರಿ ಬುರ್ಲಾಗ್ತದೆ. ಧರಣಿ ಮಂಡಲ ಅಪ್ಪೆ ಪಿಲಿ ಮರಿ ಪಿಲಿತ ಒಂದು ಅಭಿನಯ ಭಾರಿ ಬುರ್ಲಾಗ್ತಾರೆ. ಅಪ್ಪೆ ಪಿಲಿ ಭಾರಿ ಸೋಕು ಬಂದಿದೆ ಆರು ಭಾರಿ ಇಂಟ್ರೆಸ್ಟ್ ಭಾರಿ ಇನ್ವಾಲ್ವ್ಮೆಂಟ್ ಆಯ್ತು. ಅಪ್ಪೆ ಪಿಲಿ ತಾಸೆಟ್ಟು ಒಂದಾಗು ಟ್ರಂಪೆಟ್ ತಗೊಂಡು ಸೂಪರ್ ದಾದ ಬರ್ತಿದ್ದೀರಿ. ಆ ಪುಟ್ಟದಾಗ ಆ ಬೀಚ್ ಬೂರ ನಿಂತನಾಗಿದ್ದಕ್ಕಲ್ಲ ಕುಣಿತಾ ಇರ್ತದೆ. ಅದ್ರಾಗ ಪೌಲ ಕುಣಿತ ಮರಿ ಪಿಲಿ ಮಂಡದಿ ಇದು ಸುರುತ್ ಒಂಜಿ ನಲಿತಂಡ ಅವು ಭಾರಿ ಸೋಗುದ ಒಂಜಿ ಪೌಲ ಮರಿ ಪಿಲಿ ಎಲ್ಲೇ ಪಿಲಿ ಮಂಡದಿ ಇದು ನಲಿಪುಣ ಭಾರಿ ಖುಷಿ ಆಗ್ತದೆ. ಎಲ್ಲೇ ಪಿಲಿ ಕಾಲಿ ನಲಿಪುಣದ್ದು ಖುಷಿ ಆಗ್ಬೋದು. ಮಂಡದಿ ಇದು ನಲಿಪುಣ ಬಂದಂಡ ಅವಳ ಹೆಜ್ಜೆಗಾರಿಕೆ ಭಾರಿ ಕರೆಕ್ಟ್ ಆಗ್ತದೆ. ಅದೇ ತಪ್ಪಂದಿನ ಒಂಜಿ ಪೌಲೋಡು ನಲ್ದು ಬಂಡ ನಿಗಲ ತಂಡದ ಮರಿ ಪಿಲಿ ರಡ್ಡೆ 4 ಜನ ಬ್ಲ್ಯಾಕ್ ಟೈಗರ್ ನಲಿಕೆ ಪೂರ ಸೂಪರ್ ಅರ್ಥ ಮುಡಿ ಭಾರಿ ಸೂಪರ್ ಆಗ್ತದೆ. ಭಾರಿ ಲಾಯ್ಕಡ್ ಮಾಡ್ತಾರೆ. ಅರ್ಥ ಮುಡಿ ಹಾಕಿ ಲೆಕ್ಕನೆ ದುಂಬು 7 ಹಾಕಿ ಲೆಕ್ಕನೆ ಒಂಜಿ 7 ಹಾಕಿನ ಸೆಲ್ಫ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಮಾಡ್ಬೇಕು. ಆ ಖುಷಿಯಾಗಿ ನಾನು ಹಾಕಿ ಎಂದು ಪಂಡದ ಒಂಜಿ ನಲ್ಕಿನ ಆ ಸ್ಟೆಪ್ ಉಂಡತೆ ಅವು ಭಾರಿ ಸೂಪರ್. ಅರ್ಥ ಮುಡಿ ಹಾಕಿ ಲೆಕ್ಕನೆ ಭಾರಿ ಹೋಗುತ್ತಂಡೆ. ಪಿರಾಮಿಡ್ ಮಿತ್ತೊಂದು ಮರಿ ಪಿಲಿ ಜಂಡವೇ ಒಂದು ಬೀಜವನ್ನು ಭಾರಿ ಬರ್ಲಿತ್ತಂಡೆ ಭಾರಿ ಎಡ್ಡೆ ಆತಂಡೆ ಎಡ್ಡ ಎನರ್ಜೆಟಿಕ್ ಆದ 20 ನಿಮಿಷ ಭಾರಿ ಫುಲ್ಲಾಗಿ ಮಾಡ್ತಾರೆ. ಕಡೆಗೆ ಮುಕ್ತಾಯ ಸೂಪರ್ ಆದ ಮುಕ್ತಾಯ ಬಂದಿನ ಆ ವ್ಯೂಸ್ ಪೂರ ಒಳ್ಳೆಯದು ತೋಲಿ ನನ್ನ ವೀಡಿಯೋಡು ಮುಕ್ತಾಯ ಭಾರಿ ಬರ್ಲಾತಂಡೆ. ಪರ್ಪದ ಪಿಲಿತ ಕುಣಿಕೆ ಪೌಲ ಕುಣಿಕೆ ಭಾರಿ ಬರ್ಲಾತಂಡೆ. ಟೋಟಲಿ ನೋಡ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬು ಹುಟ್ಟಿದಾಗೆಲ್ಲ ಸಾಂಪ್ರದಾಯಿಕ ಶೈಲಿದ ಒಂದು ಪಿಲಿತ ಕುಣಿತ ಈ ವೇದಿಕೆ ಬಾರಿ ಫುಲ್ಲು ಮೂಡು ಬರ್ತದೆ. ಒಂದೇ ನಿಮಿಷ ಭಟ್ರು ಒಂಜಿ ಆ ಕುಣಿತ ಬಗ್ಗೆ ಪಂಡೇನೆ 7 ಕುರಿ 7 ಹಾಕೋದಿದ್ರೆ ಆ ಕಾಲಗಳು 7 ಚಾಲೆಂಜ್ ಆಗಿ ಆದ ಕುರಿನ ಹಾಕುವೇನ ಅದು 7 ಹಾಕುವೆ ನನ್ನ ಪೈಪಿನೇ ಒಂದು ಕಲ ಮಾಡುವೇರೆ. ಆ ಕಲದ ಮಲ್ಲ ಒಂಜಿ ಗೂಂಟ ಊರುವೆ ಒಂದು 7 ಎನ್ಮಪೇಟೆ ಹತ್ತಿರದ ಗೂಂಟ ಆ ಗೂಂಟಗೆ ದಾದ ಮಲ್ಪರ್ದಿಗೆಲ್ಲ ಅಲ್ಪ 7 ಹಾಕ್ಯಾರನ ಕುರಿ ಹಾಕ್ಯಾರನ ತಯಾರು ಮಾಡ್ತಾರೆ. ಯಾಕಂದ್ರೆ ಕೆಲವರು ಗೊತ್ತು ಜೈತ ಬಗ್ಗೆ 7 ಆಯ ಚಾಲೆಂಜ್ ತೆತ್ತೋದೇನ ಆಯ ಒಂದು ವೇಳೆ ಕುರಿ ಹಾಕಿದೆ ಅಂದಾಗ
ಆಯ ಒಂಜಿ ವೇಳೆ ಏಳು ಹಾಕಿದೆ ಅಂದಂಡ ಆಯ ಕಾಚ ಜಾರದ ಆ ತೂಟೋಡು ತಿಕ್ಕದು ಬೋಡು ಒಂದು ಅಪರಾಧ ಸಂಪ್ರದಾಯ ಐದು ಪಕ್ಕ ಏಳು ಪೋಣು ಕುರಿ ಪೋಣು ಇಟ್ಟನಕ್ಕೆ ಮುಡಿ ಸಲ್ಲಿಸಾತರು ಅಂಡ ಆ ದುಂಬದ ಸಂಪ್ರದಾಯ ಎಂದು ಬಲಿಷ್ಠ ಆದ ಬಂದು ನಮ್ಮ ಮಾತೆಲ್ಲ ದುಂಬ ಇತ್ತೆಲ್ಲ ತೆರೆಯೋ ನೋಡಿ. ಎಸ್ ಥ್ಯಾಂಕ್ ಯು. ಸೊ ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡದಕ್ಕಲು ಲುಕೇಶ್ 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 LUKESH 4ನೇ ಕ್ಲಾಸ್ ಪ್ರಜ್ವಲ್ ಗುರಿಯಾಕನ ವಿಷಯ KK ಬೇಜಾರು ಬಂದೇವೆ ಏಕೆಲ್ಲ ಟೀಮುಡು ತೀರ್ಪುಗಾರನಕ್ಕೂ 4 ಜನ ಎದುರುಡಿಲ್ಲ ರದ್ದು ತೀರ್ಪುಗಾರನಕ್ಕೂ ಥರ್ಡ್ ಅಂಪೈರ್ ಆದ ಸ್ಟೇಜಿದ ಪಿರೌಡು ಅಕಲೆ ಪ್ರತ್ಯೇಕ ವ್ಯವಸ್ಥೆ ಮಾಡ್ತೇನೆ ಟಿವಿ ತು ಒಂದು ನವೀನ್ ಮಾಸ್ಟರ್ಲ ಬಜಿಲ ಕೇರಿ ಕಮಲಾಕ್ಷಿ ಅಲ್ಲ ಅಕಲ ಅವ್ರು ತೀರ್ಪು ಕೊಡೋದು ವಾನಮ್ನೇಡು ಮುಡಿ ಹಾಕೇರಿ ವಾನಮ್ನೇಡು ಮುಡಿ ಹಾಕೋಡು ನೀನು ಪೂರ ಇದಮಿತ್ತಂ ಇಂಚೆನೇ ಪಂಡದೆ ಪಂಪಿನ ಒಂಜಿ ಚಾತುರ್ಪು ಅನುಭವ ಉಪ್ಪುನ ಹಿರಿಯರು ಬಜಿಲಕೇರಿ ಕಮಲಾಕ್ಷೇರಿ ಇತ್ತೆ ಮೂಲ ಎದುರು ತೋದೊಂದಿದ್ದೇವೆ ಅಂಡ ಆರು ಗುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬಡ್ ಆರಂಭದ ದಿನದೇ ಮಾರ್ಗದರ್ಶಕರಾದ ನಮ್ಮ ತೀರ್ಪುಗಾರನ ವಲಯಡೆ ಹಿರಿಯರಾದಾರುಗಳು ಒಂದು ಪ್ರೇಕ್ಷಕರನ್ನ ಎಸ್ ಬಹುಶಃ ನವನೀತನ್ನೇ ಪಂಡಿಲಕ್ಕನೆ ನಮ್ಮ ಕ್ರಿಕೆಟೆಡ್ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ಸ್ ಥರ್ಡ್ ಅಂಪೈರ್ ಮಾತ ತೋತ ಆಂಡ ನಮ್ಮ ಊರದ ಪಿಲಿ ನಲಿಕೆಡ್ಲ ಥರ್ಡ್ ಅಂಪೈರ್ ಪಂಪಿನ ಒಂಜಿ ಸಿಸ್ಟಮ್ ಓಲಾಂಡ್ಲ ಉಂಡು ಪಂಡಾಂಡ ಅವು ನಮ್ಮ ಕುಡ್ಲದ ಪಿಲಿ ಪರ್ಬಡು ಉಂಡು ಪಂಡದ ನಮ್ಮ ಮಾತ ಪೆರ್ಮೇಡ್ ಪನ್ನಲಿ ಅಂಚಾದಿನಿ ನಮ್ಮ ತುಳುನಾಡದ ಕಲೆ ಅಂಡಲ ಇಂಟರ್ನ್ಯಾಷನಲ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಅಂಪೈರ್ ದ ಮೂಲಕ ಒಂಜಿ ಜಡ್ಜ್ಮೆಂಟ್ ಕೊರ್ಪಿನಂಚಿನ ಬೇಲೆ ಒಂದುಂಡು ಐಕೋಸ್ಕರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕ್ಲೆಗೆ ಈ ಒಂಜಿ ವೇದಿಕೆದ ಮೂಲಕ ಧನ್ಯವಾದ ಪನ್ನೊಂದು ಮುಲ್ಪ ನಂದಿಗುಡ್ಡೆ ಟೀಮ್ಗೆ ಸಪೋರ್ಟರ್ಸ್ ನಕುಲು ಎಡ್ಡೆ ತಾಟಿ ಬೊಟ್ಟಿಯರು ಅಕುಲು ಒಂಜಿ ಟೀಮುದ ಸಪೋರ್ಟರ್ಸ್ ನಕುಲು ಅಂಡ ನಿಕ್ಕುಲು ಮಾತ ಟೀಮುದ ಸಪೋರ್ಟರ್ಸ್ ನಕುಲು ಅಂಚಾದ ನಿಕ್ಕುಲು ಅವರ ನಮ್ಮ ನಂದಿಗುಡ್ಡೆ ಟೀಮ್ಗೆ ನಿಕ್ಕಲ ಸಪೋರ್ಟ್ ಕೈ ತಾಟಿ ಕೊರಿಯರಂಡ ಬಾರಿ ಪೊರ್ಲಾಪುಂಡು ದಯಪಂಡ ಅಕುಲು ಕೊರ್ನ ಪೊರ್ಲ ಪಾತ್ರದ ಒಟ್ಟಿಗೆ ನಿಕ್ಕಲ್ನ ತಾಟಿದ ಮಾನಾದಿಗೆ ಅವು ಬಾರಿ ಮಲ್ಲವು ಐಕೋಸ್ಕರ ನಿಕ್ಲಿಗ್ಲ ಧನ್ಯವಾದ ಪನ್ನೊಂದು ಪಿಲಿಪರ್ಬಾ ಸೀಸನ್ 4 ಈ ಒಂಜಿ ವೇದಿಕೆಡು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಟೀಮ್ನು ಮಾನಾದಿಗೆ ಮಲ್ಪೆರೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಬಿರುವೇರು ಕುಡ್ಲ ಈ ಒಂಜಿ ಸಂಘಟನೆದ ಸ್ಥಾಪಕಾಧ್ಯಕ್ಷರ ನೆಚ್ಚಿನ ಉದಯ್ ಪೂಜಾರಿ ಮೇರೆ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂದಿಲ್ಲ ಅಂಚನೆ ಗಿರೀಶ್ ಉಪ್ಪಾರ್ ಸಚಿನ್ ಟ್ರೇಡಿಂಗ್ ಸಚಿನ್ ಕುಮಾರ್ ಆಳ್ವಾ ಗೋಪಾಲ್ ಶೆಟ್ಟಿ ಬ್ಯಾಡ್ಮಿಂಟನ್ ಅಸೋಸಿಯೇಷನ್ ಸಂತೋಷ್ ಶೆಟ್ಟಿ ಆತ್ಮಶಕ್ತಿ ಚಿತ್ತರಂಜನ್ ಬೋಳಾರ್ ಟೋನಿ ಅಂಡ್ ಗೈದ ಶ್ರೀಯುತ ಶರತ್ ಸುನಿಲ್ ಬಾಳಿಗ ರಾಘವೇಂದ್ರ ಹೊಳ್ಳ ಮಕ್ಕಳೇನು ಮಾತೆರೆಲ್ಲ ಕುಡ್ಲ ಪಿಲಿ ಪರ್ಬದ ನೇತೃತ್ವನ ವಹಿಸೊಂದಿನ ನಮ್ಮ ಮಾತೇರ್ನಲ್ಲ ಪೆರ್ಮೆದ ಶಾಸಕರ ನೆಂಚಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಆಯ್ತಾ ಒಟ್ಟಿಗೆ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಮಾತೆರ್ಲ ಮಿತ್ತ ಚಾವಡಿಗೆ ಬರಡು ಪಂದೆಂಕಲು ಭಿನ್ನಯ ಮಲ್ತಂದುಲ್ಲ ಸೊ ನಮ್ಮ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ತಂಡನ ಮಾನಾದಿಗೆ ಮಲ್ಪನೆ ಚೆನ್ನಪಡ್ತು ದಯಮಲ್ತದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ ಅಧ್ಯಕ್ಷರ ನೆಂಚಿನ ದಿವಾಕರ್ ಪಾಂಡೇಶ್ವರ ಕಾರ್ಯದರ್ಶಿ ಚೇತನ್ ಕಾಮತ್ ನಮ್ಮ ಮಾತ ಬೆನ್ನೆರೆಲ್ಲ ಮಿತ್ತ ಚಾವಡಿಗ ಲೆತ್ತೊಂದು ಬರಡು ಮಾಜಿ ಸಂಸದರು ಬಿಜೆಪಿದ ಮಾಜಿ ರಾಜ್ಯಾಧ್ಯಕ್ಷರ ನೆಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡು ನಡ್ತೊಂದಿಪ್ಪನ ಪಿಲಿ ಪರ್ಬಾ ಸೀಸನ್ 4 ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ರೂಪೇಶ್ ಶೆಟ್ರನ್ ಬಿಗ್ ಬಾಸ್ ದ ವಿನ್ನರ್ ರೂಪೇಶ್ ಶೆಟ್ರನ್ ನಿಖಿಲ್ನ ಮಾತನ್ನೆಲ್ಲ ತಾಟಿದ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂದಿಲ್ಲ ಆಯ್ತಾ ಒಟ್ಟಿಗೆ ಶರಣ್ ಚಿಲಿಂಬೆ ವೇದಿಕೆ ಬೋರ್ಡ್ ವಿನ್ನಯ ಮಲ್ತೊಂದಿಲ್ಲ ಜೈ ಸಿನಿಮಾ ನವೆಂಬರ್ 14 ರಿಲೀಸ್ ಆಯಿರುಂಡು ಸೊ ರೂಪೇಶ್ ಶೆಟ್ರನ ಒಟ್ಟಿಗೆ ಅವ್ರನ್ನ ಟೀಮ್ ದಕ್ಕಲು ವೇದಿಕೆಗೆ ಬರಡು ಶರಣ್ ಚಿಲಿಂಬೆ and
ಅನ್ವಿತಾ ಆಚಾರ್ಯ ಮೇರೆಲ್ಲ ನಮ್ಮ ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂಡಲ್ಲ ಮಿತ್ತ ಚಾವಡಿಗೆ ಬರೋದಿಪ್ಪನ ನಮ್ಮ ಮಾತ ಮಲ್ಲ ಬಿನ್ನೇರಿಗೆ ಕುಲ್ದಿನ ಬಿನ್ನೇರ್ ನಕಲು ಒಂಜಿ ತಾಟಿ ಕೊರೆದು ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂಡು ಬಂದ ಭಿನ್ನಾಯ ಮಲ್ತಂದಿಲ್ಲ. ಆಯ್ತಾ ಒಟ್ಟಿಗೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಕೋಡೆ ಮಂಜೇಶ್ವರ ಪಿಲಿಗೊಬ್ಬು ಪಂಪಿನ ಪೊರ್ಲುದ ಒಂಜಿ ಪಿಲಿತ ಕೂಟನ್ ಆಯೋಜನೆ ಮಲ್ದಿನಾರು ಅಸ್ರ ಪ್ರೊಡಕ್ಷನ್ಸ್ ದ ಲಂಚ್ ಲಾಲ್ ಮೇರೆಗ್ಲ ನಿಖಲ ಮಾತ್ರ ಒಂಜಿ ಮಲ್ಲ ತಾಡಿ ದೊಟ್ಟದು ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡ್ ಸ್ವಾಗತ ಮಲ್ತಂದಿಲ್ಲ. ತುಳುನಾಡು ಅಂಚನೆ ನಮ್ಮ ಮಾತನ್ನೆಲ್ಲ ಪೆರ್ಮೆದ ನಟೆ ಸ್ವರಾಜ್ ಶೆಟ್ರ್ ಕಾರ್ಯಕ್ರಮದ ವೇದಿಕೆಗೆ ಬೋರ್ಡ್ ಬಂದಂಕಲು ಭಿನ್ನಾಯ ಮಲ್ತಂದಿಲ್ಲ. ಕುಡ್ಲದ ಪಿಲಿಪರ್ಬ ಸೀಸನ್ 4 ಈ ಕಾರ್ಯಕ್ರಮದ ವೇದಿಕೆಗೆ ಗುಳಿಗನ ಪಾತ್ರದ ಮೂಲಕ ನಮ್ಮ ಉಡಲ್ಗೆಂದಿನಾರು ಆ ಹಿಡಿದು ಬೊಕ್ಕ ಸಿನಿಮಾಡ್ಲ ನಟನೆ ಮಲ್ತದ ನಮ್ಮ ಮಾತನ್ನೆಲ್ಲ ಉಡಲ್ಗೆಂದಿನ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ಸ್ವರಾಜ್ ಶೆಟ್ರಿಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂಡಿಲ್ಲ. ಅಂಡ್ ನಮ್ಮ ಬಿಗ್ ಬಾಸ್ ರೂಪೇಶ್ ಶೆಟ್ರಿಗೆ ನಿಖಲ ಒಂಜಿ ತಾಟಿದ ಸ್ವಾಗತ. 14 ತಾರೀಕಿಗೆ ಜೈ ಸಿನಿಮಾ ರಿಲೀಸ್ ಆವೊಂದುಂಡು ಬಹುಶಃ ತುಳುಟು ಸುರೂತ ಸರ್ತಿ ಸುನಿಲ್ ಶೆಟ್ರ್ ₹1 ಕಾಸು ದೆತನೊಂದೆ ತುಳು ಭಾಷೆದ ಮಿತ್ ಅಭಿಮಾನದಿದ್ ಆ ಒಂಜಿ ಪಿಕ್ಚರ್ ಆಕ್ಟ್ ಮಲ್ತೊಂದುಲ್ಲೇರು ಅರೇನು ಕನಪುನಂಚಿನ ಬೇಲೆನು ರೂಪೇಶ್ ಶೆಟ್ರ್ ಮಲ್ದೇರು ಅಂಚಾದಾರೆ ಕೊಂಜಿ ತಾಟಿದ ಮೂಲಕ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಒಂಜಾತ ದಿನ ದುಂಬು ಕಿನ್ನಿ ಪಿಲಿಕ್ಲೆನ ಪೊರ್ಲುಲೆನ್ ತೂತ ಗೋಕರ್ಣನಾಥ ಕ್ಷೇತ್ರ ನಡತಿನಂಚಿನ ಕಿನ್ನಿ ಪಿಲಿಕಲ್ನ ಆ ಒಂಜಿ ಪೊರ್ಲು ದಯಪಂಡ ನಮಕ್ ನಮ್ಮ ಎಲ್ಲಿಯ ಜೋಕ್ಲಿಗೆ ವೇಷ ಪಾಡ್ದಾಕ್ಲೇನು ವೇದಿಕೆಡೆ ತೂಪಿನೇ ಪೊರ್ಲು ಬಹುಶಃ ಉದಯ್ ಅನ್ನಗೆ ನಿಖಲ ಒಂಜಿ ಜೋರಾಯಿನ ತಾಟಿ ಬರಡು ಆ ಒಂಜಿ ಕಾರ್ಯಕ್ರಮದ ಪಿರೌಡು ಆ ಒಂಜಿ ಆಯೋಜನೆದ ಪಿರೌಡು ಬಿರುವೆರು ಕುಡ್ಲ ಸಂಘಟನೆದ ಮೂಲಕ ಬಡವರಿಗೆ ಎಲ್ಲ ಕಡೆದು ಕೊರ್ಪಿನ ಬೇಲೆ ಆವಡು ಆರೋಗ್ಯದ ಸೇವೆ ಆವಡು ಇಂಚಿನ ಎಡ್ಡ ಬೇಲೆನ್ ಮಲ್ತು ನಿಪುಣ ಬಿರುವೆರು ಕುಡ್ಲ ಸಂಘಟನೆದ ಉದಯಣ್ಣಗ್ಲ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಆಯ್ತಾ ಒಟ್ಟಿಗೆ ವೇದಿಕೆ ಪುನಃ ನಮ್ಮ ಮಾತ ಬೆನ್ನೆರೆಗ್ಲ ಎಂಕಲ ಪಿಲಿಪರ್ಬ ಸೀಸನ್ 4 ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮೋಕೆಡ್ ಎತ್ಕೊಂಡು ನಕಲು ದಯಮಲ್ತದ ಪೂರ ಪಿಲಿಕ್ಲೆಗ ಶಾಲು ಪಾಡೋಡು ಒಂದು ಕೇಳೊಂದಿಲ್ಲ. ವೇದಿಕೆ ಪುನಃ ನಮ್ಮ ಬೆನ್ನೇರು ಉದಯ್ ಪೂಜಾರಿ, ಗಿರೀಶ್ ಉಪ್ಪಾರ್, ಸಚಿನ್ ಟ್ರೇಡಿಂಗ್ ದ ಸಚಿನ್ ಕುಮಾರ್ ಆಳ್ವ, ಗೋಪಾಲ್ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ ಅಂಚನೆ ಆತ್ಮಶಕ್ತಿದ ಚಿತ್ತರಂಜನ್ ಬೋಳಾರ್, ಟೋನಿ ಅಂಡ್ ಗೈದ ಶರತ್, ಸುನಿಲ್ ಬಾಳಿಗ, ರಾಘವೇಂದ್ರ ಹೊಳ್ಳ ಮಾತ ಬಿನ್ನೇರ್ ನಕಲು ಆಯ್ತಾ ಒಟ್ಟಿಗೆ ರೂಪೇಶ್ ಶೆಟ್ರ್, ಸ್ವರಾಜ್ ಶೆಟ್ರ್ ಅಂಚನೆ ನಮ್ಮ ಶರಣ್ ಚಿಲಿಂಬಿ ಮಾತೆರ್ಲ ಒಟ್ಟಾದ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ಪಿಲಿಕ್ಲೆಗೆ ಪಿಲಿಪರ್ಬಗ್ ಪಾಲು ಪಡೆಯನಕ್ಕೋಸ್ಕರ ಗೌರವ ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಈ ಸಂದರ್ಭಗಳು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರಾಯನಂಚಿನ ಗೌರವಾನ್ವಿತ ನಮ್ಮ ಮಾರ್ಗದರ್ಶಕರಾಯನಂಚಿನ PS ಪ್ರಕಾಶ್ ಉಪಸ್ಥಿತರಿದ್ದಾರೆ. ನಮ್ಮ ಸೇರಿದಂಚಿನ ಮಾತ ಬಂಧುಗಳ ಪರವಾದ ಅವರಿಗೆ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಮಂತೊಂದುಲ್ಲ. ಅದೇ ರೀತಿಯ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಯ ಜಿಲ್ಲೆಯ ಅಧ್ಯಕ್ಷರು ಗೌರವಾನ್ವಿತ ಸತೀಶ್ ಕುಂಪಲ್ ಅರೆಗ್ಲ ಹೃತ್ಪೂರ್ವಕವಾಗಿನ ಸ್ವಾಗತ ಮಂತೊಂದುಲ್ಲ. ಜಾಗರಣ ವೇದಿಕೆದ ಪ್ರಮುಖರು
ಗೌರವಾನ್ವಿತ ವಕೀಲರ ನೆಂಚಿನ ಹರಿಚಂಡಲ ವೇದಿಕೆಗೆ ಉಪಸ್ಥಿತರಿದ್ದಾರೆ. ಅನೇಕಲ ಯಾನ ವಿಶೇಷವಾದ ಸ್ವಾಗತ ಮಂತ್ರಿಲ್ಲ. ಅಖಿಲ ಭಾರತೀಯ ವಿದ್ಯಾರ್ಥಿ ಪರಿಷತ್ ಪ್ರಮುಖರ ನೆಂಚಿನ ಕೇಶವ್ ಬಂಗೇರರು ವೇದಿಕೆಯಲ್ಲಿ ಅನೇಕಲ ಯಾನ ರತ್ಪುರಕ್ಕೆ ನೆಂಚಿನ ಸ್ವಾಗತ ಮಂತ್ರಿಲ್ಲ. ಅವೇ ರೀತಿಯ ಉಪಸ್ಥಿತ ನೆಂಚಿನ ಮಾತಾ ಭಕ್ತರಿಗೆ ಆಶಿತ್ ನೋಂಡರು ವೇದಿಕೆಯಲ್ಲಿ ಅನೇಕಲ ಯಾನ ವಿಶೇಷವಾದ ಸ್ವಾಗತ ಮಂತ್ರಿಲ್ಲ. ಮೂಡದ ಅಧಿಕಾರಿ ನೆಂಚಿನ ಕಿರಣ್ ಕುಮಾರ್ ಅನೇಕಲ ಯಾನ ಸ್ವಾಗತ ಮಂತ್ರಿಲ್ಲ. ಕಾರ್ಪೊರೇಷನ್ ಟೌನ್ ಪ್ಲಾನಿಂಗ್ ಆಫೀಸರ್ ನೆಂಚಿನ ಗುರು ಅನೇಕಲ ಯಾನ ಸ್ವಾಗತ ಮಂತ್ರಿಲ್ಲ. ಮಂಗಳೂರದ ಟ್ರಾಫಿಕ್ ಎಸಿಪಿ ಮೇಡಮ್ ವೇದಿಕೆಯಲ್ಲಿ ಅನೇಕಲ ಯಾನ ವಿಶೇಷವಾದ ಸ್ವಾಗತ ಮಂತ್ರಿಲ್ಲ. ಎಸ್ ಸೊ ನಮ್ಮ ಮಿತ್ತ ಚಾವಡಿ ನಂದಿಗುಡ್ಡೆ ಟೀಮ್ ಬಾಬುಗುಡ್ಡೆ ದಕ್ಲೆಗೆ ಮಾನಾದಿಗೆ ಅಂಡ್ ರೂಪೇಶ್ ಅಣ್ಣ ಒಂಚೂರು ಎದುರು ಬಲ್ಲೆತ್ತೀರಿ ಆಯ್ತಾ. ಒಟ್ಟಿಗೆ ಹಂಗಲ್ಲ ಶರಣ್ ಚಿಲಿಮಿ ಅಣ್ಣ ಇರ್ಲ ಬರೋಡು ನಿಕ್ಲಿ 2 ಜನ ಒಂಚೂರು ಎದುರು ಬತ್ತಂಡ ಬಾರಿ ಪೊರ್ಲಾಪುಂಡು ಬಂದುಲೆ ಅಂಜನೆ ಸ್ವರ ಶೆಟ್ರಲ ದಯಮಲ್ತದ ಎದುರು ಬರೋಡು 3 ಜನ ಅಂದು ಉದಯನ್ ಅತ್ತೆ ಇರಗೊಂದು ಎಲ್ಲಿಯ ಬೇಲುಂಡು ಪನ್ಪನ. ಓಕೆ ಸೊ ಬಂದುಲೆ ನಮ್ಮ ತುಳುನಾಡದ ಮೂಜಿ ಪೆರ್ಮೆದ ಕಲಾವಿದರ್ನ ಕ್ಲುಲ್ಲೇರು ಸರ್ ಅರೆಗೆ ಪಾಡ್ನ ಬೊಕ್ಕ ನಲಿಪೇರೆ ಬಂಗಾಪುಂಡದಿ ಬೊಕ್ಕದೆ ಪೊಗದ. ಓಕೆ ಸೊ ಹಿಂಗೆಲ್ಲ ಗಿರಿಧರ್ ಶೆಟ್ರು ಸುರೂಕು ಅಕ್ಲಿಗೆ ಮಾನಾದಿಗೆ ಮಲ್ಪೇರು ಐದು ಬೊಕ್ಕ ಎಂಗೆಲ್ಲ ಪಿಲಿ ಪರ್ಬದ ವೇದಿಕೆಡು ಒಂಜಿ ಬಾರಿ ಪೊರ್ಲುದ ಪಿಲಿ ನಲಿಕೆ ರೂಪೇಶ್ ಶೆಟ್ರು ಬೊಕ್ಕ ಶರಣ್ ಚಿಲಿಮ್ ಯಾರು ಬಾರಿ ಎಡ್ಡೆ ಡ್ಯಾನ್ಸರ್ ಅಂಚಾದಾರು ನಲಿಪೋಡೆ ಹಾಪುಂಡು ಬೊಕ್ಕ ಸ್ವರ ಶೆಟ್ರಲ್ಲ ನಲಿಪುವೇರೆ ಅಂಚಾದ 3 ಜನ ಸೇರಿದ ನಲಿಪೋಡು ಪಂಡ ಎನ್ನ ಒಂಜಿ ರಿಕ್ವೆಸ್ಟ್ ಉಂಡು ತಿನ್ಪಿನ ಉನ್ಪಿನ ಜೋಕಲೆ ಮರ್ಲು ಪಿರಿ ಪಿರಿ ಪಾತರುನ ಪ್ರಾಯದ ಮರ್ಲು ಜವನಾದಿಗಡು ರೂಪದ ಮರ್ಲು ದುಡ್ಡು ಕಾಸ್ತ ಮಾಮಲ್ಲ ಮರ್ಲು ಅಂಡ ಎಂಕ್ಲೆಗೆ ಮೈಕ ಬತ್ತಿ ಬೊಕ್ಕ ಒಂಜಿ ಮರ್ಲು ನಿಖಿಲ್ದ ತಾಟಿಕೇನು ಮರ್ಲು ಅಂಡ ಈ ತಾಟಿ ಎಂಕೋಸ್ಕರತ್ ನಮ್ಮ ವೇದಿಕೆಡೆ ಪುನಃ 3 ಜನ ಕಲಾವಿದರಿಗೋಸ್ಕರ ಅಕಲು ನಲಿಪೇರು ಐದು ದುಂಬು ಎಲ್ಲಂಜಿ ಜೈ ರಿಲೀಸ್ ಆಯಿರೋಂಡು ನಮ್ಮ ಕುಡ್ಲಡು ಸೇರಿದಿನ ಅಕಲು ಮಾತಿರ್ಲ ಓರ ಜೈ ಅಂದು ಪಂಡರ್ಂಡ ಅರೆಗೆ ಸಪೋರ್ಟ್ ತಿಕ್ಕಂಡು ಬಂದ ಲೆಕ್ಕ. ಸೊ ಮಾತ ರೆಡಿ ಇಲ್ಲರ ಆರ್ ಯು ಆಲ್ ರೆಡಿ? ಒಂಜಿ 80% ರೆಡಿ ಇಲ್ಲ ಎಂಕ್ಲೆಗ್ 100% ರೆಡಿ ಅಂಡ ಬಾರಿ ಖುಷಿ ಆಪುಂಡು. ಆರ್ ಯು ಆಲ್ ರೆಡಿ? ಓಕೆ ಯಾನ್ 1 2 3 ಪನ್ಪೆ ನಿಕುಲು ಮಾತಿರ್ಲವರ ಜೈ ಅಂದು ಬನ್ನಡು ನಮ್ಮ ಕೇಂದ್ರ ಮೈದಾನಡು ಜನ ಸೇರ್ದಾರ ಬಣ್ಣದು ಅಲ್ಪ ಜ್ಯೋತಿ ಬನ್ಸೋಸ್ತೆಲ್ ಮುಟ ಗೊತ್ತಾವಡು. 3 2 1 here we go ಆನ್ ಜೈ ಬಾಡಿಯರು ನನ್ನ ಬರಡು ವಿಸಲ್ ತಾಟಿ ಬಾಬಾ ಓಕೆ ರೂಪೇಶ್ ಇತ್ತ ಬಲೆ ಇತ್ತ ಇರ್ ನಾವು ಡೈಲಾಗ್ ಉಂಟು ಅಣ್ಣ ನಕ್ಕಳೆ ಅಕ್ಕ ನಕ್ಕಳೆ ಅಜ್ಜಿ ನಕ್ಕಳೆ ಬರೀತಿಲ್ಲ ನಲ್ತದಾರಿಗೆ ಬಚ್ಚದುಂಡು ಪಾಪ ಪಾತಿರ್ಪದಾದ ನಲಿಪದ ಬಂಗಾತು ಒಂದು ಆಂಡಲ ಆರ್ ಫನ್ ಪೇರು ದೇವಣ್ಣ ಅವರ್ನ ಸಿಗ್ನೇಚರ್ ಡೈಲಾಗ್. here we go ರೂಪೇಶ್ ಶೆಟ್ಟಿ. ಅದು ಒಂಜಿ ಎಂಗಿ 20 ಸೆಕೆಂಡ್ ನಲ್ತದೆ ಪಾತಾರ ಒಂದಿಜ್ಜಿ ಆಗ್ಲಿ 25 ನಿಮಿಷ ನಲ್ತದೆ ಆತ ಎನರ್ಜೆಟಿಕ್ ಕುಲ್ಲರ್ ಬಣ್ಣ ಆಗ್ಲಿ ಒಂದು ಚಪ್ಪಾಳ ಕೊಡೆ. ಓಕೆ ಎನ್ನ ಡೈಲಾಗ್ ಏತ್ ಮುಟ್ಟ ಪೋಪುಂಡು ಗೊತ್ತು ಜಾತ ದಮ್ಮುಂಡ ಅದು ತೂಕ ಅವೇ ಬೈದನ ಮಾತ ಅಣ್ಣ ನಕ್ಲೆಗೆ ಅಕ್ಕ ನಕ್ಲೆಗೆ ಅಮ್ಮ ನಕ್ಲೆಗೆ ಆಂಟಿ ನಕ್ಲೆಗೆ ಅಂಕಲ್ ನಕ್ಲೆಗೆ ಅಜ್ಜ ನಕ್ಲೆಗೆ ಅಜ್ಜಿ ನಕ್ಲೆಗೆ ದೊಡಪ್ನಾಗ್ಲೆ ಚಿಕ್ಕಪ್ನಾಗ್ಲೆ ಮಣ್ಣಾಗ್ಲೆ ಏನಾಗ್ಲೆ ಇಲ್ಲಕ್ಲೆ ಬರುದಿಲ್ಲ ನಕ್ಲೆಗೆ ಮಾತೇನಾಗ್ಲ ಬೇರೆ ಗಡೌನ್ ಒಬ್ಬ ಎನ್ನ ಇತಿಹಾಸಡೆ ಫಸ್ಟ್ ಟೈಮ್ ಈ ಡೈಲಾಗ್ ಬಂದಾಗ ದಮ್ಮು ಕಮ್ಮಿ ಆಗಿ ನಿಂಗೆ ಅವು ಕ್ರೆಡಿಟ್ ಈರೆಗೆ ಥ್ಯಾಂಕ್ ಯು. ನಾನು ಜಾಸ್ತಿ ದಾಲ ಪಾತಿರುಜಿ ಅದು ಜಾಸ್ತಿ ಪಾತಿರುಜಿ ಜಾಸ್ತಿ ಪಾತಿರೋ ನಾವು ಎಂಸಿನಾಗ್ಲಿ ಈ ಕಾರ್ಯಕ್ರಮ ಪಿಲಿ ಪರ್ಬ ಖಂಡಿತವಾದ ನಮ್ಮ ಕುಡ್ಲದ ಮಲ್ಲ ಪರ್ಬ ದಾಯಕನ ಕೇಂದ್ರ ವೇದವ್ಯಾಸ ಕಾಮತರು ಸಾಂಸ್ಕೃತಿಕವಾದ ನಂಚಿನ ವಿಚಾರ ಅಂತ ಬಂದಾಗ ಧಾರ್ಮಿಕವಾದ ನಂಚಿನ ವಿಚಾರ ಅಂತ ಬಂದಾಗ ತುಳು ಭಾಷೆದ ವಿಚಾರ ಅಂತ ಬಂದಾಗ ಏಪಲ ತುಂಬು ಬರ್ಪು ನಂಚಿನ ಒಂದು ಶಾಸಕ್ಕೆ ಅವ್ ಮಾತ್ರ ಏರಾದುಪ್ಪು
ಕಲಾವಿದ ತುಪ್ಪತ್ನಾಡ ಸಾಮಾನ್ಯ ನಾಗರಿಕ ಅದುಪ್ಪು ಒಂಜಿ ಕಾಲ್ ಮನ್ಪುನಾಗ ದಿಕ್ಕುನಂಚಿನ ಒಂಜಿ ಸಾಮಾನ್ಯ MLA ಎತ್ತುನಾಡ ವೇದವ್ಯಾಸ ಕಾಮತೇರು ಅರ್ನ ಡ್ರೀಮದ ವೇದಿಕೆ ಒಂದು ನನಾತ್ ವರ್ಷ ಮಲ್ಲ ಮಟ್ಟಾಡು ಈ ವೇದಿಕೆ ವಿಜೃಂಭಣೆ ತುಂಬ ಬೊಬ್ಬಲೆ ಕಾವಡು ಅಂಚನೆ ಜಾಸ್ತಿ ಪಾತ್ರ ಜಾಣ ಅಕೇರಿದ ಸ್ವಾರ್ಥದ ಪಾತ್ರ ಬಂದದ್ದು ಮುಗಿಪು ಅವೇ ನಮ್ಮೊಂಜಿ ಜೈ ಪಂದ್ ಒಂಜಿ ಸಿನಿಮಾ ಬರೋದುಂಡು ಇಕ್ಲ ಮಾತ ಗೊತ್ತುಪ್ಪು ಚೇತ್ರಣ್ಣ ಪಂಡಿರು ಸುನಿಲಣ್ಣ ಲೆತೊಂಬತ್ತೆ ಅಂದೆ ಆ ಲೆತೊಂಬೈಜಿ ಯಾನಾಡ ಒಂಜಿ ತುಳು ಸಿನಿಮಾ ಇಂಚೆಂಚ ಉಂಡು ಪನ್ನಗ ತುಳು ಭಾಷೆಗೋಸ್ಕರ ಯಾನು ಒವೇ ರೀತಿದ ಪೇಮೆಂಟ್ ದೆತುನುಜಿ ಇಂದು ಪಂಡದ ಮಲ್ತಿನ ಒಂಜಿ ಸಿನಿಮಾ ಸೊ ದಯಮಲ್ತದ ಮಾತಾಡ್ಲ ಎಲ್ಲ ನವೆಂಬರ್ 14 ಆನಾಗ ಥಿಯೇಟರ್ಗೆ ಬರ್ತದೆ ಸಪೋರ್ಟ್ ಮನ್ಪುಲೇಂದ ಕೇನೋನ್ವಾ ಅಂಚನೆ ಓಕೆ ಅನ್ನದೆ ಸೊ ಅಕೇರಿಗೆ ಪಾಪ ಎక్కడ నుంచి చేతనన్నే చప్పాళ్ళ కొరలే విజిల్ కొరలే అవు కొరలే ఎందుకు కొరలే పనులు లేరు పాడొందుల్లారు ఆడ ఇంచ దగ్గర పాడినా అంచు దగ్గరంత కమ్మి పాడు అవు మాత అవందుండు సో యానొంజి ఎంసీ అయినట్టు దాతర యానంత 3, 2, 1 ಪನ್ಪ నీకుల జోష్ ఎక్కడ అడ్డే ఎత్తున్నావే ఇత్తబోడు ఇద మాతర్ల ఉంజాದೆ ಒಂಜಿ ಸೌಂಡ್ ಮಿನಿ ಮಲ್ತಾರ್ನ ಅಪಗ ನಿಜವಾದಲ ನಮ್ಮ ಪಿಲಿ ಪರ್ವಾಗ ಕಳೆ ಬರ್ಬಿಡು ಅವೇ ಮರ್ಯಾದ ಪ್ರಶ್ನೆ ಓಕೆ ಓಕೆ 3, 2, 1 and here we go ಪ್ರೈಸ್ ನಿಕ್ಲೆಗೆ ಉಂಡಾವೆ ಅಣ್ಣ ಒಂದು ಗೊತ್ತು ಜಿ ಪಾಸ್ ಅದೇ ಪತ್ತೆಡು ಅದೇ ಎಂಕು ಪತ್ತೆಡು ಬರ್ತದೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಇರೇಗ 10 ಬೇಗ 10 ಓಕೆ ರೂಪೇಶ್ ಶೆಟ್ರಿಗೆ ಒಂಜಿ ಜೋರೈನ ತಾಟಿ ಕೊರ್ಲೆ ಬಹುಶಃ ಕೇವಲ ಕಲಾವಿದೆ ಮಾತ್ರ ತಾರೆ ಒಂಜಿ ಮಾನವೀಯ ಗುಣ ಒಂಜಿ ಆತ ಸಹಾಯ ಮಲ್ಪನಂಚಿನ ಗುಣಲ್ನಾರು ಬೆಳೆಸೋಂದಿನಂಚಿನ ನಟೆ ಐಕೋಸ್ಕರರಿಗೆ ಧನ್ಯವಾದ ಪಾತ್ರೆ ಬೋಂಡ ಶರಣ್ ಚಿಲ್ಮಿ ಪಾಡ್ಕಾಸ್ಟ್ ಸುರು ಮಲ್ಪೇರು ಅಂಡ್ ಟೈಮ್ ಇಜ್ಜಂದಿ ನಡ್ತರ ಕ್ಷಮೆ ಕೊರಡು ಸೊರ ಶೆಟ್ರಿಗ್ಲ ಧನ್ಯವಾದ ಬನ್ನೊಂದು ಎಂಗಲ್ನ ಮಿತ್ತ ಚಾವಡಿ ಪುನಃ ಮಾತ ಬಿನ್ನೇರ್ ನಕ್ಲಿಗೆ ಅಂದ್ ವೇದಿಕೆ ಪುನಃ ಮಾತ ಬಿನ್ನೇರ್ ನಕ್ಲಿಗೆ ಶಾಸಕರು ಆಯ್ತಾ ಒಟ್ಟಿಗೆ ಎಂಗಲ್ಲ ಗಿರಿಧರಣ್ಣೆ ఒక ದಿವಾಕರ್ ಪಾಂಡೇಶ್ವರ ಮಾತೆಲ್ಲ ಒಟ್ಟಾದ ಶಾಲು ಪಾಡದು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರದು ಪಿಲಿ ಪರ್ಬ 2025 ಸೀಸನ್ 4 ಈ ಒಂಜಿ ಲೇಸಡ್ ಪಾಲು ಪಡೆಯನಕ್ಕೋಸ್ಕರ ಎಂಗಲ ತಂಡದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲು ಸೊಲ್ಮೆ ಸಂದಾಯ ಮಲ್ತೊಂದಲ್ಲ ಬೊಕರ ಧನ್ಯವಾದ ಉದಯ್ ಪೂಜಾರಿ ಗಿರೀಶ್ ಉಪ್ಪಾರ್ ಸಚಿನ್ ಕುಮಾರ್ ಆಳ್ವಾ ಗೋಪಾಲ್ ಶೆಟ್ಟಿ ಸಂತೋಷ್ ಶೆಟ್ಟಿ ಚಿತ್ತರಂಜನ್ ಬೋಳಾರ್ ಶ್ರೀಯುತ ಶರತ್ ಸುನಿಲ್ ಬಾಳಿಗ ರಾಘವೇಂದ್ರ ಹೊಳ್ಳ ಪಿಲಿಪರ್ಬೇಡ ಪಾಲು ಪಡೆಯನಕ್ಕೋಸ್ಕರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ವೇದವ್ಯಾಸ್ ಕಾಮತ್ ಅಂಡ್ ನಮ್ಮ ಹೋಲ್ ಟೀಮದ ಪರವಾದ ನಿಕ್ಲಿಗೆ ಬೊಕರ ಧನ್ಯವಾದ ಪನಂದುಲ್ಲ ಪ್ರತಿ ಕಾರ್ಯಕ್ರಮಗಳ ಮಕ್ಕಳು ಮಲ್ಪನ ಬೇತೆ ಬೇತೆ ಬೇಲೆಡ್ಲ ನಿಖಲು ಸಪೋರ್ಟ್ ಮಲ್ದಾರು ನಿಖಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಡು ಪನ್ಪಿನ ಒಂಜಿ ಎಡ್ಡೆಪ್ಪದೊಟ್ಟುಗು ವೇದಿಕೆ ಪುನಃ ಮಾತ ಬಿನ್ನರ್ ನಕಲು ಎಂಗಲ ಸೆಲೆಬ್ರಿಟಿ ಗೆಸ್ಟ್ ನಕಲು ಮಾತೆಲ್ಲ ಒಟ್ಟಾದ ಒಂಜಿ ಫೋಟೋಗು ಜೊತೆ ಅವಡು ಬಂದ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಪಿಲಿ ಪರ್ಬ 2025 ನೆತ್ತ ಒಂಜಿ ಪೊರ್ಲುದ ಕ್ಷಣನು ಛಾಯಾಗ್ರಹಣದ ಮೂಲಕ ಸೆರೆ ಹಿಡಿಯುವಂತಹ ಪ್ರಯತ್ನ ಬೊಕರ ಒಂಜೇ ಪಾತೆರಡು ಎಂಗಲ ಮಿತ್ತ ಚಾವಡಿಗೆ ವೈದ್ಯನ ಮಾತ ಮಲ್ಲ ಬಿನ್ನೀರ್ ನಕ್ಲಿಗೆ ಎಂಗಲ ಕೂಟದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲು ಧನ್ಯವಾದ ಪನಂದುಲ್ಲ
ನನ ಅಕೇರಿದ ರಡ್ ಟೀಮ್ ಕುಡ್ಲ ಪಿಲಿಪರ್ಬದ ಈ ಒಂದು ವೇದಿಕೆಗೆ ಬರಲಿರು ನಿಖಲ್ ಮಾತ ಕಾತೊಂದುಲ್ಲರು ಅಂಡ್ ಐರ್ದು ದುಂಬು ನಮ್ಮ ವೇದಿಕೆ ಪುನಃ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಅಕಲ್ನ ಎಂಟ್ರಿ ಮಸ್ತ್ ಗ್ರ್ಯಾಂಡ್ ಆದಿತ್ತುಂಡು ಸೂಪರ್ ಆದಿತ್ತುಂಡು ಆ ಎಂಟ್ರಿ ದಾಕಾನೆ ಇತ್ತಾಕಲ ಒಂದು ಎಕ್ಸಿಟ್ ನಿರ್ಗಮನ ಸೊ ನಿರ್ಗಮನಕ್ಕೂ ಮುನ್ನ ನಿಕಲ್ನ ತಾಟಿ ಕೊರ್ಂಡ ಅಕಲು ಈತ ಪೊರ್ತು ವೇದಿಕೆ ಪೊರ್ಲದ ಒಂದು ಪ್ರದರ್ಶನ ಕೊರ್ನೆ ಖುಷಿಯಾಪಡು ಸೊ ಕುಡ್ಲದ ಮಾತ ಬಿನ್ನಿರ್ನ ತಾಟಿದ ಮೂಲಕ ಬೊಕ್ಕರ ಧನ್ಯವಾದ ಬನದುಲ್ಲ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ. ಮಾತಾಡ್ರು ನಮಸ್ಕಾರ. ಇನಿ ಕುಡ್ಲದ ಶಾಸಕ ಆದ ಯಾ ನಿಕ್ಲಡ ಕೇನ್ನೀತೆ ಎಲ್ಲೊಂಜಿ ನವೆಂಬರ್ 14 ಬಾರಿ ನೂತನವಾಯಿನಂಚಿನ ವಿನೂತನವಾಯಿನಂಚಿನ ಸುನಿಲ್ ಶೆಟ್ಟಿ ಉಪ್ಪುನಂಚಿನ ಸಿನಿಮಾ ಓವು ಓವು ಇತ್ತ ಯಾನು ಒಂಜಿಕೇನುವೆ 14 ತಾರೀಕಿಗೆ ಪ್ರಾರಂಭ ಆಪುನ ದಿನನೇ ಸುರುತ್ತ ಒಂಜಿ ವಾರಡ್ ನಮ್ಮ ಪೂರ ತೂಪ ಅಂದ ಪನ್ಪುನಂಚಿನಕ ಯಾನು ಒಂಜಿ ಬೋಲೋ ಭಾರತ್ ಮಾತಾ ಕಿ ಪಾಡುವೆ ನಿಕುಲ್ ಜೈ ಪಾಡೋಡು ಅವ ಬೋಲೋ ಭಾರತ್ ಮಾತಾ ಕಿ, ಬೋಲೋ ಭಾರತ್ ಮಾತಾ ಕಿ ಕುಡಲ ಒಂಚೂರು ಜೈ ಬೋಡು. ನಮ್ಮ ಊರ್ದ ಜವನಗೆ ನನಲ ಒಂಚೂರು ಜೈ ಆದ ಸಪೋರ್ಟ್ ಕೊಡ ನಂಚಿನ ಜಿಮ್ಮೆದಾರಿ ಏರ್ನ ನಮ್ಮ ಬೋಲೋ ಭಾರತ್ ಮಾತಾ ಕಿ. ಧನ್ಯವಾದ. ಒಂದು ನಮ್ಮ ಶಾಸಕರನ್ನ ಮಲ್ಲಗುಣ ಆರ್ಬಣ್ಣರು ಈ ಮಂತಿನ ಸಮಾಜಿ ಯಾನ್ ಮಲ್ಪ ಅಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್.
ನನ್ನವರೇ ನಮ್ಮ ನಟೆ ನಮ್ಮ ಪೂರೆಲ್ಲ ತೂಯಿಲಕ್ಕನೆ ಕಾಂತಾರ 2 ತೂತ ನನೈತೆ ಕಾಂತಾರ 1 ಬರೊಂದುಂಡು ಆ ಕಾಂತಾರ 1 ಬಾರಿ ಒಂಜಿ ವಿಜೃಂಭಣೆದ ನಾಯಕ ನಟನೆ ಮಲ್ತಿನಂಚಿನ ನಮ್ಮ ಆತ್ಮೀಯ ಮಿತ್ರೆ ಅವಲ ನನ್ನ ಅತಿ ಶೀಘ್ರ ಬರ್ರೆ ಉಂಡು ಅವೇನ್ಲ ನಮ್ಮ ಪೂರ ತೂಪತ್ತ ಬಕ ಇನಿ ವಿನ್ನಾಪು ನಂಚಿನ ಪ್ರಥಮ ಬಹುಮಾನ ಬರ್ಪುನ 1ನೇ ಬಹುಮಾನ 2ನೇ ಬಹುಮಾನ 3ನೇ ಬಹುಮಾನಕ್ಕೆ ಕಾಂತಾರದ ಕಾಯಿನ್ಲ ತಿಕ್ಕೊಂದುಂಡು ಅವೆಲ್ಲ ಇನಿ ನಮ್ಮ ಈ ವೇದಿಕೆ ಮುಖಾಂತರ ಪ್ರೈಸ್ ಬತ್ತಿನಕ್ಲೆ ಕೊರೊಂದಿಲ್ಲ ಅಂಚಾದ ಆರ್ಲ ಒಂಜಿ ರಡ್ಡು ಕಾಂತಾರದ ಸಿನಿಮಾದ ಬಗ್ಗೆ ಪಾತ್ರೊಂದಕ್ಕೆ ಏನೊಂದಿಲ್ಲ ಕಾಂತಾರದ ಸಿನಿಮಾದ ಬಗ್ಗೆ ಹೆಚ್ಚದಾದ ಪಾತ್ರಗಳು ಬಂದಿಜ್ಜಿದೆ ಬಟ್ ಕಾಂತಾರಗೆ ಆಲ್ರೆಡಿ ಇತ್ತ ಮುರಣಿ ಓಪನಿಂಗ್ ಆಯ್ಬೋಕ ಉಲ್ಪನೆ ಸೀಟ್ ತಿಕ್ಕೊಂದಿಜ್ಜಿ ಮಾತೆರೆಗ್ಲ ಆಲ್ರೆಡಿ ಇತ್ತ ಸೀಟ್ ಬುಕ್ ಆದು ಪೋಂದೇನುವೆ ನಿಖಲ್ ಮಾತೆರ್ಲ ಪೋಯ್ ಸರಿ ಗುರುವೇ ಅದು ತುದುಪರು ಈ ಸರಿ ಗುರುವರ್ ನಿಖಲ್ ಖಂಡಿತವಾದ್ಲ ಮಿಸ್ ಮನ್ಪರು ಒಂದು ಮಸ್ತ್ ಪಿರವದ ಪಿರಾಕದ ಕತೆ ನಿಖಲ್ ಮಾತಾ ಕ್ಯಾರೆಕ್ಟರ್ಲ ಬೇತೆ ರೀತಿರೆ ಬೇತೆ ಕ್ಯಾರೆಕ್ಟರ್ ಅದು ಬರೋದಿಲ್ಲ ನಿಖಲ್ ಮಾತೆರ್ನಲ್ಲ ಆಶೀರ್ವಾದ ಸಿನಿಮಾದ ಮಿತ್ತ ಅಂಚನೆ ಪಡೆ ಕಾಂತಾರ ಪನ್ಪಿನ ಅಂಚಿನ ಸಿನಿಮಾ ಇಡೀ ಇಂಡಿಯನ್ ಸಿನಿಮಾದ ಇಂಡಸ್ಟ್ರಿದ ಒಂಜಿ ಮಲ್ಲ ಮೈಲ್ ಸ್ಟೋನ್ ಅವ್ ನಿಖಲ್ ಮಾತೆರ್ಲ ಗೆಂದದು ಕೊಡ್ತೀನಿ ಗೆಂದದು ಕೊಡ್ತೀನಿ ನಮ್ಮ ತುಳುವಿರಿಂದ ಪನ್ಪಿನಕ್ಕೆ ಹೆಂಗ್ ಖುಷಿ ಆಪುಂಡು ತುಳುನಾಡು ಪುಟ್ಟಿನ ಅಂಚಿನ ಒಂಜಿ ಕಲ್ಚರ್ನೇ ದೇಶ ವಿದೇಶಕ್ಕೆ ಪರಡವನಾಡೆ ನಿಖುಲು ಮಾತಿರ್ಲ ಸಾಥ್ ಕೊಡ್ತೀನಿ ನಿಖಲ ಮಾತಿರ್ನಲ್ಲ ಆಶೀರ್ವಾದ ಇಂಚಿನ ಪಡಂದಕ್ಕೆ ಥ್ಯಾಂಕ್ ಯು ಎಸ್ ಬೊಕರ ನಮ್ಮ ಕಾಂತಾರ ಸಿನಿಮಾಗ ಆಯ್ತಾ ಒಟ್ಟಿಗೆ ಸ್ವರಾಜ್ ಶೆಟ್ರ್ ಮಲ್ಪುನ ಮಾತ ಸಿನಿಮಾಗ್ಲ ನಿಖಲ್ನ ಸಪೋರ್ಟ್ ಇಪ್ಪಾಡು ಬಂದ ಬೊಕರ ರಿಕ್ವೆಸ್ಟ್ ಮಲ್ತಂದು ಚಿಲ್ಲಿಂಗ್ ವಿತ್ ಚಿಲ್ಮಿ ಒಂಜಿ ಚಿಲ್ ಮಲ್ಪು ಕಥ ಒಂಜಿ ರಡ್ಡು ಪೊರ್ಲುದ ಪಾತೆರ ಒಂಜಿ ಬಡ್ಚಿ ಎಂಗಲ್ ಯೂಟ್ಯೂಬ್ ಡೇ ಪಾತೆರ್ನ ಜಾಸ್ತಿ ಆಪುಣನ್ ಪನ್ಪೇರು ಅಂಚ ಮೂಲ್ ಬಡ್ಚಿ ಬಟ್ ಎಂಕ್ ಈ ವೇದಿಕೆ ಕೊರ್ನೈಕ್ ಥ್ಯಾಂಕ್ ಯು ಕಾಮತ್ ಸರ್ ಇನ್ನ ಸಪೋರ್ಟ್ ಏಪಲ ನಂಕುಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ನಮ್ಮ ಬಾಯ್ಸ್ ನೊಟ್ಟಿಗೆ ಶೇರ್ ಸ್ಟೇಜ್ ಮನ್ಪುನ ಅವಕಾಶ ಎಂಕೊಂಜಿ ಕೊರ್ನೈಕ್ ಥ್ಯಾಂಕ್ ಯು ಸೋ ಮಚ್ ಆ ಚಿಲ್ಲಿಂಗ್ ವಿತ್ ಚಿಲಿಮಿ ಪಾನೊಂದಲ್ಲೇರೆ ಎಂಕಲ್ ಆರ್ ಜೈತ ಪ್ರಮೋಷನ್ ಮಲ್ತೇರು ಕಾಂತಾರದ ಪ್ರಮೋಷನ್ ಮಂತೇರು ಯಾನೆನ್ನ ಚಾನೆಲ್ನ ದಾಯ ಬುಡ್ದು ಬಾಡ್ನು ಎನ್ನಲ ಚಾನೆಲ್ನ ತುಲೆ ದ ಪವರ್ ಹೌಸ್ ವೈನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಓಕೆ ಮಾತ ಲೈಕ್ ಮಲ್ದೇರೆ ಸಬ್ಸ್ಕ್ರೈಬ್ ಮಲ್ದೇರೆ ಓಕೆ ಸೊ ನಮ್ಮ ತುಳುನಾಡದಕ್ಕಲು 3 ಜನಕ್ಕೆಲ್ಲ ಸಪೋರ್ಟ್ ಮಲ್ದಾರೆ ಅಂಜಾದ ಬಕ್ಕರ ರೂಪೇಶ್ ಶೆಟ್ಟಿ ಸ್ವರಾಜ್ ಶೆಟ್ಟಿ ಅಂಡ್ ನಮ್ಮ ಶರಣ್ ಚಿಲ್ಬಿ ಮೊಕ್ಕಲ್ನ ಮಾತಿನ ಪರವಾದ ನಮ್ಮ ತುಳುನಾಡದ ಮಾತ ಬಿನ್ನಿರೆಗ್ಲ ಧನ್ಯವಾದ ಪನಂದು ಏತೇ ಮಲ್ಲ ಸ್ಟಾರ್ ನಕಲು ಈ ವೇದಿಕೆಗೆ ಬತ್ತುಂಡಲ್ಲ ಈ ವೇದಿಕೆದ ರಿಯಲ್ ಸ್ಟಾರ್ ನಕಲು ಅಲ್ಪ ತಯಾರಾದುಲ್ಲೇರು ನೆಕ್ಸ್ಟ್ ದ ಟೀಮ್ಗೆ ನಿಕಲ್ ಮಾತ ಕಾತನುಲ್ಲರು RJ ಅನುರಾಗ್ ಬಂಗೇರ ರೆಡಿ ಆತೇರೆ ನೆಕ್ಸ್ಟ್ ದ ಟೀಮ್ ವೇದಿಕೆಗೆ ಲೆಪ್ಪರೆ ಸೊ ನಮ್ಮ ಮಾತನ್ನೆಲ್ಲ ಪೊಗರ್ತಿದ ನಿರೂಪಕೆ ಅನುರಾಗ್ ಬಂಗೇರ ಆನ್ ಸ್ಟೇಜ್ ಓಕೆ ಚೇತನ್ ಶೆಟ್ರೆ ಇತ್ತೆ ಈರು ಪಂಡರೆ ಮಾತೆರ್ಲ ಕಾತೊಂದುಲ್ಲೆರೆಂದು ಕಾಂಡೇಡ್ ದಿಂಚಿ ಪೂರೆರ್ಲ ಕಾತುಕೊಲ್ದಿನಿ ಪ್ರತಿ ಒಂಜಿ ಪಿಲಿತ ತಂಡಲ್ನ ತೂವೋಡು ದಯಪನ್ನಗ ಬಹುಶಃ ಒಂಜಿ ಪುದರ್ ಪೋಯಿನ ಆತ ತಂಡಲು ಪ್ರತಿ ವರ್ಷಲ ಕೆಲವು ಹೊಸ ತಂಡಲು ಬದ್ದದು ಕೆಲವರನ್ನ ಸರ್ಪ್ರೈಸ್ ಮಲ್ತು ಪೋಪೇರು ಪನಗ ಈ ತಂಡದ ಎಂಕುಲು ಈತ ಎಕ್ಸ್ಪೆಕ್ಟ್ ಮಂತಿ ಜನ ಅಂಚಾದ ಪ್ರತಿ ವರ್ಷ ಹೊಸ ಸ್ಟಾರ್ ಪಿಲಿಕುಲು ನಮ್ಮ ಕುಡ್ಲದ ಪಿಲಿ ಪರ್ಬಡು ಅಕುಲು ಲಕ್ಕದ ಬರೋದಿಲ್ಲ ಬಹುಶಃ ಕಾರಣನೇ ಈ ವೇದಿಕೆ ಅಂಚಿನ ವೇದಿಕೆ ಇಡಗೆ ಬತ್ತಿನಕ್ಲೆ ಪ್ರತಿಯೊರ್ಲ ಎಂಕುಲು ಗೆಂದೋಡು ಒಂಜಿ ಈತ್ತು ಜನ ಸೇರ್ದಿನ ಅಕುಲು ಪೂರೆರ್ಲ ನಿರೂಪಕ ನಕಲು ಪನಂದ ತಾಟಿ ಬೊಟ್ಟಿರಂದಾಂಡ ಆಕ್ಲೆಗೆ ಬಾರಿ ಖುಷಿ ಆಪನು ಈ ಜನ ಅಕುಲು ಪನ್ನುವರು ಅವು ಅನುರಾಗ ಪಂಡಿನಿ ತಾಟಿ ಬೊಟ್ಟುಲೆ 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 ಎಂದು ಪಂಡದು ಬೊಕ್ಕ ಬೊಟ್ಟಿನಿ ಆಂಡ ನಾ ದುಂಬಗ ಬರ್ಪುನಂಚಿತ ತಂಡಲು ನಿಕಲ್ನ ಬಹುಶಃ ಬಾರಿ ಇಷ್ಟದ ಪ್ರೀತಿದ ತಂಡಲು ಅಂಚಾದ ಆಕ್ಲೇನು ಎದುಕೊಂಡು ಹಿಡ್ದುಂಬೋರ ನಮ್ಮ ವೇದಿಕೆ ಕ್ಲಿಯರ್ ಆವಡು ಐಡ್ದು ಬೊಕ್ಕ ಮಲ್ಲ ಪಿಲ್ಲಿಕ್ಲೇನು ವೇದಿಕೆಗೆ ಎದುಕೊನುಗ ಅಂಡ ಒರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕೊಂಚ ಜೋರ್ದ ಕೈತಾಟಿ ಬರೋಡು ದಾಯಗೆಂದು ಪಂಡ ಒಂಜಿ ಕಾಲಡು ಇಂಚಿಂತಿನ ಪಿಲಿಕಲೆ ನಮ್ಮ ತೋಡುಂದಾಂಡ ನಮ್ಮ ಓಡೆ ಓಡೆ ಬೆತೆ ಬೆತೆ ಊರುಗು ಪೋದು ಆ ಪಿಲಿಕಲ್ನ ಪಿರಾವಡು ಬಲ್ತದು ರಶ್ಯದ ನಾಡು ಕಾರ್ಯಕ್ರಮ ತೋಡಿತ್ತು ನಾಣ ಇನಿ ನಮ್ಮ ಮಾಜಿ ಸಂಸದರ ಮಾರ್ಗದರ್ಶನ ನಡಪುನಂಚಿತ್ತಿನ ಈ ಪೊರ್ಲ ಕಾರ್ಯಕ್ರಮ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರು ವಿಶೇಷವಾದ ಪಿಲಿತ ಒಂಜಿ ಗೊಬ್ಬುದ ಮಿತ ಅಭಿಮಾನ ದೀದು ಎಸ್ ನಂದಿಗುಡ್ಡೆ ದಕ್ಕಲೆಗೆ ಮುಲ್ಪನಿಕಲ್ನ ಲಟ್ಟೆ ಮೂಲೆ ಉಂಡು ದಯಮಲ್ತದ ನಂದಿಗುಡ್ಡೆ ತಂಡ ದಕ್ಕಲು ಅವನು ಪತೊಂದು ಕೊನೊಂದು ವಿನಂತಿ ಮಂತೊಂದುಲ್ಲ ಎಸ್ ಯಾನ್ ಪನೊಂದು ತಿಲಕನೆ ಈ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದೇರು ಈ ವೇದಿಕೆ ಸೃಷ್ಟಿ ಮಲ್ತಿನ ಹಿಡಿದವರ ನಮಕಿನಿ ಓಡೆಗಳ ಬಲ್ಪೋಡುಂದಿಜ್ಜಿ ಓಲ್ಲ ಪೋಡುಂದಿಜ್ಜಿ ಸೀದ ಕುಡ್ಲದ ನೇರು ಮೈದಾನಕ್ಕೆ ಬತ್ತದು ಒಂಜಿ ಚೇರ್ ತಿಕ್ಕಿನ ನಾಡ 5 ಪೊರ್ಲು ಬೇತೆ ದಾಲೆಜ್ಜಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಕುಲ್ಲೊಲಿ ಬಾರಿ ಪೊರ್ಲೋಡೆ ಪೂರ ಪಿಲಿಕ್ಲೆ ತೋಲಿ ಅಂಚಾದೆ ಒರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಜೋರ್ದ ತಾಟಿ ಬೋಡು ಮಾತೆಲ್ಲ ತಾಟಿ ಬಿಟ್ಟೋಡು
ಪ್ರತಿ ವರ್ಷಲ ಈ ಪೊರ್ಲನ್ನು ತೂಪನೈತ ಪಿರೋಡಾಕುಲು ಎತ್ತೋ ತಿಂಗಳು ಬೇಲೆ ಮಲ್ಪೇರು ಆ ಬೇಲೆ ಆಯಿ ಬೊಕ್ಕಲ ಇನಿತ ದಿನ ನಮ್ಮ ಕಾರ್ಯಕ್ರಮ ತೂನಗಲ ಅಕುಲು ಬೇಲೆ ನಿಭಾಯಿಸೊಂದುಲೇರು ಸೊ ಅಂಚಾದ ಪ್ರತಿ ಒರಿಯ ಕಾರ್ಯಕರ್ತೆ ಏರು ಈ ಒಂಜಿ ನಮ್ಮ ಪಿಲಿ ಪರ್ಬಗ ಬೆನ್ಪೇರು ಅಕ್ಲೆಗೆ ಎಂಗುಲು ಸೊಲ್ಮ ಸಂದಾಯ್ತ ಮಲ್ಪ ಅಕಲ್ನ ಇಲ್ಲದಕ್ಲೆಗೆ ಎಂಗುಲು ಸೊಲ್ಮ ಸಂದಾಯ್ತ ಮಲ್ಪ ಮುಖ್ಯವಾದ ಮೂಲು ಸೇರ್ನಂಚಿನ ನಿಖಿಲೆಗೆ ಎಂಗುಲು ಸೊಲ್ಮ ಸಂದಾಯ್ತ ಮಲ್ಪ ದಯಪನ ನಿಖುಲು ಉಮೇದು ಇಂಜಿಂಜಾವ್ ನಿಖುಲು ಏತ್ ಜನ ಸೇರ್ವರು ಏತ್ ಬೊಬ್ಬೆಗೆ ಏನೋಡು ಏತ್ ತಾಟಿಗೆ ಏನೋಡು ಐತ ಮಿತ್ತಿಲ್ಲ ಕಾರ್ಯಕ್ರಮದ ಯಶಸ್ಸುಂಡು ಅಂಚಾದ ಇಲ್ಲಿ ಸೇರಿರುವಂತಹ ಪ್ರತಿಯೊಬ್ಬ ಹುಲಿ ಕುಣಿತದ ಅಭಿಮಾನಿಗೆ ಮಂಗಳೂರಿನ ಒಂದು ಕಲೆ ಏನಿದೆ ಸಂಸ್ಕೃತಿ ಏನಿದೆ ಅದನ್ನ ಎತ್ತಿ ಹಿಡಿಬೇಕು ಅನ್ನುವಂಥದ್ದ ನಮ್ಮ ಒಂದು ಪ್ರಯತ್ನಕ್ಕೆ ನೀವು ಕೂಡ ಜೊತೆಯಾಗ್ತಾ ಇದ್ದೀರಿ. ಹಾಗಾಗಿ ನಿಮಗೆ ನಾವು ಮೊದಲನೇದಾಗಿ ಧನ್ಯವಾದಗಳನ್ನ ಕೃತಜ್ಞತೆಯನ್ನ ಅರ್ಪಿಸ್ತಾ ಇದ್ದೀವಿ. ಈಗಾಗಲೇ ಒಟ್ಟು 8 ತಂಡಗಳು ಈ ವೇದಿಕೆ ಮೇಲೆ ಬಂದು ತಮ್ಮ ಹುಲಿಯ ಗರ್ಜನೆಯನ್ನ ಮಾಡಿ ಹೋಗಿಯಾಗಿದೆ. ಇನ್ನು ಕೇವಲ 2 ತಂಡಗಳು ಮಾತ್ರ ಬಾಕಿ ಉಳಿದಿರುವಂತದ್ದು. ಹಾಗಾಗಿ 9ನೇ ತಂಡವನ್ನ ಈ ಒಂದು ಕಾರ್ಯಕ್ರಮದ ಪ್ರಾವಿಡೆಂಟ್ ಫಂಡ್ ಇಲಾಖೆದ ಕೇಂದ್ರ ಸರ್ಕಾರದ ಇಲಾಖೆದ ಕಮಿಷನರ್ ಆಗಿನ ರಾಜೀವ್ ಮುಖರ್ಜಿ ಸರ್ ಅವರು ಉಪಸ್ಥಿತರಿದ್ದಾರೆ. ಅವರಿಗೆ ಮಂಗಳೂರಿನ ಎಲ್ಲ ಜನತೆಯ ಪರವಾಗಿ ಅವರಿಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನ ಕೊಡ್ತಾ ಇದ್ದೇನೆ. राजीव मुखर्जी सर, आपको हार्टली वेलकम. ये पिली पर्बा कंपटीशन के लिए आप आया है, आपको हार्टली वेलकम कर रहा हूँ. आप ये संपूर्ण कार्यक्रम आप देखना है, आपको मैंगलोरियन की तरफ से हृत्पूर्वक स्वागत है. ಎಸ್ ಸೊ ಈ ಕಾರ್ಯಕ್ರಮಕ್ಕೆ ಬರೀ ಮಂಗಳೂರಿಗರು ಮಾತ್ರ ಅಲ್ಲ, ಬೇರೆ ಬೇರೆ ಜಿಲ್ಲೆಗಳಿಂದ ಬೇರೆ ಬೇರೆ ರಾಜ್ಯಗಳಿಂದ ಅವ್ರನ್ನ ಕರೆತಂದು ಅವ್ರಿಗೂ ಕೂಡ ನಮ್ಮ ಸಂಸ್ಕೃತಿಯ ಪರಿಚಯವನ್ನ ಮಾಡಿ ಎಷ್ಟು ದೈವಿಕವಾಗಿರುವಂಥದ್ದು ನಮ್ಮ ಸಂಸ್ಕೃತಿ ಅಂತ ತೋರುವಂಥದ್ದು ನಮ್ಮ ಕೆಲಸ. ಇದೀಗ ಆಲ್ ರೈಟ್ ಮಾತ ರೆಡಿಯಾ? ತಾಟಿ ಬೋಟದು ಬೊಬ್ಬೆ ಪಾರದು ಬಚ್ಚಿದನ ಏರೆಗ್ ಮಾತ ಬಚ್ಚಿದನ್ ತುಕ ಏರೆಗ್ಲೆಜ್ಜದೆ ದಾಯಗೆಂದು ಬನ ನಾ ದುಂಬಾಗ ನಿಕಲು ಕೂಡಲ ಜಾಸ್ತಿ ತಾಟಿ ಬೋಟು ಹಾಕೊಂಡು ಕಾರ್ಯಕ್ರಮದ ದುಂಬುದ ತಂಡನ ವೇದಿಕೆಗೆ ಎದುಕೊಂದು. ಬಹುಶಃ ನಮ್ಮ ಸಂಸದರು ಕೂಡ ಹೇಳಿದ್ರು, ನಮ್ಮ ಹುಲಿವೇಷ ಅನ್ನುವಂಥದ್ದು ಬರಿಯ ಕುಣಿತ ಮಾತ್ರ ಅಲ್ಲ, ಬರಿಯ ಆಟ ಮಾತ್ರವಲ್ಲ, ಇದಕ್ಕೆ ದೈವಿಕವಾದಂತಹ ಕಳೆ ಇದೆ. ಇದೊಂದು ಹರಕೆಯ ರೂಪದಲ್ಲಿ ನಾವು ದೇವಿಗೆ ಅರ್ಪಿಸುವಂಥದ್ದು ಅಂತ. ದಸರಾ ಸಂದರ್ಭ, ನವರಾತ್ರಿಯ ನವದುರ್ಗೆಯರ ಪ್ರತಿಷ್ಠೆಯಾಗಿ ಅವರನ್ನ ನಾವು ಪೂಜಿಸುವಂತಹ ಈ ಸಂದರ್ಭದಲ್ಲಿ, ದೇವಿಯ ಆರಾಧನೆ ಆಗುವಂತ ಸಂದರ್ಭದಲ್ಲಿ ಬಹುಶಃ ದೇವಿ ಈ ಭೂಲೋಕಕ್ಕೆ ಕಾಲನ್ನ ಇಟ್ಟಿರುವಂತದ್ದು ದುಷ್ಟರ ಶಿಕ್ಷಣೆಗಾಗಿ. ಹಾಗಾಗಿ ಯಾವ ದುಷ್ಟರ ಶಿಕ್ಷಣೆ ಆಯಿತೋ ಆಗ ದೇವಿಯ ವಾಹನವಾದಂತಹ ಹುಲಿ ಕುಣಿಯಿತು ಅನ್ನುವಂಥದ್ದು ನಮ್ಮ ವಾಡಿಕೆ. ಈತ ದಾಯಗೆ ದೇವಿನ ಬಗ್ಗೆ ಪರಂದುಲ್ಲ ಎಂದು ಬಂದಾಗ ಇನಿ ಮಂಗಳಾಬಿಗಿನ ಪುದರದೆ ತೊಂದು ಕುಡ್ಲಡು ಒಂಜಿ ಮಲ್ಲ ಪುದರಾಯಿನ ಚಿಂತಿನ ಕ್ಷೇತ್ರ ಇನಿಕ್ ಕುಡ್ಲಗ ಕಾಲಿ ಒಂಜಾತ ದೇವರ ಮಾತ್ರ ಸುತ್ತಲ ದೇವಿ ದೇವರ ನಮ್ಮನ್ನು ಕಾತೊಂದುಲ್ಲೇರು. ಪುಳಿನಾಪರ್ಪುನ ಪಂಪನ ಚಿಂತನ ಊರು ಇತಿಹಾಸಡಿತ್ತನಿಗೆ. ಆ ಪುಳಿನಾಪುರತ್ತ ದೇವಿ ಆ ಇಡೀ ನಮ್ಮ ಕುಡ್ಲಗ ಒಂಜಿ ಕರಿಛಾಯ ಬಂದಾಗ ನಮ್ಮನೆ ಇಡೀ ರಕ್ಷಣೆ ಮಂತದೆ ಈ ಒಂಜಿ ಕುಡ್ಲ ಪಂಪಿನ ಊರುನು ಒರಿಪಾದಿನ ಚಿಂತಿನ ದೇವಿ ಇತ್ತಿನ ನಾವು ಶ್ರೀ ರಾಜರಾಜೇಶ್ವರಿ ಅಮ್ಮ ಅಂಚಾದ್ರ ಅಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಪುದರು ಪನ್ನಗನೆ ಮೂಲೊಂಜಿ ವಿಶೇಷವಾದ ಚಿಂತಿನ ಸಂಚಾರ ಆಪುಡು ಅಪ್ಪನ ಸೇವೆಗೆಂದು ಜೈದಿನ ಚಿಂತಿನ ಪಿಲಿಕುಲು ಇನಿಕ್ ಪಿಲಿತ ಕ್ಷೇತ್ರದ ಅಕಲ್ಲನೆ ಒಂದು ವಿಶೇಷವಾದ ಚಾಪನ ಮೂಡಿಸಾದು ಇಡೀ ಜಿಲ್ಲೆ ಮಾತ್ರ ತಂದೆ ಪ್ರತಿ ಒಂದು ದೇಶಡ್ಲ ಈ ಪುದರಕ್ಕೆ ಎನ್ನಗ ಪ್ರತಿಯೊರು ಎಕ್ಕಂದೆಲ್ಲ ಪೆರಿಗೆ ದಯಪನಗ ಆ ಪಿಲಿಕದ ತೂಪನ ಪೊರ್ಲೇಬೇತೆ ಅಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಒಂದು ಆಶೀರ್ವಾದನ ಪತೊಂದು ಪೋಯಿನ ಪ್ರತಿ ವೇದಿಕೆಗಳ ಅಕಲ್ನ ಕಲೆತ ಮುಖಾಂತರ ಒಂದು ವಿಶೇಷ ವಿಜೃಂಭಣೆ ಕನ್ಪನ ಚಿತ್ರ ತಂಡ ಅಪಾರ ಅಭಿಮಾನಿನ ಕುಲ್ಲ ಒಟ್ಟು ಸೇರಿದ ಚಿತ್ರ ತಂಡ ಇತ್ತೆ ವೇದಿಕೆಗೆ ಬರೋಂದು ಪುನಃ ಚಿತ್ರ ತಂಡ ಪುರಾಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಜೋರ್ದ ತಾಟಿ ಬರೋಡು.